ಅಣ್ಣ ನೂಜು ಪಾಡ್ ದಕ್ಲ 10 ದಕ್ಲ ಬರ್ತಾರ ಬಲಿ ಬಲಿ మొగులు తయారయ్యారా ఓ మొగులు తయారయ్యారా మొక్కులు బల్ల బగడದೆ ఎక్కడ తయారవుతారు నమ్మకదాన్ని పుడుతున్నారు ప్లాస్టిక్ బెజ్జ ఇచ్చారతి నన్నప్పుడు అందువల్లి ఎంత బల్లి ಕೊಂಬುದ ಜಯಣ್ಣನ ಪರಿಸ್ಥಿತಿ ನರಮನೆಗೆ ಬುಡ್ಚಿ ಅತ್ತೆ ನಿಗಳು ಪಕ್ಕ ಬುಡ್ಚಾರ ಬಲಿ ಬಲಿ ಒಂದು ಪ್ಲಾಸ್ಟಿಕ್ ಬೆಜ್ಜಿನ ಕ್ರಮಾಂಡು ಹಾಂ ಬೆಜ್ಜಿಲಿ ಬೆಜ್ಜಿಲಿ ಬಲಿ ಬಲಿ ಪಿರವಲಿ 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 ನನ್ನ ಸರ್ತಿ ಸರ್ತಿ ಪನ್ನರೆ ಎಡ್ಡೆ ನಿಕ್ಕಲು ಅಂಜನಕ್ಕಲು ಒಂದಿತ್ತನಕ್ಕಲು ಮಾತ ಹಿಡಿದು ಜಪ್ಪೋಡು ಪಿರವ್ರದ್ದು ಒಂಜಿ ಬೋರ್ಡು ತೋಡು ಮಹಿಳೆಯರಿಗಾಗಿ ಮೀಸಲಾದ ಸೀಟು ಮಹಿಳೆಯರಿಗೆ ಮಾತ್ರ ಪ್ರವೇಶ ಅಂದುಂಡು ನಮ್ಮ ಪ್ರವೇಶ ಆಯ್ನಗಳು ಪೂರ ಮಹಿಳೆಯರಿಂದ ಪೂಜ ಅತ್ತ ಬೊಕ್ಕ ಓ ಆಯರ ಬಲ್ಲಿ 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 ಪನ್ನಕೇನು ಬೇರೆ ಎರು ಪತ್ತನಗಳು ಒಂಜಿ ಐನಾ ಜನ್ಮ ಜನ ಉಳ್ಳೇರಿ ಆಯ್ತು ಆತ ದಾನೆ ಕುಲ್ಲುದೇರಿ ದೂತಿ ಜಲ್ಪ ಏರ್ಲ ಇಜ್ಜಾನ ಬಣ್ಣದ ಕುಲ್ದುನ ತಿಪ್ಪು ತೋರ್ತು ಏರ್ಲ ಇಜ್ಜಾನ ನನಲ್ಲ ಕೊಡು ಬನ್ನ ಈ ಮೈಟ್ ಹಾಕ್ಲೆ ವ್ಯವಸ್ಥೆ ಮಲ್ದನತೆ ಅಂದಂದಂದು ಹಲೋ ಇತ್ತ ಪ್ಲಾಸ್ಟಿಕ್ ಬೂರ್ದು ಜೊಂಜಿ ಬುಡ್ಪಲ್ಲ ಒಂದ ಅಂದು ಹೊರ ಉಂತಾರ ಒಂದು ಇತ್ತು ಪಂಡ್ರೆ ರೈತ ಅನ್ಬಿಟ್ರಾನಿ ಬಲಿ ರಡ್ಡು ಪಾಸ್ ದಕ್ಲ 4 ಇರಲ್ಲ ಹೊರಲು ಉಂಟು ನಂಚನೆ ಪತ್ತ ಉಂತಲಿ ಬಲೆ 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 ಮಗಳು ಉಂತದೇರಿ ನಿಖಿಲ ಬಲೆ ಬಲೆ ಬಲ್ಲೆ
ಅಣ್ಣ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಕ್ಲು ಬಲೆ ಅಡೆ ಉಂತಲೆ ರಡ್ಡ ಬಲ್ದಕ್ಲ ನಲ್ಲೂರು ಬಜೆಗೊಲಿ ಶಿವಪ್ರಸಾದ್ ಪ್ರಾಣೇಶ್ ದಿನೇಶ್ ಭಂಡಾರನೆಲ್ಲ ಕೋಟಿ ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ ಪಟ್ಟಣ ಒಂಜ ನಂಬರ್ ದೆಲ್ಲು ಚೆನ್ನೈ ಕರೆಕ್ಟ್ ಇನ್ನತ್ತ ಬೇರೆಕ್ಕೆ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರೆಗಳ ಹತ್ತೂರು ಮನ್ಮಜ್ಜಿ ಶೆಟ್ಟನ ಒಂಜ ನಂಬರ್ ದೆಲ್ಲೆಗಳ ಆಯ್ತಾ ಬೇರೆಕ್ಕೆ ಮಾಲಾ ಆನಂದ ಶೇಖರೇ ಶೆಟ್ಟನ ಒಂಜ ನಂಬರ್ ದೆಲ್ಲೆಗಳ ಬಾಲಪುನಿ ಗುತ್ತು ವಿಠಲ್ ರಾಯ್ಕುಲಿಗಳ ಆಯ್ತಾ ಬೇರೆಕ್ಕೆ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರೆಗಳ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನೆಲೆಗಳ ಆಯ್ತಾ ಬೇರೆಕ್ಕೆ ನಾಯರ್ದಲ್ಲಿ ಭಾಗದ ಮೂಜಿ ಸಾಲದಾಕ್ಲೆ ಬರಡು ನಾಯರ್ದಲ್ಲಿ ಭಾಗದ ಮೂಜಿ ಸಾಲದ ಬೇರೆಕ್ಕೆ ಅಡ್ಡಪಾಲಾಯ್ದ ಈ ಭಾಗದಾಕ್ಲೆ ಬರಡು ಅಡ್ಡಪಾಲಾಯ್ದ ಸಾಲದ ಬೇರೆಕ್ಕೆ ಪಿರ 4 ಬಲದ ಮಲ ಈ ಭಾಗ ಸಾಲದಾಕ್ಲೆ ಬರಡು ಬಲಿ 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 అడే ఉంతలే దుమ్ము పరా పుజివన్ పరాడేకే ఉంతలేకే రెడ్డ బల్లకల ఇది ఉంతలి ముగులు ఉంతదే నికలు ఉంతలి పిరవలి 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 బలి పిరవలి పిరబలి పిరబలి రెడ్డ బద్దకలు ఒట్టికి బలి బుట్టనే బలి బలి ಬಲಿ ನಾನೇಂడి ఆమె భూకంప ఆనందని తేను పణ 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 ಅವರಿಗೆ ಅಪ್ಪಣ್ಣ ಎಂದು ಪುನರ್ದಿಯರ ಬೆಳೀತಾನೆ ಆರ್ನನೆ ವೆಲೇರಿಯಂಡೆ ಸಂದಿತ್ತು ಅತೆ ಇಂಚ ಫಂತು ಇருந்து ತೋಡು ಅವು ಬೊಕ್ಕೊಂಜಿ ಫಂತು ಇರಾರು ಆಯ್ತಾ ಡೆಸಿಡೇಷನ್ ದುಂಬುದ ಬುರ್ದು ಬೊಕ್ಕದ ಆಯ್ತಾ ಅಜಿತ್ ಅಣ್ಣನ ಆತ ಬರ್ಲದ ಪುದಾರ ಅಜಿತ್ ಕುಮಾರ್ ಅಂದು ಜನ್ನ ನನದಾನ ಅಂತ ಕಡೆಗೆ ಅಜಿತ್ ಬೋದು ಆಯ್ತಾ ಅಂದು ಅತ್ತು ಓ ಜನ್ನ ನನದಾಯ್ತಾವ ಅಂತೀರಿ ಅದಾ ಜನನ ಜನ ಜನ ಅಂದು ಬಲಿ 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 ಉಂತು ಬಾತ ಪೊರ್ಲು ಉಂತು ಉಂತಲೆ ಅದಕ್ಕೆ ಸಂದರ್ಭ
ಬಲೆ ಇತ್ತ ಬಿಡ್ರಾನೆ ರೆಡ್ ಬಾಲ್ ತಕ್ಕಲ ಹಾ ಬಲೆ లెత్తోని బరడు ఏ పొంచి బుడ్రే నేను మన బర బుడుంది ತೋರ ಸಂದರ್ಭ ಅಂಡು ಅವು ವಾ ಪೊರ್ತು ಗಾಪನೊಂದು ಗೊತ್ತಾಪುಚ್ಚಿ ಬಲಿ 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 ಮೂಲೆ ಉಂಟಲ್ಲಿ ರಟ್ ಬಾದಕಲ ಮೂಲೆ ಉಂಟಲ್ಲಿ ಒಂಜಿ ದುಮ್ಮು ಪೋಂದು ಪೋಪುನತ್ತ ಪ್ರಶ್ನೆ ಅತ್ತು ಇರ್ಲಿ ಸಾರಿ ಮಂತ ಉಂತ ಬರ್ದಂಡ ಪೋಡು ಇರ್ಲಿ ಸಾರಿ ಮಂತ ಉಂತ ವಿಚಾರ ದಾಯಿ ಪೋಪುನ ದುಮ್ಮು ಒಂಜಿ ಮೆಟ್ಟು ಗೊಬ್ಬೆ ಪಾಡು ಬಳಿ ರಡ್ಡು ಬದಕಲು నన్ను ఎక్కడో పండి అయితే నన్న జోరుడు పనుడు అప్పుడు అయితే కుళ్ళుదున గ్యాలరీ కుళ్ళుదున ఆంజనకులు మాత చెప్పాడు దయది దౌలు ఎరువు బతునకులు సుమారు జన కుళ్ళుదారు ఎక్కడో పండి అల్పై ఏర్ల కేన్నకులు పనులేనా అట్లే కేను చాంది ఉంచు చెప్పలే ఎరువు బతునకులు పండి అంచ బాకి దక్కులు ఆంజనకులు తమ్ములు కుళ్ళుదునకులు ಮೂಲು ಕುಲ್ಲುದು ನಕುಲ ಆಂಜನ ಕುಲತ್ತ ನಿಗುಲು ಪುಂಜೆ ನಕುಲ ಆಂಜನ ಕುಲ ಅಂದಂದ್ರೆ ಚಪ್ಪಡ ಹಿಡಿದಿತ್ತು ಆತ್ಮೀಯ ಕಂಬಳಾಭಿಮಾನಿಗಳೇ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟೋಡು ಪಾಲು ಪಡೆಯುತ್ತೀರಿ. ಪುತ್ತೂರು ಎಪಿಎಂಸಿದ ಮಾಜಿ ಅಧ್ಯಕ್ಷರೇ ಗೌರವಾನ್ವಿತ ರಾಧಾಕೃಷ್ಣ ರೈ ಬೂಡಿಯಾರ ಬೆಳೆಗಾರಿಗೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಪರವಾದ ಆತ್ಮೀಯ ಸ್ವಾಗತ ಬಯಸೋದಿಲ್ಲ. ಸರಿ ಜನ ಕಡೆ కొంచెం ప్లాస్టిక్ ఉండవు ఓ ప్లాస్టిక్ తెప్పారు అదే తాను
ಬರಡು ಏತ್ ಜನ ಪನ್ಪುಣಿ ಏರೇನೇನಕೇನು ರಡ್ಡು ಜನ ಮಾದೋಡು ಪುಣಕ್ಲ ಒಂಜಿ ಗಿಡ ಉನಾರ್ಲ ಪನ್ನೋಡು ಏರು ಸರಿ ಇತ್ತಂದ ಪನ್ನೋಡು ಆ ಗಿಡ ಉನಾರು ಏರು ನೆನಕೇನ ಬುಡುಪುನಾರು ಏರು ನೆನಕೇನ హలో ಓ ಕೂಡ ಪ್ಲಾಸ್ಟಿಕ್ ಬರುಂಡು ನೆಗಲು ಬುಡ್ಜಾರ್ನ ಇಂಚೇನಿ ಓಲ್ ಅಲ್ಪ ಒಂಜಿ ಮಲ್ಲ ಬರುಂದುಂಡ ಆ ಕಂಬದಲ್ಪ ಇನ್ನೊಂಜಿ ಅಲ್ಪನಿ ಹಲೋ ಓ ಎక్కడ ಸುರೂಟಿ ಆ ಪ್ಲಾಸ್ಟಿಕ್ ವಿಷಯ ಪಾತ್ರ 10 ನಿಮಿಷದಲ್ಲಿ ಉಡುಪೇರಿಗೆ ಅನ್ನಾಂಡು ಅಂದು ಏತು ಬತ್ತಾಂಡ ಇಡ್ಬೇಕ ದಾದ ಕತೆ ಬಲಿ ಬಲಿ ಹಾ ಬಲಿ
ಅಣ್ಣ ನಿಕ್ ಆರು ಪ್ಲಾಸ್ಟಿಕ್ ಬೆಜ್ಜಿನತ್ತ ಅಲೆ ಆ ತಾರೀಕು ಬನ್ನ ಈ ಮೀತು ಬರುವುದು ಬರ್ಕೊಂಡು ಅತ್ತ ಆರು ಆಮೆಟ್ ಬಣ್ಣಗ ಮುಳು ಬಿಟ್ರೆ ತಯಾರಾಯ್ತಾ ಅಂದು ನಿಗಲು 10 ನಿಮಿಷ ಬುಂಡ ಹತ್ತು ಹತ್ತವು ಹಲೋ ಓ ಬರ್ಪುನ ಶನಿವಾರ ದಾನಿ 31ನೇ ತಾರೀಕಿಗೆ ಹಾ ಮೂಡುಬಿದ್ರದ ಕೋಟಿ ಚೆನ್ನೈ ಜೋಡಕರ ಕಂಬಳ ಹ್ಮ್ 23ನೇ ವರ್ಷದ ಕಂಬಳ ಹಾ ವಿಶೇಷ ದಾನೆ ಮಂಡ ಪ್ಲಾಸ್ಟಿಕ್ ಮುಕ್ತ ಕಂಬಳ ಹಾ ಆ ಕಂಬಳದ ಪ್ಲಾಸ್ಟಿಕ್ ಉಪಯೋಗ ಮಲ್ಪೆರ್ನಿದೀವ ಅಂಗಡಿದ ಕುಲ್ಲ ಅದೇ ಹಾ ಅವು ಆವಡು ಹಾ ಬರ್ಪಿ ವರ್ಷ ಮೂಲ ಅಂಚೆನ ಮಲ್ಪಡು ಎಂಕುಲ್ ನಮ್ಮ ಮಾತ ಕೂಡಿದು ಚಂದ್ರಾಸಣ್ಣ ಪನೋಡು ಅಂದು ಅಲೆ ಮೂಡುಬಿದ್ರೆ ಹಿಡಿದಲ್ಲ ಮೂಲ ಗಾಳಿ ಜಾಸ್ತಿ ಅತ್ತೆ ಹಾ ಹಲೋ ನಮ್ಮ ಒಂಜಿ ಕಮಲಕೋಟಗು ಮಲ್ಲ ಉದ್ಯಮಿಲೈನ ಯೂಸುಫ್ ಗೌಸಿಯ ಬತ್ತದುಲ್ಲೇರು ಆರೆಗ್ ಕೋಟಿ ಚೆನ್ನಯ್ಯ ಜೋಡಕರೆ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕమైన ಸ್ವಾಗತ ಪ್ರಣಮ್ ಶೆಟ್ಟಿ ಆರೆಗ್ ಗೌರವಾರ್ಪಣೆ ಮನ್ಪಡೋದು ಕೇಳೋದಿಲ್ಲ ಇತ್ತ ಪ್ಲಾಸ್ಟಿಕ್ ಇಜ್ಜಿ ಬುಡ್ ಪೆಟ್ರೋಲ್ ಅವರ ಪಯರಣೆ ಉಂತಲ ಬಣ್ಣಗ ಉಂತದ ಕೋಡಿರಲಿ ತುಂಬ ತುಂಬ ಓಪನತ್ತೆ ಬೋಡ್ತಾರೆ ನಂದಲಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿಕೆರೆ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನೆರು ಕೋಟಿಕೆರೆತ್ತ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನೆರ್ಲು 11/76/12/18 ನೋಜಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನೆಲ್ಲ ಕೋಟಿ ಕರೆಕ್ಟ್ ಅತ್ತವರು ಮನ್ಮಥ ಜಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಅಣ್ಣ ಇರಾನ್ಲ ವಾಲಂಟಿಯರ್ಸ್ ಒಂಜಿ 4 ಜನ ಬರ್ತದೆ ರಡ್ಡು ಕರೆತ ಬರಿಯಲ್ಲ ಬೋದು ಆ ಪ್ಲಾಸ್ಟಿಕ್ ಒಂಜಿ ಕ್ಲೀನ್ ಮಲ್ತ್ಬೋದು ಸ್ವಚ್ಛತಾ ವಿಭಾಗದ ವಾಲಂಟಿಯರ್ಸ್ ದಯದಿದ್ದು ಗಮನಿಸಲೆ ಅಣ್ಣ ಮಾಳದ ಕೊಲ್ಲ ಬಾಳಪ್ಪಣೆ ಗೊತ್ತದಾಗಲು ಅಣ್ಣಗಳ ಬರೋಣ ಮಾಳ ಆನಂದ ನಿಲಯದ ಕೊಲ್ಲ ಬಾಳಪ್ಪಣೆ ಗೊತ್ತದಾಗಲು ಆಯ್ತು ಬರೀಕ ಬೊಮ್ಮರ ಬೆಟ್ಟಿ ಯೋಬಾಂಧದಲ್ಲ ಕೊಳಕೆ 20 ಹಲೋ 33ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಡಿ ಭಾಗವಹಿಸೋದನ್ನ 24 ಜೊತೆ ಬಲುದೇಲೆ ವಿಭಾಗದಲ್ಲಿ ಎಡಮ ಜೊತೆಯರ್ಲು ಕೂಟೋಡೂರಿದ 4 ಸಾಲು ಮಿಯಾರು ಮಂಜಿ ಮನೆ ಆನಂದ ಶೆಟ್ಟರ್ನ 1ನೇ ನಂಬರ್ ತೆರಲೇಗಲ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2ನೇ ನಂಬರ್ ತೆರಲೇಗಲ ಕೋಟಿಕೆರೆ ಮಿಯಾರು ಮಂಜಿ ಮನೆಗೆ ಚೆನ್ನೈಕೆರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೂ ಗೊತ್ತಗು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನಲ್ಲ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರನಲ್ಲ ಕೋಟಿಕೆರೆ ಸುರತ್ಕಲ್ ಪಾಂಚಜನ್ಯಗೆ ಚೆನ್ನೈಕೆರೆ 80 ಬಡಗಬೆಟ್ಟುಗು ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲರ್ನ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ಬಿ ಕೋಟಿಕೆರೆ ಮೂಡಬಿದ್ರೆ ಹೊಸಬೆಟ್ಟುಗು ಚೆನ್ನೈಕೆರೆ ಕಾರ್ಕಳ ಕಾಬೆಟ್ಟುಗು ಮೂಡಬಿದ್ರೆ ಮಾರಿಗುಡಿ ಮರಿಯಾಡಿ ಯುವ ಬಾಂಧವ್ಯರನ್ನ ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನ ಕೋಟಿಕೆರೆ ಮೂಡುಬಿದ್ರೆ ಮರಿಯಾಡಿಗೆ ಚೆನ್ನೈಕೆರೆ ಕಡಂದಲೆ ಮುಡಾಯಿಬೆಟ್ಟುಗು
ಕೋಟಿ ಕರೆಕ್ಟ್ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನಿರಲಿಲ್ಲ ಚೆನ್ನೈ ಕರೆಕ್ಟ್ ಹತ್ತೂರು ಮನ್ಮಥ ಜಯಶೆಟ್ಟನ ಒಂಜನೇ ನಂಬರ್ ಇರಲಿಲ್ಲ ఆయన ಬರೀಕ್ ಮಾಳ ಆನಂದ ನಿಲಯಲ ಬಾಳೆಪುಣಿ ಗೊತ್ತಿಲ್ಲ. ಹಲೋ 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 ಎಕ್ಕಡ್ದೈಟ್ ಏತ ನಿಮಿಷ ಪೋಣೊಂದೊಂದು ಲೆಕ್ಕ ಮಿನಿ ದೀತಾರ ಇಜ್ಜಿ ನಾನು ಅಂಡಲ್ಲ ದೀಪನೆಡ್ಡೆ ಹನ್ನೊಂದು ದಯಪಂಡ ಹಾ ಮರ ಬಿಗುತ್ತನ ಎರ್ಲೆನಗಲೇ ಮೂತು ಬತ್ಪನೊಂದಿತ್ತೇರಿ ಮತ್ತೆ ಮರ ಬಿಗುತ್ತದೆ ಭಾರಿ ಪೊರ್ತಾಣ ಹಾ ಅಲ್ಲ ಮಾಳ ತಕಲು ಬಲಣ್ಣ ಮಾಳ ಆನಂದ ನಿಲಯ ತಕಲು ಬಲೆ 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 ಹಲೋ ಹಲೋ ಯಜಮಾನನಗಲ್ ಬಲ್ಲು ಬಿಚ್ಚದು ಕೊರಿಯರ ಓ ಬಲ್ಲು ಬಿಚ್ಚದು ಕೊಡ್ತಾಂಡ ಹನ್ನೊಂದು ಗಂತುಗೆ ಬತ್ತು ಉತ್ತೀರ ಮಿನಿ ಬಲ್ಲ ಬಿಚ್ಚ ಕೊರಿಯರು ಬಲೆ ಎಡಗಲ ಪಿರಬಲೆ ಪಿರಬಲೆ ಶಾ ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ಪಾಲು ಪಡೆಯುತ್ತಾರೆ. ಸಾಯಿ ಭಗವಾನ್ ಗ್ರೂಪ್ಸ್ ನ ಉದ್ಯಮಿಲು ಭಾಸ್ಕರ್ ಆಚಾರ್ ಇಂದಾರ ಮೇರೆಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. ధన్యవాదాలు. ಹಲೋ ಹಲೋ ನಾನೇ ಪ್ಲಾಸ್ಟಿಕ್ ಬೆಜ್ಜೊಂದುಲ್ಲ ಇರ್ತಿ ಕರೆಕ್ಟ ಬರೀ ಹೇಳಿ ಅಕ್ಕುಲೆ ಬೆಜ್ಜೋಡದೆ ಪಾಪ ಅಂದು ಬಕದಾದ ಆಲ್ಪುನು ಅಣ್ಣ ವಾಲಂಟಿಯರ್ಸ್ ಬಂಡ ಎಂಕುಲು ಸ್ವಚ್ಛತಾ ವಿಭಾಗದ ವಾಲಂಟಿಯರ್ಸ್ ಬೋದು ಒಂಚೂರು ಕರೆತ ಬರೀಕೋರ ಪೋಡ್ ನಿಂಕುಲು ರೆಡ್ ಮೇಕ್ಲ ನಮ್ಮ ಒಂಜಿ ಕೋಟಿ ಜನ ಜೋಡುಗರ ಕಂಬಳ ಸಮಿತದ ಈ ಒಂಜಿ ಕೂಟೋಗು ಕಬಡ್ಡಿದ ಮಲ್ಲ ಒಂಜಿ ಆಟಗಾರೆ ಮನೋಜ್ ಕುಮಾರ್ ನಮ್ಮ ಈ ಒಂಜಿ ಕೂಟವು ಸೇರಂತೇರೆ ಆರೆಗೆ ಹೃತ್ಪೂರ್ವಕమైన ಸ್ವಾಗತ ಕೊರೊಂದುಲ್ಲ.
ಬಲೆ ಬಲೆ ಪುಟಾಣಿ ಬಲೆ ರೆಡ್ ಬಾಲ್ ತಗೊಳ್ಳಿ ಪುಟಾಣಿ ಬಲೆ ನೂಜಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ ನೆರಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ ಹತ್ತೂರು ಮನ್ಮಥ ಜಯಶೆಟ್ಟರ್ನ 1ನೇ ನಂಬರ್ದಲ್ಲೋಳ ಅಣ್ಣ ಮಾಡದಾಗಲು ಬರ್ತಾರ ಮಾಳ ಆನಂದ ನೆಳೆಯದಾಗಲು ಬಲೆ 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 బలే లోపల బలే నీకు ఉంటారా డే పిడవలే నీకు ఉంటలే పిడవలే ಇದು ಒಟ್ಟಬಲೆ ರೆಡ್ ಬಾಲ್ ಒಟ್ಟಬಲೆ ಇರಲೇ ಉಂಟವರ ಮನೆ ಉಂಟದು ಕೊರಡು ಬಲೆ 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 ಒಟ್ಟು ಬಲೆ ಲೆಪ್ಪಲೆ ಬಿಡ್ರಾನೆ ಬಲೆ ಲೆಪ್ಪಲೆ ಗಂಟು ಬಣ್ಣ ಅಂತ ಇರಲ್ಲ ಗಟ್ಟಿ ಮಾಡ್ತಾ ನೋಡು ನಡಗುಂತಲೆ ನಡಪೋ ಪರಜು ಉಂತಲೆ ಉಂತೊಡು
ನಡೆಗುಂತಲೆ ನಡಪ್ಪರಜ್ಜಿ ಹೇಳ್ತಾರೆ. ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ ನೆರಳು ಕೋಟಿ ಕರೆಕ್ಟ್. ಹತ್ತೂರು ಮನ್ಮಥ ಜಯಶೆಟ್ಟನ ಒಂದನೇ ನಂಬರ್ ನೆರಳು ಚೆನ್ನೈ ಕರೆಕ್ಟ್. ಚೆನ್ನೈ ಕರೆತ್ತ ಹತ್ತೂರು ಮನ್ಮಥ ಜಯಶೆಟ್ಟನ ಒಂದಿನ ನಂಬರ್ ತೆರಲು. ಹತ್ತೂರು ಮನ್ಮಥ ಜಯಶೆಟ್ಟನ ಒಂದಿನ ನಂಬರ್ ತೆರಲು 1187 1260. ಮಾಳ ಆನಂದ ನೆಲೆಯ ಶೇಖರೇಶ್ವರನ ಒಂದನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಬಾಳೆಪುಣಿ ಗೊತ್ತು ವಿಠಲ್ ರೈಕಲ್ ನೆರಳು ಕೋಟಿ ಕರೆಕ್ಟ್. ಹಣ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರೆಲ್ಲ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನೆರಳು. ಈ ಸಾಲದ ಬ್ರೇಕ್ ನಿಗ್ಲಿಗೆ ಸಾಲ್ ನಿಖಲ ಬಲೆ ಕೊಳಕೆ 20 ಬೊಮ್ಮರ ಬಿಟ್ಟದಾಗಲ್ಲ. ಅಣ್ಣ ನಾವರದಲ್ಲಿ ಸಾಲದಾಗಲು ಕಡಬ SCS ನೆರಳು ಕೋಲ್ನಾಡು ಪಿಲ್ಲರ್ಕ ಭವಿಷ್ಯ ದೀಗೌಡರ್ ನೆರಳು ನಿಖಲ ತರದ ಬಲೆ ಏದು ಹರಿಪ್ರಿಯ ನಿಲದಕಲ ಎರ್ಮಾಳ ಚುಚ್ಚಟ್ಟು ಬಡಿಗೆ ಪರಂಗಿ ಬಿಡ ಕಿದು ಬಿಡದಕಲ ನೆಕ್ಕಿಲಾಡಿ ದರ್ಖಾಸ್ದಾಗಲು ನಾವರದಲ್ಲಿ ಸಾಲದಾಕಲ ತರದ ಬಲೆ ಅಣ್ಣ ಬಲೆ ಗಂತು ಬಲೆ ಬಲ್ಲ ಬಿಚ್ಚ ಕೊರ್ಲೆ ದಾಯ್ ತಡ ಮಲ್ಪೋರೆ ಗಂತು ಬಲೆ ಮಾಳ ಆನಂದ ನಿಲಯ ಶೇಖರೇಶ್ವರನ ಒಂದಿನ ನಂಬರ್ದು ಚೆನ್ನೈ ಕರೆಕ್ಟ್. ಬಾಳೆಪುಣಿ ಗೊತ್ತು ವಿಠಲ್ ರೈಕಲ್ ನೆರಳು ಕೋಟಿ ಕರೆಕ್ಟ್. ಮತ್ತೆ ಬೆರಿತ ಸಾಲದೆರಲು ಬರ್ತಾರಾ ಬೊಮ್ಮರ ಬೆಟ್ಟದಕ್ಕಲ್ಲ ಕೊಳಕೆ 20 ದಕ್ಕಲ್ಲ ಅಣ್ಣ ಬೊಮ್ಮರ ಬೆಟ್ಟದಕ್ಕಲ್ಲ ಕೊಳಕೆ 20 ದಕ್ಕಲ್ಲ ಐದ ಬೆರೀಕ್ ನಾವೆರ್ದು ಎಲ್ಲಿ ಎಂಬುಜಿ ಸಾಲ ಅಂದು ಐನ ಬೆರೀಕ್ ಅಡ್ಡಬಲ ಐದ ಒತ್ತೆ ಐತ ಬೆರೀಕ್ ಅಡ್ಡಬಲ ಐದ ಒತ್ತೆ ದಕ್ಕಲು ಬರಡು ಐನ ಬೆರೀಕ್ ಕೂಡ ಬರೀನ 4 ಸಾಲ ಬಲದ ಮಲ ಸಾಲ್ ಅಂದು ನನಗೆ ಬಲ ಬಿಚ್ಚ ಕೊರ್ಲೆ
ಬಲೆ ಬಲೆ ಗಂತ ಬಲೆ ಒಂದು ದಾದೆ ಚೆನ್ನೈ ಕರೆಕ್ಟ್ ಮಾಳ ಆನಂದ ನೆಲೆಯ ಶೇಖರ ಶೆಟ್ಟರ್ನ 1ನೇ ನಂಬರ್ ಇರಲಿಲ್ಲ. ಕೋಟೆ ಕರೆಕ್ಟ್ ಬಾಳೆಪುಣೆ ಗೊತ್ತು ವಿಠಲ್ ರೈಕಲ್ನ ಇರಲಿಲ್ಲ. ಬಲ್ ಬಗರ್ದಾತನ ನಾನು ಅನೇಕಲ್ ದೂರ ಬೈನಿ ಬಲೆ ಗಂತು ಬತ್ತೇರವ್ರ ಬಲೆ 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 ಲೆತ್ತೋನಿ ಬಲೆ ಬಲೆ ಓಟ ಬಲೆ 2 ಬಾಲ್ ಓಟ ಬಲೆ ಬಲೆ ಬಿಡ್ರಾಣೆ ಪ್ಲಾಸ್ಟಿಕ್ ಇದೆ ತೊಂದರೆ 1 ಮಿನಿಟ್. ಹಲೋ ಹಲೋ ಪ್ಲಾಸ್ಟಿಕ್ ಬೆಜ್ಜೊಂದುಲ್ಲ ಆವು ತೆಪ್ಪಾಡು ಬಲೆ ಬಲೆ ಬುಡ್ರಾಣೆ ದುಮ್ಮ ಬೇರೆ ಬುಡ್ರಾಣೆ ಬಲೆ ಅಣ್ಣ ಕೊಳಕೆರೆ ಒತ್ತಡದಾಗಲ್ಲ ಬೊಮ್ಮರ ಬಿಟ್ಟು ಯೋಬ ಅನ್ನದಾರೆ ಅಣ್ಣ ಬಲೆ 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 ಕರೆಕ್ಟ್ ಬಲೆ ಅಡೆಗೆ ಉಂಟಲೆ ಮಾಳ ಆನಂದಲೆ ಶೇಖರ ಶೆಟ್ಟನ 1ನೇ ನಂಬರ್ ಇರಲಿ ಚೆನ್ನೈಕರೆ ಬಾಳೆಪುಣಿ ಗೊತ್ತು ವಿಠಲ್ ರೈಕಲ್ ಇರಲಿ ಕೋಟಿಕರೆ ಚೆನ್ನೈಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ 1ನೇ ನಂಬರ್ ಇರಲು ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ 1ನೇ ನಂಬರ್ ಇರಲು 12:07:12:73. ಹಲೋ ಓ ಕರೆಕಾಲಿ ಅಂದ
ಸುಧಣ್ಣ ಓ ಉಮೇಶ್ ಕರ್ಕೇರ್ ಬಾರಿ ಬೇಜಾರ ಬಾತಿರ ಉಳ್ಳೇರು ನನಗೆ ಇತ್ತೆ ಆರ್ನ ಅಕ್ಲ ಇಂಕ್ಲ ಮಾತ ಮುಲ್ಪ ನಿರ್ಧಾರ ಇಂಜಿನ ಮಲ್ತ ಮಂಡ ಹಾ ಸೋಮವಾರ ಬಯ್ಯ ಮಟ್ಟ ಕಂಬಳ ಮಲ್ಪುಗ ಇಂಚಲವಾಡು ಅಂದ ವಿಷಯ ಗೊತ್ತುನತ್ತೇರಿ ಎಲ್ಲ ಇನಿ ಬಯ್ಯ ಮಟ್ಟ ಇಂಕ್ಲ ಒಂದು 5 ಬುಕ್ಕ ಹಾ ಇರ್ಲಿನ ಯಜಮಾನರಾಕ್ಲು ಎರಡು ಬತ್ತನಾಕ್ಲು ಮಾತಿರ್ಲ ಒಂದು ಎಲ್ಲ ಬಯ್ಯ ಮಟ್ಟ ಉಂತುದು ಹಾ ಪುತ್ತೂರ ಒಂಜಿ ಗಮ್ಮತ್ತು ಮಲ್ತೆ ಪೋಯಿ ಇಂಕ್ಲ ಮಾತ ನಿರ್ಧಾರ ಮಲ್ತ ಎಲ್ಲ ಇಂಚ ಸಂತೆ ಅನ್ನೊಂದು ಎಲ್ಲ ಬಯ್ಯ ಮಟ್ಟ ಹಾ ದಯಪಂಡ ನಮ ಪಂಡದ ಸುಖಜಿ ದಯಪಂಡ ಇರ್ತು ಯಜಮಾನ ಬೋಯಣಾತ ಅನುಭವ ಪಡ ಏನಕ್ಲಿ ಅದೇ ಅಕ್ಕಲಿಗೆ ಐನ ಬಗ್ಗೆ ಚಿಂತನೆ ಜಿನ್ನಡ ಅಂದ್ ಎಂಕ್ಲಿಗೆ ದಾಲ ಜಂಕ್ಲೆ ಮಲ್ಲ ಜಂಕ್ಲೆ ಕಂಬಳ ಮಲ್ತ ಚಂದ್ರಾಸನೆಲ್ಲ ಎಂಕ್ಲಿಲ್ಲ ಅಂದ್ ಕರೆಂಟ್ ಒಂಜಿ ಮುಖಜಿ ಸ್ವಾಮಿ ಅನ್ನಂತ ದುಡ್ಡು ಪೋವು ಎಕ್ಸ್ಟ್ರಾ ಮಲ್ಲ ಲೆಪ್ಪನ ಕರೆಕ್ಲ ಬರ್ಪುಜೇರಿ ಅದೇ ಅಕ್ಕಲ ಖುಷಿ ಹಸಿರು ಮಲ್ಪ ನನ್ನ ಬುಡ್ದು ಹುಡ್ಕಂದು ಎಂಕ್ಲ ಸುಧಾನ್ ಲಂಚ ಬಂಡೇರಿ ಉಮೇಶ್ ಕರ್ಕೇರ್ ಲಂಚ ಬಂಡೇರಿ ಹಾ ಅಂಚ ಬಂಡೇರಿ ಎಂಚ ಈರ್ನ ಅಭಿಪ್ರಾಯ ಎಂಚ ಅವು ಐತೆ ಒಂದು ನಿಮಿಷ ಅದ್ ನಮ್ಮ ಹಲೋ ಹಲೋ ಆರು ಅಭಿಪ್ರಾಯ ಬಂದ್ರೆ ಎಂಗಲ್ನ ಬರ್ಪುನ ಶನಿವಾರ ದಾನಿ ಎಂಗಲ್ನ ಕಂಬಳ ಬೆದರದ ಅಂದ ಐಕ್ ನಿಕ್ಕಲ ಹಿರಿಯಾಕಲು ಉಳ್ಳದಲ್ಪ ಎಂಗಲ್ ರೆಡಿಯಾದುಲ್ಲ ನವ ಮಾತ ನೀವು ಇಲ್ಲ ಸೋಮವಾರ ಮುಟ್ಟ ಕಂಬಳ ಮಲ್ಪರ ಆಪುಜಿ ಅದು ಪಣ್ಣೇನು ಪರಿಸ್ಥಿತಿ ಅಂಚ ಉಂಡಿತ್ತೆ ಕರೆಕ್ ಏರ್ಲು ಬರೋದು ನಿಜ ಗೇರು ನಮಕ್ ಪಣನಕ್ಲೆ ನಮಕ್ ಮುಲ್ಪ ಸಮಸ್ಯೆ ಅವನುಂಡು ಹಾ ಇವರು ಕರೆಕ್ ಬರ್ತೀವಿ ಕರೆ ಖಾಲಿ ಅವನುಂಡು ಮುಲ್ಪಣ ಲೇಟ್ ಮಾಡ್ತೀವಿ ದೇ ಒಂದು ಆ ಉಮೇಶ್ ಕರ್ಕೆರ್ರಾಗಿ ಹಲೋ ಕರ್ಕೆರ್ ಉಳ್ಳರಲ್ಪ ಸರ್ ಯಾರು ಸುದೇ ಸುದರ್ಶನ್ ರಾಯ್ ಕಂಪ ಗೊತ್ತಾಡು ಸರ್ ಬರ್ಪುನ ಶನಿವಾರ ದಾನಿ ಕೆಲವು ನೇರ ಬಂದ್ಬಿಡ ನಾನು ಹಾ ಕೆಲವು ಏರ್ಲೆಗೆ ಸಾಲ ತಿಕ್ಕಂಡ ಒಂಜಿ ಗಂಟೆದೇ ತೊಳ್ಬೇರು ಹಾ. ಕಡೆಗೆ ನಮ್ಮ ಪಡಿಯರ ಉಂಟು ದಾನೆ ಪಗೆನಾಗಲ ಈ ಗಂತದ ವಹಿವಾಟ ಒಂದು ಅತ್ತೆ ಎಲ್ಲ ಕಂಬಳ ಮುಗಿನಾಗ ನಮನ ಬಲ್ಪಡ ಈಗ ಗಂತದ ಆಯ್ತ ಮಲ್ತಾರದು ಅಂದ್ ಖಂಡಿತ ಇಚ್ಚಿನ ಏರ್ಲೆಗೆ ಎದುರ್ದ ಏರ್ಲು 18 ಸೆಕೆಂಡ್ ಬಲಿಪುಣ ಏರುಕು 15 ಸೆಕೆಂಡ್ ಬಲಿಪುಣ ಏರ್ಲು 1 ಗಂಟೆ ಮೂಲಕ ಕರೆಕ್ಟ್ ಮಲ್ಪೇರು ಮಕ್ಕಳು ಅಂದ್ ಕರೆಕ್ಟ್ ಮರಿಯಾರ ಇತ್ತು 10 ಮಿನಿಟ್ ಆಡಿ ಏರ್ಲೇನು ಬಿಡುದು ಎಲ್ಲ ಕರೆಕ್ಟ್ ಬತ್ತಿಜೇರು ಹಾ ರೆಡ್ ಬಂದ ಕಲೈಜೇರು ಇಜ್ಜೇರು ಮುಖ ಮಲ್ಪಡ ಜಿಕ್ಕಲ ಕಂಬಳ ಲೇಟ್ ಕಂಬಳ ಸುಧಾರಣೆ ಏರು ಮಲ್ಪೋಡುವರ ಪಲ್ಲೆ ಏರು ಮಕ್ಕಳೇ ದಮ್ಮೆ ಬಾಟು ಬುಡ್ಲೆ ಅದು ಎಗಲ್ ನಾನು ಫನ್ಪುಣ ಬಾಕಿ ಅಂತಾನ ಅದೇ ಕಂಬಳೋಡು ಎಂಚ ಬೋಡು ಕಂಬಳ ಏರಕು ಕಂಬಳಡು ಕಡೆಗೆ ಪುದಾರಪುಣ ಏರಕು ಮೆಟ್ಲು ಮಲ್ತಾಗ ಪುದಾರಿಜ್ಜಿ ಅಕ್ಕ ಲೇಟ್ ಮಲ್ತೇರು ಮಲ್ಪಡ ಪುದಾರ ಮಲ್ಪಡ ಅಂದ್ ரெண்டு ஏர் ஒய்ப்படு ஏர் பூரா பார்த்தா கம்பளா ஜில்லா சமிதியில் எஞ்சல் மீட்டிங் ஆப்பிடு 10 நிமிஷம் எல்லாம் பல்லதக்கலைக்கு சமயம் ಅಂದ್ முக்கதக்கலைக்கு எலும்ப ಹಾ கடைக்கு பண்ணாங்க சமயம் ಈ சமயம் ಏರೆಗೆ ஏருக்கு சமயம் ஏருக்கு இது எங்களுக்கு கம்பள மல்பவர்களுக்கு முக்கல பனிஷ்மெண்ட் ಅದೇ ಸತ್ಯ ಮಲ್ಬಾಡಿ ಕಂಬಳದ ಈ ಗಂತರು ಉತ್ತರ ಗುಂಡಾತ ಹಾ. ಬೇತೆ ಎಲ್ಲಿಯ ಶಬ್ದ ಮಾಡ್ಬಿಟ್ಟು ಬೇತೆ ಶಬ್ದ ಉಂಟಾಯ್ತು ಅಂದ್ ಏನಾಯ್ತು ಏನ್ ಪನ್ಬೇಡಿ ವಾವ ಏರ್ಲು ಕರೆಕ್ಟ್ ಬರ್ತದು ಪೊರ್ತು ಮಲ್ತಿருந்து ಎಲ್ಲ ಸಮಾರಂಭ ಪನಿಯರ್ ಉಂಟಾಳೆ ಗಂತಕ್ಕೆ ಬರ್ಬಿಡಿ ಮುಡ್ದೇ ಬಿಡ್ಪೈ ಹುಡುಗು ಅದೇ ಖಂಡಿತ ಬಿಡೋಡು ಅಂದ್ ಎದುರು 14-17 ಸೆಕೆಂಡ್ ಬಲಿಪುಣ ಇರುತ್ತೆ ಎದುರು 15 ಬಲಿಪುಣ ಇರ್ಲೇನು 1 ಗಂಟೆ ಮಲ್ತಾನೆ ಮುಲ್ಪ ಏತು ನಿದರ್ಶನ ಬೋಡು ಈ ಎರಡು ಉತ್ತಾರ ಗೊರಜಿ ಮುಕ್ಕಳ ಕಡೆ ಸರಿ ಪೇರಜ್ಜಿ ಮುಕ್ಕಳ ಎದುರು ಸರಿ ಪೇರಜ್ಜಿ ಮುಕ್ಕಳ ಬಕ್ಕಾರು ತಪ್ಪೇರಜ್ಜಿ ಮುಕ್ಕಳ ಅಂದ್ ನಮ್ಮ ಬೆಚ್ಚನು ನಮ್ಮ ಬೆಂಗೋನು ಏರಡ ಪನ್ಪುನು ಪಲ್ಲೆ ಪನ್ಪುಳ್ಳ ಅದೇ. ಮುಕ್ಕಳ ಪನ್ಪಾವಳು ಇದೆ ಕರೆಕ್ಟ್ ಇರುಮರಿ ಕೋಡೆ ಸುಧಣ್ಣ ಓ ಕೋಡೆ ಒತ್ತೆ ಕೊರ್ಪುನ್ನೇ ಐತಿ ಇಂದು ಬಂಡ ಒತ್ತೆ ಬೋರ್ಡ್ ಎಂಕ್ಲಿಗೆ ಬಂಡೇರು ಒತ್ತೆ ಕೊರ್ಪುಜಿಂದ ಬಂದಾಗ ಎಂಕುಲು 2 ನಿಮಿಷ ಬುಡುಪ ಬಂಡೇರು 2 ನಿಮಿಷ ಬುಡುಪ ಅಂದ್ ಪನ್ನಾರೆ 10 ನಿಮಿಷ ಮಲ್ತೇರು ಅಕ್ಕಳ ನಿಮಿಷ ಅಕುಲ್ ಐತ ಒಟ್ಟಿಗೆ ಯಾನು ಬಂಡೆ ಅಣ್ಣ ಲಾಸ್ಟ್ ಫೈನಲ್ ಗ ನಾ 16 ಜೊತೆ ಒಲಿಪುನು ಆ 16 ಜೊತೆ ఎరు బత్తు నకుల్ల ఎరు గిడుపు నకుల్ల ఉప్పు ఏరు ఒరి నకులు ఇల్లడే బొదు చెప్పారు ఎంకులు రెఫ్రి నకులు దానే మల్పడు ಅವಳು ಗಂಧರು ಒಂತು ನಕಲು ದಾನೆ ಮಲ್ಪಡು ವ್ಯವಸ್ಥಾಪಕ ದಾನೆ ಮಲ್ಪಡು ರಡ್ಡರ ದಿನ ತನ್ನ ನಿದ್ರೆ ಬಿಡೋಡ್ಚಾ ಅವ್ ಮುಗ್ಲೇ ಗೊತ್ತಾಗ್ಬಿಡ ಈಗ ಖಾಲಿ ಕಂಬಳಗ 2 ದಿನ ನಿದ್ರೆ ಹತ್ತಾತ ಅದೇ ಈತ ಮಾತೆ ವ್ಯವಸ್ಥೆ ಮಲ್ಪಡ ದುಮ್ಮನಿಲ್ಲ 2 ದಿನಕ್ಕೆ ದುಮ್ಮೆ ಕೆಲಸ ಮಾಡ್ಬಿಡ್ಚಾ ಅಂದ್
అయిన అర్థం మల్తున్నాడు కంబಳ ఈత పొరలుడు వ్యవస్థ మల్పేరు కొర్పున ఎంచిన బహుమానం ఐక్యదల కొరತೆ మల్పుజేరు బొమ్మరు పెట్టిదక్కడ వాళ్ళారు అంచేన కంబಳ ఏరగ కంబಳ ಬೊಬ್ಬರು ಬೆಟ್ಟದಕ್ಕಲು ಒಳ್ಳರು ಕೊಳಕೆದಕ್ಕಲು ಕರೆಕ್ಟ್ ಬರ್ತಾರೆ ನಾನು ನಿಕ್ಕಲ್ ತಾಡ ಮಂತ್ರ ಎಂಕಲ್ ಈ ಮಾತಾ ತೀರ್ತಾರಕ ಬರೋಣ ಬುಡುದಿಕ್ಕಲು ಬಲ್ಲು ಬಗ್ಗರಲೆ ಬುಡೋದು ಪೋಲೆ ಇದನ್ನ ನಿಕ್ಕಲ್ನಾದಕ್ಕೆ ನಿಕ್ಕಲ್ ಕಂಬಳ ಮಲ್ಪ್ರೆ ಎಂಕಲ್ ಬೋಪ ಬುಡ ಬುಡುದು ಎಂಕಲ್ ಇಡೀ ಸೋಮವಾರ ಹೋಗಿ ಬಯ್ಯಗ ಇತ್ತರ ಬಯ್ಯಗನ್ನ ಕಂಬಳ ಮುಗಿಯಲಿದ್ದು ಸೋಮವಾರ ಬಯ್ಯ ಗ್ಯಾರಂಟಿ ಮಲ್ಪಾರ ನಿಕ್ಕಲು ಏರೆಲ್ಲ ಪುದರ್ ಮಲ್ಪುಜ ಎಂಕಲ ವ್ಯವಸ್ಥೆಗೆ ನಿಕ್ಕಲು ಎಕ್ಕಲಿಗೆ ಸಹಕಾರ ಉಂಟಾಯಿತ ರೆಡ್ಡಿ ಕೊಂಚ ಅಡೆಯಾವು ನಿಕ್ಕಲಿಗೆ ವಿಷಯ ಪಣ್ಣ నాయుడు ఇల్లు உள்ளாரா కడప ఎస్సీఎస్ల కోల్నాడు పీలియాడ్ కథకులు உள்ளారా కోల్నాడు పీలియాడ్ కథకులు உள்ளారా ఇత మొక్కులు బత్తర బొమ్మర పెట్టుదకులు మొక్కులు వచ్చి వాళ్ళ దగ్గర మాత్రం ఉళ్ళాయిన కరెక్ట్ ಅಣ್ಣ ಬೊಮ್ಮರ ಬೆಟ್ಟದ ಎಲ್ಲೆಡಪ್ಪ ಇಪ್ಪನಕಲು ಸುಮಾರು ಜನ ಪನ್ಪು ಜನ ಈರ ಅರ್ಥ ಮಲ್ತೊಂಡರ್ನ ಅಕ್ಲೆ ಗೊತ್ತ ಅಂಡಾಂಡ್ ಸಮಯಗೂ ಬೆಲೆ ಕೊರ್ಪಣಕಲು ಇಪ್ಪುನ ಇಟ್ಟೊಟ್ಟುಗು ಕರೆಕ್ಕೆ ಬತ್ತ ಜನ ಇಜಿನ ದಾದಾಂಡ್ಲ ಸಮಸ್ಯೆ ಇತ್ತಂಡ ಐನೆ ಕಡೆ ಪನ್ತುಂಡಲ್ಲ ಆತು ಸಮಸ್ಯೆ ಇತ್ತುಂಡಲ್ಲ ಹಾ ನಂಗೆ ಪನುಡೋಕಲು ಅವೇ ತುಂಬ ಬತ್ತು ಪನೋಡು ಏರನ್ನ ಇತಯ್ಯನು ಕೊಳಕೆದಕಲ್ಲ ಅವಡು ಯೋಬ ಬೊಬ್ಬರ ಬೆಟ್ಟದಕಲ್ಲ ಅವಡು ಪನ್ಪುನಕಲ ಪುದರ್ ಪಟ್ಟದಕಲಿಗೆ ನೆರ್ಪುಣದ ಪನ್ಪುಣ ಗ್ರೇಪಿರಕಲು ಎಂಕಲ ಪನ್ಪುಣ ದಿಕ್ಕಲ ಸಮಸ್ಯೆ ನೆರ್ಪುನತ್ತಿ ಎಂದು ನೆರ್ಪುನತ್ತ ಕಂಬಳದ ವ್ಯವಸ್ಥೆಗೆ ಇದು ನೆರ್ಪುಣ ಪಿದೈ ಬೋಯ್ಬಕ್ಕ ನಮ್ಮ ಮಾತ ಒಂಜೆ ಓ ಬಲೆ ನಾಯರದ ಎಲ್ಲಿಯಕಲು ಒಳಗೆ ಬಲೆ ಕರೆತೊಳೆ ಬಲೆ ಹೆಸಲ ಕೋಲ್ನಾಡು ಪೀಲಿಯಾಡ್ ಕಥಗಳು உள்ளாரா ಕೋಲ್ನಾಡು ಪೀಲಿಯಾಡ್ ಕಥಗಳು உள்ளಾರಾ ಕಡಬ ಎಸ್ ಕಡಬ ಎಸ್ ಐತ ಬೆರೀತ ಸಾಲು ಈದು ಹರಿಪ್ರಿಯ ನಿಲಯದಕ್ಕಲ್ಲ ಎರ್ಮಾಲ್ ಪುಚ್ಚೊಟ್ಟು ಬೀಳುದಕ್ಕಲ್ಲ ಐನ ಬುಕ್ಕದ ಸಾಲದಕ್ಕಲ್ಲ ಫರಗಿಬೇಟೆ ಕಿದಬೆಟ್ಟದಕ್ಕಲ್ಲ ಲೆಕ್ಕಿಲಾಡಿ ದರ್ಖಾಸ್ತಕ್ಕಲ್ಲ ಐತ ಬೆರೀಕ್ ಅಡ್ಡ ಬಲೈದ ಒತ್ತೆದಕ್ಕಲು ಬರಡು ఆయన పెరిగి బల్లుద 4 సార్లు దగ్గర తయారాది ఇప్పుడు ఆయన మాత అపాపగా చెప్పారు చిత్త మూరదికలు ఎత్తపడ్డ దుబ్బ తయారాది ఇప్పుడు ముఖడికలు నెరుపునేది పడుచుపోతుంది అది ఇది ಬಲ್ಲು ಕೊಡ್ತಾರೆ ಈ ಸೈಡ್ ಕರೆಕ್ಟ್ ತೊಟ್ಟೆ ಉಳ್ಳಲ್ಲ ಈ ಪೈಟ್ಲ ಕರೆಕ್ ಬೋರ್ನ ತೊಟ್ಟೆನ್ ಪೆಜ್ಜು ನಡೆದು ಕರೆ ತಮಿತ್ತಮೇಟ್ ಇತ್ತನೇನು ಒಂಜಿ ಪೆಜ್ಜು ಹೊರದೆತ್ತಾರ್ದ ಎಡ್ಡೆ ಅಂತ ಓದುದು ఆ కోటి కరెక్ట్లో ఉన్నాను
ಹಲೋ ಸುಧಣ್ಣ, ಓ ನಾವೆರ್ದ ಎಲ್ಯಕ್ಕಳು ಬತ್ತದ ಮೂಲು ಎಂಕ್ಲೆಗೆ ಒತ್ತ ಇಜ್ಜ ಬಾಕಿದಾಗ್ಲೆ ಮಾತಾ ಕೊಡ್ತಾರೆ ಎಂಕ್ಲೆಗೆ ಇಜ್ಜ ಎಂಕ್ಲೆನಿ ಎಲ್ಲನೇ ಮಲ್ಪು ನಾನು ಕುಲೊಂದು ಕೇನೊಂದು ಎಂಕಲ್ಲ ಯಾನ್ ದಾನೆ ಉತ್ತರ ಕೊರಡು ಅಕಲ್ಲ ಕೊರ್ಕ ಹಾ. ಬೇಡ ಬೇಡ ಹಾ ಪೋಲೆ ಒತ್ತಗಿಡಲೆ ತೊಂದ್ರೆ ಇಜ್ಜಿ ಸೋಮವಾರ ಬೈಯತ್ತ ಹಂಗಾರೆ ಬೊಲ್ಪ ಉಂಟು ನಂಕಿದಾನೆ ಕಂಬಳ ಇರುತ್ತಕಲ್ಲ ಎಕ್ಕಲ್ಲ ಸ್ವರ ಒಂಜಿ ದೇವರಿಗೆ ಕೊಡ್ತಾನ ಸ್ವರ ಉಂಡು ಎಂಗುಲು ಖಂಡಿತ ಮಲ್ಪ ಬೇಡ ಅಕಲ್ಲ ಕಂಬಳ ಹಾ ಮಲ್ಪಲೆ ಮಲ್ಪೆ ಮಲ್ಪೆ ಪೋಲೆ ನಾಯಿರ್ದ ಎಲ್ಯಕ್ಕುಲ್ಲ ಒತ್ತಗಿಡ ಬರ್ನ ಪೋಲೆ ಬಲೆ ಎಂತೂ ಮುಕ್ಕಳಿಗೆ ಎಲ್ಲಂಜಿ ಬೋಡದೆ ಉಳ್ಳ ಇಡತ್ತ ಅತ್ತೆ ಸೋಮವಾರನೇ ಅಂದೆ ಹಾ ನಮ್ಮ ದಾಳ ಪಣಿಯರಿದ್ದನ ನೆನಪೆನಿಕ್ ನಾಯರ್ದು ಎಲ್ಲೇ ಮೂಜಿ ಸಾಲು ಕಡಬ SS ಕೋಲ್ನಾಡು ಪೀಲಿಯಡ್ಕ ಇದು ಹರಿಪ್ರಿಯ ನಿಲಯ ಎರ್ಮಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಯ ಸೆಟನ ಪರಗಿಬಟ್ಟೆ ಕಿತ್ತುಬೆಟ್ಟು ಲೆಕ್ಕಿಲಾಡಿ ದರ್ಕಾಸು ಮೂಜಿ ಸಾಲ್ದಕಲ್ಲ ಆಜಿ ಎರಡೆಲ್ಲ ಬತ್ತದು ಕರೆಕ್ ಬರೋಡಿ 10 ಜನ 10 ಲಕ್ಷ ಬಿಡ್ಪವನು ಐನ ಈ ಮೂಜಿ ಸಾಲದ ಬೆರಿಕ್ ನಾಯರ್ದ ಎಲ್ಲಿಯಕ್ಕಳು ಒತ್ತೆ ಗಿಡ ಪುಳಗಳು ಅಡ್ಡಬಲ ಐದಕ್ಕಳೆಲ್ಲ ಒತ್ತೆ ಐದು ಬೆರಿಕ್ ನಾಯರ್ದ ಎಲ್ಲಿಯಕ್ಕಳೆಲ್ಲ ಒತ್ತೆ ಬರ್ಬರ್ನ ಬಲ್ಲಿ ಬೇಗ ಬೇಗ ಅವಳು ಕೊಳಕ್ಕೆ 20 ಬಸ್ ಕೈಕೋಟಿಯವ್ರನ್ನ ಚೆನ್ನೈ ಕರೆಕ್ಟ್ ಬೊಬ್ಬರಬಿಟ್ಟಿ ಯುವ ಬಂದೇವ್ರನ್ನ ಕೋಟಿ ಕರೆಕ್ಟ್
ಆತ್ಮೀಯ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ಪಾಲು ಪಡೆಯೊಂದುಲೆರೆ ಚಲನಚಿತ್ರ ನಟಿ ತುಳು ರಂಗಭೂಮಿದ ಖ್ಯಾತ ನಟಿ ರಂಗದ ರಾಜಿ ಸುಂದರ್ ರೈ ಮಂದಾರ ಮೇರೆ ಆಗಮಿಸಿದರೆ ಅವರಿಗೆ ಆತ್ಮೀಯ ಸ್ವಾಗತ ಬಯಸೊಂದಲ್ಲ. ಬುಡ್ಪೇರಾ ಹಲೋ ಓ ಬುಡ್ರೆಗೆ ಬರ್ಪುಣ್ಣ ಓ ಬುಡ್ರೆಗೆ ಬರ್ಪುಣ್ಣ రెండు సతి ప్రయత్నం మల్తా ಹಾಂ ఇత్తు ముడియర్ని ಹಾಂ నక్కడే పవన్ బడి వాళ్ళ వరకు ఇడబోడు బలి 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 అప్పడు ಬರಡು ಬರಡು ಬುಡ್ಪಲ್ಲಿ ನಾಯರದ ಮೂಜಿ ಸಾಲದ ನಾಯರದ ಎಲ್ಲಿಯ ಮೂಜಿ ಸಾಲದ ಬೆರಿಕೆ ಅಡ್ಡಬಲ ಇದಕ್ಕಲು ಒತ್ತ ಗಿಡ ಮಕ್ಕಳು ಬರೋಡಿ ಒಟ್ಟಿಗೆ ಬರೋಡು ಗಿಡಪಡು ಐನ ಬೆರಿಕೆ ನಾಯರದ ಎಲ್ಲಿಯಕ್ಕಲು ಒತ್ತ ಗಿಡ ಪರ್ಣ ಒರೋನೆ ಬತ್ತು ಗಿಡ ಒಂದು ಬೋಡು 5 ಬುಕ್ಕ ಬಲ್ಲದ ಮಲ್ಲ 4 ಸಾಲದಕ್ಕಲು ತಯಾರಾದಿ ಪೋಡಣ್ಣ
ಬಲೆ 2 ಬಾಲ್ಗಳು ಬಿಡೋಣ ಬಲೆ ಏರ್ಲೈನ್ ಉಂತವರ ಪನ್ನಡೆ ಉಂತವು ಗಟ್ಟಿ ಮಾಡಿ ಉತ್ತಲೆ ಬಲೆ ಕುಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟ್ರನೆಲ್ಲ ಚೆನ್ನೈ ಕರೆಕ್ಟ್ ಬೊಮ್ಮರಬೆಟ್ಟಿ ಯೋಬ ಅನ್ನವರನ್ನೆಲ್ಲ ಕೋಟಿ ಕರೆಕ್ಟ್ ಬಲೆ ಬಲೆ ಬಿಡೋಣ ಬಲೆ ಎಲ್ಲ ಉಂತವರ ಪನ್ನಡೆ ಉಂತಾವಡು ನಡಪ ಒಂದು ಪೊಂಡಾಪುಜಿ ಅಡೆಗುತ್ತಲೆ ಅಡೆಗುಂತಲೆ ಉಂತೋಡು ಉಂತೋಡು ಅಡೆಗೆ ಉಂತೋಡು ಉಂತೋಡು ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಉಂತೋಡು ಮತ್ತೆ ಪತ್ತೊಂದು ಪೊಂಡಾಪುಜಿ ಉಂತಲೆ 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 2 ಕರ್ತಕಲು ಉಂತಲೆ ಅಣ್ಣ ದಯಾದಿ ಬುಡುಪುನವಲು ಬುಡುಪುನಲ್ಲಿ ಪಾತಿರ್ನ ಮಾತಿರ್ಲ ಪಾತಿರ್ನ ಮೂಲು ಬುಡುಪವನಗಳೆಲ್ಲ ಬಂಗಾಪುಡು ಶಿಸ್ತಿರು ಪೋಲೆ ಅಂತ ಅದು ಸರಿಯಾದ ಪೋಯಿ ಕ್ರಮೊಟ್ಟೆ ಬಲೆ ಉಂತವರ ಮನೆ ಉಂತಲೆ 2 ಬಾಲ್ಗಳು ಉಂತವರ ಮನೆ ಉಂತಲೆ ಒಂಚೂರು ಗಟ್ಟಿ ಮಾಡಿ ಸುತ್ತಲೆ ಬಲೆ ನಡೆಗೆ ಉಂತಲೆ ದುಮ್ಮು ದುಮ್ಮು ಪೋಪನತ್ತೊಂದು ಉಂತಲೆ ನಡೆಗುಂತೋಡು ಅಡೆಗುಂತೋಡು ನಡತ್ತೊಂದೆ ಪೋರೆಜ್ ಉಂತಲೆ ಸರಿ ಮಲ್ತುತ್ತಲೆ ಅಣ್ಣ 2 ಬಾಲ್ಗಳು ಕರೆಗೆ ಮತ್ತೆ ಬರ್ತಾನೆ ಏರ್ಲೈನ್ 2 ಬಾಲ್ಗಳು ಏರ್ಲೈನ್ ಉಂತವರ ಮನೆ ಉಂತಾವಡೆ ಒಂದು ಪ್ರತಿಶತ ದುಮ್ಮು ದುಮ್ಮು 11 ಮಂಡ ಆಪುಜಿ ಒಂಜಿ 2 ಬಾಲ್ಗಳು ಅಂತ ಸಹಕಾರ ಕೊರ್ಲೆ ಒಂಜಿ ಬುಡುಪುನ ಅಂತ ಬಲೆ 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 ಲೆಪ್ಪಲೆ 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 ಏರ್ಲೈನ್ ಉಂತವರ ಮನೆ ಉಂತಾವಡು 2 ಬಾಲ್ಗಳು ಲೆಪ್ಪಲೆ ಲೆಪ್ಪಲೆ ಮೆಲಾನ ಲೆಪ್ಪಲೆ ಉಂತವರ ಪನ್ನಡೆ ಉಂತಲೆ ಅಡೆ ಉಂತಲೆ ಉಂತೋಡು ಸರಿ ಮಾಲ್ ತುತ್ತಲೆ ಉತ್ತಲೆ ಸರಿ ಮಾಲ್ ತುತ್ತಲೆ ಅಡೆ ಉಂತಲೆ ಅಡೆ ಉಂತೋಡು ನಡಪವನ್ನು ಪೋಂಡು ಆಪುಜಿ ಉಂತಲೆ ನಡೆಗುಂತವರ ಉಂತೋಡು ಅಡೇಗೆ ಉಂತೋಡು ಉಂತೋಡು ಅಡೆ ಉಂತಾರ ಅಡೆ ಉಂತೋಡು ಅಡೆ ಉಂತೋಡ ಅಂಚ 11 ಮಂಡ ಆಪುಣ ಒಂಚೂರು ಗಟ್ಟಿ ಮೇಲೆ ಸುತ್ತ ಬಿಡತ್ತೆ ಗಂತು ಬಣ್ಣಾಗ
ಬಲೆ ಗಂಟೆ ಉಂಟಲೆ ರಡ್ಡು ಬಾಲಗಳ ಮೂಲೆ ಗಂಟೆ ಉಂಟಲೆ ದುಮ್ಮ ಬೋಮನೆ ಬರ್ತಿ ಬಲೆ ಬಲೆ ಗಂಟೆ ಉಂಟಲೆ ಬಲೆ ಲೆಪ್ಪಲ ಬಲೆ ಇದು ಬಲೆ ಓಟು ಬಲೆ ಅಣ್ಣ ರಡ್ಡು ಕರ ತಗೊಳ್ಳ ಎರಲ ಉಂಟವರ ಬನ್ನಡೆ ಉಂಟದು ಕೊರಡು ನಿಖಲು ತುಂಬ ಮತ್ತೊಂದು ಮಾಡ ಆಪಜಿ ಅಡೇಗೆ ಉಂಟಲೆ ಅಣ್ಣ ನಿಖಲು ಎತ್ತುಂಟಲ್ಲ ಅక్కడ ಉಂಟದ ಅಡೇಗೆ ಅಂತ ಉಂಟಾವು ನಿಖಲು ತುಂಬಕೊಂಡು ಉಂಟ ಆಪಜಿ ಬಲೆ ಅಡೆ ಉಂಟೋಡು ಉಂಟಲೆ ಅಡೆಗುಂತೋಡು ಅಡೆಗುಂತೋಡು ಅಡೆಗುಂತಲೆ ಶಾ ಗೇಟ್ ದ ಉಲಾಯಿ ಬತ್ತನೆ ಜೋಕಲು ಈ ತರ ಪಾರು ಬರ್ರೆ ಬಲ್ಲಿ ಅಲ್ಪರಿ ಕುಲೋಂದೆ ಮಾರೆ ಎಲ್ಲರ ಗೋಲ್ ನಿಶಾಂದ ಸರ್ತು ತುಲೆಗೆ ಚೆನ್ನೈ ಕರೆತ ಬರಿಟ್ಟು ಅಂದಂದು ಲಕ್ಕದಿ ಕರವತ್ತು ಜೆಂಡಾರು ಒಂದು ಅಂದಂದು ಅಕ್ಲೆ 101 ವರ್ಪನಾತ ಜಾಗುಂಡಾಯ್ತು ಅಲ್ಪ ಎಲೆಗಾನ್ಲ ಕೇನು ಒಂಜಿ ಪನ್ ಪಿದೈಪೋಣ್ಣ ಒಂಚೂರು ಪಿದೈಪೋ ಅಲ್ಲ ಬತ್ತನ್ನೆ ಎದುರು ಕೂಡ ಚೆನ್ನೈ ಕರೆತ ಬರಿಟ್ಟು ಅಣ್ಣ ಒಂಜಿ ಅಲ್ಪ ಏರ್ಲ ಇತ್ತನ ಆ ಹುಡುಗರ ಒಂಜಿ ಪಿದಾಗಡ ಬಿಡ್ಲಿ ಪಿದೈಪಲ್ಲೆ ಸಾಬಿತ್ರಿ ಬಂಡ ಜೋಕ್ಲಾಕ್ಲ ಗೊತ್ತಾಪ ಪೊಡ್ತ ಉಪ್ಪಿದ ಆತ್ಮಲ್ಲೇ ಉಳ್ಳೆ ಮೆಲ್ಲೋಡು ಬಂಡ ಗೊತ್ತಾಪಜಿ ಸೀದಾ ಬರ್ಪಣ್ಣೆ ಅಣ್ಣ ಅಲ್ಪಡ್ದು ಏರಾಣ್ಣ ಒಂಜಿ ಪಿದಾಗಡ ಬಿಡ್ಲ ಏನು ಜೋರ್ ಗಂತ ಬನ್ನ ಗಟ್ಟಿ ಬಾಲ್ ಸುತ್ತಲ್ಲ ಮರ ರೆಡ್ ಬಾಲ್ ತಗೊಳ್ಳ ಅಡೆ ಉಂಟಲ್ಲ ಒಂಚೂರು ಸರಿ ಮೇಲೆ ಸುತ್ತಲೆ ಸುವರ್ಣ 17 ಮಣಿ ನಿಮಿಷ ಅಣ್ಣ ಓ 17 ಮಣಿ ನಿಮಿಷ ಅಂಡ್ ನಂಗೆ ಕಂಪಸ್ ನಡಮಣ ಬುಡಪವಣ ಮುಲ್ಪದ ಸುಧನ್ ನೆನೆಪೋಂದ ಎದುರುಳ್ಳೇರು ಯಾನ ಪೀರಾವುಲ್ಲೆ ಅಂಚೆ ನೆನೆಪೋಂದ 17 ಮಣಿ ನಿಮಿಷ ಅಣ್ಣ ನೆನೆಪೋಂದಾರಿ ಅರೆ ಪನ್ನಡ ಜವಾಬ್ದಾರಿ ಉಳ್ಳಿರ್ತಾರೆ ಆತೇನು ಓ 17 ಮನೆ ಆಯ್ನ 17 ಮಾ ಅಂಡೈತೆ ಏತ್ ಪತ್ತ ಲೆಕ್ಕಾಚಾರ ಪಾತು ಎನ್ಮ ಜಾಸ್ತಿ ಅಣ್ಣ ರೆಡ್ ಬಾಲ್ ತಗೊಳ್ಳ ಗಂತ ಬಣ್ಣವಂತ ಜಾಗ್ರತೆ ಮಲ್ತಾನೋಡು ಎರಲನ್ನು ಗಂಟೆ ಮಾಲ್ ತೂತಾವಡು 1 ಸೆಕೆಂಡ್ ಉಂಟಾ ಟೈಮ್ ಕೊರ್ಲೆ ನಡಪ ಒಂದೆತ್ತ ನಾಪಜಿ ರೆಡ್ ಬಾಲ್ ತಗೊಳ್ಳ
ಅಡಗುಂತೋಡು ನಡಪ ಒಂದು ಬೋಡ್ತಿ ಎರಡು ಬಾಲಗಳು ಉಂತಲೆ ನಡಗುಂತಲೆ ಅಡಗುಂತಲೆ ಜೋರು ಗಟ್ಟಿ ಮಾಡಿ ತುತ್ತಲೆ ಕೊಡ್ತಾರೆ. ಕೊಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ನೆರಳು ಚೆನ್ನೈ ಕರೆಕ್ಟ್. ಬೊಮ್ಮರಪೇಟೆ ಯುವ ಬಾಂಧವರ ನೆರಳು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್. ಚೆನ್ನೈ ಕರೆತ್ತ ಕೊಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ನೆರಳು. ಕೊಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ನೆರಳು 11:25 11:61. ಏನ್ ಬರ್ತಾರೆ ಕಡಬ SCS ನೆರಳು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ಕೋಲ್ನಾಡು ಪೀಳಿಯರ್ಕ ಭವಿಷ್ ಡಿ ಗೌಡ್ರ ನೆರಳು. ಇಂತ ಬರೀಕ್ ಈದು ಹರಿಪಿರಿಯದಗುಳ ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಪರಂಗಿಪೇಟೆ ಕಿದ್ದಬೇಟು ನೆಕ್ಕಿಲಿ ಆಡಿದಾರ ಕಾಸು ఆయన బెరీక్ అడ్డపల ఇది ఒత్తేర్లు బరుడు అయితే బెరీక్ నాయుడుదెల్లి ఒత్తేర్ల తక్కువ బొక్క పురుషోత్తుడు ఏ పలకిడవడు ಇಂದು ಬೆಲ್ಲದ ಮಲ್ಲೆಲ್ಲ ನಾನು ನಾಲ್ ಸಾಲು ಅರಿತನತ್ತ ಅಂದು ಅವ ಅವಡ ಇದು ಬೊಕ್ಕ ಕಲ್ಲಡ್ಕ ಅಬಿ ಬರುಡಿ ಈ ತರೀಕು ನಕ್ರೆ ಪವನ್ ನನೇ ಏರು ಮತ್ತೆ ಬರುಡಿದೆ ಕರೆಕ್ಟ್ ತಯಾರ ಒಂದು ಕಡಬ SCS ನೆರಳು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕೋಲ್ನಾಡು ಪೀಲಿಯಡ್ಕ ಭವಿಷ್ ಡಿ ಗೌಡ್ರ ನೆರಳು ನೆತ್ತ ಬೆರಕಿ ಈದು ಹರಿಪ್ರಿಯದಕ್ಕೆಲ್ಲ ಎರಮಾಲ್ ಪುಚ್ಚೊಟ್ಟು ಬಿಡ್ಲ ಪರಂಗಿಪೇಟೆ ಕಿದ ಬೆಟ್ಟುಲ್ಲ ನೆಕ್ಕಿಲಾಡಿದರ ಕಷ್ಟಕ್ಲ ತಯಾರಾವಡು ಐದು ಬೆರಿಕು ಅಡ್ಡಬಲ ಇದಿರಲು ಒತ್ತೆ ಇರಲು ತಯಾರಾವಡು ಐದು ಬೆರಿಕು ಬಲ್ಲದ ಮಲ್ಲ ಇರಲು ತಯಾರಾವಡು ಕಡಬ ಕೋಟಿ ಕರೆಕ್ಟ್ ಕೋಲ್ನಾಡು ಬೀಳಿಯಡ್ಕ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಕಡಬ SES ನೆರಳು ಕಡಬ SES ನೆರಳು 13:06.03 పురుషోత్తిత్తునకులు ఈ బాలే కంజిలతే బార్న ఈత పొర్లు బార్న రెడ్రడ్డకాయ ఉండుందండ తాటి అండ్ల బొట్టోడు నీకులు ಅನ್ನ ನಾಯಡದಲ್ಲಿ ಒತ್ತೆ ಇಲ್ಲಿ ಬುಡೋರ್ಚಿನ ಮಣ್ಣತ್ತ ಅವೇರು ಬುಡ್ನತ್ತ ಆತ್ಮಕ್ಕ
ಅಗಳು ಗಿಡಪೇರ ಸುರುಮಲ್ ಜೊಕ್ಕ ಇದಕ್ಕೆ ಅಂದಾಜ ಇನ್ನ ಅದು ತೂತಿಜೆ ಅಂಕ್ಲ ಗಿಡಾವಡ್ ಪುರ್ಸೋತನ ಗಿಡಾವಡ್ ತೊಂದ್ರೆ ನಾಯರದ ಸಾಲದ ಇರಲಿಲ್ಲ. ಇದು ಹರಿಪ್ರಿಯ ನಿಲಯ ಬಾಬು ಗೋಪಾಲ್ ದೇವಾಡಿಗರನೆಲ್ಲೂ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಎರ್ಮಾಲ್ ಪುಚ್ಚೊಟ್ಟು ಬೀಳು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜ ನಂಬರ್ದಿರ್ಲು ನೆತ್ತ ಬೆರಕು ಪರಂಗಿಪೇಟೆ ಕಿದೆ ಬಿಟ್ಟು ದಕ್ಕಲ್ಲ ನೆಕ್ಕಿಲಾಡಿ ದರ್ಖಾಸ್ತು ತಕ್ಕಲ ತಯಾರವಡು ನಾಯರ್ ಬಗರ್ಲಿ ಅಣ್ಣ ನಾಯರ್ ಬಗರ್ಲಿ ನಿಖಿಲ ಅಡ್ಡಬಲ ಇದು ಒತ್ತೆ ಇರಲು ಬರಡು ಅಣ್ಣ ನಿಖಿಲ್ ನಾಯರ್ ಪಕರ್ಲಿ ಹಾ ಬೆಳೆ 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 ಹಲೋ ಅಣ್ಣ ಪುತ್ತೂರ್ದ ಗೇಟ್ ಬಂದ ಇನಿ ಮುಟ್ಟ ಒಂಜಿ ಜೊತೆ ಇರ್ಲೇನೆ ಎಷ್ಟ ಬುಡ್ದಪ್ಪ ಏರ ಅವ್ರಿಗೆ ಅಣ್ಣ ಬೇಜಾರ ಅಂತ ನೋಡಿ ಉಮೇಶ್ ಕರ್ಕೇರ್ರೆ ಹಲೋ ದಾದಾವೆ ರಂಡಿ ಜೊತೆ ಇರ್ಲು ಬತ್ತ ನಿಖಲ್ ಬಲಿ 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 ಸಾಲದಿರಲಿ ನಾ ತಡ ಮಲ್ಪೇರಜ್ಜಿ ಬಲಿ ಹಲೋ ಸುಧಣ್ಣ ಓ ಅಡ್ಡಪಲದ ಒತ್ತೆ ಇರಲಿನ ಬೆರಿಕು ನಾಯರದ ಬಲ್ಲದ ಮಲ್ಲ ಇರಲಿನ ಸಾಲು ಬಲ್ಲದ ಮಲ್ಲಕ್ಕಲ್ಲಿ ಬರೋಡು ಹಲೋ ಹಲೋ ದಾರ ಇಂಜಿನ ಕತೆ ಎಂದು ಒತ್ತೆ ಇರಲ್ಲ ಸಾಲದಿರ್ಲು ಏರುಳ್ಳೇರು ಇದು ಹರಿಪ್ರಿಯ ನಿಲಯ ಬಾಬು ಗೋಪಾಲ್ ದೇವಾಡಿಗರನೆಲ್ಲೂ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜ ನಂಬರ್ದಿರ್ಲು ಹಲೋ ಹಲೋ ಕೋಡ್ ಹಿಡಿದ ಬೊಕ್ಕ ಒತ್ತೆ ಇರ್ಲಿಕ್ಕೆ ಪೂರ ಅವಕಾಶ ಕೊಡ್ತ ಅಂದು ಅವಕಾಶ ಕೊರ್ತು ತೂಕ ಈತ ಕಂಬಳೋಡ್ ಕೊರ್ತು ನಾಲ್ ಐನ್ ಜೊತೆ ಮಿತ್ತಿತ್ತನ ಒತ್ತೆ ಕೊರ್ತು ಜಾ ಅಂದಂದು ಕೋಡ ಹಾಕಲ್ದ್ರೆ ವಿಶೇಷವಾದ ವಿನಂತಿ ಇತ್ತೀನಿ ಎಂಕಲ್ ತಡಮಲ್ ಪೂಜೆ ಅನ್ಪಣ್ಣ ವಿನಂತಿ ಇತ್ತು ಅಂಚಾದ ಮಾತಾಡಿಗಳು ಒತ್ತೆ ಕೊರ್ತ ಅಣ್ಣ ಕೊರ್ತು ದಾದ ಪ್ರಯೋಜನ ಅಂದು ನೀನು ಗಂಟ ಅವಡತ್ತ ಕೊಡ್ತೇರೆ ಇದು ಹರಿಪ್ರಿಯ ದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಎ ಚೆನ್ನೈ ಕರೆತ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಒಂದನೇ ನಂಬರ್ ದೇರ್ಲು 1171 11.71 ಪರಂಗಿಪೇಟೆಗೆ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳರನ್ನೆಲ್ಲೂ ಚೆನ್ನೈ ಕರೆಕ್ಟು ಕೋಟಿ ಕರೆಕ್ಟ್ ನೆಕ್ಕಿಲಾಡಿ ದರ್ಖಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವ್ಯರನ ರೆಡ್ಡೆ ನಂಬರ್ ತೆರಲು ನೆತ್ತ ಬೇರೆ ಅಡ್ಡಪಲಾಯ್ದ ಒತ್ತೆ ಇರಲು ಬರಡು ಐತೆ ಬೇರೆ ಬಲ್ಲದ ಮಲ್ಲ ಇರಲು ಸಾಲು
ಇಷ್ಟೇ ನಾಯರ್ದು ಇಲ್ಲಕ್ಕಲು ಒತ್ತೆ ಬೋರ್ಡ್ ಒಂದು ಪಂಡಿರ್ಗೆತ್ತ ಹನ್ನೊಂದು ಒಂಜಿ ರಡ್ಡು ಜೊತೆ ಗಿಡ ಇರು ಮಾತೆಲ್ಲ ಒಟ್ಟಿಗೆ ಬತ್ತಂದು ಒತ್ತೆ ಹಾಕಲ್ಲ ಖುಷಿ ಪ್ರಕಾರ ಬತ್ತಂದು ಒತ್ತೆ ಕೊರ್ರೆ ಹಾಪಣ ಇತ್ತು ಬರ್ತು ಕಾಣಲ್ಲ ಒಂಜೊಂಜೆ ಜೊತೆ ಬರೋಂದುಲ್ಲೇರತ್ತ ಅಂಚ ಆಪು ಜವು ಬೋರ್ಡ್ ಬಂಡ್ಪುಲ್ಲ ಹಾಕಲ್ಲ ಈ ಕೊಂಚ ಪೊರ್ಲು ಸಾಕಾರ ಕೊರ್ನು ಮಾತ್ರ ಆತ ಮಾತಲ್ಲ ನಾಯರ್ ಬಗರ್ಲೆ ನಿಖಲ್ ನಾಯರ್ ಬಗರ್ಲೆ ಹಲೋ ಹಲೋ ಈ ವರ್ಷದ ಈತನೇಟ ನಡತನಂಚನ ಕಂಬಳಲ್ಲಿ ಪೂರ ಭಾರಿ ಆತ ತಡ ಆತನು ಪುತ್ತೂರು ಕಂಬಳನ ಐನೊಂಜಿ ಸರಿ ಮಲ್ಪೆರೆ ಆಪಣ ಪ್ರಯತ್ನ ಬತ್ತನು ಓ ಹಲೋ ಮೈಕ್ ಏನೊಂದು ನೋಡಿ ಮೈಕ್ ಏನೊಂದುಂಡು ಎರಡು ಗಂತು ಬತ್ತನ ಎರಡು ಬುಡುಪುಣೊಂಜಿ ಅಂತಗು ಬಣ್ಣಾಗ ದಾದ ನನ್ನ ಪರಂಗಿಪೇಟೆಗೆ ಬಿಟ್ಟದಕ್ಕೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನೆಕ್ಕಿಲಾಡಿ ದರಖಾಸ್ತಕ್ಕಳು ಅಡಿ ಉಂತಲೇ ಬಲೆ ನಿಖಲ್ಲ ಬಲೆ ಹಲೋ ಹಲೋ ಯಾಕಾಡ್ ಬಂತಾರಿ ಬುಡು ಪೇರೆಂದು ಮತ್ತೆ ದಾಯ ನೀರು ನಡುಕು ಬತ್ತ ನನ್ನೈತ ಅಲ್ಪ ಉಂತಲೇ ಇರಲಿ ಗಂತಡೆ ಬಿಡ್ತೇರೆ ಪರಂಗಿಪೇಟೆಕ್ಕಿದೆ ಬಿಟ್ಟು ಧನುಷ್ ಧರ್ಮಣ ಮಡಿವಾಟರ್ನೇರು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವ್ಯರ್ನ ರಡ್ನೇ ನಂಬರ್ದಿರ್ಲು ಕೋಟಿ ಕರೆತ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವ್ಯರ್ನ ರಡ್ನೇ ನಂಬರ್ದಿರ್ಲು 1180 11.80 ಹಲೋ ಓ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡು ಕರೆ ಕಂಬಳ ಕೂಟೋಡು ನಾಯರ್ದಲ್ಲಿ ವಿಭಾಗಗಳು 75 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ 14 ಜೊತೆಯಲ್ಲಿ ಕೂಟೋಡು ಬರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚೀಟಿದೆಪ್ಪರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರು ಅಡ್ಚಿಲ್ ಕುಂಜಾಲ್ ಧನ್ಯಶ್ರೀ ಹರೀಶ್ ನಾಯ್ಕರು ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಳು ಗುತ್ತು ಸದಾನಂದ ಗೌಡ್ರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರು ಎಳತ್ತೂರು ನಡಿಯಾಲು ಗುತ್ತು ಗುರುಪ್ರಸಾದ್ ಶೆಟ್ರು ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಿ ಎರ್ನ ಪರವಾದ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರು ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರು ನರಿಕೊಂಬು ಕೆದ್ದೇಲು ಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರ 2ನೇ ನಂಬರ್ದಲ್ಲಿ ಪರವಾದ ನರಿಕೊಂಬು ಕೆದ್ದೇಲು ಗುತ್ತದಕ್ಕಲು ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ರು 2ನೇ ನಂಬರ್ದಲ್ಲಿ ಪರವಾದ ಉಳೆಪಾಡಿ ಪುಲ್ಲೋಡಿ ಬೀಡುದಕ್ಕಲು ಶ್ರೀ ಪೊಳಲಿ ಮುಗರು ಗುತ್ತು ನಿತಿನ್ ದಿವಿನ್ ರೈಕಲು ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ರು ಕೊಡವರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರು ಪಣವಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರು ಕಡಬ SC ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವ್ಯರು ದೈದೀದ್ ಬರುಡಣ್ಣ ಮುನಿಯಾಲು ಅಡ್ಚಿಲ್ ಕುಂಜಾಲು ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ಪುತ್ತೂರು ಸರೋವರ ಎಳತ್ತೂರು ನುಡಿಯಾಲು ಗುತ್ತು ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಿ ಅನಂತಾಡಿ ನರಿಕೊಂಬು ಕೆದ್ದೇಲು ಗುತ್ತು ಉಳೆಪಾಡಿ ಪುಲ್ಲೋಡಿ ಬೀಡು ಬಿ ಶ್ರೀ ಪೊಳಲಿ ಮೊಗರು ಗುತ್ತು ಉಡುಪಿ ಕಕ್ಕುಂಜೆ
ಕೊಡವೂರು ಕಂಬಳಕಟ್ಟ ಪಣೋಲುಬೈಲು ಬಂಡಾರದ ಮನೆ ಕಡಬ ಎರ್ಮಾಳು ಪುಚ್ಚೊಟ್ಟು ಎ ನೆಕ್ಕಿಲಾಡಿ ದರ್ಕಸ್ಬೋಳಂತೂರು ಬಜಗೋಳಿ ಶಂಕರ್ ರೈತರಿಗೆ ಬರೋಡು ಶಿವನಾಥ ರೈ ಸಾಯಿ ರಾಯಿ ದರ್ಶನ್ ಏರಪ್ಪ ನಮ್ಗೆ ಲೆತ್ತದ ಬಚ್ಚುನತೆ ಇಡೀ ಮಾತ ಕಂಬಳಡ್ಲ ಭಯಂಕರ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಅಲ್ಲಿಗೆ ಎಲ್ಲಿ ಬಂದ ಬರೋಡು ಗೊತ್ತೀಜ ಭಾಗದ ಒಂಜಿ ಪ್ರಮುಖ ವ್ಯಕ್ತಿಯಾದ ಜನಮಾನಸ ಕೊಂಜಾತ್ ಉಪಕಾರ ಮಲ್ಪಡಾರು ಶಿವನಾಥ ರೈ ಬೇಗಿನ ಗೊತ್ತು ನಮ್ಮ ಕಂಬಳಕೂಟು ಆಗಮಿಸಿದರೆ ಅಲ್ಲಿ ಅತ್ಯಂತ ಗೌರವಪೂರ್ವಕವಾದ ಕಂಬಳ ಸಮಿತ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದು ಉಡುಪಿ ಕುಂಜದ ಒತ್ತೇರ್ಲು ಉದ್ಯಮಿಲ್ಲತ ಕುದ್ರೆಪಾಡ್ಯ ದಯಾನಂದ ಶೆಟ್ಟಿ ರೈ ಆತಾರೆ ಶ್ರೀಯುತ ದಯಾನಂದ ರೈಕಲ್ ಬುಳುವಾರದ ಪ್ರಣಾಮ್ ಎಂಟರ್ಪ್ರೈಸಸ್ ಮಾಲಕೇರಿ ಹಲೋ ನಕ ಮಾತಿನ ಪ್ರೀತಿದಾರ ದಯಾನಂದ ರೈಕಲ್ ಕಮಲಕೂಟ ಆಗಮಿಸಿದರೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ ಹೆಣ್ಮ ಜೊತೆ ಶಿವಪ್ರಸಾದ್ ಶ್ರೀಯುತ ಶಿವಕುಮಾರ್ ಕುದ್ರೆಪಾಡಿ ಉದ್ಯಮಿಲು ನಮ್ಮ ಪುತ್ತೂರದ 33ನೇ ವರ್ಷದ ಕೂಟ ಆಗಮಿಸಿದರೆ ಅತ್ಯಂತ ಗೌರವಪೂರ್ವಕವಾದ ಕಂಬಳ ಸಮಿತ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದಿಲ್ಲ ಶ್ರೀಯುತ ಲೋಕೇಶ್ ಕಾಟಿಪಲ್ಲ ನಮ್ಮ ಪುತ್ತೂರದ ಕೂಡ ಆಗಮಿಸಿದರೆ ಅರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಕೂಟವು ಸ್ವಾಗತ ಮಲ್ತೊಂದಿಲ್ಲ ಉರುವಾಲು ನಾಲ್ಕಾಲು ದಕ್ಕಲ್ನ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ నన్ను నీకులు పండించారు అర్జీలు కుంజాల నాయర్దెల్లేర్లు ಅಣ್ಣ ಒತ್ತೇರ್ಲು ಮಾತ ಬತ್ತು ಜಾಕರೆ ಖಾಲಿ ಅಪ್ಪನ ಬಲ್ಲದ ಮಲ್ಲೆರ್ಲು ಸಾಲ್ಲೆರ್ಲು ಬಲೆ ಒತ್ತ ಗಿಡವನಗಳು ಬರ್ಪನ್ನ ಕೂಡ್ಲೆ ಬರೋಡು ಈಗಿನ ಬಲ್ಲ ಮಲ್ಲೆರ್ಲಿ ತೊಂಬಂಗ್ಳು ಕರೆಕ್ ಬೊಕ್ಕ ಒತ್ತ ಗಿಡ ರಜ್ಜಿ
ಒಂಚೂರು ಜಲ್ದಿ ಮಲ್ಪಲಿ ಓದ್ತಾ ಇರ್ಲತ್ತಾ. ಹಲೋ ಓ ಇದು ಏನು ಕರೆಕ್ಟ್ ದಾನ ಕತೆ ಡಬಲ್ ಆಯ್ತು ಓದ್ತಾ ಇರ್ಲಿಲ್ಲ. ರಾಧಾಕೃಷ್ಣ ಆಳ್ವೇರು ಹಿಂಗೆ ಡಬಲ್ ಆಯ್ತು ಓದ್ತಾ ಇರ್ಲಿ ಮತ್ತೆ ನಮ್ಮ ಕಂಬಳ ಸಮಿತಿಯ ಸದಸ್ಯ ರಾಜ್ಯಕ್ಕೆ ಬೇತೆ ಬೇತೆ ಸ್ಥಾನಮಾನಕ್ಕೆ ತಂದು ಕೊಕ್ಕಡದ ಕುಳ್ಳ ಕುಳೂರು ಪಯ್ಯಲ್ದ ಕುಳ್ಳ ಭಾರತೀಯ ಜನತಾ ಪಕ್ಷದ ಹಿಡ್ಬಕ್ಕ ಮೂರ್ತಿ ಕೆಳಗಿನ ಮನೆ ತಕ್ಕುಳ್ಳ ಮಾಣಿಗುತ್ತದ ಕುಳ್ಳ ರೋಟರಿ ಕ್ಲಬ್ ವೀರಮಲೆ ಕುರ್ನಾಡು ಭಂಡಾರದ ಮನೆ ನಂದಳಿಕೆ ಬಿ ಹತ್ತೂರು ಬಿ ನಮ್ಮೊಟ್ಟಿಗೆ ಪುನಃ ರಾಧಾಕೃಷ್ಣ ಆಳ್ವೇರೇನೆ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ ವರದ ಅನ್ನ ತಪ್ಪುಲು ಸರಿ ಸತ್ತಿ ಬರ್ತಿ ಬೊಡ್ಚಿಂದು ಕೃಷ್ಣ ಪ್ರಸಾದ್ ಆಳ್ವೇರು ಅರೆಗೆ ಶಾಲ್ದ ಮಾನಾಜಿಗೆ ಮಲ್ಪೋಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ ನಕ್ರೆ ಹರಿಸೇರಿ ತೆರಗೆ ಬರೋಡು ಸುಳ್ಯದ ರೇಂಜ್ ಫಾರೆಸ್ಟ್ ಆಫೀಸರ್ ಶ್ರೀಯುತ ಮಂಜುನಾಥ್ ಪುತ್ತೂರದ ಕೂಟಕ್ಕೂ ಮುಖ್ಯ ಅತಿಥಿಯಾದ ಆಗಮಿಸಿದ್ದಾರೆ. ಅರೇನು ಅತ್ಯಂತ ಗೌರವಪೂರ್ವಕವಾದ ಕಮಲದ ಉಪಾಧ್ಯಕ್ಷರು ಶ್ರೀಯುತ ಶಿವರಾಮ್ ಆಳ್ವ ಸಾಜ ಕರ್ಣ ಪ್ರಭಾಕರ್ ಒತ್ತೇರ್ಲು ಬೀತಿಡಿ ಕೂಟಕ್ಕೂ ಸ್ವಾಗತ ಮಲ್ತೊಂಡು ಬಣ್ಣದು ಶಿವರಾಮ್ ಆಳ್ವ ಬಲ್ಲಮಜಲ ಗುತ್ತಾರ್ಡರ ವಿನಂತಿ ಮಲ್ತೊಂದುಲ್ಲೆ ಭಲೆ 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 ಒತ್ತ ಗಿಡ ಬರ ಕೂಡ್ಲೆ ಮೇಲೆ ಪೂರ ತೂರಾಡು ಅಂತ ಒಂದು ಆಪಿಡ ಮತ್ತ ಈಜಿನ ಬಲದೆಲ್ಲ ಮಗ ಒತ್ತ ಗಿಡ ರೈತಿ ಬರ್ಬಾರ್ದ ಬಲೆ എന്ത് പനത്ത് ചേറ് ഉളിപ്പാടി പുള്ളോടി പോയിടുവാ വാ ಹಲೋ ಬರ್ಪಿ ಶನಿವಾರ 31ನೇ ತಾರೀಕು ದಾನಿ ಮೂಡುಬಿದಿರದ ಕೋಟಿ ಚೆನ್ನೈ ಜೋಡಕರೆ ಕಂಬಳ ಐತೆ ಮಿತ್ರ ಶನಿವಾರ 7ನೇ ತಾರೀಕು ಆಯ್ಕೆಳ ಭಾವದ ಉದ್ಯಮಿಲು ಈ ವರ್ಷದ 5ನೇ ವರ್ಷದ ಕಂಬಳ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮತ್ತೊಂದಲ್ಲ ಕಾಂತಾಬಾರೆ ಬುಧಾಬಾರೆ ಜೋಡು ಶಶಿಕಿರಣ್ ರೈ ಮುಜಿಬೈಲು ಮಹೋತ್ಸವದ ಆಚರಣೆ ವಿಶೇಷವಾದ ಮಧ್ಯಾಹ್ನ ಸ್ವಾಗತ ವಿನಂತಿ ಬತ್ತಿನಗಳಿಗೆ ಜೊತೆಗೆ ಬಂಗಾರದ ಪದಕದೊಟ್ಟಗೂ ಎಂಜಿನ ಮಲ್ಪಿರಕ್ಕೆ ನಗದು ಬಹುಮಾನ ಎಲ್ಲ ಉಂಡು ಅಂಚ 5ನೇ ವರ್ಷದ ಕಂಬಳನ್ನು ವಿಶಿಷ್ಟ ರೀತಿಯ ಆಚರಣೆ ಮಲ್ಪನ ಚಿತ್ತನ ಒಂದು ವ್ಯವಸ್ಥೆಯನ್ನು ಐಕಳ ಭಾವದ ಕಂಬಳ ಸಮಿತಿದಕ್ಕಲು మరి మళ్ళీ ಯೋಚನೆ ಪಾಡೊಂದುಲ್ಲೇರು ಬಹುಶಃ ಕಂಬಳ ಕ್ಷೇತ್ರದ 5 ವರ್ಷ ಆಚರಣೆ ಮಲ್ಪುನಂಚಿನ ಸುರೂತ ಕಂಬಳ ಆಯ್ಕೆಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡು ಕರೆ ಕಂಬಳ ಕೂಟ
ಹಲೋ ಓ ಓ ಓ ದಾದ ಕತೆ ಇಂಚಿ ನಂದು ಓ ಕತೆ ದಾದ ಕತೆ ಒತ್ತದ ಅಲ್ಲೇ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಬಲ ಇದೆಯಲ್ಲ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಬಲ ಇದು ಒತ್ತೇ ಇರಲು ಕೋಟಿ ಕರೆಕ್ಟ್ ಬರೋದು ಪುನಃ ಇರುವೈಲು ದೊಡ್ಡ ಗುತ್ತು ಅಣ್ಣ ಆಯುರ್ದೇರ್ಲಿನ ಕರೆದೆಪ್ಪೆರೆ ಜತೆದೆಪ್ಪೆರೆ ಅನಂತಾಡಿದಕ್ಲು ಉಳೆಪಾಡಿ ಪುಲ್ಲೋಡಿ ಬೀಡಿದಕ್ಲು ಪೊಳಲಿ ಮೊಗರು ಗುತ್ತುದಕ್ಲು ಕೊಡವೂರು ಕಂಬಳ ಕಟ್ಟದಕ್ಲು ಪಣೋಲಿ ಬೈಲ್ದಕ್ಲು ಬಲ್ಲದ ಮಲ್ಲೇರ್ಲು ಬಲ್ಲದ ಮಲ್ಲೇರ್ಲು ಕೊಕ್ಕಡದ ಕುಲ್ಲ ಕುಳೂರು ಬೈಯಲ್ಲ ಕುಲ ಬೆಲೆ ಕೆರೆಕ್ ಬೆಲೆ ಶ್ರೀಪಾಳಲ್ಲಿ ಮೊಗರು ಗುತ್ತು ನಿತಿನ್ ದಿವೀಂದ್ರ ಈಗಲ್ನರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ನಾಟಪಲ ಇದು ಓದ್ತಾ ಇರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ನಡ್ಡಪಲ್ಲ ಇದು ಓದ್ತಾ ಇರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಅಂದಣ್ಣ ಒಂದು ಹೊಸತ್ತು ವಿಷಯ ನಾವು ಹತ್ತು ಮೂಲ ಮಂಜುಟ್ಟಿದ ಕತೆ ಅಣ್ಣ ಬಲ್ಲದ ಮಲ್ಲೇರ್ಲು ಬಲೆ ಒತ್ತಿದಕ್ಕೆ ಲಿಪ್ಪು ಜಯಂಗಳು ಬತ್ತರ್ನ ಗಿಡ ಕೊರ್ಪನಾತೆ ಬಲ್ಲದ ಮಲ್ಲೇರ್ಲು ಕುಳೂರು ಪೈಯಲ್ಲ ಕುಲ ಕೊಕ್ಕಡದ ಕುಲ ಭಟ್ಕಳ ಪಾಂಡು ಹಾ ಏನು ಹೊಸ ಕತೆ ಇದು ಹಲೋ ರಾಜವಣ್ಣ ಹಲೋ ಓ ನಮಸ್ಕಾರ ರೀ ನಮಸ್ಕಾರ ಶರಣ್ ರೀ ಶರಣ್ರಿ ನಿಮ್ಮೂರ್ನಾಗೆಲ್ಲ ಸೌಖ್ಯಲ್ರಿ ಯಾವಾಗ ಬಂದ್ರಿ ನಾನು ಇದು ಬೆಳಗ್ಗೆ ರೈಲ್ ರೀ ಬಂದೆ ಹೌದಾ ಹೆಂಗಿದೆ ಸಮಾಚಾರ ಸಮುದ್ರ ದೌಡಾಗಿ ಬಂದಿದ್ದೀನಿ ಏನು ಕೆಲಸ ಆಗತ್ತಿಲ್ಲಯ್ಯ ಉಳ್ಳಾಗಡ್ಡಿ ಹೆಂಗಿದೆ ಏನು ಮನೆ ಕಡೆ ಎಲ್ಲ ಚೆನ್ನಾಗಿದ್ದಾರೆ ಬೆಳೆ ಗಿಳೆಲ್ಲ ಚೆನ್ನಾಗಿ ಬರ್ತಿದ್ಯಾ ಬೆಳೆ ಗಿಳೆ ಮಳೆ ಜಾಸ್ತಿ ಆಗಿ ಎಲ್ಲ ಹೋಗೈತೆ ಅದೇ ಹೆಂಡ್ರು ಮಕ್ಕಳೆಲ್ಲ ಚೆನ್ನಾಗಿದ್ದಾರ ಹೆಂಡ್ರು ಮಕ್ಕಳಿಗೆ ಪರವಾಗಿಲ್ಲ ಕೇಳಿದೆ ಅಂತ ಹೇಳಿ ಅಲ್ಲಿ ಸಾವುಕಾರ ಇದ್ದಾರೆ ರಾಜವಣ್ಣ ಓ ಕರೆಂಟ್ ಕೊಂಡ ಇರ್ಲಿ ಕರೆಕ್ಟ್ ಬಣ್ಣಗೂ ಚೂರು ತಡ ಹಾಪುಡು ಬಲ್ಲದ ಮಲ್ಲಕಲ್ ತೋಜೀರು ಯಾಕಡೆ ಮತ್ತ ಬಾರಿ ಪಂಡ ಹಲೋ ಓ నువ్వు ఊరు అకల్నాతికి కొంచెం లెక్కాచారు అవు సాలు బుడ్డనగా ఈత పడతావు ముందు బుడ్డనగా ఆత పడతావు இந்த ಅಕಲ್ನಾತಿಕುಲು ಒಂದೊಂದು ಲೆಕ್ಕಾಚಾರ ಮಲ್ಪು ಏರ್ಲ ಎಕಡೆ ಎಂಜಿನ ಮಾಡದಕ್ಕಲು ಬಾರಿ ಬೇಗ ಸಾಲು ಬಿಡಿಯರು ಐದು ಬೊಕ್ಕದಕ್ಕಲು ಲೆಕ್ಕಾಚಾರ ಏನ್ ಚೈತನ್ ಮಂಡ ಒಂದು ತಡಾವು ನಮ್ಮೊಂಚೂರು ತಡಾದ ಪೊಂಡ ಯಾವ ಒಂದು ಅಕಲಕಲ್ ನಾವು ಲೆಕ್ಕಾಚಾರ ಈ ಲೆಕ್ಕಾಚಾರೋಡು 159 ಜೊತೆ ಇರಲಿ ನಕಲು 10 ನಿಮಿಷ ತಡ ಮಲ್ತಂದ್ರೆ 7 ಗಂಟೆ ಕಂಬಳ ತಡ ಹಾಕೊಂಡು ಕೆಲವು ಇರ್ಲಿಗೆ ಒಂಜಿ ಆಜಿ ಸಾಲು ತಿಕ್ಕಂಡೆ ಅವು 1 ಗಂಟೆ ಬೋಡೆ ಹಾಕ್ಲಿ ಕರೆಕ್ಟ್ ಅತ್ತ ಏನಂತ ಪುದರ್ ಬಂದ್ಬಿಡ ಬಡ್ಸಿ ಅವ ಏರ್ ತಡ ಮಲ್ತಿರ ಹಾಕ್ಲಿ ಗೊತ್ತುಂಡವು ಅಂಚಿತನ 14 ಗಂಟೆ ಅಲ್ಪ ವೇಸ್ಟ್ ಆಗ್ಬಿಡು ನನ್ನ ಮಕ್ಕಳಿಗೆ ಸಾಲ್ ಮಾಡಿದ ಹಾಕ್ಲಕ್ಕಲ್ಲ ಕರೆಕ್ಟ್ ಹೊರಗಿಡ್ಯಾರ ಏನೋ ಕೊರಡು
ಬಳ್ಳದ ಮಲ್ಲಕ್ಕಳನ್ನ ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ದೇವಾಡಿಗೆಲ್ಲ ಕೂಳೂರು ಪೈಯಲು PR ಶೆಟ್ರಲ್ಲ ಬರಡು ದಿಕ್ಕಲು ಕರೆಕ್ಟ್ ಬರಡು ಐನ ಬೇರಿತ್ತ ಸಾಲದಾಗಲಿ ಕೂರ್ನಾಡು ಗುತ್ತು ಬಂಡಾರದ ಮನೆ ತಗಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಅಡ್ಡ ನಂಬರ್ ಇರಲ್ಲ ಅತ್ತ ಐದು ಪಕ್ಕ ಮೂಲ್ಕಿ ಕೆಳಗಿನ ಮನೆಲ್ಲ ಮಾಡಿ ಗೊತ್ತಿಲ್ಲ ಮೂಲ್ಕಿ ಕೆಳಗಿನ ಮನೆ ಸಂಸ್ಥಾಯ ಬೇರಲ್ಲ ಮಾನಿ ಗುತ್ತು ಸಚಿನ್ ರೈಕಲ್ಲ ಐದು ಪಕ್ಕ ಕುರುನಾಡು ಬಂಡಾರದ ಮನೆ ತಗೊಳ್ಳ ನಂದಳಿಕೆ ತಗೊಳ್ಳ ಐದು ಪಕ್ಕ ಹತ್ತೂರು ಮನ್ಮತ ಜಯಸೇಟ್ರಲ್ಲ ಮಾಲ ಆನಂದ ನಿಲಯ ತಗೊಳ್ಳ ಬೇರೆ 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 ಮರಳು ಪಣೋಲಿ ಬೈಲ್ ದಕ್ಕಲ್ಲ ಕೊಡವೂರು ಕಂಬಳ ಕಟ್ಟದಕ್ಕಲ್ಲ ಕರೆದೆ ಪೇರು ಚೀಟಿದ ಪೇರು ಬರೋಣ ಬೊಕ್ಕದಕ್ಕಲ್ ಪೂರ ಕಾತೊಂದು ಇರ್ಮಲು ಏರು ದಾನೆ ಕತ್ತೆ ಮೇಲೆ ಮಂಜೋಟಿ ತಯಾರಾವಡತ್ತೆ ಇರ್ಲೇನು ಬರ್ತಾರೆ ಬುಚ್ಚೋಟು ಬೀಡು ಎರ್ಮಾಳು ಬುಚ್ಚೋಟ್ ಬೇಡ ಬಲೆ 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 ಗಂತು ಬಲೆ ಬಲ್ಲದ ಮಲ್ಲಕ್ಕಳು ಸಾಲು ಬತ್ತೋಳು ಕರೆಕ್ಟ್ ಬರಡು ಬಲ್ಲಣ್ಣ ಪ್ರಕಾಶ್ ಶೆಟ್ರ್ ಉದ್ಯಮಿ ಬಲ್ಲ ಬಲ್ಲ ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ದೇವಾಡಿಗೆರ್ಲ ಕೂಳೂರು ಪೈಯಲ್ PR ಶೆಟ್ರಲ ಸ್ವಾಗತ ಕೋರಂದು ಎರ್ಲು ಕರೆಕ್ಟ್ ಬೈಜಗೆ ಕೂಡಲೇ ಬರಡು ವಿಕ್ರಮ್ ಈ ವರ್ಷದ ಇಡೀ ಕಂಬಳಡು ಕತೆ ಕೇಳನೆ ನಮಕ್ ಅದೇ ಅಕುಲು ಅಕಲ್ನಾತಿಗೆ ಇಪ್ಪನು ನಮ್ಮತಿಗೆ ಇಪ್ಪನು ಅಂಚ ವಿಷಯ ದಾನೆ ಮತ್ತೆ ಆಪಣೊಂದು ಆರೋಗ್ಯ ಹಾಳಾಪುಂಡ ಏರ್ನ ಆಪಣೊಂದು ಅಕ್ಲೆಗಳ ಗೊತ್ತಾವಡು ಯಾನ್ ಕೋಡೆಲ್ಲ ಪಂತೆ ಇನ್ನಿಲ್ಲ ಕೂಡ ನೆನಪು ಮಲ್ತಂದುಲ್ಲೆ ರಡ್ಡು ಕಂಬಳದ ರಡ್ಡು ಸಂಗತಿ ಆಂಡು ಅದೇ ನಿದ್ರೆ ಕಜ್ಜಿರ್ದು ಒಂದು ವಾಹನಕ್ಕೆ ತೊಂದರೆ ಆತ ನಕಲಿನ ದೇವೇರ್ ಕಾತಿರೋ ಬೇತೆ ವಿಷಯ ಅಣ್ಣ ನರಮಣ್ಣೇನು ಆಲೋಚನೆ ಮಲ್ಪೋಡು ರಡ್ಡು ದಿನ ಕಂಬಳ ಮಲ್ತೊಂದು ಆ ಎರ್ಲಿನ ಪರಿಸ್ಥಿತಿ ಆ ಎರ್ಲಿನ ಯಜಮಾನ ನಕಲ ಎರ್ಲಿನ ಒಟ್ಟಿಗೆ ಇತ್ತು ನಕಲ ಗಿಡವ್ ನಕಲ ಈ ಪೂರಾ ಪರಿಸ್ಥಿತಿನ ಆಲೋಚನೆ ಮಲ್ಪೋಡು ಒರಿ ಅಂದು ನಮ್ಮಡಪ್ಪನೆ ಉಳ್ಳೇರ್ಮೂಲು ಆ ಪರಿಸ್ಥಿತಿನ ಎನ್ನನಾಗ ಈ ಕಂಬಳಕ್ಕೆ ಪೋಯಿನಕಲ್ಲ ಕತೆ ಎಂಜಿನ ಅಂದ್ರೆ ಇಲ್ಲದ ಕಲ್ಕೊಂಡೊಂದು ಆಲೋಚನೆ ಮಲ್ಪನ ಪರಿಸ್ಥಿತಿಗೆ ಎತ್ತದಿಲ್ಲ ನನ್ನ ಇಲ್ಲದಾಗಲೇ ಗೊತ್ತಾಗ ಬಿಡ್ಬಿಡ್ತಾರೆ ಪೋಡ್ಚೀರಂದು ఒక రడ్ దిన ఈ దొమ్ము ఈ నిద్ర కజ్జర దాయగావే మనిషి అదే ఎర్లే నా పరిస్థితి ఏంటి ನಾವು అందే నేను దాయ అర్థమల్ తొంజరింది అంద చెప్పజతి నరమని అత్త అంతోజనింక్ అంచ ఆండే ಅಣ್ಣ ಕೂಳೂರು ದಾಖಲು ಬರ್ತಾರೆ ಬೊಗಂಜ್ ಬಲ್ ದಾಖಲು ಬರ್ತಾರಾ ನಮ್ಮ ಕೂಳೂರು ದಾಖಲು ಬರ್ತಾರೆ 33 ಶ್ರೀಲಕ್ಷ್ಮಿ ಕಂಬಳಕೋಟಗು ಬೆಂಗಳೂರದ ಪ್ರಸಿದ್ಧ ಉದ್ಯಮಿ ಆಯ್ನಂಚಿನ ಸುನಿಲ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಉಳ್ಳೇರೆ ಆರೆಗೆ ಕಮಲ ಸಮಿತಿ ಅಧ್ಯಕ್ಷರಾಯನ ಚಂದ್ರ ಶೆಟ್ಟಿ ಸಾಲದ ಪಾಡದ ಅವರನ್ನ ಗೌರವಿಸೋದು ವಿನಂತಿ ಬಂತಂದುಲ್ಲ ಅಂಚನೆ ಸಂತೋಷ್ ಶೆಟ್ಟಿ ಉದ್ಯಮಿ ಬೆಂಗಳೂರು ಆರ್ಲ ನಮ್ಮೊಟ್ಟಿಗೆ ಪಾಲ್ಪಡೊಂದುಲ್ಲೇರೆ ಆರೆಗ್ಲ ಕಮಲಕೂಟದ ಪರವಾತ ಸ್ವಾಗತ ಕೋರೊಂದು ಆರೆಲ್ಲ ಗೌರವಿಸಬೇಡಂದು ವಿನಂತಿ ಬಂತಂದುಲ್ಲ
ಹಲೋ ಓ ದಾನೆ ಕತೆ ಇಂಜಿನೇಟ್ ಉಳ್ಳಾರು ಅಡ್ಡಬಲಾಯ್ದ ಒತ್ತೆ ಎರಡು ಮೂರು ಜೊತೆ ಉಳ್ಳ ಆಯ್ತು ಬರೀ ಬಲ್ಲದ ಮಲ್ಲ ಒಂಜಿ ಬಲ್ಲಗಳು ಬತ್ತೇರು ನನಗೆ ಬಲ್ಲಗಳು ಬರಡು ಕೊಕ್ಕಡಗಳು ಬರಡು ಏರ್ ಬೈದಿಜೀರು ಕೊಕ್ಕಡ ಹಾ ಪುತ್ತೂರದ ಕಂಬಳದ ಕತೆ ನಮ್ಮ ಯಾಪಲ್ಲ ಬಾಕಿ ಗಿಡ ಪಣೊಂದಿಪ್ಪ ಪುತ್ತೂರು ಕಂಬಳದ ಜನಸಂಖ್ಯೆ ಪ್ರೇಕ್ಷಕರ ಕಮ್ಮಿ ಹಾಕೊಂಡು ಇಜ್ಜಿ ಬೇತೆ ಕಂಬಳದ ಮಾತು ಹೋಲಿಕೆ ಮಲ್ಪನಾಗ ಪುತ್ತೂರದ ಕಂಬಳ ತೂಪಿನಾತು ಜನ ಪ್ರೇಕ್ಷಕರು ವಾಪುರ್ತುಲ್ಲ ಇಪ್ಪೇರು ಅದ ಉಲ್ಲೆ ಕಾಂಡ 4-5 ಗಂಟೆ ಇಡ್ಬೇಕು ಅಂತ ಜನಸಂಖ್ಯೆ ಕಮ್ಮಿ ಅಂಡಲ್ಲ ಏನ್ ಗಂಟೆ ಮುಟ್ಟ ಅಂದು ಅಣ್ಣ ಈತ ಜನ ಇಪ್ಪನಾಗ ನಮ್ಮ ಎರಳು ಪಾರದಿಂದ ತುಯರೆಗೆ ಕಾತುಕೊಳ್ದಿನ ತಕ್ಕಳು ಮತ್ತೆ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರನ ಅಡ್ಡಬಲ ಇದೆ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರನ ಅಡ್ಡಪಲ ಇದು ಒತ್ತೆ ಇರ್ಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಸುಳ್ಯ ಕಾಂತಮಂಗಲ ಹಲೋ ಓ ಈ ವರ್ಷ ಎರ್ಮಾಳ್ಡ್ ಹೊಸ ಕರೆ ಮಲ್ತದು ಹೊಸ ಕಂಬಳ ಏತ ದಿನೋತ್ತ ಓ ಏತ ದಿನೋತ್ತ ಅಂದು ಲೆಕ್ಕಾಚಾರ ರಡ್ ದಿನತ್ತ ಅಣ್ಣ ಹೊಸ ಒಂಜಿ ವ್ಯವಸ್ಥೆಯನ್ನು ಮಾತ ಮಲ್ಪನ ಅಲ್ಪ ರೋಹಿತೆ ಗಡ್ರು ಬಾರಿ ಚಿಂತನೆ ಮಲ್ತೊಂದು ಉಳ್ಳೇರು ಕ್ರೀಡಾ ಜ್ಯೋತಿ ಬತ್ತಲಕ್ಕೆ ಕಂಬಳ ಜ್ಯೋತಿ ಎಂದು ಪಣ್ಪನ ಒಂಜಿ ಹೊಸತ್ ಕಾನ್ಸೆಪ್ಟ್ ಉಮೇಶ್ ಕರ್ಕರ್ ಏನ ಆತ ಉಮೇಶ್ ಕರ್ಕರ್ ಅಲ್ಪ ಒಂಜಿ ಪ್ಲಾಸ್ಟಿಕ್ ಆತ ರೇಟ್ ಬುರ್ದ್ರ ಇನ್ನೊಂದು ಎಪ್ಪಲೆ ಆತ ರೇಟ್ ಪಾತ ರೇಟ್ ನಿಖಲ ಮೈಟ್ ಆಂಡ್ ದೆತ್ತೆ ಪೊಲೆ ಅಲ್ಪ ಎದುರು ಒಂಜಿ ಹಲೋ ರಾಜಣ್ಣ ರಡ್ಡು ಜೋಕುಲ್ ಬತ್ತದ ಅದನ್ನ ನೆಲ್ಲಿ ಕಟ್ಟದ ಒಂಜಿ ಕಾಕಜಿ ಕೊರ್ತೇರಿಗೆ ಅಂದ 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 ಸುದರ್ಶನ್ ನಾಗೇರು ಪಂಡೆ ಇಟ್ಟ ಐಡು ದುಂಬು ಓ ಕಾರ್ತಿಕ್ ಏತನೇ ಕ್ಲಾಸ್ ಮಗೈ ಓ ಸಾತ್ವಿಕ್ ಏತನೇ ಕ್ಲಾಸ್ ಓ ಸ್ಕೂಲು ಆತ್ಮೀಯ ಕಮ್ಮಲಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಪಾಲ್ಪಡುತ್ತಿರುವವರಿಗೆ ಸ್ವಾಗತ ಬಯಸೋದಿಲ್ಲ ಶಾಲೆದ ಮಾಸ್ ನಕಲು ಎಡ್ಡೆ ಕಲ್ಪದೇರು ಮಾಣಿ ನಾಗರಾಜ್ ಶೆಟ್ರನ ಅಡ್ಡಬಲಾಯದ ಒತ್ತೆ ಇರಲು ಮಾಡಿ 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 ನಿನ್ ದಾಯ ಈತ ಪ್ರಾಮಾಣಿಕವಾದ ಪಂಡೆ ಗೊತ್ತಾಂಡ ಇರಿಗೆ ಪಲ್ಲೆಗೆ ಕೈತಲ್ದ ಉಪ್ಪಿನ ಗಿಡ ಕೈತಲ್ದ ರಾಮ ಕುಂಜಾಡು ಕೋಡವ್ರಿ 10ನೇ ಕ್ಲಾಸ್ದ ಹುಡುಗಿ ಅಂದು ಅಮ್ಮೆರಿಗೆ ಬಿಸತಿ ಬಾಡ್ದ ಎಲ್ಲ ಶೂಟೌಟ್ ಮಲ್ತೊಂದು ಮಲ್ತೊಂಡೆ ಗೆ ತಂದು ಮತ್ತೆ ಬೈದು ನಾವು ಆಯ್ತಾ ಕತೆ ಎಂಚಿನ ಬೇತೆ ಬನಂತೇವೆ ಕಡೆ ಅಂಚ ಬನ್ನಿಯಾನು ಅವು ಕತೆ ಗೊತ್ತುಜಿ ನಮಕ್ ನಮ್ಮ ಪಂಡ್ರಿಂದ 10ನೇ ಕ್ಲಾಸ್ದ ಹುಡುಗನ ಒಂಜಿ ಮನೋಸ್ಥಿತಿ ಎಂಚಿನ ಅಂದ್ರೆ ನಮ್ಮ ಆಲೋಚನೆ ಮಲ್ಪಡತ್ತ ಆ ಬಾಲಿನ ಒಂಜಿ 10 ಫೀಟ್ ಆಕಾರ ಪೋಯರ ಬಿಡುಂತೀರಿಗೆ ಅಪ್ಪೆ ಅಮ್ಮೆ ಎಂದ ಆಯ್ತೆ ಬೋಡ್ ಚಿಂಚಿ ಬಲ್ಲ ಅಂತ ಅದ ಅಂಚಿನ ಹುಡುಗಿ ಈ ಪರಿಸ್ಥಿತಿ ಮಲ್ತೆ ಅಂದ್ ಪಂಡ ಒಂದು ಮಾತ ಇನಿದ ನಮ್ಮ ಈ ಸಮಾಜದ ಎಂಚಿನ ನಡತೊಂದು ಪಂಡ್ಪುರ ನಮ್ಮವರ ಆಲೋಚನೆ ಮಲ್ಪಡ ಬಿಡ್ಚ ನಿಕ್ಕತ್ತು ಮಗ ಬಣ್ಣಿ ಎಡ್ಡೆಂತನಾಯಿ ಅಂಚಿತ್ತನ ಒಂದು ಮಾತ ಬರ್ರೆ ಬಲ್ಲಿ ಪುರ್ಲುಡು ಓದೋಡು ಅಪ್ಪೆ ಪುದರ ಕಣ್ಣ ಹೊಡವ ಎಸ್ ಕೋರಿಂಜಿ ಅರುಣ್ ಕುಮಾರ್ ಬರಡು ತಾರೀಕು ಕರಡ್ದಾರಮುಲ್ಲರ ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ದೇವಾಡ್ಗಿರ್ನೆಲ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕುಳೂರು ಪಯ್ಯಲು ಪಿ ಆರ್ ಶೆಟ್ರನೆಲ್ಲು ಬಲ್ಲದ ಮಲ್ಲ ಸಾಲ್ದೇರ್ಲು ಕರೆ ರಿಪೇರಿ ದೊಕ್ಕಲೂರ ಏರ್ ಮಾತ ಉಳ್ಳೋರು ಹೊರ ಉಮೇಶ್ ಕರ್ಕೇರಿ ನಿಖಿಲ್ ಕೇಳೊಂದು ಹೊರ ಬರೋದು ನನ್ನ ಬೆರೀಕ್ ಮುಲ್ಕಿ ಕೆಳಗೆ ಮನೆ ಸಂಜು ಸಾಹೇಬರ್ಲ ಮಾಣಿಗುಟ್ಟು ಸಚಿನ್ ರೈಕುಲ್ಲ ಒಂದು ಕರೆಕ್ ಬೆಲೆ ನಿಖಿಲ
ಹಲೋ ನೆಲ್ಲಿಕಟ್ಟೆ ಮಿತ್ರ ಮಂಡಲ ರಿಜಿಸ್ಟರ್ಡ್ ಪುತ್ತೂರು 50ನೇ ವರ್ಷದ ಸುವರ್ಣ ಸಂಭ್ರಮ ಫೆಬ್ರವರಿ 1ನೇ ತಾರೀಕಿಗೆ ವಿಶೇಷ ಕಾರ್ಯಕ್ರಮದಾದ ಕೆಂಡ 17 ಒಂಜಿ ಶನಿವಾರ ದಾನಿ ನೆಲ್ಲಿಕಟ್ಟೆ ಮಿತ್ರ ಮಂಡಲದಿಂದ ರಕ್ತದಾನ ಶಿಬಿರ ರೋಟರಿ ಬ್ಲಡ್ ಬ್ಯಾಂಕ್ ಪುತ್ತೂರು ಫೆಬ್ರವರಿ 1 ತಾರೀಕಿಗೆ ಐತಾರ ದಾನಿ ನೆಲ್ಲಿಕಟ್ಟೆ ಮಿತ್ರ ಮಂಡಲ ರಿಜಿಸ್ಟರ್ಡ್ ಮತ್ತು ಪ್ರಗತಿ ಪ್ಯಾರಾಮೆಡಿಕಲ್ ಕಾಲೇಜು ಸಹಯೋಗದೊಂದಿಗೆ ಆರೋಗ್ಯ ತಪಾಸಣಾ ಶಿಬಿರ ಮಧುಮೇಹ ಹಾಗೂ ಒತ್ತಡ ಉದ್ಘಾಟನೆ ಬ್ರಹ್ಮಶ್ರೀ ವೇದಮೂರ್ತಿ ಕೆಮ್ಮಿಂಜ ಲಕ್ಷ್ಮೀ ತಂತ್ರಲು ಮೂಜೆರಡು ಬೊಕ್ಕ ಸ್ಥಳೀಯ ಪ್ರತಿಭೆಗಳಿಂದ ಸಾಂಸ್ಕೃತಿಕ ವೈವಿಧ್ಯ 5 ಗಂಟೆಗೆ ಬೊಕ್ಕ ಪುತ್ತೂರಿನ ಸಂಗಮ್ ಬ್ರದರ್ಸ್ ಡ್ಯಾನ್ಸ್ ತಂಡದಿಂದ ನೃತ್ಯ ವೈಭವ 6 ಗಂಟೆಗೆ ಸಭಾ ಕಾರ್ಯಕ್ರಮ ಐಕೆ ಬರ್ಬುಜೇರು 7:30 7 ಸ್ಟಾರ್ ಮೆಲೋಡಿಸ್ ಮಂಗಳೂರು ಖ್ಯಾತ ಗಾಯಕ ಪ್ರಕಾಶ್ ಮಹದೇವ್ ಉನ್ಮತ್ ತಂಡ ಇವರಿಂದ ಸಂಗೀತ ರಸ ಸಂಜೆ ಮ್ಯೂಸಿಕಲ್ ನೈಟ್ ಅವು 5 ಗಂಟೆ ಬರ್ಪುಜೇರು ನೋಯ್ಕೆ ಬನ್ನೀರು ಅತತ್ ಅವು ಸಭೆ ಮುಖ್ಯ ಹೇಳ್ಬೇಕು ಬೋಯ್ದು ಜನ ದೇವಸ್ಥಾನದ ಕಾರ್ಯಕ್ರಮನೇ ಅವಡು ಅವಳು ಧಾರ್ಮಿಕ ಸಭೆ ಉಂಡು ಬಂಡ ಬರ್ಪುಜೇರು 1 ಗಂಟೆ ಸಂತರ್ಪಣೆ ಬಂಡ 8 ಜನ ಪುತ್ತೂರಿನ NV ಡ್ಯಾನ್ಸ್ ಸ್ಟುಡಿಯೋ ಇವರಿಂದ ಫಿಲ್ಮ್ ಡ್ಯಾನ್ಸ್ ಈ ಮಾತ ಕಾರ್ಯಕ್ರಮಡ್ಲ ಸಾರ್ವಜನಿಕ ಬಂಧುಲು ಪಾಲ್ಪಡೆಯುವುದು ಆರೋಗ್ಯ ಶಿಬಿರ ಪಾಲ್ಪಡೆಯುವುದು ಆರೋಗ್ಯ ಸರಿಯಾಗಿ ಬೊಕ್ಕ ಡ್ಯಾನ್ಸ್ ರಸ ಸಂಜೆ ಮತ್ತು ತೂರಿ ಆರೋಗ್ಯ ಸರಿ ತೂಯರ ಬಲೆ ಬಲೆ ಗಂಟು ಬಲೆ ಹಲೋ ಸಾಲ್ದಿರ್ಲ ಸಾಲ್ದಿರ್ಲು ಕೋಳೂರು ದಕ್ಕಲು ಕೋಟಿ ಕರೆಕ್ಟ್ ಕೊಕ್ಕಡ ದಕ್ಕಲು ಚೆನ್ನೈ ಕರೆಕ್ಟ್ ಅದು ಬರಿತು ಸಾಲ್ ದಕ್ಕಲು ಮಾತ್ರ ಬರಡು ನಂದಳಿಕೆ ಬಿ ಕೂರ್ನಾಡು ಗೊತ್ತು ಬಲೆ ಕರೆಕ್ಟ್ ಬಲೆ ನಂದಳಿಕೆ ಬಿ ಅತ್ತಿ ಸಾರಿ ಮುಲ್ಕಿ ಕೆಳಗಿನ ಮನೆ ಮಾಣಿ ಗೊತ್ತು ಕೊಕ್ಕಡ ಶ್ರೀಲಕ್ಷ್ಮಿ ರವೀಶ್ ದೇವಾಡಗೇರ್ ನೆರಳು ಚೆನ್ನೈ ಕರೆಕ್ಟುಲ್ಲ ಕೋಟಿ ಕರೆಕ್ಟ್ ಕೋಳೂರು ಪೊಯ್ಯಲು PR ಶೆಟ್ಟರ್ ಇರಲಿಲ್ಲ ಐದು ಬೇರೆಕ್ಕೆ ಮೂಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹಿಬಿರ್ಲ ಮಾಣಿ ಗುತ್ತು ಸಚಿನ್ ರೈಕುಲ್ಲ ತಯಾರಾವಡು ಐತೆ ಬೇರೆ ಕುರ್ನಾಡು ಬಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ಲ ನೊಂದಿಗೆ ಶ್ರೀಕಾಂತ್ ಪಟೇಲ್ ತಯಾರಾವಡು ಐತೆ ಬೇರೆ ಹತ್ತೂರು ಮನ್ಮತ್ತ ಜೆ ಶೆಟ್ಲ ಮಾಳ ಆನಂದ ಶೇಖರ್ ಶೆಟ್ಲ್ ತಯಾರಾವಡು ಹಲೋ ಕಂಬಳ ಕಾಣೊಂಜಿ ಮನದಾನಿ ಕಾಣೊಂಜಿ 10 ಗಂಟೆ ಮುಗಿಜಿಂದ ಐದು ಬೊಕ್ಕ ಕಂಬಳ ತಡ ಆ ಒಂದೇ ಪೋಪಿನ ದಾಯಗಳು ಗೊತ್ತಾ ಕಲಕಂಬಳ ಆಪನು ಒಕ್ಕ ಕಲಕಂಬಳನೇ ಆಪನು ನೀಕು ದಾದಾಂಡ ಒಂದು ವ್ಯವಸ್ಥೆ ಮಲ್ತುಜಿಂದ ದುಂಬುದ ದಿನಕ್ಕೂಲೆಡಿ ಕಂಬಳ ಮಲ್ಪುನಲ್ಲ ಒಂಜಿ ಜಿಗುಪ್ಸೆ ಬರ್ಪುನಂಚಿನ ಕೆಲಸ ಇತೋರ್ತು ಜಿಗುಪ್ಸೆ ಬತ್ತವಿಸಿ ಪನ್ಪುನ ರಾಜವಣ್ಣ ಇರು ಬೈದು ದಾಂಡ್ಲ ಮರ್ಯಾದೆಗೆ ಪೇಚಾಡ್ನೋತಿ ಉಂತಾಯರ ಬಲ್ಲಿ ಅಂದ ಐಟ್ಲ ಪುತ್ತೂರದ ಕಂಬಳ ಅನ್ಪಂಡ ದೇವರಿಗೆಲ್ಲ ಮಾಲಿಂಗೇಶ್ವರ ದೇವರಿಗೆಲ್ಲ ಬಾರಿ ಪ್ರೀತಿದ ಕಂಬಳ ಅಂಜ ಕೋಡೆ ಎರಲು ಜಪ್ಪನಾಗ ಮಾತಿರಲ್ಲ ವಿನಂತಿ ಮಲ್ತೊಂದ ಐಕ ಒಂಜಿ ಗಾದೆ ಉಂಡು ಅನ್ಯಕ್ಷೇತ್ರೆ ಕೃತಂ ಪಾಪಂ ಪುಣ್ಯಕ್ಷೇತ್ರೆ ವಿನಶ್ಯತೆ ಪುಣ್ಯಕ್ಷೇತ್ರೆ ಕೃತಂ ಪಾಪಂ ವಜ್ರಲೇಪೆ ಭವಿಷ್ಯತೆ ಎಂದು ಅದಾದಂದು ಕೇಂದ್ರ ನಮ್ಮ ಪಿರಿಯಡ್ ಒಲಂಡ ತಪ್ಪು ಮಲ್ತಿತ್ತಂಡ ಪುಣ್ಯಕ್ಷೇತ್ರಕ್ಕೆ ಬಂಡ ಅವು ತಪ್ಪು ಮಾಪು ತಿಕ್ಕೊಂಡು ಪುಣ್ಯಕ್ಷೇತ್ರಗಳೇ ತಪ್ಪು ಮಲ್ತಂಡ ವಜ್ರಲೇಪದ ಲೇಖ ಭವಿಷ್ಯ ಇಪ್ಪು ಪಂಪನ ಆಯ್ತ ತಾತ್ಪರ್ಯ ಅಂಚಾದು ಒಂದು ಎಡ್ಡೆ ಜಾಗಡಿ ಎಡ್ಡೆ ಆಲೋಚನೆ ಮಲ್ತೊಂದು ನಮ್ಮ ಮಾತ ಒಟ್ಟಿಗೆ ಸೇರೊಂದು ನೀನು ಪೊರ್ಲುಡು ಮಲ್ಪಗಾನ್ ಪಂಪನ ಒಂಜಿ ಸಂಕಲ್ಪ ನಾವು ಮಲ್ತು ಜಂಡ ಎತ್ತರ ಬಡಪ್ಪ
ದಾಯಿ ಉಂಟು ನೆರಳಿನ ದಾಯಿ ತಲೆ ಮಾಡ್ಬಾರ್ದು ಉಂಟ ನೆರಳನ್ನ ಕೇನು ಜಾಂದು ನಾಲ್ಲ ಆತು ಬರ್ಲು ಉಂಟು ಬಾ ಬರಿತ ಸಾಲದರ್ಲು ಬಲೆ ಮುಲ್ಗಿದ ಕುಲ ಮಾಣಿ ಗೊತ್ತದ ಕುಲ ಬಲೆ ಆತ್ಮೀಯ ಕಂಬಲಾಭಿಮಾನಿಗಳೇ 33ನೇ ವರ್ಷದ ಪುತ್ತೂರು ಕೋಟಿ ಚಿನ್ನಯ್ಯ ಜೋಡುಕರೆ ಕಂಬಳ ಕುಟುಡು ಪಾಲ್ಪಡುತ್ತೀರಿ ನವಚೇತನ ಚಿಟ್ಪಣದ ಮ್ಯಾನೇಜರ್ ಗಣೇಶ್ ಮೇರೆ ಅವರಿಗೆ ಆತ್ಮೀಯ ಸ್ವಾಗತ ಬಯಸಂದಲ್ಲ ಮೆಲ್ಲ ಜೋರ್ದ ಉಡುಪಿರ ಓ ಅವ ಅಲ್ಪ ಅಡ್ಡ ಕಟ್ಟದಿಲ್ಲ ಸುಖ ಇಜ ಅಲ್ಪ ಒಂದು ಇಂಚಿ ಬರಂದಿಲ್ಲ ಅಡ್ಡ ಕಟ್ಟದಿನತ್ತ ಅಂದು ಅವಲ ಕಟ್ಟದ ಸುಖ ಇಜ ಅವು ಮೊಕ್ಳಿಗೆ ಚಟ ಅದು ಬೋತನತಿ ಅಣ್ಣ ಮಾಣಿಗುತ್ತು ತಕ್ಳು ಬರ್ತಾರ ಮಾಣಿಗುತ್ತು ತಕ್ಳು ಬರ್ತಾರೆ ಮುಲ್ಕಿ ಕೆಳಗಿನ ಮನೆ ತಕ್ಳು ಮುಲ್ಕಿ ತಕ್ಳು ಬಿಡ್ತಾರೆ ಕೊಕ್ಕಳ ದಕ್ಲು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಕೂಳೂರು ಪೊಯ್ಯಲ್ ದಕ್ಲು ಕೋಟಿ ಕರೆತ ಪತ್ತಲೆಣ್ಣ ಕೋಟಿ ಕರೆತ ಕೂಳೂರು ಪೊಯ್ಯಲು PR ಶೆಟ್ಟರ್ನೆರ್ಲು 1269 12.69 ಆತ್ಮೀಯ ಕಂಬಳಾಭಿಮಾನಿಗಳೇ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕುಟುಡು ಪಾಲ್ಪಡುತ್ತೀರಿ ಗೋಣಿರ್ನ ಯಜಮಾನರಲ್ಲ ಕಟಪಾಡಿ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಗೌರವಾನ್ವಿತ ರೋಹಿತ್ ಹೆಗ್ಡೆ ಮೇರೆ ಪಾಲ್ಪಡುತ್ತಾರೆ ಅವರಿಗೆ ಆತ್ಮೀಯ ಸ್ವಾಗತ ಬಯಸಂದಲ್ಲ ಆರು ಕೋಡೆಡ್ ದಿಂಚು ಉಳ್ಳೇರು ನೇಮಾಕ್ಷರ ಇರ್ನ ಇಂಚಿನ ಕತೆಂದು ಆರು ಇನಿ ಬತ್ತಿನಿಂದ ಅಪ್ಪಾಜಿ ಈ ರೀತಿ ಸ್ವಾಗತ ಮಾಡ್ತದೆ ಹಲೋ ಏರ್ ಬತ್ತೀರಿ ಕರೆಕ್ ಮಾಣಿದಕ್ಕಳು ಬತ್ತು ಉಳ್ಳೇರು ಮುಲ್ಕಿ ಕೆಳಗಿನ ಮನೆ ದಕ್ಕಳು ನಲ್ಲ ಬೈಜೇರ್ ಕರೆಕ್ ಬೈಜೇರ್ ಮಕ್ಳಿನ ದಾನ ಮಲ್ಪಲು ಬಲ್ಲೆ ಅಂದಣ್ಣ ಒಂಜಿ ಗಂಟೆ ಹಿಡ್ಬೋಕ ನಿಕ್ಲಿಗೆ ಪಣೊಂದು ನತ್ತಿದ್ದ ಆದ ನಿಕ್ಲಿನ ಕತೆ ಇಂಚಿನಂದು ಕಂಬಳ ಬೇಗ ಮುಗಿಪೊನಂಜು ಯೋಚನೆ ಇಡಿ ಇಜ್ಜಾರ ನಿಕ್ಲು ಹಲೋ ಮುಕ್ಲಿನ ಬಲ್ಲು ಬಿಚ್ಚದ ಕೊರ್ರೆ ಪಂಡ್ಲಿ ಸುಧಾಕರ್ ಶೆಟ್ರೆ ಗಂಟು ಬರಡ ಗಂಟು ಬಲೆ ಗಂಟು ಬಲ್ಲೆ ಬಲ್ಲು ಬಿಚ್ಚದ ಕೊರ್ಲಿ ಅಣ್ಣ ಮೂಳ್ಕಿ ಕೆಳಗಿನ ಮನೆ ತಕಲು 2 ಮಿನಿಟ್ ಕಾಪ 10 ಜನ ಮಗಳು ಕರೆಕ್ಟ್ ಇದ್ದ ನಗಲೇನು ಬಿಡ್ಬಾವ ಸುದರ್ಶನ ಇಜ್ಜಾರ ಅವಳು ಸುಧಣ್ಣೆ ಮಕ್ಕಳಿನ ಬಲ್ಲು ಬಿಚ್ಚದ ಕೊರ್ರೆ ಬನ್ನಿ ಪ್ರೇಮಾನಂದ ನಾಯ್ಕರು ಸುದರ್ಶನ್ ನಾಯ್ಕರು ಗೇಟ್ ತಗೊಳು ಪೂರ ಇದು ಜನ ಒಳ್ಳೇರು ದಾದ ಕತೆನಾ ಕತೆ ಹಾಕಲ್ದಾನೆ ನೀರ್ಲು ಬತ್ತಿಜಿಂದ ಹತ್ತೆ ಅಂದ ಮಕ್ಕಳಿನ ಬಲ್ಲು ಬಿಚ್ಚದ ಕೊರ್ರೆ ಬನ್ನಿ ಬಂದು ಹಾಕುದ ಬತ್ತೇರಿಗೆ ನಮ್ಮ ಸ್ವಾಗತ ಸ್ವೀಟ್ಸ ರಾಜಣ್ಣ ಬತ್ತೀರ ಅವರಿಗೆ ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಸಮಿತಿಯ ವತಿಯಿಂದ ಆತ್ಮೀಯವಾದ ಸ್ವಾಗತ ಸರ್.
ಬಲೆ ಗಂಧು ಬಲೆ ಅಂದ ನೇತೆ ಬೆರಿಕೆ ಕುರ್ನಾಡು ಗುತ್ತುದಕ್ಕುಲ್ಲ ನಂದಳಿಕೆ ದಕ್ಕುಲ್ಲ ಬರೋದು ಬಲೆ ದಯವಿಟ್ಟು ಬಲೆ ಕರೆಕ್ಟ್ ಬಲೆ ನಿಕುಲ್ಲ ಕುರ್ನಾಡು ಗುತ್ತುದಕ್ಕುಲ್ಲ ನಂದಳಿಕೆ ದಕ್ಕುಲ್ಲ ಬಲೆ ಹಲೋ ಓ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟೋಡು ನಾವಿರದ ಎಲ್ಲ ವಿಭಾಗಗಳು 75 ಜೊತೆ ಕೂಟೋಡು ಪಾಲ್ಪಡಿದ 16 ಜೊತೆ ಇರಲು ಕೂಟೋಡು ಬರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಬಲ್ಲೆ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ರಿಗಳ ನರಿಕೊಂಬು ಕೆದ್ದೇಲು ಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರ್ 2ನೇ ನಂಬರ್ ಇರಲಿಲ್ಲ ಎರ್ಮಾಳು ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2ನೇ ನಂಬರ್ ಇರಲಿಲ್ಲ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರಿಗಳ ಉಳೆಪಾಡಿ ಪುಲ್ಲೋಡು ಬೇಡು ಉದಯ್ ಶೆಟ್ರಿಗಳ ಎಳತ್ತೂರು ನಡಿಯಾಲು ಗುತ್ತು ಗುರುಪ್ರಸಾದ್ ಶೆಟ್ರಿಗಳ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರಿಗಳ ಕಡಬ SCS ರೆಗಳ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳು ಗುತ್ತು ಸದಾನಂದ ಗೌಡ್ರಿಗಳ ಅಡ್ಚೀಲು ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರಿಗಳ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗಳ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತಾ ಯುವ ಬಾಂಧವ್ಯರನ್ನ 2ನೇ ನಂಬರ್ ಇರಲಿಲ್ಲ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರೆಗಳ ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ ರೆಗಳ ಶ್ರೀ ಪೊಳಲಿ ಮುಗರುಗುತ್ತು ನಿತಿನ್ ದಿವಿನ್ ರೈಕಲಿಗಳ ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 1ನೇ ನಂಬರ್ ಇರಲಿಲ್ಲ ಕೋಟಿಕರೆ ಕೊಡವೂರುಗು ಚೆನ್ನೈಕರೆ ನರಿಕೊಮ್ಮು ಕೆದ್ದೆಲ್ ಗುತ್ತುಗು ಕೋಟಿಕರೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬೀಗು ಚೆನ್ನೈಕರೆ ಮುನಿಯಾಲ್ಗು ಕೋಟಿಕರೆ ಉಳಿಪಾಡಿ ಪುಲ್ಲೋಡು ಬೀಡು ಚೆನ್ನೈಕರೆ ಎಳತೂರು ನಡಿಯಾಲ್ ಗುತ್ತುಗು ಕೋಟಿಕರೆ ಕಡಬಗಿ ಚೆನ್ನೈಕರೆ ಅನಂತಾಡಿಗು ಕೋಟಿಕರೆ ಶ್ರೀಪೊಳಲಿಗೆ ಚೆನ್ನೈಕರೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಏಗು ಕೋಟಿಕರೆ ಅಡಚೂರು ಕುಂಜಾಲ್ಗು ಚೆನ್ನೈಕರೆ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳ್ ನಾಕಲ್ ಗುತ್ತುಗು ಕೋಟಿಕರೆ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಚೆನ್ನೈಕರೆ ನೆಕ್ಕಿಲಾಡಿ ದರ್ಕಾಸುಗು ಕೋಟಿಕರೆ ಪುತ್ತೂರು ಸರೋವರಗೆ ಚೆನ್ನೈಕರೆ ಪಣೂಲು ಬೈಲ್ ಭಂಡಾರದ ಮನೆ ಹಣ ಬಲ್ಲದ ಮಲ್ಲೆರ್ಲು ನನಗೆ ಸಾಲದರ್ಲು ಓಲಾರು ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2ನೇ ನಂಬರ್ ತೆರಲಿಲ್ಲ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥನ ಹಾಕಿರಲ್ಲ ಅಣ್ಣ ಬಲೆ ದಯದೀರ್ಘ ಮನ್ಸಲೆ ರಾಜವಣ್ಣ ಓ ಎಂಕುಲು ಮೂಲ ಒಂಜಿನ ಗಂಟು ಬಲ್ದ ಎರ್ಲೇನು ಎತ್ತದ ಹಾಕಲು ಕರೆಕ್ಟ್ ಬತ್ತ ಸೇರ್ನ ದಯದೀರಿ ಎಂಕುಲು ಮೈಕದೀದು ಫ್ಲಾಗ್ ದೀದು ಆ ತರಕ್ಕೆ ಬರ್ತದೆ ಎಂಕಲ್ನ ಅರ್ಧ ಗಂಟೆ 3/4 ಗಂಟೆ ಅಪ್ಪ ಎಂಕಲ್ಲ ಚಾ ಬರ್ತು ಬರೋಡು ಬಲ್ಪುಡು ಇಂಚು ಒಂಜಿ ನೀರು ಮುಟ್ಟುತ್ತು ಎಂಕುಲು ಎಂಕಾಗ್ಲ ಬಡವು ಬಾಜಿಯಲ್ಲಿ ಪೂರ ಉಂಡು ಮೊಕ್ಲನ್ನು ನಮ್ಮ ಬೇದ ಪುದರ್ ಉಂಡು ಪನ್ಪುಜಾನ್ ನಮ್ಮ ಆ ನಮ್ಮನ್ನ ಕಾಪಾಡುಗೆ ನಮ್ಮಲ್ಲ ಅಂತ ಕಾಪಾಡತ್ತೆ ಇರ್ಲಿ ನಕ್ಲು ಕಾಪಾಡು ಎಂಗುಲ್ ದೀದ್ ಬರ್ಬ ಮೂರು ಮುರಳೀಧರ್ ರೈಕಲು ಪ್ರೇಮಾನಂದರು ಪೂರ ಒಳ್ಳೆರು ಮಾತಾಡ್ಲ ಬಂಡೇರು ತಾಗಣು ಹಾ ಒಂದು ಏರ್ಲ ಬಂದತಿ ಐಡಿಯಾ ಬಂದಂಗೆ ಒಂದು ಎರುದ ದನಿ ನಿಗ್ಲು ಅದು ಮಲ್ಪಲೆ ಬಕ್ ಬರ್ಪೇರು ಎಂದು ಅವೇ ಅವೇ ಐಕ್ ಬನ್ನ ನೆತ್ತ ಬೆರೀತ ಸಾಲ್ ದಕ್ಕಲು ಬಲೆ ಹಲೋ ಕಂಬಳದ ಚರಿತ್ರೆ ಒಂದು ರೆಫರಿನಾಕುಲ್ ದಾಂತೆ ಕಂಬಳ ತಡಾತನ ಚರಿತ್ರೆ ಇಜ್ಜಿ ಈತು ಸಮಯ ಹಿಡಿದ್ಬೇಕಪ್ಪ ಅನ್ನೊಂದುಂಡು ಈತು ವರ್ಷ ಹಿಡಿದ್ಬೇಕಪ್ಪ ಅನ್ನೊಂದುಂಡು ಈ ವರ್ಷದ ಕಂಬಳ ಶುರುವಾಯಿನ ಹಿಡಿಬೇಕಪ್ಪ ಅನ್ನೊಂದುಂಡು ಎರ್ಲು ಕರೆಕ್ ಬನ್ನಗ ತಡಾಪನ ಒಂದು ವಿಷಯ ಬುಂಡ ಅತ್ತೆ ಇಡೀ ಕಂಬಳ ತಡ ಇರ ಕಾರಣ ಎರ್ಲು ಕರೆಕ್ ಬನ್ನಗ ತಡ ಅದು ಅಂದು ನೇನ್ ದಾಯ ಅರ್ಥ ಮಲ್ತೊಂದಿರು ಕರೆಕ್ ಬತ್ತಿ ಹೋಗಿ 2 ನಿಮಿಷ 4 ನಿಮಿಷ ಹೆಚ್ಚು ಕಮ್ಮಿ ಅವು ಬೇತೆ ಎರ್ಲೇ ಕರೆಕ್ ಬರ್ತೀರಿ ಕರೆ ಕಾಲಿದಿ ಒಂದು ಕಂಬಳ ಮಲ್ಪುನ ಎಂದು ಎಂಚ ಮಲ್ಪುನ ಬಲ್ಲೆ ಅಣ್ಣನ ಬೆರೀತ ಸಾಲದರ್ಲು ದಯದೀದು ನಂದಳಿಕೆದ ಕುಲ್ಲ ಕುರ್ನಾಡು ಗುತ್ತದ ಕುಲ್ಲ ಬಲೆ ಕರೆಕ್ ಬಲೆ ಕೆಲವು ಸರ್ತಿ ಕಂಬಳ ಶುರುವಾಯಿನೇನು ಮಧ್ಯ ಉಂತವನ್ನ ಬಿಡ್ಚಿಂದು ಒಂಜಿ ಬಹಳ ಪ್ರಾಮಾಣಿಕವಾದ ಪನೋಡಾಂಡ ರಡ್ಡು ಪಗೆಳ್ದು ಕಂಬಳ ಮಲ್ಪಡು ಸುಧಾಕರ್ ಶೆಟ್ರೆ ಒಂಜಿ ದಿನ ನಾಯರದ ಎಲ್ಲಿ ಮಲ್ಲ ಅಡ್ಡ ಬಲಾಯ್ ಮನದಾನಿ ಕಾಂಡೆ ಬಲ್ಲದ ಎಲ್ಲಿ ಮಲ್ಲ ಕಣಪಲ ಇದು ಮಲ್ಪಡು ರಾತ್ರಿ ರಜೆ ಆರೋಗ್ಯ ಸರಿ ಇಪ್ಪುನು ಅಂದು
ಅಂತ ತಕ್ಲೆಗಳವರ ಮನದನಿ ಬರಲೈತಿ ನಿಮ್ಮನಾಣಿ ಕಾಂಡೆ ಬರ್ತದೆ ಈ ನಮನೆ ದೇ ನಾವಿರ್ದು ಎಲ್ಲಿ ಇರ್ಲೇನ ಕಾಂಡೆ ಹೆಣ್ಮ ಒರ್ಮ ಗಂಟೆಗೆಲ್ಲ ಕಂಪ್ಲೇಂಟ್ ಜಪ್ಪಡವ ಅಂದ್ ಅಕ್ಕಳು ಮನದಾನಿ ಫೈನಲ್ ಬಂದಾಗ ದಿನ ಹಾಕೊಂಡು ಅಕ್ಕಳು ಬಂದಾಗ ಅದೇ ಮಾತ ಇರ್ಲು ಮಾತಲ್ಲ ಇರ್ಲು ಅತ್ತ ಅತ್ತ నేను దాయ ఏరేగల అర్థాపుజి దాయిందు కూడు 110 రూపాయి దాని అత్త అందు ಬಲೆ ನಮ್ಮಲ್ಲಿ ಕದಕುಲ್ಲ ಕುರ್ನಾಡು ಗುತ್ತು ಹಾಕಲ ಬಲೆ ರಾಜವಣ್ಣ ಹಲೋ ಪುತ್ತೂರು ಪುರಸಭೆ ತಗೊಳ್ಳಿ ಉಳ್ಳೇರಿಗೆ ಸ್ವಚ್ಛತಾ ಕಾರ್ಯಕ್ರಮ ಪ್ಲಾಸ್ಟಿಕ್ ಒಂಜಿ ಪೆಜ್ಜಿ ಜೋರ ನಂಗೆ ಒಂಜಿ 5 ನಿಮಿಷ ಬೇಗ ಮುಗಿಯು ಒಂದು ಅಂಚ ಉಮೇಶ್ ಕಾರ್ಕೇರ್ ಮೂಲ ಕರೆ ರಿಪೇರಿ ತಕ್ಕಲು ನಾಡು ಪ್ಲಾಸ್ಟಿಕ್ ಬೆಜ್ಜ ಹೊಡೊಂದು ಅಂದೆ ನಂದಾಳಿಕೆ ತಗೊಳ್ ಬರ್ಲೆ ಬೊಕೋಜ್ ಬಾಲ್ ತಗೊಳ್ ಬರ್ತಾರೆ ಭಲೆ ಕುಶಾಲಪ್ಪ ಬೊಕ್ಕ ಬಳಗದಕಳು ಉಮೇಶೇರ್ನ ಜನಕಳು ನಿಖಲೋರ ಮಂಜುಟ್ಟಿದ್ದಾರೆ ಬರಡು ಭಾರಿ ಅಗತ್ಯ ಕೆಲಸ ಉಂಟು ನಿಖಲ್ದ ಕೊರ್ನಾಡು ಗುತ್ತದಕಲು ಕರೆಕ್ಟ್ ಬರ್ತಾರೆ ನನ್ನಲ್ಲಿಗೆ ತಗೊಳ್ ಬರಡು ಬಲೆ ಅಣ್ಣ ಸ್ಪರ್ಧೆಡು ಭಾಗವಹಿಸೊಂದಿಪ್ಪನ ಮಾತಾ ಇರಲಿ ಯಜಮಾನರು ಧೈರ್ಯ ಗಮನಿಸೋಡು ಎರಲು ಕರೆಕ್ ದುಂಬೆ ಒಂಜ ಸಾಲದ ಇರ್ಲಿಪ್ಪನ ಬೊಕ್ಕೊಂಜ್ ಸಾಲದ ಇರಲು ಕರೆಕ್ಟ್ ತಯಾರಿ ಪೋಡು ಕರೆ ಕಾಲಿವರಿಂದ ಸುಧಾಕರ್ ಶೆಟ್ಟಿ ಇತ್ತೆ ದಾದ ಪಂಡ್ಯರ ಇನ್ನು ಮಲ್ಪುನೆ ಖಂಡಿತ ಪುರುಸೋತರು ಬರ್ಕ ಏನ್ ಚಲ ತಿಕ್ಕದಿನ ಲೈಟ್ ಉಂಡು ಇನ್ನು ನಮ್ಮ ಈರ್ನ ಎನ್ನತ್ತು ಪುತ್ತೂರು ಕಂಬಳ ಸಮಿತಿ ಹಾಕಲೇ ಬನ್ನವು ಅಂದವೇ ಮಲ್ಪುಗ ನಮ್ಮ ಬರ್ಪುಣ ಚೂರು ಬರೀ ಬರುಡು ಸಾಲದರ್ಲು ಕ್ಯಾಮೆರಾದಾರ ಒಂಚೂರು ಪಿರಂತಲಿನ ಉಡುಪಿರ ಆಯ್ಜಾ ನಾನು ಬಿಡ್ತೀನಿ ಹಲೋ ಗಂತಿಡ್ದು ಪಿರಪೋಪುನ ವ್ಯವಸ್ಥೆಯನ್ನು ಉಂತಂಡ ಕಂಬಳನು 24 ಗಂಟೆ ಮಲ್ಪೆರ ಆಪುಂಡು ಆಪುಂಡು ದಾನೆ ಅವಂದೆ
ಎದುರು ಪಿರವು ಪೋದೇ ಗಂಟೆ ಒಂಜೇ ಕಾಲು ಗಂಟೆ ಒಂದೆರ ಗಂಟೆ ನನ್ನ ಎದುರು ಪಿರ ಮಲ್ಪರಿಜ್ಜಿ ಎದಿಗೆ ಗಮನಿಸಲು ರೆಡ್ ಬಾಲ್ ತಗೊಳ್ಳ దాది దాలజీ రాఘవన్న తంత కడ్లిండు అంబి వాడు ಇರ್ಲಿಕ್ಕಿಲ್ಲ ಒಂದು ಎಲ್ಲೇ ಸೂಕ್ಷ್ಮ ಗೊತ್ತುಂಡು ಅಂದೆ ಬುಡ್ಪೇರುಂದ ನನಗಂಚ ಮಾರ ನಮ್ಮ 33ನೇ ಕೋಟಿ ಚಿಹ್ನೆಯ ಜೋಡುಕರ ಕಂಬಳ ಕೂಟಗೂ ಪ್ರೀತಿದಿದ್ದು ಆಗಮಸೈನ ಧರ್ಮೇಂದ್ರ ಕುಮಾರ್ ಜೈನ್ ಧರ್ಮೇಂದ್ರ ಕುಮಾರ್ ಜೈನ್ ಉದ್ಯಮಿಲು ಪುತ್ತೂರು ಅವರು ಆಗಮಿಸಿದರೆ ಅವರಿಗೆ ಅಂಜನೆ ಮೂಲಕಿ ಕೆಳಗಿನ ಬಂದ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮಾಡಿ ಗೊತ್ತದಕ್ಕಳು ಡಾಕ್ಟರ್ ಗಣೇಶ್ ಭಟ್ ನರ್ಸಿಂಗ್ ಹೋಮ್ ಕೋಟಿ ಕರೆತ ಮ್ಯಾಂಗಳೂರು ಕೋಟಿ ಕರೆ ಯಾವಣ ಉದ್ಯಮಿಲು ಮಂಗಳೂರು ಆಗಮಿಸಿದ ಭಾಷೆದ ಸಂತಾನ ಏಪ ಬರ್ಪಣ ನಿಖಿಲೆ ಗೊತ್ತಾಪ ಸ್ವಾಗತ ಬಯಸುವುದು ಕೋಟಿ ಕರೆತ ಮೂಲಕಿ ಕೆಳಗಿನ ಮನೆ ಶಂಸು ಸಾಹಿಬರ್ನೇರ್ಲು 12:34 1 2 3 4 ಕುರ್ನಾಡು ಗುತ್ತು ಬಂಡಾರದ ಮನೆ ಸೋಮನಾಥ ನಾಯಕರ್ನೆರ್ಲು ಕೋಟಿ ಕರೆಕ್ಟ್ ನನ್ನಳಿಗೆ ಶ್ರೀಕಾಂತ್ ಭಟ್ರನ ರಡನ ನಂಬರ್ದಲ್ಲ ಚೆನ್ನೈ ಕರೆಕ್ಟ್ ನನ್ನ ಬರೀಕ್ ಅತ್ತೂರು ದಕ್ಕುಲ ಮಾಳ ದಕ್ಕುಲ ಬಲೆ ಕರೆಕ್ ಬಲೆ ಅತ್ತೂರು ದಕ್ಕುಲ ಮಾಳ ದಕ್ಕುಲ ಬಲೆ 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 ಹಲೋ ಓ ಬಲ್ಲದ ಮಲ್ಲ ಸಾಲದ ಬರೀಕ್ ನಾಯರ್ದ ಮಲ್ಲ ರಡ್ಡು ಸಾಲು ಸಾಲರ್ಲು ರಾಜವಣ್ಣ ಒಂದು ನಿಮಿಷ ಚೂರು ಬದಲಾವಣೆ ಮಾಡ್ತಂದ ನಾವೆಲ್ಲ ಮಲ್ಲೆರ್ಲನ ರಡ್ಡು ಸಾಲದ ಬರೀಕ್ ನಮ್ಮ ಅಡ್ಡಬಲ ಇದ್ದಾರೆ ಅಡ್ಡಪಲ ಇದ್ರೆ ರಡ್ಡು ಸಾಲು ಐತೆ ಬೇರಿಕೆ ನಾಯರ್ದ ಮಲ್ಲ ರಡ್ಡು ಸಾಲು ಐತೆ ಬೇರಿಕೆ ನಾವೆಲ್ಲ ಮಲ್ಲೆರ್ಲನ ರಡ್ಡು ಸಾಲದ ಬರೀಕ್ ನಿರ್ಮಾಲ್ ರೋಹಿತ್ ಹೆಗ್ಡರ್ನ ರಡನ ನಂಬರ್ದಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜ ನಂಬರ್ದಲ್ಲ ಕಕ್ಕಬೆದರ್ನ ಬಾಬು ತನಪ್ಪಗೌಡನ ರಡನ ನಂಬರ್ದಲ್ಲ ಮಾಣಿ ನಾಗರಾಜ್ ಶೆಟ್ಟರ್ನ ರಡನ ನಂಬರ್ದಲ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ಮಾಣಿ ನಾಗರಾಜ್ ಶೆಟ್ಟರ್ಲ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ಲ ಸುಳ್ಯಕಾಂತ ಮಂಗಲಾರು ಸಂದೀಪ್ ಕುಮಾರ್ಲ ಬರಡು ಹಲೋ ಅಡ್ಡಪಲ ಐದು ರಡ್ಡು ಸಾಲದ ಬೇರಿಕೆ ನಾಯರ್ದ ಮಲ್ಲ ಕೂಡ ರಡ್ಡು ಸಾಲು ಅಂದು ಐತೆ ಬೇರಿಕೆ ನಾಯರ್ದ ಎಲ್ಲಿ ಎಡ್ಮ ಸಾಲು ಅಂದು ಐತೆ ಬೇರಿಕೆ ಬಲ್ದ ಎಲ್ಲಿ ಎಣ್ಮ ಸಾಲು ಅದೇ ಹಲೋ ಪ್ಲಾಸ್ಟಿಕ್ ಬಿದ್ದಿದೆ ಆಯ್ ಕುಶಲ ಪೆಲಜ್ಜೆ ಒಟ್ಟು ಇತ್ತಿನಕುಲ್ಲ ಏರ್ಲಜ್ಜರು ಓಡೆ ಪೋಯರ್ ಮೇಲೆ ಆತ ಅಲ್ಲ ಈ ಸಾಲದ ಬರೀಕ್ ಹತ್ತೂರ್ದಕ್ಕುಲ್ಲ ಮಾಳದಕ್ಕುಲ್ಲ ಬಲೆ ಕರೆಕ್ ಬರೋಡ್ಲಿಕ್ಲು ಈ ಜನಕ್ಕೊಲ್ಲ ಮಲ್ಪಣ ಅಂತೀನಿ ತಿಂದ ಎಕಡದ ಸಾಲದ ಬರೀಕ್ ಮಕ್ಕಳು ಬತ್ತನೆ ಇಟ್ಟು ನಂಗೊಂದು ಸುಲಭ ಆಯ್ತಾ ಅಂದತ್ತ ಬಲ್ ಬಿಚ್ಚಾದ ಕೊರ್ದಾಂಡ್ ಬೊಕ ಒಂಜಿ ಬಾಲ್ದಕ್ಕಲು ಕೊರೊಂದುಲ್ಲೇರು ಎರ್ಲು ಹೊರ ನೀರ್ಗು ಜತ್ತನ ಪಡಕೆ ಬೇಪನ ಕಾರ್ಯಕ್ರಮಲ್ಲ ಮತ್ತೆ ಆಪುಡಿ ಅದ ಓಲ ಮಿತ್ತು ಅಂತದು ಎತೋ ಬರ್ತಕ್ ಬತ್ತನ ಎರ್ಲು ಬತ್ತು ಪಡಕೆ ಬೇರೆ ಅಂತ ಬರ್ತಾಂಡು ಅಂದು ಅಣ್ಣ ಬೆರಿತ ಸಾಲದಕ್ಕಳು ಬಲೆ ಕರೆತೋಲ ಬಲೆ ಹತ್ತೂರ್ದಕ್ಕುಲ್ಲ ಮಾಳದಕ್ಕುಲ್ಲ ಹಲೋ ಹಲೋ ರಾಜವಣ್ಣ ಓ ಎರ್ಲು ಪೂರ ಎಣುಮಗು ಬರೋದಿಲ್ಲ ಎಣುಮಗು ಬತ್ತಿ ಬಕ್ಕ ಮೂಲು ಚಂದ್ರಶೇಖರ್ ಉಳ್ಳೇರು ಆರು ಬರೋದಿಲ್ಲೇರು ನನ್ನ ಪೂರ ಸಮಯ ಪಾಲನೆ ಮಲ್ಪಡೋದು ಬಲ್ಲದ ಮಲ್ಲಕ್ಳಿಗೆ 10 ನಿಮಿಷ ಏತ್ ಕೊಡ್ತೇನೆ ನಾವು
ಆ 10 ನಿಮಿಷದೊಳಗೆ ಅಕ್ಲೆ ಏರು ಬಿಡೋಡು ಈಜಿನ ಏರು ಉತ್ತಿಯರ ಕೇಳು ಜರ ಅಕ್ಲೆ ಎದುರು ಏರು ಬಿಡಬಹುದು ಬೋಪಣೆ ಈಜಿನ ಒಂದು ತೀರ್ಮಾನಕ್ಕೆ ಬರೋಡು ಈಜಿನ ಕಂಬಳ ವ್ಯವಸ್ಥೆಗೆ ಕಷ್ಟ ಪಡೋದು ಬರೋದಿಲ್ಲ ಈ ತೀರ್ಮಾನಕ್ಕೆ ಮಕ್ಕಳ ಮಾತು ಇರುತ್ತೆ ಯಜಮಾನಿಯರಲ್ಲಿ ಎತ್ತದ ಕೇಳಲ್ಲ ನಮ್ಮ ಒಟ್ಟಿಗೆ ಬರೋಣ ವೇದಿಕೆಯಲ್ಲಿ ಆಗಲ್ಲ ಮಾತೇನಲ್ಲ ಸ್ಪರ್ಧೆಡ್ ಭಾಗವಹಿಸುವ ಪುನಃ ಇರಲಿನ ಗಮನಗೂ ಕಂಬಳ ಸಮಿತಿದಾದ ತೀರ್ಮಾನ ಮಲ್ದಿಡ ಮಲ್ಲ ಇರ್ಲಿಕ್ಕೆ 10 ನಿಮಿಷ ಎಲ್ಲೇ ಇರ್ಲಿಕ್ಕೆ 7 ನಿಮಿಷ ಈ ಸಮಯ ಪಾಲನೆ ನಿಕುಲ್ ಮಲ್ತು ಜರಡ ಗಂತುಡು ಏರು ಉಂತುವರ ಅಕ್ಲಿನ ಗಂತುಡು ಎರ್ಲಿನ ಬಿಡುಪವೇರು ಬಾಕಿದಕ್ಕಲೆ ಸ್ಪರ್ಧೆಗೆ ಅವಕಾಶ ಇಜ್ಜಿ ಧೈರ್ಯ ಗಮನಿಸಲೇ ಒಂದು ಕಂಬಳ ಸಮಿತಿಯ ತೀರ್ಮಾನ ಪುತ್ತೂರು ಕಂಬಳ ಸಮಿತಿಯ ತೀರ್ಮಾನ ರಾಜಣ್ಣ ಓ ನಮ್ಮ ಎತ್ತೋ ಮೀಟಿಂಗ್ ಆಂಡ್ ಕಂಬಳ ಸಮಿತಿದ ಮಾಂತ ಮೀಟಿಂಗ್ ಇಡ್ಲ ಪಾತಿರ್ದ ನಂದ್ವಿ ಮಲ್ಲ ಇರ್ಲಿಗೆ 10 ನಿಮಿಷ ಬಾಕಿದ 7 ನಿಮಿಷ ಅಂದ್ಪುರ ನಮ್ಮ ಇನ್ನು ಪಂತ್ರತ್ತ ಅಂದೆ ಏರು ನಮ್ಮ ಪಂತನತ್ತು ಎರ್ಲಿನ ಯಜಮಾನರಾಗ್ಲಿ ಪಂತನ 24 ಗಂಟೆ ಕಂಬಳ ಮುಗಿಪಡುವುದು ಪಂತನಾಗ್ಲಿ ಐಕ್ ನಮ್ಮ ಪೂರ ಆವು ಪಂಡದು ಪಂತಡು ಅಂಡ ಇನಿಮುಟ್ಟ ಇನ್ನು ಪಾಲನೆ ಮಲ್ತೀಜಿ ಪುತ್ತೂರ್ದ ಕಂಬಳಡೆ ಪಾಲನೆ ಆವಡುದು ಯಾನ್ ಪಂಪಣಿ ಎಂಚಿನ ಅಲ್ಲಾವು ಏರು ಬೇಜಾರ ಅಲ್ಲಾವು ತೊಂದರೆ ಅಜ್ಜಿ ದಯ ಪಂಡ ಕಂಬಳ ಮಲ್ಪುಣೆ ಕಂಬಳ ಮಲ್ತನೇಡ್ದಾದ ತಪ ಇರು ಮಾತಿರಲ್ಲ ಇರು ಕಟ್ಟುನೆ ಅಕ್ಕಲ್ಲ ನಮ್ಮ ನವಕ್ಲ ಜವಾಬ್ದಾರಿ ಉಂಡು ಅಗ್ಲೆಗಳ ಜವಾಬ್ದಾರಿ ಉಂಡು ಆ ಜವಾಬ್ದಾರಿನ ಅಗಲ ಮಲ್ಪಡತ್ತ ಅಗಲ ಪನ್ನ ಪಾತಾರಂದು ಪುರ ಮಾಂತ ಏರ್ನೋ ಯಜಮಾನ ಅಗ್ಲೆಗಳ ಒಂಜಿ ಪಾತಾರಂದು ಪುತ್ತೂರ್ದ ಕಂಬಳಡು ಇನಿರ್ದು ಇತ್ತಿರ್ದಿ ಆ ಟೈಮ್ ಪಾಲನೆ ಮಲ್ಪೊಡಿ ರಾಜೋಣ ಓ ಚಂದ್ರಸನ ಕೇಂದ್ರತ ಅಂದಂದು ನೀ ಕಂಬಳ ಸಂಘಟನೆ ಮಲ್ಪುನ್ಲ ಕಂಬಳ ವ್ಯವಸ್ಥೆ ಮಲ್ಪುನ್ಲ ಇರ್ಲಿನಕುಲ್ಲ ಒಂದು ಅವಿನೋಭಾವ ಸಂಬಂಧಗಳು ಖಾಲಿ ಕಂಬಳ ಮಲ್ತುಜಿಂದ ಏರು ಇಜ್ಜಿ ಏರು ಅವು ಎಂಜಿನ ಒಂದು ಪಂಪ ಇರುತ್ತೆ ಹುಚ್ಚು ಬಿಡದೆ ಮದುವೆ ಆಗದೆ ಹುಚ್ಚು ಬಿಡೋದೊಂದು ಹುಚ್ಚು ಬಿಡೋದು ಕರೆ ಇತ್ತಿನೆಟ್ಟು ಎರಲು ಬರ್ಪ ಎರಲು ಇತ್ತಿನೆಟ್ಟು ಕರೆ ಮಲ್ಪ ಕಂಬಳ ಮಲ್ಪ ಕಂಬಳಗೆ ಬತ್ತಿ ಬೊಕ್ಕ ಮಾತೆರೆಗಳ ಜವಾಬ್ದಾರಿ ಉಂಡು ಕಂಬಳನ್ನು ಉದ್ಘಾಟನೆ ಮಲ್ತದೆ ಎರಡನ ಕಲ್ಲ ಕೈತಿ ಕೊರಪ ಐದು ಪಕ್ಕ ಜವಾಬ್ದಾರಿ ಯಾರಿಗೆ ಮಹಿಳೆ ದಾಯನ ಆಲೋಚನೆ ಮಲ್ಪುಜ ಜನಕ್ಕುಲ್ನ ಬೇಲೆ ಎಂಚ ಮಲ್ಪೊಲಿ ಬನೇರೆ ಒಂದು ಆದರ್ಶವಾಯಿನ ಈ ಪಾಲನೆ ಅತ್ಯಂತ ಗೌರವಪೂರ್ವಕವಾದ ವಿಜಯ ಕರ್ನಾಟಕ ಒಂಜಿ ಬಾರಿ ಪೊರ್ಲುದು ವಿಜಯ ಕರ್ನಾಟಕ ಕಂಬಳ ಉಂಟು ಈ ಕಂಬಳ ಪ್ರಾರಂಭ ಆವಡೊಂದು ಅಭಿಯಾನ ಮಲ್ತನಂಚಿನ ಪತ್ರಿಕೆ ವಿಜಯ ಕರ್ನಾಟಕ ಕಂಬಳ ಡೆಡ್ ಲೈನ್ ಹೇಳಿಕೆಗಷ್ಟೇ ಸೀಮಿತ ನರಿಂಗಾನಲ್ಲಿ ದಾಖಲೆ ವಿಳಂಬ 38-40 ಗಂಟೆಯವರೆಗೂ ಕಂಬಳ ಒಂದು ನಿಮಿಷ ಕೋಟಿ ಕನ್ನಡ ಬೈಟ್ ಬರ್ಬೇಕಲ್ಲ ನಿಕ್ಲೆ ಕಂಬಳದ ವ್ಯವಸ್ಥೆ ನಿಕ್ಲೆ ಗೊತ್ತುಳ್ಳದು ಆಯ್ತಾ ಓಯ್ ಬರಿಟ ಬಲೆ ಅವು ಏನು ಅವಳ ಸಪ್ರದ ಬರಬೇಡಿ ಆತ ಅಕ್ಲು ಬರ್ಪುಣ ದಿಕ್ಲು ಬುಡ್ಪಾರ ಐತೆ ಭಾರತದ ಬರಿ ಒಂದೆರಡರಲ್ಲಿ ಲ್ಯಾಂಡ್ ಡೆವಲಪರ್ಸ್ ನಲ್ಲಿ ಹೆಸರುವಾಸಿಯಾಗಿರುವ ಒಂದು ಕಂಪನಿ ಕೇವಲ ಲ್ಯಾಂಡ್ ಡೆವಲಪರ್ಸ್ ಮಾತ್ರವಲ್ಲ ಇಂತಹ ಜನಪದ ಕ್ರೀಡೆಗಳಿಗೆ ಕೂಡ ಉತ್ತೇಜನವನ್ನು ನೀಡುವ ಪೋಷಕರಾಗಿ ನಮ್ಮೊಂದಿಗೆ ಸಹಕರಿಸುವಂತವರು ಪ್ರೆಸ್ಟೀಜ್ ಗ್ರೂಪ್ನವರು. ಈ ಪ್ರೆಸ್ಟೀಜ್ ಗ್ರೂಪ್ನ ಲೀಗಲ್ ಮ್ಯಾನೇಜರ್ ಆದಂತಹ ಅಡ್ವೊಕೇಟ್ ಅರುಣ್ ರಾವ್ ರವರು ಬೆಂಗಳೂರಿಂದ ಕಂಬಳ ನೋಡಲಿಕ್ಕೆ ಅಂತ ಈ ಒಂದು ಕಂಬಳದ ಮೇಲಿನ ಅಭಿಮಾನ ಶ್ರೀಯುತ ನಮ್ಮ ಸಮಿತಿಯ ಅಜಿತ್ ಶೆಟ್ಟಿಯವರ ಮೇಲಿನ ಪ್ರೀತಿಯಿಂದ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನು ಅಜಿತ್ ಶೆಟ್ಟಿ ಕಡಬ ನಮ್ಮವರು ಸಮಿತಿಯವರು ಪ್ರೀತಿಯಿಂದ ಸ್ವಾಗತಿಸಬೇಕಾಗಿ ವಿನಂತಿಸುತ್ತಿದ್ದೇನೆ. ಹಾಗೆಯೇ ಪ್ರೆಸ್ಟೀಜಿನ CRM ಶ್ರೀಕಾಂತ್ ರವರು ಕೂಡ ನಮ್ಮ ಈ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಅಜಿತ್ ರೈ ಅವರು ಸ್ವಾಗತಿಸ್ತಾ ಇದ್ದಾರೆ, ಅಜಿತ್ ಶೆಟ್ಟಿ ಅವರು ಸ್ವಾಗತಿಸುತ್ತಿದ್ದಾರೆ. ಹಾಗೆಯೇ ಪ್ರೆಸ್ಟೀಜ್ ಗ್ರೂಪ್ನ ರಾಕೇಶ್ ರವರು ಮತ್ತು ರಮೇಶ್ ರವರು ಆಗಮಿಸಿದ್ದಾರೆ. ಇವರೆಲ್ಲ ಪ್ರೆಸ್ಟೀಜ್ ಗ್ರೂಪ್ನ ಬಂದಿರುವಂಥ ಎಲ್ಲರನ್ನ ನಮ್ಮ ಪುತ್ತೂರಿನ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾಗಿ ವೈಯಕ್ತಿಕವಾಗಿ ಅಧ್ಯಕ್ಷರಾದ ಚಂದ್ರ ಶೆಟ್ಟಿ ಅವರ ಪರವಾಗಿ ಕಂಬಳದೆಲ್ಲ ಸೇರಿರುವ ಸರ್ವ ಕಂಬಳಾಭಿಮಾನಿಗಳ ಪರವಾಗಿ ಪ್ರೀತಿಯಿಂದ ಪ್ರೆಸ್ಟೀಜ್ ಗ್ರೂಪ್ ಬೆಂಗಳೂರವರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ.
ಹಲೋ ಹಲೋ ಎಕಾಡು ಬಂಡಾರ ಬುಡ್ಪೇರಿತ್ತೆಂದು ಗುಡ್ಪೇರದು ಪಣ್ಣಂದು ಈರು 1 ಗಂಟೆಗೆ ಸರಿಯಾದ ನಾಯರ್ದ ಮಲ್ಲ ಎರಲಿನ ಯಜಮಾನಿ ಇರಲ್ಲ ಬಲ್ಲದ ಮಲ್ಲ ಎರುತ್ತ ಯಜಮಾನಿ ಇರಲ್ಲ ವೇದಿಕೆಗೆ ಬರ್ತದ ಚಂದ್ರಹಾಸ್ ಸೇಟ್ರೇಡ ನಮ್ಮ ಅಧ್ಯಕ್ಷರಡ ಕೊಳ್ಳುದು ಪಾತಿರ್ದು 10 ನಿಮಿಷಡೆ ಏರು ಮುಡಿಯರ ಮಲ್ಲ ಎರಲೇನ ಈ ನಿಘಂಟಿಗೆ ಮಾತೆಲ್ಲ ಮಧ್ಯರಾದು ವೇದಿಕೆ ಮತ್ತು ಪಾತಿರ್ದು ಕೊಂಚ ಪಾತೆರ ಮಲ್ಪಡು ಹಾ ಸರಿ 1 ಗಂಟೆಗೆ ಸರಿ 1 ಗಂಟೆಗೆ ಅಣ್ಣ ದಯವಿಟ್ಟು ಗಮನಿಸಲು ಸ್ಪರ್ಧೆ ಹಿಡಿಪುನ ಎರಲಿನ ಯಜಮಾನರಗಳು 1 ಗಂಟೆಗೆ ಸರಿಯಾದ ವೇದಿಕೆಗೆ ಮಾತಿರಲ್ಲ ಏರು ಸ್ಪರ್ಧೆ ಉಳ್ಳರ ಆಯ್ತು ಎರಲಿನ ಯಜಮಾನರಗಳು ಮಾತಾಡ್ಬಿಡ್ಪನಗಳು ಬರೋಡು ಕಂಬಳ ಸಮಿತಿ ಅಧ್ಯಕ್ಷರೇ ಕಂಬಳ ಸಮಿತಿದಾದ ತೀರ್ಮಾನ ಆ ತೀರ್ಮಾನಕ್ಕೂ ನೀವು ಬದ್ಧರಾವಳು ದಯವಿಟ್ಟು ಗಮನಿಸಲು 1 ಗಂಟೆಗೆ ಸರಿಯಾದ ವೇದಿಕೆಗೆ ಮಾತಿರಲ್ಲ ಬಲ್ಲೆ ಸ್ಪರ್ಧೆ ಹಿಡಿಪನಗಳು ರಾಜು 1 ಗಂಟೆ ಗತ 1 ಗಂಟೆಗೆ ಮಧ್ಯಾಹ್ನ 1 ಗಂಟೆಗೆ ಒಂಜಿ ತುರ್ತು ಸಭೆ ಇರ್ಲಿನ ನಾಯರ್ದ ಇರ್ಲಿನ ಮಾತ್ರನ ಅತ್ತತ್ ಮಾತ ಸ್ಪರ್ಧೆ ಇರ್ಲಿನ ಯಜಮಾನ ಮಾತ ನಮಲ ತಯಾರದ್ದು ಪೋಡು 1 ಗಂಟೆ ಸರಿಯಾದ ನನ್ನ ಒರಿಜಿನ ಇರ್ಲಿನ ಯಜಮಾನ ನಕ್ಲ ಮಾತಿರಲ್ಲ ಅವರ ವೇದಿಕೆ ಬರೋಡು ಮೂಲ ಕಂಬಳ ಸಮಿತಿದ ಅಧ್ಯಕ್ಷರು ಚಂದ್ರ ಶೆಟ್ರು ಅಧ್ಯಕ್ಷತೆಗೆ ಈ ಸಭೆ ನಡಪೆರೋಡು ದಯಮಲ್ತದು ಈ ಕಂಬಳನ ಬೇಗ ಮುಗಿಪುಣ ಎಂಚಾದ ಮಾಡಿದ್ರೆ ನಮ್ಮನ್ನ ಇಲ್ಲಲ್ಲಿ ಕುಳಿದ ಪಾತೆರ್ನ ಆಪುಜಿ ಮೂಲ ಕಂಬಳದ ಜಾಗೆಡೆ ಪಾತಿರೋದು ಐಕೋ ನಿರ್ಣಯ ಬರೋಡು ದೃಷ್ಟಿಕೋನೋಡು 1 ಗಂಟೆದ ಮೀಟಿಂಗ್ ಮಾತೆಲ್ಲ ಬರ್ತದೆ ಎರ್ಲಿನ ಯಜಮಾನಕ್ಲ ನನ್ನ ಒರಿಜಿನ ಎರ್ಲಿನ ಯಜಮಾನಕ್ಲ ಬರ್ತದೆ ಈ ಸಭೆಟ್ಟು ಪಾಲು ಪಡೆಯುವ ನೋಡು ಪಣದು ಮಾತೆಲ್ಲ ಪರವ ಚಂದ್ರಶೆಟ್ಟರ ಪರವಾದಲ್ಲ ಪ್ರೀತಿಯ ವಿನಂತಿ ಮಲ್ ತೊಂದಿಲ್ಲ ರವಿ ಕಕ್ಕೆ ಪದವು ಒಂಜಿ ಆತ ಜನಕ್ಕೂ ಬಡವರಿಗೆ ಉಪಕಾರ ಮಲ್ಪುನ ಮುಖಾಂತರವಾದ ಇನಿ ಎಲ್ಲ ದೇಕಿನ ಪುದರೆ ಅವು ಶ್ರೀಯುತ ರವಿ ಕಕ್ಕೆ ಪದವು ಕಂಬಳದಲ್ಲ ಕಕ್ಕೆ ಪದವು ಕಂಬಳದಲ್ಲ ಒಂಜಿ ಪೋಷಕರಾದ ಪ್ರತಿ ವರ್ಷ ನಮ್ಮ ಕುಟುಂಬ ಬತ್ತ ಭಾಗವಹಿಸುವನಾರು ಶ್ರೀಯುತ ರವಿ ಕಕ್ಕೆ ಪದವು ಅರೆಲ್ಲ ಬೇತೆ ಬೇತೆ ಮರ್ಗಿಲಿಡು ಬಡವರಿಗೆ ಒಂಜಿ ಇಲ್ಲು ಕಟ್ಟದ ಕೊರ್ಪುನ ಮೂಲಕಲ ಒಂಜಿ ಪುದರ್ ಮಲ್ತದು ಬಡವರನ್ನ ಸೇವೆ ಮಲ್ಪುನಾರು ರವಿ ಅಣ್ಣೆ ಅರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಡಾಕ್ಟರ್ ರವಿ ಕಕ್ಕೆ ಪದವು ಡಾಕ್ಟರ್ ರವಿ ಕಕ್ಕೆ ಪದವು ಇನ್ನೆಲ್ಲ ಬಾರಿ ಮುಟ್ಟದಾರು ಮಾತೆರೆಲ್ಲ ಬೋಡಿತ್ತಿನಾರು ಅವಳು ಸುಬ್ರಹ್ಮಣ್ಯುಡು ಒಂದ್ ಜಾತಿ ಇಲ್ಲುಲು ಮತ್ತೆ ಉಲ್ಲತಿ ಐನು ಇನ್ವೆಸ್ಟ್ಮೆಂಟ್ ಪೂರ ರವಿ ಅಣ್ಣನು ಅಂದು ಅಕ್ಕಳೆ ಪಂಪೀರು ಒರಿಜಿನ ದುಡ್ಡು ಏಪ ಕೊರ್ಪರದಕ್ಕೆ ಏನಿರಿದ್ದಿ ಅಕ್ಕಳಿಗೆ ಅನುಕೂಲ ಏನಪ್ಪ ರವಿ ಅಣ್ಣಗೆ ದುಡ್ಡು ಕೊರ್ಪು ನಕಳು ಕನ್ಸ್ಟ್ರಕ್ಷನ್ ಅದ ರಾಜವಣ್ಣ ಓ ಆರ್ಲನಲ್ಲ ಕನ್ಸ್ಟ್ರಕ್ಷನ್ ಕಂಪನಿ ಉಂಡು ಅಂದ ಬೊಕ್ಕ ಇಲ್ಲೋಕೆಲ್ ಮಾತ ಹುಡುಗರ ಕೊರ್ಪರತ್ತೆ ಉಂಗಿಲ ಮಾತ ಬಂಗಾರದ ಅಂದ ಐನು ಮೇರೆ ಕೊರ್ನ ಉಂಗಿಲನ್ನು ಏರು ಅರ್ನ ಕೆಲಸದ ಕುಳ್ಳಿರ ಅಕ್ಕಳಿಗೆ ಒರಿಯರಿಯಾಗ ಒಂಜಿ ಏತಿ ಇಲ್ಲ ಅಂಡ ಒರಿಯರಿಗೆ ಒಂಜಿ ಐನು ಪಟ್ಟುನಾರು ರವಿ ಕಕ್ಕೆ ಪದವು ಕೆಲಸದಕ್ಲೆಲ್ಲ ಒಂಜಿ ಮೋಕೆ ತೂಪುನಾರು ಅದೇ ಅವು ನಂದಳಿಕೆ ದಕ್ಕಲು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಕುರ್ನಾಡು ಬಂಡಾರ ಮನೆ ತಕಲು ಚೆನ್ನೈ ಕರೆತ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಲ್ಲೂ 11:49 12:82 ಮಾಳದಕ್ಕೂ ಬರ್ತಾರೆ ಅನ್ನ ಹತ್ತೂರ್ದಕ್ಕೂ ಬರ್ತಾರೆ ಹಲೋ ಓ ಯಾಕಡೆ ಒಂಜಿ ನಗರದಲ್ಲಿ ಒತ್ತೆ ಬರೀದಿತ್ತು ನಾನು ಬುಡ್ಪ ಬಚ್ಚೆ ಬಲ್ಲದ ಎರುಗಡೆ ಇರತ್ತೆ ನಂಚ ಬಲ್ಲದ ಸಾಲದ ಬರ್ತೀರಾ ಒಂಜಿ ಬಲ್ಲಕ್ಕೂ ಬರ್ತಾ ಇರ್ಬೇಕು ಒಂಜಿ ಬಲ್ಲಕ್ಕೂ ಬರಂಗಿಲ್ಲ ಇದು ಹತ್ತೂರ್ದಕ್ಕೂ ಬಲೆ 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 ಬಲೆ
ಕುರ್ಚಾ ಒಂದ ಅಂದು ಒತ್ತೇರಲ್ದಾನೆ ಬರ್ಪುಜ ಓ ಒತ್ತೇರಲ್ದಾನೆ ಬೈಜ ಪರಿಚಯ ಆಯ್ತು ಅಂದ ಹಾಂ ಬರ್ತಾರೆ ಕೊಡವೂರು ಪಂಚರತ್ನ ಕೊಡವೂರು ಕಂಬಳಕಟ್ಟು ಪಂಚರತ್ನ ಬಲೆ ಬಲೆ ಹತ್ತೂರದ ಕುಲ್ಲ ಮಾಳದ ಕುಲ್ಲ ಕರೆಕ್ ಬತ್ತದಾಂಡು ಹತ್ತೂರು ಮನ್ಮಥ ಶೆಟ್ಟಿ ನರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮಾಳ ಆನಂದ ಶೇಖರ ಶೆಟ್ಟಿ ನರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ನನ್ನ ಬೆರೀತ ಸಾಲದರ್ಲು ಓಲ್ಲರ್ ಕರೆಕ್ಟ್ ಬೆಲೆಗೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನರಡ ನಂಬರ್ದಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ ಒಂಜಿ ನಂಬರ್ದಲ್ಲ ಕರೆಕ್ಟ್ ಬೆಲೆ ನಾವೇರ್ದಮಲ್ಲ ಅಣ್ಣ ಬೆರಿತ ಸಾಲದಾಗ್ಲು ಎರ್ಮಾಳದಾಗ್ಲ ಬೋಳದ ಗುತ್ತು ಆಗ್ಲ ಬೆಲೆ ಕರೆಕ್ಟ್ ಬೆಲೆ ಹತ್ತೂರು ಮನ್ಮಥ ಶೆಟ್ಟಿ ಎರಡನೇ ನಂಬರ್ ತೆರಲು ಕೋಟಿ ಕರೆಕ್ಟುಲ್ಲ ಚೆನ್ನೈ ಕರೆಕ್ಟ್ ಮಾಳ ಆನಂದ ಶೇಖರ ಶೆಟ್ಟಿನ ಎರಡನೇ ನಂಬರ್ ತೆರಲು ಹಲೋ ಓ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳೋತ್ಸವಡು ಬಲ್ಲದ ಮಲ್ಲ ವಿಭಾಗಡು ಬಾರಿಯಾತ ಇರಲಿನ ಗಿಡದು ಅನೇಕ ಬಹುಮಾನಗಳು ಪಡೆಯಿನಾರು ಪುತ್ತೂರದ ಕಂಬಳದ 2ನೇ ವರ್ಷಡು ಬಲ್ಲದ ವಿಭಾಗಡು ಬಹುಮಾನ ಪಡೆಯಿನಂಚಿತನ ಒರಿ ಪುಗಾರ್ತೇನು ಪಡೆಯಿನಂಚಿನ ಸಾಣೂರು ಪ್ರವೀಣ್ ಶೆಟ್ಟಿ ಈ ಪುರತು ನಮ್ಮೊಟ್ಟು ಕಂಬಳೋತ್ಸವಡು ಪಾಲ್ಪಡೆಯೊಂದು ಸಾಣೂರು ಪ್ರವೀಣ್ ಶೆಟ್ಟರನ್ನು ಕಂಬಳ ಸಮಿತಿ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಗೌರವಾದ ಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲ ನಾವೆಲ್ಲ ಮಲ್ಲೆರ್ಲು ಎರ್ಮಾಳದ ಕುಲ್ಲ ಬೋಳದ ಗುತ್ತದ ಕುಲ್ಲ ಕರೆಕ್ ವೈದ್ಯರು ಅಣ್ಣ ಎಕಡ ಬೊಕ್ಕ ಪನೊಂದುಲ್ಲ ಬೆರಿತ ಸಾಲ್ದಿರ್ಲ ಅವ್ರು ತಯಾರಿಪ್ಪೋಡು ಕರೆಕ್ ಬನ್ನಗ ತಡ ಬಲ್ತಂಡ ಕಂಬಳ ತಡ ಹಾಕೊಂಡು ಐದು ಒಟ್ಟಿಗೆ ಬೇರೆ ಬೇರೆ ಮೂಜಿ ಸಾಲ ಏತ್ ಪಕ್ಕ ಅಣ್ಣ ಎರ್ಲು ಕರೆಕ್ ಬತ್ತು ಜಡ್ಬೇಕ ಇರ್ಲಿನ ಅಂಬಿ ಪಾಡ್ನ ಪಡಕೆ ಮೇಪುನ ಕಾರ್ಯಕ್ರಮ ಎರ್ಲು ನೀರಿಗೆ ಜತ್ತು ಕೂಡಲೇ ಮಲ್ಪೋ ಆ ಪೊರ್ತು ಒರಿ ಉಂಡತಿ ಅಣ್ಣ ಎರ್ಮಾಳದ ಮಕ್ಕಳು ಬರ್ತಾರೆ ಬೋಳದ ಗುತ್ತು ಮಕ್ಕಳು ಅಲ್ಲಾರು ಬಲೆ ಏಪಲ್ಲ ಮಾತಾಡೋದು ತುಂಬ ಬರ್ಪಾರ ನಿಕ್ಕಲು
ಎತ್ತುಗ ಪಿರುಮಲ್ ರೆಡ್ ಬಲ್ಲಗಳು ಪಿರುಮಲ್ ಎತ್ತೊಲ್ಲೆ ಬುಡ್ರಿಗೆ ಬಲಿ ಹಲೋ ಓ ಬೆರಿತ ಸಾಲದಕ್ಕಲು ಬರ್ತೀರಾ ಒಂಜಿ ಬಲ್ಲಕ್ಲು ತೋಜಿ ಬರ್ಬೇಕು ಒಂಜಿ ಬಲ್ಲಕ್ಲು ಬರ್ತಾರ ಒಂಜಿ ಪಾಲು ಜೇರು ಬೈಜೇರು ಪಂಡಾಣ್ ಅಣ್ಣ ಬೋಳದ ಹುತ್ತದಕ್ಲು ಬಲೆ ಎರ್ಮಾಳದಕ್ಲು ಬರ್ತಾರೆ ಹಾ ಬೋಳದ ಹುತ್ತದಕ್ಲು ಬಲೆ ಬಲೆ ಜೋಡ್ದ ಬಲೆ ಒಂತಲೆ ಬನ್ನಡೆ ಒಂತಲೆ ಒಂತಲೆ ಹತ್ತೂರ್ದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮಾಡದಕ್ಕಲು ಬಲೆ ಲೆತ್ತುನಿ ಲೆತ್ತುನಿ ಬಲೆ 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 ಮೆಲ್ಲ ಮೆಲ್ಲ ಲೆತ್ತುನಿ ಉಂತಲೆ ರೀ ಉಂತಲೆ ನನ್ನ ಗಂತ ತಗೊಂಡ್ಲೆ ರೆಡ್ ಬಲ್ಲಗಳ ಗಂತದೆ ಅಂತಲೆ ದುಂಬೋಡ್ಚಿ ಮಿತ್ ಗಂತ ತಗೊಂಡ್ಲೆ ಹತ್ತೂರು ಮುನ್ಮುತ್ತ ಶೆಟ್ರು ರೆಡ್ಡಿ ನಂಬರ್ ಇರಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮಾಳಾರಂದಿಲ್ಲ ಶೇಖರ್ ಶೆಟ್ರನ ರೆಡ್ಡಿ ನಂಬರ್ ಇರಲು దాదా నీకు దాయ మూలే ఉంటు జన ఎర్లు మూలే ఉంటల్లి రెడ్ బల్ల కుల్ల
ಕಂಬಳದ ಹಿರಿಯ ಓಟಗಾರರು ಕಲ್ಲಡ್ಕ ವಾಸುದೇವೇರಿ ಆ ಪೊರ್ತದ ಒಂಜಿ ಹಿರಿಯ ಅಪಘಾತ ಬಾರಿ ಮಲ್ಲ ಓಟಗಾರರಾದ ಒಂಜಾತ ಇತ್ತೆಲ್ಲ ನಂಗೆ ನೆನಪುಡು ಉಂಡು ವಾಸುದೇವರೇನೆ ಕಂಬಳ ಸಮಿತ ಪರವಾದ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಉಂತಲೆ ಹಲೋ ಓ ಆ ಪ್ಲಾಸ್ಟಿಕ್ ಬೆಜ್ಜರ ಬಣ್ಣ ಕೊಂಚ ಪಂಡೋನ್ರಿ ಮಾರೆ ಎತ್ತೆ ಬಿಡ್ದು ಆಪೇದನ್ನು ಅದಕ್ಕೆ ಸುದ್ದಿ ಚಂದ ನಿಕ್ಲು ಪೋಪಿನ ಸೀದಾ ಅತ್ತ ಇಂತ ಪೋಯ್ಬೇಕು ತೆಪ್ಪಡು ಅಣ್ಣ ಪೋನಾಗ ಬಂದ್ರೆ ಇಜ್ಜ ಅವೇ ಪಂಡು ನೋಡು ದಾಯ ಇಂಚ ಮಲ್ಪೋರ್ ಮಾರೆ ಸೇ ನಿಖಲ್ನಾತಿಗೆ ಎಲ್ಲ ಮಲ್ತೊಂದು ಪೋಣ ಅವಳು ಯಾರು ಬಿಡ್ತು ಇರ್ನದಾನೆ ಇತ್ತೆ ಆರ್ಕೆದ ವೇದಿಕೆದ ಲೈಟಿಂಗ್ ವೇದಿಕೆದ ಸೌಂಡ್ ಸರ್ ನಮ್ಮ ಈ ವರ್ಷದ ಒಂಜಿ ನಮ್ಮ ಇಲ್ಲದ ನಡತನಂಚಿನ ವ್ಯವಸ್ಥೆಯಲ್ಲೇನೆ ಸಿನಿಮಾದ ಮುಖಾಂತರ ತೂತನ ಆ ಸಂತೋಷ ನಮ್ಮ ಸೂಪ್ರಮ್ ಶೋ ಸಿನಿಮಾ ತೂತ ನನ್ನ ಚಪ್ಪರ್ಚಿಗೆ ಸೂಪ್ರಮ್ ಶೋದ ನಿರ್ದೇಶಕರೇ ಆಕ್ಟರ್ ಆಕ್ಟರ್ JP ತೋಮಿನಾಡು ಇಡೀ ಜನಕ್ಕಲೇನೆ ಸಿನಿಮಾ ರಂಗ ಹೋಯ್ತನ ಸಿನಿಮಾ ಪಂಡ ಅವು ಸೂಪ್ರಮ್ ಶೋ ಒಂದು ಪಂಡದು ಅತೀವ ಸಂತೋಷೋಡ ಪಂಡೊಂದುಲ್ಲ ಅವಲ ಆರು ನಮ್ಮಾರು ಪ್ರೀತಿಯ ತುಳುವೆ ಪಣಿಯರ ಬುಕ್ಕಲಂತೆ ಸಂತೋಷ ಒಂದುಂಡು JP ಅಣ್ಣ ಈರ್ನ ಸಿನಿಮಾ ದಿ ಬೆಸ್ಟ್ ಸಿನಿಮಾ ನನಾತ್ ಸಿನಿಮಾಲು ಈರ ಮೂಲಕ ಬರಡು ಪಂಪಡ ಪಾತ್ರೆಯನ್ನು ಮಲ್ತೊಂದು ಇದಕ್ಕೆ ಶಾಲದ ಮಾನಾದಿಗೆ ಮಲ್ಪೋಡು ಪಂಡದು ನಾವು ಮಾತು ಸಮಿತಕ್ಲೆ ಬರೋದಿಲ್ಲ ತುಳಿ ಅವು ಅಭಿಮಾನ ಅವು ಪ್ರೀತಿ ಕಂಬಳ ಕೂಟದ ಒಂಜಿ ಪೆರ್ಮೆದಾರೆ ಪ್ರೀತಿದ್ದಾರೆ ಕಂಬಳದ ನಮ್ಮ ಮಹಾಪೋಷಕರ್ಲಂದು ಕಂಬಳದ ಎರು ಕಟ್ಟರಂಚಿನ ಅಭಿಮಾನ ಪುತ್ತೂರ್ದ ಕಂಬಳದ ಮಿತ್ತ ಪ್ರೀತಿದ ಸೆಳೆತ ನಮ್ಮ ಉಮೇಶ್ ಅಣ್ಣಗೆ ಮಾನಿ ಸಾಗು ಉಮೇಶ್ ಶೆಟ್ರು ಕಂಬಳದೊಂದು ಎಡ್ಡೆ ಪುದರೆ ಮಾನಿ ಸಾಗು ಉಮೇಶ್ ಶೆಟ್ರಲ್ಲ ಹಲೋ ಒಟ್ಟಿಗೆ ಏಪಲೊಲ್ಲೇರು ಗೌರವಪೂರ್ವಕವಾದ ಉಮೇಶ್ ಅಣ್ಣನ ಪುತ್ತೂರ್ದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಹತ್ತೂರ್ದಕ್ಲು ಕೋಟಿ ಕ್ಯಾರೆಟ್ ಮಾಡದಕ್ಲು ಚೆನ್ನಾಗಿ ಕ್ಯಾರೆಟ್ ರೆಡ್ ಬಾಲ್ದಕ್ಲು ಬಿಡ್ರೇಗೈತೆ ಅಣ್ಣ ನೀಕು ಒಂಚೂರು ಬರಿ ಕುಂತು ಬಲೆ ಚೂರು JP ತೂಮಿನಾಡ್ರೆ ನಮ್ಮನ್ನು ಉದ್ದೇಶಿಸದೆ ಕಂಬಳಗರಡು ಶುಭಾಶಯದ ನುಡಿಕೊರಡು ಪಂಡದು ಅಡ ಮೋಕೆಡು ವಿನಂತಿ ಮಲ್ತೊಂದುಲ್ಲ ಒಂಜಿ ಜವನೆ ಸಿನಿಮಾ ರಂಗಡು ಒಂಜಿ ಅಲೆಲಕ್ಕ ಹೊಡ್ನ ಸುಲಭದ ವಿಚಾರತ್ತು ಆ ಇಡೀ ಸಿನಿಮಾಡು ಒಂಜಿ ತುಳುನಾಡದ ದಿಟ್ಟತನ ಮೆರೆಪಾಯ ನಮ್ಮಾರು JP ತೂಮಿನಾಡ್ರೆ ಎರಡು ಪಾತ್ರ ಬಲೆ ನಮಸ್ಕಾರ ಮಾತೆರೆಗಳ ವೇದಿಕೆ ನಂಚಿದ ಮಾತ
ಹಿರಿಯರಿಗೆ ಅತಿಥಿ ನಕಲಿಗೆ ಮಾತಿರಗಳ ತರದಾಗ ಸೊಲ್ಲು ಸಂದ ಒಂದು ಏನು ಕೋಡೆ ಬರುಡಿತ್ತನು ಆಡ ಕಾರ್ಯಕ್ರಮ ಒಂಚೂರು ತಡಾಯಿ ನಡೆದವರ ಮಸ್ತ್ ದೂರ ಇತ್ತನ ಕಾರ್ಯಕ್ರಮ ಅಂಚದ ಬರ್ರಾಯಿಜಿ ಅಂಚದ ಇನ್ನಿ ಬತ್ತೆ ಮಸ್ತ್ ವರ್ಷದಿಂಚಿ ಕೇನೊಂದಿತ್ತೆ ಇನ್ನಿ ಈ ವೇದಿಕೆಗೆ ಬತ್ತದ ಉಂತು ಒಂಜಿ ಅವಕಾಶ ತಿಕ್ಕಂಡು ಆ ಅವಕಾಶ ಮಂತು ಕೊರ್ತಿನಕ್ಲ ನಿಕ್ಕಲೆ ಒಂಜಿ ಎಲ್ಯ ತಂಡ ಒಂಜಿ ಎಲ್ಯ ಕನಗಟ್ಟೊಂದು ಒಂಜಿ ಪ್ರಯತ್ನ ಮಲ್ತ ಐಕ್ ನಿಕ್ಕಲು ಎಂಕಲ್ನ ಊರ್ದಾಕಲು ನಮ್ಮ ಜವಣೀರು ಬಂದು ನಿಕ್ಕಲು ಬೆರಿ ಬೊಟ್ಟುದು ಆ ಸಿನಿಮಾನು ದೇಶದಾದ್ಯಂತ ಕೊನಪುನಂಚಿನ ಒಂಜಿ ಸಪೋರ್ಟ್ ಮಲ್ತಿನೈಕ್ ತರ ತಗ್ಗ ಸೊಲ್ಮೆ ಸಂದ ಒಂದುಲ್ಲ ಓಲು ತೂಂಡಲ ಪುತ್ತೂರುಡು ಸೂಫ್ರಮ್ಸು ಟಿಕೆಟ್ ತಿಕ್ಕುಜಿಂದ ಬಂದ ಎಂಗ್ಲಿಗೆ ಕಾಲ್ ಬರೋದಿತ್ತಂಡು ಏಪದ ಒಂದು ಬುಕ್ ಮೈ ಶೋ ತೊಗೊಂಡು ಹತ್ತೂರು ದಕ್ಲು ಕೋಟಿ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್ ಮಾಡದಕ್ಲು ಕೋಟಿ ಕರೆತ ಹತ್ತೂರು ಮನ್ಮಥ ಜೆ ಶೆಟ್ಟರ್ನ 2ನೇ ನಂಬರ್ದರ್ಲು 11:37 13:95 ಅಂಚ ಆ ಥಿಯೇಟರ್ ಏಪತ್ತೊಂದು ಫುಲ್ ಇತ್ತೀನಿ ನಿಕ್ಲೆಡ್ದು ಬಂದು ನಮ್ಮ ಜವಡೆ ಬಂತಿನ ಸಿನಿಮಾ ಎಡ್ಡೊಂಡು ಪಂಡ ಎಂಗಲ್ ಬೆರಿ ಬಿಟ್ಟು ಎಂಗಲ್ ಸಪೋರ್ಟ್ ಮಲ್ಪ ಬಂದು ನಿನ್ನಿಗಲ್ ತೋಜಾದ ಕೊರಿಯರ್ ಈ ಸರ್ತಿ ಕೊಡೊಂಜಿ ಸಿನಿಮಾ ಬೈದಂಡು ಕಟ್ಟೆ ಮಾರು ಬಂದು ಐಟ್ಲೈನ್ ಅಭಿನಯ ಮಲ್ದೆ ಸಚಿನ್ ಕಟ್ಲಬಕ್ಕ ರಕ್ಷಿತ್ ಗಾಣಿಗ ಪನ್ಪುನ ರಡ್ಡ್ ನಿರ್ದೇಶಕರು ಮಲ್ತಿನ ಅಂಚಿಂದ ಒಂಜಿ ಎಡ್ಡೆ ಪ್ರಯತ್ನ ಮಾತೆಲ್ಲ ತೂತಿನಕ್ಲೆ ಪೂರೆ ಎಡ್ಡೆ ಆತನ ಪಂದೊಂಜಿ ಪ್ರತಿಕ್ರಿಯೆ ಕೊರೊಂದುಲ್ಲೆರ್ ಮಾತೆರ್ಲ ದಯ ಮಲ್ತದ ಕಟ್ಟೆ ಮಾರು ಸಿನಿಮಾನ ತೂಲೆ ಸಪೋರ್ಟ್ ಮಲ್ತಲೆ ಇಂಚಿಂದ ಕಮಲ 4 ವರ್ಷ ನಡ್ತೊಂದು ಪೋಡು ಕೋಡದ ಜನ ಯಾನು ಲೈವ್ ತಗೊಂಡಿದ್ದೆ ಯಾನಿತ್ತ ಈತ್ ಆತ ಸಭೆ ನಾನು ಒಲ್ಲ ತೂತಿಜಿ ಒಂಜಿ ರಾತ್ರಿ 10 ಗಂಟೆಗೆ ಆತ ಜನ ಸಭೆನ ತೂನಗನೆ ಗಾದೆ ನಮಿತ್ತ ಅಡೆಗೆ ಬೋಡ ಮಾರ ನನ್ನ ಫ್ರೆಂಡ್ಗೆ ಎಂಚ ಬೋಪುಡಿ ತಡೆಗೆ ಅಣೆಗ್ಲೆ ಲೇಟ್ ಆನಂದ ಬರ್ರೆ ಐಜಿ ಕೋಡಿನ ಬರುಡಿತ್ತಿನ ಆಂಡಲ ಈ ದುಂಬುಗಳು ಈತ ಸಭೆ ಸೇರ್ದರ್ ಬಂಡ ನೆತ್ತ ಒಂಜಿ ಪ್ರಸಿದ್ಧಿನ ಒಂದುವೆ ತೋಜೊಂದು ಒಂದುವೆ ಪಣೊಂದುಂಡು ಇಂಚನೆ ನಡತೊಂದು ಬೋರ್ಡ್ ಈ ಮಾಲಿಂಗೇಶ್ವರನ ಮಣ್ಣಿಡು ಬತ್ತದ ಇಂಕ ಕುಂತದ ಅವಕಾಶ ಕೊರ್ನ ಇಂಕೊಂಜಿ ಪಾತ್ರೆ ಅವಕಾಶ ಕೊರ್ನ ಮುಲ್ದ ಸಮಿತಿದಾಗ್ಲಿ ಮಾತ್ರೆಗಳ ತರ ತಗ್ಗ ಸೊಲ್ಮೆ ಸಂದ ಒಂದಲ್ಲ ಥ್ಯಾಂಕ್ ಯು ಅಭಿನಂದನೆಗಳು JP ತುಮಿನಾಡುಗೆ ಬಂದರೋ ಬಾವ ಬಂದರೋ ವೈರಲ್ ಆತಿನಂಚಿನ ಒಂಜಿ ಸೂಪ್ರಾಮ್ ಅಂದಪ್ಪ ಇಡೀ ಭಾವನಕ್ಲೆ ರೈಸನೆ ಬಾಕಿ ತಕ್ಕಲ ಸುದ್ದಿ ಅಜ್ಜಿ ಭಾವನಕ್ಲ ಭಾವನೆದ ಬಾರಿ ಪುರ್ಲದ ಪಾತಿರ್ನ JP ತುಮಿನಾಡು ಮೇರೆಗಲ ಕಂಬಳ ಸಮಿತ ಪರವಾದ ಸಮಸ್ತೆರ್ನ ಪರವಾದ ಪ್ರೀತಿದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲ ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟೋಡು ಬಲ್ಲದ ಮಲ ವಿಭಾಗಗಳು 17 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡಿದ ಎಡಮ ಜೊತೆಯಲ್ಲಿ ಕೂಟೋಡು ವರಿದ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚೀಟಿದೆಪ್ಪರೆ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರು ಹತ್ತೂರು ಎ ಬಿ ಎರಡನೇ ಪರವಾದ ಹತ್ತೂರು ಮನ್ಮಥ ಜೆ ಶೆಟ್ರಿ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರ್ 1 ನಂಬರ್ ಪರವಾದ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರಿ ಕುಳೂರು ಪೈಯಲ್ PR ಶೆಟ್ರಿ ನಂದಳಿಕೆ ಬಿ ಎರಡನೇ ಪರವಾದ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಮೂಲ್ಕಿ ಕೆಳಗೆ ನಮ್ಮನೆ ಶಂಸು ಸಾಹಿಬೀರ್ ದೈದೀದ್ ಬರುಡಣ್ಣ ನಲ್ಲೂರು ಬಜೆಗೋಳಿ ಕೊಳಕೆ 20 ಹತ್ತೂರು ಎ ಮಾಳ ಆನಂದ ನಿಲಯ ಎ ಕೂಳೂರು ಪೈಯಲು ನಂದಳಿಕೆ ಬಿ ಹತ್ತೂರು ಬಿ ಮುಳ್ಕಿ ಕೆಳಗಿನ ಮನೆ ಬರ್ಬರೇ ಹಲೋ ಮೂಲೊಂಜಿ ಒಂದು ಐತಕಿ ಕಾರ್ದನ ಒಂದು ಕೀ ತೆಗೆದನು ಏರು ಕಳೆ ಒಂದರ ಬತ್ತಕೊಂಡೋಲಿ ಕಕ್ಕೆ ಬೆರ್ನೆಲ್ಲ ಬತ್ತೇರು ಮಾಣಿದಕ್ಲು ಅಲ್ಲಾರ ಬಲೆ
ಹಲೋ ಓ ನಾವಿರ್ದು ಮಲ್ಲ ಇರ್ಲತಿ ಅಂದ್ ಬೋಳದ ಕುತ್ತದಕ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಎರ್ಮಾಳ್ದಕ್ಲು ಇದು ಬೆರಿತ ಸಾಲದಕ್ಲು ಬರ್ತಾರ ಒಂಜಿ ಬಾಲ್ದಕ್ಲು ಬತ್ತಾರ ಕೂಡ ಒಂಜಿ ಬಾಲ್ದಕ್ಲು ಬರೋದು ಬುಲ್ಲೇರು ಏರು ಒಂಜಿ ಪಾಲು ಒಂಡೇರು ಯಜಮಾನ್ರ ಮೂಲ ತಗೊಂಡೇರು ಮಾನಿದಕ್ಲು ಬರೋಡು ಪಕ್ಕ ಬತ್ತ ಬರಂಗಲ್ಲಕ್ಲು ಬತ್ತೇರು ಹಲೋ 1 ಗಂಟೆಗೆ ವೇದಿಕೆದಲ್ಪ ಸ್ಪರ್ಧೆ ನನ್ನ ಒರಿದಿನ ಸ್ಪರ್ಧಾ ಕೂಟೋಡು ಪಾಲ್ಪಡೆ ಒಂದು ಇಪ್ಪನ ಎರಲೇನು ಯಜಮಾನರಕ್ಕಲು ಎರಲೇನು ಮಾದಾದು ಬುಡ್ಪುನಕ್ಕಲು 1 ಗಂಟೆಗೆ ಸರಿಯಾದ ವೇದಿಕೆಗೆ ಬರಡು ಒಂದು ತುರ್ತು ಸಭೆ ಕಮಲ ಸಮಿತಿ ಅಧ್ಯಕ್ಷರಾದ ಚಂದ್ರಹಾಸ್ ಶೆಟ್ಟರ್ ಎತ್ತಿದ್ದೀರಿ ಇದು ಮಾತೆಲ್ಲ 1 ಗಂಟೆದ ಹೊರತು ವೇದಿಕೆದಲ್ಪ ಬರಡು ಹೊರ ವಿನಂತಿ ಮಲ್ತೊಂದುಲ್ಲ ಜೊತೆಟ್ ಈ ಲೈವ್ ತೂಪುನಕ್ಕಲ್ಲ ಪರದೇಶದ ಮಾತ್ರ ಫೋನ್ಲು ಬರೋದಿಲ್ಲ ಜಪ್ಪಿನ ಮಗರದ ಕಂಬಳಲ್ಲ ವಾಮಂಜೂರದ ಕಂಬಳಲ್ಲ 24 ಗಂಟೆಗೆ ದುಂಬೆ ಮುಗಿಣೋ ವೇಂಚ ಪ್ರಶ್ನಾರ್ಥಕ ಚಿಹ್ನೆ ಅದೇ ಬಾಗಿದ ಕಂಬಳಲ್ಲಿ ತಡ ಪುಂದಾಯಿ ರಾಜೇಶ್ ಡಾಕ್ಟರ್ ಹರಿಪ್ರಸಾದ್ ಯಾರು ಬರ್ತಾರೆ 24 ಗಂಟೆ ಮುಗಿಯುವ ಪ್ರಥಮ ದರ್ಜೆ ಕಾಲೇಜಿದ ಮರ್ನಾಡ್ ರಾಜೇಶ್ 24 ಗಂಟೆ ಮುಗಿಯುವ ಬಾರಿ ಒಂಜಿ ಸಾಮಾಜಿಕ ಚಟುವಟಿಕೆ ಕರಿವರ್ಷ ಒಂಜಿ 100 ಜೋಕ್ಲೇನು ಮೂಲ NSS ಕ್ಯಾಂಪ್ ಸ್ವಚ್ಛತೆಗೆ ನಂಗೆ ಕೊಡ್ದಿತ್ತೇರು ಮಧ್ಯಾಹ್ನ ಮುಟ್ಟ 6 ಉಂತದು ಈ ಕಂಬಕ್ಕೆ ನನಾತ ಒಂಜಿ ಒತ್ತು ಕೊರ್ನಾರು ಈ ವರ್ಷ ಅಂತೆ ದದನ ಆಯ್ಜಾರಿಗೆ ಬರ್ಪಿ ಓ ಸರ್ ಇದನ್ನ ಬರ್ತದೆ ಈ ವರ್ಷ ಎಕ್ಸಾಮ್ ಆಗಿದಾರ ಸ್ವಚ್ಛತೆಗೆ ಆರೆ ಪ್ರಾಧಾನ್ಯತೆ ಕೊರ್ರ ಆಯ್ಜಿ ಅಂಡ ಕಂಬಳದ ಮಿತ್ತ ಪ್ರೀತಿ ಆ ವಿಶ್ವಾಸ ಅವಿರತವಾದ ಅವ್ರನ್ನ ಹೃದಯ ಉಂಡು ಪನ್ಪುಣ ಇಂಗ್ಲಿಗೆ ಗೊತ್ತಾಗ್ತದೆ ಅವರೆಲ್ಲ ಹರಿಪ್ರಸಾದ್ ಅತ್ಯಂತ ಗೌರವಪೂರ್ವಕವಾದ ಈ ಕೂಟಗೂ ಸ್ವಾಗತ ಮಲ್ತಂದುಲ್ಲ ಆರೆಗೆ ಶಾಲ್ದ ಮಾನಾಜಿಗೆ ಮಲ್ಪೋಡು ಬಂಡದು ಸಂಚಾರಕ್ಕೆ ರಾಯಣ ವಸಂತ್ ಕುಮಾರ್ ರೈ ದುಗ್ಗಳ ಮೇರಡ ವಿನಂತಿ ಮಲ್ತಂದುಲ್ಲೆ ನನ್ನ ಈ ತಿಂಡಿದ ಪ್ಯಾಕೆಟ್ ಮಲ್ಪುಣಗ ಪ್ಯಾಕೆಟ್ ಎಲ್ಲ ತಿನ್ಪುಣಂಚಿನ ವ್ಯವಸ್ಥೆ ಮಲ್ಪೋಡು ತಿಂಡಿದ ಪ್ಯಾಕೆಟ್ ಉಂಡದೆ ಪ್ಲಾಸ್ಟಿಕ್ದ ಐನ್ಲ ತಿನ್ಪುಣಂಚಿನ ವ್ಯವಸ್ಥೆ ಮಲ್ಪೋಡು ಅದೇ ಒಟ್ಟೆ ಈ ಒಂಜಿ ಕೋನ್ದಲೆ ಐಸ್ ಕ್ರೀಮ್ ಬರ್ಪುಣದಲೆ ಅಂಚ ಮತ್ತೆ ಕಜಾವ್ ದಕ್ಕೆ ರೀತಿ ಅತ್ತ ಮುದ್ದೆ ಮಲ್ತೆ ನಿಂಗುಣ ಹಂಚಿ ಅಂದ ಎಲ್ಲ ಪುತ್ತೂರದ ಕಂಬಳ ಪ್ಲಾಸ್ಟಿಕ್ ಮುಕ್ತ ಕಂಬಳಗೆ ಏಪ ಎಕಡೆ ಕಡಂಬರ್ ಬಂಡದ್ ಬೋಯ್ರು ಏಪ ಬರ್ಪುಣ ಕಂಬಳ ಬೆದರದೆ ಪುತ್ತೂರ್ದತ್ತು ಸಾರಿ ಬೆದರಡ ಅವು ಪುತ್ತೂರು ಇತ್ತೊಂದು ಅಂಚ ಆಯ್ತು ನನ್ನ ತತ್ರ ಬಿದ್ದಿರ ನಿದ್ರೆ ಗಜ್ಜರಿದನ ಹೇತು ಅಂದೆ ಉಂಟಲೆ ಉಂಟಲೆ ಸರಿ ಮಲ್ತೊನ್ಲೆ ಉಂಟಾಯಿರ ಬನ್ನತ ಎರ್ಮಾಳ್ ರೋಹಿತ ಗಡ್ರ 2ನೇ ನಂಬರ್ ಚೆನ್ನೈ ಕರೆಕ್ಟ್ ಇಲ್ಲ ಕೋಟೆ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 1ನೇ ನಂಬರ್ ಇರಲಿಲ್ಲ ನಾಯರದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಸುರುತ ಸಾಲ್ ಮೂಲೆ ಉಂಟಲೆ ಮೂಲೆ ಉಂಟ ಓಡು ಗಂಧರು ಉಂಟಲೆ ಪುತ್ತೂರಿನ ಕಂಬಳ ಕೂಟಕ್ಕೆ ಮಂಗಳೂರಿನ ಉದ್ಯಮಿಗಳಾದ BN ಪ್ರಕಾಶ್ ಮೇಲಿನ ಆತ್ಮೀಯತೆಯಿಂದ ಕಂಬಳದ ಮೇಲಿನ ಅಭಿಮಾನದಿಂದ ಆಗಮಿಸಿದ್ದಾರೆ. ಅವರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಕಂಬಳ ಕೂಟಕ್ಕೆ ಸ್ವಾಗತಿಸುತ್ತಿದ್ದೇವೆ.
ಅಣ್ಣ ಹತ್ತೂರದಕ್ಲೊಂಜಿ ಕರೆದೆ ಪೆರಿಸಿಟ್ಟಿದೆ ಪೆರು ಬರಡು. ಹಲೋ ಹಲೋ ತಡ ಇಜ ಒಂಚೂರು ತಡ ಉಂಡು ಬಿಡ್ರೋಗಿ ಇತ್ತು ಬಿಡ್ರೋಗಿ ನಿಗದಿ ಮಲ್ತಿನ ಸಮಯ ಹಿಡಿದು ಒಂದು 5 ನಿಮಿಷ ಜಾಸ್ತಿ ಆಂಡ್ ಬಲೆ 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 ರೆಡ್ ಬಾಲ್ಗಳು ಬಲೆ ಹಲೋ ಓ ರಾಜವಣ್ಣ ಅಲ್ಪ ಕುಸಲಪ್ಪೇದು ಮಲ್ಪನ ಬಬ್ಬಿಲದ ಯಾಕಂದ್ರೆ ತಂಡದ ರಡ್ಡು ಪುಡಿ ಇಟ್ಲ ಕಜೋಪಿ ಜರ ಅಲ್ಪ ಗೋಣಿ ಕೋಟ ಬೆಜ್ಪೇರು ಅಲ್ಪ ವೇದಿಕೆ ಅಲ್ಪ ಏರು ವ್ಯವಸ್ಥಾಪಕರು ದಿನೇಶ್ ಯಾವು ಉಮೇಶ್ ಕರ್ಕೆರ್ ಯಾಕಲೇನು ಕಾತೊಂದುಲ್ಲೇರು ಕುಸಾಲ ಪೇರು ಒಳ್ಳೆರು ನಮ್ಮಲ್ಲ ಪೋಷಕರು ಪುಜಿ ಯಾಕಂದ್ರೆ ಏತ್ತು ಸರ್ತಿ ಫಂಡ್ ಮೊರ ಬಳ್ಳಾಡಿಗೆ ಮಾಲಕೆರ್ಲ ರಡ್ಡು ಪುಡಿ ತಲ್ಲ ಪ್ಲಾಸ್ಟಿಕ್ ಬೇಜಾರು ಬರೋಡು ದಿಕ್ಕಲು ನಮ್ಮ ಪುತ್ತೂರದ ಕೂಟು ಆಗಮಿಸಿದರೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಮಂಜುನಾಥನನ್ನು ಗೌರವಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದಿಲ್ಲ ಶಾಲ್ದ ಮಾನದಿಗೆ ಮಲ್ಪೋಡು ಬಂಡದು ವಿನಂತಿ ಮಲ್ತೊಂದಿಲ್ಲ ಪದನಾಜಿ ನಿಮಿಷ ಗಂಟೆಗೆ ಬತ್ತೇರ್ಲು ಅವು 7 ನಿಮಿಷ ಹೊರತು ಕಮ್ಮಿಯಾ 7 ನಿಮಿಷ ಹೊರತು ಕಮ್ಮಿಯಾ 15 ನಿಮಿಷ ಓ 7 ನಿಮಿಷ ಹೊರತು ಕಮ್ಮಿಯಾ 15 ನಿಮಿಷ 7 ನಿಮಿಷ ಕಮ್ಮಿಯಾ ಜಾಸ್ತಿಯಾ ಐನಕ್ಕೆ ಎಣ್ಣೆ ಅತ ಒಕ ಐನಿ ನಮ್ಮ ಅರ್ಥಾಪುರ ಗಂಡ ಪಂಡ ಗೊತ್ತಾಪುಡು ಅತ ಹಾ ಬುಡಿಯನ್ನ ಎರಡು ಬಾಲ್ ತಗಲ ಬುಡಿಯನ್ನ ಬೆಲೆ ಬೆಲೆ ಗಂತೆ ಉಂತಲೆ ದಿಗಳು ಉಂತಾವಡು ಮೂಳು ಗಂತದ್ದು ಹಾ ಬಕ್ಕಲ್ ಜೆತ್ತು ಎಲ್ಲ ತೂಂತಾಲೆ ಈಗ ಪಿರಾವು ಮಲ್ಪಣೆ ಮಟ್ಟ ಭಾರಿ ಖುಷಿ ದಿಕ್ಲೆ ಭಾರಿ ಖುಷಿ ಪಿರಾವು ಮಲ್ಪಣೆ ಮಟ್ಟ ಓ ಮೂಲ ಗಂತಿನ ಉಂತಾರೆ ಬಣ್ಣಾಗ ನಿಕ್ಲು போகுது ಆಡೇ ಹೋಗ್ಬಾರ್ದು
ಈ ಸಾಲ್ತಾ ಇರುವಾಗ ದಾಯಿ ಇಜ್ಜ ನಡುಕು ಬರ್ಪಣೆ ಈ ಒಮ್ಮೆನೆ ಬಲ ಬಲ ಹಲೋ ಬುಡೇರ ಬಂದ ನಾಲ್ಕು ಗಂತಗೆ ಒಟ್ಟಿಗೆ ಬರ್ಬೇನತ್ತ ಒಂಜಿ ಬಾಲ್ದಗಳು ಗಂತರು ಅಂತ ಹೇಳ್ಬೇಕು ಒಂಜಿ ಬಾಲ್ದಗಳು ಪಿರಬ ಒಂದುಲ್ಲೇರು ಅವು ಮೊಳಜಿ ಗೇಟ್ ಉಂಟ ತೈರ್ದೆಲ್ಲ ತುಂಬ ಬೋಪನೆ ಮಗಳು ಉತ್ತಾಯಿರ ಉತ್ತುಜೇರು ನಲ್ಲ ಜಾಗ ನಿಗಂಟಾತ ಜೋಲ್ಪ ಅಂದು ಜಾಗ ನಿಗಂಟಾತ ಜೋಲ್ಪ ಅಂದು ಒಲ್ಪ ಅಂದ್ರೆ ನೆಲ ಹೊಡ ತಗೊಳ್ಳಲ್ಲ ಒಂಜಿ ಕಡೆ ಉತ್ತ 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 ಉತ್ತಾಡು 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 ಬಿಡ್ತೇರಿ ಎರ್ಮಾಳದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೋಳದ ಗುತ್ತದಕ್ಕಲು ಸಮ ಸಮ ನಮ್ಮಲ ಐಕ್ಯ ಸಂಖ್ಯೆ 11:52 ಸಮ ಸಮ ಹಲೋ ಏರ್ ಬತ್ತೀರಿ ಕರೆಕ್ಟ್ ನಾಡ್ದು ಮಲ್ಲ ಕುಡಂಜಿ ಕಕ್ಕಬೇಟ ಬರಂಗಾಲದಕ್ಕೂ ಚೆನ್ನೈ ಕರೆಕ್ಟ್ ಮಾಣಿದಕ್ಕೂ ಕೋಟಿ ಕರೆಕ್ಟ್ ಈ ಸಾಲ ಆಯ್ಪೆಟ್ಟಿಗೆ ಅಲ್ಪ ಮೀಟಿಂಗ್ ನನ್ನೆಲ್ಲ ಎತ್ತಿರಗತ್ತ ಅಂದು ಈ ಸಾಲ ಇನ್ನ ಬೆರಿಕ್ ಬರಡು ಅಂಚೆನ ಅಡ್ಡಬಲ ಇದ್ದ ಸಾಲದಲ್ಲೂ ಇಡೆ ಬರಡು ಬೋಳಾರದ ಕುಲ್ಲ ಮಾಣಿದ ಕುಲ್ಲ ಇರುವಲ್ಲಿ ದೊಡ್ಡ ಗೊತ್ತು ಸುಳ್ಳೆಕಾಂತ ಮಂಗಲದ ಕುಲ್ಲ ಬಲೆ ಬೋಳಾರದ ಕುಲ್ಲ ಮಾಣಿದ ಕುಲ್ಲ ಹಲೋ ಪಲ್ಲೆ ಬಲ್ಲದ ಮಲ್ಲ ವಿಭಾಗಗಳು 17 ಜೊತೆ ಇರಲು ಕೂಟೋಡು ಪಾಲ್ಪಡಿದ ಎಡಮ ಜೊತೆ ಇರಲು ಕೂಟೋಡು ಒರಿದ ಕ್ವಾರ್ಟರ್ ಫೈನಲ್ ದ ಸಾಲು ಎಂಚ ಹತ್ತೂರು ಮನ್ಮತ ಜೆ ಶೆಟ್ಟನ 1ನೇ ನಂಬರ್ ತೆರಲಿಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟನ 1ನೇ ನಂಬರ್ ತೆರಲಿಲ್ಲ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ್ ರೆಗ್ಲ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ರೆಗ್ಲ
ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ ತೆರಲೆಗಳ ಕೂಳೂರು ಪಯ್ಯಲ್ PR ಶೆಟ್ರೆಗಳ ಹತ್ತೂರು ಮನ್ಮತಾಜ ಶೆಟ್ರ 2ನೇ ನಂಬರ್ ತೆರಲೆಗಳ ಮೂಲ್ಕಿ ಕೆಳಗಿನ ಮನೆ ಶಾಮ್ಸು ಸಾಯ್ಬೇರೆಗಳ ಚೆನ್ನೈಕೆರೆ ಹತ್ತೂರು ಏಗು ಕೋಟಿಕೆರೆ ಮಾಳ ಏಗು ಚೆನ್ನೈಕೆರೆ ನಲ್ಲೂರು ಬಜಗೋಳಿಗೂ ಕೋಟಿಕೆರೆ ಕೊಳಕಿರುವತ್ತೂರಿಗೂ ಚೆನ್ನೈಕೆರೆ ಕೂಳೂರು ಪಯ್ಯಲ್ಗೂ ಕೋಟಿಕೆರೆ ನಂದಳಿಕೆ ಬೀಗ್ ಚೆನ್ನೈಕೆರೆ ಹತ್ತೂರು ಬೀಗ್ ಕೋಟಿಕೆರೆ ಮೂಲ್ಕಿ ಕೆಳಗಿನ ಮನೆಕು ಬಲ್ಲದ ಎಲ್ಲಿಯರ 4 ಸಾಲ ಅದು ಬಲ್ಲದ ಮಲ್ಲೆಯರ ಸಾಲ ಒಂದೇ ఉందే ಅವ್ರು ಬರೇ ಒಂದರ ಇರು ಇಜ್ಜಿ ನಾಯರ್ದ 2 ಸಾಲ ಆಯ್ ಬೇರಿಕ್ ಅಡ್ಡಬಲ ಇದಾ ಅಡ್ಡಬಲ ಇದ್ರೆ 2 ಸಾಲು ಐದು ಬೇರಿಕ್ ನಾವಿರ್ದ ಮಲ್ಲ ಕೂಡ 2 ಸಾಲು ಅಂದು ಐನ ಬೇರಿಕ್ ಬಲದ ಎಲ್ಲಿಯಾ ನಾಯರ್ದ ಎಲ್ಲಿಯಾ ಸಾರಿ 2 ಸಾಲು ಹಾ ಐದು ಬಕ್ಕ ಬಲ್ಲದ ಎಲ್ಲಿ 4 ಸಾಲು ಹಾ ಐದು ಬಕ್ಕ ಬಲ್ಲದ ಮಲ್ಲ 4 ಸಾಲು ಅಂದು ಹಾ ಐನಾಡಿ ದೀದು ನನ್ನ ಅಡ್ಡಬಲ ಇದಕ್ಕಲು ಬೋಳದ ದಕ್ಕಲು ಮನೆ ದಕ್ಕಲು ಬೆಲೆ ಕಕ್ಕೆಪ್ಪದ ಪೆರಂಗಾಲು ಬಾಬು ತನ್ನಿಯಪ್ಪ ಗೌಡ್ರನ 2ನೇ ನಂಬರ್ ತೆರಲು ಚೆನ್ನೈ ಕರೆಟ್ ಉಲ್ಲ ಕೋಟಿ ಕರೆಟ್ ಮಾಣಿ ನಾಗರಾಜ್ ಶೆಟ್ರನ 2ನೇ ನಂಬರ್ ತೆರಲುಲ್ಲ ನಾಯರ್ದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ದ 2ನೇ ಸಾಲ್ ತೆರಲು ಕರೆಟ್ ತಯಾರ ಒಂದುಲ್ಲ ಕೋಟಿ ಕರೆಟ್ ಅಂಚೆ ಉಳ್ಳೇರ ಅಲ್ಪ ಅವ್ರಿ ಓ ವಾಲಂಟಿಯರ್ ಶೆಟ್ರ್ ವಾಲಂಟಿಯರ್ ಶೆಟ್ರ್ ಇದ್ದೀರಿ ಒಂದ ನೀರಿತ್ತು ನಗಡ ಪುಡ್ಲಿ ಇಂಚಾರ್ಡ ಶೆಟ್ರೆ ಆ ತಾರೀಕು ನೀರು ಬೋರ್ಡ್ಗೆ ಶೆಟ್ರೆ ಓಲ್ಲರ್ ಶೆಟ್ರೆ ಅಣ್ಣ ಡಬಲ್ ಐದು ಬರ್ತು ಯಾರು ಅಲ್ಪ ಬೇಲಣ್ಣ ಮಂಜುಟ್ಟದ ಹಲೋ ಓ ಮಂಜುಟ್ಟದ ಬೇಲಣ್ಣ ದನ ಕಟ್ಟೊಂದಿತ್ತೇರು ಆಕಲು ಎಕ್ಕಡ ಇದು ಆಕಲು ಕರ್ಲಾಗ್ಬೋದು ಮುಟ್ಟಿರಂడి ಅಂದ ಬಲೆ ನೀ ಮೊಗ್ಲ ಐಕಿ ಉಂಟದನ ಪಾಪ ಅಂದ ಎರ್ಲಿ నాకు ಬಕ ಓಬ ಇದೊರ್ದು ಬಿಡ್ದಾತ್ ಬಲೆ ಬಲೆ ರಡ್ಡು ಬಲ್ದಕ್ಲು ಬಿಟ್ರಾಗಿ ಮರ್ಯಾದೆ ಹೊರ್ತುಡ್ಲೆ ನಿಕ್ಲೇನ ಪಾಪ ಅಂತ ಬಂತೆ
ಹಲೋ ಓ ಅಲ್ಪ ಚೆನ್ನೈ ಕರೆಕ್ಟ್ ತೊಟ್ಟೆ ಬುರ್ದುಂಡಿಗೆ ರಾಜವನ್ನ ಅಲ್ಪೊಂಜಿ ಎಂಚಿನ ತೊಟ್ಟೆ ಬೂರ್ದುಂಡು ಮಂಜ ಇರ್ತದೆ ಅಲ್ಪ ಫಿನಿಶಿಂಗ್ನಾಗ ಐತಲ್ದೋಲೆ ಅಂದ್ರೆ ಅವು ಎಂಚಿನ ತೊಟ್ಟೆ ನಾವು ಈತಿಯಲ್ಲೇ ತೊಟ್ಟೆ ಮಾರ ಇಡ್ದಾದ ಮಾಡು ಅವು ಇಡೀ ಮಲ್ಲ ತೋಜುಂಡಿಗೆ ಕನ್ನಡಕ ತೆತ್ತುಲೆ ಎಂಕ ತಾಕ್ಲೆಗೆ 60 ನಮ್ಮ 23ನೇ ವರ್ಷದ ಕಂಬಳಕೂಟಗೂ ನಡುಬೇಲ್ ಚಂದ್ರಶೇಖರ್ ರೈಕಲ್ ಕರ್ನಾಟಕ ಅಥ್ಲೆಟಿಕ್ ಅಸೋಸಿಯೇಷನ್ ದ ಮಾಜಿ ಕಾರ್ಯದರ್ಶಿ ರೈಲ್ವೆ ಇಲಾಖೆದ ನಿವೃತ್ತ ಅಧಿಕಾರಿ ಅವರು ನಮ್ಮ ಕಂಬಳದ ಮಿತ್ತು ಪ್ರೀತಿ ದೀತು ನಮ್ಮ ಕಂಬಳಕ್ಕೆ ಆಗಮಿಸುತ್ತಾರೆ ಅವರಿಗೆ ನಮ್ಮ ಕಂಬಳಕೂಟದ ಪರವಾದ ಆತ್ಮೀಯವಾದ ಸ್ವಾಗತ ಅವರೇನು ಸಾಲು ಪಾಡ್ದು ಗೌರವ ಪಡೆದು ವಿನಂತಿ ಮಾಡ್ತಂದಿಲ್ಲ. ಆ ಪ್ಲಾಸ್ಟಿಕ್ ತೊಟ್ಟೆಗೆ ದಕ್ಕ ಒಂಜಿ ಗಾಳಿ ಆ ಪೆಜ್ಜು ನಕಲು ಓಡೆ ಪೋಯಿರು ಮಾರ ಬೇರೆ ಕುಸಲ ಪೇರು ಓ ಹಲೋ ಓ ಸುಧಾರ್ನೆಲ್ಲ ಹಂಚಿ ಬರ್ಬೇಕು ಒಂದು ವಾಲಂಟಿಯರ್ಸ್ ಬರ್ತದ ಗೋಣಿ ಬತ್ತೊಂದು ಬಾಕಿದಾಗಲು ಇಜ್ಜನ್ನು ಹಾಕುಳ ಒಂದು ತೊಟ್ಟೆನ ಪೇಜಿಗೆ ಅಂದು ಎಂದು ಅಂಚ ಆಂಡೆ ಮಾರ ಎಂದು ಏತ್ ಸರ್ತಿ ಪೆಜ್ಜುನು ಏತ್ ಸರ್ತಿ ಕರೆಗೆ ಜಪ್ಪುನು ಗಾಳಿಗೆ ಬಿಡೋಣ ಆ ಬೊಕ್ಕ ಪೇಜಿಗ ಸರಿ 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 ಅಣ್ಣ ಡಬಲ್ ಐದು ಹಾಕಲು ಬಲೆ ಕರೆಕ್ಟ್ ಬಲೆ ಬರ್ತಾರ ಬೋಳಾರ ಹಾಕಲು ಮಾಣೆ ಹಾಕಲ್ಲ ಬಲೆ ಕರೆಕ್ಟ್ ಬಲೆ ಹಲೋ ಉಂಟೋಡು ಹಾಂ
ಭಲೆ ಪಿರಿಮಲ್ಪಿ ನಾಯರ್ದಕ್ಕೂ ಬಾರಿ ತಡ ಮಲ್ತಂದುಲ್ಲೆ ರೀ ಈ ಸಲ ಭಾರಿ ತಡಂದಾತು ಜಂಜಾನ ಪ್ಲಾಸ್ಟಿಕ್ದ ಉಪದ್ರವಳು ಮತ್ತ ಪ್ಲಾಸ್ಟಿಕ್ ಕೂಡ ಉಂಡು ಗೆತ್ತ ಒಂಜಿ ಹುಡುಗಿ ಪಾರ್ವತಿ ಪ್ಲಾಸ್ಟಿಕ್ ಕೂಡ ಉಂಡು ಕರೆಕ್ಟ್ ಅಂದಿಗೆ ಸುಧಾಕರ್ ಶೆಟ್ರೆ ಹಲೋ ಶೆಟ್ರು ನೀರು ಕೊಣತ್ತಿರ ಬಂಡ ನಿಕ್ಲಿಕ್ಕೆ ನನ್ನ ಒಂದು 15 ದಿನಕ್ಕೆ ಅವು ಅಂದ ಬಿಡ್ತೇನೆ ಉಂತಲೆ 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 आर साइड पे ಯಾರು ಬುಡ್ನ ಶೊಟ್ರೆ ಬರೀ ಕುಂತೋಡು ಇದನ್ನ ಒಂದು ಚೂರು ಬೇಗ ರೋಡಿರು ಆರು ಬಾರಿ ಕುಂತೀವ್ರಿ ಆರು ಬನ್ನೆ ಟನ್ನಿಗಳು ಕಾಪಾಡೊಂದು ಇಜ್ಜಿ ಮೆಲ್ಲ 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 ಜೋರ್ದ ಉಂತಲೆ ಉಂತಲೆ ಹಲೋ ಬಿಟ್ಪೇರಿ ಬಿಟ್ರೆ ಉಂಡದ್ದ ಹಾಂ ಬಿಟ್ರೆ ಉಂಡು ಇತ್ತ ಬಿಟ್ಪೇರಿ ಪಲ್ಲೆ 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 ಲೆತ್ತನಿ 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 ಉಂತಲೆ ಉಂತಲೆ ಉಂತಲೆ
ಮಾಣಿದಕ್ಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಕಕ್ಕೆ ಪದು ಪೆರಂಗಲ್ದಕ್ಲು ಉಂತಲೆ ಸರಿ ಭಲೆ దాదే రెండు బల్దకుల నరకందు దాని అర్థ అయితే నీకు ఎరు సరిగా అయిపోయినా సరి మల్పో ఏం చేయండి సరి మలుతారు రామ అందుబోడైక్ ಹಲೋ ಪೋ ಒಂಜಿ ಬುಡ್ರೆ ಉಣ್ಣದಕ್ಕೇನು ರಡ್ಡು ಬಲ್ದಗಳಲ್ಲ ಕೇನೊಂದು ಇಲ್ಲ ಹಿಡ್ದಲ್ಲ ಗಂತಗೆ ಬಂದಾಗನೇ ಸಮಜಿ ಸರಿ ಮಲ್ಪೋಯ್ ಎಂಚಿನ ಸರಿ ಮಲ್ಪೋಯ್ ನಾ ಹಿಂಗೆ ಗೊತ್ತಾಗ್ತಿ
ಹಲೋ ಕಂಬಳಾಭಿಮಾನಿಗಳೇ, ಇದೀಗ ನಮ್ಮ ಜೊತೆ ಸೇರಿಕೊಂಡಿದ್ದಾರೆ ಶ್ರೀಯುತ ಉಮೇಶ್ ನಾಯಕ್, ಪುತ್ತೂರು ತಾಲೂಕಿನ ಕನ್ನಡ ಸಾಹಿತ್ಯ ಪರಿಷತ್ತಿನ ಅಧ್ಯಕ್ಷರಾಗಿದ್ದುಕೊಂಡು ಇಡೀ ಪುತ್ತೂರಿನಲ್ಲಿ ಕನ್ನಡದ ಬಾವುಟವನ್ನು ಹಾರಿಸಿದಂಥ ವ್ಯಕ್ತಿ ಶ್ರೀಯುತ ಉಮೇಶ್ ನಾಯಕ್ ಅವರು. ಶ್ರೀಯುತ ಉಮೇಶ್ ನಾಯಕ್ ಅವರಿಗೆ ಎಲ್ಲ ಕನ್ನಡಾಭಿಮಾನಿಗಳ ಪರವಾಗಿ ಹಾಗೂ ಈ ಒಂದು ಕಂಬಳಾಭಿಮಾನಿಗಳ ಪರವಾಗಿ ಮತ್ತು ಸಂಘಟಕರ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸಿದ್ದೇವೆ. ಶ್ರೀಯುತ ಚಂದ್ರ ಶೆಟ್ಟಿ ಅವರು ನಮ್ಮ ಕಂಬಳ ಸಮಿತಿಯ ಅಧ್ಯಕ್ಷರು, ಅವರಿಗೆ ಗೌರವದ ಶಾಲನ್ನು ನೀಡಿ ಗೌರವಿಸಬೇಕಾಗಿ ನಿಮ್ಮಲ್ಲಿ ಪ್ರೀತಿಪೂರ್ವಕವಾಗಿ ಕೇಳಿಕೊಳ್ತಿದ್ದೇವೆ. ಮೂರನೇ ಈ ಒಂದು ಕಂಬಳಕ್ಕೆ ನಮ್ಮ ಜೊತೆ ಸೇರಿಕೊಂಡಿದ್ದಾರೆ ಶ್ರೀಯುತ ರಮನಾಥ್ ಬಿಟ್ಲ, ಮಾಜಿ ಅಧ್ಯಕ್ಷರು, ಗ್ರಾಮ ಪಂಚಾಯತ್ ಬಿಟ್ಲ, ವಕ್ತಾರರು, ಉಪ್ಪಿನಂಗಡಿ ಬ್ಲಾಕ್ ಕಾಂಗ್ರೆಸ್. ಇವರಿಗೂ ಕೂಡ ಕಂಬಳಾಭಿಮಾನಿಗಳ ಪರವಾಗಿ ಹಾಗೂ ಈ ಕಂಬಳ ಸಮಿತಿಯ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸ್ತಿದ್ದೇವೆ. ಬಿಡ್ತೀರಿ ಕಕ್ಕೆ ಪದ ಪೆರಂಗಾಲ್ ಚೆನ್ನೈ ಕರೆಕ್ಟ್, ಕೋಟೆ ಕರೆಕ್ಟ್ ಮಾಡಿದಕ್ಲು ಕೋಟಿ ಕರೆತ್ತ ಮಾಣಿ ನಾಗರಾಜ್ ಶೆಟ್ರನ್ 2ನೇ ನಂಬರ್ ತೆರಲು 11:48 11:76. ಹಲೋ, 1 ಗಂಟೆಗೆ ಮಾತ್ರ ವೇದಿಕೆ ಮೀಟಿಂಗ್ ಬರ್ರೆ ಬಂಟ ಸ್ಪರ್ಧೆ ಪುನಃ ಎರಡನೇ ಯಜಮಾನರು ಎರಡನೇ ಮಾತಾಡ್ಬಿಡ್ಪನಕ್ಲು ಅಣ್ಣ ಧೈರ್ಯ ಇದು ಕೂಡಲೇ ವೇದಿಕೆ ದಡಿ ಬರಡು. ರಾಜು ಅಣ್ಣ ಬಲ್ಲೆ ಎರ್ಲೆ ನನಗೆ ಯಜಮಾನರು ನನಗೆ ಸಾಲದ ಮಾತ ಯಜಮಾನರು ವೇದಿಕೆ ಬೋಡಣ್ಣ ಸ್ವಲ್ಪ ಕರೆಕ್ಟ್ ಇತ್ತು ನಕ್ಳು ತಂದೆ ಯಜಮಾನರ ಮಾತ್ರತೆ ಕಂಬಳದಲ್ಲಿ ಯಜಮಾನರ ನಕಲು ನಮ್ಮೊಂಜಿ ಸೌಹಾರ್ದತೆವಾದ ಈ ಕಂಬಳನ ಬೇಗ ಮುಗಿಪೋಣ ಇರಾದೆ ಕಂಬಳ ಸಮಿತಿ ಪುತ್ತೂರ್ದಲ್ಲ ಮಾತೆರ್ಲ ಒಂಜೇ ಮನಸ್ಸಲ್ಲಿ ಮಲ್ತೊಂದು ಬೋಂಡ ಕಂಬಳ ಖಂಡಿತವಾದ ಆಯ್ನಾತ್ ಬೇಗ ಮುಗಿಪುಂಡು ನಮ್ಮ ಮಾತೆರ್ನಲ್ಲ ಮನಸ್ಸು ಅಭಿಮತ ಅದು ಇರ್ಲಿ ಯಜಮಾನರ ನಕಲು ದಯ ಮಲ್ತದೆ ಊರಿನ ಇರ್ಲಿ ಯಜಮಾನರ ನಕಲು ದಯ ಮಲ್ತದೆ ಇದೇ ಬರೋಡು ಮುಲ್ಪ ನಿಗ್ಲೆ ಕುಲ್ಯರೆ ವ್ಯವಸ್ಥೆ ಮಲ್ತ ಒಂಜಿ ಎಲ್ಲಿಯ ಮೀಟಿಂಗ್ ಮಲ್ತೊನ್ಗ ನಮ್ಮ ಕಂಬಳ ಸಮಿತಿ ಅಧ್ಯಕ್ಷರು ಚಂದ್ರ ಶೆಟ್ಟರ ಅಧ್ಯಕ್ಷತೆ ಈ ಕಾರ್ಯಕ್ರಮ ಆಪುಂಡು ದಯಮಲ್ತ ಬಲೆ ರಾಜವಣ್ಣೆಲ್ಲ ಬರೋಡು ಆಪುಂಡು. ಹಲೋ ಅಡ್ಡಬಲ ಇದಾಗಲತ್ತ ಅಡ್ಡಬಲ ಸಾಲ್ದೆ ಚೆನ್ನೈ ಕರೆ ಬೋಳಾರ ತ್ರಿಶಾಲ್ ಕೆ ಪುಚಾರನಿರ್ಲಿಗೆ ಕೋಟಿಕರೆ ಮಾಣಿ ನಾಗರಾಜ್ ಶೆಟ್ಟರನ ಅಡ್ಡಬಲ ಇದರ್ಲಿಗೆ ಸ್ಪರ್ಧೆ ಹಿಡಿತನೇ ಇರಲಿ ಯಜಮಾನರಾಗ್ಲು ಮರೋಡಿ ಅಸ್ಲಾಂ ಅಡ್ಡಪ್ಪಲ ಇದರ ಅಡ್ಡ ಮಾತಾಬಿಟ್ನಾಗ್ಲಿ ಬಿಡ್ದು ಬೊಕ್ಕದಾಗ್ಲಿ ಪೂರಾ ವೇದಿಕೆಗೆ ಬೋದು ನೆತ್ತ ಬಗ್ಗೆ ಒಂದು ತೀರ್ಮಾನಕ್ಕೂ ಬರೋಡು
43 ಸಾಲುಂಡು ಇತ್ತದ ಕರೆತ್ತ ಬಿಡುದು 42 ಸಾಲುಂಡು ಯಜರ್ನಗ್ಲ ಬಿಡು ಆ ಅಪ್ಪುಲ ಅಜಿತೇರ್ಲ ಉಳಿತೆ ನೆನ್ಬಿಡ್ರೆ ಯಾರು ಜನ್ನಣ್ಣೆ ಅಜಿತೇರ್ ಬುಕ್ಕ ಅಪ್ಪಣ್ಣೆ ಬಲೆ ಮಾದಬುಡ್ನಗ್ಲ ಬರೋಡು ಕೂಡ್ಲೆ ಬರೋಡಣ್ಣ 10 ನಿಮಿಷಡು ವಿಚಾರ ವಿಮರ್ಶೆ ಮಲ್ತು ನೀ ತೀರ್ಮಾನಕ್ಕೂ ಬರ್ಕ ಕುಸಲ ಬಬ್ಬಿ ಬಂಬಿಲ ಬರಬರೋಡು ಇಡೆ ಬರೋಡು ಮಂಜುಡದಲ್ಲೇ ಬರೋಡು ಕರೆ ರಿಪೇರ್ದಾಗ್ಲಿ ಒಲ್ಲಾರ ಬರ ಕರೆ ರಿಪೇರ್ದಾಗ್ಲಿ ಬಲ್ಲಿಗೆ ಫೆಬ್ರವರಿ 7-8 ಈದು ಮುಜಿಲ್ನಯ ಬ್ರಹ್ಮಸ್ಥಾನದ ಬೊಳ್ಳೊಟ್ಟೋಡು ನೀ ಶಿಲಾಮಯಾವನ ಆಯ್ನ ಒಂಜಿ ಭಂಡಾರದ ಕೊಟ್ಯ ದೈವದ ಸಾನ್ನಿಧ್ಯದ ಭಂಡಾರದ ಕೊಟ್ಯ ಜೀರ್ಣೋದ್ಧಾರದ ಬ್ರಹ್ಮಕಲಶ ನಡಪರಂಡು ಅಂಚನಿ ಜನವರಿ 30ನೇ ತಾರೀಕು ಒಂಜಿ 2 ಗ್ರಾಮದಾಗಲಿ ಸೇರಿದು ನೆಲ್ಲಿಕಾರ್ ಬುಕ್ಕ ಮುಳಿಕಾರದಾಗಲಿ ಸೇರಿದು ಮಲ್ಪನಂಚಿನ ಆಜು ವರ್ಷಗೊರಾಪನಂಚಿನ ಗುಡ್ಜಿದ ಒಂಜಿ ನೇಮೋತ್ಸವ ಅವಿಕ್ಲ ಹೆಚ್ಚಿನ ಸಂಖ್ಯೆಡ್ ಬತ್ತದ ನಿಗಿಲು ಆ ನೇಮೋತ್ಸವಡು ಪ್ರಾಪ್ತರಾವಡು ದೈವದ ಕೃಪೆಕ್ ನಿಗಿಲು ಭಾಜನ್ ರಾವಡು ಒಂದು ನಿಗಿಲಿಡ ವಿನಂತಿನ ಮಲ್ತೋನ್ವ ಹಲೋ ಓ ಅಲ್ಲ ಮಾಣಿದಕ್ಲು ಅಲ್ಲ ಬತ್ತೀರಾ ಅಂಚತ್ತಿ ಯಾನು ರಡ್ಡ ಜೊತೆ ಕರೆಕ್ಟ್ ಇತ್ತೈ ಆ ಅವು ಎನ್ನೆ ನೀನು ತೂನಾಗ ಅವು ಒತ್ತ ಇರ್ಲು ಗೇ ಕಡ್ದ ಬೇತೇರ್ಲ ನಂಗೆ ಗೊತ್ತಾಯ್ಜಿ ಅಡ್ಡಬಲ ಇದು ಗೊತ್ತಿರಲ್ಲ ಮಾಣಿದಕ್ಲು ಬಲೆ ಮಾಣಿ ನಾಗರಾಜ್ ಶೆಟ್ರಲ್ಲ ಬೋಳಾರ್ದಾಗಿಲ್ಲ ಬೋಳದಕ್ಲು ಉಳ್ಳ ರೆಕಾರ್ಡ್ ಬತ್ತೀರಿ ಯಾರು ಬಕ್ಕೊಂದ್ ಜೊತೆ ಬತ್ತಿ ಇತ್ತ ಅವು ಎನ್ನೆ ನಿಂತನ ತಡಮಲ್ಪಂದೆ ಬುಂಡ ಕಂಬಳ 23 ಗಂಟೆ 22 ಗಂಟೆ ಎಲ್ಲ ಮುಗ್ಯಾರಪುಂಡು 150 ಜೊತೆ ಇರ್ಲಿನ ಕಂಬಳ ಒಂದೇ ಜನಕ್ಕಲು ಮಗುಲೇ ಮಾದ ಬುಡುಪನಗಲು ಅವೇ ಗಿಡಪನಗಲು ಇತ್ತಂಡಲ್ಲ ಆತನೆ ಕರೆಕ್ ಬರ್ನಗ ತಡಮನ್ಪುನ ಬತ್ತಿ ಬೊಕ್ಕ ಬೋಡುಂದು ತಡಮಲ್ಪುನ ಇನ್ನು ಮಾತ ಸುಧಾರಣೆಗೆ ಬರೋಡು ಇಡೀ ಪ್ರಪಂಚದ ತಪ್ಪುಲಿಡದಾತ್ರ ಪ್ರಪಂಚ ಹಾಳಾತನತ್ತ ವಿಜಯಣ್ಣ ಓ ಅಪ್ಪನ್ನೆಲ್ಲ ಅಜಿತನ ತೀರ್ನ ಇಡೀ ಬರೋಡು ಅಪ್ಪಣ್ಣೆಲ್ಲ ಅಜಿತಣ್ಣೆಲ್ಲ ಒರ ಈ ತಾರೀಕು ಬರ್ಪಾರ ಅಪ್ಪನ್ನೇ ಬರೋಡು ಅಪ್ಪಣ್ಣೆ ಬತ್ತನ್ಲೇ ಅವ್ಗೆ ಪ್ರಪಂಚದ ತಪ್ಪುನು ಪನಂದೆ ಆ ತಪ್ಪುನು ಒತ್ತೋನಂದೆ ಪ್ರಪಂಚ ಹಾಳಾತನ ಅಂಚ ಕಂಬಳಲ್ಲ ಇರ್ ಮಾತ ತಪ್ಪು ಮಲ್ದರ ಅಗಲ ಇನ್ ಮಾತ ಬರಡು ಅಡ್ಡಪಲ ಇದೆ ಬರೀಕ್ ನಾವಿರ್ದ ಮಲ್ಲರ್ನ 2 ಸಾಲ್ ಇದು ಬರೀಕ್ ನಾವಿರ್ದ ಇಲ್ಲಿರನ ಸಾಲ್ ನಾರಾವಿ ರಕ್ಷಿತ್ ಜೈನರ್ನ ಅಡ್ಡಪಲ ಇದು ಒತ್ತ ಇರ್ಲು ನಾರಾವಿ ರಕ್ಷಿತ್ ಜೈನರ್ನ ಕರಿಣೆ ಕಂಬಳದ 2ನೇ ಬಹುಮಾನದ ತೀರ್ಪಡೆಯನ್ನಿರಲು ನಾರಾವಿ ರಕ್ಷಿತ್ ಜೈನರ್ ಹಳದ ಅಂಗಡಿ ರವಿ ಈ ತಾರೀಕು ಬರೋಡಿಗೆ ಬರ್ತಾರೆ ಸಾಲಾಗ್ಲಿ ಬರ್ತಾರಾ ಇತಿ ಅಣ್ಣ ಮಾಣಿದಾಗಲ ಕತ್ತದ ಅದ ಬಲ್ಲೆ ಮಾಣಿದಾಗ್ಲಿ ಅಂದು ಇತ್ತಿರ್ ಪೋತಂದ್ ಬಂದ ನಾಯರ್ದೇರ್ಲಿ ಇತ್ತೆ ಪೋಯ್ನಾಂತೆ ಅಂಚ ಅಂತ ಅಂಚ ಒಂಜಿ 2 ಮಿನಿಟ್ ಬರ್ಪ ಉಂಟದು ಸರಿ ಸಮಯನ ಇತ್ತಿನ ಸಮಯನು ನಮ್ಮ ಸದುಪಯೋಗ ಮಲ್ಪೋಡು ಸಮಯ ಕಾಪಜಿ ಪುಲ್ಯ ಕಾಂಡೆ ಪೊರ್ತು ಮೂಡುದು ಬೈಯಡು ಪೊರ್ತು ಕಂತನಾಗ ನಮ್ಮನ ಜೀವನದ ಒಂದು ದಿನ ಪೊಯ್ಲೆಕ್ಕನೆ ಅಂಚ ಆ ಸಮಯನು ನಮ್ಮ ಸದುಪಯೋಗ ಮಲ್ತ ನೋಡು ಕರೆಕ್ಟ್ ಬತ್ತನ ಪೊರ್ತುಡು ಕೆಲವು ಉತ್ತಿಜಡ ಒಂಚೂರು ತಡಬನ ಸಹಜ ಅಣ್ಣ ಬರ್ನಾಗ ತಡ ಮಲ್ಪುನವು ನಮ್ಮ ಮಲ್ಪುನಂಚಿನ ಬೂಡುಂದೇ ಮಲ್ಪುನಂಚಿನ ತಡ ಅಂದಾಪಣ್ ಇದು ಮಾತ ಜನಕ್ಕಲೆ ಕುಲೊಂದು ಕಾತೊಂದು ಪುಂದ ಎಂದು ಪಂಡ ಆ ಇರ್ಲು ಪಾರ್ನಂಚಿನ ಪುರ್ಲು ತೂಡುಂದು ಬಂದಂಚಿನ ಉಮೇದು ಬತ್ತನಂಚಿನ ಅಭಿಮಾನಿ ಪ್ರೇಕ್ಷಕರ್ನಗಳುಳ್ಳಾರು ಅಂಚಿನ ಇಲ್ಲಲ್ಲಿ ಕುಲೊಂದು ಕಂಬಳ ತೂಪನಗಳುಳ್ಳಾರು ಮಾತ್ರೆಗಿಲ್ಲ ಉಮೇದಿಪ್ಪು ನೆಂಚ ಅಂದ್ಪಂಡ ಸ್ಪರ್ಧೆದ ತೀವ್ರತೆ ವಾ ಇರ್ಲು ಎಡ್ಡೆ ಬಲ್ತ ಅವೇನು ಮಾತ ನಿರೀಕ್ಷೆ ಉಪ್ಪೇರು
ಬಲೆ ಬಲೆ ಬರ್ಪಿನ ಶನಿವಾರದಾನಿ ಮೂಡು ದೊಡ್ಡ ಗೊತ್ತು ಬಲೆ ಎರಡನೇ ಸಾಲ ಬಿಡ್ಪಾಗ ಬಲೆ ಬಲೆ ಬರ್ಪಿನ ಶನಿವಾರದಾನಿ ಮೂಡುಬಿದ್ರಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಮೂಡುಬಿದ್ರಿದ ಶಾಸಕರಾಯಿನ ಉಮಾನಾಥ್ ಕೋಟ್ಯಾನ್ರನ ನೇತೃತ್ವದ 23ನೇ ವರ್ಷದ ಬರ್ಪಿನ ಶನಿವಾರ ಮೂಡಬಿದ್ರಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಮೂಡಬಿದ್ರಿದ ಶಾಸಕರಾಯಿನ ಉಮಾನಾಥ್ ಕೋಟ್ಯಾನ್ರನ ನೇತೃತ್ವದ ನಡಪರಂಚಿನ 23ನೇ ವರ್ಷದ ಕಂಬಳೋತ್ಸವ ನಡಪರಂಡು 10 నుంచిన ಮಾತ ಬಂಧುಲೆಗಳ ಮಧ್ಯಾಹ್ನದ ಉಚಿತ ಭೋಜನದ ವ್ಯವಸ್ಥೆ ಉಂಡು. ಈ ವರ್ಷ ಪೊರ್ಲುದ ಹೊಸ ಕರೆ ನಿರ್ಮಾಣ ಮಲ್ತದೆ ಬರ್ಯಾತ ವಿಜೃಂಭಣೆ ನಡಪರಂಚಿನ ಕಂಬಳಗೆ ಅತಿ ಹೆಚ್ಚಿನ ಸಂಖ್ಯೆದ ಎರಲನೆಗಳು ಪಾಲ್ಪಡೆವಡು ಅತಿ ಹೆಚ್ಚಿನ ಸಂಖ್ಯೆ ಬರ್ತದೆ ಕಂಬಳಾಭಿಮಾನಿ ಇಲ್ಲ ಆ ಕಂಬಳನ ವೀಕ್ಷಣೆ ಮಲ್ಪೊಂದು ಆ ಕಂಬಳ ಸಮಿತಿದ ಪರವಾದ ನಮ್ಮ ವಿನಂತಿನ ಮಲ್ತಾನವ ಅವಿಭಜಿತ ಜಿಲ್ಲೆದ ಕೇಂದ್ರ ಸ್ಥಾನ ಪಂಡ ಮೂಡುಬಿದ್ರಿ ಬರ್ತಾರ ಬಲೆ ಇರೋ ಎಲ್ಲ ಹುಲ್ಲೇರು ಮೂಳು ಬಲೆ ಬರ್ತಾರ ಬೋಲ್ಸಿ ಉಂಟಲೆ ಹಲೋ ಆಕಳು ಬರ್ತಾರೆ ಮಾನಿದಕ್ಕೂ ಬರ್ತಾರೆ ಅಡ್ಡಪಲಾಯ್ದ ಸಾಲದ ಬಿರಿಕೆ ನಾವರದ ಮಲ್ಲೇರ ಅಡ್ಡ ಸಾಲು ನಾವರದ ಮಲ್ಲೇರ ಅಡ್ಡ ಸಾಲದ ಬಿರಿಕೆ ಸಮಬತ್ತನಾಗಲಿ ಬರೋಣ ಎರ್ಮಾಳ್ ಬಿ ಬೋಳದ ಗೊತ್ತು ಏನು ಬಿರಿಕೆ ನಾವರದ ಎಲ್ಲಿರ್ಲಿನ ಸಾಲ್ ಬೋಳಾರ ತುಷಾಲ್ ಕೆ ಪೂಜಾರಿ ನೆರಳಿಗೆ ಚೆನ್ನೈಕರೆ ಮಾಣಿ ನಾಗರಾಜ ಶೆಟ್ಟಿ ನೆರಳಿಗೆ ಕೋಟಿಕರೆ ಹಲೋ ಓ ನಾವಿರ್ದ ಅಡ್ಡಪಲಾಯ್ದ ಸಾಲದ ಬಿರಿಕೆ ನಾಯರ್ದ ಮಲ್ಲೇರ ಅಡ್ಡ ಸಾಲು ಐತೆ ಬೆರೀಕ್ ನಾವಿರ್ದ ಎಲ್ಲಿರ 4 ಸಾಲ್ ಮಲ್ತದ ಸಮ ತಗಲಿ ಬರ್ಪೇರಿಗೆ ಅಗಲ್ನ ಬೋಳದ ಗೊತ್ತು ಕುಡಿನ ಸಾಲು ಉಂಡತ್ತೆ ಅಂತ ಅದು ನಾವಿರ್ದ ಎಲ್ಲಿರನ ಸುರುತ 4 ಸಾಲದಾಗಲಿ ರೆಡಿ ಆಡಿ ಪೋಡು ಅಡ್ಡಪಲಾಯ್ದ ಸಾಲದ ಬಿರಿಕೆ ನಾವಿರ್ದ ಮಲ್ಲೇರ ಅಡ್ಡ ಸಾಲು ನಾವೆರ್ದ ಮಲ್ಲರ್ನ 2 ಸಾಲದ ಬೆರಿಕೆ ನಾವೆರ್ದ ಇಲ್ಲಿರ್ನ 4 ಸಾಲು ಇದು ಬೆರಿಕೆ ಸಮಬತ್ತನಾಗಲಿ ಇನ್ನು ಬೆರಿಕೆ ನಾವೆರ್ದ ಇಲ್ಲಿರನ ಬೊಕ್ಕದ 4 ಸಾಲು ಬಲೆ ತಗೋರ ಫಲ ಇಡುವಂತ ಬಲೆ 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 ಬಲೆ
ಚೆನ್ನೈ ಎಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಷಾರಿಗೆ ಕೋಟಿಕರೆ ಮಾಣಿ ನಾಗರಾಜ್ ಶೆಟ್ರೆಗ್ ಜನನ ನನ್ನ ಪೂರ ಸಾಲಲ 10 ನಿಮಿಷದಲ್ಲೇ ಬುಡ್ದ ಅವಳು 5 ನಿಮಿಷ ಬತ್ತದ ಏರ್ಕು ಸರಿ ಮಲ್ತದು ಉತ್ತದು ಗಂತು ಗೊತ್ತು ಬತ್ ಪೋರ ಬೊಕ್ಕ 5 ನಿಮಿಷದ ಉಲೈ ನಮಕ್ ಪನ್ರ भले भले निकुल भले निकुल भले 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 उनता दे रख लो ಹಾಲ್ ಇವೊಂಜಿ 33ನೇ ವರ್ಷದ ಕಂಬಳೋತ್ಸವಗೂ ನಮ್ಮ ಜೊತೆ ಸೇರೊಂದಿರೆ ಶ್ರೀಮತಿ ನಳಿನಿ ಪಿ ಶೆಟ್ಟಿ ಸದಸ್ಯರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು ಅಂಚನೆ ಈ ಒಂಜಿ ಕಂಬಳ ಕುಟುಗು ನಮ್ಮೊಟ್ಟಿಗೆ ಉಳ್ಳಿರೆ ಶ್ರೀ ನಿಹಾಲ್ ಪಿ ಶೆಟ್ಟಿ ಡ್ಯಾಶ್ ಮಾರ್ಕೆಟಿಂಗ್ ಕಲ್ಲಾರೆ ಪುತ್ತೂರು ಬೊಕ್ಕ ಅದರೊಟ್ಟಿಗೆ ಡಾಕ್ಟರ್ ಪ್ರಿಯಾಂಕಾ ಶೆಟ್ಟಿ ಅರ್ಲ ಈ ಕಂಬಳ 33ನೇ ವರ್ಷದ ಈ ಕಂಬಳ ಜೋಡುಕರೆ ಕಂಬಳಗೂ ಬೈದೇರು ಆಗ್ಲಿಗೆ ಮಾತಿರಲ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲ
ಬೋಳಾರ ತ್ರಿಶಾಲ್ ಕೆ ಪೂಜಾರು ಚೆನ್ನೈ ಕರೆಕ್ಟ್, ಮಾಣಿ ನಾಗರಾಜ್ ಶೆಟ್ಟಿ ನೆರಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ್ತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಯನ 1183 1366. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರಿಗೆ ಕೋಟಿ ಕರೆ, ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ರಿಗೆ ಚೆನ್ನೈ ಕರೆ. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟಿ ನೆರಳು ಕೋಟಿ ಕರೆಕ್ಟ್ ಅಂದೆ. ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ ನೆರಳು ಚೆನ್ನೈ ಕರೆಕ್ಟ್. ಸರಿ. ಮತ್ತೆ ಬೆರೀಕ್ ನಾವಿರದ ಮಲ್ಲೆರಳು ಎರಡು ಸಾಲಿಗೆ ಮಾನಿನ ಕುಲ ಬೋಡದ ಗುತ್ತು ಕುಲ ಬರಡು ಬೆಳ್ಳಿಪ್ಪಾಡಿ ದಗಲ ಕಕ್ಕೆ ಪದದಗಲ ಬರಡು ನಾವಿರ್ದ ಇಲ್ಲಿ 4 ಸಾಲ ಬರಡು ಅಂದೈತೆ ಬೆರೀಕ್ ಸಮವತ್ನಾಗಿ ಬರಡು. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನಲ್ಲಿ ಮೊಬೈಲ್ ತಗದ್ಬೋತು ಹೆಡ್ಡೆ ಜಾಕೆಟ್ ತಗದ್ಬೋತು ತಿಕ್ಕಂಡ ಕೋರ್ತು ಗಡಪಡ್ಲಿ ಕೊರ್ಪೇರ್ ಮುಲ್ತ ಏರ್ಲ ತಿಕ್ಕಿನ 89 ಬಜೇರು ಕೆಲವು ಮೊಬೈಲ್ 10 ಉಂಡಲ್ಲ ಪ್ರಯೋಜನಕ್ಕೆ ಬರ್ಪುಜಿ ಒಂಜ ಮೊಬೈಲ್ ನಿಗಲು ಇಂಚ ಮೋನೆಗೆ 11 ಬೋರ್ಡ್ ಆಗಲ್ಲ ಫೇಸ್ ಲಾಕ್ ಪಾಡ್ದೇರಟ ಏರ್ನ ಬರೀತ ಪೋನಾಗ ಒಂದು ಲಾಕ್ ಓಪನ್ ಆಗ್ಬಿಡು ಅತನ ತಂಬ ಇಪ್ಪುಂಡು ಅತನ ನಂಬರ್ ಇಪ್ಪುಂಡು. ಬರ್ಪುನ ಶನಿವಾರದಾನಿ ಮೂಡಬಿದ್ರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಇದ ಮಿತ್ತ ಶನಿವಾರದಾನಿ ಆಯ್ಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳ ಇದ ಮಿತ್ತ ಶನಿವಾರದಾನಿ ಜಪ್ಪಿನ ಮಗರದ ಕಂಬಳ ಇದ ಮಿತ್ತ ಶನಿವಾರದಾನಿ ವಾಮಂಜೂರ್ದ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಇದ ಮಿತ್ತ ಶನಿವಾರದಾನಿ ಎರ್ಮಾಳದ ತೆಂಕ ಬಡ ಜೋಡುಕರೆ ಕಂಬಳ. ಬರ್ಪಿನ ಶನಿವಾರದ ಮೂಡಬಿದ್ರದ ಕಂಬಳಡೆ ಬತ್ತನ ಎರ್ಲೆನಗಳಿಗೆ ಎರ್ಲೆನೊಟ್ಟಿಗೂ ಸಹಕಾರಿ ವರ್ಗದಗಳಿಗೆ ಅಂಚನೆ ಬತ್ತನ ಕಂಬಳಾಭಿಮಾನಿಲೆಗೆ ದುಂಬುದ ದಿನ ಕಂಬಳೋತ್ಸವದ ಎಂಚ ಒಣಸದ ವ್ಯವಸ್ಥೆ ಉಂಡ ಅಂಜ ಬತ್ತನ ಮಾತೆರೆಗಲ ಉಚಿತವೈನ ಒಣಸದ ವ್ಯವಸ್ಥೆ ಏರ್ಪಾಡು ಮಲ್ದೇರು. ನಮ್ಮ 33ನೇ ಕಂಬಳಕೂಟಗೂ ನಮ್ಮೊಟ್ಟಿಗೆ ಸೇರುವಂತೇರಿ ದಯಾನಂದರೆ ಮಣ್ಣೊಳಿಕೆ ಗುತ್ತು ಮಾಜಿ ಸಂಚಾಲಕರು ಬಂಟರ ತಾಲೂಕು ಸಮಿತಿ ಪುತ್ತೂರು ಅವರಿಗೆ ಆತ್ಮೀಯವಾದ ಇರುವೈಲ್ ದೊಡ್ಡ ಗುತ್ತು ಗೌರವಾರ್ಪಣೆ ಜಗದೀಶ್ ಎಂ ಶೆಟ್ಟರ್ ನೆರಳು ಕೋಟಿ ಕರೆತೆ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ ನೆರಳು ಚೆನ್ನೈ ಕರೆತೆ ತಾಲೂಕು ಬಂಟರ ಸಂಘದ ಕಾರ್ಯದರ್ಶಿ ಆತ ಕೆಲಸ ಮಾಣಿ ನಾಗರಾಜ್ ಶೆಟ್ಟಿ ನಂಬರ್ ಸತೀಶ್ ಶೆಟ್ಟಿ 2 ನಂಬರ್ ಗೌರವಾರ್ಪಣೆ ಮಲ್ಪಡೋದು ಪಡತೆ ವಿನಂತಿ ಮಲ್ತೊಂದಿದೆ.
ಇನ್ನು ಕಾರ್ದ ಕೀ ತೆಗೆದನ ಅಂದು ಎರಗಣ್ಣ ದಕ್ಕದ ಪೋತನ ನೆನಪ್ಪ ಅಂಡ ಬತ್ತದ ಪತ್ತೊಂಪೋಲಿ ಕಂಬಳಾಭಿಮಾನಿಗಳೇ, ಈ ಒಂಜಿ 33ನೇ ವರ್ಷದ ಈ ಕಂಬಳ ಕೂಟಗೂ ಇನ್ನು ನಮ್ಮೊಟ್ಟಿಗೆ ಉಳ್ಳೇರು ಶ್ರೀಯುತ ಅಜಿತ್ ರೈ ಮನವಳ್ಳಿಕೆ, ಉದ್ಯಮಿಗಳು ಬ್ಯಾಂಗ್ಳೂರು, ಅಂಜನೇ ಮೋಹನ್ ದಾಸ್ ರೈ ಪರಾರಿ, ವಿನೋದ್ ಕುಮಾರ್ ರೈ ಮನವಳ್ಳಿಕೆ. ಮೊದಲಿಗೆ ಕಂಬಳ ಸಮಿತ ಪರವಾದ ಅಂಚನೆ ಕ್ರೀಡಾ ಈ ಕಂಬಳ ಪ್ರೇಮಿಗಳ ಪರವಾದ ತೊಂಬರದೇದ ಸ್ವಾಗತ ಮಲ್ತೊಂದುಲ್ಲ. ಅತಿ ಅಲ್ಪ ಉಂಟು ಮುಲ್ಪ ದಾಯ ಉಂಟು ಜೋರ ಪನ್ಲೆ ಆತ ಎದುರ್ಬೋದು. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರಿಗೆ ಕೋಟಿಕ್ಕರೆ, ಸುಳ್ಯಕಾಂತಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ ರೆಗಿ ಚೆನ್ನೈಕರೆ. ಹಲೋ ಚೂರು ಪೊರ್ತು ಮಲ್ತಾರ ನೆಗಿಲು ಓ ಒಂಚೂರು ಹೊರ್ತಾಂಡು ಅಂದ ಅಂದ ಬೆರಿತ ಸಾಲದಲ್ಲಿ ಬರೋಡತ ಮೂರು ಮೀಟಿಂಗ್ ಉಳ್ಳೇರನ್ನು ಅಂಚ ಉಂತಲೆ ಮೆಲ್ಲ ಮೆಲ್ಲ ಮೆಲ್ಲಲೆತ್ತೋನಿ ಬಿಡ್ಸಿ ಬಿಡ್ಸಿ ಬಿಡ್ಸಿ
ಅಣ್ಣ ಬೆರಿತ ಸಾಲದರ್ಲು ಮಾನಿದ ಕುಲ ಬಳದ ಗೊತ್ತು ಹಾಕಲ್ಲ ಬಲೆ నీకు అర్థైచా పలాడి తప్పి చెప్పను మన ఏడ బండది పలాడి చెప్పను హలో నిఖిల్నాథిಗೆ ಪತನ್ ಬಾಪುನು ಪಲಾಡಿ చెప్పను ಬೇಡ ಅರ್ಥ ನೀಕು ఎవరు ಜನಾರ್ದನ ನಾಯ್ಕರ ನಮಕ್ ಸಮಾನಕ ಪನ್ಪುನೆ ದಾಲ ದಾಕ್ಷಿಣಜಿ తీరు ఆ కెపాసిటీ తోటి గంతులు ఉంటుంది బుడ్రేకి ಇದಾಗೆ ಉಂಟಾ ಹೊಡೆದ್ರೆ ಮಗಳು ಉಂಟಾದ ಇರುತ್ತೆ ಬಲೆ ನಡುವೆಲ್ಲ ಬಲೆ ಹಲೋ ವಿಜಯರೇ ಓ ಇರ್ಲೇನ ಯಜಮಾನಕ್ಲೇನು ಮಾತ ಸೇರಿಸೋ ಒಂದು ಪುತ್ತೂರು ಕಂಬಳ ಸಮಿತಿಯ ಅಧ್ಯಕ್ಷರೇ ಸಮಿತಿ ಮಾತ ಇತ್ತೊಂದೊಂಜಿ ತೀರ್ಮಾನಕ್ಕೆ ಬೈದ ಸರಿ ಇನ್ನಿದ ನನ್ನಡದ ಬೊಕ್ಕದ ಕಂಬಳ ಮಾತ ಇರ್ಲೇನಕ್ಲೆಗ್ಲ 10 ನಿಮಿಷ ಅವಕಾಶ ಐದು ಉಲಾಯಿ ಇರು ಬಿಡೋಡು ಐದು ಬೆರಿತ ಸಾಲದಕ್ಲು ಅವಳು ಕರೆತ ಉಲಾಯಿ ಬತ್ತ ಇಪ್ಪೋಡು ಕರೆಕ್ಟ್ ಕಾಪೆರೇಜಿ ಒಂದ್ ವೇಳೆ ಒಂಜಿ ಜೊತೆ ಇರ್ಲು ಬತ್ತನ ಇತ್ತನೇರ ಕರೆಕ್ಟ್ ಇತ್ತನೇರ ಬಿಡ್ಪ ಅವನೊಂದು ತೀರ್ಮಾನ ಅಂಡು ನೆಕ್ ಮಾತಿರ್ಲ ಬಾರಿ ಪ್ರಾಮಾಣಿಕವಾದ ಒತ್ತು ಒಂದಿರಿ ನನೊಂದು ಎಂಜಿನ ಪಂಡ ಅಡ್ಜಸ್ಟ್ಮೆಂಟ್ ಸಾಲು ಇಪ್ಪುನಾಗ ಬಲ್ಲದೆ ಇರುತ್ತ ಐಕ್ಲಿಗೆ ತಡ ಹಾಪಲೆ ಕಾಯರೆ ಬಲ್ಲಿ ಸರಿ ನಮ್ಮ ಅವ್ನ ಮೂಲ ಅಡ್ಜಸ್ಟ್ಮೆಂಟ್ ಮಲ್ಪೋತ ಅಂದೆ ಬಲ್ಲದೆ ಇರ್ಲಿಕ್ಕೆ ತಡ ಆಯ್ರೆ ಬಲ್ಲಿ ಮರ ಸುತ್ತನೆ ಇರ್ಲತ್ತ ಸರಿ ಬಾಕಿ ತಕ್ಕಲೆ ಅಡ್ಜಸ್ಟ್ಮೆಂಟ್ ಎಂಚ ಉಂಡ ಗಿಡ ಉನ್ನಕಲ ಸಮಸ್ಯೆ ಉಂಡತಿ ಐಕ ಆ ನಮನೆ ಮಲ್ತದೆ ಅವಳು ಕಂಬಳ ಸಮಿತಿ ಕುಲ್ಲ ಗಂತದ ಉಲಿಪ್ಪೇರು నేను ಮಾತ ಸ್ಪರ್ಧೆ ಇತ್ತನ ಎಲ್ಲ ಯಜಮಾನ ಗಮನಿಸೋಡು ಕರೆಕ್ಟ್ ದಂಡೆಡೆ ಬಾತ చెప్పలేరಲ್ಲ ಸರಿ ಸರಿ ವಾಲಂಟಿಯರ್ ನಕುಲ ಬೋದು ಬೆಜ್ಜಿಲ ಏನೂರ ഒരു പെജ്ജുല ಯಜನ ಪೋಯರಿತ್ತೆ ಯಾ ಪಡ್ದು ಬಕ ಈ ತೊಟ್ಟರೆ ಕತೆ ಯಾವುದು ಬೊರಿತ್ನಾಥ್ ಬಂಜಾರ ನೀರು ಬರಿಯ ಆ ತೊಟ್ಟನ ಇಲ್ಲಡೆ ಪತಂಬಾರ ಅಬ್ಜ ಆ ಬಾಟ್ಲಿನ ಪೂರ ನೀರು ಬರೋದು ದಕ್ಕುನು ಏರ್ನದು ಭೂಮಿ ಇಲ್ಲ ನಮ್ಮನ ವ್ಯವಸ್ಥೆ ಕೊಡ್ತು ತಿಂಡಿದ ತೊಟ್ಟೆಲು ಪೂರ ತಿನ್ಪುನಂಚಿತನೇ ಅವಳು ಆವಡು ದಕ್ಕುನಂಚಿನ ಎರವಲ್ಲಿ ಅರಬಲ್ಲಿ ಒಂದು ವೇಳೆ ತಿನ್ನದ ಹತ್ತಲ್ಲ ತಿನ್ನೋಡು ನೀಗಳು ಬಂಜಲೆ ಪುಂಡ ದಾದ ತೂಕ ಒಂದು ಪ್ಲಾಸ್ಟಿಕ್ ಈ ನಮ್ಮನದ ಪರಿಸರ ಹಾಳು ಮಲ್ಪನ ಬುದ್ಧಿ ನಂಗೆ ದಾಯಿ ಬತ್ತಂದು ಪರಪ್ಪುನ ನೀರು ಪರೊಂದಿತ್ತನ ದಿನಕ್ಲಿತ್ತ ಒಡಾಣ ನಡತು ಬೋಂದಿತ್ತಂದ ಆ ತೋಡುದ ಪರಪ್ಪುನ ನೀರು ಪರತು ಬೋತನ ದಿನತ್ತ ನೆನಪು ನಮ್ಮಡುಂಡು ಇನಿ ಕಾರ್ ದೆಕ್ಕೋಡಂಡಲ್ಲ ತೋಡುದ ನೀರನ್ನು ಯೋಚನೆ ಮಾಡಿದ ದೆಕ್ಕುನ ಪರಿಸ್ಥಿತಿ ಬತ್ತದ ಒಂದು ಬೇತ ಗ್ರಹತ ಜನಕುಲು ಬತ್ತ ಮಲ್ದ ನತ್ತು ನಮ್ಮಗಲೇ ನಮ್ಮನ ಭೂಮಿ ಹಿಡಿತನ ಈ ಪ್ರಕೃತಿ ನಮ್ಮ ಹಾಳು ಮಲ್ದ ಇದು ಮಾತ ಜನ ತೊಟ್ಟೆ ದಕ್ಕದ ಏರ್ಲ ಬೇತೆ ಕಣತ ದಕ್ಕದ ನತ್ತು ನಮ್ಮನಗಲು ತಿಂದದು ಅವು ತೊಟ್ಟೆ ನಲ್ಪ ದಕ್ಕದ ಪೋಪ ಏರಾಂಡಲ್ಲ ಅಗಲ್ನ ಇಲ್ಲದವಲ್ಲ ಆ ಕೋಣೆದವಲ್ಲ ಇಂಜಿನ ತೊಟ್ಟೆ ದಕ್ಕದನ ಕತೆ ಉಂಡ ಇಜ್ಜಿ ಅವು ನಮ್ಮ ಸ್ವಚ್ಛ ಇಪ್ಪಡು ನಮ್ಮ ಇಲ್ಲದ ಜಾಲ ಸ್ವಚ್ಛ ಇಪ್ಪಡು ಒಯ್ ನೆಲ್ಪ ದಕ್ಕದ ಬೋಂಡ ಮಲ್ಲೆಜಿ ನಮ್ಮನ ಜಾಗ ವಿಜಯನ ಓ ಈ ತೊಟ್ಟೆಲು ಒಂದು ಗೊತ್ತಾಂಡ ಆಯ್ತಾ ಒಂಜಿ ಬೀಡದಂಗಡ ದಕ್ಕಲ ಮಾವದ ತೊಟ್ಟೆ ನಾನೊಂಜ ಕುಂಟೆ ಏರ ಮಾರ್ಬೇರು ತುಳಿ ಅಲ್ಪ ಅಂದ ಮಲ್ಲ ಮಲ್ಲ ಮಂದಿರಿ ಕುಂಟೆ ಎಂಚಿನ ಮಾರ್ಬೇರು ಹಾಕಲ್ಲ ನನ್ನಂತ ಪರ್ಪಿನ ಕಂಬಳಲ್ಲ ನಿಗ್ಲಿಕ್ಕೆ ಅವಕಾಶ ಕೊರ್ಪುಜ ಮನ್ಸಲ್ಲ ಈ ನಮ್ಮನೆ ಮಲ್ತಾರನ ಸೋಡ ಸರ್ಬತ್ತಗಲ ಗ್ಲಾಸ್ ಸಮೇತ ಅಲ್ಪ ನಿನಿಗ್ಲಿ ಡ್ರಮ್ ಉಡುಪಾಡೋಡು ಈಜಿನ ಸೋಡ ಸರ್ಬತ್ತ ಗಾಡಿ ಬಿದಾಯಿ ಕೊಡೋಡು ಒಂದು ತೊಟ್ಟೆ ಬೆಜ್ಜಿನ ಬೇಲೆ ಈ ಸ್ಪರ್ಧೆ ಇವತ್ತು ಏರೆಗಾವು ಆ ಚರ್ಮುರಿ ನಡಲ್ಲ ಒಟ್ಟು ಹಿಡ್ಕೊರ್ನು ಆ ಪೇಪರ್ ಹಿಡ್ಕೊರ್ನ ಚರ್ಮುರಿ ಏತು ರುಚಿ ಇತ್ತಂದೆ ಇನಿ ಆ ತೊಟ್ಟೆಡು ತಿನ್ಮನ ಚರ್ಮರಿ ಬೋಡ ಜೋರು ಬರೆಯ ಬಲೆ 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 ಒಂತ ಬರೆಯ ಬತ್ತಾರನೇ ಇಟ್ಟೈತನ ಮಾತಾಡಲ್ಲ ಬಲೆ
ಹಲೋ ಹಲೋ ಬಿಡುಪೇರ 10 ನಿಮಿಷದ ಲೈವ್ ಬುಡುಪುನೊಂದು ಮಾತೆ ಇರುತ್ತಾಗಲು ಒತ್ತೊಂದೇರಣ್ಣ ಅವು ಇತ್ತೆ ಕರೆಕ್ಟ್ ಇತ್ತನ ಇರ್ಲಿಡ್ದೇ ಪ್ರಾರಂಭ ಆವು ನೆಕ್ 10 ನಿಮಿಷ ಇತ್ತು 10 ನಿಮಿಷ ಆದಾತಂದು ನನ್ನ ಕಾಪರಜ್ಜಿ ನನ್ನ ಬಿಡ್ಬೇಕು ದಯವಿಟ್ಟು ಗಮನಿಸಲೇನ 20 ನಿಮಿಷ ಗಮನಿಸ ಒಳ್ಳೆ ಇರುವೈಲ್ ದೊಡ್ಡ ಗುತ್ತದಾಗಲಿ ಕೋಟಿ ಕರೆಕ್ಟ್ ಸುಳ್ಯಕಾಂತ ಮಂಗದಾಗಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರೇನ 12:07 12:40 ಮಾನ್ಯತೆಗೆಲ್ಲ ಬೋರ್ಡ್ ಗೊತ್ತಾಗ್ಲಿ ಅಣ್ಣ ಬಲೆ ಮಾನ್ಯತೆಗೆಲ್ಲ ಬೋರ್ಡ್ ಗೊತ್ತಾಗ್ಲಿ ಮಾನ್ಯತೆಗೆಲ್ಲ ಬರ್ತಾರೆ ಬೋರ್ಡ್ ಗೊತ್ತಾಗಲಿ ಬಲೆ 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 ಬೆಳ್ಳಿ ಪಡೆ ಕೈ ಪತ್ತಾಗಲ್ಲ ಹಕ್ಕಿ ಪತ್ತ ಬೆರಂಗಾಲಾಗ್ಲಿ ಅದನ್ನ ತಾರಿಪೋಡು ಸರಿ ಮಾಣಿಯೇ ಬೋಳದ ಗುತ್ತು ಬಿ ಬೆಳ್ಳಿ ಪಡೆ ಕೈ ಪಕ್ಕ ಹಕ್ಕಿ ಪತ್ತ ಬೆರಂಗಾಲ್ ಸಾಲದಲ್ಲ ಮಾತೆಲ್ಲ ತಾರಿಪೋಡು ಒಂದು ಮಿನಿಟ್ ಎಂಗ್ಲಂಜಿ ಕರೆ ಸರಿ ಮಲ್ತೋನ್ವಾ ಯಾರು ಕೊಡ್ದು ರೆಡಿ ಆಡ ಅಣ್ಣ ಬಲೆ ಮಾನ್ಯತೆಗೆ ಬೆಲೆ ಗಂತ ಬಲೆ ಅಣ್ಣ ಬೋರ್ಡ್ ಗೊತ್ತಾಗ್ಲಿ ಬಲೆ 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 ಬೆಳ್ಳಿ ಪಡೆ ಕೈ ಪತ್ತಾಗಲ್ಲ ಹಕ್ಕಿ ಪತ್ತ ಬೆರಂಗಾಲಾಗಲ್ಲ ಅಣ್ಣ ತಾರಿಪೋಣಗಳು ಅದೇ ಬೆಳಕ ನಾವೆಲ್ಲ ಸಾಲಾಗ್ಲಿ ನನದ ಮಾತ ಕಂಬಲಿಲ್ಲ ಏರ್ ಮಾತ ಪ್ಲಾಸ್ಟಿಕ್ ತೊಟ್ಟೆಡು ಪ್ಲಾಸ್ಟಿಕ್ ಲೋಟೆಡು ಕುರುಳು ಬಚ್ಚಡಿ ಮಾತ ಮಾರುವೇರ ಅಗಲಿಡ ಪೂರ 10,000 ರೂಪಾಯಿ ಡೆಪಾಸಿಟ್ ಇದೀವ ನಮ್ಮ ಒಂಜೇ ಒಂಜಿ ತೊಟ್ಟೆ ಒಂಜಿ ಪ್ಯಾಕೆಟ್ ಬತ್ತಲ್ಲ ಏನ 10,000 ವಾಪಸ್ ಇಜ್ಜಿ ಹಲೋ ಓ ವಿಜಯನ ಪಲ್ಲೆ ಕರೆಕ್ ಬರ್ನಾಗ ತಡವರ ಬಲ್ಲಿ ಇಜ್ಜಿ ಮೂಲಕ ವ್ಯವಸ್ಥಾಪಕನಾಗ ಪದೊಂದಿಲ್ಲ 2 ಮಿನಿಟ್ ಕಾಪುನು ಬೊಕ್ಕ ಬತ್ತನೇರು ಬಿಡುಮನೆ ಬಿಡುಮನೆ ಬಲೆ ಬತ್ತನಗಳು ಯಾರು ಬಗರ್ಲೆ ಅಲ್ಲ ಬಲ್ದ ಗೊತ್ತಾಗ್ಲಿ ಬತ್ತಾರ ಬಲೆ ಚೂರು ಲೈನ್ ಕಟ್ ಮಾಡ್ತಾರೆ ಲೈನ್ ಕಟ್ ಮಾಡ್ತಾರೆ ಬಲೆ ಒಂದು ಲೆಪ್ಪಡೆ ನಂಗೆ ಬೇಲಾರಲ್ಲ ಸಾಲಾಗ್ಲಿ ಮಾತೆಲ್ಲ ತಾರಿಪಡು ಅದೇ ಬೆಳಗ್ಗೆ ನಾವೆಲ್ಲ ಸಾಲಾಗ್ಲಿ IPL ಮಂದ ಪ್ಲೇಯರ್ನಾಗ್ಲೇನೆ ಎಲ್ಲ ಮಾಮೂಲು ಕೈ ಬಿರಿಯಲ್ಲಿ ಜರ್ತಿ ಪೋಡಾಗ್ಲಿ ಬೋಡಂಡ ಆತ ಫಾಸ್ಟ್ ಡೈನ್ ಪೂರ ವ್ಯವಸ್ಥೆ ಮಲ್ವೇರು ಅವೇ ರೋಡ್ ಸೈಡ್ ಕುಂಟದ ಬೇರೆದಾಗ ಲಂಚ ಮಲ್ಪಜಾರು ಪಂಡು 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 ಅಂದರೆ ಮುಗಲೇ ಬಚ್ಚಿದಾನಾಗ ಬಕ್ಕ ಅವ್ರು ನಂಚ ನಮ್ಮ ಈತ ಮಾತ ಇತ್ತ ನಂಚಿನ ಹಾರ್ನಡು ಗೌರವ ಆಧಾರ ಪೂರ್ವಕವಾದ ನಮ್ಮ ಮಾತಿನ ಲೆಪ್ಪೊಂದಾಯ ಪಂಡ ಕಂಬಳೊಂಜಿ ಬೇಗ ಮುಗ್ಯೋಡು ಕಂಬಳಡು ಪಾಲ್ಪಡಬನಗಲಿಗೆಲ್ಲ ಖುಷಿ ಬೋಡು ಕಂಬಳ ಪುರ್ಲ ಅಂಡ ನನಾತ್ ಜನ ಸಂಘಟಕರ್ನಾಗಲಿ ಒಮ್ಮೆ ಎದುರು ಬರ್ಪೇರು ತೀರ್ಮಾನ ದೆತೊನ್ನಗ ನಮ್ಮ ರಾಜಿ ಮಲ್ಪನ ಬಟ್ಕಿ ಇನ್ನಿತ್ತ ಕಂಬಳಡೊಂಜಿ ಕಡಕ ನಿರ್ಧಾರ ದೆತೊನ್ಗ ಅನ್ಪಾರೆ ದೇವರಿಗೂ ಸರಿಯಾದ ನಮ್ಮನ ಆತ್ಮಸಾಕ್ಷಿಗೆ ಸರಿಯಾದ ಜನ ಮೆಚ್ಚದಿದ್ದರೇನು ಮನ ಮೆಚ್ಚುವಂತಿರಬೇಕು ನಮ್ಮ ಕೆಲಸ ಅದಾ ನಮ್ಮ ಮನಸ್ಸು ಖುಷಿ ಕೊಡು ಎಡ್ಡೆ ಬಾಡು ಬರ್ತಾರಾ ಹಲೋ ಸಾಲ್ದಲ್ಲಿ ಬರ್ತಾರಾ ಸಾಲದಲ್ಲಿ ಬೋಲ್ದ ಗೊತ್ತಾಗಲಿ ಬರೋಡು ಬರೋಡು ಉಳ್ಳೇರಲ್ಪ ಬೋಲ್ದ ಗೊತ್ತಾಗಲಿ ಬರೋಡು ಅಡುಪು ಸರ್ತಿ ಎತ್ತ ಬಂದು ಬಂಡೆ ಮೂರು ಸಂಘಟಕರನಾಗಲಿ ನಮಕ್ ಮಾಡೋದಿಲ್ಲ ಅಣ್ಣ ರೆಡಿ ಮಿನಿಟ್ ಪುರುಷೋತ್ತರಣ್ಣ ಬೋಲ್ದ ಸರಿ ಸರಿ ಅಣ್ಣ ಬೋಳದ ಗೊತ್ತಾಗದಾನೆ ಅಣ್ಣ ಬೆಳ್ಳಿ ಪಡೆ ಕೈ ಪದಾಗಲ್ಲ ಹಕ್ಕಿ ಪದ ಬೆರಂಗಾಲಾಗ್ಲಿ ಬರೋಡು ಅಣ್ಣ ಬೆರಂಗಾಲಾಗಲ್ಲ ಬೆಳ್ಳಿ ಪಡೆ ಕೈ ಪದಾಗಲಿ ಬೆಲೆ ಕರಿತಲ್ಲ ಬೆಲೆ ಬರ್ತಾರ ಅಣ್ಣ ಬೋಳದ ಗೊತ್ತದಾಗಲ್ಲ ನಿಗಲು ದಾಯ ತಡ ಮಾಡ್ಪಾರಿ ಒಂದೊಂದು ದಾದ ಕತೆ ಮಾರ್ರೆ ಸಾಧನೆ ಲೆಪ್ಪುರನೆ ಒಂಜಿ ಬೇಲಣ್ಣತ್ತ ಮಾರ್ರೆ
ಕಂಬಳ ಸಂಘಟಕರನಗಳನ್ನ ಬಂಗ ಕಂಬಳ ಸಂಘಟಕರನಗಳನ್ನ ಪ್ರಯತ್ನ ಈ ಮಾತ ರೆಫರ್ನಗಳು ಮಲ್ಪನಂಚಿನ ಶ್ರಮ ನನ್ನ ಮಾತನಿಗಿಲ್ಲ ಅರ್ಥ ಮಲ್ತೊಂಡಟ ಕಂಬಳದ ಒಂಜಿಲ ತೊಂದರೆ ಇಜ್ಜಿ ಅಣ್ಣ ಬೆಳ್ಳಿ ಪಡೆ ಕೈ ಪದಗಲ್ಲ ಹಕ್ಕೆ ಬರೋ ಬೆರಂಗಾಲಾಗಲಿ ಬಲೆ ಕರಿತಲ್ಲ ಬೆಲೆ ಬೆರಂಗಾಲಾಗಲ್ಲ ಬೆಳ್ಳಿ ಪಡೆ ಕೈ ಪದಗಲಿ ಬಲೆ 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 ಕರಿತಲ್ಲ ಬೆಲೆ. ಹಲೋ ಓ ನಮ್ಮ ನಿಯಮ ಬಾತ್ಯರ್ದ 10 ನಿಮಿಷ ಅಲ್ಲತ್ತಿದ್ದಿ ದಾದಾಗೆ ಕತೆ ದಾದಾ ಅಲ್ಲಿ ಸುದರ್ಶನ್ ಬತ್ತೇರು ಒಂಜಿ ಡಿಸಿಷನ್ ಮಲ್ಪಿದ್ದ ಆಲ ತೊಂದರೆ ಇಜ್ಜಿ ಮಾಂತರಿಗೆ ಒಂಜಿ ಸಮಾಧಾನ ಪಿಲೇಕ ಮಲ್ತನ ತೀರ್ಮಾನಕ್ಕೆ ಒತ್ತೊಂಡಿ ಬೊಕ್ಕ ನಮ್ಮ ಬದ್ದರ ಅವಡು ಅಣ್ಣ ಬಲ್ದ ಗೊತ್ತಾಗಲಿ ಕಡೆ 2 ಮಿನಿಟ್ ಅಲ್ಲ ನೀವು ಯಾರು ಬರಲಿ ಬಲ್ಲೆ ಬತ್ತ ಬತ್ತನ್ ಬಲ್ಲೆ ಇತ್ತ ಬನ್ಯತ್ತ ಈತ ಪುರ ಬಾತೇರನ್ನ ಮಾರೈತಿ ಏನ ಬನ್ಪುನು ಅಣ್ಣ ಬೆಳ್ಳಿ ಪಾಡಿ ಕೈ ಪದಕಲ್ಲ ಕಕ್ಕೆ ಬರೋ ಬೆರನಾಳಾಗಲಿ ಕರೆತಲೆ ಬರ್ತಾರೆ ಆಯ್ತು ಬೆಳಗ್ಗೆ ನಾವರದಲ್ಲಿ ಸಾಲಾಗಲಿ ಹೊರಗೂರು ಕಮಲ ಕಟ್ಟದಾಗಲ ನರಿಕೊಂಬು ಕೆದ್ದೆಯಲ್ಲಿ ಗುತ್ತದಾಗ್ಲಿ ಎಲ್ಮಾಳ ಪುಚ್ಚೊಟ್ಟು ಬಿಡಿದಾಗಲ ಮುಣಿಯಾಲಾಗ್ಲಿ ಉಳಿಪಾಡಿ ಪುಲ್ಲೋಡಿ ಬಿಡಿದಾಗಲ ಎಳತ್ತೂರು ನಡೆಯಲು ಗುತ್ತದಾಗ್ಲಿ ಅನಂತ ಆಡಿದಾಗಲ ಕಡಪದಾಗ್ಲಿ ಅಲ್ಲಿ ನಿಗುಲ್ ತಾರಿಪೋಡು ಬತ್ತೇಟ ಬತ್ತನಲ್ಲಿ ಬುಡ್ಪನೆತಾ ನೇರ್ ಕೊರ್ಲೆ 1 ಮಿನಿಟ್ ಬಲ್ಲು ಒಂಜಿ ಮಾಡಿದಾಗಲಿ ನೀವು ಯಾರು ಮಗರ್ಲಿ ಬೆಳ್ಳಿ ಪಡೆ ಕೈ ಪದಗಲಿ ಬತ್ತ ಪೆರಂಗಾಲಾಗಲಿ ಬಲೆ ಪೆರಂಗಾಲಾಗಲಿ ಬಲೆ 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 ಕರೆತಲ್ಲ ಬಲೆ ಅಣ್ಣ ಬಲ್ದ ಗೊತ್ತಾಗ ಬತ್ತಾರ ಬೋಲದ ಗೊತ್ತಗ್ಲು ಬರೋನುಲ್ಲರಿಗೆ ಭತ್ತ ದಯಬಂಡ ಮೀಟಿಂಗ್ ನಮ್ಮ ಪೂರ ಪಾತೆರ್ದು ಕೂಡ ರಾಮಗ ಸೀತೆದಾನೆ ಅವನು ಕೇಳಲಿಕ್ಕೆ ಬಲ್ಲಿ ಅದೇ ಪೂರ ಕತೆಗೆಂದು ಪೂರ ಶೋಕದ ಮೀಟಿಂಗ್ ಮಲ್ತ ಇರ್ತವೆ ಜನ ಬಾರಿ ಶೋಕದ ಸಂಪೂರ್ಣ ಬೆಂಬಲ ಕೊಡ್ತೇರಿ ಅದೇ ಎಂಕಲು ಸಂಪೂರ್ಣ ಈ ನೆಕ್ ನಿರ್ಧಾರ ಬದ್ಧ ಬಂತೀರಿ ಅಕ್ಕಲೇ ಇನ್ನು ನಿರ್ಧಾರ ನಿರ್ಣಯಕ್ಕೆ ತೊನ್ನೆ ಅದಾ ದಯಮಾಡ ಅಕ್ಕಲ ಪಣ್ಪೇರು ಬುಡುಪುನಗಲ ಅಂಜನ ಪಣ್ಪೇರು ಮುಲ್ವಂಡ ಎಂಕ್ಲೆ ರಡ್ಡ ದಿನ ಎಂಕ್ಲೆ ಒಂತಿರ ಬಂಗಾಪುಣನ್ನ ಎಂಕ್ಲ ಮೂಲ ಈ ದೊಂಬುಡು ಕರೆಂಚೊಡ್ಚ ಎಂಕ್ಲ ಬೇಗ ಬೇಗ ಮುಗಿನ ಎಂಕ್ಲ ಇಲ್ಲಡೆ ಬೇಗ ಎತ್ತು ಅದ ಏರ್ನ ಬುಡುಪುನಗಲ ಅಭಿಪ್ರಾಯ ಅಂದ ಅಂದು ಪ್ಲೇಕದಕ್ಕಲ ಅಂಜನ ಪಣ್ಪೇರು ಸಂಪೂರ್ಣ ಮಾತೇರ್ನ ಅಭಿಪ್ರಾಯ ಅಂಜನ ಮಣ್ಣ ಒಟ್ಟು ಕಂಬಳ ಬೇಗ ಮುಗಿಯೋಡು ಅಂದೆ ಆನ ನೆಕ್ ಬೆಕ್ಕಿಯ ಗಂಟೆ ಕಟ್ಟೋರು ಯಾರು ಅತ್ತ ಓ ಎಂಚ ಗೊತ್ತಂಡೆ ಒಂದು ಮಾಂತ ಭಾಷಣ ಅಭಿನಯಿಸಿದ್ರೆ ಒಂದು ಬೇಗ ಮುಗಿಯೋಡು ಏನೋ ಅಂಜಿ ಬಿಡುದು ಬಂಡ ಯಾನ ಸಾಕಾರ ಕೊರ್ನೈಟ್ ಒಂಜಿರ್ತಾಡ ಅಂದ ಅಂಚ ಕೈ ತೊಯ್ಪನೆ ದುಡ್ದಾಗ ಆತ ಅಂದ ಅಂಚಿನ ಅಭಿಪ್ರಾಯ ಬಳ್ಳಿ ನಿರ್ಧಾರ ಬತ್ತೈನಿ ಚಂದರ್ ಶೆಟ್ಟರ್ ಒಂಜಿ ನಿರ್ಣಯಡು ಪೊರ್ಲದ ಸಮಾಲೋಚನೆ ಉಮೇಶ್ ಶೆಟ್ಟರ್ ಮಾತ ಕಂಬಳದ ಯಜಮಾನ್ರೆ ಎಂಕ್ಲ ರೋಹಿತನಲ್ಲಿ ಎತ್ತೇರಿ ಆರ್ಲಕ್ಕೆಲ್ಲ ಅಭಿಪ್ರಾಯ ಸೋಕ್ ಬಾರಿ ಸೋಕ್ ಅದು ಪಂಡೇರಿ ಆ ಅಭಿಪ್ರಾಯಕ್ಕೆ ನಮ್ಮ ಗಣನೆಗೆ ತೊಡಾಪುಂಡು ಆರ್ಲೈನ್ ಮಾಡು ಎಂಕ್ಲ ಮರ ಕಟ್ಟದ ಗಂಟೆ ಇರುವಂತಪ್ಪ ನೆಕ್ಕೆ ಜವಾಬ್ದಾರಿ ಕಾರಣ ಇಂಚಿನ ಏರು ಬಿಡುಪು ಲೇಟ್ ಆಗಿ ನಡೆದ ಮರ ಕಟ್ಟದ ಇರು ಬಾಕಿ ಆಪಣೆ ಇಂದು ಸಾಲು ಅಂದ್ರೆ ಪೂರ ಸಾಲು ಆಪುಂಡು ನಿಂಗ್ಲ ಕರೆ ರಿಪೇರಿಯಾಂಡ್ ದಾದ ನಿಂಗ್ಲ ನಿರ್ಧಾರ ಮಲ್ಪಿ ಬಲಿಗಿತ್ತಲೆ ಗೋಪಾಲ ಪ್ಲಾಕ್ ದಕ್ಲ ಇಂಜಿನ ಅನ್ಪೇರು ನಿಖಿಲ್ ಪನ್ಪಾರು ನಿಖಿಲ್ ಪೋಯಟಿ ಎಂಕ್ಲೆ ಬುಕ್ಕ ನೆರಪೇರು ಬೇರೆ ಅವಡ್ದು ಅದಾ ಸರಿ ಅಕ್ಕಲ ಅಭಿಪ್ರಾಯ ಅಂದವು ಅಕ್ಕಲ ನೆರಡಿ ನೋಡು ಬಕ್ಕಡೆ ಎರು ಉಡುಪುನಗಲ ಇಂಜಿನ ಅನ್ಪೇರು ನಿಖಿಲ್ ಪನ್ಪಾರ ಅಂದು ಬುಕ್ಕ ಎಂಕ್ಲ ಚೂರು ಎರು ಅಂಚಿ ಇಂಜಾಣ ಎಂಕ್ಲ ನೆರಡಿ ಎಂಕ್ಲ ದಿನೋಡು ಆಪುಂಡು ಅಂಚ ಸುರೂಕಾದ ಕಂಬಳ ಸಮಿತಿಲ ಎಡ್ತೋ ಜನ ಮಾಡಿ ಅನ್ನಕ್ಲ ಅಭಿಪ್ರಾಯ ಬತ್ತನ ಪೂರ ಪೊರ್ಲು ಆದ ಆಪುಂಡು ವಿಜಯಣ್ಣ ಅದೇ
ಆಯ್ತಾ ಮೂಲು ಗೊತ್ತಾರ ಪಂಡೇರೆ 2 ನಿಮಿಷ ಲೇಟ್ ಆಪುಣ ಐತೆ ಬೆರ್ಸಗಳ ಬೆಲೆ ಉಳೈ ಅಬ್ಬಲೆ ಮುಲಿಯಂಗಲ್ಲ ಕರೆ ರಿಪೇರಿ ಅಂಡ್ ಈ ದಯವಂಡ ಐತೆ ಮುಲ್ಪನ ಈ ನಿರ್ಧಾರ ಗುಣಮ ನಿರ್ಣಯದೊಂಜಿ ಅಭಿಪ್ರಾಯ ಗೆತ್ತೊಂಜನ ಈತ ಪಾತ್ರಲ ಪ್ರಯೋಜನ ಜಲ್ಲೆ ಕಾಪುಣ ಹಲೋ ಬೆಳ್ಳಿಪಾಳೆ ಕೈಪದಾಗ ಬೈದಿರ ಕರೆತಲ್ಲ ಇಲ್ಲರಿ ಪೆರಂಗಾಲದಾಗಲೇ ಬರೋಡು ಹಲೋ ಕಂಬಳಾಭಿಮಾನಿಲೆ 35 ವರ್ಷದ ಈ ಜೋಡುಕರೆ ಕಂಬಳಗು ನಮ್ಮೊಟ್ಟಿಗೆ ಉಳ್ಳೇರೆ ಜನಾಬ್ ಕಲಂದರ್ ಶಹಾದ್ ಪ್ರೊಪೈಟರ್ ಪ್ರೆಸ್ಟೀಜ್ ಸ್ಯಾನಿಟರಿ ಏಳ್ಮೋಡಿ ಪುತ್ತೂರು ಅವರಿಗೆ ಕಂಬಳಾಭಿಮಾನಿಗಳ ಪರವಾದ ಪ್ರೋ ಪ್ರೆಸ್ಟೀಜ್ ಸ್ಯಾನಿಟರಿ ಏಳ್ಮೋಡಿ ಪುತ್ತೂರದ ఆయన ಯಜಮಾನ್ರೆ ಜನಾಬ್ ಕಲಂದರ್ ಶಹಾಜ್ ನಮ್ಮೊಟ್ಟಿಗೊಳ್ಳೇರೆ ಅವರಿಗೆ ಕಂಬಳಾಭಿಮಾನಿಗಳ ಪರವಾದ ಕಂಬಳ ಸಮಿತಿಯ ಪರವಾದ ತುಂಬುರದೇದ ಸ್ವಾಗತ ಮಲ್ತೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಉಳ್ಳೇರೆ ಶ್ರೀಯುತ ಜಯೇಶ್ ರೈಗ್ಲೆ ಉದ್ಯಮಿಗಳೇ ಪುತ್ತೂರು ಅರೆಗ್ಲ ಕಂಬಳಾಭಿಮಾನಿಗಳ ಪರವಾದ ಅಂಚನೆ ಕಂಬಳ ಸಮಿತಿಯ ಪರವಾದ ತುಂಬುರದೇದ ಸ್ವಾಗತ ಮಲ್ತೊಂದುಲ್ಲ ಅವರಿಗೆ ನಮ್ಮ ರಂಜಿತ್ ಬಂಗೇರ್ ಅರೆ ಶಾಲದ ಮರ್ಯಾದೆ ಮಲ್ಪಡ್ ಬಂದಿದೆ ಅಡ್ಡಕ್ಕೆ ಏನೊಂದಿಲ್ಲ ಹಲೋ ನಮ್ಮನ್ನ ಟ್ರೈನ್ போதாಂಡ್ ಬತ್ತೇರಾ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳೋಡು ನಮ್ಮೊಟ್ಟಿಗೆ ಉಳ್ಳೇರೆ ಸ್ಯಾನಿಟರಿ ಏಳ್ಮೋಡಿ ಪುತ್ತೂರದ ಮಾಲಕೇರೆ ಅರೆಗ್ಲ ರಂಜಿತ್ ಬಂಗೇರೆ ಶಾಲಾ ಮರ್ಯಾದೆ ಇದೆ ಅದನ್ನ ಎದುಕೊಂಡು ಪಂಡದಕ್ಕೆ ಏನೋದಿಲ್ಲ ಬಲೆ ಬಲೆ ಗಂಟು ಬಲೆ ಅಲ್ಪ ಅಡಗದಾಯ್ಪೋಯಿದೆ ನಾಯರ್ ಪಗರ್ದು 10 ನಿಮಿಷ ಸಮಯದೊಳ ಎರು ಬಿಡ್ದಾವಳು ನಾಯರ್ ಪಗರ್ದು 10 ನಿಮಿಷದೊಳ ಎರು ಬಿಡ್ದಾವಳು ಈಗ ನಾಯರ್ ಪಗರ್ದು ಆಗ್ಬಿಟ್ಟಿಗೆ ಟೈಮ್ ಚಾಲು ಬಿಡ್ಬೋದು ವಿಜಯಣ್ಣ ವಾ ಸರಿ ಕರೆಕ್ಟ್ ಬರ್ನಾಗ ಇತ್ತದ ಮೀಟಿಂಗ್ ಆದ ಸುರುತ್ತ ಸಾಲ್ಗೆ ಒಂಜಿ ಕ್ಷಮೆ ಕೊರಿಯಾ ನನದ ಸಾಲ್ಗೆ ಕ್ಷಮೆ ಐತಿ ವಾ ಸಾಲ್ ಉಂಡ ಹಿಡ್ದು ಅರ್ಧ ಗಂಟೆದು 30 ನಿಮಿಷದ ಪನ್ಪ ನಿನ್ನ ಬೆರಿತ ಸಾಲ್ದಕ್ಲು ಬೆಳ್ಳಿಪ್ಪಾಡಿ ಕೈಪದಕ್ಲು ಕರೆಕ್ಟ್ ಉಳ್ಳೇರು ಕಕ್ಕೆಪದ ಪೆರಂಗಾಲ್ದಾಗ್ಲಿ ಬರಡು ಕಕ್ಕೆಪದ ಪೆರಂಗಾಲ್ದಕ್ಲು ಉಳೈ ಬರಡು ಪ್ರತಿ ಅರ್ಧ ಗಂಟೆ ದುಮ್ಮನಿಗಳ ಸಾಲದ ವಿಷಯ ಪನ್ಪ ಎರಗಾನ ನಿದ್ರೆ ಗಜ್ಜರಿ ನಿದ್ರೆ ಬತ್ತಂಡ ಒರಿ ಎಚ್ಚರಿಗೆ ಇಪ್ಪೋಡು ಒಂಜಿ ಕೆಬಿ ಮೈಕದಂಚಿದ ಇದು ಜೆಪ್ಪೋಡಾರ ಅಂದ ಕೆಬಿ ಇಂಚೆ ಇಪ್ಪೋಡು ಕಂಬಳಾಭಿಮಾನಿಲೆ ಕಂಬಳದಲ್ಲಿ ಪನ್ನಿಗಳು ಉಳ್ಳಾರೆ ನನಗೆ ಗೊತ್ತಾಯ್ತು ಪನರೆದ್ದಿ ಶ್ರೀ ಗಣೇಶ್ ಕೈಕುರೆ ಮಾಜಿ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಕಡಬ ಒರಿ ಒಂದು ವೇಳೆ ನಿದ್ರೆ ಮಲ್ಪುಣ್ಣ ಬರಿತಾನೆ ಮೆಂತು ನಿಮಿ ನಿದ್ರೆ ಕಂಬಳಾಭಿಮಾನಿಗಳ ಪರವಾದ ಕಂಬಳ ಸಮಿತಿ ಪರವಾದ ತುಂಬ ಹೃದಯದ ಸ್ವಾಗತ ಮಲ್ತೊಂದುಲ್ಲ ಲೆಕ್ಕ ಅಲ್ಪ ಒಂಜಿ ಪನಿ ನೀರು ರೋಷನ್ ರೇಗ್ಲೆ ಮೊನೆಗೆ ಹಾಕೊಂಡ ಯಾಪನು ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಿಗೆ ಅವರಿಗೆ ಗೌರವದ ಕಡ್ಡೆ ನೀರು ಮಲ್ಪಲ್ಲ ಎಲ್ಲಕ್ಕೂ ಎದುಕೊಂಡು ಪಂಡದಕ್ಕೆ ಏನೊಂದಿಲ್ಲ ಮಾಣಿ ನಾಗರಾಜ್ ಶೆಟ್ಟರ್ ಭಜನ ನಂಬರ್ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಡನ್ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಕೋಟಿಕ್ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಡನ್ ನಂಬರ್ದ ನಾವೆರದ ಮಲ್ಲೆರ್ಲೆಗೆ ಚೆನ್ನೈ ಎಕ್ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಭಜನೆ ನಂಬರ್ದ ನಾವೆರದ ಮಲ್ಲೆರ್ಲೆಗೆ ನೆತ್ತ ಬೆರಿಕೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ್ಲ ಕಕ್ಕೆಪದ ಬೆರಿಂಗಾಲ್ ಬಾಬು ತನೆಪ್ಪ ಗೌಡ್ರಲ್ಲ ಅಯ್ನ ಬೆರಿಕೆ ನಾವೆರ್ದ ಎಲ್ಲಿರನ 4 ಸಾಲು ನಾವೆರ್ದ ಎಲ್ಲಿರ 4 ಸಾಲದ ಬೆರಿಕೆ ಸಮ ಬತ್ತನ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದೆಲ್ಲ ತಯಾರಾವಡು ಅಣ್ಣ ಬೆಳ್ಳಿ ಬಡಕೆ ಕಕ್ಕೆಪದ ಬೆರಿಂಗಾಲ್ ಬೆಲೆ ಬೆರಿಂಗಾಲ್ ಬೆಲೆ ಕರೆತಲೆ ಬೆಲೆ ಬಲೆ ಕರೆತ ಉಳೈ ಬಲೆ ಉಲ್ಲ ಬಣ್ಣ ಕರೆತ ಉಳೈ ಬಲೆ ಒಂದೇ ಸಮಸ್ಯೆ ಬಣ್ಣ ಬಲೆ ಕರೆತ ಉಳೈ ಬಲೆಗೆ ಕರೆತ ಉಳೈ ಪೋಡ್ ಬೆರಿತ ಸಾಲ್ದಾಗಲು ಬಲೆ ಕರೆತ ಉಳೈ ಬಲೆ 33ನೇ ವರ್ಷದ ಜೋಡುಕರೆ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಡು ನಮ್ಮೊಟ್ಟಿಗೆ ಉಳ್ಳೇರು ಶ್ರೀಯುತ ರಫೀಕ್ ಮಟ್ಟಿ ತಡಕ ಅವರಿಗೆ ಕಂಬಳಾಭಿಮಾನಿಗಳ ಪರವಾದ ಕಂಬಳ ಸಮಿತಿಯ ಪರವಾದ ತುಂಬ ಹೃದಯದ ಸ್ವಾಗತ ಮಲ್ತೊಂದಿಲ್ಲ ಬಲೆ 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 ಬಿಡೋಣ ಬಲೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಕೋಟಿಕ್ಕರೆ ಬೋಳದ ಗೊತ್ತು ಬಿಗ್ ಚೆನ್ನೈ ಕರೆನ ಮಾಣಿ ಏಗ್ ಅಣ್ಣ ಸಮಯ ಚಾಲ ಆಗ್ತದೆ ಸಮಯ ಚಾಲ ಅದು 3 ಮಿನಿಟ್ ಆದ ಆಂಡ್ ಬಲೆ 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 ಶ್ರೀಯುತ ರಫೀಕೇರಿ ಒಂಜಿ ಜನ ಸೇವಕೆ ಅದು ಒಂಜಾತಿ ಎಡ್ಡೆ ಕೆಲಸ ಕಾರ್ಯಕ್ಕೂ ಕೈ ಜೋಡಿಸೋಣಾರಾದ ಮುಖ್ಯವಾದ ಒಂಜಿ ಮಾತರೆಲ್ಲ ಪ್ರೀತಿ ಮಲ್ಪುನಾರು ಶ್ರೀಯುತ ರಫೀಕ್ ಮೊಟ್ಟೆ ತರ್ಕ ನಮ್ಮ ಇನಿತ ಕೋಡಿನೇ ಬೈದ್ಯರಾರು
ಕಂಬಳಕೂಟ ಆಗಮಿಸಿದ್ದೀರಿ ಅದನ್ನು ಅತ್ಯಂತ ಗೌರವಪೂರ್ವಕವಾದ ಯುವ ನಾಯಕನ ಸ್ವಾಗತ ಮಲ್ತೊಂದುಲ್ಲ. ಬಲೆ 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 ರಟ್ಟ ಮಲಗಲ್ಲ ಬಿಡ್ರಿ ಬಲೆ ಅಣ್ಣ ಬಜಿಗೋಳಿ ಶಂಕರ್ ಬರಬಲೆ ಇತರ ಸಾಲಿಗೆ ಬೋಡ ಬಿಡ್ತೇತ ಪರ್ಪುನಕ್ಕೆ ತೊಂದರೆ ಜನ ಬಾಟ್ಲಿ ಕಿಸೆಟ್ ಬಾಡೊಂದೇ ಬೋಡು ಬರೀ ಬಾಟ್ಲಿ ಪತ್ತೊಂದು ಬತ್ತು ದಾಣತ್ತೆ ಮುಲ್ಪ ಬಾಟ್ಲಿ ಆಸೆ ಆಗ್ತದೆ ಇನ್ನು ಮೆಲ್ಲ ಚಟಿ ತೆಗಿಸಿ ಎರ್ದಿ ಬಿಡು ಒಂದು ವೇಳೆ ಬಂಗ ಅಂಡ ಬರಿತಾನೆ ಪ್ಯಾಂಟ್ ತೆಗಿಸಿ ಎಟ್ಲಾವ್ ಅಂತೂ ಹಿರ್ತು ಬೇಡ್ರಲ್ಲಿ ಬಲೆ ಬಲೆ ನಿಗಲಿತ್ತು ಬಲೆ ಆಗಲುತ್ತದೆ ಬಲೆ ಭಾಗವಹಿಸಿನ ಆಜಿ ಜೊತೆ ಅಡ್ಡಪಲ ಇದಿರಲಿಲ್ಲ 4 ಜೊತೆ ಇರಲಿ ಕೂಟೋಡೋರಿದಾರಣ ಸೆಮಿಫೈನಲ್ದ ಕರೆ ಬೊಕ್ಕ ಸಾಲು ನಿರ್ಣಯ ಮಲ್ಪರ ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಹೆಗಡೆರು ನಾರಾ ಬಿ ರಕ್ಷಿತ್ ಜೈನರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರ್ ಅಡ್ಡಪಲ ಇದಿರಲಿನ ಸಾಲು ಬುಕ್ಕ ಕರೆ ನಿರ್ಣಯ ಮಲ್ಪರ ಬರಡು ಮಾಣಿ ಎ ಚೆನ್ನೈ ಕರೆಕ್ಟ್ ಬೋಳದ ಗುತ್ತು ಬಿ ಕೋಟಿ ಕರೆಕ್ಟ್ ಬಿಟ್ರಣಿ ಬಲ್ಲೆಣ್ಣಾರ ರಡ್ಡು ಪಾಲ್ದಾಗಲು ನಿಮ್ಮ ಮನಸ್ಸು ಮಲ್ಪಿಗೆ ಮಾದ ಬುಡ್ನಗ್ಲು ಮನಸ್ಸು ಮಂತೆರಟ 10 ನಿಮಿಷ ಬಿಡ್ತಿ ಅದೇ ನಿಮಿಷ ಬಿಡೋಲಿ ಎರಡು ನಿಮಿಷ ಸುಧಾನ ರೆಡೇ 2 ನಿಮಿಷ ಪುರಾಣ 2 ಮಿನಿಟ್ ಬಿಡ್ದಾಡು ಬಿಡೋಡು ಬಿಡೋಡು ಮಾಣಿ ನಾಗರಾಜ್ ಶೆಟ್ಟರ್ ಒಂಜನ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಸರಿ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಅಡ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಈ ಸಾಲದ ಬೇರೆ ಬಿಲ್ಲಿ ಪಡ ಕೈ ಪದಗಳ ತಕ್ಕೆ ಪದ ಬೆರಂಗಾಲ್ ತಗಲ್ತಾರ ಅವರು ತಯಾರು ಬೇರೆ ನಾವರದಲ್ಲಿ ಸಾಲ ತಗಲ್ತಾರ ಅವರು ತಯಾರು ಬಿಡು ಕರಿನ ವರ್ಷ 171 ಜೊತೆ ಇರಲು ಬೈ 2 ಗಂಟೆ ಕಮಲ ಮುಗಿದ್ದ ಈ ವರ್ಷ 159 ಜೊತೆ 3 ಗಂಟೆಗೆ ಮುಗಿನ ಹಂತೋಡ್ ನಮ್ಮ ಇದ್ದ ரெண்டு மீட்டர் சமய முக்தாண்டு ಸಮಯ ಮುಕ್ತ ಅಂಡ ಫ್ಲಾಗ್ ದರ್ ರೆಡಿ ಅಲೆ 10 ಮಿನಿಟ್ ಆಂಡ್ 10 ಮಿನಿಟ್ ಅಂಡ ಫ್ಲಾಗ್ ದರ್ ರೆಡಿ ವಾ ಪರ್ತುಗ್ಲ ಇರ್ಬಾನೊಳ್ಳಿ ನನಗಲ್ಲಿ ಪಾತೆ ರಜ್ಜಿ
ನಾಲೇರು ಪತ್ತನಗಲ್ಲ ಭಲೆ ಭಲೆ ನೀವು ಸಮಯ ಮುಕ್ತಾಯ ಆತನ ಭಲೆ ನಾನು ದಾದದ್ದು ಮುಪ್ಪಿರ ಭಲೆ ಮೀಟಿಂಗ್ ಅದು 15 ನಿಮಿಷ ವಿಜಯಣ್ಣ. ಹಲೋ ಸುರು 10 ನಿಮಿಷ ನಮ್ಮ ಓಡೆ ಬೋಡೆ ಕೊಣತಿ ಇರುತ್ತವರ ಬುಕ್ಕದ ಒಂದೇ 1 ಮಿನಿಟ್ ಇಲ್ಲ ನಮಕ್ ಸಮಾನಾಗ ಪನೋಡು ಲಾಲಾ ದಾಕ್ಷಿಣೆ ಡೇಟ್ ಓಹೋ ಈ ಇಂಚಿನ ಸೊರೆ 16 ಜನತ್ತ ಪುದರ ಲೀಸ್ಟ್ ಇಡ್ಬತ್ತದನ್ನ ಒಂದು ಮಿನಿಟ್ ಹಲೋ ಹಲೋ ಒಂದೇ ಮಿನಿಟ್ ಏನಾಡ ಓ ಇತ್ತು ಬುಡ್ಪೆದಾತು ನಂದು ಮೂಲು ಓ ಬೋ ಬಲ್ಲು ಮೂಲು ಸೆನ್ಸರ್ ಗಡ್ಡ ಬತ್ತದ ಅಣ್ಣ ಸರಿ ಅಣ್ಣ ಪಿರವಲ್ ಅಂಡತ ಹಾಂ ರೆಡಿ ಬಿಡಲು ವರ್ತ ಮಟ್ಟಿಗೆ ರೆಡಿ ಮಾಣಿನಾಗರ ಶೆಟ್ಟನ ಮುಂಜೆ ನಂಬರ್ದಿರ್ಲು ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಅಡ್ಡ ನಂಬರ್ದಿರ್ಲು ಕೋಟಿ ಕರೆಕ್ಟ್ ಇತ್ತೆ ಪನ್ಪೇರು ಪಂಡದ ಆಳು
ದುಂಬರು ಪೆಟ್ಲು ಬಲೆ ದುಂಬಲೆ ಬಲೆ ದುಂಬು 10 ಮೀಟರ್ ಪಾರ ತಿಕ್ಕಂಡ್ಲೆ ಯಾವ ಏತು ದುಂಬರ ಬರ್ಪೇರೋರು ಓಡು ದುಂಬು ಬತ್ತು ಮಂಜೆಟದ 10 ಮೀಟರ್ ಬುಂಡಲ ಯಾವ ಮಂಜಾರ ಸ್ಪರ್ಧೆ ಮನ್ಪುಗ ವಾ ಮಗ್ಲೆ ಅಣ್ಣ ಬ್ಯಾರಿಕೇಡ್ ತಲ್ಪ ಜೋಕುಲು ಉಳಬಲೆ ಓ ಜೋಕ್ಲೆ ಒಂಜಿ ರಡ್ಡು ಸಮಸ್ಯೆ ಇಲ್ಲ ಮಾರ್ರೆ ಈ ಪರ ಇದ್ದ ಅಂದನ ಜೋಕುಲು ಮುಲ್ತೊಂಜಿ ಸಮಸ್ಯೆನೆ ಬೇತೆ ಅವೇ ಉಲಾಯಿ ಊರಿ ಬತ್ರಿ ಉಲಾಯಿ ದಾನ್ ಬರ್ಪುಣು ಬಲ ಬಲ ಇಡೆ ಮಟ್ಟ ದಾಲ ಅಭಿಜಿಂದ ಆಯಲ್ಲ ಬಿದ್ದಾಯ ಬತ್ತಿ ಪೋ ಜೋಕ್ಲಿಗೆ ದಾದ ಗೊತ್ತು ವಿಜಯಣ್ಣ ಅತ್ತೆ ಭಾರಿ ಎಲ್ಲಿ ಹತ್ತು ನೊಂತೆ ಮಲ್ಲೆಲ್ಲ ದುಂಬುಪುರ 10ನೇ ಕ್ಲಾಸ್ ಜೋಕುಲಿಗೆ ಬುದ್ಧಿ ಬಂಡಲಕ್ಕೆ ಏನೊಂದಿತ್ತ ಇತ್ತ 7ನೇ ಕ್ಲಾಸ್ ಜೋಕುಲಿಗೆ ಪನರ್ಲ ಗೊತ್ತಿದ್ದಿ ಇಂಗ್ಲೀಷ್ ಮೀಡಿಯಮ್ಗೆ ಹೋದು ಆಗಲಿ ಇಂಗ್ಲೀಷೇ ಬರ್ತಾರ ಅಬ್ಜಾ ಭಾಗವಹಿಸಿನ ಆಜಿಯ ತಡ್ಡಫಲದಲ್ಲಿ 4 ಜೊತೆ ಕೂಟೋಡಿದ್ದಾರೆ ಸೆಮಿಫೈನಲ್ ಸಾಲ್ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗಡೆರೆಗಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ರೆಗಲ ಕೋಟಿಕರೆ ಉಡುಪಿ ಕೊರಂಕರಪಾಡಿಗೆ ಚೆನ್ನೈಕರೆ ಬೋಳಾರದಗಲಿಗೆ ಇರುವಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರೆಗಲ ನಾರಾಬಿ ರಕ್ಷಿತ್ ಜೈನರೆಗಲ ಕೋಟಿಕರೆ ನಾರಾವಿದಗಲಿಗೆ ಚೆನ್ನೈಕರೆ ಇರುವೈಲ್ ದೊಡ್ಡ ಗೊತ್ತುಗು ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ 2ನೇ ದಿನದ ಈ ಒಂಜಿ ವೇದಿಕೆಡೆ ನಮ್ಮ ಜೋಟಿ ಉಳ್ಳೇರೆ ಶ್ರೀತ ನವೀನ್ ರೇಕ್ಲೆ ಪೊರ್ಕಳ ಬೆಳ್ತಂಗಡಿ ಮಾಜಿ ಬ್ಯಾಂಗ್ಳೂರು ಯೂನಿವರ್ಸಿಟಿದ ಕಬಡ್ಡಿ ಪ್ಲೇಯರ್ ಅವರಿಗೆ ಕಂಬಳಾಭಿಮಾನಿಗಳ ಪರವಾದ ಕಂಬಳ ಸಮಿತಿಯ ಪರವಾದ ತುಂಬ ಹೃದಯದ ಸ್ವಾಗತ ಮತ್ತೊಂದಿಲ್ಲ ಅವರಿಗೆ ಶ್ರೀತ ರೋಷನ್ ರೇಕ್ಲೆ ಶ್ರೀತ ಪ್ರವೀಣ್ ಕುಡುಮಾರ ಮೇರೆ ಅವರಿಗೆ ಗೌರವದ ಮಾಲಾರ್ಪಣೆ ಮಲ್ಪಡು ಮಾಡಿದೆ ಅಡ ಪ್ರೀತಿಪೂರ್ವಕ ಅದಕ್ಕೆ ಏನೊಂದಿಲ್ಲ ಅವ್ರು 2ನೇ ದಿನತ್ತ ಬಿಡ್ತೀವಿ 1ನೇ ದಿನತ್ತ ಇಪ್ಪಾಳ ಕಮ್ಮಳ 2ನೇ ದಿನತ್ತ ಕಮ್ಮಳ ಅಂದು ಬಿಡ್ತೀವಿ ತಗೊಂಡು ಎರಡು ಬಾಲ ಉಂತಾರ ಪನ್ನೆಲ್ ಉಂತಲೆ ಒಂಜಿ ಸರಿಕೈಟ್ ಬುಡ್ಕಾವು 14 ನಿಮಿಷಲ 5 ಸೆಕೆಂಡ್ ಮಾಣಿ ನಾಗರಾಜ್ ಶೆಟ್ಟರ್ನ 1 ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ್ತ 11:02 11:32 ಚೆನ್ನೈ ಕರೆತ್ತ ಮಾಣಿ ನಾಗರಾಜ್ ಶೆಟ್ಟರ್ನ 1ನೇ ನಂಬರ್ದರ್ಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕುಬಂಡಾರ ನೆಲ್ಲು ಚೆನ್ನೈ ಕರೆಕ್ಟ್ ಬೆಕ್ಕಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡನ 1ನೇ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಓ ನಿಯಮವನ್ನು ಉಲ್ಲಂಘಿಸುವಂತಿಲ್ಲ ಸುಮಾರು ಸರ್ತಿ ನಮ್ಮ ಪಂತ 35-36 ಮಾರ್ಕ್ ಮತ ಪಡೆಯಿನ ಜೋಕಲಿಗೆ ರೆಡ್ ಪೆಟ್ಟ ಹಾಕುವರಿ ಇಲ್ಲದಾಗಲಿ ನಲ್ಪಣ್ಣ ದೆಪ್ಪು ಬರಿತೆ ಇಲ್ಲದಾಗಲಿ ಎಲ್ಪ ದೆಪ್ಪು ನಿಕ್ಕೆ ನಲ್ಪ ಲಾಭ ಜಾನ್ ಫಸ್ಟ್ ರ್ಯಾಂಕ್ ಬತ್ತಿ ಬುಕ್ಕಲ್ಲ ಹಾಕೊಂದೊಂದು ಬಂಡ ಜೋಕುಲ್ನ ತಪ್ಪತ್ತಾವು ಹಾಕುನಾಗ ಒಂಚೂರು ಮಂಡೆ ಕಮ್ಮಿ ಇನ್ನೊಂದು ಅರ್ಥ ವಿಜಯಣ್ಣ ಓ ಇತ್ತವರ ಕರೆತ ಬರಿಯ ಬಾರಿ ಸೋಕು ಕಜೋ ಪೆಜಿ ಪಾಯ್ನೆ ಈ ಜೋಕ್ಲಿಗೆ ಇತ್ತನ ಕುರುಕುರೆ ಕರುಕುರೆ ಮಾತ ತಿನ್ಪಾವ್ನೆ ಆ ಜೋಕ್ಲನೆ ಪೆಜಿ ಪಾಯ್ದಿಗಳು ಪೊಂಜನಕಲಿ ತೋಲೆ ಆ ಪಾಕೆಟ್ ಮಾತ ಮಾಡ್ದಾರು ಅಂದ ಬೋಡ ಆ ತೊಟ್ಟೆ ಪೂರ ಪೆಜಿ ಪಾಯ್ದಿಗಳು ತೊಟ್ಟೆ ಪೂರ ಏರ್ನ ಕಿಸತ್ತಲೆ ಬಾಡಿ ಅಲ್ಪ ತೊಟ್ಟೆ ರಾಪಡೆ ತೆಪ್ಲಕ ಪ್ಯಾಂಟ್ ಇತ್ತನ ಜೋಕಲ್ನ ಕಿಸೆಕ್ ಒಂದೆರಡು ಜೋಕಲು ಪ್ಯಾಂಟ್ ಇದ್ದಿನ ಬರಿತಾಗಲ ಕಿಸೆಟ್ಲ ನಂದು ಕಿಸೆಟ್ ಬಾಡಿ ಬಾರಿ ಸೋಕು ಕಜೋ ಪೆಜ್ಜೇರು ಜವಳೇರು ಕೂಡ ಇತ್ತವು ಗಾಳಿಗೆ ರಾಪುಡಿದೆ ಬೋಡ ಇಲ್ಲೇ ಜೋಕುಲೇನ ಅಪ್ಪೆರ್ಲು ಪೂರ ಸೊಂತ ತಟೊಂದು ಬೋಪೆರಿಗೆ ದಾಯ ಪಂಡ ಯಾನ ತೂಯಿನ ಮಾತ ಎನ್ನ ಬಾಲೆಲ್ಲ ತೂಡು ನನ್ನ ಉಮೇದಡಿ ಅವೇ ಅಮ್ಮೆರೆ ಆ ಜೋಕುಲೇನ ಪುಗೇಳಿಕುಲ್ಲ ಒಂದು ಬೋಪೆರಿಗೆ
యాను తువ్వర తిక్కన్నలా ఎన్న జోకులు తువ్వడు అంచే అప్పెమ్మే జోకులేని పొర్లుడు సాకువేరే అంటే ఈ మంద తొట్టె దక్కున జోకులే కొంచెం ఊరు బుద్ధి పనుడు ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನಿರ್ಲಿಗೆ ಚೆನ್ನೈ ಕರೆ ಕಕ್ಕೆಪದವ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡರನ ಒಂಜಿನ ನಂಬರ್ದಿರ್ಲಿಗೆ ಕೋಟಿಕರ ಕೋಟಿಕರ ಟುಲ್ಲಿರಿ ಕಕ್ಕೆಪದವ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡರನ ಒಂಜಿನ ನಂಬರ್ದ ನಾಯರ್ದ ಮಲ್ಲಿರ್ಲು ಚೆನ್ನೈ ಕರಟುಲ್ಲಿರಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾಬೆರ್ದ ಮಲ್ಲಿರ್ಲು ಪಗರೇರ ನೆತ್ತ ಬೆರಿತ ಸಾಲಾಗ್ಲಿಲ್ಲರ ನಾಬೆರ್ದ ಎಲ್ಯ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಲ ನರಿಕೊಂಬು ಕೆದ್ದೇಲು ಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರನ ಬಿಯರ್ಲು ಯರಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೈ ಶೆಟ್ರನ ಬಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರೆ ಉಲೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ರೆ ಎಳತ್ತೂರು ನಡಿಯಾಲ್ ಗುತ್ತು ಗುರುಪ್ರಸಾದ್ ಶೆಟ್ರೆ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರು ಕಡಬ ಎಸ್ ಐನ ಬೆರೀಕ್ ಸಮಾಸಮವತ್ತನ ಯರಮಾಳ್ ರೋಹಿತ್ ಹೆಗ್ಡರ್ನ ಬಿ ಬೋಳದ ಗುತ್ತು ಎ ತಯಾರು ಬೋರ್ಡ್ ಈತ ಪಾಲ್ದಾಕಲ್ಲ ಮತ್ತು ಗೇಟ್ ಸ್ವಲ್ಪ ಇಪ್ಪಡು ಐತ ಬೆರಿಕ ಬಲ್ಲು ಐತ ಬೆರಿಕ ಬಲ್ಲು ದೈಲ್ಯರನ ಸಾಲೆ ಮಿಯಾರು ಮಂಜ ಮನೆ ತಗಿಲ್ಲ ಬೆಳುವಾಯಿ ಪೆರೋಡಿ ತಗಿಲ್ಲ 80 ಬಡಗ ಬೆಟ್ಟು ತಗಿಲ್ಲ ಸುರತ್ಕಲ್ ಪಾಂಚ ಜನ ತಗಿಲ್ಲ ಐತ ಬೆರೀತ ಸಾಲ್ಗನಿಗೆ ತಯಾರಿ ಪಡೋಣ ಮೂಡು ಬೆದ್ರಿ ಹೊಸ ಬೆಟ್ಟು ಬರ್ಕೆ ಕಾರ್ಕಳ ಕಾಬೆಟ್ಟು ಮೂಡು ಬೆದ್ರಿ ಮರಿಯಾಡಿ ಕಡದಲ ಮಡಾಯಿ ಬೆಟ್ಟು ಬಲ್ಲುದ ಎಲ್ಲೆರ್ಲುಲ ಸಾಲಗ ತಯಾರ ದಿಪ್ಪಡು ನಾಬೆರ್ದ ಮಲ್ಲರನ ಸಮ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲೆರನ ನಾಬೆರ್ದ ಎಲ್ಲೆರ 4 ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲೆರ್ಲನ ಸಾಲ್ ಬಲ್ಲುದ ಎಲ್ಲರನ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲರನ ಸಾಲ್ ಕಕ್ಕೆ ಪದವಿ ಪೆರಂಗಾಲು ಬಾಬು ತನೆಯಪ್ಪ ಗೌಡರನ ಒಂಜಿನ ನಂಬರ್ದಲ್ಲಿ ಕೋಟಿ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನಲ್ಲೂ ಚೆನ್ನೈ ಕರೆಟ್ ಅಣ್ಣ ನಾವರ್ದಿಲ್ಲ ಸಾಲ ಬಲೆ ಕರೆತಲೆ ಬಲೆ ಕೊಡವೂರು ಕಂಬಳ ಕಟ್ಟದಾಗಲ್ಲ ನರಿಕೊಂಬು ಕೆದ್ದೇಲು ಗೊತ್ತು ಭಂಡಾರ ಮನೆ ತಗಲಿ ಅತಿ ಬೇರೆ ಮುನಿಯಾಲ್ದಾಗಲ್ಲ ಎರ್ಮಾಳ ಪುಚ್ಚೊಟ್ಟು ಬಿಡದಾಗಲ್ಲ ಮುನಿಯಾಲ್ದಾಗಲ್ಲ ಕರೆಕ್ಟ್ ತೊಲೆ ಉಳ್ಳಿ ರಣ ಎರ್ಮಾಳ ಪುಚ್ಚೊಟ್ಟು ಬಿಡದಾಗಲ್ಲ ಬಲೆ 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 ರಣ ಬಲ್ಲ ಬಲೆ ಬಿಡ್ರಣ್ಣ ಬಲೆ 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 ಲೆತ್ತನಿ ಬಲೆ ರಡ್ಡು ಬಾಲ್ದಗಲ್ಲ ಬಲೆ ಅಣ್ಣ ಕೊಡವೂರು ಕಂಬಳ ಕಟ್ಟದಾಗಲ್ಲ ನರಿಕೊಂಬುದಾಗಲ್ಲ ಬಲೆ ಬಲೆ ಕರೆತಲ್ಲ ಬಲೆ ಹಾಲ್ ಕಂಬಳಾಭಿಮಾನಿಲೆ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಈ ಒಂಜಿ 2ನೇ ದಿನದ ಈ ಸಮಾರಂಭಡು ಈ ವೇದಿಕೆ ಉಳ್ಳೇರು ಶ್ರೀಮತಿ ಜಯಂತಿ ಬಲ್ನಾಡ್ ಮಾಜಿ ಅಧ್ಯಕ್ಷರು ಪುರಸಭೆ ಪುತ್ತೂರು ಮೇರೆಗೆ ಶಾಲೆದ ಗೌರವಾರ್ಪಣೆ ಮಲ್ಪಡು ಪಂಡಿತು ಶ್ರೀದ ಗಂಗಾಧರ ಕೈಕಾರ ಮೆರಡ ಕೇಣಂದುಲೆ ಅಡ ನೆತ್ತೆ ಬೆರಿತ ನಾವರ್ದಿಲ್ಲ ಸಾಲದಾಗಲಿ ಕೊಡವೂರು ಕಂಬಳ ಕಟ್ಟದಾಗಲ್ಲ ನರಿಕೊಂಬು ಕಿದ್ದೇಲು ಗೊತ್ತು ಭಂಡಾರದ ಮನೆ ತಗಲಿ ಬಲೆ ಕರೆತಲೆ ಬಲೆ
ಮುಗುಲ್ ನಾಯರ್ ಪಗರಿಯರಾ ನಾಯರ್ ಬಗರ್ದು ಬುಡ್ರನಿ ಸರಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ್ ಮಂಕು ಬಂಡರ್ಲ ಕಕ್ಕೆಪದ ಪ್ರಿಂಗಾಲ್ ಬಾಬು ತನೆಪ್ಪ ಗೌಡರ್ನ ಏ ಇರಲಿಲ್ಲ. ಊರು ಗಟ್ಟಿ ಮಲ್ಪಲಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನೆಲ್ಲು ಚೆನ್ನೈ ಕರೆಟ್ ಕಕ್ಕೆ ಬದ ಪೆರಂಗಾಲು ಬಾಬು ತನೆಪ್ಪ ಗೌಡರನ ಒಂಜಿನ ನಂಬರ್ದಲ್ಲಿ ಕೋಟಿ ಕರೆಟ್ ಅಣಿತ ರಡ್ಡ ಬಾಲ್ದಾಗ ಬುಡನೆ ಬರುತ್ತೆ. ಅಣ್ಣ ದಯದೀಡ್ದು ಎಂಕಲ್ ಒಂಜಿ ಪಾತೆರು ಮರ್ಯಾದೆ ಇಪ್ಪಾಡು ಒಂಚೂರು ಮಾತೆಲ್ಲ ಏನು ಅರ್ಥ ಮಾಡ್ತೊಂದು ಒಂಜಿ ಮರ್ಯಾದೆ ನಮ್ಮ ಎಂಕ್ಲೆಲ್ಲ ಮರ್ಯಾದೆ ಕೊಡ್ದು ಕಂಬಳ ಸಮಿತಿ ಮರ್ಯಾದೆ ಕೊಡ್ದು ಎಲ್ಲ ಯಜಮಾನರೆಲ್ಲ ಮರ್ಯಾದೆ ಕೊಡ್ದು ಇಂಕ್ಲಿ ಮಾತು ಸಹಕಾರ ಮಲ್ಪಲೆ. ಹಲೋ ನಾವು ಮಾತ ಸೇರ್ನ ಮಾತ್ರ ಕಂಬಳ ಕೊಡ್ಲು ಆಪಣೆ ಕಂಬಳದ ಪಂಡ 10 ಬಿರಿಲು ಜೊತೆ ಐದೈತ್ಲೆ ಒಂದು ಚಪ್ಪಾಳೆ ತಟ್ಟೋಡ 10 ಬಿರಿಲ್ಲ ಚಪ್ಪಾಳೆ ತಟ್ಟೋಡ ಸರಿ ಉಡುಪೆರೈತೆ ಒಂಜಿಗೆ ಚಪ್ಪಲ ಪ್ರತಿ ಒಂಜಿ ಬಿರೆಲ್ಲ ಒಂಜಿ ಸಂದರ್ಭ ಬೋಡಾಪಣ ಇತ್ತೆ ಬುಡ್ಪುನ ಪೂರಾ ಲಕ್ಷಣ ಉಂಡು ಬರಡ ನಂದ ನಮ್ಮ ಬಿರೆಲ್ದ ಬೊಕ್ಕ ಕಥವನ ಅಂದು ಚಪ್ಪಾಳೆಲ್ಲ ಬೊಕ್ಕನೆ ಬೇಗ ಬೇಗ ಬುಡಿ ಇರ್ತ ನಂಗೆ ಪಾತ್ರ ಪುರುಷೋಪೆಲ್ಲ ತಿಕ್ಕು ದುಮ್ಮು ಪೂರ
ರದ್ದು ಕರೆತೆ ರೂಪಾಂಡದ್ದು ಬಾಯಿ ಮುಚ್ಚಿದನಾಗಿ ಇರ್ಬೋದು ಒಂದಿತ್ತೆ ಅಂದು ಚೆನ್ನೈಕರ ಬೆಳ್ಳಿಪಾಡಿಗೆ ಕೋಟಿಕರ ಕತ್ತೆ ಪದ ಉಪ್ಪೆರಂಗಾಲದಾಗಲೇ ಇತ್ತೆ ಬುಡುಪನ ಪೂರ ಲಕ್ಷಣ ಬುಡುಪೇರ್ತೇವೆ ಜನ ಬುಡುಪೇರೆ ಸರಿ 11 ನಿಮಿಷ ಎಕಡದು 19 ನಿಮಿಷಲ 5 ಸೆಕೆಂಡ್ ಬಿಡ್ತೇವೆ ಅಂದು ಇತ್ತೆ 11 ಆಂಡ್ ಇಂಚಿನ ಅಪುಣ್ಮಂಡ ಒಂಜಿ ಇರ್ಲೇನ ಪಾಪ ಬಾರಿ ಸರಿ ಟಿಪ್ಪು ಹಾಕಲ್ನ ವ್ಯವಸ್ಥೆ ಸರಿ ಇಪ್ಪುಣು ಸರಿ ಇಪ್ಪುಣು ಆಡ ಕುಡುವಿನ ಜೊತೆ ಜನ ಪೂರೆಲ್ಲ ಆರೋಪ ರಡ್ಡು ಜೊತೆ ಬರ್ಪುಣು ಏರ ಮಲ್ತನ ತಪ್ಪು ಅದೇ ಏರಿಗ ಆರೋಪ ಅಂತ ಬನ್ಲಿಕ್ಕೆ ಆಪುಣು ಎಂಗ್ಲ ಮಿಯಾರ್ ಹಿನಪ್ಪಾಡಿ ಶೈಲೇಶ್ ಪಡಿವಾಲ್ ರಂಜಿ ಇರ್ಲೇನ ನೀ ಕತೆ ಬರುತ್ತೆ ಆತ ಮಾತ ಜನ ಇತ್ತಂದ್ರೆ ಇರ್ಲು ಉತ್ತರಲಕ್ಕೆ ಏನು ಜ ಬರೀಟುತ್ತನ ಜನ ಹೆಚ್ಚಿಗೆ ಆಪುಣು ಇರಾಡ್ದು ಉತ್ತಿರ್ತೆ ಇರ್ಲು ಉತ್ತುವ ಲೆಪಿ ಲೆಪಿ ಬಲೆ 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 ನೈತೆ ಬುಡೋಡೆನ್ನ ಬುಡೋಡೆತ್ತೆ ಆಯ್ತಣ್ಣ ಇತ್ತೆ ರಾಜು ಓಡ್ಚಿ ನಮಕ್ ಬುಡೋಡೆತ್ತೆ ಅಣ್ಣ ಇದು ಸರಿ ಹತ್ತು ಈ ಸಾಲದ ಬರೀಕ್ ಕೋಟಿ ಕರಿತಕ್ಕಂತೆ ಐನಾತಂತೆ ಸರಿ ಮಲ್ತು ವ್ಯವಸ್ಥೆ ಮಾಡಿ ಬೂಪ್ಲೇಗ ಈ ಸಾಲದ ಬರೀಕ್ ನಾವಿರ್ದಲ್ಲಿ 4 ಸಾಲ ಐತೆ ಬರೀಕ್ ಸಮಾಸಂಭವತ್ನಾಗ್ಲ ಸಾಲ ಐತೆ ಬರೀಕ್ ನಾವಿರ್ದಲ್ಲಿ ಒರಿಜಿನಲ್ 4 ಸಾಲ ಐತೆ ಬರೀಕ್ ಬಲ್ಲು ದೈಲಿರನ ಸಾಲ ಐತೆ ಬರೀಕ್ ಬಲ್ಲು ದಮಲ್ಲಿರನ ಸಾಲ್ ಈತ ಜನಲ ತಯಾರಾದಿ ಪಡೋಣ ಬಲ್ಲು ದೈಲ್ಯ 4 ಸಾಲದ ಬರೀಕ್ ಬಲ್ಲು ದಮಲ್ಲಿರನ 4 ಸಾಲ್ ದಾದನ್ನು ಇಂಚ ಮಲ್ತನ ನಿಗ್ಲಿ ಇಂಚ ಮಲ್ತನ ನಂದು ಪೂರಾ ಮೀಟಿಂಗ್ ಇಡ್ ಮಾತ್ರ ಪಾತ್ಯಾರ ನಡುಕ್ಬೋದು ಸರಿ ನಾ ಪೆರಂಗಾಲಾಗ್ಲೆ ಬಾರಿ ಪುರ್ಲು ಉತ್ತುವ ಇರ್ಲು ಬಾರಿ ಚೆನ್ನಾಗಿ ಬಾರಿ ಸಮ ಉಂಟು ಈ ಸೈಡ್ ಸಮಸ್ಯೆ ಅನ್ನಗ ಅದಾ ನಮ್ಮ ನಿರ್ನಗರ ಇವು ಸಮಯದ ಬಗ್ಗೆ ಪಾತಿರ್ಬ ಅಂದೆ ಬಲೆ ಅಜಿತಣ್ಣ ನಾನು ನಮಕ್ ಸರಿ ಆಪ್ಲೆಕ್ಕ ತೋರ್ನಿ ನಾನು ಅತ ಇಕ್ಕಡ ರಂಕ್ಲಂಚ ನಿರ್ಧಾರ ಮಲ್ತಿತ್ತ ಫ್ಲಾಗ್ ಇಂಕಲ ಮಾತ್ರ ಚಾಬರ್ರ ಪೋಪುಣೆ ಅಂದೆ ಬುಡಕ್ಲ ಕುಸುವಾಸಿನ ಬುಡಪೋಂದಿ ಪಡನ್ ಅತ ದಾದ ಮಾತ ಆಪುಡು ಸೂಕಂದು ಪ್ರಯೋಗ ಮಲ್ತಿಗೆ ಆಪುಣತ ಅಂದ ಅಗಲೇನೆ ಬುಡೋಡೋರು ನನ್ನ ಕಂಬಳ ಹಾಕಲ್ಲ ಕೈಟ್ ಅಗಲ್ನ ಕೈಟ್ ಏರುಳ ಹಾಕಲ್ನ ಕಂಬಳ ಹಾಕಲ್ನ ಪ್ರೈಸ್ ನಮಕ್ ಓರ್ಪುನು ಎಲ್ಲ ನಮ್ಮ ಬೋದು ಮಂಜೆಟ್ಟು ಓದು ಉಂಟೋಣೆ ಕರೆ ಪುರ್ಲು ಮಲ್ತದೀಪುನು ಬಾರಿ ಪುರ್ಲ ಓ ಬಾರಿ ಸೋಕ ಹೆಂಗೆ ಸಮ ಬುಡ್ಕನ ಬುಡ್ಕ ಬೇತಂಜಿ ವ್ಯವಸ್ಥೆ ಉಂಡುದುಲೆ ಏರ್ಲ ರಪ್ರೀಜಿ ಕಡೆಗೆ ಬಿಗಿಲು ಉರುಪಿನ ಯಾರು ಇತ್ತು ನಾನು ಅಂದಪ್ಪ ನಮ್ಮ ಬುಡ್ಬ ನನ್ಗೆ ಏನದೆ ರಪ್ಪ 2 ಜನ ಬುಡ್ದಾಂಡು ಅಂಚೆ ತೂತಲ್ಲ ನಮಕ್ ಎಂಕ್ಲಂಚ ಪೂರ ಬಾರಿ ಅತೆ ದಯಪಂಡ ಕಾಂಡ ಬಣ್ಣಗ ಸುಧನೆಲ್ಲ ನಮ್ಮ ಕರ್ಕೆರೆಲ್ಲ ಅದೇ ಇತ್ತೆ ಬುಡಪೇರೆ ಜನ ಬುಡಪೇರೆ ಬುಡ ಬಾರಿ ಸುಧನ್ಲ ಕರ್ಕೆರೆಲ್ಲ ಬಾರಿ ಬೇಜಾಡಿತ್ತೇರು ದನಗೆ ಇಂದು ಎಂಕ್ಲೆ ನನ್ನ ಬರ್ಪೂರು ಸುದಕ್ಕೆ ಎಂಕ್ಲೆ ಗಂತರು ಮುಳ್ಮಲಿ ಪೇರ ಆಪುಜಿ ಬಾರಿ ಬಂಗ ಬರ್ಪವರು ಎಡ್ತಾಕಲು ದಯವಿಟ್ಟು ಅಕ್ಲ ಬೇಜಾರಣ ಪಾತಿರಿ ನಾನು ಅಕ್ಲೆಲ್ಲ ಬಡಿಪುಣ ಏತ ನಮ್ಮ ಬಡಿಪುಣ ಅಕ್ಲೇನಾತು ಪೂರ ಜನಕ್ಕೆ ಬಡಿಪುಣೆ 10 ನಕ್ಲಿದ್ದು ಬತ್ತನ 6 ನಕ್ಲಿದ್ದು ಬಂತು 2 ಬತ್ತನ ಇನಿತ್ತ ಮೂಜಿ ದಿನ ಕಂಬ್ಲಾಂಡ ಎಲ್ಲ ನಿಗಿಡಪರ ಕೂಡ ಮೂಜನ ಕಮ್ಮಿ ಆಪೇರು ಕರಿನ ಕಂಬಳ ರಡ್ಡು ತಡದೆ ಇನ್ನು ಕೆಲವು ಜನಕ್ಕೆ ಗಿಡಪರ ಆತಿತ್ತು ಬುಡಪೇರಿತೆ ಅವು ದಾದೆ ಇಂಚೆ ಅನ್ಗಿಲ್ಲ ಛೇ ಇದು ಬಾರಿ
ಇಪ್ಪತ್ತು ವ್ಯವಸ್ಥೆಗೆ ಕೊಂಡು ವಿಜಯನದು 15 ಮಿನಿಟ್ಲ 15 ಮಿನಿಟ್ ಎಂಚಿನಪ್ಪ ನಮ್ಮ ದಾದ ಪಾತ್ರ ನಂಚಿನ ಮಲ್ಪನ ನಂಚಿನ ಆಪಣ ನಂಚಿನ ಒಂಬ ಸೆಕೆಂಡ್ ಅಂಡು 15 ಮಿನಿಟ್ 9 ಸೆಕೆಂಡ್ ಅಂದು ಅಂಚ ಅನ್ನುತ್ತೆ ವಿಜಯಣ್ಣ ಓ ಒಜ್ಜಿ ಅಜ್ಜಿ ಎಲ್ಲೇನು ಬಿಡುಪ ಸಮಯದ ಮಿತ್ತ ಆಯ್ಕೆ ಮಲ್ಪಗ ಸರಿ ಅಗಲ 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 ಕರೆಕ್ಟ್ ಗಿಡ ಒಂದು ಬರಡೆ ನಿಗಲ ಕರೆಕ್ಟ್ ಗಿಡ ತಪ್ಪೋಲೆ ಓಲೆ ಏನ ಟೈಮ್ ಕಮ್ಮಿ ಇಟ್ಟು ಅಕಲ ಆಯ್ಕೆ ಮಲ್ಪ ಮಲ್ಪಗ ಸಿಂಗಲ್ ಟ್ರ್ಯಾಕ್ ಮಾಡು 1 ಮಿನಿಟ್ ಅಂಚನೆ ಅದು ಅಂಚ ಆ ಬುಂಡ ಪನ್ಲೆ ಮೂಲು ಟ್ರ್ಯಾಕ್ ಚೇಂಜ್ ಮಲ್ಪಡು ಮೂಲು ಸೆನ್ಸಾರ್ ಚೇಂಜ್ ಮಲ್ಪಡು ಸಿಂಗಲ್ ಕರೆಕ್ಟ್ ಟೈಮಿಂಗ್ಸ್ ಮಾಡೋಡು ಬುಡು ಪೆರುತ್ತಾಡು ಬುಡುಪುಡೈತೆ ಬುಡೋಡು ಈಜನ ನಿಗಲ ಕರೆಕ್ಟ್ ಏರನ್ನು ಬುಡೋದು ಬೋಡು ಏನ ಟೈಮ್ ಕಮ್ಮಿ ಇಟ್ಟು 5 ಮುಕ್ಕದಕ್ಕೆ ಆಯ್ಕೆ ಮಲ್ಪಡೆ ಅತಾ ಆಂಜ ಮಲ್ಪ ಅಂಜ ಉತ್ತರ ಕೇಳು ಜಾತದ್ದು ಕೇನು ಜಾನ ಇರುವೇಕೇನು ದಿನ ಅಂಚ ಒಂಜಿ ಮಲ್ಪಗ ಪ್ರಯೋಗ ಮಲ್ಪಗ ಅಂಜ ಅಂಜ ಮಲ್ಪ ಅಂಚಿನ ಮಲ್ಪಗ ಅಂಜನೆ ನನ್ನ ನಿಗಲಿಗೆ ಅವಕಾಶ ಹೆಜ್ಜೆ ದಾದವನ್ ಪೇರ ಅಂಜನೆ ಅಂಜ ಮಲ್ಪ ಅಂಜನೆ ಒಂಜಿ ಅವಕಾಶ ತೂಕ ಒಂಜಿ ಮಿನಿಟ್ ಕಳೆತ ನಿಮಿಷ ಒಂಜಿ ಆಯ್ತಣ್ಣ ಇತ್ತದ ಸ್ಪರ್ಧೆದ ಆಯ್ಜಿನ ಪನೊಟ್ಟಿಗ್ಲು ಮೂಲು ಸಿಂಗಲ್ ಸೆನ್ಸಾರ್ ಆನ್ ಮಲ್ಪುವ ಈಗ ನಡಪಡ ದುಬ್ಬು ಮಾತ್ರ ಪಡಿಯರ ಇಜ್ಜಿ ಓಬಳ ಎದುರು ಬಿರ ಇಜ್ಜಿ ಸರಿ ಉತ್ತೋಡು ಪೊರ್ಲುತ್ತುವ ಅಪನೇಜ ಅದೇ ಒಂದು ತೊಡೊಂದು ಪನ್ನಗ ಇಡೀ ಕೈ ಕಾರ್ಕೊಂಬಾರುಂಡಾಗಲಿ ಬಾರಿ ಆತು ಓದಿನ ಜೋಕ್ಲೆಗೆ ಹಾಲ್ ಟಿಕೆಟ್ ಕಿಸೆಕ್ ಬರ್ನಗನಿ ಅರ್ಧ ಪೋಡಿದಾಪ ಎಕ್ಸಾಮ್ದ ಹಾಲ್ದಾಯ್ ಬನಗ ಪೂರ ಎಣ್ಣಿನ ಬರೋ ಮಾತು ಕ್ವಶನ್ ಪೇಪರ್ ತೂನಾಗ ಒಂದೇ ಬೊಕ್ಕ ಖುಷಿ ಆಗ್ಬಿಡು ಮಾತ ಗೊತ್ತಿತ್ತ ನನಗೆ ಬಹುದು ಆಯ್ತು ಜೋಡತೆ ನಡು ಟುಲ್ಲೇರು ಬರಿಕ್ ಬಲಿ ಬಲ್ಲಿ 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 ಎಲ್ಲ ಸೈಡ್ ಬಲ್ಲಿ ಎಂಚ ಮಡಪುನ ಸಿಂಗಲ್ ಟ್ರ್ಯಾಕ್ ಕೇನ್ಲೇ ಆಗಲ ದುಮ್ಮಾತ ಕಂಬಳ ಮಲ್ಪುನ ಬಂಗ ಇತ್ತು ಇರುತ್ತಗ್ಲೇನು ಪೂರ ಸುಲಭ ಕಂಟ್ರೋಲ್ ಮಾಡಲಾಪೈತೆ ಇನ್ನು ಕಂಬಳ ಮಲ್ಪುನಲ್ಲ ಸುಲಭ ಈ ಒಂಜಿ ಸಮಸ್ಯೆನ ಇರುತ್ತಗ್ಲೇನು ಬೇಗ ಉಡುಪವನ ಬಂಗ ಆತನ ದುಂಬುದ ದಿನ ಮದ್ಮೆ ಹಬ್ಬನ ಬಾರಿ ಸುಲಭ ಇತ್ತು ಡೈವರ್ಸ್ ಬಂಗ ಲಾಸ್ಟ್ ಕಳೆದ ಅವಕಾಶ ಜನ ದಿಕ್ಕಲಿಕ್ಕೆ ಬಿಡೋದು ಬೋಯರ ಆಪಿ ಜನ ಕಪ್ಪಳ ಇಡಿ ಮುಗಿಯಾತು ಕನ್ಯ ಈ ನಮ್ಮ ತೂಕ ಒಂಜಿ ತೂಕ ಅಗಲ ಟೈಮಿಂಗ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಬಂಡಾರು ಚೆನ್ನೈ ಕರೆಕ್ಟ್ ಕಕ್ಕೆಬಲ ಪರಂಗಾಲ್ ಬಾಬು ತನೆಪ್ಪಗೌಡರ ಒಂಜಿ ನಂಬರ್ ಕೋಟಿ ಕರೆಕ್ಟ್ ಕೋಟಿ ಕರುತ್ತ 11:33 11:73 ಕೋಟಿ ಕರುತ್ತ ಕಕ್ಕೆಬದ ಪೆರಂಗಾಲ್ ಬಾಬು ತನೆಪ್ಪಗೌಡರ ಒಂಜನೇ ನಂಬರ್ ದರ್ಲು ಕಲ್ಲೇರಿ ದಿಲೀಪ್ ಅವರ ಬೋಡಿಗೇಡಿ ಕಲ್ಲೇರಿ ದಿಲೀಪ್ ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟಿನಲ್ಲಿ ಕೋಟಿ ಕರೆಟ್ ನರಿಕೊಂಬು ಕೆದ್ದೆಯಲ್ಲಿ ಗೊತ್ತು ಬಂಡಾರದ ಮನೆ ಸನತ್ ಪೂಜಾರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಟ್ ಸರಿ ಕೊಡೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರನ ನಾಬರ್ದೆಯಲ್ಲಿ ಕೋಟಿಕರೆ ನರಿಕೊಂಬು ಕೆದ್ದೆಯಲ್ಲಿ ಗೊತ್ತು ಬಂಡಾರದ ಮನೆ ಸನತ್ ಪೂಜಾರ್ ರಡ ನಂಬರ್ದಲ್ಲಿ ಚೆನ್ನೈ ಕರೆ ಏರ್ಬಿಡು ಕಲ್ಲೇರಿ ದಿಲೀಪ ಅರ್ನಲ್ ಅಂಚೂರು ಪುದಾರ ಉಂಡು ಲೀಸ್ಟ್ ಎರ್ಲೆನಗಲ್ನ ಒಂಜಿ 16 ಜನತ್ತ ಪುದರ್ ಲೀಸ್ಟ್ ಉಂಡು ನೀಲೊಂಚೂರು ಮತ ಸುಧಾರಿ ಅಲ್ಟ ಕಂಬಳ ಬೇಗ ಸುಧಾರಣೆ ಆಮುಂಡು 10
ಬೇತ ಕಂಬಳಡ ಪೂರ 45 ನಿಮಿಷ ಆಪೇದಂಡೆ ಈ ಕಂಬಳಡ 15 ನಿಮಿಷ ಬಿಡ್ತಾರೆ 14 ಮಿನಿಟ್ ಬುಡಿಯಾರ ಇತ್ತದ ಸಾಲ್ ಎಕಡದ ಸಾಲ್ 14 ನಿಮಿಷ ಆತನ ಬಲೆ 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 ಬಿಟ್ರೆ ಬಲೆ ಕೊಡಗೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲ ಕೋಟಿಕರೆ ನರಿಕೊಂಬು ಕೆದ್ದೆಯಲ್ಲಿ ಗೊತ್ತು ಬಂಡಾರದ ಮನೆ ಸನತ್ ಪೂಜಾರನ ರಡ ನಂಬರ್ದಲ್ಲಿ ಚೆನ್ನೈ ಕರೆ ನೆತ್ತ ಬೇರೆ ಎರಮಾಳ ಪುಚ್ಚೊಟ್ಟು ಬಿಡಿದಾಗಲ ಮನೆಯಾಲ್ದಾಗಲ ತಯಾರವಳು ಅದು ಬೇರೆ ಉಳಿಪಾಡಿ ಪುಲ್ಲೋಡಿ ಬಿಡಿದಾಗಲ ಎಳತ್ತೂರು ನಡೆಯಾಲ್ ಗೊತ್ತದಾಗಲ ತಯಾರವಳು ಸರಿ ಅದು ಬೇರೆ ಅನಂತ ಆಡಿದಾಗಲ ಕಡಬದಾಗಲ ತಯಾರವಳು ಅದು ಬೇರೆ ನಾವರ್ದ ಮಲ ಸಮಾಸಮ ಬತ್ತನಗಲ ತಯಾರವಳು ಇದು ಬೇರೆ ನಾವರ್ದ ಎಲ್ಲಿರನ ಒರಿಜಿನ ಸಾಲೆ ಇದು ಬೇರೆ ಬಲ್ಲುದ ಎಲ್ಲಿರನ ಸಾಲೆ ಇದು ಬೇರೆ ಬಲ್ಲುದ ಮಲ್ಲಿರನ ಸಾಲ್ ಸಾಲ್ ಬಲೆ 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 ಬಿಟ್ರೆ ಬಲೆ ನಿಗಲಿ ಇಂಚು ಬತ್ತನ ಬೇಗ ಅಂಡಿತ್ತೆ ಮಿಷನ್ನ ಉಂಡಾ ಅವನ ಸ್ವಂತ ಬಲೆ ಬಲೆ ಬೇಗ ಬಲೆ ತೊಂಜಿ ಭಾರಿ ಬೇಗ ಹತ್ತಂಡಲ್ಲ ತಡ ಕೆಲವು ಜನ ಪ್ರೇಕ್ಷಕರನಾಗಲಿ ಉಣಸಾದ್ ಬರ್ತಾರೆ ಕೆಲವು ಜನ ಪ್ರೇಕ್ಷಕರನಾಗಲಿ ಉಣಸ್ ಎಲ್ಲೆಲ್ಲ ಮಲ್ಪೊಲಿ ಕಂಬಳ ಎಲ್ಲ ಮಲ್ಪರ ಹಬ್ಬಜಿ ಈ ಸ್ಪರ್ಧೆಯಲ್ಲಿ ಮತ್ತೆ ತೂದೇ ಉಣಸ್ ಮಲ್ಪು ತೀರ್ಮಾನ ಮಲ್ತನಾಗಲಿ ಒಳ್ಳೆಯರು ಜೋರು ಮಾತ ಬಡಬನಾಗಲಿ ಬರೀಟೆ ಕ್ಯಾಂಟೀನ್ದ ವ್ಯವಸ್ಥೆ ಉಂಡಣ್ಣ ಎಡ್ಡೆ ಶುಚಿ ರುಚಿಯಾಯಿನ ಉಣಸ್ ಕಾಫಿ ತಿಂಡಿದ ವ್ಯವಸ್ಥೆ ಇಲ್ಲ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ ಟ್ರೈನರ್ಲಿಗೆ ಕೋಟಿಕರೆ ನರಿಕೊಂಬು ಕೆದ್ದೇಲಿ ಗುತ್ತು ಬಂಡಾರದ ಮನೆ ಸನತ್ ಪುಚ್ಚ ರಡನ್ ನಂಬರ್ದರ್ಲಿಗೆ ಚೆನ್ನೈ ಕರೆ ಇನಿ ಬತ್ತದನ ಕಂಬಳ ಅಭಿಮಾನಿ ಎಲ್ಲಂಜಿದ ಮೂಡಬಿದ್ರದ ಕಂಬಳಕ್ಕೆಲ್ಲ ಬರೋಡು ಕರಿನೆ ವಾರದ ಕಂಬಳಲ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಅಡ್ವೆನಂದಿ ಕೂರದ ಈ ವಾರದ ಕಂಬಳದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಬರ್ಪಿನ ವಾರದ ಮೂಡಬಿದ್ರಿದ ಸನ್ಮಾನ್ಯ ಶಾಸಕರಾಯಿನ ಉಮಾನಾಥ್ ಕೋಟ್ಯಾನರ ನೇತೃತ್ವದ ಕಂಬಳಲ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಒಂದು 33ನೇ ವರ್ಷದ ಕಂಬಳ ಪುತ್ತೂರದ ಕಂಬಳ 23ನೇ ವರ್ಷದ ಕಂಬಳ ಮೂಡಬಿದ್ರಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಪುತ್ತೂರದ ಮಾಲಿಂಗೇಶ್ವರ ದೇವರನ್ನ ಎದುರದ ದೇವರ ಮಾರ್ಗದ್ದೆಡೆ ಸುರೂತ ಕಂಬಳದ ಕರೆ ಉತ್ತರ ದಕ್ಷಿಣ ಆದಿತ್ತದು ಬಲ್ತನಂಚಿನ ಕಂಬಳ ಆದಿತ್ತನೆ ಅನಂತರ ರಥ ವೈಪುನ ದೇವರಿನ ರಥೋತ್ಸವಕ್ಕೆ ತೊಂದರೆ ಆಪಣದ ಬನ್ನ ದೃಷ್ಟಿಕೋನದ ಈ ಕರೆ ಪ್ರಾರಂಭ ಮಾಡಿದರೆ ಬರ್ಪಿನ ವರ್ಷ ನಲ್ಲ ಒಂದೇ ಕೋಟಿಕರೆ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಮಲೆ ಬಯಲು ಮನೆ ಸಂತೋಷ್ ಶೆಟ್ರಿಗೆ ಚೆನ್ನೈ ಕರೆ ನರಿಕೊಂಬು ಗೆದ್ದೇಲಿ ಗುತ್ತು ಬಂಡಾರದ ಮನೆ ಸನತ್ ಪೂಜಾರ ರಡ್ಡನೇ ನಂಬರ್ದರ್ಲೆ ಚೆನ್ನಯ ಕರುತ್ತಾ ನರಿಕೊಂಬು ಕೆದ್ದೇಲ್ ಗುತ್ತು ಬಂಡಾರದ ಮನೆ ಸನತ್ ಪೂಜಾರಿನ ರಡ್ಡನೇ ನಂಬರ್ದರ್ಲು 12/07/12/22 ವಿಜಯಣ್ಣ ಓ ಮಕ್ಕಳು 3 ನಿಮಿಷ ಬಿಡ್ತೇನೆ ಸಭೆಯವರ ಕೈ ಚಪ್ಪಾಳೆ ತಟ್ಟೋಡು ಹೊರ ಖುಷಿ ಆತನ ಚಪ್ಪಾಳೆ ತಟ್ಲ 3 ನಿಮಿಷ ಬಿಡ್ತೇನೆ ಲಂಚೇನೆ ನಾವಿರ್ದ ಎಲ್ಲಿರನಗ್ಲಿ ಇಡೀ ಕೂಟಗು ಗೌರವದ ಸಂಖ್ಯೆದ ಬಲ ಕೊರನಗ್ಲಿ ನಾವಿರ್ದ ಎಲ್ಲಿರನಗ್ಲಿ ಪನ್ಯ ಪೊರ್ತಗು ತಯಾರಾದ ಬರ್ಬನಾಗಲಿ ಕಂಬಳ ಕೂಟೋಡು ಅತ್ಯಂತ ವೇಗದ ದಾಖಲೆ ಮಲ್ಪನಾಗಲಿ ಮಾತ ನಾವಿರ್ದ ಎಲ್ಲಿ ವಿಭಾಗದಾಗಲಿ ಒಂದು ಎಲ್ಲಿಯ ಕುಟುಂಬ ಇತ್ತಂದಲ್ಲ ಪೊರ್ಲುದ ಕಂಜಿಲಿನ ಸಾಂಕುನಾಗಲಿ ಅವು ನಾವಿರ್ದ ಎಲ್ಲಿರನಾಗಲಿ ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ರಡರಂಬರದಲ್ಲಿ ಕೋಟಿಕರೆ ಸರಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆ ಸರಿ ಬಲೆ ನಾರ್ ಪಗಾರಡು ಕರೆದಲ್ಲ ಬೆಲೆ ಆತ ಅನಂತ ಅಡಿದಾಗಲ್ಲ ಕಡಪದಾಗಲಿ ಸರಿ ಅಣ್ಣ ಎರ್ಮಾಲ್ದಾಗಲ್ಲ ಬೋಳದ ಗೊತ್ತಾಗಲ್ಲ ಬೇಗ ತಯಾರಾವಡು ಒಂಜಿ ಸಾಲ ದಾಂಡ್
ಇತ್ತೇನೆ 24 ಕಂಬಳ ಆಯೋಜನೆ ಒಂದಿಲ್ಲ ಬರ್ಪಿನ ವರ್ಷದೊಕ್ಕ ಕೂಡ 4 ಕಂಬಳ ಸೇರ್ಪಡೆಬನ ಚಾನ್ಸಸ್ ಉಂಡು 80 ಬಡಗ ಬಿಟ್ಟುಳ್ಳ ಕರೆ ರೆಡಿಯವರ ಬುರ ಲೆವೆಲ ಒಂದುಂಡು ಕಡಂದಲೆ ಪರಾರಿದ ದಂಡೆದೀದಾತಂಡೆ ಎರ್ಮಾಳಿಡಲ ಈ ಸಲ ಹೊಸ ಕರೆ ಅದು ಕಂಬಳ ಆಯೋಜನೆ ಒಂದುಂಡು ಬರ್ಪಿನ ವರ್ಷ ಬೈಂದೂರುಡ್ಲ ಒಂಜಿ ಹೊಸ ಜೋಡು ಕರೆ ಕಂಬಳ ಮಲ್ಪರಂಚಿನ ಪ್ರಯತ್ನಡುಲ್ಲೇರು ಅಂಚನೆ ಬೆಳ್ತಂಗಡಿ ತಾಲೂಕುಡ್ಲ ಒಂಜಿ ಜಾಗ ಲೆವೆಲ್ ಒಂದುಂಡು ಮಾತ ಊರುಡ್ಲ ಕಂಬಳ ಆಯೋಜನೆ ಆಪುಂಡು ಆದಿತ್ಯವಾರ ವಾರ ಗೊಂಜೆ ಬರ್ಪುನು ಅಂಚ ನನದ ದಿನ ಬುಧವಾರ ಬೊಕ್ಕ ಆದಿತ್ಯವಾರ ಕಂಬಳ ಮಲ್ಪುನಂಚಿನ ಅನಿವಾರ್ಯತೆ ಎಲ್ಲ ಬರು ಇರ್ಲಿನ ಸಂಖ್ಯೆ ಜಾಸ್ತಿ ಆತಂಡೆ ಕಂಬಳ ಮಲ್ಪನಗಳ ಉಮೇದು ಜಾಸ್ತಿ ಆತಂಡೆ ಕಂಬಳಲು ಮಾತ್ರ ತಡ ಆಪುನಲ್ಲ ಜಾಸ್ತಿ ಆತಂದೆ 24 ಗಂಟೆ ಕಂಬಳ ಮುಗ್ಗಿಂಡ ಬಾರಿ ಪೊರ್ಲು ನೇರ ಪ್ರಸಾರ ಕೊರ್ನಗ್ಲಿ ಕ್ಯಾಮರಾ ದೀದು ಅಡೇಗೆ ಕಣ್ಣು ಕೂರ್ದು ನಿದ್ರೆ ಮನ್ಪೇರು ಒಂದು ವೇಳೆ ಅವರಿಯಾಗ ನಿದ್ರೆ ಬತ್ತಂಡ ಬರಿತಾಯಲ್ಲ ಇನ್ನು ಕ್ಯಾಮರಾ ಇನ್ನೆಲ್ಲ ಸರಿ ಮಲ್ತು ತೋಜ್ಪ ಬೇರೆ ವಿಮಾನ ಲಂಚನೆ ಟೇಕಪ್ ಆಯ್ತು ಮಿತ್ತು ಪೋಯಿನ ಹಿಡಿದು ಬೊಕ್ಕ ಕೆಲವು ಮೈನ್ ಪೈಲಟ್ನಾಗ್ಲಿ ನಿದ್ರೆ ಮಲ್ಪೇರಿಗೆ ದೂರ ಪಾರೈತಂಡ ಮುಟ್ಟ ಪಾರೈತಂಡ ಜರ್ತಿರ್ದ ಒಂಜಿ ಸ್ಟೇಷನ್ ಕಡೆ ಹತ್ತದ ಬೋದು ಬರಡಾಪುಂಡು ಅಂತ ಕಂಬಳನ ನೇರ ಪ್ರಸಾರ ಕೊರ್ನಾಗಿಲ್ಲ ನಿದ್ರೆ ಕಜ್ಜಿರ್ದು ಬಾರಿ ಪುರ್ಲುದ ಈ ದೃಶ್ಯನ ಕ್ಯಾಚ್ ಮನ್ಪೇರೆ ಇದು ಮಾತ್ರ ಸಭೆ ತಗಲಿ ನಿಗಿಲು ಒಂಜತ್ತನ ಒಂಜಿ ಪೊರ್ತುಡು ನಿಗಿಲ್ನ ಮೋನೆ ಟಿವಿಡು ಬರಬಹುದು ನಿಗಿಲಿ ಕಂಬಳಕ್ಕೆ ಪೋತನಾಯಿನ ನಿಗಿಲ್ನ ಗುರ್ತದಾಗ್ಲಿಕ್ಕೆ ಏನು ಬೇರೆ ಮುರಾಣಿ ಇದು ಕಂಬಳಡಿತ್ತಾರೆ ಕಂಬಳಡ ತಗೊಂಡಿತ್ತಾನೆ ಮೊಬೈಲ್ ಕೈಟ್ ಪತ್ತೊಂದಿತ್ತಾರೆ ಅವಲ ಸೀನ್ ಬರ್ಕೊಂಡು ಮೊಬೈಲ್ ಪಾತ್ರ ಹೊಂದಿತ್ತ ಅವು ಸೀನ್ ಬರ್ಕೊಂಡು ಒಂದು ವೇಳೆ ಮೊಬೈಲ್ ದಕ್ಕದು ಬೋದಿತ್ತ ಟೆನ್ಷನ್ ಇತ್ತಲ್ಲ ಅವಲ ಮೋನೆ ಟಿವಿಡಾಗಲಿ ಕ್ಯಾಚ್ ಮಲ್ಪೇರು ಮಾತಾ ಕಂಬಳಡ ತೂವರ ತೆಕ್ಕೊಂಡು ಕಂಬಳಂದು ಪಂಡ ತುಳುನಾಡ ಬಂದುಲಿಗೆ ಒಂಜಿ ಖುಷಿ ಕೊರ್ನಂಚಿನ ತಾಣ ಸಮುದ್ರದ ಆಳಗ ಪೋಂಡ ಮುತ್ತೂರತ್ನ ಹವಳ ಮಂತ ತಿಕ್ಕೊಂಡು ಭೂಮಿಡ ಗರ್ತಂಡ ಬೆಳ್ಳಿ ಚಿನ್ನ ಮಂತ ತಿಕ್ಕೊಂಡು ಸಂತೋಷ ಬನ್ನ ಓಲು ತಿಕ್ಕೊಂಡುಗೆಂಡ ನಮ್ಮನ ಮನಸ್ಸುದಲೇ ಉಂಡು ಆ ಒಲ್ಪ ತಿಕ್ಕೊಂಡಡೆ ಪೋದು ಮಂತ ನಮ್ಮ ಸಂತೋಷ ಪಡೆಯವರ ಹಾಪುಂಡು ಅಂಚಿನ ಪೊರ್ಲುದ ತಾಣ ನಮ್ಮ ತುಳುನಾಡದ ಕಂಬಳ ಅಂದ ಪನ್ನರ ನಂಗೆ ಸಂತೋಷ ಒಂದುಂಡು ಎರ್ಮಾಳ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ನೆರಳು ಚೆನ್ನೈ ಕರೆಕ್ಟ್ ಮಗಳೆಲ್ಲ ಬೇಗ ಬಿಡ್ಪಾರೆ ಸುದೀಪರೆ ಹಾಯ್ ಸರಿ ಬರೋಡಾ ಬೈಂದೂರು ಮಂಜುನಾಥ್ ಗೌಡ್ರ ತಾರೀಕು ಕೊಡು ನಮ್ಮ ಕಮಲಕೂಟಗೂ ನಿರಂಜನ್ ನಮ್ಮ ಯುವ ಮೋರ್ಚಾದ ಅಧ್ಯಕ್ಷೆ ಸಿಟಿ ಪುತ್ತೂರು ಘಟಕದ ಎರ್ಮಾಳ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಸರಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಕ್ಟ್ ಅದು ಬರೀ ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡದಾರಲ್ಲ ಎಳತ್ತೂರು ನಡಿಯಾಲ್ ಗುತ್ತದಾಗಲ ತಯಾರವಣ ಅಣ್ಣ ಉಳೆಪ್ಪಾಡಿ ಬೆಲೆ ಕರೆದಿಲ್ಲ ಬೆಲೆ ಬಲೆ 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 ಬಿಡ್ರನ್ನಿ ಬಲೆ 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 ಹೌದಾನೆ ಎರ್ಮಾಳ್ ಪುಚ್ಚುಟ್ಟು ಬೀಡು ಬಿ ಕೋಟಿ ಕರೆಕ್ಟ್ ಮುನಿಯಾಲ್ದಾಗಲಿ ಚೆನ್ನೈ ಕರೆಕ್ಟ್ అందులో ఎర్లు పొర్లు ఉత్తువ ಕೋಟಿ ಕರೆ ಎರ್ಮಾಳ್ ಪುಚ್ಚುಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2 ನಂಬರ್ದಲ್ಲಿ ಚೆನ್ನೈ ಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನೆರಲೆ
ಚೆನ್ನಯಕರುತ್ತ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನ 1087 1157. ನಮ್ಮ ಕಂಬಳಕೂಟದ ವೇದಿಕೆ ಅಂಕಿತ್ ಶೆಟ್ರ್ 1087 ಬೆಸ್ಟ್ ಅಂಕಿತ್ ಶೆಟ್ರ್ ನಮ್ಮೊಟ್ಟಿಗೆ ಆರೆಗೆ ಬಿಲೋ 11 ಸೆಕೆಂಡ್ ವಿನಂತಿ ಮತ್ತೊಂದಿಲ್ಲ. ಉಳೆಪಾಡೆ ಪಲ್ಲೋಡಿ ಬೆಳೆ ಉದಯ ಶೆಟ್ಟರ್ನೆಲ್ಲು ಕೋಟಿಕರೆ ಎಳತ್ತೂರು ನಡಿಯಾಲ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನೆಲ್ಲು ಚೆನ್ನೈಕರೆ ಚೆನ್ನೈಕರೆ ಎಳತ್ತೂರು ನಡಿಯಾಲ ಗೊತ್ತು ಗುರುಪ್ರಸಾದ್ ಶೆಟ್ರಿಗೆ ಕೋಟಿಕರೆ ಉಳೆಪಾಡಿ ಪಲ್ಲೋಡಿ ಬಿಡು ಉದಯ ಶೆಟ್ರಿಗೆ ಅನಂತ ಅಡಿದಾಗಲ್ಲ ಕಡಪದಾಗಲಿ ಬಲೆ ಐತೆ ಬರೀಕೆ ಸಮ ಬತ್ನಾಗ್ಲಿ ಉಳ್ಳೇರಲ್ಪ ಅಣ್ಣ ಬಲೆ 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 ಕರಿತಿಲ್ಲ ಬಲೆ ಎರ್ಮಾಳದಾಗಲಿ ಬೋಳದ ಗೊತ್ತದಾಗಲಿ ಅಣ್ಣ ಬರೋಡೆ ಅಣ್ಣ ಬೋಳದ ಗೊತ್ತದಾಗಲಿ ಅಣ್ಣ ಅನಂತ ಅಡಿದಾಗಲು ಇಲ್ಲ ಅಣ್ಣ ಕಡಪದಾಗಲಿ ಬಲೆ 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 ಅಣ್ಣ ಕರಿತಿಲ್ಲ ಬಲೆ ಕೂಡದ ದಿನ ಆಜರೆ ಕುಲದ ನಿಶಾನಿಗೆ 2 ಜನ ನೀರು ಪಾಡ್ದಾರೆ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಲ್ಲ ಬೈಂದೂರು ಸಚಿತ್ಲು ವೆಂಕಟ ಪೂಜಾರನ ಕನಪ್ಪಲ ಇದ್ದಿರಲು ಆಜರೆ ಕುಲದ ನಿಶಾನಿಗೆ ನೀರು ಪಾಡ್ದು ಒಂಜಿ ಪವನದ ಬಹುಮಾನ ಪಡೆಯುತ್ತಾರೆ. ಈ ವರ್ಷ ಇದ ಮಟ್ಟ ಒಟ್ಟು 3 ಸಲ ಮಾತ್ರ ಆಜರೆ ಕುಲದ ನಿಶಾನಿಗೆ ನೀರು ಪಾಡಿನಿ ನಮ್ಮ ತೂತ. ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನಲ್ಲಿ ಎಳತ್ತೂರು ನಡಿಯಾಲ್ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರಿಗೆ ಚೆನ್ನೈಕರೆ ಬೈಂದೂರು ಮಂಜುನಾಥ್ ಗೌಡ್ರು ಕೂಡಲೇ ಬರಬೇಕು. ಮಂಜುನಾಥ್ ಗೌಡ್ರೆ ಬಹುಶಃ ಪುತ್ತೂರದ ಜಾತ್ರೆ ಎಲ್ಲ ದುಮ್ಮದ ದಿನ 10 ಮೇಳಲ್ನ ಯಕ್ಷಗಾನದಲ್ಲಿ ಮದ ತೂತನ ಕೆಲದಾಗಲಿ ನೆನಪಿಪ್ಪು ಪುತ್ತೂರದ ಜಾತ್ರೆ ಅಂದ್ಪಂಡು ಅಂಚ ಊರದಾಗಲಿ ಒಡೆಗೆ ಪೋಂಡಲ್ಲ ಆ ಜಾತ್ರೆಗೆ ಪೀರಬತ್ತರಿ ಜಾತ್ರೆ ಪಾಲ್ಪಡಬೇನಾಗಲಿ ಈ ಪುತ್ತೂರದ ಆಸ್ಪಾಸ್ದಾಗಲಿ. ಹತ್ತೂರ ಜಾತ್ರೆಯಲ್ಲಿ ಪುತ್ತೂರ ಜಾತ್ರೆಗೆ ವಿಶೇಷತೆ ಇದೆ. ಯಕ್ಷಗಾನಕ್ಕೆ ವಿಶೇಷವಾದ ಪ್ರೋತ್ಸಾಹವನ್ನು ಕೊಟ್ಟವರು ನಮ್ಮ ಪುತ್ತೂರಿನ ಈ ಆಟದ ಮೈದಾನದಲ್ಲಿ ಈಗ ಕಂಬಳೋತ್ಸವ ಕೂಡ ನಡೀತಾ ಇದೆ. ನೀ ಬಯ್ಯಡು 9 ಗಂಟೆಗೆ ಸರಿಯಾಯಿನ ಯಕ್ಷಗಾನ ಬೊಲ್ಪುಗೆ 8 ಗಂಟೆ ಮುಟ್ಟದ ಯಕ್ಷಗಾನಲ್ಲೇ ನಮ್ಮನ್ನ ತೂತ ಆ ಒಂಜಿ ಯಕ್ಷಗಾನದ ಕತೆ ನನಗೆ ಜೀವನಗೂ ಸ್ಫೂರ್ತಿ ಕೊರ್ನಂಚಿನ ಕತೆಕ್ಲೆನ ಆ ಭಾಗವತಿಗೆ ಪರೆಯವು ಅಂಚಿನ ಅರ್ಥಧಾರಿನಗಳನ್ನ ಆ ಚಕ್ಕಚಕ್ಯತದ ಅರ್ಥಧಾರಿ ಕೇಂದ್ರ ಪರೆಯವು. ಟೀಮ್ ಗರುಡಿ ಕಕ್ಕೆ ಬದೌದಾಗಲು ಎಲ್ಲ 26ನೇ ತಾರೀಕು ದಾನಿ ಸೂಪರ್ 6 ಹೆಚ್ಚಾದ ಆದಿತ್ಯವಾರ ಮ್ಯಾಚ್ ಮಲ್ಪನು ಈ ಕಂಬಳಲು ಮತ್ತು ಇತ್ತನೇ ಹಿಡಿದ ಹತ್ರ ಎಲ್ಲ ಗಣರಾಜ್ಯೋತ್ಸವಕ್ಕೆ ಸಲಾದ ಎಲ್ಲದ 26ನೇ ವಿಶೇಷತೆದಾದ ಪಂಡ ಜನವರಿ 26ನೇ ತಾರೀಕು 26ನೇ ಇಸ್ವಿಡಿ ನಡಪಂಚಿನ ಆ ಲಾಸ್ಟ್ದ ಆಜಿ ಸೂಪರ್ 6 ಪಂದ್ಯಾಟ ನಡಪುಂಡು ಗರುಡಿ ಕಕ್ಕೆ ಪದವಡು ಆಹ್ವಾನಿತ ತಂಡೋಲು ಆಹ್ವಾನಿತ ತಂಡಗೂ ಮಾತ್ರ ಅವಕಾಶ. ಒಂದು ವೇಳೆ ಒಂಜಿ ಕಮ್ಮಿ ಇತ್ತಂದ್ರೆ ಎರನ್ಲ ಅಪ್ಲಿಕೇಶನ್ ಬೋರ್ಡ್ ಅಂಡ ಪಾಡೋಲಿ ಅಂಜ ಸೂಪರ್ 6 ಆ ಮ್ಯಾಚಿಗೆ ಗೊಬ್ಬರ ಪೂಬ್ನಗ್ಲಿ ಮಾತ್ರ ಪುದರ್ ಕೊಡ್ತಾರೆ. ತೋರ ಪೂಬ್ನಗ್ಲಿಗೆ ಒಂದು ಆಹ್ವಾನ ಕೊರೊಂದಿಲ್ಲ. ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ರಿಗೆ ಕೋಟಿಕರೆ ಎಳತ್ತೂರು ನಡಿಯಾಲ್ ಗೊತ್ತು ಗುರುಪ್ರಸಾದ್ ಶೆಟ್ರಿಗೆ ಚೆನ್ನೈಕರೆ ಅಂತ ಬರೀಕ್ ಅನಂತಾಡಿದಾಗಿಲ್ಲ ಕಡಬದಾಗಿಲ್ಲ ಬತ್ತರಿಗೆ ಹಿಡ್ದೊಲೆ ಅನಂತಾಡಿ ಕಡಬ ಸರಿ ಇದು ಬರೀಕ್ ಸಮ ಬತ್ತದಾಗಲಿ ಎರ್ಮಾಲ್ ಬೋಳದ ಗೊತ್ತು ಬೋಳದ ಗೊತ್ತಾಗಲ್ಲ ಎರ್ಮಾಲ್ದಾಗಲಿ ಬಲೆ
ಬಲ್ಲೆ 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 ಅಣ್ಣ ಬಲ್ಲೆ ಬಲ್ಲೆ ಬಿಡ್ರನೆ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನೆಲ್ಲು ಕೋಟಿಕರಿ ಎಳತ್ತೂರು ನಡೆಯಾಳ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನೆಲ್ಲು ಚೆನ್ನೈ ಕರಿ ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನೆಲ್ಲು ಕೋಟಿಕರೆ ಒಂಚೂರು ಪುറത്ത് ಮಲ್ತಾರೆ 4 ಮಿನಿಟ್ ಕರೀಂಡು ಎಕಡ್ದೊಂಚೂರು ಬೇಗ ಬೇಗ ಬುಡಿಯಾರ ನೆಟ್ಟು ಒಂಜಿ ಗಿಡ ಉನ್ನಾರು ಬರತ್ತೆ ನಂಚೆ ಒಂಚೂರು ತಡ ಅಂದ ನನ್ನ ತಡ ಮಲ್ಪಾಯರು ದುಮ್ಮು ಪುರ ಇಂಚೆ ಗೊತ್ತಾ ನಮ್ಮ ಗಿಡಪುನೆ ತಡ ಬತ್ತನ ಬೊಕ್ಕೊರಿ ಗಿಡ ದಾಂಡವು ಅದೇ 10 ಜನ ಇತ್ತೇರು 10 ಜನ ಇತ್ತೇರು ಇತ್ತೆ ಗಿಡ ಏನೇ ನೆತ್ತೆ ಬೆರಿ ಕೂಡ ಬರೋಡು ವಿಷಯದಾದ ಪಂಡ ಉರಾಯ ಬಹುಮಾನ ಪಡೆಯನ್ನಂಡ ಬುಕ್ಕ ಎಡಗಿಡ್ಪ ಬೇರೆ ಅದೇ ಒಂಜಿ ಮೆಡ್ಲು ತಿಕ್ಕನೆಟ ಬೋಡು ಉಮೇದ್ ಒಂಜಿ ವೈಟನ್ಲ ಪ್ರೈಸ್ ಹಾಕಂಡು ಇನೇ ಅಡಗಿಡ್ಪಾಗ ಅನ್ಮನ್ನ ಉಮೇದ್ ಬರ್ಪುಂಡು ಅದ ಮುಟ್ಟಾಯಿ ಎತ್ತು ಬಲ್ತನ್ಲ ಏನಮಿತ್ತು ಧೈರ್ಯ ಕಮ್ಮಿ ಆಗ್ಬಿಡು ಅದೇ ಬರಬಲೆ ಅಡಗ ಆಪೂಜನೆ ಬರಬಲೆ ಅಡಗ ಆಪೂಜನೆ ಬರಬಲೆ ಆಪೋಜಿಟ್ ಬರಬಲೆ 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 ಆಯ್ನೇಜ ಉಳಿಪಾಡೆ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟರ್ನೆಲ್ಲು ಕೋಟಿಕರೆ ಅಂದ ಎಳತ್ತೂರು ನಡೆಯಾಳ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನೆಲ್ಲು ಚೆನ್ನೈ ಕಿರೀಟ ಅನ್ನೈತೆ ಅಡ್ಡ ಪಾದಗಳು ಬಿಡನೆ ಬರಡು ಆಜಿ ಮಿನಿಟ್ ಆಂಡೆ ಜನಾರ್ದನ್ ನಾಯ್ಕಿರ ನನ್ನ ಕಾಪರಿದ್ದಿ 10 ನಿಮಿಷದಲ್ಲೇ ಬುಡ್ದಾವಡೆ ನಾಡ್ದ ಮಲ್ಲ ಸಮ ಹೊತ್ನಾಗ ಎರ್ಮಾಲ್ ತಗಲ್ ಬರ್ತೀರಿ ಬರ್ತಾರಾ ಬಳದ ತಗಲ್ ಬರಡು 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 ಯಾಕಡೆ ಒಂಚೂರು ತಡ ಮಲ್ದಾರೆ ಬಳದ ಉತ್ತಾಗಲಿ ಇತ್ತ ತಡ ಮಲ್ಪಡ್ಚಿ ಎಂತ ಬೆರಿ ಕೊಂಚ ಸಾಲಿ ಪುಣ ಐತೆ ಬೆರಿ ಬರ್ತಾರಾ ಬತ್ತಾನ್ ಆಲೆ ಇಚ್ಛೆ ಸಾಕಾರ ಇತ್ತನ ವಿಜಯನ ಬೊಕ್ಕ ಕಮಲ ಇತ್ತು ತಡಾತೋ ಅಭಿನಯಜಿ ಬೇಗ ಮುಗ್ಗಿಡು ನನ್ನ ಮನಸ್ಸುಂಡು ಕನಸು ಕಾಣುವುದು ತಪ್ಪಲ್ಲ ಆ ಕನಸು ನನಸಾಗಬೇಕಾದ್ರೆ ಮನಸ್ಸು ಮಾಡಬೇಕು ಈತ ಮಾತ ಸಾಕಾರ ಕೊಂಡ ಎರೆಗ್ಲ ನಿತ್ತಡ ಓಡೊಂದು ಮನಸ್ಸಿಗೆ ಬಿಡ್ಪೇರಾ ಇದ್ದ ಬಿಡ್ಪೇರಾ ಒಂಚೂರು ಜಲ್ದಿ ಮಾಡ್ಕೊಂಡು ನೀಗಳು
ಮಾದ ಬುಡ್ನ ಜವಣೆರಿನಂತ ಉಂಡ ಏತು ಗಟ್ಟಿದಿರ್ಲಿಲ್ಲ ಬುಡ್ನಾಗಿ ಹಲೋ ಓ ವಿಜಯನ ಈ ಸಾಲದ ಬೇರೆ ಅನಂತ ಕಡಪ ತಗಲ್ತಾ ಯಾರು అయితే బరికి బోళద ఉత్తుల ఎర్మళ్ళ అయితే ಬೇರೆ ನಾವರ್ದಿಲ್ಲ ಸಾಲ್ಡ್ నావర్ పంచలింగేశ్వర్ల అడ్జిల్లత ಅರ್ಜಿಲ್ ತಗಲು ಎಡಮನ ಸಾಲ್ಗತ ಯಾರು ಅವು ಇಂಚ ನಾವರ್ದ ಮಲ್ಲ ಸಮಾಸಮದ ಬೆರಿಕೆ ಉಡುಪಿ ಕೊಂಚ ತಗಲ ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನರ್ಲು ಕೋಟಿ ಕರೆಕ್ಟ್ ಎಳತ್ತೂರು ನಡಿಯಾಲು ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನರ್ಲು ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ್ತ ಎಳತ್ತೂರು ನಡಿಯಾಲು ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನ 1160 1276 ವಿಜಯನ ಓ ಅವನ ಅವರ್ದಿಲ್ಲ ಸಾಲ್ಡ್ ಪಂಚಲಿಂಗೇಶ್ವರ ಉರುವಾಲ್ದಾಗಲ್ಲ ಅರ್ಜಿಲ್ ಕುಂಜಾಲ್ದಾಗಲ್ಲ ಅಕೆರದ ಸಾಲ್ಗ ಬರೋಡು ಅವಿಂಜ ತಡಗೇನ ಇತ್ತೆ ಸಾಲದ ಗಿಡವನಾರು ಅವೇನಿ ಗಿಡವರ ನೆತ್ತ ಬಿರಿದ ಸಾಲ ಗಿಡವನ ಸಮಸಂಭವತ್ನ ಗಿಡವನಾರು ಅವೇನಿ ಗಿಡವರ ಅಂಚ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಳು ಗೊತ್ತು ಸದಾನಂದ ಗೌಡರು ಅರ್ಜಿಲ್ ಕುಂಜಾಲು ಧನಶ್ರೀ ಹರೀಶ್ ನಾಕಿರಲ್ಲ ಸರಿ ನವರದಲ್ಲಿ ಬಗದ ಅಕೆರದ ಸಾಲ್ಗ ತಯಾರವಡು ಎರ್ಮಾಲ್ದಾಗಲ ಪೊಳಲ್ದಾಗಲ ಬರ್ಪಿರ್ಗೇನ ಅಗಲ್ ತಯಾರು ಸರಿ ಅತ್ತ ಎರ್ಮಾಲ್ನ ಪೊಳಲಿಲ್ಲ ನಾವ್ರದೇ ಇಲ್ಲ ಈತ ಉಡುಪಿ ಕೊಂಚದಾಗಲ್ಲ ನೆಕ್ಕಿಲಾಡಿ ದರಖಾಸ್ತಾಗಲ್ಲ ತಯಾರವಡು ಸಮಾಸಮದ ಬೆರಿಕೆ ಸರಿ ಉಡುಪಿ ಕಕ್ಕಿಂಜ ರಾಧಾನಿಲಯದಾಗಲ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರ್ದಾಗಲ ತಯಾರವಡು ಐದು ಬೇರೆ ಪುತ್ತೂರು ಸರೋವರದಾಗಲ್ಲ ಪಣವಲಿ ಬೇಲಿ ಬಂಡಾರ ಮನೆ ತಯಾರವಡು ಸರಿ ಪೊಳಲಿ ಮುಗರ್ ಗೊತ್ತಲ್ಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡ್ಲ ಪಂಚಲಿಂಗೇಶ್ವರಲ ಅಡ್ಜಿಲ್ ಕುಂಜಾಲ ಸರಿ ಇನ್ನು ಬರಿಗೆ ಬಲ್ಲದಲ್ಲಿರ್ಲು ಇದು ಬರಿಗೆ ಬಲ್ಲದ ಮಲ್ಲಿರ್ಲು ತಯಾರಿ ಪಡಣ ನಾವೆರ್ದಿರ್ಲಿಗಂಜ 20 ನಿಮಿಷ ದುಂಪಂಡ ಯಾರುಂಡು ಪೊರ್ಲು ತಯಾರಾದ ಬರಲಿ ಮರತ್ತಿರ್ಲಿಗಂಡ ಒಂಜಿ ಅರ್ಧ ಗಂಟೆ ದುಮ್ಮು ನಮ್ಮಪ್ಪ ನೋಡಾಬಂಡು ಕಂಬಳ ಮಾತ ಬೇಗ ಮುಗ್ಗಿಡುದಂಡ ಕೆಲವು ಜನತ ಸಲಹೆ ಸೂಚನೆ ನಮ್ಮ ಜೊತೆ ನೋಡಾಬಂಡು ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳ್ರ ನೆರಳು ಚೆನ್ನೈ ಕರೆಕ್ಟ್ ಕಡಪ SCS ನೆರಳು ಕೋಟಿ ಕರೆಕ್ಟ್ ಕಡಬ SCS ನೆರಳು ಕೋಟಿ ಕರೆಕ್ಟ್ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರ್ ನೆರಳು ಚೆನ್ನೈ ಕರೆಕ್ಟ್ ನೆತ್ತ ಬೆರೇಕ ಸಮಾಸಮಾಯನಕಲು ಉಳ ಇಲ್ಲರತ್ತ ಒಳ್ಳೆ ಸರಿ అయితే ಬೆರಿ ತಗಲುಲ್ಲರಗೇನೆ ಅರ್ಜಿಲ್ ಕುಂಜ ಅತ್ ನೀವು ಡುಪಿ ಕಕ್ಕಿಂಜಲ ನೆಕ್ಕಿಲಾಡಿ ಉಡುಪಿ ಕಕ್ಕುಂಜ ರಾಧಾನಿಲಯದಕಲ್ಲ ನೆಕ್ಕಿಲಾಡಿ ದರ್ಖಾಸ್ತಾಗಲು ಬರೋಡು ಸೋತ ಸಾಲ ಕರೆಕ ಬರೋಡು ಐತೆ ಬೆರೇಕ ಪುತ್ತೂರು ಸರೋವರದಕಲ್ಲ ಪಣೋಳಿ ಬೇಲು ಬಂಡಾರದ ಮನೆದಾಗಲ ಬಲೆ ಬಲೆ ಎರ್ಲ ಉಂತವರ ಮನೆ ಉಂತದ ಕೊರಡು ಉಂತದ ಕೊರು ಮೋಹನ್ದಾಸ್ ರೇಕ್ಲೆ ಅಡೆ ಉಂತದ ಕೊರಿಯರ್ ನಂಗೆ ಗೊತ್ತಾದ ನಮ್ಮನ ತುಯ್ಯತ ನಮ್ಮ ಪನೋಡು ಫ್ಲಾಗ್ ದಗ್ಲು ಇತ್ತೆ ಪಂತೋಲಿನ ಕಾಪರೆದ್ದಿ ಅದನ್ ಪಾನ್ಪನ ಬರ್ತದ ಪಂಡ ದಾವಡು ಅಂಚನೆ ಶಿವಪ್ರಸಾದ್ ರೇಕ್ ಕಿನಾರ ಉದ್ಯಮಿಲು ಪುತ್ತೂರು ಅರ್ಲ ನಮ್ಮ ಈ ಕೂಟಕ್ಕೆ ಆಗಮಿಸಿದರೆ ಅವರಿಗೆಲ್ಲ ಆತ್ಮೀಯವಾದ ಸ್ವಾಗತ ಅರಿಲ್ನ ಸಾಲದ ಮರ್ಯಾದೆ ಕುರಿತು ಗೌರವಿಸಬಹುದು ವಿನಂತಿ ಬಂತೊಂದಿಲ್ಲ ಮತ್ತು ಬೆರೀಕ ಎರ್ಮಾಳದಾಗಲ್ಲ ಬೋಳದ ಗುತ್ತದಾಗಲ್ಲ ಏನು ಬೆರೀಕ ಉಡುಪಿ ಕಕ್ಕಿಂಜದಾಗಲ್ಲ ನೆಕ್ಕಿಲಾಡಿದಾಗಲೇ ಪುತ್ತೂರು ಸರೋವರದಾಗಲಿ ಪಣೋಲಿ ಬೈಲು ಪೊಳಲಿ ಮೊಗರು ಗುತ್ತದಾಗಲಿ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಪಂಚಲಿಂಗೇಶ್ವರದ ಉರುವಾಳು ಅಡ್ಜಿಲು ಕುಂಜಾಲ
ಬಿಡ್ರೇನ ಲೆತ್ತನೆ ಅನಂತಾಡಿ ವೈಶಾಖ್ ವೈಮಾಡಿ ವಾಳಿರ್ ಚೆನ್ನೈ ಕರೆಕ್ಟ್ ಕಡಬ ಎಸ್ ಕೋಟಿ ಕರೆಕ್ಟ್ ಕೋಟಿ ಕರುತ್ತ ಕಡಬ SESRನ 12:48 12:70 ಎರಮಾಳ್ ರೋಹಿತ್ ಹೆಗ್ಡೆನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಸಮಾಸಮ ಬರ್ತದೆ ಪಿರವರ ಸ್ಪರ್ಧೆ ಬೋಳದ ಗುತ್ತದಕ್ಕಲ್ಲ ಎರಮಾಳದಗಲ್ಲ ಸರಿ ಕೆಲವು ಟೆಂಟ್ ತಗಲಿಗೆ ಮೈಕಕ್ಕೆ ಏನು ಜಿಗಣ್ಣ ಚೂರು ಮೈಕದ 4 ಹಾರ್ನ ಕಟ್ಟದಿರ ಚೂರ ಇಂತಿರ್ಗಂಡ್ಲ ನೆಕ್ಕಿಲಾಡಿ ದರ್ಖಾಸ್ತಾಗಲು ಬರ್ತಾರ ಬರ್ತೀರಿ ನೆಕ್ಕಿಲಾಡಿ ದರ್ಖಾಸ್ತಾಗಲು ಉಡುಪಿಗೆ ಕುಂಜದಾಗಲು ಬರ್ತಾರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಅಡ್ಡನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ವಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ವಜಿನ ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ ಅಡ್ಡನೆ ನಂಬರ್ದರ್ಲೆಗ್ ನಾಗರದ ಮಲ್ಲ ವಿಭಾಗದ ಅವರ ಸಮಬತ್ತದ ಕೂಡ ಸ್ಪರ್ಧೆ ಇಡಲ್ಲಾರ ಅನ್ನ ನೆಕ್ಕಿಲಾಡಿ ದರ್ಖಾಸ್ತು ತಗೊಳ್ ಬರ್ತಾರ ಕರೆಕ್ಟ್ ಬಲೆ ನೆತ್ತ ಬೆರಗ್ಗೆ ನೆಗ್ಲಿಗೆ ಸಾಲ್ ಐತೆ ಬೆರಗ್ಗೆ ಪುತ್ತೂರು ಸರೋವರ ದಕ್ಕಲ್ಲ ಪನೋಳಿ ಬೈಲು ಬಂಡಾರದ ಮನೆ ತಗಲೆ ಶ್ರೀಪೊಲಲ್ಲಿ ಮಗರ ಗುತ್ತು ತಗಲ ಎರ್ಮಾಳು ಪುಚ್ಚೋಟು ಬಿಟ್ಟು ತಗಲೆ ಬರೋಡು ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಲು ಗುತ್ತು ತಗಲ ಅರ್ಜಿಯಲ್ಲಿ ಕುಂಜ ಅಲ್ದಗಲ್ಲ ನೆರಪಗರಿ ಮೊಗಲು ಒಂಜಿ ಪಾಲದಕ್ಕೂ ನೆರಪಗರಿ ಬುಕ್ಕೊಂಜಿ ಪಾಲದ ಸಂದರ್ಭ ಅಂದ ಹಲವಾರು ಜನ ಓಟಗಾರರು ಇತ್ತಿರಲ್ಲ ಒರಿಯರಿ ಉಜಿಂಜಿನ ಒಂದು ಶೈಲಿ ಗಿಡಪ್ಪನಾಗಲಿಲ್ಲ ಅತಿ ದೀರ್ಘಕಾಲ ಗಿಡ ಹೊಡಿ ಇಂಚ ಅಂದ್ಕೊಂಡ ಒಳದಂಗಡಿ ರವಿಕುಮಾರ್ ಅಡಕೆ ನೋಡು ಅದೇ ಅಡೇ ಪೆಟ್ಟ ಹಾಕದ ಬಲ್ಲುದೀದ ಬಹುಮಾನ ಇಂಚ ಪಡೆ ಹೊಡೆದ್ಕೊಂಡ ಪಲ್ಲಿಮಾರ ದೇವೇಂದ್ರ ಕೋಟ್ಯಾನ್ ಅಡಕೆ ನೋಡು ಖಂಡಿತ ಸೊರಟ್ಟು ಇರ್ಲಿನ ಇಂಚ ಲೆಕ್ಕದ ಗಿಡ ಹೊಡೆದ್ಕೊಂಡ ನಕ್ಕರೆ ಜೇಕರ್ ಮಡಿವಾಳ್ರಕ್ಕೆ ನೋಡು ಅತಿ ಹೆಚ್ಚು ಬಹುಮಾನ ಪವನ ದಿಯೇಟ ಎಂಚ ಗಿಡ ಹೊಡೆದಂಡ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಅಡಕೆ ನೋಡು ಉಲ್ಲೇರ ಹ್ಯಾಟ್ರಿಕ್ ಬಹುಮಾನ ಎಂಚ ಪಡೆ ಹೊಡೆದ್ಕೊಂಡ ಈದು ಪಾಡ್ಯಾರ ಮನೆ ಅಶೋಕ್ ಕುಮಾರ್ ಅಡಕೆ ನೋಡು ವಾಯರಕ್ಕೂ ಎತ್ತು ಪೆಟ್ಟಾಕದ ವಾಯರನ್ನು ಗಿಡ ಹೊಡೆದ್ಕೊಂಡ 20 ಆನಂದ ಅಡಕೆ ನೋಡು ಅಗಲ ಅನುಭವನ ದೇತೊಂಡು ನಂಗೆ ಗಿಡಪರ ಸಲೀಸಾಬಂದು ಜನಾರ್ದನ್ ನಾಯ್ಕ ಇಲ್ಲೇ ಒಟ್ಟು ಆ ಎರನು ಕೊರ್ನಲ್ಲ ಗಿಡ ಹೊಡೆದನ್ನು ಉಮೇದಾರ ಅಡ್ಕೊಂಡ ಜನಾರ್ದನ್ ನಾಯ್ಕ ಅಡಕೆ ನೋಡು ಕೆಲವು ದಗಲಿನ ಅನುಭವ ಕೆಲವು ನಮೂನೆ ಇಪ್ಪುಂಡು ದಡಿಟ್ಟು ಎರಡು ಗಿಡ ಹೊಡು ಬಲ್ಲು ಟೈಟೆಡ್ ಇಂಚ ಗಿಡ ಹೊಡೆದ ವೀರಕಂಬ ಜಯಂತ್ ಶೆಟ್ಟರ್ ಅಡಕೆ ನೋಡು ಖಂಡಿತ ದುಂಬುದಗಲಿ ಕೆಲವು ಜನ ನಮ್ಮಡಪ್ಪ ಇದ್ದಿರು ಭಾರಿ ಅನುಭವಡು ಇರ್ಲೇನು ಗಿಡ ಅದ ನಗಲೇ ಕಂಬಳಡು ಒರಿಯರಿ ಒಂಜಿನ ಮಂದ ಶೈಲ್ಡ್ ಗಿಡ ಬೇರೆ ಇರು ಎಂಚ ಪಾರುಂಡು ಅವೇನು ತೂದು ಗಿಡ ಬನಗಲಿ ಆಯ ಓಟಗಾರೆ ಇರು ಹಾಕದ ಗಿಡ ಹೊಡಂಡ ಒಂಜಿ ಪೆಟ್ಟ ಹಾಕದ ಗಿಡ ಹೊಡು ಒಂಜಿ ಪೆಟ್ಟ ಹಾಕಂದಲ್ಲ ಇರು ಗಿಡದ ಬಹುಮಾನ ಪಡೆಯಾರ ಬಂದು ಅವು ಸೊರಟ್ಟು ಇರು ಗಿಡ ನಾವು ಮೇದ್ದಾಗಲೇರು ಮಾತು ಮಾರ್ಗದರ್ಶನ ಇತ್ತಂದ ಕೆಲವು ಇರುಕು ಕೆಲವು ಜನ ಸೂಟ್ ಆಪೇರು ಮಾತು ಮಾತಾಡಿದ ಗಿಡ ಅವರ ಅಬ್ಬಜಿ ಚೆನ್ನೈ ಕರೆ ಎರಮಾಳ್ ರೋಹಿತ್ ಹೆಗ್ಡೆರ್ನ 2ನೇ ನಂಬರ್ದಲ್ಲಿ ಕೋಟಿ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಎರಡು ಬಾಲ್ ತಗೊಳ್ಳಿ ಬಿಟ್ರೆ ಬರೋಡು ಬಲೆ ಕಂಬಳ ಕೂಟ ಅಂದ್ಮಂಡ ಖುಷಿಟ್ಟು ಏರು ಗಿಡ ಬನ್ನಾಗಲಿ ನಮ್ಮ ಖುಷಿಟ್ಟು ನಮ್ಮ ಗಿಡದ ಒಂಜಿ ಸಂತೋಷ ತಿಕ್ಕುಡ್ದಂಡ ನಮ್ಮ ಗಿಡ ಏನಿರ್ಕು ಮೆಡ್ಲು ತಿಕ್ಕಂಡ ಆಪುನ ಸಂತೋಷ ಇದ್ದ ಎರವಾಳ್ ರೋಹಿತ್ ಹೆಗ್ಡೆ 2ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿ
ಚೆನ್ನೈ ಕರುತ್ತ ಎರಮಾಳ್ ರೋಹಿತ್ ತೆಗಡರ್ನ 11:56 11:90 ಬಾರಿ ಬೇಗ ಬಿಡ್ತಾರೆ. ರೆಡೇ ನಿಮಿಷ ಬಿಡ್ತೀರಿ ನಕ್ಕಿಲ ದರ್ಖಾಸ್ತು ಬರ್ತಾರ ಭಾಗವಹಿಸಿನ 24 ಜೊತೆ ನಾಬೆರದ ಮಲ್ಲರ್ಲೆಡೆ 4 ಜೊತೆರ್ಲು ಕೂಟೋಡೋರಿದ್ರಣ್ಣ ಸೆಮಿಫೈನಲ್ ಕರೆದಪ್ಪರ ಎರಮಾಳ್ ರೋಹಿತ್ ತೆಗಡರ್ನ ಬಿ ಎರ್ಲಿನ ಪರವಾದ ಎರಮಾಳ್ ರೋಹಿತ್ ತೆಗಡರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಬಿ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಏರ್ಲಿನ ಪರವಾದ ಮಾಣಿ ನಾಗರಾಜ್ ಶೆಟ್ರೆ ಕಕ್ಕೆಪದವ್ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರನ ಏರ್ಲಿನ ಪರವಾದ ಕಕ್ಕೆಪದವ್ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರೆ ನಾಬೆರ್ದ ಮಲ್ಲರ್ಲಿನ ಸೆಮಿಫೈನಲ್ದ ಕರೆದೆಪ್ಪರ ಬರೋಡು ಅಣ್ಣ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯೋಬಾಂಧವರು ಅಣ್ಣ ಕರೆಕ್ ಬಲೆ ಬತ್ತೀರ ಬತ್ತೇರನ್ನು ಬಂಡ ಆಪುಜಿ ಕರೆಕ್ ಬರೋಡತಿ ಒಂಜಿ ಸಾಲು ಬಣ್ಣ ಒಂಜಿ ಸಾಲದವರು ಕರೆಕ್ ಬರೀ ಬತ್ತ ಅವಡು ಈಗ ನಲ್ಲ ಬತ್ತಾರದ ಮಾಡೋದು ಅದೊಂದು ಬಂದ್ಪುಣು ಹಲೋ ಓ ಉಡುಪಿ ಕೊಂಚ ದಕ್ಕಲು ಕರೆಕ್ಟ್ ಇಲ್ಲ ವಿಜಯನ ನೆಕ್ಕಿಲಾಡಿ ದರ್ಕಾಸು ದಕ್ಕಲು ನಲ್ಲ ಕರೆಕ್ ಬತ್ತಿಜಾರು ಬತ್ತೀರ ಬರೋಡಾಗ್ಲಿ ಅಣ್ಣ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವಬಾಂಧವಿರ್ನ ಯುವಬಾಂಧವಿರ್ ಬತ್ತಿರಂದು ಏರಾಣ ಒರಿ ಪಂಡಾಬಜಿ ಮಸ್ತ್ ಜನ ಯುವಬಾಂಧವಿರ್ನಾಗಲಿಲ್ಲ ಇರ್ಲಿ ಹೋತಾರಣ್ಣ ಬೋಳಂತೂರ್ದಾಗ ಎಲ್ಲ ಜೋಕುಲು ಹಿಡಿದು ಬತ್ತೀನಿ ಮಲ್ಲ ಜವಣಿಯರ್ ಮಟ್ಟ ಉಳ್ಳೇರು ಯುವಬಾಂಧವಿರಂದ ಭವಿಷ್ಯದ ಭಾರಿ 10 ಜನ ಕಂಬಳ ಪ್ರೇಮಿಲು ಉಳ್ಳೇರು ಖಂಡಿತ ವರ್ಷ ವರ್ಷ ಹೊಡೆದು ಪತ್ತಿನ 27 ವರ್ಷದ ಕಿಲೋಮೀಟರ್ ತೋಜುವೇರು ಪಿರಾಡ್ದ 32 ಉಳ್ಳೇರು ಅಗಲ ಅವೇ ಟೀಮ್ ಆದಿಪ್ಪರ ಯಾವ 30 ವರ್ಷದ ಉಲ ಇತ್ತನ ಯುವ ಬಾಂಧವ್ಯರು ಗಂಟು ಉಡುಪಿ ಕುಂಜರಾದ ನೆಲೆಯ ಸಂತೋಷ್ ಶಿವರಾಜ್ ಪೂಜಾರನೆಲ್ಲ ಕೋಟಿ ಕರೆಕ್ಟ್ ಸರಿ ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವರನ್ನ 2 ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಸರಿ ಉಡುಪಿ ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗೆ ಕೋಟಿ ಕರೆ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತ ಯುವ ಬಾಂಧವರನ್ನ ಬಿ ಇರ್ಲಿಗೆ ಚೆನ್ನೈ ಕರೆ ಅಣ್ಣ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನೆಲ್ಲ ಪನೋಲಿಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲ ಅಲ್ರನೇಳು ಅಣ್ಣನಿಗೆಲ್ಲ ಕರೆಕ್ ಬರೋಣ ಈ ಸಾಲದ ಬೇರೆ ನಿಗ್ಲಿಕ್ಕೆ ಸಾಲ್ ಪುತ್ತೂರು ಸರೋವರದಕ್ಕೆಲ್ಲ ಪನೋಲಿಬೈಲು ಬಂಡಾರದ ಮನೆ ತಗಲು ಇತ್ತ ಬುಡ್ಲೆಕ್ಕನಿ ಮಾತಾಡ್ಲಿಲ್ಲ ಬಿಡೋಡು ಅಣ್ಣನಂದು ತಡ ಮಲ್ಪರಜ್ಜಿ ನಾವರದಲ್ಲಿ ಸಾಲದ ಬರೀಕ್ಕೆ ಬಲ್ಲುದ ಇಲ್ಲಿ ಸಾಲ್ ಬಲ್ಲುದಲ್ಲಿ ಸಾಲ ದಕ್ಕಲ ನಿಕ್ಕೆಲ್ಲ ತಯಾರಾವಡು ಬಲ್ಲುದ ಇಲ್ಲಿ ಸಾಲದ ಬರೀಕ್ಕೆ ಬಲ್ಲುದ ಮಲ್ಲರಿನ ಸಾಲ ಬಲ್ಲದ ಮಲ್ಲ ಸಾಲ ದಕ್ಕಲ ತಯಾರಾವಡು ಅವಡು ಅಣ್ಣ ಪುತ್ತೂರು ಸರೋವರ ದಕ್ಕಲು ಬರ್ತಾರ ಬಲೆ ಕರೆಕ್ ಬಲೆ ಪನೋಳಿ ಬೈಲು ಬಂಡಾರದ ಮನೆ ತಗಲು ಪನೋಳಿ ಬೈಲು ದಕ್ಕಲು ಬರೋಡು ಪುತ್ತೂರು ದಕ್ಕಲು ಬರ್ತೀರಿ ಸರಿ ಅಣ್ಣ ಬಲ್ಲುದೆಲ್ಲ ಸಾಲಗೆ ಸುರತ ಸಾಲಗೆ ಮಿಯಾರು ಮಂಜ ಮನೆ ತಗಲ ಪೆರೋಡಿ ಪುತ್ತಿಗೆ ಗೊತ್ತು ಬಿ 80 ಬಡಗ ಬೆಟ್ಟ ತಗಲ ಸುರತ್ಕಲ್ ಪಾಂಚ ಜನ ತಗಲು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಕರ್ಕಳ ಕಾಬಿಟ್ಟು ಮೂಡಬಿದ್ರೆ ಮರಿಯಾಡಿ ಕಡಮಲ ಮಾಡಬಿಟ್ಟು ಅಣ್ಣ ಬಲ್ಲುದೆಲ್ಲ ಸಾಲಕ್ಕೆ ನಿಗಲ್ ತಯಾರಾವಡು ಕನಿಷ್ಕಾಜಿ ಶೆಟ್ಟಿ ಉದ್ಯಮಿಲು ಪುತ್ತೂರು ಅವರು ಭಾಗವಹಿಸೊಂದುಳ್ಳೇರು ಅವರಿಗೆ ಆತ್ಮೀಯವಾಯಿನ ಸ್ವಾಗತ ಅಂಚನೆ ರಾಘವೇಂದ್ರ ಭಂಡಾರಿ ಉದ್ಯಮಿಲು ಅರ್ಲ ಈ ಕಾರ್ಯಕ್ರಮದ ಭಾಗವಹಿಸೊಂದುಳ್ಳೇರು ಅವರಿಗೆಲ್ಲ ಆತ್ಮೀಯವಾಯಿನ ಸ್ವಾಗತ ಬಯಸೊಂದು ಅವರಿಗೆ ಸಾಲದ ಮರ್ಯಾದೆ ಸಮರ್ಪಣೆ ಮಾಡ್ಕೊಡೋದು ಪಂಡದು ವಿನಂತಿ ಮಲ್ತೊಂದುಲ್ಲ ಅಣ್ಣ ಪನೋಳಿ ಬೇಲ್ ಬರ್ತಾರ ಪನೋಳಿ ಬೇಲ್ ಬಂಡಾರದ ಮನೆ ತಗಲು ಬಲೆ ಕರೆಕ್ ಬಲೆ ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗೆ ಕೋಟಿ ಕರೆ ನೆಕ್ಕಿಲಾಡಿ ದರ್ಕಾಸು ಬೋಳಂತೂರು ದೇವಮಾತಾ ಯುವ ಬಾಂಧವರನ್ನ ಬಿ ಇರ್ಲಿಗೆ ಚೆನ್ನೈ ಕರೆ ಬಿಡ್ರಿ ಅಡೇಗ ಅಂತವಳು ಅಣ್ಣ ಪನೋಳಿ ಬೈಲು ಬಂಡಾರದ ಮನೆ ತಕ್ಕಲನ ನಿಗಲು ಬತ್ತಿಜಾರು ತಾಯಿ ತಡ ಮಲ್ತೊಂದಿಲ್ಲಾರೆ ನಮ್ಮ ಬಾಲ್ಯ ನುಂಚೂರು ಉಲಾಯಿಲೆ ತೊನ್ಲಿಗೆ ಕೆಂಪು ಟಿ ಶರ್ಟ್ ಜವಣ ಚೂರು ಉಲಾಯ್ ಪಮ್ಮ
ಬೊಬ್ಬೆ ಪಾಡ್ರೆ ಜೆರ್ಲೆ ಉಂಟಲ್ಲ ಐಟೊಂಜಿ ಮಾತಿರ್ಲ ಒಂಜೇ ಲೆಕ್ಕ ಸಹ ಮಾತೊಟ್ಟುಳ್ಳೇರು ಆ ಬುಜಿಂದ ಪನ್ನ ಬೊಬ್ಬೆಡೆ ಮತ್ತೆ ಪುರ್ತುಗ್ಲ ಎಂಗ್ಲು ರೆಡಿ ಇಲ್ಲ ಅಂದ್ ಪನ್ನಾಗ್ಲು ಜನನ ಆತು ಜಿನ್ ಮತ್ತೆ ಅಣ್ಣ ಪನೋಳಿ ಬೈಲು ಬರ್ತಾರ ಪನೋಳಿ ಬೈಲು ಬಂಡಾರದ ಮನೆ ತಗಲು ಬಲೆ ಕರೆಕ್ಟ್ ಬಲೆ ಓ ಚೋರ್ ತೀರ್ಥವರ್ಣ ಹರಿ అడే లెత్తు ఉంటాడు పోరజಿ ಉಂತಲೆ ಎಡೆಗೆ ಉಂತಲೆ ಚೂರು ಸರಿ ಮಲ್ ತುತ್ತಲೆ ಉಡುಪಿ ಕಕ್ಕುಂಜಿ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗೆ ಕೂಟಿಕರೆ ಬುಳಂತೂರು ದೇವಮಾತಾ ಯುವಾಂದವಿರ್ನ ರೆಡ್ಡ ನಂಬರ್ದಲ್ಲಿ ಚೆನ್ನೈ ಕರೆ ಅಲ್ಲೇ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರಿಗೆ ಕೋಟಿಕರೆ ನೆಕ್ಕಿಲಾಡಿ ದರ್ಕಾಸು ಬೊಳಂತೂರು ದೇವಮಾತಾ ಯುವಾಂದವಿರ್ನ ಬಿಯರ್ಲಿಗೆ ಚೆನ್ನೈ ಕರೆ ಕೋಟಿಕರತ್ತ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ 1164 1194 ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನೆಲ್ಲ ಕೋಟಿಕರೆಡ್ ಪನೋಲಿ ಬಂಡರದ ಮನೆ ಶಿವಾನಂದ ಕುಲಾಲರನ್ನೆಲ್ಲ ಚೆನ್ನೈ ಕರೆಡ್ ಕೋಟಿಕರೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರಿಗೆ ಚೆನ್ನೈ ಕರೆ ಪಣೋಲಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲಾಲರಿಗೆ ಅಣ್ಣ ಶ್ರೀ ಪೊಳಲಿ ಮಗರ ಗೊತ್ತದಾಗಲ ಎರ್ಮಾಳ ಪುಚ್ಚೋಟಿ ಬೇಡದಾಗಲ ಕರೆಗೆ ಬಲೆ ಉಳೆ ಬಲೆ ಗೆಡ್ದೊಲೆ ಬಲೆ ಬಲೆ ತಡ ಮಲ್ಪರಜ್ಜಿ ಅಣ್ಣ ಬಲ್ಲುದೆಲ್ಲ ಸಾಲಾಗಲು ಐತೆ ಬರೀಕ ಅರ್ಜುಲ್ ಕುಂಜಾಲ್ ಪಂಚಲಿಂಗೇಶ್ವರ ಐತೆ ಬರೀಕ ಬಲ್ಲುದೆಲ್ಲ ಮಿಯಾರು ಮಂಜ ಮನೆ ಆನಂದ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಗಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತೆ ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಗಲ 80 ಬಡಗ ಬೆಟ್ಟ ಕಲ್ಲಬಾಪು ಶ್ರೀಕರ್ ಸಂದೀಪ್ ಶೆಟ್ಟರಗಲ ಸುರತ್ ಕಲ್ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರಗಲ ಸರಿ ಬಲ್ಲುದೆಲ್ಲ ಸಾಲದಕ್ಕೂ ತಯಾರಾವಡು ಮೂಡಬಿದ್ರಿ ಹೊಸಬೆಟ್ಟದಾಗಲಿ ಕಾರ್ಕಳ ಕಾಬೆಟ್ಟು ಮೂಡಬಿದ್ರಿ ಮರಿಯಾಡಿ ಕಡಂದಲ ಮುಡಾಯಿ ಬೆಟ್ಟು ಆಕುಲ ತಯಾರಿಪ್ಪೋಡು ಇದು ಬಿರೀಕ ಬಲ್ಲದ ಮಲ್ಲರನ ಸಾಲ ಬಲ್ಲದ ಮಲ್ಲ ಸಾಲದಕ್ಕೂ ದೊಡ್ಡ ತಯಾರಾವಡು ನಾನು ಈ 2 ಸಾಲ ಐನೆ ಬಿರಿಕ್ ನಾ ಬಲ್ಲುದ ಇಲ್ಲಿರ್ಲ 4 ಸಾಲ ಐತೆ ಬಿರಿಕ ಬಲ್ಲುದ ಮಲ್ಲಿರ್ಲಿನ 4 ಸಾಲ ನನಗೆ ನಾರ್ ಬಗರ್ಲೆ ಅಣ್ಣ ಉಂತಲೆ ಹೌದಾದೆ ಒಂದು ಮಾತ ಕಾರ್ಯಕ್ರಮ ಹೆಜ್ಜಿ ಕರೆಗೆ ಬತ್ತಿವಕ್ಕ ಅಣ್ಣ ಅಂದೇ ಉಂತಲೆ ಗಂತು ಬಲೆ ಪುತ್ತೂರು ಸರೋವರ ಹರೀಶ್ ಶಾಂತರಿಗೆ ಕೋಟಿಕರೆ ಪಣೋಲಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲಾಲರನೆಲ್ಲಿಗೆ ಚೆನ್ನೈ ಕರೆ ಮಾಣಿದಾಗಲಿ ಬರೋಡಣ್ಣ ಮಾಣಿ ನಾಗರಾಜ್ ಶೆಟ್ರ್ ನಾಬಿರ್ದ ಮಲ್ಲರ್ಲಿನ ಸೆಮಿಫೈನಲ್ ಕರೆದೆ ಪರ ಬರೋಡು ಬಲೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನೆಲ್ಲ ಕೋಟಿ ಕರೆಕ್ಟ್ ಪನೋಲಿ ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲಾಲರನ್ನೆಲ್ಲ ಚೆನ್ನೈ ಕರೆಕ್ಟ್ ಅಣ್ಣ ಬೆಳತ ಸಲ್ಲಕ್ಕೂ ಬರ್ತಾರ
ಶ್ರೀ ಪೊಲಲಿ ಮೊಗರ ಗೊತ್ತಾಗಲ್ಲ ಎರ್ಮಾಳ ಪುಚ್ಚೋಡು ಬಿಡದಾಗಲ್ಲ ಕರೆಗೆ ಬಲೆ ಮೊಗರ ಗೊತ್ತಾಗಲು ಎರ್ಮಾಳ ಪುಚ್ಚೋಡು ಬಿಡದಾಗಲ್ಲ ಬಲೆ ಉಂಟಲ್ಲ ಬಲೆ ಬಿಡ್ರಾಣೆ ಬಿಡ್ರಾಣಿ ಮೊಗರ ಗೊತ್ತಾಗಲು ಬರ್ತಾರ ಶ್ರೀ ಪೊಲಲಿ ಮೊಗರ ಗೊತ್ತಾಗಲು ಕರೆಗೆ ಬಲೆ ಅಣ್ಣ ಏನೊಂದು ಬರಿಕ್ಬೋಡು ಕರೆತ ಬರಿಯ ಬಂದು ಪುನಾರು ವಿಜಯನ ಹಲೋ ಅಲ್ಪ ಕೋಟೆ ಕರೆತ ಬರಿ ಅವ್ರಿಗೆ ನಡತೊಂದು ಬರೋದಿಲ್ಲ ಯಾರು ಬರಿ ಬ್ಲಾಕ್ ಕಾಂಗ್ರೆಸ್ ಸಂಘಟನಾ ಕಾರ್ಯದರ್ಶಿ ಬಾರಿ ಉದ್ಯಮಿ ಆಯ್ಲೈನ ಕೆ ಅಲಿ ಬತ್ತುಲೇರೆ ಅರೆಗೆ ಕೋಟೆ ಚೆನ್ನಯ್ಯ ಗೋಡೆ ಕಂಬಳ ಸಮಿತಿಗೆ ಪೂರಕವಾದ ಸ್ವಾಗತ ಕೊರನೆ ಬುಡಿಯರ್ ನಂಡ ಸೈಡ್ ಕಮ್ಮದ ಸೈಡ್ ಬೋರ್ಡ್ ಅವೇ ಬಲೆ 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 ಪುರಾಣ ಬಲೆ ಅರೆ ಸರ್ವಿಸ್ ತಾರ್ ಅತೆ ಬಲೆ ಬಲೆ ಬಿಡ್ರಾಣೆ ಬಲೆ ಅನ್ನ ನಿಖಲ್ ದಾದಿ ಪಿರೋಡ್ ಎಲ್ಲ ಉಂಟಲೆ ಮೂಲ ಸಾಲ ಎಲ್ಲ ಕರೆಕ್ಟ್ ಅಲ್ಲ ಇನ್ನು ಮಾತಾರೆ ಪನೊಂದೇ ಪುಣ ಮಾರ ಬಲೆ ಉಂಟಲೆ ಉಂಟವರ ಪನ್ನಡು ಉಂಟಲೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರಿಗೆ ಕೋಟಿಕರೆ ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರಿಗೆ ಚೆನ್ನಾಯಕರೆ ಉಂಟವರ ಪನ್ನಡು ಉಂಟಲೆ ಎರಡು ಬಾಲಕಲ್ಲ ಪಿರಬಲೆ ನಾ ಮಾಡಿದಾಗಲೂ ಒಂಜಿ ಬರೋಡು ನಾವೆರ್ದ ಮಲ್ಲಿರ್ಲನ ಸೆಮಿಫೈನಲ್ ಕರೆದೆಪ್ಪರ ಅಡೆಗುಂತಲೆ ಎರಡು ಪಾಲಗಳು ಉಂಟಲೆ ಬಲೆ ಪಿರಬಲೆ ಅಣ್ಣ ಎರಡು ಬಾಲಕಗಳು ಉಂಟಾ ಕೊರ್ಲಿ ಎಲ್ಲ ಉಂಟವ್ರ ಪನ್ನಡು ಉಂಟದು ಕೊರ್ಲಿ ಚೂರು ಸಾಕಾರ ಕೊರ್ಲಿ ಎರಡು ಬಾಲಕಲ್ಲ ಬಲೆ ಪುತ್ತೂರು ತಾಲೂಕದ ಪಂಚ ಗ್ಯಾರಂಟಿ ಅನುಷ್ಠಾನ ಸಮಿತಿದ ಅಧ್ಯಕ್ಷರು ಮಾನ್ಯ ಉಮಾನಾಥ ಶೆಟ್ಟಿ ಪೆರ್ನೆ ಕಮಲದ ನಮ್ಮ ಈ ಕೂಟವು ಬರ್ತದೆ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳರು ಅದರ ಅತ್ಯಂತ ಗೌರವಪೂರ್ವಕವಾದ ಕಂಬಳ ಸಮಿತಿ ಪರವಾದ ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಪ್ರೀತಿದ ಸ್ವಾಗತ ಮಾಡ್ತಿಲ್ಲ. ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾಯಿನ ಕೃಷ್ಣ ಪ್ರಸಾದ್ ಆಳ್ವೇರು ಶಾಲ್ ಪಾರ್ದು ಅರಿನ ಮೋಕೆದ ಕೂಟಗೂ ವಿದ್ಯುಕ್ತವಾದ ಎದ್ಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಗಂತು ಬಣ್ಣ ಒಂಚೂರು ಗಟ್ಟಿ ಮಲ್ತುತ್ತಲೆ ಉಂತಲ್ಲ ಎಡೆಗೆ ನಿಗಲಂಜೆ ಫೋಟೋ ಮಾಡಪಡ ಗಂತು ಬಣ್ಣ ಒಂಚೂರು ಗಟ್ಟಿ ಮಲ್ತುತ್ತಲೆ ರೆಡ್ ಬಾಲಕಲ್ಲ ತಡನ್ ಈ ಸಾಲ ಒಂದು ತಡಂಡು ಬಲೆ ಪಿರಬಲೆ
ಎಕಡೆ ಒಂಜಿ ತೀರ್ಮಾನ ಇನ್ನ ಗೊತ್ತಿಲ್ಲ ನಿಕ್ಲೆ ಅಂದ್- ರೆಡ್ ಬಾಲ್ ದಕ್ಕಲಿಲ್ಲ ಅಂದ್- ಚೇತು ಸಾಕಿರಿ ಎಕಡೆ ಒಂಜಿ ತೀರ್ಮಾನ ಇನ್ನ ಗೊತ್ತಿಲ್ಲ ನಿಕ್ಲೆ ఆయనల పుదరుండు నెట్ లిస్టెడ్ ఉండత సాకిర్న పుదరుండు ಸರಿ ಸರಿ అంత కంబలడ్ల నుంచి పుదరుండు లిస్టెడ్ల పుదరుండు ಪುತ್ತೂರು ಸರೋವರ ಆವಿಷ್ ಹರೀಶ್ ಅಂತರ ಕೋಟಿ ಕರೆಕ್ಟ್ ಪೊಣಲು ಬೈಲು ಬಂಡಾರದ ಮನೆ ಶಿವಾನಂದರ ಕುಲಾಲರ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಪುತ್ತೂರು ಸರೋವರ ಹರೀಶ್ ಶಾಂತರ್ನ 11:25 ಶ್ರೀಪೊಳಲಿ ಮೊಗರಗುತ್ತು ನಿತಿನ್ ದಿವಿನ್ ರೈಕಲ್ ನೆರಳು ಕೋಟಿ ಕರೆಕ್ಟ್ ಎರ್ಮಾಳ ಪುಚ್ಚೋಟಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಸರಿ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟಾಡು ನಾವೃತ ಮಲ್ಲ ವಿಭಾಗದ 24 ಜತೆಯರ್ಲು ಪಾಲ್ ಪಡೆದಿತ್ತಾರನ 4 ಜತೆಯರ್ಲು ಕೂಟೋಡೋರಿದ್ದಾರೆ ಸೆಮಿಫೈನಲ್ ದ ಸಾಲು ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಅಡ್ಡನೇ ನಂಬರ್ ತೆರಲಿಲ್ಲ ಮಾಣಿ ನಾಗರಾಜ್ ಶೆಟ್ಟರ್ ಅಡ್ಡನೇ ನಂಬರ್ ತೆರಲಿಲ್ಲ ಕೋಟಿಕ್ಕರೆ ಎರ್ಮಾಳ್ ಬೀಗ್ ಚೆನ್ನೈ ಕರೆ ಮಾಣಿ ಬೀಗ್ ಮಾಣಿ ನಾಗರಾಜ್ ಶೆಟ್ಟರ್ನ 1ನೇ ನಂಬರ್ ತೆರಲಿಲ್ಲ ಕಕ್ಕೆಪದ ಪೆರ್ಗಾಲ್ ಬಾಬು ತಾನೆಪ್ಪ ಗೌಡರ್ನ 1ನೇ ನಂಬರ್ ತೆರಲಿಲ್ಲ ಕೋಟಿಕ್ಕರೆ ಮಾಣಿ ಏಗ್ ಚೆನ್ನೈ ಕರೆ ಕಕ್ಕೆಪದ ಪೆರಂಗಾಲ್ ಏಗ್ ಬಲ್ಲುದ ಮಲ್ಲೆರ್ಲಿನ ಸಾಲದ ಬೆರಿಕೆ ನಾವೆರ್ದ ಮಲ್ಲೆರ್ಲಿನ ಒಂಜಿ ಸಾಲ ನಾವೆರ್ದ ಮಲ್ಲೆರ್ಲಿನ ಒಂಜಿ ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲಿರ್ಲಿನ ಸಾಲ ಐತೆ ಬೆರಿಕೆ ನಾವೆರ್ದ ಮಲ್ಲೆರ್ಲಿನ ಕುಡೊಂಜಿ ಸಾಲ ಏರ್ಬತ್ತರೆ ಪುಳಲಿಲ ಎರ್ಮಾಳನ ಕೋಟಿಕ್ಕರೆ ಶ್ರೀಪುಳಲಿ ಮುಗರ್ಗುತ್ತು ನಿತಿನ್ ದಿವಿನ್ ರೈಕ್ಲೆಗ್ ಚೆನ್ನೈಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 1ನೇ ನಂಬರ್ ದರ್ಲೆಗ್ ಅಣ್ಣ ಮೀಯಾರ ಮಂಜ ಮನೆ ತಗಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲು ನೆತ್ತ ಬೆರಿಕೆ ಶ್ರೀ ಪಂಚಲಿಂಗೇಶ್ವರದಾಗಲ ಅಡ್ಜಿರ್ ಕುಂಜಲ್ದಾಗಲ ಉಳ್ಳೇರ ಐತೆ ಬೆರಿಕೆ ಬಲ್ಲದೆಲ್ಲ ಸಾಲ ದಾಖಲು ಮೀಯಾರು ಮಂಜ ಮನೆಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಾಗಲ ತಯಾರಿಪೋಡು 80 ಬಡಗೆ ಬೆಟ್ಟದಾಗಲ ಸುರತ್ಕಲ್ ಪಾಂಚಜನ್ಯ ದಾಖಲು ತಯಾರಿಪೋಡು ಬೋಡು ಇದು ಬೆರೀತ ಮೂಡುಬಿದ್ರಿದಾಗಲ್ಲ ಕಾರ್ಕಳ ಕಾಬೆಟ್ಟು ಮೂಡುಬಿದ್ರಿ ಮರಿಯಾಡಿ ಕಡಂದಲ ಮುಡಾಯ್ಬೆಟ್ಟು ಬಲ್ಲುದ ಎಲ್ಲಿರ್ಲನ 4 ಸಾಲದ ಬೆರೀಕೆ ಬಲ್ಲುದ ಮಲ್ಲೆರ್ಲಿನ ಸಾಲ ಬಲ್ಲುದ ಮಲ್ಲೆರ್ಲಿನ ಸಾಲದ ಬೆರೀಕೆ ನಾವೆರ್ದ ಮಲ್ಲೆರ್ಲಿನ ಒಂಜಿ ಸಾಲ ನಾವೆರ್ದ ಮಲ್ಲೆರ್ಲಿನ ಒಂಜಿ ಸಾಲದ ಬೆರೀಕೆ ನಾವೆರ್ದ ಎಲ್ಲಿರ್ಲಿನ 4 ಸಾಲ ಐತೆ ಬೆರೀಕೆ ನಾವೆರ್ದ ಮಲ್ಲೆರ್ಲಿನ ಬುಕ್ಕೊಂಜಿ ಸಾಲ ತಯಾರಿಪೋಡು వా పొర్తుకు నిగిలిన లెత్తుండాలి ఎంగులు తయారుల్లా అనిపోను ದುಮ್ಮ ಮಾತ 10 ಗಂಟೆಗೆ ಶಾಲೆ ಶುರು ಅನ್ನಾಗ 7-8 ಕಿಲೋಮೀಟರ್ ನಡ್ತದ್ದು ಶಾಲೆ ಬಂದಿತ್ತ ಇನ್ನು 2:30 ಗಂಟೆಗೆ ಶಾಲೆ ಶುರು ಆಗ್ಬಂಡು ಬಸ್ ಇಲ್ಲದ ಬಾಕಿಲಿಗೆ ಬರ್ಬಂಡು ಬಸ್ಸಕ್ಕೆ ಪರ್ಲ ಜೋಕುಲು ತಡ ಮಲ್ತೊಂದಿಪ್ಪೇರು ಕಾಲ ಬದಲಾತಂದೆ ಒಂದು ಕೆಸರದ ಕಂಡು ತಂದಿನ ಕಂಬಳ ಇನ್ನು ಪೊಯ್ಯ ಪಾಡ್ದು ಟ್ರ್ಯಾಕ್ ಮಲ್ತದ 150 ಮೀಟರ್ದ ಕಂಬಳ ನಮ್ಮ ಎರುಗಿಡ ಒಂದಿಲ್ಲ 40 ಜನ ಜೊತೆ ಇರಲಿತ್ತನ ದಿನಕ್ಕೆ ಹಿಡಿದ್ಬೋದು 150 ಜೊತೆ 200 ಜೊತೆ ಮುಟ ನಮ್ಮ ಬತ್ತ ಬರೀ ಪುರ್ಲುಡು ಇರ್ಲಿನ ಸಾಂಕು ನಮ್ಮ ತೂತ ಬರೀ ಪುರ್ಲುಡು ಗಿಡಬನ ಜವಣ ಇರುಳ್ಳೇರು ಸಮಯ ಪ್ರಜ್ಞೆ ಇತ್ತೆ 1 ಗಂಟೆ ಹಿಡಿದು ಬುಕ್ಕ ಮಲ್ತನ ಬೇಲೆ ಓಡಿಡ್ದೊಕ್ಕ ಮಲ್ಪೋಡ ಇತರದ್ದು ಕಂಬಳ ಮುಗಿದಿಲ್ಲಾಗಬೋದಾತು ಶ್ರೀಪೊಳಲಿ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ ಕೋಟಿ ಕರೆಕ್ಟ್ ಎರ್ಮಾಳ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 1ನೇ ನಂಬರ್ ದರ್ಲು ಚೆನ್ನೈ ಕರೆಕ್ಟ್ ಚೆನ್ನೈಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 1ನೇ ನಂಬರ್ ದರ್ಲಿಗೆ ಕೋಟಿಕ್ಕರೆ ಶ್ರೀಪೊಳಲಿ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ನಾಬೆರ್ದ ಎಲ್ಲಿರ್ಲೆಗೆ ಉಂತವರಪ್ಪ ನಡು ಉಂತಾವು ಅಣ್ಣ ಬಲದಲ್ಲಿ ಸಾಲಗಳು ಅಣ್ಣ ಮೀಯಾರು ಮಂಜ ಮನೆ ತಗಲ್ಲ ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗೊತ್ತಾಗಲು ಬರೋಡು ನಿಖಲ್ ಬರೋಡು ಆಯ್ತು ಬೆರಿಕೆ 80 ಬಡಗೆ ಬೆಟ್ಟದಕ್ಕಲ್ಲ ಸುರತ್ಕಲ್ ಪಾಂಚಜನ್ಯದಕ್ಕಲ್ಲ ತಯಾರೋ ಬರೋಡು
ಬಲೆ ಬಲೆ ಉಂತವರ ಪನ್ನెండు ఉందాడు రెడ్ వాళ్ళకులా బుడ్రానే ಬುಡುಪುನಪ್ಪು ಲಕ್ಷಣಗಳು ಉಂಡು ವಿಜಯನ ಬುಡಾಡು ಎಗಳು ಮನಿ ಪೂಜೆ ಐತೆ ಕೋಟಿಕರ ಶ್ರೀಪುಡಲಿಗೆ ಚೆನ್ನೈ ಕ್ರಿಯರ್ ಮಾಡಿ ಪುಚ್ಚುಟ್ಟು ಬಿಡದಾಗಲಿಗೆ ಹಲೋ ಪನ್ಲೆ నికలు ఉంటావు అడిగి బలి బలి నికలు అప్లై ఇందాకలు ఉంటుంది 2 నికలు అడిగి అంత ఉంటాడు దుమ్ము కొనదు ఉంటాడు అప్పుడు ఉంతాలి ఉంతవర పన్నెడు ఉంతాలి ఉంతాలి పోరది ఉంతాలి అన్న లెత్త ఉంటావు నికలు అంటే 11 పడినా అప్పుడు భలే భలే అడుగుంతలే లేకపోతే ఉంటావు నికలు ಕೋಟಿಕ್ಕರೆ ಶ್ರೀಪುಳಲಿ ಮೊಗರ್ಗೊತ್ತು ನಿತಿನ್ ದಿವಿನ್ ರೈಕ್ಲೆಗೆ ಚೆನ್ನೈಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 1ನೇ ನಂಬರ್ ದರ್ಲೆ ಚೆನ್ನೈಕರುತ್ತ ಎರ್ಮಾಳ್ ಪುಚ್ಚೊಟ್ಟು ಬಿಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 1ನೇ ನಂಬರ್ ದರ್ಲು 1191 1203 ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಲು ಗೊತ್ತು ಸದಾನಂದ ಗೌಡರ ನೆರಳು ಚೆನ್ನೈ ಕರೆಡ್ ಅರ್ಜಿಲು ಕುഞ്ഞാಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನೆರಳು ಕೋಟಿ ಕರೆಡ್ ಮತ್ತೆ ಬೆರಿತ ಬಲ್ಲದಲ್ಲಿ ಇರಲು ಬರ್ತಾರ ಮೀಯಾರ ಮಂಜಮನೆ ತಗಲು ಬರ್ತಾರೆ ಅಣ್ಣ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ತಗಲು ಬರೋಡು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತದಾಗ್ಲೆ ಪೋಯರಾ ತಗಲು ಬರೋಡು ಅಣ್ಣ ಬೆಳವಾಯಿ ತಗಲು ಬರೋಡು ಐತು ಬರೀ 80 ಬಡಗೆ ಬೆಟ್ಟದಕಲ್ಲ ಸುರತ್ಕಲ್ 5 ಎಣ್ಣೆ ತಗಲು ತಾರದ ಬಲೈ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತದಾಗ್ಲೆ ಅಣ್ಣ ಬರೋಡು ನೀಗ್ಲೆ ಅಣ್ಣ ಬೆಳವಾಯಿ ತಗಲು ಬರ್ತಾರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲ್ಲ ಬಲೆ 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 ಬಲೆ
ಬಲೆ ಬಲೆ ಬಲೆ ಬಿಡೋಣ ಬಲೆ ಉಂತವರ ಪನ್ನಡ ಉಂತವ್ರು ರಡ್ಡ ಬಾಲಕಲ ಒಂದಾ ಬಿಡೋಣ ಅಣ್ಣ ಬೆಳವಾಯಿ ಪೆರೋಡಿ ಬತ್ತಿಗೆ ಗೊತ್ತಾಗಲ್ಲ ಅಣ್ಣ ನಿಕುಲ್ ಬಲೆ ಬಲೆ ಈ ಸಾಲದ ಬ್ರೇಕ್ ನಿಗಲೆಗೆ ಸಾಲು ಅಡೆ ಉಂತಲ್ಲ ಅಂಚ ಪತ್ತೊಂದು ಬಾರಜ್ಜಿ ಉಂತವಡು ಅಡೆ ಉಂತವರ ಅಡೆ ಉಂತವಡು ನಿಕಲು ಬಲೆ ಫಿರಬಲೆ ಗಂತಕ್ಕೆ ಬಲೆ ಗಂತ ಬಲೆ ಪಿರಬಲೆ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳು ಗುತ್ತು ಸದಾನಂದ ಗೌಡರಿಗೆ ಚೆನ್ನೈಕರೆ ಕೋಟಿಕರೆ ಅಡ್ಜೀಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನೆರ್ಲೆಗೆ ಆಯ್ತಾ ಬಿರಿಕ್ ಬಲ್ಲುದ ಎಲ್ಲಿರಲು ಬತ್ತೇರೆ ಬೆಳವಾಯ್ದಾಗಲೇ ಬೆಳವಾಯಿ ತಗೊಳ್ ಬರೋಡು ಅಣ್ಣ ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತಾಗಲ್ಲ ಮಿಯಾರು ಮಂಜಮ್ಮನ ತಗೊಳ್ ಕರೆಕ್ಟ್ ಒಳ್ಳೆರು ನಿಕಲ್ ಬಲೆ ಆ ಬತ್ತರ ಬಲೆ ಬರೋಡು ಬತ್ತೇರ ಬೆಳವಾಯಿ ಪೆರೋಡಿ ಬತ್ತೇರೆ ಎಂದು ಪಂಡೇರು ಬರ್ತದೆ ಬರೋಡಾತಿ ಅಂಚನ ಬರ್ಪೆ ಹಲೋ ನಮ್ಮ ಈ ಒಂದು ಐತಿಹಾಸಿಕ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಸಮಿತಿಗೆ ಈ ಒಂದು ವೇದಿಕೆಗೆ ಬಂದಿದ್ದಾರೆ ಗೌರವಾನ್ವಿತ ಬಸವರಾಜ್ ಜಿಲ್ಲಾ ಪ್ರಧಾನ ಹಿರಿಯ ನ್ಯಾಯಾಧೀಶರು ಅವರು ಕಂಬಳ ವೀಕ್ಷಣೆಗೆ ಬಂದಿದ್ದಾರೆ. ಅವರಿಗೆ ನಮ್ಮ ಕಂಬಳ ಸಮಿತಿಯ ಪರವಾಗಿ ಹೃತ್ಪೂರ್ವಕವಾದಂಥ ಸ್ವಾಗತವನ್ನು ಕೋರ್ತಿದ್ದೇವೆ. ದಯಾನಂದರಯ್ಯವರು ಅವರಿಗೆ ಕೊಡಬೇಕಾಗಿ ವಿನಂತಿ. ಅದೇ ರೀತಿ ನಮ್ಮ ಪುತ್ತೂರಿನ ಹರೀಶ್ ನಾಯ್ಕರಿಗೆ ವಕೀಲರು ಬಾರ್ ಅಸೋಸಿಯೇಷನ್ ಅಧ್ಯಕ್ಷರು ಆಗಿರುವಂತಹ ಜಗನ್ನಾಥ್ ರೈ ಅವರು ಬಂದಿದ್ದಾರೆ. ಅವರಿಗೂ ಕೂಡ ಹೃತ್ಪೂರ್ವಕವಾದಂತಹ ಸ್ವಾಗತ. ಒಟ್ಟಿಗೆ ನಮ್ಮ ತುಳು ಅಕಾಡೆಮಿಯ ರಾಜ್ಯ ಸದಸ್ಯರು ನಮ್ಮವರೇ ಆಗಿರುವಂತಹ ನ್ಯಾಯವಾದಿ ಕುಂಬ್ರ ದುರ್ಗಾಪ್ರಸಾದ್ ರೈ ಅವರಿದ್ದಾರೆ. ಅವರಿಗೂ ಕೂಡ ಸ್ವಾಗತವನ್ನು ಕೊಡ್ತಾರೆ. ಉಂತವರ ಪನ್ನಡೆ ಉಂತವರು ಗಂತಕ್ಕೆ ಬಣ್ಣ ಒಂಚೂರು ಗಟ್ಟಿ ಮಾಡುತ್ತಲೇ ಅಡೆ ಉಂತಲೆ ಮತ್ತೊಂದು ಬಾರದೆ ಅಡೆ ಉಂತಲೆ ಅಜ್ಜಿಲ್ ಕುಂಜಾಲ್ ದಗಲಿಗೆ ಕೋಟಿಕರೆ ಪಂಚಲಿಂಗೇಶ್ವರ ಉರುವಾಳ್ ದಗಲಿಗೆ ಚೆನ್ನೈಕರೆ ಪಿರಬಲೆ ಉಂತವರಡೆ ನಿಗಲ್ ಲೆಪ್ಪಲಣ ಬಲೆ ಅಕಲು ಉಂತವರಿಗೆ ನಿಗಲ್ ಅಡೆಗೆ ಕಂತ ಉಂತಾವಡು ಎದುರುಗೊಂಡು ಉಂತ ಅಡ್ಡಾಪಜಿ ನಿಗಲ್ ಉಂತಲೆ ಪೋರಜ್ಜಿ ಉಂತಡು ನಡಪ ಹೊರಜು ಉಂತಡು ಅಡೇಗೆ
ಮೂಲ ಉಂತರದಲ್ಲಿ ಗಂಟೆ ಉಂತರದಲ್ಲಿ ರಡ್ಡು ಪಾಲದಲ್ಲಿ ಗಂಟೆ ಉಂತಲೆ ಎದುರು ಪ್ರಥಮ ಪುಡ್ಚಿ ಮೂಲೆ ಉಂತಲೆ ನಕಲು ಉಂಟದೆ ನಿಕಲು ಲೆಪ್ಪಲಿ ಅಣ್ಣ ನಿಕಲು ಉಂಟಾವಡು ಜೋರು ಗಟ್ಟಿ ಮೇಲೆ ಸುತ್ತಾರೆ ಹಾ ತುಲೆ ಅಣೆಗಳು ಉಂಟಲ್ಲ ಅಡೆಗೆ ಉಂಟಲೆ ಅಡೆ ಉಂಟಲೆ ಜೋರು ಗಟ್ಟಿ ಮೇಲೆ ಸುತ್ತಲೆ ಗಂಟು ಬನ್ನಗ ಹಲೋ ಹಲೋ ಎಕರ್ದ ಪೂರೆ ಬೇಗ ಬುಡಿಯಾರ ಅಂದು ಒಂದಿಟ್ಟು 1 ನಿಮಿಷಲ 34 ಸೆಕೆಂಡ್ ಅಣ್ಣ ನಿಕಲು ಕರೆಕ್ಟ್ ಬತ್ತ ಬರ್ತಾನೆ ಎರಡು ಬಾಲ್ಕಲ್ಲ ಒಂಜಿ ಬುಡ್ಮ ಅಂತ ಬರಡು ನನಗೆ 25 ಸೆಕೆಂಡ್ಲೇ ಬಿಡೋಡು ಜನನ 6 ಪ್ರಯತ್ನ ನೋಡುಲ್ಲೇರು 6 ಪ್ರಯತ್ನದ ಪನ್ಮುನೆ ಬೊಕ್ಕ 10 ಮಿನಿಟ್ ಆಗಿ ಬೊಕ್ಕ ತುಂಪಿರದುವರೆಗೆ ನಿಮ್ಮಲ್ಲಿ ಉಂಟಲ್ಲ ಬಲೆ ಫಿರಬಲೆ ನಿನಗೆ ಉಂಟವ್ರ ಅಡೆಗೆ ಹಾ ಅಣ್ಣ ಅಕಲು ಅಡೆಗೆ ಉಂಟವರಿಗೆ ನಿಕಲು ಅಡೆಗೆ ಕಂತ ಉಂಟವಡು ಎದುರುಕೊಂಡು ಉಂಟ ಅಣ್ಣಾಬಜಿ ಅಡೆಗೆ ಕಂತ ಉಂಟಲೆ ಅಕಲು ಉಂಟದ ನಡೆಗೆ ಅಂತ ಉಂಟಲೆ ಉಂತರ ಪನ್ನಡೆ ಉಂಟವಡೆ ಹಲೋ ಉಂಟಲೆ ಕಂಬಳಾಭಿಮಾನ್ಲೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಎರಡನೇ ದಿನದ ಈ ಕಾರ್ಯಕ್ರಮಗಳು ನಮ್ಮ ಜೊತೆ ಉಪಸ್ಥಿತರಿದ್ದಾರೆ ಖ್ಯಾತ ಕಬಡ್ಡಿ ಆಟಗಾರರೇ ವಿಜಯ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಲ್ಕು ರೋಹಿತ್ ಗೌಡರು ಚೆನ್ನೈ ಕರೆಕ್ಟ್ ಅರೆ ಕೋಟಿಕರೆ ಉಪಸ್ಥಿತರಿದ್ದಾರೆ ಕಂಬಳಾಭಿಮಾನ್ಯ ಪರವತ್ತು ಚೆನ್ನೈ ಕರೆತ್ತ ಅಂಜನೆ ಸಂಗಡಕರ ಪ್ರವಾದಿ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳು ಗೊತ್ತು ಸದಾನಂದ ಗೌಡರ್ನ 11:33 11:97 ಅವರಿಗೆ ತುಂಬ ಹೃದಯ ಸ್ವಾಗತ ಮಲ್ತನುಲ್ಲ ಅರೆ ಬೆಂಗಳೂರು ಕಂಬಳಡ್ಲ ಗಂತದ ಜವಾಬ್ದಾರಿ ವಹಿಸುವಂತಿದ್ದಾರೆ ಕಂಬಳ ಸಮಿತ ಪರವಾದಿ ಹೃತ್ಪೂರ್ವಕ ಸ್ವಾಗತ ಮಲ್ತನುಲ್ಲ ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡ್ಕರ್ ಕಂಬಳ ಕೂಟಾಡ ನಾವೆರ್ದ ಎಲ್ಲೆ ವಿಭಾಗದ 75 ಜೊತೆರ್ಲು ಪಾಲ್ಪಡಿತಾರನ್ನ ಎಡಮ ಜೊತೆರ್ಲು ಕೂಟೋಡೋರಿದ್ದಾರೆ ಕ್ವಾರ್ಟರ್ ಫೈನಲ್ ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ನರಿಕೊಂಬು ಕೆದ್ದೇಲು ಗುತ್ತು ಬಂಡಾರದ ಮನೆ ಸನತ್ ಪೂಜಾರನ ಬಿಯರ್ಲಿನ ಪರವಾದ ನರಿಕೊಂಬು ಕೆದ್ದೇಲು ಗುತ್ತು ಬಂಡಾರದ ಮನೆ ಸನತ್ ಪೂಜಾರ್ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರ್ ಎಳತ್ತೂರು ನಡಿಯಾಲ್ ಗುತ್ತು ಗುರುಪ್ರಸಾದ್ ಶೆಟ್ರ್ ಕಡಬ SCS ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರ ಏರ್ಲಿನ ಪರವಾದ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರ್ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳು ಗುತ್ತು ಸದಾನಂದ ಗೌಡರ್ ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ ಪುತ್ತೂರು ಸರೋವರ ಹವೀಶ್ ಹರೀಶ್ ಶಾಂತಿರ್ ನಾವೆರ್ದ ಎಲ್ಲಿರ್ಲಿನ ಕ್ವಾರ್ಟರ್ ಫೈನಲ್ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಬರಡು ಬಲ್ಲದು ಎಲ್ಲಿರ್ಲು ಬರ್ತಾರೆ ಮಿಯಾರು ಮಂಜಮನ ಆನಂದ್ ಶೆಟ್ಟನ ಏರ್ಲೆ ಕೋಟಿಕರ ಬೆಳವಾಯಿ ಪೆರೋಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಬಿ ಏರ್ಲೆಗೆ ಚೆನ್ನೈಕರ ಬೆಳಿಗ್ಗೆ 80 ಬಡಗಬೆಟ್ಟಲ ಸುರತ್ಕಲ್ ಪಂಚ ಜನ ಉಳ್ಳೇರತಾ 80 ಬಡಗಬೆಟ್ಟ ತಗಲು ಬತ್ತೇರು ಸುರತ್ಕಲ್ ಪಂಚ ಜನ ತಗಲನ ನಿಗಬಲೆ ಅಣ್ಣ ಸುರತ್ಕಲ್ ಪಂಚ ಜನ ಪೋಯ್ರೆ
ಸುರತ್ಕಲ್ ಪಾಂಚಜನ್ಯ ಕೂಡ್ಲೆ ಬರೋಡು ಈ ಸಾಲದ ಬೇರೆ ನಗಲಿಗೆ ಸಾಲ್ ಪೇರ್ ಬಲ್ಲದಲ್ಲಿ ಸಾಲದ ಬೇರೆ ಬಲ್ಲದ ಮಲ್ಲರನ ಸಾಲು ಬಲ್ಲದ ಮಲ್ಲ ಸಾಲದ ಕುಲ ತಯಾರಾಡು ನಮಗೆ ಈ ಕಂಬಳಕೂಟಗೂ ಒಲಮಗುರು ಗ್ರಾಮ ಪಂಚಾಯತದ ಉಪಾಧ್ಯಕ್ಷರಾಯನ ಅಶ್ರಫ್ ಉಜಿರೋಡಿ ಬತ್ತುಲೇರಿ ಆರೆಗೆ ಈ ಕಂಬಳಕೂಟದ ಪರವಾದ ಹೃತ್ಪೂರ್ವಕమైన ಸ್ವಾಗತ ಅಂಜನೆ ಮನಮೋಹನ್ ರೈ ಕುಂಬ್ರ ಬತ್ತುಲೇರಿ ಆರೆಗಲ ಹೃತ್ಪೂರ್ವಕమైన ಸ್ವಾಗತ ಒಂದು ಸಾಲತ್ತನೆ ಮೂಜಿ ಬಲ್ಲುದೆಲ್ಲಿರನ ಸಾಲದ ಬಿರಿಕ ಬಲ್ಲುದ ಮಲ್ಲಿರನ ಸಾಲ ಅಣ್ಣ ಬಲ್ಲುದ ಮಲ್ಲಿರಲು ಅತ್ತೂರು ಮನ್ಮಥ ಜಯಶೇಖರನ ಎ ಮಾಳ ಆನಂದ ನಿಲಯ ಶೇಖರ ಶೇಖರನ ಎ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರೆ ಅತ್ತೂರು ಮನ್ಮಥ ಜಯಶೇಖರನ ಬಿ ಮೂಲ್ಕಿ ಕೆಳಗಿನ ಮನೆ ಸಂಸೋ ಸಾಹೇಬರ ತಯಾರಿ ಪೋಡು ಬಲ್ಲುದ ಇಲ್ಲಿರ 4 ಸಾಲದ ಬಿರಿಕ ಬಲ್ಲುದ ಮಲ್ಲಿರನ ಸಾಲ ಬಲ್ಲುದ ಮಲ್ಲಿರನ ಸಾಲದ ಬಿರಿಕ ನಾವಿರದ ಮಲ್ಲಿರನ ಒಂಜಿ ಸಾಲ ಬಲೆ ಬಿಡ್ರಾಣೆ ಎರಡು ಬಾಲಕ ಬಿಡ್ರಾಣೆ ಕೋಟಿಕರ ಮಿಯಾರ್ ಮಂಜಮನೆ ಆನಂದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಚೆನ್ನೈಕರ ಬೆಳವಾಯಿಪರೋಡಿ ಫುತ್ತಿಗೆ ಹೋಗುತ್ತ ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಆಗಲು ಉಂಟದ ರೆಣಿಗಳು ಬಲ್ಲ ಪ್ಲೇ ಪುಟನೆ 2 ಬಾಲಕರು ಜಾಗ್ರತೆ ಅಡಿಪಾಡು ಮಿಯಾರ್ ಮಂಜಮನೆ ಆನಂದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಕೋಟಿಕರಟ್ ಬೆಳವಾಯಿಪರೋಡಿ ಫುತ್ತಿಗೆ ಹೋಗುತ್ತ ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ 2 ನಂಬರ್ದಲ್ಲಿ ಚೆನ್ನೈಕರ್ ಇದು ಬೆರಿಕ 80 ಬಡಗ ಬಿಟ್ಟು ಕಲ್ಲಪ್ಪ ಶಿಕ್ಕ ಸಂದೀಪ್ ಶೆಟ್ಟರ್ಲ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ಲ ಎನ್ ಬೆರಿಕ ಮೂಡುಬೆದ್ರಿ ಹೊಸಬೆಟ್ಟಿ ಏರಿಮಾರ ಬರ್ಕೆ ಚೇತನ್ ಚಂದ್ರ ಸಾಧು ನೀರಲ್ಲ ಕಾರ್ಕಳಕ ಬೆಟ್ಟು ಕೃಷ್ಣಯ್ಯಾಚಾರ್ಯನ ಬಿ ಎರ್ಲುಲ ಮೂಡುಬೆದ್ರಿ ಮರಿಯಾಡಿಯೋ ಬಾಂಧವೆಲ್ಲ ಕಣದೆಲ್ಲ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನೇಮಾಸ ಕಾಳು ಪಾಣ ಅರ್ಲ ಈ ಪೊರ್ತುಂಡು ನಮ್ಮಡಪ್ಪ ಇರೋಯಿಲ್ ಪಾಣಿಲ ಸತೀಶ್ ಚಂದ್ರ ಸಾಲ್ಯ ಅಂತ ಜೊತೆ ಒಂದುಲ್ಲೆ ಕಂಬಳ ಕೂಟದ ಒಂದು ಮೂಜಿ ದಶಕದ ಇರುತ್ತೆ ಯಜಮಾನ್ರೆ ಇರೋಯಿಲ್ ಪಾಣಿಲ ಸತೀಶ್ ಚಂದ್ರ ಸಾಲ್ಯ ಅಂದ್ರಿಗೆ ಸಮಸ್ತ ಕಂಬಳ ಅಭಿಮಾನಲ ಬರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ಲ
ಅಣ್ಣ ಉಂಟದ್ರೆ ನಿಗುಲ ಬಲೆ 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 ಪುಟ್ಟ ಪುಟ್ಟಣೆ ಬಾತೋಲ್ನಿ ಒಂಚೂರು ಗಟ್ಟಿ ಬಾಲ್ತೆ ಬಾತೋಲ್ನಿ ದಾದ ಮಲ್ಪುವಾರ್ನಿಗೆ ಬಲೆ ಬಲೆ అన్న ఆకులు నెగలు ఉంచాలి ఉంచాలి అడిగి ఉంచాలి ಮಿಯಾರ್ ಮಂಜಮ್ಮನ ಆನಂದ್ ಶೆಟ್ಟನ ಏರ್ಲಿ ಕೋಟಿಕರೆ ಬೆಳುವೈ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಬಿ ಏರ್ಲಿಗೆ ಚೆನ್ನಯಕರೆ ಬೆಳುವೈ ಬೀಗ್ ಕೋಟಿಕರೆ ಮಿಯಾರ್ ಏಗ್ ಅಣ್ಣ ನಿಗುಲು ಬಲೆ ಯಾಕಲು ಉಂಟಾಗಿರತ್ತ ನಿಗುಲು ಲೆಪ್ಪಲೆ ನಿಮ್ಮಲ್ಲ ಬಲೆ ಯಾಕಲು ಉಂಟಾದಿರು ಅಕ್ಕಲು ಉಂಟಾದ ನಡೆಗಂತ ಉಂಟಾವು ನಿಗುಲು ದುಮ್ಮಗೊಂಡು ಉಂಟಾದ ಆಪ್ಜಿ ಮೆಲನೆ ಬಲೆ ಉಂತಲೆ ಫೋರಜ್ಜಿ ಉಂತಲೆ ಲೆತ್ತುಂತಲೆ ನಿಗುಲು ಉಂತಾಡು ಲೆತ್ತುಂತಲೆ ಅದು ಸರಿ ಮಲ್ಪಲೆ ಆಪಜಿನ ಸರಿ ಮಲ್ಪಲೆ ಉಂಟವ್ರ ಅಡಿಗೆ ಉಂಟವ್ರ ಯಾಕಲು ಉಂಟಾದ್ರೆ ಅಡಿಗೆ ಗಂತ ಉಂಟಾವ್ರ ನಿಗಲು ಮೇಲಾನೆ ಬಲೆ ಮಿಯಾರ್ ಮಂಜಮ್ಮನ ತಗಲಿ ಕೋಟಿ ಕರೆಕ್ಟ್ ಬೆಳುವಾಯಿ ಪೆರೋಡಿ ತಗಲಿ ಚೆನ್ನೈ ಕರೆಕ್ಟ್ ಸರಿ ಮಲ್ ತುತ್ತಲ್ಲ ಎಡೆಗೆ ಅಣ್ಣ ನಿಗುಲು ಬೇರೆ ಅಂತಾರೆ ದಂಡದಲ್ಪ ಬಲೆ ಉಂತವರ ಪನ್ನಡೆ ಉಂತವಳು ದುಂಬು ಮತ್ತೊಂದು ಬದು ಉಂತವಣತ್ತು ಅಲೇ ಕೋಟಿಕ್ಕರೆ ಮಿಯಾರ್ ಮಂಜಮ್ಮನೆ ಆನಂದ್ ಶೆಟ್ಟನ ಮುಂಜಾನೆ ನಂಬರ್ ದಿರ್ಲೆ ಚೆನ್ನೈಕರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಅಡ್ಡ ನಂಬರ್ ದಿರ್ಲೆ ಚೆನ್ನಯಕರತ್ತ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ಅಡ್ಡ ನಂಬರ್ ದಿರ್ಲು 1172 1226 ಎಂಬತ್ತು ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೆರಳು ಚೆನ್ನೈ ಕರಡ್ ಸುರತ್ಕಲ್ ಪಂಚಜನ್ಯ ಕೃತಕ್ಕೆ ಯೋಗೀಶ್ ಪೂಜಾರ ನೆರಳು ಕೋಟಿ ಕರಡ್
ಮೂಡಬಿದ್ರೆ ಹೊಸಬೆಟ್ಟಿ ಎರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸೊನ್ನೆರಳ ಕಾರ್ಕಳ ಕಾಬಿಟ್ಟು ಕೃಷ್ಣಯ್ಯ ಆಚಾರಣ ರಡ ನಂಬರ್ದಿರಲ್ಲ ಬಲೆ ಬತ್ತೇರಿ ಗಿಡದಲೆ ಬಾತೇರಿ ಮೂಡಬಿದ್ರಿ ಕಾರ್ಕಳ ಬಾತೇರಿ ಕಾರ್ಕಳ ಮೂಡಬಿದ್ರಿ ಐತ ಬರೀಕೆ ಮೂಡಬಿದ್ರೆ ಮರಿಯಾಡಿದಾಗಲು ಕಡಂದಲೆ ಮೂಡಬೇಟದಾಗಲು ಐತ ಬರೀಕೆ ಬಲದ ಮಲ್ಲರನ ಸಾಲು ಅನ ಬಲದ ಮಲ್ಲ ಸಾಲದಾಗಲು ಸಾಲ್ ತಗಲ್ಬೋಡು ಕೋಟಿಕ್ಕರೆ ಸೋತ್ಕಲ್ ಪಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರಿಗೆ ಚೆನ್ನೈಕರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶಿಖ ಸಂದೀಪ್ ಶೆಟ್ರೇಗ್ ಸುರತ ಸಾಲಗೆ ಅತ್ತೂರು ಮನ್ಮಥ ಜಯಶೆಟ್ಟರ್ನ ವಂಜನೆ ನಂಬರ್ದಲ್ಲ ಮಾಳ ಆನಂದ ನಳೆಯ ಶೇಖರ ಶೆಟ್ಟರ್ನ ವಂಜನೆ ನಂಬರ್ದಲ್ಲೂ ತಯಾರಾವಡು ಬಲ ಬಿಚ್ಚ ಕೊರ್ಲಿ ರೆಡ್ಡ ಬಲ್ಲಕಲ್ಲ ಬಲ ಬಿಚ್ಚ ಕೊರ್ಲಿ ಎಂಬತ್ತು ಬಡಗಬಿಟ್ಟು ಕಲ್ಲಪಾಪು ಶಿಖ ಸಂದೀಪ್ ಶೆಟ್ಟರ್ನಲ್ಲಿಗೆ ಚೆನ್ನೈಕರೆ ಸೋತ್ಕಲ್ ಪಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ನಲ್ಲಿಗೆ ಕೋಟಿಕರೆ ಹಲೋ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟಡು ನಾಬೆರ್ದ ಎಲ್ಲಿ ವಿಭಾಗಡಿ 75 ಜೊತೆಯರ್ಲು ಪಾಲ್ಪಡೆದಿದ್ದಾರನ ಎಡಮ್ಮ ಜೊತೆಯರ್ಲು ಕೂಟಡೋರಿದ್ದಾರೆ ಕ್ವಾರ್ಟರ್ ಫೈನಲ್ ದ ಸಾಲು ಕಡಬ ಹೆಸರಿಗಿಲ್ಲ ನರಿಕೊಂಬಕ್ಕಿದ್ದೇಲಿ ಗುತ್ತು ಬಂಡಾರದ ಮನೆ ಸರತ್ ಪೂಜಾರ ರಡ್ಡ ನಂಬರ್ದಿರ್ಲಿಲ್ಲ ಕೋಟಿಕರೆ ಕಡಬಗ ಚೆನ್ನೈಕರೆ ನರಿಕೊಂಬುಗು ಎಳತ್ತೂರು ನಡಿಯಾಲ್ ಗುತ್ತು ಗುರುಪ್ರಸಾದ್ ಶೆಟ್ರಿಗಿಲ್ಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರಿಗಿಲ್ಲ ಕೋಟಿಕರೆ ಎಳತ್ತೂರು ನಡಿಯಾಲ್ ಗುತ್ತು ಚೆನ್ನೈಕರೆ ಮುನಿಯಾಲ್ದಾಗ್ಲಿಗೆ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳು ಗುತ್ತು ಸದಾನಂದ ಗೌಡರಿಗಿಲ್ಲ ಪುತ್ತೂರು ಸರವರ ಹರೀಶ್ ಶಾಂತರಿಗಿಲ್ಲ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲ್ದಾಗಲಿಗೆ ಕೋಟಿಕರೆ ಚೆನ್ನೈಕರೆ ಪುತ್ತೂರು ಸರೋವರದಾಗಲಿಗೆ ಎರ್ಮಾಳ ಪುಚ್ಚೊಟ್ಟು ಬಿಡ ಬಾಲಚಂದ್ರ ಲೋಕೈ ಶೆಟ್ಟರ್ನ ವಂಜನೆ ನಂಬರ್ದಿರ್ಲಿಲ್ಲ ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ಗಿಲ್ಲ ಕೋಟಿಕರೆ ಎರ್ಮಾಳ ಪುಚ್ಚೊಟ್ಟು ಬಿಡುಗು ಚೆನ್ನೈಕರೆ ಉಡುಪಿ ಕಕ್ಕುಂಜದಾಗಲಿಗೆ ನಾವೆರ್ದ ಮಲ್ಲೆರ್ನ ಮುಂಜಿ ಸಾಲದ ಬಿರಿಕು ನಾವೆರ್ದ ಇಲ್ಲಿರ್ಲನ 4 ಸಾಲ್ ನಾವೆರ್ದ ಎಲ್ಲಿರ 4 ಸಾಲದ ಬಿರಿಕು ನಾವೆರ್ದ ಮಲ್ಲೆರ್ಲನ ಬಕ್ಕೊಂಜಿ ಸೆಮಿಫೈನಲ್ದ ಸಾಲ್ ಕಂಬಳದ ನಂಗೆ ಮಾತ್ರೆಗೆಲ್ಲ ಕಂಬಳದ ಬಗ್ಗೆ ಒಂತುನು ಪಂಡಗ ಒಂಜಿ ಕುಣೊಂಜಿ ಸಾತು ಕೊರ್ನಾರು ಇನ್ನು ಎರ್ಲಿನ ಯಜಮಾನ್ರ ಅರ್ದು ಕಂಬಳದ ಅಭಿಮಾನಿ ಅದು ನಮ್ಮೊಟ್ಟಿಗೆ ವಕೀಲರ ಅತ್ಯಂತ ಗೌರವಪೂರ್ವಕವಾದ ತೊಂದುಲೆ ನಾರಾವಿ ರಕ್ಷಿತ್ ಯುವರಾಜ್ ಜೈನ್ ನಾರಾವಿ ಕಂಬಳದ ಬಗ್ಗೆ ಒಂದು ಅಭಿಮಾನಿ ಆದ ನಂಗೆ ಮಾತೆರೆಗಳ ಪ್ರೀತಿ ಪುಟ್ಟವನಾರು ಸೌಮ್ಯವಾದಿ ರಕ್ಷಿತ್ ಜೈನ್ರಿನ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲೆ ಎಂಬತ್ತು ಬಡಗಬಿಟ್ಟು ಕಲ್ಲಪಾಪು ಶಿಖ ಸಂದೀಪ್ ಶೆಟ್ಟರಿಗೆ ಚೆನ್ನೈಕರೆ ಸುತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ನಲ್ಲಿ ಕೋಟಿಕರೆ ಐತೆ ಬೆರಿತಾಗಿಲ್ಲ ಉಲ ಇಲ್ಲರ್ತ ಗಿಡದಲ್ಲೇ ಐತೆ ಬೆರಿತಾಗಿಲ್ಲ ಗಿಡದಲ್ಲಿ ಪನಿ ಇಲ್ಲರತ್ತ ಬರೋಡು ಐತೆ ಬೆರಿಕೆ ಬಲ್ಲದ ಮಲ್ಲೆರ್ಲು ಐತೆ ಬೆರಿಕೆ ಬಲ್ಲದ ಮಲ್ಲೆರ್ಲು ಬರೋಣ ಹತ್ತೂರು ಎ ಮಾಳ ಎ ನಲ್ಲೂರು ಕೊಳಕೆ 20 ನಂದಡಿಕೆ ಬಂಟ್ವಾಳದ ಎಪಿಎಂಸಿದ ಮಾಜಿ ಅಧ್ಯಕ್ಷರಾದ ಅನೇಕ ಸಮಾಜಮುಖಿ ಕೈಂಕರ್ಯಡು ತಾನು ಕೆಲಸ ಕಾರ್ಯ ಮಲ್ತೊಂದು ಪುನರ್ ನಮ್ಮ ಪದ್ಮನಾಭ ರೈಕಲು ಪುತ್ತೂರದ ಕೂಟಗೋರ್ಸಲ ಬರ್ಪೇರಿ 7 ಸಲ ಬತ್ತು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳಿದ್ದಾರೆ ಹಿರಿಯರನ್ನು ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರದ 33ನೇ ವರ್ಷದ ಕೂಟಗೂ ಸ್ವಾಗತ ಮಲ್ತೊಂದು ನಮ್ಮ ಹಿರಿಯರು ದಯಾನಂದ ರೈಕಲ್ ಮಾಸ್ ಕೊಮ್ಮಂಡ ಮೇರಾರಿ ಶಾಲ್ದ ಮಾನಾದಿಗೆ ಮಲ್ಪೋಡು ಪಂಡದು ಕೋರ್ಮಂಡ ಕೊಮ್ಮಂಡ ದಯಾನಂದ ರೈಕಲ್ ವಿನಂತಿ ಮಲ್ತೊಂದುಲ್ಲೆ ಕರೆಕ್ಟ್ ಜತ್ತೀರಾ ಪ್ಲಾಸ್ಟಿಕ್ ಇದೆ ಪರ ನನ್ನ ಕರೆಕ್ಟ್ ಜಪ್ಪು ನನಗೆ
ಉಂತಲೆ ಒಂಚೂರು ಗಟ್ಟಿ ಮೇಲೆ ಉತ್ತಲೆ ಇರ್ಲೇನು ಈತು ಪ್ಲಾಸ್ಟಿಕ್ ಪೆಜ್ಜಿಂದೆಲ್ಲ ಕೂಡ ಪ್ಲಾಸ್ಟಿಕ್ ಉಣತ್ತು ಪಾಡು ಬರತ್ತಿದ್ದ ಅದೇ. ಕತ್ತೆ ನನಗೆ ಪ್ಲಾಸ್ಟಿಕ್ ಉಲಾಡಿತ್ರ ಪುರಾ ತಿಂಡಿ ತಿಂತಾರೆ ಒಂಜಿ ಮನುಷ್ಯ ಪ್ಲಾಸ್ಟಿಕ್ ತಿಂದಾರ ನನಗಿಲ್ಲ ಒಂಜಿ ದಿನ ತಿಂದು ತೂತುಲಿ ನಿನ್ನ ಮಾತ ಆಪಣ ಒಂದು ಮಾತೈತೆ ಸಮುದ್ರಕ್ಕೆ ಹೋದು ನನ್ನ ಬರ್ಸ ಕಮ್ಮಿ ಆಪನು ಒಂದು ಮಾತ ನಮೂನಿ ತಯಾರು ಮಲ್ತನು ಪ್ರಕೃತಿ ನಮಗೆ ಭಾರಿ ಪೊರ್ಲು ಕೊರ್ತನು ಸೂರ್ಯನ ಬೆಳಕು ಆ ಪೊರ್ಲದ ಗಾಳಿ ಈ ಮರ ಗಿಡ ಏರ್ಲ ನಡಂದೆ ನಮನಂಚಿನ ಒಂಜಿ ಊರು ಬೇತೆ ಓಲ್ಲ ತಿಕ್ಕಂದ ಖಂಡಿತ ಬೇತೆ ಊರಿಗೆ ಬೋಣ ಮರ ಗಿಡ ತುವರ ತಿಕ್ಕುಜಿ ಅದೇ ಹಿಮತ್ತ ರಾಶಿ ಇಪ್ಪುಂಡು ನಂಗೆ ಪರ್ರ ನೀರ್ಲ ಕಮ್ಮಿ ಆತಿಜಿ ಆ ಗಾಳಿಗಿಲ ಕಮ್ಮಿ ಆತಿಜಿ ಇಂಚಿನ ಬೆಳಕುಲ ಕಮ್ಮಿ ಇಜ್ಜಿ ಅಂಡ ಈ ಪರಿಸರನ ಹೊರ್ತೊನ್ನ ಇಟ್ಟು ನಮ್ಮ ತಪ್ಪು ಮಲ್ತೊಂದಿಲ್ಲ ಚೆನ್ನೈ ಎಕರೆ 80 ಬಡಗ ಬಿಟ್ಟುಗಲ್ಲ ಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟರಿಗೆ ಕೋಟಿಕರೆ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೇಶ್ ಪೂಜಾರ ನೆರ್ಲೆ ಬಲೆ ಬಲೆ ಒಟ್ಟು ಬಲೆ ಹಣ ರಡ ಬಾಲಗಳು ಒಟ್ಟು ಬಲೆ ಪುರಾಣ ಬಲೆ ಸಾಲು ತಡಾವರಜಿ ಬಲೆ ಒಟ್ಟು ಲೆಪ್ಪಲೆ ಒಟ್ಟು ಲೆಪ್ಪಲೆ ನಿಕಲ್ ಒಂಜಿ ಬಾಲ್ದಕಲ್ ದುಂಬು ಒಂಜಿ ಬಾಲ್ದಕಲ್ ಪಿರಾ ಬಾತ ನಾಪಜಿ ಒಟ್ಟು ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಕಳೆದ ಸಾಲ ಬೇಗ ಬಿಡ್ತಾರ ನಂದು ಈ ಸಾಲ ತಡ ಅವರಜಿ ಎಲ್ಲ ಉಂಟವರ ಮನೆ ಒಟ್ಟು ಬಾಲ್ದಕಲ್ ಉಂಟ ಕೊರಡು ಸಾಲು ತಡ ಅವರನೇಜಿ ಲೆಪ್ಪಲೆ ಲೆಪ್ಪಲೆ ಲೆತ್ತುಂತಲೆ ಲೆತ್ತುಂತಲೆ నెగులు ఉంతలే నెగులు నెగులు లెప్పొచ్చి నెగులు ఉంతలే అన్న నెగులు లెప్పలేనా లెప్పలే భలే మెలాన్ లెప్పలే మెలాన్ లెప్పలే అడగుంతాడు ఉంటాడు పోరచి ఉంతలే అడగుంతలే అడగుంతలే 80 ಬಡಗಬೆಟ್ಟಗಲ್ಲ ಬಾಬು ಶ್ರೀಕಾ ಸಂದೀಪ್ ಶೆಟ್ಟರಿಗೆ ಚೆನ್ನೈ ಎಕರೆ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರನಲ್ಲಿ ಕೋಟಿಕರ ಚೆನ್ನೈ ಕರುತ್ತ 80 ಬಡಗಬೆಟ್ಟು ಕಲ್ಲಬಾಬು ಶ್ರೀಕಾ ಸಂದೀಪ್ ಶೆಟ್ಟರನ 12-03-12-12 ಮೋಡಬೆದರ ಹೊಸಬಟ್ಟೆ ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ನೆಲ್ಟರ್ನೆಲ್ಲ ಕೋಟಿ ಕರೆಕ್ಟ್ ಕಾರ್ಕಳ ಕಾಬಿಟ್ಟು ಕೃಷ್ಣಯ್ಯ ಆಚಾರಣ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಸರಿ ನೆತ್ತ ಬೆರಿತ ಸಾಲಾಗಲಿಲ್ಲರಾ ಮತ್ತೆ ಬತ್ತೇರು ಅಣ್ಣ ಬಲದ ಬಲ ಸಾಲಗಳು ಹತ್ತೂರು ಮನ್ಮತ್ತ ಜಯಶೆಟ್ಟರ್ನ 1ನೇ ನಂಬರ್ದಲ್ಲಗಳ ಮಾಳಾನನಳೆ ಶೇಖರ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಗಳ ಅಣ್ಣ ಬಲದೆಲ್ಲ ಸಾಲ ಬೆರಕ್ ನಿಗಲಿಗೆ ಸಾಲು ಸುರತ ಸಾಲಗಳು ತರದ ಬಳೆ ಐತ ಬೆರಕ್ ನಲ್ಲೂರು ಬದವಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರಗಳ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರಗಳ ಕೊಳಕ್ಕೆ ದಕ್ಕಲ ನಲ್ಲೂರು ದಕ್ಕಲ ತಯಾರಿ ಪಡು ಇತ ಬೆರಕ್ ನಂದಳಿಕೆ ಬಿ ಕೋಳೂರು ಪಯ್ಯೋಲ್ ಹತ್ತೂರು ಬಿ ಮೂಲ್ಕಿ ಕೆಳಗಿನ ಮನೆ ಬಲದ ಮಲ್ಲ ಸಾಲ ದಕ್ಕಲ ತಯಾರಾವಡು ಐತ ಬೆರಕ್ ಅಡ್ಡ ಬಲದ ಸಾಲ ವಿಜಯನ ಹಲೋ
ಓ ಬಲ್ಲದ ಮಲ್ಲ ಸಾಲದ ಬೆರಕ್ ಎರಗ ಸಾಲ್ ಬಲ್ಲದ ಮಲ್ಲ ಸಾಲದ ಬೆರಕ್ ನಾವೆರ್ದ ಮಲ್ಲರ್ನ ಒಂಜಿ ಸಾಲ್ ಆ ನಾವೆರ್ದ ಮಲ್ಲರ್ನ ಒಂಜಿ ಸೆಮಿಫೈನಲ್ ಬೆರಕ್ ನಾವೆರ್ದ ಇಲ್ಲಿರ್ನ 4 ಸಾಲ್ ಆ ಐತ ಬೆರಕ್ ನಾವೆರ್ದ ಮಲ್ಲರ್ನ ಕೂಡ ಒಂಜಿ ಸಾಲ್ ಐತ ಬೆರಕ್ ಅಡ್ಡ ಬಲದ ಸಾಲ ಒಂಜಿ ನಿಮಿಷ ಐತ ಬೆರಕ್ ಅಡ್ಡ ಬಲದತ್ ಬಲ್ಲುದ ಇಲ್ಲಿರ್ನ ನಿಸಾಲ್ ಆ ಅವೇ ಆವ್ ಐತ ಬೊಕ್ಕ ಅಡ್ಡ ಬಲೈ ನಾವೆರ್ದ ಇಲ್ಲೇ ಸಾಲ್ ಸರಿ ನಾಂದ ಆವ್ ಬಲ ಬಿಚ್ಚ ಕೊರ್ಲೆ ಅಡ್ಡ ಬಲ ಬಿಚ್ಚ ಕೊರ್ಲೆ ಇಲ್ಲ ಆ ತಾರೀಕು போகணும்னா ಬರಿயே போடணும் நாவே ಇರ್ಲೇನು ಬುಡಿಯೇ இருந்தானா சீதா சரல் தடை போயிட்டு அந்த சைடு ಮೂಡುಬಿದ್ರಿ ಹೊಸಬೆಟ್ಟು ಏರಿ ಮಾರಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲರಿಗೆ ಕೋಟಿಕರೆ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ 2 ನಂಬರ್ದಿರ್ಲಿಗೆ ಚೆನ್ನೈ ಕರೆ ಬಲಗಿತ್ತು ಕೊರಿಯದೆ ಒಂಜಿ ಪಲ್ಲಕ್ಕಲು ಕೊರ್ದಾಣ್ ಬೊಕ್ಕೊಂಜಿ ಪಲ್ಲಕ್ಕಲು ತಡದಾಯ ಪಲ್ಲಕ್ಕಲು ಕೊರೋಂದುಲ್ಲೇರು ಆ ಬಲ್ಲು ಕೊರ್ದು ಮುಜೇ ಮೂಜಿ ಮಿನಿಟ್ ಬಿಡೋಡು ತಡ ಮಲ್ಪರ್ನೆಜ್ಜಿ ಬಾರಿ ಬಹು ಸಾಲ ತಡ ಅವರಜ್ಜಿ ಅದೇ ಪೀತ ಬರ್ತೋ ಎಕಡದ ಬೊಕ್ಕ ಬೇಗ ಬೇಗ ಬಿಡೋಂದುಲ್ಲೇರು ಎಕಡೋರಿ ಅಂಚನೆ ತಡ ಅವರಜ್ಜಿ ಎಕಡೋರಿ ಪಣದಿತ್ತೇರಿ ನಮ್ಮ ಪೂಬು ನನ್ನ ಇಲ್ಲಾಗನ್ ಅದೇ ಇತ್ತೆಲ್ಲ ನಟೆ ಇನ್ ತೋಜುವೇರಾರ ನನ್ನ ಕಂಬಳ ಫೈನಲ್ ಅದೇ ಬೋಮ್ ಇದು ಬೇಗ ಇರು ಬುಡುಪರಟ ಅದೇ ಇಲ್ಲ ಅಡಬುದ್ದಾಯ್ತು ಮೂಲೆ ತೂಕ ನಂದು ಬಲೆ ಬಲೆ ನಿಖಿಲ ಅಂಚ ಬರ ಫಾರಜ್ಜಿ ಬಲೆ ದೂರ ಬದನು ಹೋಗ್ಬಿಡು ಒಂಚಿಗೆ ರೆಡ್ ಬಾಲಗಳ ಫೋನ್ ದೂರ ಬಲೆ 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 ಗಂಧ ಬಲೆ ಒಂದು ಮಾತ್ರ ಕ್ರಮ ಬರ ಇದ್ದಿ ಬಲೆ ರೆಡ್ ಬಾಲಗಳ ಗಂಧ ಬಲೆ ಬಲೆ ಮೂಡಬಿದ್ರಿ ಹೊಸಬೆಟ್ಟೇರಿ ಮಾರಬರ್ಕೆ ಚೇತನ್ ಚಂದ್ರ ಸಾಧು ಸನಿಲರೆ ಕೋಟಿಕರೆ ಕಾರ್ಕಳ ಕಾಬಿಟ್ಟು ಕೃಷ್ಣಯ್ಯ ಆಚಾರ್ಯನ ಬೀರ್ಲಿಗೆ ಚೆನ್ನೈ ಕರೆ ಮೂಡಬಿದ್ರಿ ಮರಿಯಾಡಿ ಯು ಬಾಂಧ ಬೆರ್ಲ ಕಡನೆಲೆ ಮುಡಾಯಿ ಬಿಟ್ಟದಾಗಲ್ಲ ಉಲ್ಲೆರೆ ಗೇಟ್ದೊಲಾಯ್ ಹಾಯ್ ಉಲ್ಲೆರತ್ತ అయితే మీకు బల్లు తగిలేర్ల తోజువేరా అత్తూరు ఏ మాల ఏ ಬರಡು ಬರಡಾಗಲ್ ಕೊಂಬುದ ಸ್ವರಕೇಂದ್ರ ಹತ್ತೂರು ತಕ್ಕಲು ಉಳ್ಳೇರಿಗೆ ಸರಿ ಮಾಳ ತಗಿಲ ಕೊಂಬುದ ಸ್ವರ ತಕ್ಕಲು ಬರಡು ಬರ್ಪೇರು ಐತ ಬರೀಕ್ 4 ಬದಿಗಳು ತಕ್ಕಲ್ಲ ಕೊಳಕ್ಕೆ 20 ತಕ್ಕಲ್ಲ ಅಕುಲ್ಲ ತಯಾರಾವಡು ಇರ ಅಲ್ಪನೆ ಪಾಡ್ಯಾಡವು ಕೂಡ ಫಿರಬುರ್ಜ
ಬಿಟ್ಟರೆ ಇಂಗ್ಲಿಂಚೂರು ಚಾ ನಿದ್ರೆ ಬರೋ ಶುರುವಾತಿನ ವಿಜಯನ್ನ ಇಂಚೂರು ಮುಲ್ಪ ಕಣ್ಣು ದುಃಖ ಶುರುವಾತಿನ ಇಂಗ್ಲ ಜವಣಿ ಮತ್ತೆ ಗಂತು ಅಂತ ಅವು ನಿದ್ರೆ ಕೂಡ್ಲೆ ಮರ್ದು ಮಲ್ಕೊಡೆ ಒಂಜಿ ಚಾದ ಒಂಜಿ ವ್ಯವಸ್ಥೆ ಆತು ಒಂಜಿ ಬರ್ಪೇರಿ ಶೆಟ್ರು ಬರ್ಪೇರಿ ಶೆಟ್ರು ಕೇನು ಇರಾರು ಇತ್ತೆ ಇಡಕ ಮತ್ ಕೊರಿಯರು ಎಂಗುಲ್ಲ ಅಂದಾಜ್ ಮಂತ ಅಂದ ಇಂಗ್ಲಿ ಮರ ತೆರೋಜುನು ಅವೇ ಅಂದೆ ಇತ್ತೆ ಪೂರೈಕಲ ಮಾತ್ರದ ಯುಗ ಬಡವಾಯಿಜಿಂಡಲ ಮಾತ್ರ ಶುಗರ್ ಹೆಚ್ಚು ಅಂಡಲ ಮಾತ್ರ ಶುಗರ್ ಕಮ್ಮಿ ಅಂಡಲ ಮಾತ್ರ BP ಹೆಚ್ಚೆ ಅಂಡ ಮಾತ್ರ BP ಕಮ್ಮಿ ಅಂಡಲ ಮಾತ್ರ ಇದು ಮಾತ ಒಂದು ದುಂಬು ದಾಲ ಆಯ್ತು ದುಂಬು ಊರದ ಜಾತ್ರೆ ಉರುಳುಡ್ಬೋದು ಕರ್ಲು ಬಚ್ಚೋಡಿಯಿಂದ ರಾತ್ರಿ ಇಡೀ ನಿದ್ರೆ ಗಜ್ಜಿರ್ನಲ್ಲ ಆರೋಗ್ಯವಂತರಾದಿತ್ತ ದಿನಕ್ಕೊಂದು 7 ಕಿಲೋಮೀಟರ್ ನಡತೊಂದಿತ್ತ ವಾರಗೂ 5 ನಿಮಿಷ ಸಮುದ್ರದ ಬರಿಟ್ಲಾವು ಇಂಚಿನ ಕೆಸರು ಕಂಡೋಡಾಡ್ನ ನಡತ್ತಾರಟ 40% ಶುಗರ್ ಕಮ್ಮಿ ಆಗ್ಬಿಡೊಂದು ವೈಜ್ಞಾನಿಕ ಸಮೀಕ್ಷೆ ನಾಡ್ದು ಬರ್ತದೆ ಕಂಬಳಡಿತ್ನಾಗ್ಲಿ ಈತ ಅಂತ ಕರೆಕ್ಟ್ ಜತ್ತು ಪೋಮ್ನಾಗ್ಲಿ ಬಂತ ಉಳ್ಳೇರತ್ತೆ ಒರಿಯಾಗ್ಲ ಶುಗರ್ ಇಜ್ಜಿ ವಾರೋಡು 5 ಮಿನಿಟ್ ಅತ್ತಾಗ ಸರ್ 1.5 ಗಂಟೆ ಮುಟೈಪು ಇರುತ್ತೆ ಮಾದಬುನ್ನ ಅಂಚ ಇಡೀ ದಿನ ಕರೆಕ್ಟ್ ಇಪ್ಪನಕ್ಲ ಉಳ್ಳೇರು ಆ 16 ಜನತ ಪುದರ್ ಬಂಡತ್ತೆ ನಮ್ಮ ಐಟಿ ಎಡಮ್ಮ ಜನ ಇಡೀ ದಿನ ಕರೆಕ್ಟೇ ಬಿರ್ಸೆರಗ್ಲು ಅಂಡಲ್ಲ ಈ ತಡ ಮಲ್ಪನೈಟ್ ಒಂಚೂರು ಚದಿ ಕಟ್ಟುವೆ ಅವು ಒಂಜಿ ಸರಿಯಾವ ಸಾದಿಡಿತ್ತಿನ ಮುಳ್ಳುನು ಸೈಡ್ ದಾಂಟದ ಬೋಬು ನಾವು ಬುದ್ಧಿವಂತಿಕೆ ಐನ್ ದೆತ್ತಕ್ಕದ ಬರಿಟಿದ್ದು ಬೋಬು ನಾವು ಹೃದಯ ಶ್ರೀಮಂತಿಕೆ ಖಂಡಿತ ನಮ್ಮಲ್ಲ ನಡತ್ಬೋಡು ಬೊಕ್ಕೊರೆಗಳ ನಪ್ಪರ ಅವಕಾಶ ಮಲ್ತ್ ಕೊರ್ಪಾವ ಅದಾ ಅಂಚ ಕಂಬಳ ಲಂಚನೆ ನಮ್ಮದ ಕಂಬಳ ತಡಾರು ಅಲ್ಲಿ ನನ್ನ ಮನೋಭಾವ ನಮ್ಮ ಬತ್ತಂಡ ಕಂಬಳಗಲೆಡ್ಡೆ ಎರ್ಲಿನಗಲೆಡ್ಡೆ ಗಿಡಪನಗಲಿಗೆಡ್ಡ ಖಂಡಿತ ಉಂಟವರ ಮನೆ ಉಂಟಲ್ಲ 2 ಬಾಲಗಳ ಮೂಡುಬಿದ್ರೆ ಹೊಸಬೆಟ್ಟದಕ್ಕಲು ಕೋಟಿ ಕರೆಕ್ಟ್ ಕಾರ್ಕಳ ಕಾಬೆಟ್ಟದಕ್ಕಲು ಚೆನ್ನೈ ಕರೆಕ್ಟ್ ಬೆಟ್ಟಂಪಾಡಿ ಆದರ್ಶ್ ಕೂಡ ಮಾತ್ರ ಜೋಕುಲ್ ನೊಟ್ಟುಗು ಬರ್ತದಣ್ಣ ಇವ್ರ ಮನೆ ಕ್ಲಾಸ್ ಇನಿ ಮುಟ್ಟ ಇಲ್ಲಡೆ ಕಂಬಳದಲ್ಪ ಇತ್ತಡ ಬಂಜಿಗೆಲ್ ಗಿಡೆ ಬರೋಡು ಆದರ್ಶ್ ಬೆಟ್ಟಂಪಾಡಿ ಕಕ್ಕೂರು ಇಂಬ್ಯಾಗ ಮರ್ಮಯ ಬೂರುವೆ ನನ್ನ ಸಂಬಂಧ ದರ್ಬತಕ್ಕೆ ಏನೊಂದುಲ್ಲೇರೆ ಒಂಜಿ ವೇಳೆ ಎರಾನ ನಿಗಲ ಬರಿಟಿ ಜರ್ತಿ ತೆಟ ಮೆಂತದಕ್ಕೆ ಏನ್ನೆ ಪುದರ್ ಇಂಚಾನ್ ಆದರ್ಶನ್ ಪಂಡೆಟ ಇಡೀಲೆ ತಂದು ಬಲ್ಲೆ ಒಂದು ವೇಳೆ ಪುದರ್ ಬೇತೆ ಪಂಡೆಟ ಅಡಿಗೆ ಜೆಪ್ಪಡ ಒಂದು ಜೆಪ್ಪುಲಂದು ಬಲ್ಲೆ ಕೃಷ್ಣಪ್ಪೆ ಕಾತಂದುಲ್ಲೆ ಆದರ್ಶನ ಮಾಮ ಕೃಷ್ಣಪ್ಪೇರು ಕಂಬಳದ ಉಮೇದಲ್ಲಿ ಬತ್ತದಾರ ನಿಗಲ ಬರಿಟಿ ಎರಾನ ನಿದ್ರಿಡಿತ ಒಂಚೂರು ಮೆನ್ಪುಲೆ ಆದರ್ಶನ ಮಾತ್ರ ಇಡೆ ಕಡ ಬೇತೆ ಅಂದ ಜೆಪ್ಪಡ ಅಲ್ಪನ್ ಜೆಪ್ಪಡ ಮುಗಿದ ಲೆಕ್ಕಲ್ಲ ಯಾವ ಆಲ್ರೌಂಡರ್ ವಿಜಯನ ಸೆಟ್ನ ಗುರ್ತಾ ಇದ್ದೀರಿಗೆ ಸೆಟ್ರು ರೆಡಿ ಬರಡತ್ತ ಅಂದು ಇದೆಯವರ ಬೋರ್ಡ್ ಒಂದು ಅಡೆಲ್ಲ ಬೋರ್ಡು ಆ ತರ ರೆಡಿ ಜನ ಕೋಟಿಕ್ಕರೆ ಮೂಡಬೆದ್ರೆ ಹೊಸಬೆಟ್ಟೇರಿ ಮಾರಬರಿಕೆಗೆ ಚೆನ್ನೈಕರ ಕಾರ್ಕಳ ಕಾಬೆಟ್ಟದಾಗಲಿಗೆ ಬಿಡ್ರವಲ್ಲಿ ಉಂಟವರ ಪನ್ನಡೆ ಉಂಟದ ಕೊರಡು ಉಂಟವರ ಪನ್ನಡೆ ಉಂಟಾವಡೆ ದುಂಬ ದುಂಬ ಹೊತ್ತೊಂದು ಬಣತ್ತೆ ಬಿಡ್ರಾಣಿ భలే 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 లెప్పులే భలే ఎర్ల ఉంటావు పన్నెండు ఉంటాలి 2 బాల్ తక్కువ
ಬಲೆ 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 ಅಕಲು ಉಂಟದೆ ನಿಕುಲ್ ಗಂತ ಉಂಟಲೆ ಬಲೆ ಹಲೋ ಪಡ್ತಾನೆ ಒಂದು 7 ನಿಮಿಷ ಕರೀಲಿ ಅಣ್ಣಂದು ಈ ಸಾಲ ಉಂಟು ಪಡ್ತಾಂಡು ಅಣ್ಣ ಬಲೆ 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 ಉಂಟವ್ರ ಬನ್ನೆಡು ಉಂಟಲೆ ಅಂದೆ ಒಂಚೂರು ಬೇಗ ಬಿಡ್ಲಿ ಅಂದ ಈ ಥರ ಲೆತ್ತು ಉಂಟಲೆ ಪದೊಂದು ಬಾರ ಎರಡು ಬಾಲಗಳ ಕೋಟಿಕರೆ ಮೂಡಿ ಬಿದ್ದಿರದಾಗಲಿಗೆ ಚೆನ್ನೈ ಕರೆ ಕಾರ್ಕಳದಾಗಲಿಗೆ ಅಣ್ಣ ರಡ್ಡು ಪಾಲದಕ್ಕಲು ಎರಲೇ ಉಂಟವರ ಬನ್ನಡೆ ಉಂಟದು ಕೊರಡು ಹಲೋ ಹಲೋ ಜನಾರ್ದನ್ ಆಗಿರ ಎಕಡೆ ಮತ್ತೆ ಬೇಗ ಬಿಡ್ತಾರೆ ಅವ್ರ ಪ್ರಯತ್ನ ನಡುವೆ ವಿಜಯನ ಮಗಳು ಎರಲೇ ಉಂಟವರ ಬನ್ನಡೆ ಉಂಟ ವಿಜಯ ಮಾಡ ಆರು ದಾದ ಮಾಡ್ತಾರ ರಡ್ಡಿ ಯಜಮಾನ್ಲು ಬಾರಿ ಮಂತ ಸರ್ವಿಸ್ ತಾಗಲಿ ಎರಲೇ ಉಂಟವರ ಬನ್ನಡೆ ಉಂಟಲ್ಲ ರಡ್ಡು ಪಾಲದಕ್ಕಲ ದಾದ ಪತ್ತೊಂದು ಬಂಡ ಆಪುಂಡ ಗಂತಕ್ಕೆ ಬಂದ ಒಂಚೂರು ಗಟ್ಟಿ ಮಾಡಿ ಸುತ್ತ ಅವರು జోరు గట్టి మన చూడాలి ఉంతావుడా నికులు పోరెత్తి ఉంతలే ಒಂದತ್ತನೇ ಒಂಜಿ ಸಾಲ ಇಪ್ಪನ ಐತೆ ಬರಿಗೆ ಬಲ್ಲದ ಮಲ್ಲರ ಸಾಲ ಪಲ್ಲದ ಮಲ್ಲಕಲು ಪುರ ತಯಾರಾತಿರ್ಗೆ ಸರಿ ಬತ್ತೆ ಮಕ್ಕಳು ಈ ಸಾಲ ತಡ ಮಲ್ತಿರುವಂತೆ ಮಲ್ಪೊಡ್ಚಿ ಉಂತಲೆ ಕೋಟಿಕರೆ ಮೂಡಬಿದಿರೆ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರ ಸಾಧು ಸನಿಲರಿಗೆ ಚೆನ್ನೈ ಕರೆ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯ ಡನ್ ನಂಬರ್ ದರ್ಲಿಗೆ ಚೆನ್ನೈ ಕರೆತ್ತ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯ ಎರಡನೇ ನಂಬರ್ ದೆರ್ಲು 1207 ಮೋಡಬೆದ್ರೆ ಮರಿಯಾಡಿ ಯೋಬಾಂಧ ಬರ್ನಲು ಕೋಟಿ ಕರೆಡ್ ಕಡನಲ ಮಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರಲ್ಲೂ ಚೆನ್ನೈ ಕರೆಡ್ ಅಣ್ಣ ಮಾಡದಗಳು ಬರೋಣ ಮಾಳ ಆನಂದ ನೆಲೆಯದಾಗಲು ಬತ್ತರ ಬಲೆ ಬಲೆ ಮೂಡುಬಿದ್ರಿ ಮರಿಯಾಡಿ ಯೋಬಾಂಧವರಿಗೆ ಕೋಟಿಕರೆ ಕಡನಲ ಮಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರಲ್ಲಿಗೆ ಚೆನ್ನೈ ಕರೆ ರಡ್ಡ ಬದಕಲ ಬಲ್ಲ ಬಿಚ್ಚ ಕೊರ್ಲೆ ಹಲೋ ಸರ್ ಹಲೋ ಬಲ್ಲೆ ಒಂಜಿ ಬಾರಿ ಸೊಕ್ದೊಂಜಿ ಸಂತೋಷದ ಸುದ್ದಿ ಮುಖ್ಯವಾದ ಎರುಗಡಪ್ಪು ನಕಲಿಗೆ ಮಾತ್ರೆಗಳ ಸಂತೋಷವು ಅಭಿರಾಮ್ ಫ್ರೆಂಡ್ಸ್ ಪುತ್ತೂರು ದಕ್ಕಲೆ ಬೇತೆ ಸಾಮಾಜಿಕ ಕೈಂಕರ್ಯ ಮಲ್ತು ಬಾರಿ ಪ್ರತಿ ವರ್ಷ ನಮ್ಮ ಈ ಕಂಬ್ರಡ್ಲ ಒಂದು ವಿಭಾಗಕ್ಕೆ ಅಥವಾ ಬೇತೆ ಮಾತ್ರೆಗಳ ಇಂಚ ವೇಗದ ಓಟಗಾರರಿಗೆ ಬಹುಮಾನ ಕೊರೋ ನಿತ್ತೇರು ಸರಿ ಈ ವರ್ಷಲ ಅಡ್ಡ ಪಲಾಯಿ ಅಂಚನ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಯ ನಾವೆಡ್ದ ಮಲ್ಲ ನಾವೆಡ್ದ ಎಲ್ಯ ಈತಿ 5 ವಿಭಾಗಗೂ ವೇಗದ ಓಟಗಾರಗೆ ನಿಕ್ಲು ಒಂಜಿ ಮಲ್ತು ಕೊರಿಯರ್ ಬರೆದು ಕೊರಿಯರ್ ನನ್ನ ವೇಗದ ಓಟಗಾರಗೆ ಒಂಜಿ ಟ್ರೋಫಿಲ ಒಂಜಿ ಶೀಲ್ಡ್ಲ ನಗದು ಬಹುಮಾನ 10,000 ರೂಪಾಯಿಲ ಕೊರ್ಪೇರು ಇತ್ತೆ ಘೋಷಣೆ ಮಲ್ತೇರು ಬಾರಿ ಸೋಕುದೊಂಜಿ ವ್ಯವಸ್ಥೆ ಅಣ್ಣ ಕಂಬಳ ಅಂಚ ಪಂಡೇರು ಒಂಜಿ ಚಪ್ಪಲ ತಟ್ಟಲೆ ಪಲ್ಲೆ ವಿಜಯಣ್ಣ ನಮಕ್ಕ ತಿಕ್ಕಿಜಿಂಡಲ ಅಂದು ಎಡ್ಡೆ ಬಲ್ಪನಾಗ ಒಂಜಿ ಟ್ರೋಫಿ ಇನ್ನು ಕೋರ್ಬುಂಡು ಪಾರುನಾಗ ಅದು ಪಾರ್ನಾಗ ಬಾರಿ ಒಲ ಫಾಸ್ಟೆಸ್ಟ್ ಪಾರುನಾಯ್ ಅಂದು ಈತ ಮುರ್ತಲ್ಲ ಟೈಮಿಂಗ್ಸ್ ಕೌಂಟ್ ಆವಣತ್ತ ಓ ಅಂದು ಟೋಟಲ್ ಇನ್ನಿತ್ತ ಕಂಬಳಡ್ ಫಾಸ್ಟೆಸ್ಟ್ ರೇಸರ್ಗೆ ಫಾಸ್ಟೆಸ್ಟ್ ಪ್ರತಿ ವಿಭಾಗಲ್ಲ ಫಾಸ್ಟೆಸ್ಟ್ ಓಟಗಾರೆ ಪ್ರತಿ ವಿಭಾಗಡುಂಡಾ ಕಣಪ್ಪಲ ಐಬುಡ್ದು ಸರಿ ಕಣಪ್ಪಲ ದೇಗ್ಲ ನೀರು ಪಾಡ್ನೆ ಕೊಂಚ ಕೊರ್ಂಡೆಡ್ಡ
ಕನಪಲ ಇದು ವಿಭಾಗದ ಬಾಕಿದ ವೇಗದ ಓಟಗಾರಗೆ ಮಾತ ವಿಭಾಗಗಳು 5 ವಿಭಾಗಗಳು ಉಂಟು. 50,000 ನಗದು ಬಹುಮಾನ ಕೊರ್ಬುನರೆಗೆ ಜೊತೆನಾಗಿ 10 ಅಂಡಲ್ಲ ಪ್ರತಿ ವಿಭಾಗದಲ್ಲ. ದಿನೇಶ್ ಕೊಡಿ. ಅಣ್ಣ ವಿಜಯಣ್ಣ ವಿಜಯಣ್ಣ ಮಾತು ವಿಭಾಗ ಎಲ್ಲ ಎಷ್ಟು ಕರಿ ವರ್ಷ ಕೊಡ್ತಿರ್ತೀರಿ. ಮಾತು ವಿಭಾಗ ಎಲ್ಲ ಸೇರ್ದು ಫಾಸ್ಟೆಸ್ಟ್ ಓಟಗಾರ ಒಂಜಿ ಸರಿ ಸರಿ ಅವೇ ಅವೇ ಅಂಚಕ್ಕೆ 5 ವಿಭಾಗಗಳ ಫಾಸ್ಟೆಸ್ಟ್ ಓಟಗಾರ 5 ವಿಭಾಗಗಳು ಅತ್ಯಂತ ವೇಗದ ಓಟ ಬಲ್ದನ ಒರಿಯಾಗಿ ಅವು ಎಕಡದಂಜಿ ಉಂಡು ಮಲ್ಲ ರೇಸ್ ಬಲ್ದನ ಅಂದ್ ಹೆಚ್ಚಿನ ಅಂಶ ಇದ ಮುಟ್ಟ ಅವೇ ಉಂಡು ಟಾಪ್ ಟೈಮಿಂಗ್ಸ್ ಎಕಡ ತುಹಂದ ಅಂದ್ ಕಂಬಳ ಮುಗಿನೇಟ ಫಾಸ್ಟೆಸ್ಟ್ 5 ವಿಭಾಗದ ಏರು ಓಟಗಾರೆ ಫಾಸ್ಟೆಸ್ಟ್ ಉಳ್ಳೆ 10,000 ನಗದು ಒಂಜಿ ಟ್ರೋಫಿ ಅಂದ ಸರಿ ಸರಿ ಹೌ ಅತ್ಯಂತ ವೇಗದ ಓಟನ ದಾಖಲೆ ಮಲ್ತನ ಈ ಕಂಬಳ ಕೂಟು ದಾಖಲೆ ಮಲ್ತನ ಓಟಗಾರಗೆ 10,000 ರೂಪಾಯಿ ನಗದು ಬಹುಮಾನ ಅಂಚನೆ ಶೀಲ್ಡ್ ಕೊರ್ದು ಗೌರವಿಸಬೇಕು. ಎಕ್ಕಡದ ವೇಗದ ದಾಖಲೆ ನೀ ಅನುಮಾನ ಓ ನನೊಂಜಿ ಇದಕ್ಕೆ ಏನೊಂಡೆ ಮುಕ್ಕಲ್ ಪನ್ಪೇರೋಣ ಸಿಬುರ ಪನಿಯರ್ಲ ಆಪ್ಜತ್ತೆ ಅಂದ ತೀರ್ಪುಗಾರನಾಗ್ಲಿ ಜಾಸ್ತಿ ಪಾತ್ರನಾಗ್ಲಿ ಕೊರ್ಪ ಏನೊಂಡೆ ಒಂಚ ಆಪುಜ್ಜಿ ಮಾರ್ರೆ ಅರೆ ಒಂಜಿ ಐತ ಉಮೇದ್ ಅಂಚೆ ಜಾಸ್ತಿ ಪಾತ್ರ ತೀರ್ಪುಗಾರ ಆಪುಜ್ಜಿ ಅತ ಕಂಬಳದ ಪಂಡ ಕಂಬಳದ ಕಮೆಂಟ್ರಿಯಿಂದ ಪಂಡ 24 ಗಂಟೆ 25 ಕಂಬಳದ ಪನೋಡು ನಮ್ಮ ಮಾತ ಕಂಬಳಕ್ಕೆ ಬರ್ಪನಾಗೆಲ್ಲ ಒಳ್ಳೆರು ಕೆಲವೇ ಕಂಬಳಕ್ಕೆ ಸೀಮಿತ ಆದ್ಲ ಒಳ್ಳೆರು ಅಂಚ ಆ ಕಂಬಳದ ಆ ಪ್ರೇಕ್ಷಕರಿಗೆ ಬೇಜಾರ ಒಂದು ಲೆಕ್ಕ ಸಾಲಿಗೆ ತೊಂದರೆ ಒಂದು ಲೆಕ್ಕ ಒಂದು ವೀಕ್ಷಕ ವಿವರಣೆ ಕೊರಪು ನಾವು ಪೊರ್ಲು ಹಲವಾರು ವಿಚಾರದಾರೆ ನಮ್ಮ ಪಟ್ಟೊನ್ ಲೆಕ್ಕಾಬಂಡು ಎಡ್ಡೆ ವಿಚಾರದಾರನ ತೆರಪಾಯಿ ಲೆಕ್ಕಾಬಂಡು ಕಂಬಳದ ಸುಧಾರಣೆಗೆ ಪ್ರಯತ್ನ ಮಲ್ಕ ಲೆಕ್ಕಾಬಂಡು ಬಿಡ್ಲೆ ಕೋಟಿಕರೆ ಮೂಡುಬಿದಿರೆ ಮರಿಯಾಡಿ ಬಾಂಧವರಿಗೆ ಚೆನ್ನೈಕರೆ ಕಡಂದಲ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನೆರ್ಲೆಗೆ ಚೆನ್ನೈಕರಟುಲ್ಲಿರಿ ಕಡಂದಲೆ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನ ಬಲ್ಲುದೇ ಇಲ್ಲಿರಲು ಕೋಟಿಕರಟುಲ್ಲಿರಿ ಮೂಡುಬಿದಿರೆ ಮರಿಯಾಡಿ ಯುವ ಬಾಂಧವರನ್ನ ಬಲ್ಲುದ ಎಲ್ಲಿರಲು. ಕೋಟಿಕರೆ ಮೂಡುಬಿದಿರೆ ಮರಿಯಾಡಿ ಯುವ ಬಾಂಧವರನೆರ್ಲೆಗೆ ಚೆನ್ನೈಕರೆ ಕಡಂದಲೆ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನೆರ್ಲೆಗೆ ನಮ್ಮ ಪೋಷಕರು ಲಾದಿಪ್ಪುನ ರಾಧಿಕಾ ದಿನೇಶ್ ರೈಕಲ್ ನಮ್ಮ ಪುತ್ತೂರದ ಕೂಟಕ್ಕೆ ಆಗಮಿಸಿದರೆ ದಿನೇಶ್ ರೈಕಲ್ ನಮ್ಮೊಂಜಿ ಪೋಷಕರ್ಲಂದು ಕಂಬಳ ಕೂಟಗೊಂಜಿ ತುಳುನಾಡದ ಕ್ರೀಡೆಗೊಂಜಿ ಉಮೇದು ಉತ್ತೇಜನ ಕೊರ್ಪುನಾರ್ಲಂದು ಅಕ್ಕ ರಾಧಿಕಾ ದಿನೇಶ್ ರೈಕಲೇನೆ ವಿದ್ಯಾ ಕೃಷ್ಣ ಪ್ರಸಾದ್ ಆಳ್ವೇರೆ ಸಾಲು ಪಾಡದು ಕೂಟೋಗೆ ಎತ್ಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಕಂಬಳ ಪಂಡಂಚನೆ ಪ್ರೀತಿ ವಿಶ್ವಾಸ ಸಹಕಾರ ಮಾತ ನಡಪುಣಂಚಿನ ಕೂಟ ಅವು ಕಂಬಳ ಕೂಟ ಅದೇ ಅಂದಂದು ಮಾತ ಬಿನ್ನೆರ್ನಕಲಿನ ಪ್ರೀತಿ ಎತ್ಕೊಂಡ ಕೂಟ ಅಲ್ಲ ಕಂಬಳ ಕೂಟ ದೈವ ಪನ್ಲೆಕ್ಕನೆ ಒರಿಯಂದು ಒರಿ ಹತ್ತಂದು ಪನ್ಪುಣ ದೈವದ ನುಡಿತಲೆಕ್ಕನೆ ಮಾತೆಲ್ಲ ನಮ್ಮಕ್ಕಳಿಂದ ಪಂಡ ಪ್ರೀತಿಸೋನ ಕೂಟಲ ಅವಳ ಕಂಬಳ ಕೂಟ. ಹಲವಾರು ಜನ ಉದ್ದಿಮೆದಾರನಾಗಲಿ ಪೊರ್ಲುದ ಸಂಘಟನೆಗೆ ಸ್ಫೂರ್ತಿಯಾದ ಉಪ್ಪುನ ಕೊಡುಗೈ ದಾನಿಲುಳ್ಳೇರು ಅಂಚನೆ ಬೇತೆ ಬೇತೆ ಕ್ಷೇತ್ರ ಸಾಧನೆ ಮಲ್ಪುಣ ವಿದ್ಯಾ ಕೃಷ್ಣ ಪ್ರಸಾದ್ ಆಳ್ವೇರೆಗಲ ಕೃಷ್ಣ ಪ್ರಸಾದ್ ಆಳ್ವೇರೆ ಶಾಲ್ ಪಾಡ್ದು ಕಂಬಳ ಕೂಟಗೂ ಎದ್ಕೊಂಡು ದಯಮಾಡ ಕೃಷ್ಣ ಪ್ರಸಾದ್ ಆಳ್ವೇರೆಗಲ ಜವಾಬ್ದಾರಿ ಉಂಡು. ಇಲ್ಲದೊಂಜಿ ನಮ್ಮ ಧರ್ಮಪತ್ತಿ ಬಂದಾಗಲ್ಲ ನಂಗೆ ಇಲ್ಲಲ್ಲಿ ಅಕಲಿಗೆ ಕೆಲಸ ಮೂಲ ನಮ್ಮ ಮಾತಿನ ಅಕಲಿನ ಪ್ರೀತಿ ಸ್ವಾಗತ ಮಲ್ತೊನ್ನ ನಮ್ಮ ಕೆಲಸ ವಿದ್ಯಾ ಕೃಷ್ಣ ಪ್ರಸಾದ್ ಆಳ್ವರೆಗೆ ಶಾಲ್ದ ಮಾನದಿಗೆ ಮಲ್ಪಡು ಬಂಡದು ನಾನು ವಿನಂತಿ ಮಲ್ತೊಂದುಲ್ಲೆ. ವಿಘ್ನೇಶ್ ಎಂಟರ್ಪ್ರೈಸಸ್ ಮಾಲೀಕರು ನಮ್ಮ ಮಾತೆಲ್ಲ ಆತ್ಮೀಯರಾಯಿನ ಸುಧೀರ್ ಶೆಟ್ರು ಪುತ್ತೂರದ ಕೂಟ ಆಗಮಿಸಿದರು. ಅವರಿಗೆ ಅಜಿತ್ ಶೆಟ್ಟಿ ಕಡಬ ನಮ್ಮ ಕಂಬಳದ
ಪದಾಧಿಕಾರಿಲೈನ ಅಜಿತ್ ಶೆಟ್ಟಿ ಶಾಲ್ದ ಮಾನದಿಗೆ ಮಲ್ಪೊಡ ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ ಅಡೆ ಉಂದಾಡು ನಿಗಲ್ ಲೆಪ್ಲೆ ಲೆಪ್ ಲೆಪ್ ಲೆಪ್ಲೆ ನಿಗಲ್ ಉಂದಲ್ಲ ಅಡೆಗೆ ನಿಗಲ್ ಎತ್ತುಂತಲೆ ಬುಟ್ರನೆ ಕೋಟಿಕರೆ ಮೂಡುಬಿದ್ರಿ ಮರ್ಯಾಡಿಯು ಬಾಂಧವರೇ ಕಂಬಳಬೆಟ್ಟು ಕೋಟಿ ಕರೆಟುಳ್ಳರೆ ಮೂಡುಬಿದ್ರಿ ಮರ್ಯಾಡಿಯು ಬಾಂಧವರನ್ನ ಬಲದಲ್ಲಿರಲು ಚೆನ್ನೈ ಕರೆಟುಳ್ಳರೆ ಕಡಂದಲ ಬುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಫಾಣಾರನಿರಲು ಚೆನ್ನೈ ಕರೆತ್ತ ಕಡಂದಲ ಬುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಫಾಣಾರನ್ನ 11:79 ಓ ಜವಣ್ಯ ಈ ಪುಸ್ತಕ ತಗಿಡಬ್ನು ಕಂಬಳಬೆಟ್ಟು ಮೂಡಾಯಿ ಮಾರು ಇತ್ತನ ನಿಯಮ ನಿಕ್ಕಲ ಉದ್ಯಮಿಲ್ಲಂದು ನಮ್ಮ ಪ್ರೀತಿದ ಕಮಲದ ಅಭಿಮಾನಿಲಂದು ಪುತ್ತೂರದ ಕೂಟಕ್ಕೆ ಬತ್ತ ನಮ್ಮೊಟ್ಟಿಗೆ ಉಪಸ್ಥಿತರಿರುಳ್ಳಿರಾರೆಲ್ಲ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೋದಿಲ್ಲ ಒಂದನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿಕರೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಏರ್ಲಿಗೆ ಚೆನ್ನೈಕರೆ ಹತ್ತೂರು ಮನ್ಮಥ ಜಯ ಶೆಟ್ಟರ್ನ ಏರ್ಲಿಗೆ ಸರಿ ಭಾಗವಹಿಸ್ತಾಯಿನ 24 ಜೊತೆ ಬಲ್ಲುದ ಎಲ್ಲಿರ್ಲಿಡು 4 ಜೊತೆ ಇರಲು ಕೂಟೋಡೋರಿದಾರಣ್ಣ ಬಲ್ಲುದ ಎಲ್ಲಿರನ ಸೆಮಿಫೈನಲ್ದ ಕರದಪ್ಪರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ 2ನೇ ನಂಬರ್ದಲ್ಲಿನ ಪರವಾದ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರು 80 ಬಡಕಬೆಟ್ಟು ಕಲಬಾಬು ಶಿಖಾ ಸಂದೀಪ್ ಶೆಟ್ರು ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯ ಕಡಂದಲೆ ಬುಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರ್ ಉಪಸ್ಥಿತರುಳ್ಳಿರು ನಿರಂಜನ್ ರೈಕ್ಲಿನ ಅತ್ಯಂತ ಗೌರವಪೂರ್ವಕವಾದ ಉದ್ಯಮಿ ಲೈನ ನಿರಂಜನ್ ರೈಕ್ಲಿನ ಸ್ವಾಗತ ಮಲ್ತೋದುಲ್ಲ ಮರ್ಯಾಡಿ 11:79 12 12:27 ಅಂದ ಅಜಯ್ ಬಿ ಶೆಟ್ಟಿ 12:77 ಉದ್ಯಮಿ ಕಲ್ಲಿಮಾರಿ ಈ ಸಾಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಲ್ತೋದಿಲ್ಲ ಪ್ರಾಣೇಶ್ ದಿನೇಶ್ ಭಂಡಾರಗಳ ಅಣ್ಣ 40 ಬಜೆ ತಗಲ್ ಬರ್ತಾರ ಯುವ ಉದ್ಯಮಿ ಇಲ್ಲ ರಾಜಕೀಯ ಸಾಮಾಜಿಕ ಚಟುವಟಿಕೆ ತೊಡಗಿಸಲು ಪುನಃ ಶ್ರೀಯುತ ಅಭಿಷೇಕ್ ಬೆಳ್ಳಿಪಾಡಿ ಯುವ ನಾಯಕರಲ್ಲ ಅಂದ್ರೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಣ್ಣ 40 ಬಜೆ ತಗಲು ಪುತ್ತೂರು ಸರೋವರದಾಗಲೇ ಪುತ್ತೂರು ಸರೋವರ ಹವೀಶ್ ಹರೀಶ್ ಅಂತೀರಿ ಒಂಚೂರು ಈಡ ಬರ್ಪಾರ ಹಲೋ ಹಲೋ ಓ ಬಲ್ಲುದೆಲ್ಲ ಸಾಲದಕ್ಕಲು ಬಾರಿ ಪೊದೋಡು ತಡ ಮಲ್ಪಂದೆ ಸಾಲ ಬಿಡ್ದು ಕೊಡ್ತಾರೆ ಅಂದೆ ಬಲ್ಲದ ಮಲ್ಲಕ್ಕಲ ಅಂಚನೆ ತಡ ಮಲ್ಪರಜ್ಜಿ ಹತ್ತೂರು ಮನ್ಮಥ ಜಯಶೆಟ್ಟರ್ನ 1ನೇ ನಂಬರ್ದಲ್ಲಿರು ಚೆನ್ನೈ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರೇಶ್ವರನ 1ನೇ ನಂಬರ್ದಲ್ಲಿರು ಕೋಟಿ ಕರೆಕ್ಟ್ ಕೋಟಿಕರೆ ಮಾಳ ಆನಂದ ನಿಲಯ ಶೇಖರೇಶ್ವರನ 1ನೇ ನಂಬರ್ದ ಬಲ್ಲದ ಮಲ್ಲರ್ಲೆಗೆ ಚೆನ್ನೈ ಕರೆ ಹತ್ತೂರು ಮನ್ಮಥ ಜಯಶೆಟ್ಟರ್ನ 1ನೇ ನಂಬರ್ದ ಬಲ್ಲದ ಮಲ್ಲರ್ಲೆ ಹಲೋ ಹಲೋ ನಾವಿರ್ದ ಎಲ್ಲಿರ್ಲಿನ ಸಾಲ್ಗೆ ಸುರೂತ ಸಾಲ್ಗೆ ಪಂಚಲಿಂಗೇಶ್ವರ ಉರ್ವಾಳು ನಾಕಾಳು ಸದಾನಂದ ಗೌಡ್ರಲ್ಲ ಪುತ್ತೂರು ಸರೋವರ ಹವೀಶ್ ಹರೀಶ್ ಅಂತಿರಲ್ಲ ಬರಡು ಆಗ್ಲಿ ಕಡೆ ಮುಜಿನೇ ಸಾಲ್ಗಂದು ಪಂತೇರಿ ಸುರೂತ ಸಾಲ್ಗೆ ಬರಡು ಪುತ್ತೂರು ಸರೋವರದಾಗಲಿಡ ಕೇನೋಡು ರಡ್ನೇ ಸಾಲ್ಗೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡದಾಗೆಲ್ಲ ಮುಗಲ ಬರ್ಬೇರೆ ಕಡಬ ಎಸ್ ಇರಲ್ಲ ನರಿಕೊಂಬು ಕಿದ್ದೆಲ್ ಗೊತ್ತಿಲ್ಲ ರಡ್ನೇ ಸಾಲ್ಗೆ ಮುಜಿನೇ ಸಾಲ್ಗೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡದಾಗೆಲ್ಲ ಉಡುಪಿ ಕಕ್ಕುಂಜದಾಗೆಲ್ಲ ಬರ್ಬೇರೆ ಎಳತ್ತೂರ್ಲ ಮುನಿಯ ಅಲ್ಲ 4ನೇ ಸಾಲು ಆ ಪುತ್ತೂರು ಸರೋವರದಾಗಲಿಡು ನಿಕೆ ನೋಡು ಪುತ್ತೂರು ಸರೋವರ ಹರೀಶ್ ಹರೀಶ್ ಅಂತೀರಿ ಬರ್ಪಾರ ಪುತ್ತೂರು ಸರೋವರದಾಗಲಿ
ಅತ್ತೂರು ಮನ್ಮಥ ಜಯಶೆಟ್ಟರ್ನ ಏ ಇರ್ಲಿಕ್ಕೆ ಚೆನ್ನೈ ಕರೆ ಮಾಳಾನಂದ ನಿಲಯ ಶೇಖರ ಜಯಶೆಟ್ಟರ್ನ ಪುಂಜಿನ ನಂಬರ್ದಲ್ಲಿಗೆ ಕೋಟಿ ಕರೆ ಬಲ್ಲುದ ಮಲ್ಲೆರನ ಕ್ವಾರ್ಟರ್ ಫೈನಲ್ ದ ಸಾಲ್ ನಡತದ ಕೊಳಕ್ಕೆ 20 ದಕ್ಕಲು ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ್ ನಿಲಯದಾಗಲು ಬರಡಾ ಅಣ್ಣ ನಿಗಳು ಕರೆಕ ಬಲೆ ನಲ್ಲೂರು ಬಜೆಗೋಳಿದಾಗಲು ಬರಡು ಐತ ಬರಿಕ ನಂದಲಿಕೆ ತಗಲ್ಲ ಕೂಳೂರು ಪೈಯಾಳದಾಗಲು ಐತ ಬರಿಕ ಹತ್ತೂರು ತಗಲ್ಲ ಮೊಳಕೆ ಕೆಳಗಿನ ಮನೆ ತಗಲು ವಿಜಯಣ್ಣ ಹಲೋ ಓ 10 ನಿಮಿಷ ಬುಡೋಡು ಮಕ್ಕಳು ಬುಡೋಡಿಂದ ಆತಂದೆ ಬುಡೋಡಿ ಟೈಮು ಚಾಲ ಆಂಡ್ ಏಜಿ ಟೈಮ್ ಚಾಲ ಆತದ್ಯಾ ಆಂಡ್ ಆಂಡ್ ಬಳ್ಳು ಬಗಾರಿ ಬೆಟ್ಟಿಗೆ ಟೈಮು ಚಾಲ ಆತಂಡು 10 ನಿಮಿಷದ ಸಮಯ ಚಾಲನೆ ಅಣ್ಣ ಹತ್ತೂರು ದಗಲು ಚೆನ್ನೈ ಕರೆಕ್ಟ್ ಮಾಳದಗಲು ಕೋಟಿ ಕರೆಕ್ಟ್ ಸ್ಪರ್ಧೆದ ತೀವ್ರತೆ ಏತೆ ಇತ್ತಂಡಲ ಒಂಜಿ ಪುರ್ತುಕು ಸರಿಯಾದ ಇರಲಿ ಉತ್ತದ ಕೊರಡು ಭಾರಿ ಪಳಗದನ ಮಾತಾ ಬುಡುಪನಾಗಲು ಉಳ್ಳಾರ ನಿಗಲ ಮಾತ ಕಂಬಳಡ್ಲ ನಿಗಲಿ ಪುದರುಂಡು ಕೆಲವದಗಲ್ನ ಕಂಬಳಡ ತಡಮಲ್ಪನಾಗಲೆಲ್ಲ ಪುದರದಲ್ಲಿ ಇಷ್ಟ ಆತಂಡೆ ಏನೆಲ್ಲ ಮಾತ ತಡಾಬಣ ಜಗತ್ಯದ ಅಗಲು ಸುಧಾರಣೆಗೆ ಬರೋಡು ಏರೆಗ್ ಕಡೆ ಸರಿ ಜಂದೆ ಆಪುಡ ಏರೆಗ್ ಬಕ್ಕಾಡಿ ಪುಡ ಅಕ್ಕನಲ್ಲ ಲೀಸ್ಟ್ ಒಂಜಿನಕ್ಕೆ ಬೋಡು ಏಪದುಲ್ಲ ಆತಜಿದ್ದೆ ಕೈ ಟಾಟ ಮಲ್ತೊಂದೇ ಬರ್ಪುಣಾಗ ಗಂತಡು ಐನ ವಿಡಿಯೋ ಪೂರ ಮಲ್ಪಾದೆ ಅದೇ ಗಂತಗೆ ಬಣ್ಣಗನೆ ಅಕ್ಕನ ಕೈ ಟಾಟಡೇ ಪುಣೆ ಈ ಕಂಬಳ ಬಡ್ಡ ಮಾತೆಲ್ಲ ಒಟ್ಟಿಗೆ ಇತ್ತದ ಕಂಬಳ ವಿಜಯಣ್ಣ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗು ಇನ್ನು ನಮ್ಮೊಟ್ಟಿಗೆ ಉಳ್ಳಿರಿ ಶ್ರೀಯುತ ಶ್ಯಾಮ್ ಪ್ರಸಾದ್ ರೈ ಮುಡ್ರಾಡಿ ಮೇರೆ ಸ್ಪೋರ್ಟ್ಸ್ ಕೋಆರ್ಡಿನೇಟರ್ ಜೈನ್ ಯೂನಿವರ್ಸಿಟಿ ಬ್ಯಾಂಗ್ಳೂರು ಸ್ಪೋರ್ಟ್ಸ್ ಕೋಆರ್ಡಿನೇಟರ್ ಆದ್ರುಳ್ಳಿರಿ ಅವರಿಗೆ ಕಂಬಳ ಸಮಿತಿಯ ಪರವಾದ ಕಂಬಳ ಕ್ರೀಡಾಭಿಮಾನಿಗಳ ಪರವಾದ ತುಂಬ ಹೃದಯದ ಸ್ವಾಗತ ಮಲ್ತೊಂದಿಲ್ಲ ಶ್ರೀಯುತ ಅಜಿತ್ ರೈಕ್ಲೆ ಅವರಿಗೆ ಗೌರವದ ಶಾಲು ಪಾಡದೆ ಎದುಕೊಂಡು ಪಣದು ಪ್ರೀತಿಪೂರ್ವಕವಾದಕ್ಕೆ ಏನೊಂದಿಲ್ಲ ಹಲೋ ಬೆಳುವಾಯ್ ಪೆರಡಿ ಪುತ್ತಿಗೆ ಗೊತ್ತದಗಳ ಬೆಳುವಾಯ್ ಪೆರಡಿದಾಗಲಿ ಬರೋಣ ಹಲೋ ಓ ನಾ ಬಿರ್ದ ಇಲ್ಲಿರ್ಲಿನ ಸಾಲ ಅಂಚೇನಿ ಸುರುತ ಸಾಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡದಾಗಲ್ಲ ಉಡುಪಿ ಕಕ್ಕುಂಜೆ ಕೂಡ ತಿದ್ದೋಡ ಅನ್ನಂದು 2ನೇ ಸಾಲ ಕಡಬೆ ಎಸ್ ನರಿಕೊಂಬು ಕಿದ್ದೇಲ್ ಗುತ್ತು ಬಂಡಾರದ ಮನೆ 3ನೇ ಸಾಲಿಗೆ ಪಂಚಲಿಂಗೇಶ್ವರ ಪುತ್ತೂರು ಸರೋವರ 4ನೇ ಸಾರಿ ಎಳತ್ತೂರು ನಡಿಯಾಲ್ ಗುತ್ತು ಗುರುಪ್ರಸಾದ್ ಇರ್ಲ ಮುನಿಯ ಅಲ್ಲ 4ನೇ ಸಾಲ್ 5ನೇ ಬೇರಿಕೆ ನಾವಿರ್ದ ಮಲ್ಲಿರ್ಲಿನ ಬುಕ್ಕೊಂಜಿ ಸಾಲು ಸೆಮಿತ ಒಂಜಿ ಕೀ ತಿಕ್ಕದನೈನಿ ಏರ್ಲಕ್ಕೊಂಡತ್ತು ಜರಣ್ಣ ವೆಹಿಕಲ್ ದನ ಕಬಾಟ್ ದನ ಬೈಕ್ ದನ ಇಲ್ಲದನ ಅಂತ ಗೊತ್ತಿದೆ ನಿಲ್ಲದ ಗಾಡ್ರೇಜ್ ದಕ್ಕಿ ಮೈನ್ ಡೋರ್ ದಕ್ಕಿ ನಿಗಿಲ್ನ ಇಲ್ಲಡೆ ನಿಗಿಲಿಗೆ ಒಂದೇ ಬಾಕಿ ಇಲ್ಲದಕ್ಕಿ ಹಿಡ್ದೆಪ್ಪುಡ್ದು ಪೋಡ್ದಿತ್ತನ್ನ ಪತ್ತೊಂಬೋಲೆ ಒಂದು ವೇಳೆ ಇಲ್ಲಿ ನಿಗಿಲು ಬುಡ್ನಂದಾಜಿತ್ತನ್ನ ಮಲ್ಲೆ ಜಿಲ್ಲು ಒಲ್ಪೊಂಡು ಪನ್ಲೆ ಏರಾನ್ಲಾಗಲಿ ಅನ್ಬೋದು ಕುಲ್ನಗಲಿಗೆ ಇಲ್ಲದಕ್ಕಿ ಕೊರ್ಕ ಸೆನ್ಸಾರ್ ಉಂಡಾ ಓ
ಅಥವಾ ಈ ಇಲ್ಲದ ಕೀ ತೆಗೆದನು ಅರ್ಜೆಂಟ್ ಬರ್ನಾಗಿದೆ ಕೀ ದಕ್ಕದು పోతుండు ఇల్లు నాగలే బొడిచిన్ పండేట ಕೆಲವು ఇల్లు నాగలే ఉల్లేని ఇల్లు కొరక ತಕ್ಲಿಪಿದೆ ಉತ್ತೋಡ ಇಲ್ಲಾಡಬಹುದು ಒತ್ತಂಡ ಅಗ್ಲಿಗೆ ಬೋರ್ಡ್ ನಿತ್ತನ ಬತ್ತ ಪತ್ತೊಂದು ಪೋಲಿ ಬಲೆ ಬಲೆ ಒಟ್ಟಿಗೆ ಬ್ರಹ್ಮಂತ ಬಲೆ ರೆಡ್ ಬಾಲ್ ತಗಲ್ಲ ಬಲೆ ಕುಡಿಯರ್ರಿ ಚೆನ್ನೈಕರ ಹತ್ತೂರು ಮನ್ಮತ್ತ ಜಯಶೇಖರನ ಪುಂಜಿನ ನಂಬರ್ದಲ್ಲಿ ಕೋಟಿಕರೆ ಮಾಳ ಆನಂದ ನಿಲಯ ಶೇಖರ ಜಯಶೇಖರನ ಪುಂಜಿನ ನಂಬರ್ದಲ್ಲಿ అయితే బెరికి నల్లూరు బజ్జ గుడి కొలకేరు వత్తూరు బెరికి నందలికేల కూಳೂರು ಪಯ್ಯಲು ಹತ್ತೂರು ಬಿ ಮೂಲ್ಕಿ ಕೆಳಗಿನ ಮನೆ ಇನ್ನು ಬೆರಿಕೆ ನಾವಿರದ ಮಲ್ಲೆರ್ಲಿನ ಒಂಜಿ ಸಾಲು ಇದು ಬೆರಿಕೆ ನಾವಿರದ ಇಲ್ಲೆಲ್ಲಿನ 4 ಸಾಲು ಇದು ಬೆರಿಕೆ ನಾವಿರದ ಮಲ್ಲೆರ್ಲಿನ ಬುಕ್ಕೊಂಜಿ ಸೆಮಿಫೈನಲ್ದ ಸಾಲ್ ಹಲೋ ಭಾಗವಹಿಸೈನ 24 ಜೊತೆ ಬಲ್ಲುದ ಎಲ್ಲಿರ್ಲೇಡು 4 ಜೊತೆ ಇರ್ಲು ಕೂಟೋಡಿದಾರಣ್ಣ ಸೆಮಿಫೈನಲ್ದ ಸಾಲ್ ಬೆಳವಾಯಿಪ್ಪೆರೋಡಿ ಪೊತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ್ ರಡನೆ ನಂಬರ್ ದರ್ಲಾಗಿಲ್ಲ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶಿಖಾ ಸಂದೀಪ್ ಶೆಟ್ರಿಗಿಲ್ಲ ಕೋಟಿಕರೆ 80 ಬಡಗ ಬಿಟ್ಟುಗು ಚೆನ್ನೈಕರೆ ಬೆಳವಾಯಿಪ್ಪೆರೋಡಿ ಪೊತ್ತಿಗೆ ಗೊತ್ತುಗು ಕಾರ್ಕಳಕ ಬೆಟ್ಟು ಕೃಷ್ಣಯ್ಯಾಚಾರ್ಯನ ಬಿ ಇರ್ಲೆಗಿಲ್ಲ ಕಡಂದಲ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನೇವಸ ಕಾಳು ಪಾಣಾರ್ ನೆರ್ಲೆಗಿಲ್ಲ ಕೋಟಿಕರೆ ಕಡಂದಲ ಮುಡಾಯಿ ಬೆಟ್ಟುಗು ಚೆನ್ನೈಕರೆ ಕಾರ್ಕಳ ಕಾ ಬೆಟ್ಟುಗು ನಾವೆರ್ದ ಮಲ್ಲರ್ಲಿನ 2 ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರ್ಲಿನ ಸಾಲ್ ನಾವೆರ್ದ ಮಲ್ಲರಿನ ಒಂಜಿ ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲಿರಿನ ಸಾಲು ನಾವೆರ್ದ ಮಲ್ಲರಿನ ಬೊಕ್ಕೊಂಜಿ ಸಾಲದ ಬೆರಿಕೆ ಬಲ್ಲುದ ಪುತ್ತೂರದ ಖ್ಯಾತ ಕಲಾವಿದೆ ಕವಿತಾ ದಿನಕರ್ ಈ ಒಂದು ಕಂಬಳಕೋಟ ಬತ್ತಿರಗಳ ಹೃತ್ಪೂರ್ವಕమైన ಸ್ವಾಗತ ಮುಟಾರ ಸತೀಶ್ ಅರನಲ ಪುದರ್ ನೆಟ್ಟುಂಡು ರಡ್ಡಿ ಜನ ತಲುಪುತ್ತಾರೆ ಕೂಡ್ಲೆ ಆ ತಾರೀಕು ಪೋಡ್ನಿಗೆ ಹತ್ತೂರು ಮನ್ಮತ ಜಯಶೆಟ್ನ ಏರ್ಲೆಗೆ ಚೆನ್ನೈಕರೆ ಮಾಳ ಆನಂದ ನಿಲಯ ಶೇಖರೇಶ್ವರರ ಪುಂಜಿ ನಂಬರ್ ದರ್ಲೆಗೆ ಕೋಟಿಕರೆ ಬುಡ್ರಾಣಿ ಬರ್ತಾರೆ ಹಲೋ ಉಡುಪಿರು ಅಂದ ತೋದುಂಡು ಪೀಂಪು ಲೆಕ್ಕನೇ ಉಂಡು ಪತ್ತಲೆ ಚೆನ್ನೈಕರೆ ಹತ್ತೂರದಗಳಿಗೆ ಕೋಟಿಕರೆ ಮಾಳದಗಳಿಗೆ ಬಲೆ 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 ಒರ್ಮ ನಿಮಿಷ ನಿಕ್ಲ ಬಲ್ ಬಗರ್ದು ಬಲೆ ಬಲೆ ಕಡೆ ಒಂಜಿ ನಿಮಿಷ ಪುನಃ ಬಲೆ ಬುಡಿಯರ್ನೆ ಬುಡ್ರನೆ ತಯಾರದು ಬಲೆ ರೆಡಿ ಪೋಡು ಮತ್ತೆ ಏನಕ್ಕೆ ದುಂಬಲ ಬುಡಿಯರ್ನೆ ಬತ್ತನಕಲು ಅಂದ ಬಾರಿ ದುಂಬು ಪೋಡ್ಚಿ ಉತ್ತಾರ ಬಣ್ಣಲು ಉತ್ತಾವಡು ಪೊರ್ಲು ಉತ್ತುವ ಇರ್ಲು
ಆಯ್ಜಿಡದೆ ಐಜಿ 10 ಮಿನಿಟ್ ಕರೀಂಡು ಕೊರ್ನಿಯ ಸಮಯ ಮುಗಿಂಡು ಮುಗಿಂಡು ನನಗೆ ತಯಾರಾದೆ ಬರೋಡು ಲಾಸ್ಟ್ ಅವಕಾಶ ಬುಕ್ಕ ಕಳಕಳ ಕರೆತೇನ ಕಳಕಳ ಗಿಡ ತುಂಬ ವಾರ ಬುಡ್ತಿನ ಇತ್ತು ತಯಾರಾದ ಬಲೆ ಉತ್ತೋಡು ಕೋಟಿಕೆರೆ ಮಾಳಾನಂದ ನಿಲಯ ಶೇಖರ್ ಯಶಡ್ರ ಒಂಜಿನ ನಂಬರ್ ತರಲೆಗೆ ಚೆನ್ನೈಕೆರೆ ಹತ್ತೂರು ಮನ್ಮಥ ಜಯಶಡ್ರ ಒಂಜಿನ ನಂಬರ್ ತರಲೆಗೆ ಕೋಟಿಕರುತ್ತ ಮಾಳ ಆನಂದ ನಿಲಯ ಶೇಖರ್ ಯಶಡ್ರನ ಒಂಜಿನ ನಂಬರ್ ತರಲು 1179 1207 ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರ ನೆರಳಿಗೆ ಚೆನ್ನೈಕೆರೆ ಉಳಕೀರು ಒತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ ನೆರಳಿಗೆ ಕೋಟಿಕೆರೆ ಕೋಟಿಕೆರೆ ಟುಲ್ಲರೆ ಕೊಳಕೀರು ಒತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ ಬಲದ ಮಲ್ಲೆರಲು ಚೆನ್ನೈಕೆರೆ ಟುಲ್ಲರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರ ನೆರಳು ತಿರ್ಗವರೆಜ್ಜಿ ಬಲೆ ಬೆರಿಕೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ ಇರ್ಲಿಲ್ಲ ಕೂಳೂರು ಪೈಯಲು ಪಿ ಆರ್ ಶೆಟ್ರನಲ್ಲಿ ತಯಾರುಳ್ಳರ ಬತ್ತೆರವಲ್ಲ ಇಜ್ಜಿ ಬರೋಡತ್ತ ರೆಡ್ ಬಾಲ್ ತಗಲ ಬರೋಡತ್ತ ನಂದಳಿಕೆ ಬಿ ಕೂಳೂರು ಪೈಯಲು ಐತ ಬೆರಿಕ ಹತ್ತೂರು ಬಿ ಮೂಲ್ಕಿ ಕೆಳಗಿನ ಮನೆ ತಯಾರು ಬೋಡ್ನಿಗ್ಲು ಬೆರಿದ ಸಾಲಾಗ್ಲು ಉಳಾಯಿ ಬತ್ತ ಆವಡು 10 ಮಿನಿಟ್ ಇಡು ಒಂಜೊಂಜೇರು ಬುಡುಬುನ ಅಂದ ಬೆರಿತ ಸಾಲಕ್ಕೆ ತಯಾರಾಪೇರೆ ಕೂಳೂರು ತಗಲ ಬತ್ತೇರೆ ನಂದಳಿಕೆ ತಗಲು ಬರೋಡು ಓಯ್ ಓಯ್ ದಾಯ್ತಾ ಏತ್ತು ಮನ್ಪುಣ ದಿಕ್ಲೆ ಪಂಡಿನ ಬುಕ್ಕವರ ಕೇಳುಡು ದಿಕ್ಲೆಗೆ ಗತ್ತಿನ ಮತ್ತೆ ಹಾಕಿರುಂಡ ನಮ್ಮ ಸಾಂಕಿನ ಇರ್ಲು ನಮ್ಮನ ಕಂಡುಡ್ದ ತೊಂದಿತ್ತ ನಮ್ಮನ ಕಂಡುಡ್ ಗಿಡ ತೊಂದಿತ್ತ ನಮ್ಮ ಬರಿಟ್ಲಿಕ್ಕೆ ಹಾಕೊಂದಿತ್ತ ಇನ್ಯಾವ ಊಲ ಅಪ್ಪಜಿ ನಮ್ಮ ಇರ್ಲಿ ನಮ್ಮ ಸಾಂಕುನು ಪ್ರೀತಿಡ ಸಾಂಕು ಗಿಡ ಅಭಿಮಾನಿಗಳೇ ಹಾಕುನೈಕ ಅವಕಾಶ ಇದ್ದೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕ್ಕೆ ಕಂಬಳನಿ ನಿಷೇಧ ಆದಿತ್ತನು ವೇದಿಕೆಗೆ ಆಗಮಿಸಿದ್ದಾರೆ ಹೋರಾಟ ಮಲ್ತ ಕಂಬಳ ಆಪಿಲೆಕ ಮಲ್ತ ಹಾಜಿ ಮೊಹಮ್ಮದ್ ಕುಕ್ಕುವಳ್ಳಿ ಮಾತ ನಿಯಮ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರು ಅನುಮತಿ ದಿಕ್ಕದಂಡೆ ಇವರಿಗೆ ಇನ್ನು ಮಾತಿರಲ್ಲ ಕಂಬಳಾಭಿಮಾನಿಗಳ ಪರವಾಗಿ ಮಾತ್ರ ಹಾಗೂ ಕಂಬಳ ಸಮಿತಿಯ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸಿದ್ದೇವೆ ಕಂಬಳ ತೂವರ ದಿಕ್ಕದಿಂದ ಅಂಡ ನಮ್ಮನ ಈ ತುಳುನಾಡದ ನಮ್ಮ ನಂಬುದು ನಂಚಿನ ದೈವ ದೇವರನ್ನ ಮಾತ ಅನುಗ್ರಹಾಟು ಕಂಬಳ ಉರಿಯೋಡು ಮಂತ್ರಂಚಿನ ಹೋರಾಟ ಮಲ್ತನ ನಮ್ಮನ ಮಾತ ಬಂಧು ಮಿತ್ರರನ್ನ ಒಂಜಿ ಶ್ರಮಟ್ಟೆ ಈ ಕಂಬಳ ಉರಿತಂಡೆ ಮಾಂತರ್ನ ಮನಸ್ಸೆಲ್ಲ ಇತ್ತಂಡೆ ತುಳುನಾಡದ ಕಂಬಳ ನಂಗೆ ಬೋಡು ತುಳುನಾಡದ ಕಂಬಳ ನಮ್ಮಡ ಇರ್ಲು ಗಿಡ ಒಂದು ಬೋಡು ಪನ್ನಂಚಿನ ಅಪೇಕ್ಷಿತ ಮಿತ್ರ ಹೋರಾಟ ಮಂತ ಈಗ ಯಶಸ್ವಿಲ್ಲ ಆತ ಅಂಡ ಇನ್ನು ಷರತ್ತುಬದ್ಧ ಕಂಬಳ ಆಯೋಜನೆಗೆ ಅನುಮತಿ ಉಂಡು ನೀ ರಾಷ್ಟ್ರಪತಿ ಅಂಗೀಕಾರ ನಡೆದ ಬೊಕ್ಕ ಕಂಬಳ ವಿಶ್ವ ಪ್ರಸಿದ್ಧಿ ಪಡೆಂಡೆ ಈ ವೇಗದ ಓಟದ ದಾಖಲೆಲು ಅಂಡೆ ಭಾರಿ ಪುರ್ಲುಡು ಇರಲು ಸಾಂಕುನಗಳೇ ನಮ್ಮ ತೂತ ಒಂದು ವರ್ಷ ಇಡೀ ವರ್ಷ ಕಂಬಳ ಆಯ್ಜಿಂಡಲ್ಲ ಇರಲಿನ ಸಾಂಕದ ಇನಿಲ ಇರಲು ಬಹುಮಾನ ಪಡೆಬನ ನಮ್ಮ ತೂತ ನಮ್ಮ ಪ್ರಾಣಿಲೆ ನಮ್ಮ ಪ್ರೀತಿಯ ಸಾಂಕದ ನಮ್ಮ ಸಾಂಕಿನ ಇರಲು ಪುರ್ಲುಡು ಪಾರ್ನ ತೂದು ಖುಷಿ ಪಡೆತ್ತ ಪುರ್ಲುಡು ಪಾರ್ದೆ ನಂಗೆ ಗೌರವ ತಿಕ್ಕಂಡ ಬಹುಮಾನ ಸ್ಟೇಜಿಗೆ ಬೋದು ನಮಗೆ ತಂದ ಆ ಪಾರ್ದನ ಇರಲುಂದ ಅಂಡಲ್ಲ ಆ ಗಿಡಪ್ಪು ನಮ್ಮ ಜವಣೆರೆ ಆಯ್ತಾ ಬಹುಮಾನ ಪಡೆಬನ ಇರುತ್ತೆ ಯಶಮಾನ್ರೆ ಮಾತ ಈ ಕಂಬಳ ಕೂಟುಡ್ತು ಹೊರ ತಿಕ್ಕೊಂಡು
ಎಡ್ಡೆ ಬಲ್ತ್ ನೆರ್ಲೆಗೆ ಚಪ್ಪಾಳೆ ತಟ್ಟುನ ಅಭಿಮಾನಿ ಪ್ರೇಕ್ಷಕರುಳ್ಳೇರು, ಅಭಿಮಾನಿ ವರ್ಗ ಉಳ್ಳೇರು, ಎರ್ಲೆನ ಅಭಿಮಾನಿಲುಳ್ಳೇರು, ಗಿಡಪ್ಪನಗಲ್ನ ಅಭಿಮಾನಿಲುಳ್ಳೇರು, ಕಂಬಳದ ಅಭಿಮಾನಿಲುಳ್ಳೇರು. ಬೇತೆ ಬೇತೆ ಕಂಬಳ ಬೇತೆ ಬೇತೆ ನಮೂನಿ ನಡತ್ತಂಡಲ್ಲ. ಆ ಕಂಬಳದ ಕೆಸರದ ಕಂಡದ ಕಮ್ಮೆನ ಪ್ರತಿ ಒರಿಯನ ಮನಸ್ಸಿಲ್ಲ, ಪ್ರತಿ ಒರಿಯನ ಇಲ್ಲಲ್ದ ಪಾತಿರೊಂದು ಪುನಃ ನಮ್ಮ ತೂತ ಒಂದು ಕಂಬಳ ತುಳುನಾಡದ ಮಣ್ಣದ ಈ ಕೆಸರದ ಕೂಟ ಇನ್ನು ವಿಶ್ವದ ಒವೇ ದೇಶಕ್ಕೂ ಪೋಂಡಲ್ಲ. ಕಂಬಳದ ಬಗ್ಗೆ ಒಂಜಿತ್ತು ಮಾಹಿತಿ ಇತ್ತು ನಮ್ಮ ದೇಶದ ಪ್ರಜೆಕುಲ ಉಳ್ಳೇರು ಅಗಲು ನೇರ ಪ್ರಸಾರಡ್ ಕಂಬಳನ ತೂದು ಸಂತೋಷ ಪಡಪೆರೆ. ಅಂಚಿನ ಕಂಬಳ ಒರಿಯೋಡುಂದ ಅಂಡ ಕೆಲವು ಶಿಸ್ತು ನಿಯಮಲೆ ನಮ್ಮ ಮಂತದನ ಐನ ಅನುಷ್ಠಾನಗಳ ಕಣವಡು ಐನ ಚಾಚೂ ತಪ್ಪದೆ ನಮ್ಮ ಪಾಲನೆಲ ಮಲ್ಪುಡು ಮಾತಿರ್ಲ ಸಹಕರಿಸಂಡ ಮಾತ್ರ ಆ ಕಂಬಳ ಒರಿಯುಂಡು ಕಂಬಳದ ಬೆಳವಣಿಗೆ ಸಾಧ್ಯ ಅಂತ ಬನ್ನ ಇನ್ನೆ ನಿಗಲಿಗೆ ಈ ಮೂಲಕ ವಿನಂತಿನ ಮಲ್ತೊಂದು ಮಣ್ಣ. ಚೆನ್ನೈ ಕರಟುಲೆರ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನೆರಳು, ಕೋಟಿ ಕರಟುಲೆರ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನೆರಳು, ಕೋಟಿಕರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನೆರಳಿಗೆ ಚೆನ್ನೈ ಕರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನೆರಳಿಗೆ. ವಿಜಯಣ್ಣ ನಂದಳಿಗೆದಾಗಿ ಬರ್ತಾರೆ ಬರ್ಬೇರಿ ಬನ್ನಿ 10 ಜನ ಮಕ್ಕಳು ಬಿಡ್ಪಾವಣ ಬತ್ತನೇರ್ಲೇನು ಬಿಡ್ಪವನೆ. ವಿಜಯಣ್ಣ ಓ ನಮ್ಮೊಟ್ಟಿಗೆ ಒಂದು 32 ವರ್ಷ ಹೊಡೆದಿಚ್ಚಿ ವಾಲಂಟಿಯರ್ ಆದ ಚಂದ್ರಶೇಖರ್ ಶೆಟ್ಟರ್ ಅದೇ ಪಾಲ್ಟ್ ಆಡಿದಾರು ಆಲ್ರೌಂಡರ್ ಇನ್ನಿಲ್ಲ ಆರೋಗ್ಯ ಉಳ್ಳೇರದನ್ನ ಅರ ಕಂಪನದಾನೆ ಒಂದಿನ ಏತು ನಡಪ್ಪು ಇರೋದು ಪಂಡ ಕೋಡೆ ಕಾಂಡೆ ಎಡಮರೆಕ್ಕೆ ಶುರು ಮಲ್ತದು ಇನಿ ಇತ್ತೆ ಈ ಬಯ್ಯದ ಈ ಪೂರ್ತು ಮುಟ್ಟ ಸ್ಟ್ರೈಟ್ ನಡದ್ದೇರ್ಟ ಹೆಚ್ಚು ಕಮ್ಮಿ ಯಾರು 100 ಕಿಲೋಮೀಟರ್ ದುಂಪು ಹೋಗ್ನಾರು 10 ಕಿಲೋಮೀಟರ್ ನಡದ್ದೇರು ಅದಪ್ಪ ಕಂಬಳದ ಬಂಡ ಆತ ಪ್ರೀತಿ ನಮನನಿ ಕಂಬಳಂದು ಎನ್ನದು ಸ್ವಯಂ ಸೇವಕರಾದ ಬೆನ್ಮುನಗಲ್ಲ ನಮ್ಮನ ಕಂಬಳಾಡು ಉಳ್ಳೇರು. ಕೋಟಿಕರ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ ಚೆನ್ನೈ ಕರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನೆರಳೆ ಒಲ್ಕುರ್ದು ಮಾತಾಡೋಣ ಅದೇ ಬಳ್ಳಪುರ ಬಗರದಾತಂಡೆ ಸಮಯ ಚಾಲನೆ ಆತ ನನ್ನ ಬೇರಿತ ಸಾಲದಾಗಲು ನಂದಲಿಕೆದಾಗಲು ಬರಡು ಕೂಳೂರು ಪೈದಾಗಲು ಉಳ್ಳೇರು ಅಂದ ಹಲೋ ಓ ಕೋಟಿ ಕರೆತ ಬೈಟು ಜೋಕ್ಲು ಬುರವುಳ್ಳ ಚೂರು ಒಳೈಬೋಡು ಚೂರ ಜೋಕ್ಲೇನು ಗೇಟದಲ್ಲೇ ಕಡಪಡಿ ಈತು ಸಾಲು ಎರಲು ಬತ್ತ ಅಂದೆ ಈತು ಜೋಕ್ಲು ಅಜ್ಜನೇ ಇತ್ತೇರು ಅದೇ ಸಮಸ್ಯೆ ಮಲ್ತೇಜೇರು ಅಂಚ ಚೂರು ಜೋಕ್ಲು ಜಾಗ್ರತೆ ಮಲ್ತೊಂಡು ಕುಳ್ಳ ಉಡಲ್ಲಿ ಜೋಕುಲ್ನ ಇಲ್ಲದಾಗಲಿ ಸೇರಿದಾಗಲೇನೆ ಮೆಲ್ಲ ಉಲ ಇಲ್ಲತ್ತಾನೆ ಬರಡ ಜೋಕುಲು ಪನ್ನೈತಿ ಜೋಕುಲಟಿಗೆ ದುಂಬುದ ದಿನ ಮಾತ 1 ವರ್ಷದ 5 ವರ್ಷ ಮಟ್ಟ ಜೋಕುಲಿನ ಗೊಬ್ಬರ ಫ್ರೀ ಬಿಡೋನಿತ್ತ ಇನಿ 3 ವರ್ಷ ನಾನು LKG 5 ವರ್ಷಕ್ಕೆ UKG 5ನೇ ವರ್ಷಕ್ಕೆ ಫಸ್ಟ್ ಸ್ಟ್ಯಾಂಡರ್ಡ್ ಪಾಡ್ದು ಆ ಜೋಕುಲ್ನ ಮಂಡೆಗೆ ಒಂಜಾತ್ ಆ ಟೆನ್ಷನ್ ಕೊಡ್ದು ಬಿಡ್ತು ಜೋಕ್ಲು ಇಲ್ಲಡಿಗೆ ಬತ್ತಿ ಬಿಟ್ಟಿಗೆ ಟ್ಯೂಷನ್ ರಾತ್ರಿ ಜಿಪ್ಪೆರನಗ ಅಪ್ಪೆ ಓದವನೆ ಅತ ಬಲ್ಪೂಲ್ ಹಾಕೋಣ ಸ್ಕೂಲ್ ದ ಬಸ್ ಓ ದೇವರೇ ನಮ್ಮ ಇಲ್ಲಿ ಪುನಃ ಶಾಲೆಗೆ ಪೋನಾಗ ಅದೇ ಸಾದಿನ ಪೋನಾಗ ಲಗೋರಿ ಗೊಬ್ಬುದು ಕುಟ್ಟಿ ದೊಣ್ಣೆ ಗೊಬ್ಬುದು ಬುಕ್ಕ ಶಾಲೆಗೆ ಬೋದಿತ್ತಾರೆ ಎಲ್ಲಿ ಪುನಗನಿ ದಪ್ಪನ ಕಂಡೈತಿಂದ ಮೆಲ್ಲ ಬದು ಬುಡ್ಕಾಯ್ಡೆ ಪತ್ತ ದಪ್ಪ ರೈತಂದು ಪಲಾಯ್ಡು ಕುಲ್ಲ ರೈತಂದು ಕೆಲವು ಸರ್ತಿ
ಪಲೈದ ಉಲಾಯಿ ಬುಡ್ದು ಕೇಸರಡ ಮುರುಕುದನೆಲ್ಲ ನೆನಪುಂಡು ಪಾಲೆ ಆಂಡಲ ಇಟ್ಟು ಖುಷಿ ಉಂಡು ಆ ಗೊಬ್ಬುಲೆ ಪೂರ ಜೋಕ್ಲೆ ಗೊತ್ತಿಪ್ಪಂದು ಆತ ಹಾ ಕಡ್ಡ ಬೆಡ್ಡಿದ ವಿಷಯ ಬಿಡ್ಲೆ ಹಾ ಪಾಲೇಡು ಒಯ್ಪುನ ಹಾ ಲಗೋರಿ ಗೊಬ್ಬುನ ಕಬ್ಬುನ ಕುಟ್ಟಿ ದೊಡ್ಡ ಗೊಬ್ಬುನ ಅಂದೆ ಬೀಜ ಕುಟ್ಟುನ ಅದೇ ಇಜ್ಜಿನ ಮತ್ತೆ ಗೊಬ್ಬುಲು ಇತ್ತ ದುಬ್ಬು ಅಂದ ಇತ್ತದ ಜೋಕ್ಲೆ ದಾಲಜ್ಜಿ ಮೊಬೈಲ್ ಡೆಜ್ಜಿನ ಒಂಜಿ ಉಡ್ಡತ್ತ ಇಜ್ಜಿನ ಬಡವ ಶ್ರೀಮಂತ ಪನ್ನೈನ ದುಡ್ಡು ಲೆಕ್ಕಪಾಡಂದೆ ಕನಸುಗಳಿಲ್ಲದವ ಬಡವ ಕನಸುಗಳಿದ್ದವ ಶ್ರೀಮಂತ ಮನಸ್ಸು ಕನಸಿಪ್ಪೊಡಿಗೆ ನಮಕ್ ಯಜನಮ ಅಂತ ತಿಕ್ಕೊಡೊಂದು ಇಪ್ಪುಂಡಾಯ್ತ ಆಸೆ ಬೋಡು ಅವು ಕನಸು ಕಟ್ಟೊಂದು ಇಪ್ಪುನಾಗ್ಲಿ ಜೀವನಡು ಶ್ರೀಮಂತರ ದೀಪ ಬೇರೆ ಇತ್ತದ ಜೋಕ್ಲನ ಗೊಬ್ಬು ಗೊತ್ತಡೆ ಇರಗೆ ಮೊಬೈಲ್ ದಾದಾಗೆ ಪಬ್ಜಿ ಅದೇ ಯಜ್ಜನ ಫ್ರೀ ಫೈರ್ ಆತ ಓ ಟಕ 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 ಹಾಕುನೆ ಐಕೆ ಬುಕ್ಕೋರಿನ ಆ್ಯಡ್ ಮಾಡ್ತೋನಿ ಎರಡು ಆತ ಆ ಎಡ ಪಾತೇನು ಈ ಜೋಕ್ಲು ಎರಡ ಪಾತೇನು ನೆನ್ನುನೆ ದುಂಬುದ ದಿನ ಇಂಚ ಬದುಕೊಂಡಿತ್ತನ ರಿಮಾರ್ಕ್ ಇದ್ದಂದೆ ಬದುಕೊಡು ಒಂದು ಇನಿತ್ತ ದಿನ ಇಂಚ ಬದುಕೊಡು ಅಂದ್ರೆ ಕ್ಲಾಸ್ ಮಾರ್ಕ್ ಎತ್ತ ತಿಕ್ಕೊಂಡು ಐಟು ಬದುಕು ಬಿಡ್ರಿ ಅಣ್ಣ ಬಲೆ ಬುಡಿಯನೆ ಬರ್ಬೇರು ಸಮಾಜದ ನಾಗರಿಕರ ಬುಡಿಯನೆ ಬದುಕು ನಂಚಿನ ಶಿಕ್ಷಣ ಇತ್ತಲ್ಲ ಬಲೆ ಉತ್ತ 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 ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಧ್ರನೆಲ್ಲ ಕೋಟಿ ಕರೆಟುಳ್ಳರೆ ಚೆನ್ನೈ ಕರೆಟ ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಬಂಡಾರನೆರ್ಲೊಲ್ಲ ಹೊರ ಉತ್ತಲೆ ಇಚ್ಚನೆ ಉತ್ತಲೆ ಬುಡಿಯರತ್ತು ಉತ್ತಲೆ ಉತ್ತಲೆ ತುಕ ನನ್ನ ಉತ್ತಲೆ ಕೋಟಿ ಕರೆತ ಮೋಜಿ ಜೋಕುಲು ಉಲೈ ಇಲ್ಲ ಆ ಮೋಜಿ ಜೋಕುಲಿನ ಎಂಚಾಳ್ ನಂಜ ಗೇಟದ ಉಲೈ ಲೆತ್ತನ್ಲೆಗೆ ಅಲ್ಲ ಆ ಕೆಂಪು ಅಂಗಿದ ಬಾಲೆ ಹಾ ಶೆಟ್ರು ಬತ್ತಿರತ್ತೆ ಇತ್ತೆ ಬಚ್ಚಿದಾರಲ್ಲ ಇದನ್ನ ರಡ್ಡು ಬಾಟ್ಲಿನ ರಡ್ಡು ಸರ್ತಿ ಕೊಣಪ್ಪಿದ್ದಾರೆ ಹಲೋ ಓ ವಿಜಯಣ್ಣ ಪನ್ನೆ ಟೈಮು ಚಾಲು ಬಂತಿತ್ತು ಅಂದೆ ಐಟು 1 ನಿಮಿಷ ಬಡಿಕೆ ಇಡ್ಬೋದು ಸರಿ ಅನ್ನ ನಿಮಿಷ ಅಂಚೆ ಪಡೋಲ್ 10 11 ಕೂತಾಗ ಅಂಚ ಅಂದ ಆರು ಬರಡ ಉಡುಪು ಜಾರ ನಿಕ್ಲೆ ಬಿಡಿಜರ್ ಶೆಟ್ರು ಆ ತಾರೀಕು ಬರ್ನೇಟ ಬಿಡಿಜರ್ ಇತ್ತೆ ಶೇಖರಣೆ ಬಂಡೆ ತೋರಿ ವಾಲಂಟಿಯರ್ ಅವಾರಿ ಇತ್ತೆ ನೀರು ತುಂಬೋದು ಬರೋದಿಲ್ಲ ಇರುತ್ತೆ ಶೇಖರಣೆ ಬೇರೆ ಹೊರ ಜೋರು ಕೈ ಚಪ್ಪಳೆ ತಟ್ಲೆ ಯಾರಿಗೆ ಬೆನ್ಪಟ್ಟಿಗೆ ನಮ್ಮ ತಪ್ಪಳೆ ತಟ್ಟೋಡು ಅವು ನಿರಂತರ ಅವು ಕರಗ ನೃತ್ಯದ ಕೈ ಹುಡುಗರ ಬರ್ಪಿರಾರು ಆತ ಆರೆ ಒಂದು 30 ವರ್ಷ ಸರ್ವಿಸ್ ಪುತ್ರ ಕಂಬಳಾಗ ಈರು ಮೆಲ್ಲ ಬಲೆ ದಲ ಗಡಿಬಿಡಿ ಮುಗುಳು ಬುಡೇರು ಬಲೆ ಬಲೆ ಬುಡ್ಕ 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 ಕೋಟಿಕರೆ ಕೊಳಕೆಗೆ ಚೆನ್ನೈಕರೆ ನಲ್ಲೂರು ಬಜ್ಜೆಗೋಳಿದಾಗಲೆಗೆ ಬಿಡ್ರಾನೆ ಭಾರಿ ಪುರ್ಲು ಎರ್ಲೂತದಾನೆ అలా దిగులు పిల్లలు పడు ఉదయ దిగులు బరొచ్చు దుబ్బరొచ్చు కోటికెళ్ళ తగ్గల లేవుతాలే బలి బలి పిల్లవల్పి
ಬಲೆ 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 ದಿಕ್ಕಲ್ಲ ಬಲೆ ಚೆನ್ನಾಗಿ ಕರತ್ತಗಳು ಕೋಟಿಕರೆ ಕೊಳಕ್ಕೆ 20 ಚೆನ್ನೈಕರೆ ನಲ್ಲೂರು ಬಜ್ಜೆಗೂಳಿದಾಗಲೇ ಆತ್ಮೀಯ ಕಂಬಳಾಭಿಮಾನಿಗಳೇ, ಬಲೆ ಬಲೆ ಫಿಲಮಲ್ 33ನೇ ವರ್ಷದ ಜೋಡುಕರೆ ಕಂಬಳಕ್ಕೆ ನಮ್ಮೊಂದಿಗೆ ಸೇರಿಕೊಂಡಿದ್ದಾರೆ ಶ್ರೀಯುತ ದಾಮೋದರ್ ಭಂಡಾರ್ಕರ್, ಸಾಮಾಜಿಕ ಕಾರ್ಯಕರ್ತರು, ಯುವ ಮುಂದಾಳು ನೆಲ್ಲಿಕಟ್ಟೆ. ಇವರಿಗೆ ಕಂಬಳ ಸಮಿತಿಯ ಪರವಾಗಿ, ಎಲ್ಲ ಕಂಬಳಾಭಿಮಾನಿಗಳ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸಿದ್ದೇವೆ. ನಲ್ಲೂರು ಬಜೆಗೋಳಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನೆರಲು ಚೆನ್ನೈ ಕರೆಟ್ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನನೆರಲು ಕೋಟಿ ಕರೆಟ್. ಬಿಡ್ರೆ ಬರ್ತಾರೆ. ನಲ್ಲೂರು ಬಜೆ ಕೋಳಿದಕ್ಕಲು ಚೆನ್ನೈ ಕರೆಕ್ಟ್, ಕೊಳಕ್ಕೆ 20 ಕೋಟಿ ಕರೆಕ್ಟ್. ನಿಮಿಷ ಒರಂಬಾದಾಂಡ್ ನಿಮಿಷ ಒರಂಬಾಡು ನನ್ನ ರಡ್ಡು ನಿಮಿಷ ಪುನಣ್ಣ 2 ನಿಮಿಷದಲ್ಲೇ ಬುಡ್ಜಿಂದ ಗಗಲ ಕರೆಕ್ಟ್ ಆಗಿ ಗಿಡ ಬರ್ನ ಅದೇ ಅಜ್ಜನೆ ಅಂತಾರೆ ಅಪ್ಪಣ. ಉತ್ತವರ ಅಡಿಗೆ ಉತ್ತವರ ತಾಯಿ ಹುಜ್ಜಿ ಲೆಫ್ಟ್ ಮುತ್ತಬಣ್ಣ ತಾಯಿ ಹುಜ್ಜಿ ಅಡ್ಜಸ್ಟ್ಮೆಂಟ್ ಬಲ್ಪಡು ಕಬ್ಬಳ ಹುಜ್ಜಿ ಸುಧಾರಿಕೆ ಎಗಬೋಡು ಆಪುಡ ತೂಕ ಹೊರ ಆಪುಡ ತೂಕ ಹಲೋ ಓ 1 ನಿಮಿಷ ಅಂಬಿ ಇಡಬಹುದು 1 ನಿಮಿಷ ಅಂಬಿ ಇಡಬಹುದು ಅಡೆ ಇನ್ 12 ನಿಮಿಷ ಮಾಡ್ಬೋದು 1 ನಿಮಿಷ ಪಡಿಕೆ ಇಡಬಹುದು ನಂಗೆ 2 ನಿಮಿಷ ಆಡ್ ಮಲ್ಪಿ 12 ಐಟ್ ಬಿಡು 2 ನಿಮಿಷ ಮೈನಸ್ ಮಲ್ಪಡು 10 ನಿಮಿಷ ಆದಾಂಡ್ ಐಟ್ 2 ನಿಮಿಷ ಬೋರ್ಡ್ ಇದ್ದತ್ತ ಎಡ ಮುಗುತ್ತಾ ಇನಿ ಮಾದ ಬುಡುಪುನಗ್ಲೈಟ್ ಅತಿ ಹೆಚ್ಚು ಸಲ ಏರಿ ಆಬಿಜಿಂದ ಸಮಯ ಆತಡು ಆತನ ಸಮಯ ಆತಡು ಮುಡಿಯರ್ನೇ ಬರಡು ಉತ್ತಲು ಬರಡು ದಿಕ್ಕಲು ಪೋವದೆ ಇತ್ತು ಆಬುಜಿ ಗಂತರೆ ಉತ್ತಲೆ ಹೊರ ಉತ್ತಲೆ ರಡ್ಡು ಬಲ್ತಕಲ್ಲ ಇತ್ತ ಬುಡಿಯರ ದಿಕ್ಕಲು 10 ಜನ ನಿತ್ತನ ದಿಕ್ಕಲ ನಿಕ್ಕಲ ಕರೆ ತೇರ್ಲೇನೆ ಗಿಡ ತೊಂಬೋಡು ದಿಕ್ಕಲು ನಿಕ್ಕಲ ಸಮಯದ ಆಧಾರದ ಮಿತ್ತ ತೀರ್ಮಾನ ಮಲ್ಪಣೆ ಬುಡುಪೇರು
ಹಲೋ ಓ ಒಂತಲೆ ನಲ್ಲೂರು ಬಜಗೋಳಿದಾಗಲಿ ಚೆನ್ನೈ ಕರೆಕ್ಟ್ ಕೊಳಕ್ಕೆ 20 ಕೋಟಿ ಕರೆಕ್ಟ್ ನಮ್ಮ ಏರುನು ಸರಿ ಮಲ್ತು ಉತ್ತದ ಕೂರೋಡು ಅವು ಕಂಬಳದ ಗೌರವಲ್ಲ ನಮ್ಮಕ್ಕಳ ಗೌರವ ಈ ಸರ್ತಿ ಆಯ್ಜಿನ ಅಕ್ಕಳಕ್ಕಳ ಕರೆಕ್ಟ್ ಅಕ್ಕಳಕ್ಕಳ ಗಿಡ ತಂದು ಪೋಡು ಅಂದೆ ಬತ್ತನ ಟೈಮಿಂಗ್ ಏರ್ ಕಮ್ಮಿ ಟೈಮಿಂಗ್ ಬತ್ತಿನ ಅಕ್ಕಳ ತೇರ್ ಗಡೆ ಆಪೇರು ಸರಿ ಇತ್ತೆ ಉಂಟದು ಕೋಡು ದಿಕ್ಕಳು ಕೈಟಿ ಪುಲೈತೆ ಅಂದ್ ಬುಕ್ಕ ನಮ್ಮ ಕಡೆ ದಿಕ್ಕ ನಮ್ಮ ಮಾತ ಒತ್ತೊಂದು ಬತ್ತನ ವಿಷಯ ಅದು ಅಂದ ನಲ್ಲೂರು ಬಜ ಕೋಳಿದಾಗಲಿ ಚೆನ್ನಾಗಿ ಕರೆಕ್ಟ್ ಕೊಳಕ್ಕೆ 20 ಕೋಟಿ ಕರೆಕ್ಟ್ ಬುಡಿಯರ್ನೇ ಬರೋದುಳ್ಳೇರು ಇಜ್ಜಿ ನಾನಾಪುಜಿ ನಾನು ಫಿಲಮಲ್ ಪೇರಾಪುಜಿ ಈಡೆಗೆ ಸರಿ ಮಾಡ್ಬಿಡು ಫಿಲಮಲ್ ಪೇರಜಿ ಫಿಲಮಲ್ ತಿಳ ದಿಕ್ಕಲ ದಿಕ್ಕಲ ಕರತೆ ಎರಡು ಬಿಡೋದು ಫಿಲಮಲ್ ಪಡಿಸಿ ತಿಲಿಪಣ್ಣ ಮುತ್ತಪಣ್ಣ ಒರೆ ಇಡಿಗೆ ಮಲ್ತು ಸರಿ ಮಾಡ್ಕೋಲೆ ದಯದಿ ಇದೆ ರಡ್ಡು ಮಾಲ್ ತಕ್ಕಲ್ಲ ಎಕ್ಕಲ ಬತ್ತಿನ ಎಕ್ಕಡೆ ಮಲ್ತಿನ ತೀರ್ಮಾನ ನಡೆದು 5 ನಿಮಿಷ ಜಾಸ್ತಿ ಆಂಡು 18 ನಿಮಿಷ ಅಡಿಗೆ ಟೈಮ್ ಯಾರು ಮಾತ್ರ ಫಿರೌಡ್ ಉಳ್ಳೇರು ಜಸ್ಟ್ ಅದು ಬಿಡ್ಲೆ ಏರು ಉತ್ತವರ ಗೊತ್ತುಂಡು ಏರು ಉತ್ತುಂಡು ಬಲ್ ಈಡೆಗೆ ಸರಿ ಮಾಡ್ತೇವೆ ಈಡೆಗೆ ಸರಿ ಮಾಡ್ಬೇಕು ಸತ್ತನ
ಸಮ ಇದ್ದಿಂದ ಸಮ ಮಲ್ತೇರು ಬುಡುಪೇರು ನನ್ನ ನಂಬಿಕೆ ನಿಗಲೆಲ್ಲ ಉಂಡು ಬುಕ್ಕದ ಈಗ ಚದಿ ಲೆಕ್ಕ ಹಲೋ ಓ ರಡ್ಡು ಕಡೆ ತಲ ಬೇತೆ ಬೇತೆ eru ಬಿಡೋದು ಬರ್ಪ ಸಮಯಗದಿ ಇರ್ತಾರೆ ಸರಿಯಾದ ಮಲ್ಪಡ ಮಲ್ಪಡ ಬಿಡೋದು ಬರ್ಬೇಕು ಸೆನ್ಸಾರ್ ಚೇಂಜ್ ಮಲ್ಪಡ ಸೆನ್ಸರ್ ರೆಡಿ ಮಲ್ಪಲೆ ಬುಕ್ಕಲ ಉತ್ತಾಯ ರಾಬುಜಿ ಬಿಡೋದು ಬಲೆ ಬಿಡೋದು ಬಲೆ ಕಡೆಯ 1 ಮಿನಿಟ್ ಚಾನ್ಸ್ ಕೊಡ್ಲಿ ತೂಕ ನಾನು ಅಡ್ಡ ಬಾಲ್ದಾಗಲಿ ಇರು ಆತು ಪೊರ್ಲು ಉತ್ತಮನಲ್ಲಿ ದಾಯನಿಗಲಿ ಚಾದಿ ಲೆಕ್ಕ ಬರ್ರೆ ಹೆಜ್ಜೆ ಎಕ್ಕಲ ಬಣ್ಣ ಕೆಲ ಅಂತ ಕೇಳೋದು ದಿಕ್ಕಲ ಬಣ್ಣ ಇರ್ಬೋದು ಎಕ್ಕಲ ಕೇಳಿ ರಾಬುಜಿ ಪೂರ ದಿಕ್ಕಲ ಬಣ್ಣ ಕೇಳಿ ರಾಬುಜಿ ಎಕ್ಕಲ ಬಣ್ಣ ಎಲ್ಲ ಕೇಳೋದು ದಿಕ್ಕಲ ಅಪ್ಪಣ್ಣ ಬಿಡ್ಲೈತೆ ಎಂಜ ಸಾಲ್ದಾನಿ ದೀತಾ ಸಾಲು ಹೊರ ಒಂಜಿ ಚಾನ್ಸ್ ಕೇಳಿರು ಸಾಲ್ದಾನಿ ஒரு சபை சைலண்டா விடு ಬಿಡ್ಪೇರು ನಮ್ಮ ಮಾತ ನಿಖಲು ತೂಪನ ಪ್ರೇಕ್ಷಕರೆಲ್ಲ ಬೋಡು ಎಂಕ್ಲೆ ಕಂಬಳಗ ಇರುತ್ತಕ್ಕೆಲ್ಲ ಬೋಡು ಮಾತಾಬಿಡು ಪುಣಕ್ಕೆಲ್ಲ ಬೋಡು ಅಂಚದಿ ಪುಣಗ ಒಂಚೂರು ಸಮಾಧಾನ ಇದು ದಾಯ್ತ ಮಂತ್ರ ನಿಖಲೆ ಆಪುಜಾ ಸಾಲ್ಡ್ ಎರಡೇನು ಉತ್ತಾರ ಆಪುಜಾ ಬಲೆ ಹೊರ್ತು ಮಲ್ಪೊಡ್ಚಿ ಅಪ್ಪಾಗ ನೀ ಬಲ್ಲೆ ಗಂತೆಗೆ ಅದು ಆಪುಜಿ ರಡ್ಡು ಪಾಲ್ ದಾಖಲೆ ಹಿಡಿದ್ರೆ ಆಪುಜಿ ಅದೇ ಏರ್ಲ ಉತ್ತಾಯಿರ ಬಂಡಲ್ಲ ಉತ್ತಾ ಉಜಾರು ರಡ್ಡು ಪಾಲ್ ದಾಖಲ ಉತ್ತಾ ಉಜಾರು ಇಜ್ಜಿ ಮಕ್ಕಳು ಕೋಟಿ ಕರ ದಾಖಲೆ ಬಿಡೋದು ಪೋಲೆ ಟೈಮ್ ಚಾಲು ಮಲ್ಪೆ ದಾದ ಮಲ್ಪಡೋ ಚಾಲ್ವೆ ನಮ್ಮ ಪಣ್ಣ ಟೈಮ್ ಒಂಜಿ ನಿರ್ಧಾರ ಒಂಜಿ ಆಯ್ಜಿ ಉಂಡತ್ತ ಒಂದು ಸರಿಯೇ ಬರ್ಬುಜವು ಹೆಚ್ಚು ಚಾನ್ಸ್ ನನ್ನ ಕಳೆಯ ತನಿಗೆ ಒಂದು ಚಾನ್ಸ್ ನೆಟ್ ದಾನ ಎಲ್ಲ ಸುಧಾರ ನಗಲೈಟ್ 2 ಜನ ಉಳ್ಳೇರು ನೆಟ್ ಏರಲ್ಲಿ ಪುದರ್ ಬಡ್ಚಿ ಅಗಲು ಸುಧಾರರು ಇರ್ಲಿ ನಿಗಲಿ ಉತ್ತಾರ ಕೊರ್ರ ಗೊತ್ತುಂಡು ಉತ್ತದೆಲ್ಲ ಕೊರ್ಪಾರೆ ಒಂಜಿ ವೇಳೆ ತಡ ಮಲ್ಪೊಡೊಂದು ಇತ್ತಂದ್ರೆ ಕಂಬಳ ಮುಗ್ಗಿಯೊಕ್ಕ ನಿಗಲು ಒಂದು 10-11 ಗಂಟೆಗೆ ಮುಲ್ತು ಪೋಲಿ ಅದ ಮುಟ್ಟ ಚಾನ್ಸ್ ಉಂಡು ಕಂಬಳದ ತಡ ಮಲ್ಪನು ಬಡ್ಚಿ ಸ್ಪರ್ಧೆಗೆ ಕೋಟಿಕರೆ ಕೊಳಕೇರು ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ ಚೆನ್ನೈಕರೆ ನಲ್ಲೂರು ಬಜಗೋಡಿ ಶಿವಪ್ರಸಾದ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರಡರ್ಲೆಗೆ ಕೋಟಿಕರತ್ತ 11:21 11:52 ಕೋಟಿಕರತ್ತ ಕೊಳಕೇರು ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ್ಲು
ಮುಲ್ಪ ಗೇಟ್ ದಾಕಲ್ಡ ಏರೇ ಗೇಟ್ ದಾಕಲ್ಡ ಅವೈಕ ಸಾಲು ನಂದಳಿಕೆ ತಗಲ ಕೂಳೂರು ಪೊಯ್ಯಲ್ ತಗಲ ಅಕಲ್ ಉಳ್ಳೇರು ರೆಡ್ ಬಾಲ್ ತಗಲ್ ಉಳ್ಳೇರು ಇದು ಬರೀ ಹತ್ತೂರ್ಲ ಮೂಲ್ಕಿ ಕೆಳಗಿನ ಮನೆ ಅಲ್ಪ ಗೇಟ್ ಅಲ್ಪ ಸಾಲ ಹತ್ತೊಂದ್ರೆ ಉಳೈ ಬಿಡ್ರೆ ಬಲ್ಲಿ ಇಜ್ಜಿ ಅಕಲ್ ಬತ್ತಿ ಬುಕ್ ಅಕಲ್ ಪಿತಾಯ್ ಕಡಪುರದು ಬೇಜಾರು ಮಲ್ಪರ್ಲೆ ಇಜ್ಜಿ ಆಲೋಚನೆ ಮಾಡ್ಬಿಡು ಒಂಜಿ ವೇಳೆ ಪುತ್ತೂರದ ಗೇಟ್ ಒಳೈ ಏರ್ಲ ಬೊಗ್ಗೆರೆ ಇಜ್ಜಿ ಗಿಡಪೊಡೊಂದು ಮನಸ್ಸಿತ್ತಂದಾಂಡ ಮಾಂತೆರ್ಲು ಫೈನಲ್ ಎಂಟ್ರಿ ಆಯ್ಬೇಕು 15 ನಿಮಿಷ ಸಮಯ ಕೊರ್ಪ ಗೇಟ್ ದೆತ್ತೇ ಬಿಡುಪ ಗೇಟ್ ದೆತ್ತರೆ 15 ನಿಮಿಷ ಏತು ಬೋಡನ್ಲ ಗಿಡವಲ್ಲಿ ಬಚ್ಚಿನೆಟ ಗಿಡವಲಿ ಬೊಕ್ಕ ತಡ ಮಲ್ಪೊಡೊಂದು ಎರೆಗೆ ಮಾಂತ ಮನಸ್ಸುಂಡ ಕಂಬಳ ಮುಗ್ಗಿಯೊಕ್ಕ ನಿಗಿಲು ಒಂಜಿ ದಿನ ಮುಲ್ ಕುಲ್ಲುದೇ ಪೋಲಿ ದಾಲಾ ತೊಂದ್ರೆ ಅಲ್ಪ ಸ್ಟ್ರೀಟ್ ಲೈಟ್ ಪಾಡ್ದಿಪ್ಪುಂಡು ತಡ ಮಲ್ಪೊಡೋಣ ಕಂಬಳ ಮುಗ್ಗಿಯೊಕ್ಕ ತಡ ಮಲ್ಪಲೆ ಕಂಬಳದ ತಡ ಮಲ್ಪನು ಪಡಿಚಿ ಅಂದ ಸರಿ ಒಂಜಿ ಒಂಡ ಆರ್ಕೆ ಬಟ್ಟಡ ಪಂಡದ ಸ್ಟೇಜ್ ಲೈಟ್ಲ ಪಾಡ್ದಿಕ್ಕ ಬಡ್ಡ ಕೆಲವು ಇನ್ನೇ ಬರ್ನು ಬಿಡ್ತಿ ಎಲ್ಲ ಪೊಂಡ ಯಾವೊಂದು ಮನಸ್ಸುಂಡು ಕೂಳೂರು ಪೊಯ್ಯೋಳ್ ದಕ್ಕಲು ಚೆನ್ನೈ ಕರೆಟ್ಲ ನಂದಳಿಕೆ ದಕ್ಕಲು ಕೋಟಿ ಕರೆಟ್ಲ ಕೋಟಿ ಕರೆಟುಲಿರ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಡನೆ ನಂಬರ್ದ ಬಲ್ಲದ ಮಲ್ಲೇರ್ಲು ಚೆನ್ನೈ ಕರೆಟುಲಿರ ಕೂಳೂರು ಪೊಯ್ಯೋಲು PR ಶೆಟ್ರನ ಬಲ್ಲದ ಮಲ್ಲೇರ್ಲು ಚೆನ್ನೈ ಕರೆ ಕೂಳೂರು ಪೊಯ್ಯೋಲು PR ಶೆಟ್ರನ ಇರ್ಲಿಗೆ ಕೋಟಿಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಡನೆ ನಂಬರ್ದಿರ್ಲಿಕ್ಕೆ ನಿನ್ನ ಬೆರೀತ ಸಾಲ ದಕ್ಕಲು ಮೂಲ್ಕಿ ದಕ್ಕಲು ಉಳ್ಳೇರು ಹತ್ತೂರು ದಕ್ಕಲು ಬರಡು ನಂದ ಲಿಕ್ಕೆ ದಕ್ಕಲು ಕೋಟಿ ಕರೆಟ್ಲ ಕೂಳೂರು ಪೊಯ್ಯೋಲ್ ದಕ್ಕಲು ಚೆನ್ನೈ ಕರೆಟ್ಲ ಉಳ್ಳೇರು ಐತ ಬೆರೀತ ಸಾಲ ದಕ್ಕಲು ಬತ್ತಿರಾಗಿಲ್ಲ ಒಂಜಿ ಫಾಲ್ ದಕ್ಕಲು ಬತ್ತೀರ ಹತ್ತೂರು ದಕ್ಕಲು ಬರಡು ಹತ್ತೂರ್ದಾಗ್ಲಿ ಬರಡು ಬರುವೇರು ಐತ ಬೆರಿಕೆ ನಾಯರ್ದ ಮಲ್ಲ ಸಾಲ ದಕ್ಕಲು ಸುರುತ ಸಾಲಿಗೆ ಬರಡು ಎರ್ಮಾಲ್ ಬಿ ಮಾಣಿ ಬಿ ಐನ ಬೆರಿಕೆ ನಾಯರ್ದ ಎಲ್ಲೇ ಸಾಲ ದಕ್ಕಲು ಅಂದೆ ಎರ್ಮಾಲ್ ಮುಚ್ಚೋಡು ಬಿಡ್ಲ ಉಡುಪಿ ಕಕ್ಕುಂಜ ದಕ್ಕಲ್ಲ ಐತ ಬೆರಿಕೆ ಬಲ್ಲದ ಎಲ್ಲಿಯ ನರಿಕೊಂಬಲ ಐತ ಬೆರಿಕೆ ಬಲ್ಲದ ಎಲ್ಲಿರ್ಲು ಐನ ಬೆರಿಕೆ ನಾಯರ್ದ ಕುಡಂಜಿ ಸಾಲು ಅಂದೆ ಸೆಮಿತ್ತ ಸಾಲು ಅಂದೆ ಐನ ಬೆರಿಕೆ ಬಲ್ಲದ ಎಲ್ಲಿಯ ಸಾಲು ಸಾಲು ಸರಿ ಆಯ್ತಾ ಸರಿ ಸರಿ ಟೈಮ್ ಚಾಲು ಮಾಡ್ಬೇ ಬಲೆ ಇದು ರಡ್ಡೇ ಮಿನಿಟ್ ಬರ್ಪಣೆ ಬುಡುಪಣೆ ಇರಲು ತೂಕ ಬುಡುಪೇರೆ ಹತ್ತೂರು ದಕ್ಕಲು ಬರಡು ಕಕ್ಕೆ ಪದವು ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕುಟದ ಪ್ರಧಾನ ಕಾರ್ಯದರ್ಶಿಲು ಶ್ರೀಯುತ ರಂಜಿತ್ ಮೈರ ವಕೀಲರ್ಲಂದು ನಮ್ಮ ಪುತ್ತೂರ್ದ ಕೂಟಕ್ಕೆ ಬೇತೆ ಬೇತೆ ಭಾಗವರ್ದು ಬೇತೆ ಬೇತೆ ಕಂಬಳದಲ್ಲ ಬರ್ಪೇರು ಪಂಪಣೆ ಕೊಂಜಿ ಸೂಕ್ತವಾಗಿನ ಉದಾಹರಣೆ ರಂಜಿತ್ ಮೈರ ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಕೂಟಕ್ಕೆ ಭಾಗವಹಿಸಿದರು ಅದೇ ನಮ್ಮ ಪುತ್ತೂರು ಸಮಿತ ಪರವಾದ ಸೇರಿದ ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಪುತ್ತೂರದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಇರಲು ಕೋಟಿಗೆರೆಟ್ಟು ಕೂಳೂರು ಪೊಯ್ಯೋಲ್ ದಕ್ಕಲ ಇರಲು ಚೆನ್ನಾಗಿ ಕೆರೆಟ್ಟು ಬಲೆ ಬಲೆ ಹೊರ ಉತ್ತಲೆ ಗಂತಗೆ ಬಲೆ ಉತ್ತೆ ಓ ಈ ಗಂತು ಬಣ್ಣದ್ದು ಈ ಕುಕ್ಕದ ತಪ್ಪು ಕಟ್ಟದನತ್ತ ಈ ಪೂ ಮಾತ ಕಟ್ಟದನತ್ತ ಗಂತು ಬಣ್ಣದ್ದು ಓ ಪಿತ್ತದೊಲೆ ನೆಕ್ಕ ಗಂತದ್ದು ಬುದಾರು ಗೊತ್ತಾಡ
ಇದು ಗಂತು ಇದು ಗಂತು ഇത് ഞങ്ങളുടെ സ്റ്റാർട്ടിങ് പോയിന്റ് ഈടുക്ക് വന്നിട്ട് നിൽക്കണം മനസ്സിലായോ भले अकल करे तोले भले है ना निकल करे तोले भले बल्ल तमल्ला कल साल दबेरिक नायर तमल्लो जी साल यरमाल रोहित रेड नंबर माणी नागराज रेड नंबर कूड़े बरु तड़े 10 निमिष दुब्बे मुड़पा ऐत बेरीक नायर 4 साल निकले गोतुंडु एकले पंतु निकले ಹೇಳಿಕೆ ಮಲ್ತಿಜ ಅಂತ ಮತ್ತೆ ಫನಿಯರೇಜ್ ಮುಳ್ಬತ್ತು ಬಲೆ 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 ಉತ್ತ ರೇಡಿಗೆ ಆತ್ಮೀಯ ಕಂಬಲಾಭಿಮಾನಿಲೆ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ಕುಟುಡು ಪಾಲು ಪಡೆಯುತ್ತಾರೆ ಗೌರವಾನ್ವಿತ ಎಚ್ಎಂ ಭಂಡಾರಿ ಚಿಲ್ಮೆತ್ತಾರೆ ರಿಟೈರ್ಡ್ ಅಸಿಸ್ಟೆಂಟ್ ಕಮಿಷನರ್ ಕಸ್ಟಮ್ಸ್ ಕಕ್ಕೆ ಪದವು ಪೆರಂಗಾಲ್ದಾಗಲು ಒಂಚೂರು ಆತ್ಮೀಯ ಸ್ವಾಗತವನ್ನು ಬಯಸೋದು ಕಕ್ಕೆ ಪದವು ಪೆರಂಗಾಲ್ದಾಗಲು ಮುಡಿಯನೆ ಮುಡಿಯನೆ 2 ಬಾಲ್ ತಗಲ ಮತ್ತೆ ಗಂಟಡೆ ಉಂಟವಡು 2 ಬಾಲ್ ತಗಲ ಎದುರು ಬೋಡ್ಚಿ ಮತ್ತೆ ಇಂಚು ಉಂಟಾರನೆಲ್ಲ ತೊಂದರೆ ಇಜ್ಜಿ ಕಕ್ಕೆ ಪದವು ಪೆರಂಗಾಲ್ ಬಲೆ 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 ಮುಗಳು ಉಂಟಾದಾರ ಸತ್ಸಣ್ಣ ಕಕ್ಕೆ ಪದವು ಪೆರಂಗಾಲ್ದಾಗಲು ಒಂಜಿ ಬೆಲ್ಲ ನೇರನ್ನ ಅರ್ಜೆಂಟ್ ಬರ
ಕೋಟಿಕೆರೆ ನಂದಳಿಕೆ ಶ್ರೀಕಾಂತ ಭಟ್ ರಡ್ಡ ನಂಬರ್ ತೆರಲೆಗೆ ಚೆನ್ನೈ ಕರೆ ಕೂಳೂರು ಪೊಯ್ಯಲ್ PR ಶೆಟ್ಟರ್ ನೆರಲೆಗೆ ಅಣ್ಣ ಪೆರಂಗಾಲ್ದಾಗಲಿ ಪೆರಂಗಾಲ್ ಸರಿ ಮಲ್ಪ ಕೈ ಹಿಡಿದು ಬುಡೋಡ್ಚಿ ಗಂತನೆ ಉತ್ತಾಳೆ 2 ಬಾಲ್ ದಕ್ಕಲ್ಲ ದುಬ್ಬು ದುಬ್ಬು ಬೋಡ್ಚಿ ಹತ್ತೂರ್ದಕ್ಕೆಲ್ಲ ಮುಳ್ಕಿ ಕೆಳಗಿನ ಬಿಡುತ್ತಕ್ಕಲ್ಲ ಕರೆಕ್ಟ್ ಉಳ್ಳೇರು ನಾಯರ್ದ ಮಲ್ಲ ಸಾಲದಕ್ಕಲ್ಲ ಬರಡು ಎರ್ಮಾಲ್ದಕ್ಕಲ್ಲ ಮಾಡಿದಕ್ಕಲ್ಲ 5 ನಾಯರ್ದ ಇಲ್ಲಿ 4 ಸಾಲ್ 5 ನಾಯರ್ದ ಮಲ್ಲ 1 ಸಾಲು ಬುಡಿಯರ್ನೆ ಕೋಟಿಕೆರೆ ನಂದಳಿಕೆ ಶ್ರೀಕಾಂತ ಭಟ್ ರಡ್ಡ ನಂಬರ್ ತೆರಲೆಗೆ ಚೆನ್ನೈ ಕರೆ ಕೂಳೂರು ಪೊಯ್ಯಲ್ PR ಶೆಟ್ಟರ್ ನೆರಲೆಗೆ ಕೋಟಿಕೆರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ ರಡ್ಡನೇ ನಂಬರ್ ತೆರಲು 1172 1366 ವಿಜಯಣ್ಣ ಸುಧಣ್ಣ 1 ನಿಮಿಷ ಎಡಬಿಡ್ತೇರು ಮಕ್ಕಳು 1 ನಿಮಿಷ ಎಡಬಿಡ್ತೇರು 1 ನಿಮಿಷ ಬಿಡ್ತೇವೆ ಅಲ್ಲೇ ಇಂಚ ಗಿಡಂಡ ಕಂಬಳ ನಮ್ಮನೆ ಇಂಚ ಬೋಡು ಇದು ಮಾತ ಜನ ಇತ್ತನ ರೆಡ್ ಕಾರ್ಡ್ ಉರ್ತು ನಂಚಿನ ಶಕ್ತಿಡು ಆ ಒಂಜಿ ಪ್ರೀತಿಡು ಇತ್ತು ಜನ ಉತ್ತುದು ಕಂಬಳ ತೂಪೇರಿಂದ ಅಂಡ ಆ ಎರ್ಲು ಪಾರ್ನ ಇನ್ನು ವಾರ ಸುಧಾರಣ ಒಂಜಿ ಬದಲಾವಣೆ ಈ ಸಾಲದ ಬೆರಿಕ್ ನಾವೆರ್ದ ಮಲ್ಲೆರ್ಲ ರಡ್ಡು ಸಾಲ ಕಂಟಿನ್ಯೂ ರಡ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ಲ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಬಿ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಎ ಕಕ್ಕೆ ಬದವ ಪೆರಂಗಾಲ್ ಇದು ಬರಿಕ ನಾವೆರ್ದ ಎಲ್ಯ 4 ಸಾಲ ಇತ್ತೆ ಈ ಬದಲಾವಣೆ ಅಕ್ಲೆ ಗೊತ್ತುಂಡ ಗೊತ್ತು ಲೆತ್ತದ ಪಂಡದಾಂಡ್ ಅತ್ತೆ ಲೆತ್ತದ ಪಂಡ ಅಡೆ ಬರೋಡಾಗ್ಲೆ ಅಕ್ಲೆ ಬರೋಡು ಬತ್ತದ ಬುಕ್ಕ ಮುಲ್ಪ ಎಕ್ಕಳ ಬಂತು ಜಿ ಪಂಡದಾಂಡ್ ಲೆತ್ತದ ಪಂತಂಡ್ 2 ಬಾಲ್ ದಕ್ಕಲ್ಲ ಅಲ್ಪ 4 ಬಾಲ್ ದಕ್ಕಲೆಲ್ಲ ಪಂಡದಾಂಡ್ ಅಗ್ರಿಮೆಂಟ್ ದಸ್ಕತ್ ಪುರದ ದಸ್ಕತ್ಲ ಹೆಬ್ಬೆಟ್ಟೆ ಕೊಂಚ ಸ್ಮೈಲಿಂಗ್ ಅವ್ರ ಸಮೇತ ಸ್ಮೈಲಿಂಗ್ ಖುಷಿಟ್ಟು ಒತ್ತೊಂಡಿರ ಲೆಕ್ಕ ಸರಿ ಅಂದೆ ಆಯ್ತು ಬೆರಿತ ಸಾಲಗಳು ಇದಿನ ಬೊಕ್ಕ ತಾಪತ್ರ ನಾವು ನಾವೆರ್ದ ಮಲ್ಲ 2 ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲಿರ ಸಾಲ ಸರಿ ನಾವೆರ್ದ 4 ಜೊತೆ ಇರಲಿಲ್ಲ ಅಲ್ಪ ತಯಾರಿ ಪೋಡು ಅಂದ ಗಿಡಪ್ಪನಗಳ ಬದಲಾವಣೆಗೆ ಪೂರೇ ಕಡೆ ಸಾಲ ಮಲ್ದ ಆ 4 ಜೊತೆ 4 ಸಾಲದ ಎಡಮ್ಮ ಜೊತೆಲ್ಲ ನಾವೆರ್ದ ಎಲ್ಲಿರನಾಗಿ ಬೋಡು ಸರಿ ಮುಜಿ ಮಿನಿಟ್ ಏರ್ಲೈನ್ ಬಿಡ್ತಾರೆ ಅಂದ ಈ ಸಾಲದ ಬೆರಿಕೆ ನಾವೆರ್ದ ಮಲ್ಲ 2 ಸಾಲ ಐದು ಬೆರಿಕೆ ನಾವೆರ್ದ ಎಲ್ಲಿರನ ಸಾಲ ಐದು ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲ ಎರ್ಮಲ್ಲ ಮಾಡಿಲ್ಲ ಎರ್ಮಲ್ ವರ್ಸಸ್ ಮಾಣಿ ಕರೆಕ್ಟ್ ಬರೋಡು ಮುಕ್ಕಳ 10 ನಿಮಿಷದೊಳಗೆ ಬಿಡುಪೇರು ಮಾಣಿ ವರ್ಸಸ್ ಕಕ್ಕೆ ಪದ ಪೆರಂಗಾಲ್ ಐದು ಬೆರಿಕೆ ನಾವೆರ್ದ ಎಲ್ಯ ಐದು ಬೆರಿಕೆ ಬಲ್ಲುದ ಎಲ್ಯ ಐದು ಬೆರಿಕೆ ಬಲ್ಲುದ ಮಲ್ಲ ಐದು ಬೇಕು ಅಡ್ಡ ಬಲ ಇದಕ್ಕೆ ನಾವೆರ್ದ ಎಲ್ಯ ಒಂದು ಸಾಲದಲ್ಲಿ ಇಷ್ಟು ನನ್ನ ಚೇಂಜಸ್ ಜಿನೆಟ್ ಅವೇ ಚೆನ್ನೈ ಕರೆ ಹತ್ತೂರು ಮನ್ಮಥ ಜಯಶೇಖರ್ ಅಡ್ಡನೇ ನಂಬರ್ ತೆರಲಿಗೆ ಕೋಟಿಕೆರೆ ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಯ್ಬೆರೆ ಕೋಟಿಕೆರೆ ಟುಲ್ಲಿರಿ ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಯ್ಬೆರ್ನ ಬಲ್ಲುದ ಮಲ್ಲೆರ್ಲು ಚೆನ್ನೈ ಕರೆ ಟುಲ್ಲಿರಿ ಹತ್ತೂರು ಮನ್ಮಥ ಜಯಶೇಖರ್ ಅಡ್ಡನೇ ನಂಬರ್ದ ಬಲ್ಲುದ ಮಲ್ಲೆರ್ಲು
ಓಯ್ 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 ಓ, ದೂರ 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 ಓಯ್ ಓಯ್ ಪನ್ಯಂಚೂರು ಕೇನೋಡತ್ತ ಅದು ಕೆಂಪಾಗಿದ್ದಾರೆ ಪುದರಚ್ಚ ಇಂತ ಎಂಚಲ ಅಂಗಿದ ಬುದರ್ ಬನೀರ್ ಅದು ಅಂಗಿ ಕೆಂಪಾಗಿದ್ದಾರೆ ಈಗ ತಿರ್ಗಾದ ಹಾಕ್ಯಾರುಂಟ ಎಲ್ಲೇ ಜೋಕುಲು ಬಾರಿ ಲೂಟಿ ಮಾಡ್ತಾರೆ ಪನ್ನಿ ಬಾರಿ ಜನನೇ ಎಂಬೆ ಪನ್ಯಕ್ಕೇನುವೇನ ಪಂತ ಇತ್ತೆ ಕೊಡೋರಿ ಭಾಷಣ ಬನ್ಲೇಕನ್ ದುಮ್ಮು ಅಂತ ಅವಿಭಕ್ತ ಕುಟುಂಬದ ಅಜ್ಜೆ ಅಜ್ಜಿ ಮಾಮ ಮಾಮಿ 60 ಬಂದ ಒಟ್ಟುಗಿಪ್ಪದೆ ಇನ್ನು ಕಂಡನೆ ಬಿಡಿ ರಡ್ಡಿ ಪುನನೇ ಅವಿಭಕ್ತ ಕುಟುಂಬ ಆತಂದ ದುಮ್ಮುದ ದಿನ ಪೂರ ಮದ್ಮೆ ಅವರ ಬಾರಿ ಸುಲಭ ಡೈವರ್ಸ್ ಬಾರಿ ಬಂಗ ಇನಿ ಮದ್ಮೆ ಅವರ ಬಾರಿ ಬಂಗ ಡೈವರ್ಸ್ ಬಾರಿ ಸುಲಭ ದುಂಬುದ ದಿನ ಮದ್ಮೆಗೆ ದಿನ ನಿಘಂಟು ಮಾಡ್ತಾಗ ಬಚ್ಚಿರೆ ಬಜ್ಜಿ ಕುರ್ದು ನಿಘಂಟ ಒಂದಿತ್ತು ಇನಿ ಫೇಸ್ಬುಕ್ ಫೋಟೋ ಪಾಡ್ದು ನಿಘಂಟ ಒಂದು ವ್ಯತ್ಯಾಸ ಅತ್ತೆ ಆ ಬಚ್ಚಿರೆ ದೆತ್ತೊ ನಂಚಿನ ಪಾತೆರು ಗಾತು ಮೌಲ್ಯ ಇತ್ತಂದೆ ಇನಿ ಬಚ್ಚಿರೆ ಬಜ್ಜಿ ಹಿಡಿದೆತ್ತೊ ನಂಚಿನ ಪಾತೆರೆ ಕೊರ್ನುಂದಾಂಡ ತಪ್ಪರೆಜ್ಜಿ ವಿಜಯಣ್ಣ ಓ ಬಿಡ್ತಾರೆ ಈ ದುಬ್ಬು ಬುಗುಳು ಬುಡುಪುಣಕ್ಕೆ ಅಂತ ಬರ್ತುಂಡು ಒಂಜಿ ಅರ್ಧ ಕರೆಕ್ಟ್ ಉಂಡು ಒಂಜಿ ಮುಲ್ಪ ಗೇಟ್ದಲ್ಲಿ ಉಂಡು ಒಂದಾ ತುಂಬ ಮದಿಮೆ ಪೊಣ್ಣು ತೂಯರ ಪೋಪನೆ ಆ ಗೌಜಿ ಅಂದೆ ಬಚ್ಚಿರೆ ಬಜ್ಜಿ ಪಗರ್ನಿಕ್ಕೆ ಬದ್ದ ಅಂದೆ ತುಳು ಶಬ್ದ ಬದ್ದ ಅದೇ ನಿಶ್ಚಿತಾರ್ಥಕ ಬದ್ದ ಎಕ್ಕಲ ನಿಕ್ಕಲ ಅಂತ ಪೊಣ್ಣು ಕೊಡಪ್ಪ ಅದು ಪೊಣ್ಣು ಬದ್ದ ಅದಿಪ್ಪ ಅಂದೆ ಆ ಪಾತ್ರೆ ಕೊಂಚ ಅಜ್ಜ ಬೆಲೆ ಇತ್ತಂದೆ ಅಂದೆ ಕಂಬಳ ಲಂಚನೆ ದುಂಬುದ ಕಂಬಳ ಸಂಘಟನೆ ಮಲ್ಪುನೆ ಪಂಡ ಮುಗಿನೆ ಇತ್ತೆ ಬುಡೋಡ ಬುಡೋಡೆ ಎನ್ನ ಕಂಬಳ ಇಂಚೆನೆ ಬಣ್ಣ ಇಂಚೆನೆ ಇನಿ ಅದು ಪೂರ ಪಂಡಲ ಚೂರು ಕೆಲ ಬದಲಾವಣೆಗೆ ನಮ್ಮ ಒಪ್ಪುವ ದಯ ನಮ್ಮಗಲೇ ಇರಗಲ ತೊಂದರೆ ಅವರಲ್ಲಿ ಅಗಲಿನ ಸ್ಪರ್ಧೆಗೆ ತೊಂದರೆ ಬರಲಿ ಎರಲು ಪುರ್ಲುಡು ಪಾರಡು ಈ ನಮನಿದ ಹೊಂದಾಣಿಕೆಗೆ ನಮ್ಮ ಬತ್ತದ ಈ ನಮನಿದ ಪರಿಸ್ಥಿತಿ ನಮ್ಮ ಬತ್ತ ಸಮಯ ಪ್ರಜ್ಞೆನ ನಮುನಿ ಪಂಡಲ ಅರ್ಥ ಆಗ್ತೈತಿ ಇನಿ ಮಧ್ಯಾಹ್ನದ ಬುಕ್ಕದ ಸ್ಫೂರ್ತಿ ಕೋಡೆ ಮಧ್ಯಾಹ್ನದಕ್ಕ ಕೊರಪೇರಿಂದ ಅಂಡ ಇದ್ದ ಪುರ್ತುಗು ನಮ್ಮ ಇಲ್ಲಗ ಪೋದಾತು ಕೆಲವು ಇಲ್ಲದಗಳಿಗೆ ಬೇಗ ಬತ್ತನ ನೆರ್ಬುಣಗಳು ಮಾತ್ರ ಇತ್ತೇನಿಟ ತಿರುಗಿ ಬಲೆ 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 ಹತ್ತೂರು ಮನ್ಮಂತ ಜಯಶರಣ ಬಿಯರ್ಲು ಚೆನ್ನೈ ಕಟ್ಟ ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾಯಿಬರ್ನೆರ್ಲು ಕರೆ ಶೇ ಎಲ್ಲಿ ಎರಡು ಜೋಕಳು ನಿನ್ನ ಮಾತಾಡ್ಬಿಡ್ಪಣಕ್ಳು ಅಂದ ಅಲ್ಲೇ ಅವು ಸಂಸು ಸಾಯಿಬರ್ನ ಮಜ್ಮಾತ ಜಮಗ್ಲಿ ಜಾಕಿರ್ಗ ಎತ್ತರ ಆಯ್ನ ಬಾವ ಒಂದೇ ಮುರಣಿ ಕತೆ ನಮ್ಮ ಪಂತ ಅರೆಗೆ ಮುರಣಿ ಬೊಕ್ಕ ಬಂಡೇರಿ ಹಿಂಗೆ 32 ಮದ್ಮೆ ಆತ ನಂದು ಅವ್ರು 31 ವರ್ಷ ಹೊಡುವಂತೆ ಮಲ್ಲಾಡುವಂತೆ ಕಾತೀರ ಆರು ಮೂಜಾರೆ ಬಿಟ್ಟಿರ್ತಿ ಮಲ್ಲೆ ಆಯ್ನೆ ಇದ್ದಿ ಓ ಬೊಕ್ಕ ಕಾತನಿಜಿ ಮದ್ಮೆ ಮಲ್ತನೆ ಜಾಕಿರ್ಲ ಸುದೀರ್ಲ ಅಂದ ಚೆನ್ನೈ ಕರೆ ಹತ್ತೂರು ಮನ್ಮತ ಜಯಶರಣ ಬಿ ಇರ್ಲಿಗೆ ಕೋಟಿ ಕರೆ ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಯ್ಬೆರೆ ಮತ್ತೆ ಬರೀಕ ನಾಬೆರ್ದ ಮಲ್ಲೆರನ ಸಾಲೆ ಇದು ಬರೀಕ ನಾಬೆರ್ದ ಎಲ್ಲಿರನ ಸಾಲೆ ಇದು ಬರೀಕ ಬಲ್ಲುದ ಎಲ್ಲಿರನ ಸಾಲೆ ರೆಡೀ ಪಡೋಣ ಪೂರಾ ನನ್ನ ಸೆಮಿಫೈನಲ್ದ ಸಾಲ ಮಲ್ಲ ಸಾಲ್ ದಕ್ಕಲು ಒಂಜಿ ಬಾಲ್ ದಕ್ಕಲ ಕರೆ ತೊಳೆ ಇವತ್ತಿದ್ದಾರೆ ಬರೋಡು ಎರ್ಮಾಳೆ ಮಾಣಿ ಮಾಣಿಯೇ ಕಕ್ಕಿಮದ ಪೆರಂಗಾಲ್ ಇದು ನಡಪಾಂದುಲ್ಲೆ ಬಪ್ಪೇರು ಕರೆ ಖಾಲಿ ಆಗ್ಬಿಡು ಅದಾ ಮುಡಿಯರ್ನೆ ತಡ ಮಲ್ಪ ಇರೊಂದು ಕೋಟಿಕರೆ ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾಯ್ಬೆರೆಗೆ ಚೆನ್ನೈ ಕರೆ ಹತ್ತೂರು ಮನ್ಮತ ಜಯಶರಣ ಬಿಯರ್ಲೆ ಚೆನ್ನೈ ಕರೆತ್ತ
ಚೆನ್ನಯ ಕರೆತ್ತ ಹತ್ತೂರು ಮನ್ಮಥ ಜಯಶೆಟ್ರನ 2ನೇ ನಂಬರ್ದಿರಲು 11:25 12:80 ಇತ್ತೆ ಈ ಇರ್ಲೇನ ಆಜಿ ನಿಮಿಷ ಬಿಡ್ತೇನೆ ವಿಜಯಣ್ಣ ಭಾರಿ ಬೇಗ ಬಿಡ್ತಾರೆ ಆಜಿ ನಿಮಿಷ ಬಿಡ್ತೇನೆ ನಮ್ಮ ಪಂಡೆಲ್ಲ ನಂಬಿಲಿಕ್ಕ ಬೋರ್ಡ್ ಅಂಚ ಭಾರಿ ಪರ್ಫೆಕ್ಟ್ ಬಿಡ್ತಾರೆ ಭಾಗವಹಿಸಿನ 18 ಜೊತೆ ಬಲ್ಲುದ ಮಲ್ಲೆರ್ಲೆಡೆ 4 ಜೊತೆ ಇರಲು ಕೂಟೋರಿದಾರಣ ಸೆಮಿಫೈನಲ್ ದ ಕರೆದೆಪ್ಪರ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ರೆ ಕೊಳಕೇರಿ ಒತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಹತ್ತೂರು ಮನ್ಮಥ ಜಯಶೆಟ್ರ್ ಬರ್ಬರ ಬಲ್ಲುದ ಮಲ್ಲೆರನ ಸೆಮಿಫೈನಲ್ ದ ಕರೆದೆಪ್ಪರ ಬರಡು ಮುಗುಲ್ದಾನೆ ನಾವೆರ್ದ ಮಲ್ಲಗಿಲ್ ದಾದ ನಾಯರ್ದ ಮಲ್ಲ ಸುರುತ್ತ ಸಾಲ ಏರಿಗೆ ಎರ್ಮಾಳದಾಗಿಲ್ಲ ಮಾಣಿದಾಗಿಲ್ಲ ಒಲ್ಪಲ್ಲರೆ ಎರ್ಮಾಳದಾಗಲು ಮೂಳು ಉಳ್ಳೇರು ಬತ್ತೇರು 2 ನಿಮಿಷ ಜನ ಉಳ್ಳೇರು ಮಾಣಿದಾಗ್ಲಿ ಬರ್ಪಂದು ಬಂತೆ ಬರ್ಪಂದು ಕಾಗಜ ಬರೆಯರು ಮೂಲ ಕಾಗಜ ಬರೆದು ಮುಲ್ತು ಪಣದು ಬೋದ ಆತ ನೆಂಗ್ಳು ರೆಡಿ ಆತ್ಮೀಯ ಕಂಬಳಾಭಿಮಾನಿಲೆ ಓಹೋ 23ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡೋಕರೆ ಕಂಬಳ ಕುಟ್ಟುಡು ಪಾಲ್ಪಡಿದ್ದೇರೆ ನಿವೃತ್ತ ಸಹಾಯಕ ಅರಣ್ಯಾಧಿಕಾರಿಗಳು ಗೌರವಾನ್ವಿತ ಕೃಷ್ಣಪ್ಪ ಮೇರೆ ಪಾಲ್ಪಡಿತರರಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೋದಿಲ್ಲ. ಎರ್ಮಾಳ್ ರೋಹಿತ್ ತೆಗ್ಡರ್ಲ ಮಾಣಿ ನಾಗರಾಜ್ ಶೆಟ್ರನ ಬಿ ಇರ್ಲಿಲ್ಲ ಬತ್ತಾರ ಎಡ್ದಲ್ಲ ಬೇರೆ ಬರ್ಬೇಡಿ ಎತ್ತ ಪೊರ್ತು ಮಾಡ್ತಾರೆ ಈ ಟೈಮ್ ಆತ ಕಟ್ಟು ಮಲ್ಪಡೆ ಸರಿ 10 ನಿಮಿಷದ ಟೈಮ್ ಕಟ್ಟ ಬಿಡು ಉಲೆ ಬಂದ ಮಾತಾಡೋಣ ಟೈಮ್ ಐಟ್ ಕಟ್ಟು ಮಲ್ಪಡೆ ಮಲ್ಪೋಡು ಎರ್ಮಾಳ್ ದಕ್ಕಲು ತೋಜಿವೇರು ಬತ್ತೇರು 33 ವರ್ಷದ ದುಂಬು ಪ್ರಾರಂಭ ಮಲ್ಪನಾಗಲ್ಲ ಪುತ್ತೂರದ ಮಾತಾ ಜವಣರಿಗೆ ಉಮೇದಿತ್ತಂದ್ರೆ ಆ ಕೆಂಪು ಮುಂಡಾಸದ ಸ್ವಯಂ ಸೇವಕರ ಪ್ರಾರಂಭ ಆಯಿನಿ ಪುತ್ತೂರದ ಕಂಬಳಾಡೆ 33 ವರ್ಷೋಡು ಬೆತೆ ಬೇತೆ ನಮ್ಮನದ ಕಾರ್ಯಕ್ರಮವನ್ನು ಪಾಡೋನ್ನಾಗಲಿತ್ತನ ಪುತ್ತೂರದ ಕಂಬಳ ಬತ್ತನ ಬಿഞ്ഞರಿಗರ ಅಳೆತ್ತ ನೀರು ಕೂರ್ನ ವ್ಯವಸ್ಥೆ ಇತ್ತಂದು ಭಾಗವಹಿಸಾಯಿನ ಎರಲೆಗೆ ಕುಡುತ್ತ ವ್ಯವಸ್ಥೆ ಇತ್ತಂದು ಪಾಲ್ಪಡೆಯಿನ ಪ್ರತಿ ಸಾಲದ ಹಾಕಿನ ಪುರ್ತುಡ್ಲ ನಗದು ಬಹುಮಾನದ ವ್ಯವಸ್ಥೆ ಇತ್ತಂದು ಗಿಡಪ್ಪು ನಗಲಿಗೆಲ್ಲ ಬಹುಮಾನ ಕೊರ್ನಂಚಿನ ವ್ಯವಸ್ಥೆ ಬತ್ತಂದು ಅಂಚಿನ ಈ ವರ್ಷಲ ಕರಿನ ವರ್ಷಲ ಕೆಸರುಗದ್ದೆ ಓಟಲ ಮಂತ ಕಂಬಳ ನಮ್ಮ ಪ್ರೀತಿ ಸಂಬಂಧಲ್ಲ ಕಂಬಳ ತೂದು ಸಂತೋಷ ಪಡೆಬ ನಮ್ಮ ಊರ್ದ ಬಂಧುಲೆಗೆ ಒಂಜಿ ಪೊರ್ಲುದ ಕಂಬಳ ಆಯೋಜನೆ ಮಲ್ಪಡು ನನ್ನ ಉಮೇದು ಪುತ್ತೂರದ ಕಂಬಳ ಸಮಿತಿದಾಗಲು ಚಂದ್ರರಾಜ್ ಶೆಟ್ರನ ನೇತೃತ್ವಡೆ ಪುತ್ತೂರದ ಮಾತ ಬಂಧುಲ್ನ ಸಹಕಾರಡು ಊರ ಪರ ಊರದ ಕೊಡಗೈ ದಾನಿಲ್ನ ಪ್ರೋತ್ಸಾಹಡು ಈ ಕಂಬಳ ಆಯೋಜನೆ ಅವನ್ನೊಂಡು ಇದಕ್ಕೆ ಮಾತ ಶ್ರೀ ಮಾಲಿಂಗೇಶ್ವರನ ದೇವರನ ಆಶೀರ್ವಾದ ಅಂದ ಎನ್ನೊಂದು ಆ ದೇವರ ಮಾರು ಗದ್ದೆಡೆ ದೇವರ ಮಾರುಗದ್ದಡೆ ನಿರಂತರವಾದ 33ನೇ ವರ್ಷದ ಕಂಬಳ ಆಯೋಜನೆ ಅವನು ಪಲಂಜಿ ಪುಗ್ಗ ನಾಯರ್ದ ಮಲ್ಲ ಬತ್ತ ಮಾಣಿದಾಗ್ಲೆ ಬರಿಯರೊಳ್ಳಿರಿ ಮಾಣಿದಾಗ್ಲೆ ಬರಡು ಎಂಕ ಮುಳ್ಳು ಕಾತೊಂದುಲ್ಲ ಸಮಯ ಚಾಲನೆ ಕೊರ್ಲಿ ಟೈಮ್ ಚಾಲ್ ಬರ್ಪೇರು ಐತೆ ಬೆರಿಕೆ ನಾಯರ್ದ ಎಲ್ಲಿ ಹಾಕಲ್ ರೆಡಿ ಮಾಣಿ ಏಲ ಕಕ್ಕೆ ಪದ ಬರಂಗಲ್ಲ ನೆತ್ತ ಬೆರಿತ ಸಾಲಿಗೆ ಅಂದಂದು ಅಲ್ಲಿ ಬತ್ತಾರೆ ನಾಯರ್ದಿಲ್ಲ ಐತೆ ನಾಯರ್ದ ಮಲ್ಲ ಐಟಿ ನಾಯರ್ದ ಇಲ್ಲ ಸಾಲ್ ಅತ್ತ ನೆತ್ತ ಬೆರಿಕೆ ನಾಯರ್ದ ಮಲ್ಲನಿ ಕುಡೊಂಜಿ ಸಾಲ ಐತೆ ಬೆರಿಕೆ ನಾವೆರ್ದ ಇಲ್ಲ ಸಾಲ್ ಅಂದ ನಾಗರಾಜ್ ಶೆಟ್ರಿಗೆ ಎಲ್ಲ ಕಕ್ಕೆದ ಬದ ಪರಂಗಲ್ ಬಾಬು ತನ್ಯಪ್ಪ ಗೌಡನ ಏಲ ಬರೋಡು ಬತ್ತರತೆ ಮಾಣಿದಾಗ್ಲೆ ಬತ್ತನ ತೇರ್ಲು ಮಾಣಿದಾಗ ತೋಜ್ಜಿರು ಜನ ಅವೇರು ಕರಡಿ ಉಳ್ಳೇರಿಗೆ ತೋಜ್ಜ ಅಂಚ ನಿತ್ಯ ಪಳ್ಳದ ಪೋದ ಮಿನಿತೆ ಮಾಣಿ ನಾಗರಾಜ್ ಶೆಟ್ರನ ಬಿ ಬರೋಣ ಶೆಟ್ರನ ಬಿ ಇಂಚ ಕರೆಕಾಲಿನ ಬೇಜಾರಾಪು ಆಬಜಿ ಕಡೆಕಾಲ ಯಾರು ಆಬಜಿ ಇತ್ತೆ ಪಂಡದು போயிட்டாரு எங்க ரெடி வந்து ಅಂದಪ್ಪ ಈ ಕಂಬಳದ ಈ ಪೊರ್ತುಡು ಕರೆಕಾಲಿಯಾಂಡ ಆಬಜಿ ಈತ ಮಾತ ಏಕಡದಕ್ಕ ನಮ್ಮ ಚರ್ಚೆ ಮಾಡ್ತಾರೆ ನಮ್ಮ ಆಂತರಿಕ ನಮ್ಮ 10 ನಿಮಿಷ ಬಿಡುದು ನಮ್ಮ ಮೀಟಿಂಗ್ ಇದೆ ಮಾಡ್ತಾರೆ ಮಾಣಿದಾಗ್ಲಿ ಪೋಯರಾ ಮಾಯಿಂದಕ್ಲು ತೋಜ್ಜರು ವಿಜಯಣ್ಣ ಈತ ಸೋಕದ ಮೀಟಿಂಗ್ ಮಾಡ್ತಿದ್ದೆ ಪೂರ ಪೋದು ಒತ್ತೊಂದು ಪೋಯರು ಮಲ್ಪುಣಿ ಹಾಕಲ್ಲ ಕಮಲ ಬೇಗ ಮುಗಿ ಹೊಡ್ಚೆ ಗಂಟೆ ಬರ್ಪೆನ್ ಪಂಡದು போயினேட்ட ಅಂದ ಪೈಕಿ ಸರಿ ಟೈಮ್ ಚಾಲ್ ಮಲ್ಪಲೆ
ರೋಹಿತ್ ಎಂಗ್ಲೆ ನೆರ್ರವಲ್ಲ ಯಾರು ಮೂಲೆ ಒಳ್ಳೆರು ಸರಿ ನಿಂಗ್ಲ ಈದ್ ಮಾತ ಮೀಟಿಂಗ್ ಮಲ್ತಾರ ಮಾರ ಎಂಗ್ಲೆ ಮಾತ ಸೇರ್ಸದು ಅಂದೆ ನುದಾದ ಕಥದ ಎಂಗ್ಲಕ್ಕೆ ನಾರಾಯಣ ಹೋಗ್ತಾರ ಎಂಗ್ಲ ಏಕಡದ ಇರುತ್ತಗ್ಲಿ ನಮ್ಮ ಜೋರ್ ಮಲ್ದ ಅಂದ್ ಕಡೆಕೊರು ನಿಗ್ಲಿಂಗ್ಲ ಕರೆಕ್ಟ್ ನಿಲ್ ಗಿಡ ಒಂದು ಬೋಡುಂದಲ ಪಂತ ಅಂದಪ್ಪ ಒಂದು ಲಂಚೆನೆ ಅಂದ್ ತಡ ಅಂಡ ಅಗಲಗಲ ಕರೆಕ್ಟ್ ಅಗಲಿ ಗಿಡವರ ಅಂದವೆ ಅದೇ ಕಂಬಳ ತೂರ ಬತ್ತನಗಳು ಕರೆಗೆ ಜತ್ ಮಾದ ಬಿಡ್ತನ ದಿನಕ್ಲಿತ್ತ ಅಂದ ಭಾರಿ ತಾಡ್ನ ಇರ್ಲಿಲ್ಲ ಆ ಕಂಬಳದನಿ ಮಾದ ಬಿಡ್ತನಗಳನ್ನ ನೆನಪು ಮಾಡೋದು ಭಾರಿ ಜೋರದ ಇರ್ಲಿಲ್ಲ ಮಾದ ಬಿಡ್ರ ಆಪ ಈತ ಪುರ್ಲು ಉತ್ತನ ಇರ್ಲಿಲ್ಲ ತಡ ಮಲ್ಪರ ಕೆಲವು ಇಚ್ಛಾಶಕ್ತಿ ಗಟ್ಟಿ ಬೋಡು ಜನತೆ ಅಂದ ಇಚ್ಛಾಶಕ್ತಿ ಬೋಡು ತಾನು ಬೆಳಿಬೇಕನ್ನುವಂತ ಕನಸಿರ್ಬೇಕು ತನ್ನವರನ್ನ ಬೆಳೆಸ್ಬೇಕನ್ನುವಂತ ಮನಸ್ಸಿರ್ಬೇಕು ಆವಾಗ ಮಾತ್ರ ನಮ್ಗೆ ಖುಷಿ ಕೊಡುತ್ತೆ, ಪ್ರಪಂಚ ಉದ್ಧಾರ ಆಗ್ಲಿಕ್ಕೆ ಸಾಧ್ಯ. ಬ್ಯಾಂಕ್ ಬ್ಯಾಲೆನ್ಸ್ ಕೂಡಿಟ್ಟ ಹಣ ಯಾರಿಗೂ ದಕ್ಕಲಿಲ್ಲ, ಕೂಡಿಟ್ಟಂತ ಜೇನ ಹನಿ ಜೇನಿಗೂ ಸಿಗುವುದಿಲ್ಲ, ಅದು ಯಾರೋ ಪಾಲಾಗುತ್ತೆ. ಮನುಷ್ಯನ ಜೀವನ ಕೂಡ ಅಷ್ಟೇ, ತಾವು ಕೂಡಿಟ್ಟ ಹಣ ಬ್ಯಾಂಕಲ್ಲಿ ಮಾತ್ರ ಇರುತ್ತೆ. ಕಂಬಳ ಪ್ರೇಮಿ ಇತ್ತಿನ ದುಡ್ಡನು ಪಟ್ಟದ ತಿಂದು ಎಂಚಿನ ಎಡ್ಡ ಬೇಲೆ ಮಲ್ಪನಾಗಿ ಸಹಾಯ ಕೊಡ್ದು ಆ ಪೊರ್ಲುದ ಇರ್ಲಿನ ಸಾಂಗದ ಕಂಬಳ ಕೊಡು ಪಾಲ್ಪಡೆ ಬನಾಗ್ಲಿ ತಿಕ್ಕು ನಂಚಿನ ಸಂತೋಷ ಆ ಬ್ಯಾಂಕ್ ಬ್ಯಾಲೆನ್ಸ್ ಲೆಕ್ಕ ಮಲ್ಪನ ಆಗ್ಲಡೆ ತಿಕ್ಕೋಜಿ ಅಕ್ಲೆಲ್ಲ ನಿರಾಶ ಮಲ್ಪಲ್ಲ ಒಂಜೊಂಜಿ ಗಂಟೆ ಕಾಪವಣೆ ಇನಿತ ಎಕರ್ದು ಕಂಬಳದ ಪುರ್ಲಾನ ತೋಜನಂತೆ ಸೋಕುಡು ಸಾಗನು ಬತ್ತರ ಬತ್ತರ ಮಾಣಿದಾಗ್ಲಿ ಬತ್ತರ ಮಾಣಿ ಬತ್ತೇರು ಕೆಲವು ಜನ ಕಂಬಳದ ಬಗ್ಗೆ ಬತ್ತೊಂದು ಪ್ರತಿ ವರ್ಷ ಬತ್ತೊಂದು ಪುಣಕಲು ಬಣ್ಣ ನಂಗೆ ಅತೀವ ಸಂತೋಷ ಪುಣ ಬೇತೆ ಬೇತೆ ಸಾಮಾಜಿಕ ಕಾರ್ಯಕ್ರಮ ಭಾಗಿಲ ಒಂದು ಕಂಬಳ ಎನ್ನಾವಿ ಫನ್ಪುಣ ದೃಷ್ಟಿಕೋನ ನಮ್ಮ ಫನ್ಪುಣ ದೃಷ್ಟಿಕೋನ ಬತ್ತ ಭಾಗವಹಿಸ್ತಾನ ಇವು ರಾಮಣ್ಣಗೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಸರಿ, ಹಣ ಸಂಪತ್ತು ವೃದ್ಧಿಗೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲ ಕಕ್ಕೆ ಬದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರನ ಒಂಜನೇ ನಂಬರ್ದಲ್ಲ ರೆಡಿ ಬೊಡಗ್ಲಕ್ಕೆ ಬರಡು ಐತ ಬರಕ್ಕೆ ನಾವರ್ದೆಲ್ಲ ಸಾಲದಕ್ಕಲು ಬರಡು. ಸರಿ, ಸುರತ ಸಾಲಗೆ ಶ್ರೀ ಪಂಚಲಿಂಗೇಶ್ವರ ಊರುವಾಲ್ ನಾಕಾಲ ಗೊತ್ತದಕ್ಕಲ್ಲ ಪುತ್ತೂರು ಸರೋವರದಕ್ಕಲ್ಲ ಬರಡು ಬರ್ಪೆ ಪಂಡ್ಯರಾ ಬರ್ಪೆ ಪಂಡ್ಯರ್ಗೆ ಎರಡು ಬರದಕ್ಕಲ್ಲ. ಸರಿ ಸರಿ ಬುಕ್ಕ ಎರ್ತೋಜ ಮಾರ ಒಂಚೂರು ಲೇಟ್ ಆಗಿ ಒಂಚೂರು ತಿರುಪೋನ ವ್ಯವಸ್ಥೆ ಮಲ್ಪಡು ಮುಲ್ಪ ಬುಕ್ಕದಾದ ಮಲ್ಪೇರು ಹೊಂಡ ಎಂಕ್ಲೆ ಅವು ಕಾರಣ ಒಂದು ಕಾರಣ ಪಣ್ಪೇರಿ ಮುಲ್ಪ ಒಂಚೂರು ಗಂತಲ್ ಬತ್ತೊಂಜಿ ತಿರುಪಾಂಡ ಇತ್ತೆಲ್ಲ ಬೇರೆ ಬೇರೆ ಸಾಲು ಮಾನಿದಲ್ಲ ಅಕ್ಲ ಇಂಕ್ಲ ಮನವಿ ಇಂಕ್ಲ ಸಹಕಾರ ಮಲ್ತದೆ ನಿಕ್ಲ ಎರ್ಲು ಕೊಣತೈತೆ ರಡ್ನ ಸಾಲನ್ನು ತಯಾರು ಮಲ್ಪೊಂಜಿ ಕಕ್ಕೆದ ಬದಲಕ್ಕಲ್ಲ ಮಾನಿ ಏಲ ಬರ್ಪೇರು ರಡ್ಡು ಪಲ್ದಾಗಲ್ಲ ಸರಿ ಬಂತಾರೆ ಅವೇ. ಹಣ ಸಂಪತ್ತು ವೃದ್ಧಿಗೆ, ಗುಣ ಸಂಪತ್ತು ಸಿದ್ಧಿಗೆ. ಸಂಪತ್ತು ಸಿದ್ಧಿ ಸೇವಡ ನಮ್ಮ ಎಡ್ಡೆ ಗುಣ ಬೋಡು ಪುರ್ಲುದ ಸಾಕಾರವನ್ನು ಪ್ರಂಚಿನ ಮನೋಭಾವ ಬೋಡು ಅಪ್ಪಗ ಸಮಾಜ ನಮ್ಮನ್ನು ಗೌರವಿಸಬಂದು ಭಾಗವಹಿಸೋದನ್ನ 24 ಜೊತೆ ಇರಲೇಡು ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದಲೇ ಯರಮಾಲ್ ರೋಹಿತ್ ಹೆಗ್ಡೇರ್ನ ರಡ ನಂಬರ್ದಲ್ಲ ಕೋಟಿ ಕರೆಕ್ಟ್ ಮಾಣಿ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿಕರೆ ಯರಮಾಲ್ ರೋಹಿತ್ ಹೆಗ್ಡೇರ್ನ ರಡ ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲಿಗೆ ಆದಿ ಉಡುಪಿ ಜೊತೆಶ್ವರ ಯರಮಾಲ್ ರೋಹಿತ್ ಹೆಗ್ಡೇರ್ನ ರಡ ನಂಬರ್ದ ನಾಯರದ ಮಲೆಯನ್ನ ಗಿಡವರೆ ಕುಂದವಾರಂದಾಡಿ ಮಾಸ್ತಕಟ್ಟೆ ಸ್ವರೂಪೇರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲಿ ಗಿಡವರೆ ಅಣ್ಣ ಹತ್ತೂರದಾಗ್ಲು ನೀ ಕರೆದೆ ಪರಬಾರ್ದು ಬಲ್ಲದ ಮಲ್ಲೆರ್ಲೇನ ಹತ್ತೂರು ಮನ್ಮತ್ತ ಜಯಶೆಟ್ರು ಓ ಹಲೋ ಓ ನಕ್ರ ಪವನ್ ಮಾಡಿವಾಳ್ರೆ ಯರಮಾಲ್ ರೋಹಿತ್ ಹೆಗ್ಡೇರ್ನ ರಡನೇ ನಂಬರ್ದಲ್ಲಿ ಗಿಡವರೆ. ಸರಿ, ಗಿಡವನ ಬದಲಾವಣೆ ಕೋಟಿಕ್ಕರೆ ಯರಮಾಲ್ ರೋಹಿತ್ ಹೆಗ್ಡೇರ್ ರಡ್ಡನೇ ನಂಬರ್ದಿರ್ಲೇಗ್ ಚೆನ್ನೈ ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ ರಡ್ಡನೇ ನಂಬರ್ದಿರ್ಲೇಗ್ ಯರಮಾಲ್ ರೋಹಿತ್ ಹೆಗ್ಡೇರ್ ಸರಿಸುಮಾರು 88-89ನೇ ಇಸ್ವಿಡು ಬಲ್ಲದ ಮಲ್ಲ ವಿಭಾಗದ ಎರ್ಲಿನ ಕಟ್ಟದ ಬಹುಮಾನ ಪಡೆಯಿನಾರು. ಒಬ್ಬ ಸ್ಪೋರ್ಟ್ಸ್ ಮ್ಯಾನ್ ಆದಿತ್ತದೆ, 800 ಮೀಟರ್ ರೇಸರ್ ಆದಿತ್ತದೆ, ಕಸ್ಟಮ್ಸ್ಡ್ ಸೂಪರಿಡೆಂಟ್ ಆದ ನಿವೃತ್ತಿ ಪಡೆಯಿನಾರು. ಕಂಬಳ ಕುಟ್ಟೋಡು ನಿರಂತರ ಪಾಲ್ಪಡೆ ಹೊಂದಿತ್ತದೆ. ಇಂಚಪದ 4 ವರ್ಷಡು ನಾವೆರ್ದ ಮಲ್ಲ ವಿಭಾಗದ ಎರ್ಲಿನ ಕಟ್ಟದ ಬಹುಮಾನ ಪಡೆಬನಾರು. ಈ ವರ್ಷದ ಫೆಬ್ರವರಿದ 22ನೇ ತಾರೀಕಿದ ಹೊಸ ಕಾರ್ಯಕರ್ತದ ಕಂಬಳ ಮಲ್ಪನಾರು. 35 ವರ್ಷ ಅವನಿಗೆ ಸಾಂಪ್ರದಾಯಿಕ ಕಂಬಳದ ಅಧ್ಯಕ್ಷತೆಯನ್ನು ವಹಿಸೋ ಒಂದು
ಕಟ್ಪಾಡಿ ಬೂಡದ ಕಂಬಳನ ಆಯೋಜನೆ ಮಲ್ಪನಲ್ಪ ಅಧ್ಯಕ್ಷರಾದಿತ್ತನಾರು ಕಂಬಳನ್ ಪಂಡ ಅಂಚ ಒಂದು ಸಂದರ್ಭ 2 ವರ್ಷ ಇರ್ಲು ಬುಡ್ತಿಂದಾಂಡಲ್ಲ ಪಿರಾರ್ನ ಸುಪುತ್ರೆ ನಂಗೆ ಕಂಬಳ ಬೂಡು ನಮ್ಮ ಕಂಬಳ ಡಿಪ್ಪುಡು ಇರು ಕಟ್ಟುಡು ಮನ್ನ ಉಮೇದಿಡ್ ಬರ್ತದೆ ಕರಿನೇ ವರ್ಷಲ ನಾಬರದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನಾರು ಈ ವರ್ಷ ಬಲ್ಲದ ಇಲ್ಲಿ ವಿಭಾಗದ ಬಹುಮಾನ ಪಡೆಯಿನಾರು ತೇಶಮಾನ್ರೆ ಎರ್ಮಾಲ್ ರೋಹಿತ್ ತೆಗಡನ 2ನೇ ನಂಬರ್ದ ನಾಬರದ ಮಲ್ಲರ್ಲು ಕೋಟಿ ಕರೆಡ್ತಾರ ಅವನಲ್ಲೇರು ಮಾಣಿ ನಾಗರಾಜ್ ಶೆಟ್ರ ಬಹುಶಃ ಕಂಬಳ ಕ್ಷೇತ್ರಕ್ಕೂ ಇಂಚಪದ 3 ವರ್ಷ ಕಂಬಳ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಂತದ ಅರ್ನ ಪೊಪ್ಪ ಮಾಣಿ ಸಂಜೀವ್ ಶೆಟ್ರು ಬಲ್ಲದ ಮಲ್ಲ ವಿಭಾಗದ ಎರ್ಲೆನ್ ಗಿಡದ ಬಹುಮಾನ ಪಡೆಯಿನಾರು ಎರ್ಮಾಳ್ ಪೂಳ ವಿಠಲ್ ಶೆಟ್ರನ ಎರ್ಲೆನ್ ಗಿಡದ ಆದಿನ ಬಹುಮಾನ ಪಡೆಯಿನಾರು ಮೊಗರು ಪಾಕ ಬಿಟ್ಟು ಲಕ್ಕಣ್ ಶೆಟ್ರನ ಎರ್ಲೆನ್ ಗಿಡದು ಕೊಳಚೂರು ಗುತ್ತು ಜಯಶೆಟ್ರನ ಎರ್ಲೆನ್ ಗಿಡದು ಮುಣಕೂರು ಜಾರಾಮ್ ಶೆಟ್ರನ ಎರ್ಲೆನ್ ಗಿಡದು ಕೊಯ್ಯೂರು ರವಿರಾಜ್ ಬಳ್ಳಾಲ್ರ ನೆರ್ಲಿನ ಮಂತ ಗಿಡದ ಬಹುಮಾನ ಪಡೆಯಿನ ಮಾಣಿ ಸಂಜೀವ ಶೆಟ್ರನ ಸುಪುತ್ರಿ ಮಾಣಿ ನಾಗರಾಜ್ ಶೆಟ್ರು ಈ ವರ್ಷದ ರೆಡ್ ಕಂಬಳದ ನಾಬರದ ಮಲ್ಲ ವಿಭಾಗಡ್ಲ 1ನೇ ಬಹುಮಾನದ ತೀರ್ಪು ಪಡೆಯಿನೇರ್ಲು ಚೆನ್ನೈ ಕರೆಟುಲ್ಲರೆ ಮಾಣಿ ನಾಗರಾಜ್ ಶೆಟ್ರನ 2ನೇ ನಂಬರ್ದ ನಾಬರದ ಮಲ್ಲೇರ್ಲು ನಕ್ರೆ ಪವನ್ ಮಡಿವಾಳ್ರು ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಎರ್ಲೇನ್ ಗಿಡ ಬೇರೆ ಒಂಜಿ ಗಟ್ಟಿ ಮುಟ್ಟದ ಜವಣೆ ಒಂಜೇ ಪೆಟ್ಟು ಹಾಕದ ನಾಯರ ಪಗತ್ತದ ಗಟ್ಟಿಡ ಗಿಡಪ್ಪನ ಜವಣೆ ಇತ್ತಂಡಾವು ನಕ್ರೆ ಪವನ್ ಮಡಿವಾಳರು ನಾಬರ್ದ ಇಲ್ಲಿ ವಿಭಾಗದ ನಾಬರ್ದ ದಾದಾ ಆಕಾಶ ದಾದಾಣ ಅದೇ ತಿರ್ಗಾ ಅವು ಇದ್ದತಣ ಅವು ಮಲ್ಪರ್ನೇ ಇದ್ದಿ ನಿಕ್ಲೇಡ್ದವರೆಲ್ಲ ನಾಗಣ್ಣನ ಪುದರ್ ಬರೋಡಾಬಿಡು ಅಂದೆ ಅದೇ ಅವು ತಪ್ಪತ್ತ ನಾಯರು ಬಲ್ಲ ಮಲ್ತರ ಗಿಡ ಹೊಡಂಡ ನಕ್ರ ಪವನ್ ಮಡಿವಾಳ್ರನ್ನ ಅನ್ಬೋದು ಅಂದೆ ಮಾಂತರ ಬನ್ಲೆಕನ್ ಕೇರ್ನ ಅತ್ತಣ್ಣ ಒಂಜಿ ನಿಯಮನ ಪಾಲನೆ ಮಲ್ಪನಾಗ ನಮ್ಮ ಸ್ವಯಂ ಮಾಸ್ತಿಕಟ್ಟೆ ಸ್ವರೂಪರೇ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನ ಕರಿನೇ ವರ್ಷದ ಮ್ಯಾನ್ ಆಫ್ ದ ಸೀರೀಸ್ ಮಲ್ತನಂಚಿನ ಬೋಟಗಾರೆ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನಂಚಿನ ಎರ್ಲಿನ ಗಿಡತ್ತನಾರೆ ಈ ವರ್ಷದ ಮುರಣಿದ ಕಂಬಳದ ಕುಡ್ಲದ ಕಂಬಳದ 8.69 ಬಲ್ತನಂಚಿನ ಆ ವೇಗದ ದಾಖಲೆ ಮಲ್ತನಾರೆ ಮಾಸ್ತಿಕಟ್ಟೆ ಸ್ವರೂಪರೇ ಮಾಣಿ ನಾಗರಾಜ್ ಶೆಟ್ರನ 2ನೇ ನಂಬರ್ದ ನಾಬರ್ದ ಮಲ್ಲೆರ್ಲಿನ ಗಿಡ ಬೇರೆ ಚೆನ್ನೈ ಕರೆ ಬಿಡ್ರಣ್ಣ 4:48 ನಾಯರ್ ಪಗರ್ದಿರು ಅಂದ 4:48 4:48 55:48 ಬಿಡಿಯಾರ ಕೆಲವು ಸರ್ತಿ ಇತ್ತೆ ಪೂರ ಬ್ಯಾಟ್ರಿದ ಗಡಿಯಾರ ಅದು ಲಕ್ಕದಿಂದ ತೂಬುನು ಗಂಟೆ ಆಜಿ ಆಯಿ ನಿಂದು ಬೊಕ್ಕಲ್ಲ ಜರ್ಪುನು ಸೂರ್ಯನ ಕಿರಣ ಮೋನೆ ಪೂರ್ ನನಗೆ ಗೊತ್ತು ಗಡಿಯಾರದ ಬ್ಯಾಟ್ರಿ ಮುಗಿದಿಂದ ಗಂಟೆ ಅವರ ಮಾತ್ರ ಕೋಟಿಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 2ನೇ ನಂಬರ್ದಿರ್ಲಿಕ್ಕೆ ಚೆನ್ನೈ ಕರೆ ಮಾಣಿ ನಾಗರಾಜ್ ಶೆಟ್ರ್ 2ನೇ ನಂಬರ್ದಿರ್ಲಿಕ್ಕೆ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪರೇ ಮಾಣಿ ನಾಗರಾಜ್ ಶೆಟ್ರ್ 2ನೇ ನಂಬರ್ದಿರ್ಲಿ ಗಿಡ ಬೇರೆ ನಕ್ರ ಪವನ್ ಮಡಿವಾಳರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 2ನೇ ನಂಬರ್ದಿರ್ಲಿನ ಗಿಡ ಬೇರೆ ಹಲೋ ಭಾಗವಹಿಸಿನ 18 ಜೊತೆ ಬಲ್ಲುದ ಮಲ್ಲಿರ್ಲಿಡೆ 4 ಜೊತೆ ಇರ್ಲು ಕೂಟೋಡೋರಿದಾರಣ್ಣ ಸೆಮಿಫೈನಲ್ದ ಸಾಲ್ ಮಾಳ ಆನಂದ ನಿಲಯ ಶೇಖರಯ್ಯ ಶೆಟ್ರನ 1ನೇ ನಂಬರ್ದಿರ್ಲಿಲ್ಲ ಕೊಳಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರಿಲ್ಲ ಚೆನ್ನೈ ಕರೆ ಮಾಳ ಆನಂದ ನಿಲಯ ಶೇಖರಯ್ಯ ಶೆಟ್ರನ 1ನೇ ನಂಬರ್ದಿರ್ಲಿಗೆ ಕೋಟಿಕರೆ ಕೊಳಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನರ್ಲಿಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಿರ್ಲಿಲ್ಲ ಹತ್ತೂರು ಮನ್ಮಥ ಜಯಶೆಟ್ರ 2ನೇ ನಂಬರ್ದಿರ್ಲಿಲ್ಲ ಕೋಟಿಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಿರ್ಲಿಗೆ ಚೆನ್ನೈ ಕರೆ ಹತ್ತೂರು ಮನ್ಮಥ ಜಯಶೆಟ್ರ 2ನೇ ನಂಬರ್ದಿರ್ಲಿಗೆ ನಾಬೆರ್ದ ಮಲ್ಲೆರ್ಲಿನ ಸಾಲದ ಬೆರಿಕೆ ನಾಬೆರ್ದ ಎಲ್ಲಿರ್ಲಿನ 4 ಸಾಲ ನಾಬೆರ್ದ ಎಲ್ಲಿರ್ಲಿನ 4 ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರ್ಲಿನ 2 ಸೆಮಿಫೈನಲ್ದ ಸಾಲ ಬಲ್ಲುದ ಎಲ್ಲಿರ್ಲಿನ 2 ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲೆರ್ಲಿನ 2 ಸಾಲ್ ನೆತ್ತೆ ಬೆರಿತ ಸಾಲಾಗಲಿ ಕರೆ ತೊಲೈ ಬರಡು ಬಲ್ಲುದ ಮಲ್ಲೆರ್ನಾಗ್ಲಿ ಬಲ್ಲುದ ಎಲ್ಲಿರ್ಲಿನ ಸಾಲದ ಬೆರಿಕೆ ನಿಗಲಿ ಬರಡು ಮಾಡಿದಕ್ಕಳು ಕರೆ ತೊಲೈ ಬತ್ತು ಉತ್ತಲೆ ಪೆರ್ಗಲ್ ತಕ್ಕಳು ಬರ್ಬೇರು ಅವು ಏನು ಮುಖಂಜಿ ಮಾಣಿ ನಾಗರಾಜ್ ಶೆಟ್ಲ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡ್ರಲ್ಲ ಉಡಿಯನ್ನೇ ಬರೋ ಹೊರ ಉತ್ತಾರ ಉಡ್ಡ ಬುಡಿಯನ ಮನಸ್ ಮಲ್ತನ ಬಿಡಲಿ 2 ಬಾಲ್ದಾಗಿಲ್ಲ ಬಿಡ್ಪೇರ್ಗೆನಾ
ಉಡುಪುಂಡು ಸರಿ. ಕೋಟಿಕೆರೆ ಎರಮಾಳದಗಲಿಗೆ ಚೆನ್ನೈಕೆರೆ ಮಾಣಿದಗಲಿಗೆ ಬಿಡ್ರೇನಿ ಕೋಟಿಕೆರೆ ಎರಮಾಳ್ ರೋಹಿತ್ ತೆಗಡೆ ರಡ್ಡನೇ ನಂಬರ್ ತೆರಲಿಗೆ ಚೆನ್ನೈಕೆರೆ ಮಾಣಿ ನಾಗರಾಜ್ ಶೆಟ್ಟಿ ರಡ್ಡನೇ ನಂಬರ್ ತೆರಲಿಗೆ ಬಿಡ್ರೆ ಬಲೆ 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 ಯಾವ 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 ಹತ್ತು ಬಿರ ಹೋಯ್ದ ಯಾವ ಮೂಲ ಗಂಟತ್ತ ಉತ್ತ ಬರ ಉತ್ತಲೆ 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 ಗಂಟೆಡ್ದು ಹೋಯ್ದು ಏತು ಎದುರು పోయారు ಬಿಡ್ರೇನತ್ತೆ ಅವಿಂಚಿನ ಬಾಲ ಜಾತ್ರೆ ಅಂದ ನಂಗೆ ಗಿರಿಗಿಟಿಯ ಮೊದ ಬೋಡೆ ಇಲ್ಲಡೆ ಕೊನಾಗ ಸ್ವರ ಬತ್ತಿಜಿಟಲ್ಲ ಮುಲ್ಪೊಂಜಿದ್ದೆ ತೊನ್ನಂಚಿನ ಉಮೇದ ಇಲ್ಲಿ ಪುನಗದ ಆ ಉಮೇದ ಕೋಟಿಕೆರೆ ಎರಮಾಳಗೆ ಚೆನ್ನೈಕೆರೆ ಮಾಣಿದಾಗಲೇ సమా రెడ్ పల్లె కరెక్ట్ లేదు భలే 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 ಕೋಟಿಕೆರೆ ಎರಮಾಳ್ ಬೀಗ್ ಚೆನ್ನೈಕೆರೆ ಮಾಣಿ ಬೀಗ್ ನಾವಿರದ ಮಲ್ಲರ್ಲಿನ ಸೆಮಿಫೈನಲ್ದ ಸಾಲ್ ಕೋಟಿ ಕಟ್ಟುಲರ್ ಎರಮಾಳ್ ರೋಹಿತ್ ತೆಗಡೆ ರಡ್ಡ ನಂಬರ್ ತೆರಲು ಚೆನ್ನೈ ಕಟ್ಟುಲರ್ ಮಾಣಿ ನಾಗರಾಜ್ ಶೆಟ್ಟಿ ರಡ್ಡನೇ ನಂಬರ್ ತೆರಲು ಸಮ ಸಮ 11:25 11:25 ಸಮ ಸಮ ಎರೆಗೆ ಮಾತ ಖುಷಿ ಆತಂಡ ನಿಗಿಲ್ನ ಇತ್ತನ ಅಂಚಿನ ಭಾರಿ ಬೊರ್ಲದ ಹಂಗ ಇನ್ನೂರ ತಿಕ್ಕದೊಂಜಿ ಚಪ್ಪಾಳೆ ತಟ್ಟಿ ಅಟ್ಟ ಬೊರ್ಲಾನ ಈತ ಬೊರ್ಲದ ಈತ ಬೇಗ ಬಿಡ್ದು ಈತ ಬೇಗ ಕೊರ್ನಿ ಅಂಚಿನ ಇರ್ಲೇನ ಸ್ಪರ್ಧೆಗೆ ಒಂಜಿ ಖುಷಿ ಪಡೆಯೋಡು ಸ್ವರೂಪ್ ಸ್ವರೂಪ್ ಮಾಣಿ ಏಲ ಕಕ್ಕೆ ಪದ ಬರಂಗಾಲತ್ತ ಓ ಓ ಓ ಓ ಏರವ್ ಅಮ್ಮಂತ ಜವ್ವಂತ ಇಜ್ಜಿ ಪನ್ಯಕ್ಕೆ ನೋಡು ತೆಂಪದ ವಿರಾಡೊಂದು ಗಾಡಿ ಈತರಣ K21M 2822 ನಿಗಿಲ ಅಲ್ಪ ದೆಪ್ಪೋಡು ಒಂದು ವೇಳೆ ದೆಪ್ಪರ ಮನಸ್ಸಿನ ಕಾರ್ದ ಕೀ ಕೊರೋಡು ಕೂಳೂರು 19 ಎಲ್ಲ ಪಿರಗಣಂತ ಕೊರ್ಪೇರು ಮಾಣಿಲ ಪೆರ್ಗಲ್ಲ ಬತ್ತೀರಾ ಬಲೆ ಮಾಣಿದಗಳು ಉಳೆ ಬಲೆ ಮಾಣಿದಗಳು ಉಳೆ ಬಲೆ ಪೆರಂಗಲ್ಲಾಗಲಿ ಬತ್ತೀರಾ
ಬರ್ತಾರೆ ಉಳ್ಳೇರಾ ಏರು ಮಾಡಿದಾಗಲಿ ಬರ್ತಾರಾ ಮಾಡಿದ ಉಳ್ಳೇರು ಹಾಂ ಪೆರಂಗಾಲಾಗಲಿ ಬರ್ತಾರಾ ಬೋರ್ಡು ಬರ್ಡು ಬತ್ತೀರಿ ಅನ್ನ ಕಂಬಳ ತೂವೋಡು ಕಂಬಳ ತೂಪುನ ಉಮೇದು ಬೋಡು ಅಣ್ಣ ಎರ್ಲಿನ ಲಿಕ್ಕ ಬೂರ ಬಲ್ಲಿ ಮಂಜೊಟ್ಟಿ ಉಂಟದು ದಯಮಲ್ತು ನಿಕ್ಲಲ್ಪ ಮಂಜೊಟ್ಟಿಡು ಎರ್ಲೆ 10 ನಕ್ಲು ಮಾತ್ರ ಉಂತುಲೆ ಒರಿನಕ್ಲು ಒಂಚೂರು ಓಲು ಬೋಡು ಎರು ಕಂಬಳ ತೂಯರ ಬೇತೆ ಬೇತೆ ಗ್ಯಾಲರಿ ಉಂಡು ವ್ಯವಸ್ಥೆಲ್ಲ ಉಂಡು ಅಲ್ಪ ಉಂತು ತೂಲೆ ಮಂಜೊಟ್ಟಿಡು ಎರು 10 ನಕ್ಲು ಮಾತ್ರ ಉಂತುಳಣ್ಣ ನಿಂಗೆ ವಿನಂತಿ ಮಾಡ್ತಂದಿಲ್ಲ ಅಕ್ಲೆ ಗೊತ್ತಿಜ್ಜಿ ಜೋಕ್ಲಿನ ಪತ್ತೊಂದು ಅಲ್ಪ ಉಂತೇರಿ ಇಜ್ಜತ್ತಿ ಆ ಮಂಜೊಟ್ಟಿ ಸಮಿತಿ ದಾಖಲೆ ಒಂಚೂರು ಕಾರ್ಯಪ್ರವೃತ್ತಿ ರಾವಡು ಮಂಜೊಟ್ಟಿಡೆ ಒಂಜಿ ಸ್ವಯಂ ಸೇವಕರು ಒಂತೆ ಪೊರ್ತು ಬೋರ್ಡ್ ಆತ ಅಲ್ಪ ಒಂಜಿ ಮೊಬೈಲ್ ತಿಕ್ಕಿನ ಏರೆ ಕಡೆ ಒಂಜಿ ಬತ್ತು ಬಂತೆ ಪಾಪ ಮೊಬೈಲ್ ದಕ್ಕದ ಬೋತನ ಒಂಜಿ ಮೊಬೈಲ್ ತಿಕ್ಕಿನ ಎಕಡೆ ಒಂಜಿ ಅವನಿ ದಕ್ಕದ ಬೋತನ ಬಾರಿ ಬೇಜಾರು ಹಿಡಿತೆ 21 ವರ್ಷ ಪ್ರಾಯದ ಐಟ್ ಒಂಜಿ ಒಟ್ಟು ಕೊಂಚ 520 ನಂಬರ್ ಉಂಡು ಐನು ಪೂರ ನಂಬರ್ ಪಿರ ನೆನಪಲ ಇದ್ದೆ ಹಾಗೆ ಬರೆದಿಲ್ಲ ದೀತಿದೆ ಒಂಜಿ ಮೂಲು ತಿಕ್ಕದ ಬಲ ಜಾವಣ ಇಲ್ಲ ಬೆಚ್ಚುಡೋಲ್ಲ ಇಂಚಿ ಬೋತಿಲ್ಲ ಅಂಜರಲ್ಲ ಪನಿ ದಕ್ಕದ ಬೋತನ ಮೊಬೈಲ್ ಒಂಜಿ ತಿಕ್ಕದೆ ಇನ್ನನಾ ಅಲ್ಲ ಏನನ ಅವನಕ್ಕೇನು ಸರಿಯಾ ಸರಿ ನೀ ಗಡಿ ಬಿಟ್ಟಿಟ್ಟು ಮೊಬೈಲ್ ರಪ್ಪ ದಕ್ಕದ್ಬೋದು ಮಾಣಿ ನಾಗರಾಜ್ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡ್ರ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಅದೇ ಹಲೋ ವಾಯ್ ಇರ್ಲಿ ಬರ್ತಾರತಾ ಹಲೋ ಇರ್ಲಿ ಬರ್ತಾರತಾ ಬತ್ತೀರಿ ಮಕ್ಕಳು ಬತ್ತೀರಿ ಪೆರಂಗಾಲ್ದಾಗಲೇ ಬರ್ತೀರಿ ಬತ್ತೀರಿ ಪುತ್ತೂರದ 3ನೇ ವರ್ಷದ ಕಂಬಲೆಲ್ಲ ಕಕ್ಕೆಬದ ಪೆರಂಗಾಲ್ ವೆಂಕಪ್ಪ ಗೌಡರನ್ನೆರಲು ನಾವರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ತೀರ್ಪಡುತ್ತಾರೆ ಕರಿನ ವರ್ಷದ ಕಂಬಲೆಲ್ಲ ನಾವರದ ಮಲ್ಲ ವಿಭಾಗದ 2ನೇ ಬಹುಮಾನದ ತೀರ್ಪಡುತ್ತಾರೆ ಕಕ್ಕೆಬದ ಪೆರಂಗಾಲ್ ಸರಿಸುಮಾರು ಸೊಂಪನೇ ಇಸ್ವಿಡಿದ ಬುಕ್ಕ 35 ವರ್ಷದ ನಿರಂತರ ಪ್ರಯಾಣ ಕಂಬಳ ಕೂಟೋಡು ನಾವರದ ಮಲ್ಲ ವಿಭಾಗದ ಭಾರಿ ಹತ್ತು ಪುದರ್ ಮಲ್ತನಾಗಲಿ ಈ ವರ್ಷಲ 2 ಕಂಬಲಡ್ ದ್ವಿತೀಯ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನರು ಕರಿನೇ ವರ್ಷಲ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ದ್ವಿತೀಯ ಸ್ಥಾನ ಪಡೆಯಿನಾಗಲಿ ಕಕ್ಕೆಬದವು ಪೆರಂಗಾಲ್ದಾಗಲಿ ಕರಿನೇ ಕಂಬಲಡ್ಲ ನಾವಿರ್ದ ಮಲ್ಲ ವಿಭಾಗದ 2ನೇ ಬಹುಮಾನದ ತೀರ್ಪು ಪಡೆಯಿನಾಗಲಿ ಇಂಥ ದಿನ ಸೆಮಿಫೈನಲ್ ಚೆನ್ನೈ ಕರೆಕ್ಟ್ ತಯಾರ ಒಂದು ಕಕ್ಕೆಬದವು ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡರನ ಒಂಜಿನ ನಂಬರ್ ದಿರ್ಲು ನನ್ನ ಬೇರಿತ ಸಾಲ ನಿಕ್ಲಿಗೆ ನಾಯರ್ದ ಇಲ್ಲಕ್ಲೆ ಉಳೈಬಲೆ ಆ ಇರ್ಲಿನ ಗಿಡ ಪುನರಾವೇ ಇಲ್ಲದ ವೆಂಕಪ್ಪ ಗೌಡರನ ಮರಿಮೊಮ್ಮಗೆ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಪದ ಪೆರಂಗಾಲ್ ಬಾಬು ತನೆಪ್ಪ ಗೌಡರನ ಇರ್ಲಿನ ಗಿಡ ಬೇರೆ ತನ್ನನೇ ಇಲ್ಲದ ಇರಲು ತನ್ನನೇ ಇಲ್ಲದ ಹುಡುಗಿ ಇಂಥ ದಿನ ಬಲ್ಲದ ಮಲ್ಲ ವಿಭಾಗಡು ನಾಬರದ ಮಲ್ಲ ವಿಭಾಗಡು ಬಹುಮಾನ ಪಡೊಂದು ಪರಂಚಿನ ಓಟಗಾರೆ ಆತ್ಮೀಯ 33ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ಕೊಟ್ಟಡು ಕುಡ್ಲದ ಸಿಟಿತ ಗೌರವಾನ್ವಿತ ಹರೀಶ್ ಮೇರೆ ಪಾಲ್ಪಡುತ್ತೀರಿ ಅರಿನ ಆತ್ಮೀಯವಾದ ಈ ಕಂಬಳ ಕೂಟಗೂ ಸ್ವಾಗತಿಸುವುದಿಲ್ಲ ಅಣ್ಣ ದಯವಿಟ್ಟು ಮಂಜುಟ್ಟನ್ನ ಸ್ವಯಂ ಸೇವಕರು ಬರ್ತಾರೆ ಐದು ಮುಡಿಗಳ ಕೊಡು ಸ್ವಲ್ಪ ಗೇಟ್ ಮಾಡಿದ್ರೆ ಬಿರೋಂತಲೇ ಮಂಜೋಟಿ ದಯದೀತೆ ಓಲುತ್ತೋಡಾಗ್ಲೆ ಚಾಗೆ ಏತುಂಡಣ್ಣ ಮಂಜೊಟ್ಟಿಡ್ ತೂಬನ ಕಂಬಳದ ಖುಷಿ ಬೇತೆ ಪೂರ ಇರುತ್ತ ಪೈಕಿದಾಗಲಿ ಹೆಚ್ಚಿನಾಗಲಿ ಇಪ್ಪುನು ಒಂದ್ ವೇಳೆ ಎಕ್ಸ್ಟ್ರಾ ಇತ್ತಾರಂದ ನಿಗಿಲೊಂಚೂರು ಪೀರತ್ತಲೆ ಅಣ್ಣ ಎರು ಪತ್ತುನಾಗಲಿ ಎರ್ಲೆನೊಟ್ಟು ಆ ಬತ್ತ ಪತ್ತುನಾಗಲಿ ಅವು ಸರ್ವಿಸ್ದಾಗಲಿ ಒಂಜಿ ವೇಳೆ ಅಡಿಕೆ ಬೂರ್ನಲ್ಲ ಇರು ಒಂಜಿ ದೊಂಕು ಮಾಣಿ ನಾಗರಾಜ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಉಳ್ಳೇರು ಈ ವರ್ಷದ 2 ಪ್ರಥಮ ಬಹುಮಾನ ಪಡೆಯಿನಾರ ಮಾಣಿನ ಪಂಡ ಅವು ಕಂಬಳದ ಕೊಟ್ಟೊಡಿಪ್ಪು ಓಟಗಾರನಾಗಲಿಪ್ಪು ಕಬಡ್ಡಿ ಆಟೋಡಿಪ್ಪು ಮಾಣಿ ಸಶಿನಂದ ಶೆಟ್ರು ಒಂಜಿ ಓಟಗಾರ ಆದಿತ್ತನಾರು ಮಾಣಿ ಸಂಜೀವ್ ಶೆಟ್ರು ಎರ್ಲಿನ ಗಿಡ ಒಂದಿತ್ತನಾರು ಮಾಣಿ ಆನಂದ ಶೆಟ್ರು ಅಂತಾರಾಷ್ಟ್ರೀಯ ಮಟ್ಟದ ಸ್ಯಾಪ್ ಗೋಲ್ಡ್ ಮೆಡಲಿಸ್ಟ್ ಸ್ಟೇಜ್ ಆಡಿ ಬರೋಡಣ್ಣ
ಮಾಣಿದ ಊರು ಬರ್ಯಾತ್ ಪುದರ್ ಪಡೆ ನೀರು ಮಾಣಿ ಸಂಜೀವ್ ಶೆಟ್ರನ ಸುಪುತ್ರಿ ಮಾಣಿ ನಾಗರಾಜ್ ಶೆಟ್ರಿ 2 ವರ್ಷದಕ್ಕ ಕಂಬಳ ಕುಟ್ಟೋಡು ಪಾಲ್ ಪಡೆ ಬನಾರ್ ಕೋಟಿ ಕರೆಟುಲೆರೆ ಮಾಣಿ ನಾಗರಾಜ್ ಶೆಟ್ರನ ಒಂಜನೇ ನಂಬರ್ ದರ್ಲು ಸೂರಾಲ್ ಪ್ರದೀಪ್ ನಾಯ್ಕ್ ಬಹುಶಃ ಎತ್ತರಡೊಂಚೂರು ಕುದ್ದಿ ಅಂಡಲ್ಲ ಬಾರಿ ಕೈಪಡಿ ಇರ್ಲೇನು ಗಿಡ ಪುನಂಚಿನ ಜವಣೆ ಅರ್ಧ ಕಂಡಡ್ದು ಬಕ್ಕ ಒಂಚ ಕೈಪಗತ್ತು ಹಾಕುನ ಬುಡಿಯಡ ಒಂಜಿ ಎರ್ಲುಲ ವೇಗೋಡು ಬಲ್ಪುವ ಒಂಜಿ 2 ಪೆಟ್ಟು ಹಾಕದ ನಾಯರ್ದಿದು ಪಾರಿಯದಾಡ ಒಂಜಿ ಬಹುಮಾನ ಪಡೆಬನಂಚಿನ ಚಾಕ ಚಕ್ಯತದ ಓಟಗಾರೆ ಸೂರಾಲ್ ಪ್ರದೀಪ್ ನಾಯ್ಕ್ ಮಾಣಿ ನಾಗರಾಜ್ ಶೆಟ್ರನ ಒಂಜನೇ ನಂಬರ್ ದಿರ್ಲೇನು ಗಿಡ ಬೇರೆ ಕೋಟಿಕ್ಕರೆ ಮಾಣಿ ನಾಗರಾಜ್ ಶೆಟ್ರನ ಒಂಜನೇ ನಂಬರ್ ದಿರ್ಲೆಗೆ ಚೆನ್ನೈಕರೆ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರನ ಒಂಜನೇ ನಂಬರ್ ದಿರ್ಲೆ ಐತೆ ಬೇರಿಕೆ ನಾಬೆರ್ದ ಇಲ್ಲೇರನ ಸಾಲ್ ಐತೆ ಬೇರಿಕೆ ಬಲ್ಲುದ ಇಲ್ಲೇರನ ಸಾಲ್ ಐತೆ ಬೇರಿಕೆ ಬಲ್ಲುದ ಮಲ್ಲೆರ್ಲನ ಸಾಲ್ ಟೈಮು ಚಾಲು ಆಂಡು ನನ್ನ 10 ನಿಮಿಷ 6 ಗಂಟೆ 3 ನಿಮಿಷಕ್ಕೆ ನಾಯರ್ ಭಾಗರ್ದೇನೆ ಬಲೆ 7 ಗಂಟೆ ಸಮಯ ತೂಕ ಸಮ ಬತ್ತನಗ್ಲು ಸಮ ಬತ್ತನಗ್ಲು ಆ ಪುರ್ತುಗಿಡಿಗ ಬರಂದು ಕೇನ್ಗೆ ಆ ಪುರ್ತುಗಲ್ ರೆಡಿ ಅದು ಬರೋಡು ವಾ ಸಾಲದ ಇಡೇಟ್ ಬತ್ತನಾಗ್ಲಿ ಎನ್ಬಿಡೋಡು ಆ ಒತ್ತನ ಬಲ್ಲುದ ಮಲ್ಲ ಸಾಲದ ಬೆರಿಕ ಆಗ್ಲಿ ಸಮ ಒತ್ತನಾಗ್ಲಿ ಬರೋಡು ಬಲ್ಲುದ ಎಲ್ಲಿಯಕ್ಕನ ಬೆರಿಕ ಬಲ್ಲುದ ಮಲ್ಲ ಸಾಲದ ಬೆರಿಕ್ ಅಡ್ಡಬಲ ಇದಕ್ಕನಪ್ಪ ಐತ ಬೆರಿಕ ಅಡ್ಡಬಲ ಐತ ಬೆರಿಕ ನಾ ಬರ್ದೆ ಇಲ್ಯ ಅಂದೆ ಬಲ್ಲುದ ಮಲ್ಲರಿನ ಸಾಲದ ಬೆರಿಕ್ ಸಮ ಬತ್ತನಾಗ್ಲಿ ಬರೋಡು ಬರಡು ಮಾಣಿದ ಊರ್ದ ಮಾಣಿ ಉಮೇಶ್ ಶೆಟ್ರಲ್ಲ ಬಲ್ಲುದಲ್ಲಿ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆಯನ ಯಾರು ಮಾಣಿದ ಊರು ಪಂಡಂಚ ಪುತ್ತೂರುಗು ತಿರ್ಗುಂಡಲ ಮಾಣಿದಲ್ಪ ತಿರ್ಗರಾಬು ಅದೇ ಅಯ್ಯಬಹುದು ಮಾಣಿ ವಿಭಾಗ ಅಂಡಲ ಮಾಣಿದ ಜನಕುಲು ವಿಭಾಗ ಆತಿದ್ದಾರೆ ಕಂಬಳ ಕೂಟನ್ನು ಪ್ರೀತಿಸದ ಕಂಬಳ ಕೂಟೋಡು ಪಾಲ್ಪಡೆಬನ ಮಾಣಿ ಸಂಜೀವ್ ಶೆಟ್ರನ ಸಹೋದರಿ ವಿಶ್ವನಾಥ್ ಶೆಟ್ರ್ ಅಂದಿದ್ದಾರೆ ಅರ್ಲ ಬಲ್ಲದಿರ್ಲೇನು ಗಿಡ ಒಂದಿದ್ದಾರೆ ಸದಾಶಿವ ಶೆಟ್ರ್ ಇದ್ದಾರೆ ಕುದ್ಯೋದಾರ ಅರ್ಲ ಮಾಡಿದಾರ ನರೇನೆ ಸದ್ದನ್ನೆ ಎಲ್ಲಿತ್ತು ನಿಂತಾನೆ ಕುಂಟ ಸದ್ದನ್ನೆ ಓ ನಾಯರ್ದವ ಮಲ್ಲಕ್ಲ ಬೆರಿಕೆ ನಾಯರ್ದ ಇಲ್ಲಿಯ 4 ಸಾಲು ಎಲ್ಲಿಯ ಸಾಲು ಐತ ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲು ಅಡ್ಡಬಲಯ್ಯಪ್ಪ ಪನ್ಪಣ್ಣೆ ಬಲ್ಲುದ ಎಲ್ಲಿಯ ಸಾಲು ಬೆರಿಕೆ ಬಲ್ಲುದ ಮಲ್ಲರನ ಸಾಲು ಐತ ಬೆರಿಕೆ ಸಮ ಮತ್ನಾಗಲ ಐತ ಬೆರಿಕೆ ಅಡ್ಡಬಲ ಇದೆ ಸಾಲು ಐತ ಬರ್ಕ ನಾವೆರ್ದ ಎಲ್ಲಿರನ ಸೆಮಿಫೈನಲ್ ಸಾಲು ಪೂರ ಸೆಮಿಟ್ಟುಲ್ಲ ಅಡ್ಡಪಲ ಇಲ್ಲ ನಾಬೆರ್ದೆ ಇಲ್ಲೆಲ್ಲ ಕಡೆಕ್ ಮಲ್ಪುಂಡು ದಾಯ ಪಂಡ ಮರತ್ತೇರ್ತ ಸುರು ಮಲ್ತಿದ್ದಿಂದಾಗಲಿ ಮರ ಸುಂದರ ಬಂಗಾಮಡು ಫೈನಲ್ ದೇರು 1 ಗಂಟೆ ತಡ ಮಾಡು ಎಕ್ಕಡೂರ ಅಡ್ಡಪಲ ಇದು ಪಡ್ಡಿಲ್ಲ ಇಜ್ಜಿ ಅಡ್ಡಪಲ ಇದೆ ಐದು ಬುಕ್ಕನಿ ಬಲ್ಲುದ ಮಲ್ಲೆರ ಹಿಡಿದು ಬುಕ್ಕನಿ ಅಡ್ಡಪಲ ಇದೆ ಸಾಲು ಸರಿ ಐತಣ್ಣ ಅಡ್ಡಪಲ ಇದೆ ಸಾಲದ ಬೆರಿಕೆ ನಾಬೆರ್ದೆ ಎಲ್ಲಿರನ ಸೆಮಿಫೈನಲ್ ಸಾಲು ನಾಬೆರ್ದೆ ಇಲ್ಲಿ ಐತೆ ಎಡಮೋಡುಲ್ಲ ಬಿಡ್ರೇನಿ ಕೋಟಿಕ್ಕರೆ ಮಾಣಿ ನಾಗರಾಜ್ ಶೆಟ್ರನ ಒಂಜಿ ನಂಬರ್ ದರ್ಲೆಗೆ ಚೆನ್ನೈಕರೆ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರನ ಒಂಜಿ ನಂಬರ್ ದರ್ಲೆಗೆ ಒಂಜಿ ಹಂತದ ಅಂಟನ ಬಹುಮಾನ ಉಂಡು ಅತ್ಯಂತ ವೇಗದ ದಾಖಲೆ ಮಲ್ತನ 10,000 ನಗದು ಉಂಡು ಒಂಜಿ ಶೀಲ್ಡ್ ಉಂಡು ಬಲೆ ಗಂತಿಗೆ ಬಲೆ ನಿಖಲ್ ಬೋಡ ನಿಖಲ್ ಮುಲ್ಪ ನಾಯ್ದಲ್ಲಿ ಸಾಲ್ ದಕ್ಕಲು 4 ಬಾಲ್ ದಕ್ಕಲು ಉಳ್ಳೇರ ಗೇಟ್ದಲ್ಲಿ ಸುರುತ ಸಾಲ್ ದಕ್ಕಲು ಉರುವಾಲು ನಾಕಲ್ ದಕ್ಕಲ್ಲ ಪುತ್ತೂರು ಸರೋವರ ದಕ್ಕಲ್ಲ ಅದೇ ಬಲೆ ಕರೆತೋಳ ಬಲೆ ಇದು 2 ನಿಮಿಷ ಬುಡುಪಾಯ್ಕಲ್ಲ ಇನ್ನೂ ಕೂಡಲೇ ಬಿಡ್ಪಾರೆ ಬೆರಿತ ಸಾಲದಾಗಲಿ ಬರಡ ಪಂಚಲಿಂಗೇಶ್ವರ ಉರುವಾಲು ಸಾಕಾಲದಾಗಲ್ಲ ಪುತ್ತೂರು ಸರೋವರದಾಗಲ್ಲ ಬರಡ ಈ ಸಾಲ ಅವಧಿಪನಾಗ ಬೆರಿತ ಸಾಲದಾಗಲಿ ಕರೆತೋಳ ಇಪ್ಪೋಡೋದು ಮಾತಾಡಿದ್ರೆ ನಾವೆರ್ದ ಇಲ್ಲೇ ಸಾಲದಾಗಲಿ ಪೂರಾ ಕರೆತೋಲ ಬೋಡು ನಿಖಲ ಎಟ್ಟೆ ಅಲ್ತೆ ಇಕ್ಕಲಿಗೆ ವೆಲ್ ವಿಸ್ ಟಾಟಾ ಸುಧಣ್ಣ ಓ ನಾಬೆರ್ದ ಮಲ್ಲ ಸಾಲದ ಬೆರಿಕೆ ನಾಬೆರ್ದ ಇಲ್ಲೇ ಸಾಲು ಐತೆ ಬೆರಿಕೆ ಬಲ್ಲುದ ಇಲ್ಲಿ 2 ಸಾಲು ಐತೆ ಬೆರಿಕೆ ಬಲ್ಲುದ ಮಲ್ಲ 2 ಸಾಲು ಐದಕ್ಕೆ ಸಮ ಒತ್ತನ ಸಾಲು ಐದಕ್ಕೆ ಅಡ್ಡಪಲ ಇದೆ ಸಾಲು ಐತ ಬೆರಿಕೆ ನಾಬೆರ್ದ ಇಲ್ಲಿರನ ಸೆಮಿಫೈನಲ್ ದ ಸಾಲ್ ಅಂಚೆನಿ ಬರೆಯೋನ್ಲೆ ಆ ಚೀಟಲಿನ ಗಂತು ಉತ್ತಲೆ ಮೂಳು ಗಂತು ಹೊರ ಉತ್ತಲೆ ಬುಡಿಯನ್ನ ತಯಾರಾದೆ ಬಲೆ ಬುಡಿಯನ್ನ ತಯಾರಾದೆ ಬಲೆ
ಸುಧಾರಣ ಬರೇ ಉಂಡಾರತ್ತ ಏನು ಪನ್ಯ ಬರೇ ಉಂಡಾರಾ ವಂಚನೆ ಉಂಟು ಅಂಚನೆ ಉಂಟು ಸರ್. ಹಲೋ ಓ ಕಂಬಳ ಇನಿ ಶುರು ಮಲ್ತಾನೆ ಇಟ್ಟಾನು ಕೋಡೆ ಬಿನಿ ಮಲ್ಪುಂಡ ದಾನಕ್ಕೆ ದಾನೆ ಪಿರಮಲ್ಪಿ ಪಿರಮಲ್ಪಿ ರೆಡ್ ಬಾಲ್ ದಕ್ಕಲ್ಲ ಗಂತಡೆ ಉತ್ತಾಲೆ ಮುಡಿಯನ್ನೇ ಬಲೆ ಏ ಬೈತೆ ಆತ ಅರ್ಜೆಂಟ್ ತಾನೆ ಎಕ್ಲಿಗೆ ಬೈಯಾಗ ಪೋಯರಡು ಒಂದ ಈರು ಪೋದು ಬತ್ತಾರು ಬಡ್ಡದು ಅವ ಪೋದವಲ್ಲಿ ಬುಕ್ಕ ರಗಾಳಿ ಜೊತ ಶೇ ನೀತೆ ಕಂಬಳ ಕೋಡೆ ಶುರು ಆತನಿಗೆ ಕೋಟೆದು ಈಗೆಲ್ಲ ಕನ್ನಡದಲ್ಲಿ ಮಾತಾಡಿ ಎಲ್ಲ ಸರಿ ಮಾಡಿ ಆಗಿದೆ ಇದನ್ನು ಸುಮಾರು ಜನ ಬಂದಿರು ಕೋಡೆ ಇನಿ ಬತ್ತ ನಕಲು ಮಾಡ್ಬಿಡು ಕೋಡೆ ಒಲು ಇನಿ ಶುರು ಆಯ್ತು ನಿಂದು ಕೆಲವೊಕ್ಲಿಗೆ ಸೋಮವಾರ ಎಲ್ಲ ಉಂಡ ಕಂಬಳ ಒಂದು ಕಾಲದ ಪುತ್ತೂರದ ಕಂಬಳ ಸೋಮವಾರ ಸಂತೆಯಿಂದ ಬಂದ ಆಯ್ತಾರ್ದಾನೆ ಶುರು ಮಲ್ತು ಅಂತಾರೆ ನನ್ನ ಶುಕ್ರವಾರನೇ ಶುರು ಮಲ್ಪಲ್ಲಿ ಸೋಮವಾರ ಉಂಟಲ್ಲ ಕಂಬಳ ನಡಪ ಬರಬರುತ್ತಾ ರಾಯರ ಕುದುರೆ ಕತೆ ಆಯ್ತು ಒಂದೊಂದು ಕತೆ ಉಂಟು ಸುಧಾರಣೆ ಮಲ್ತ ಒಂದು ಬರೋಡು ಪಂಡು ಒಂದು ಕಡೆಟ್ ಪ್ರಯತ್ನ ಒಂದು ಪುನಗ ಸುಧಾರಣೆ ಬುಡ್ಲೆ ಕನಿಷ್ಠ ಒಂದು ಸೌಜನ್ಯ ತೋಜ್ಪವನಂತ ಮನೋಸ್ಥಿತಿ ಜನಕುಂಡ ಮಾಯ ಆಡ್ಬೋದು ಇಜ್ಜಪ್ಪ ಉಳ್ಳೇ ಹೋಗ್ಲಿಕ್ಕೆ ಮನಸ್ಸುಟ್ಟು ದಾರಿ ಬಿಡಬೇಕಲ್ಲ ಅದು ಬಲ್ಲ ಕಾದನದು ದಾರಿ ಮಾಡಿಕೊಂಡು ಹೋಗ್ಬೇಕು ಇದು ಮನಸ್ಸಿದ್ದು ಹೋಗುವುದು ಇಲ್ಲ ಮನಸ್ಸು ಇಲ್ಲ ಹಾಗೆ ಆಗಿದೆ ಇದು ಅತಂತ್ರ ಪರಿಸ್ಥಿತಿ ಪುತ್ತೂರು ಸೋಮವಾರ ಸಂತೆದ ಕತೆ ಬಣ್ಣಗೀರು ಸುರೂತ ವರ್ಷ ಮಾತಾ ಫೈನಲ್ ಗೆಲ್ತನ ಇರ್ಲೇನು ಪುತ್ತೂರು ಪೇಟೆಡೆ ಮೆರವಣಿಗೆ ಮಲ್ತನ ಒಂದು ದಾಖಲೆ ಇತ್ತಡೆ ಇಡೀ ಪುತ್ತೂರು ಪೇಟೆಡೆ ಮೆರವಣಿಗೆ ಬ್ಯಾಂಡ್ ವಾದ್ಯಡು 2,000 ಜನ ಮೆರವಣಿಗೆಗೆ ಹೋದು ಇರ್ಲೇನು ಪೇಟೆಡೆ ಮೆರವಣಿಗೆ ಮಲ್ತದ ಕೊಂಡು ದಿನಕ್ಕೆಲ್ಲ ಇತ್ತ ಒಂಜಿ ಚರಿತ್ರೆ ಇತ್ತು ನಾವು ಪುತ್ತೂರದ ಇರೆಗೆ ಒಂಜಿ ಪುತ್ತೂರದ ಜನಕುಲ ಇಲ್ಲ ಬೇತೆ ಕಂಬಳ ಬಂಟೇನೆ ಖಾಲಿ ಮಕ್ಕಳ ಮಾತ್ರ ಒಂಜಿ ಬಹುಮಾನ ಕೊರ್ನಗ ಬೇತೆ ಕಂಬಳ ಮತ್ತ ಇರುತ್ತಕುಲ್ಲ ನಮ್ಮಲ್ಲ ಇಪ್ಪನು ಪುತ್ತೂರದ ಕಂಬಳ ಕೋಲೆ ರಕ್ಷಿತ ಬನ್ನಗ ಅಲ್ಪ ವೇದಿಕೆ ಅಲ್ಪ ಒಂಜಿ ಅವಸ್ಥೆ ಮೀನಿ ತೂಂಡ ಮಾರೆ ಎಲ್ಲೆಲ್ಲೆ ಪೊಡಿ ಬಾಲೆನ ಮತ್ತೊಂದು ಮತ್ತ ಮಕ್ಕಳಿಗೆ ಅಲೆಂತೂ ಉಪ್ಪನ ಈ ಬಾಲ್ಯದ ಸೇರಿದ್ದೀರ ಎರಡು ಸುಮಾರು ಜನ ಕೇಳಿರು ಒಟ್ಟಿಗೆ ಹೋಗ್ತದೆ ಒಂದು ಫೋಟೋ ತೆಪ್ಪೊಲಿ ಅಜ್ಜ ಇಜ್ಜಾದು ಅವಡೆ ಫೋಟೋ ಮಾತ್ರ ತೆಪ್ಪಿರ ನಾನು ಎಲ್ಲರಿಗೆ ಪೋಲಿ ಈ ಗಡಿ ಬಿಟ್ಟು ಅಡಿಗೆ ಹೋದು ಕೆಮರಾ ಇಪ್ಪಂದಿಕ್ಕೆಲ್ಲ ಇಪ್ಪಾಯಿರದು ಅವಿಡ್ದಲ್ಲ ಎನ್ನ ಕೈತಲ್ ರಡ್ಡು ಎಲ್ಲಿ 2-3 ನಾಲ್ಕು ಕಿನ್ನಿಲ್ ಬರ್ತದೆ ಹೊರ ರಕ್ಷಿತನ ಎದುರು ಪಾಠ ತೆಪ್ಪಲ್ಲೇನು ಎನ್ನ ಗುರ್ತನೇ ಜೈಕಲಿ ಗಂಡ್ಲ ಬರ್ತದೆ ಹೊರ ಅಲ್ಪ ಮುತ್ತಬಣ್ಣ ಸತ್ಸಣ್ಣ ಮುಡಿಯಾರ ಅಲ್ಪ ಮಾಣಿ ನಾಗರಾಜ್ ಶೆಟ್ಟರು 1 ನಂಬರ್ದಲ್ಲಿ ಕೋಟೆ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲ ಬಾಬು ತನೆಯಪ್ಪ ಗೌಡ್ರನು 1 ನಂಬರ್ದಲ್ಲಿ ಉತ್ತಲೆ ಅಲ್ಪನೆ ಗಂತ ಅಲ್ಪನೆ ಉತ್ತಲೆ ದಾಯ್ತು ವಿಷಯ ಸೂರಾಲು ಪ್ರದೀಪ್ ನಾಯ್ಕರು ಮಾಣಿ ನಾಗರಾಜ್ ಶೆಟ್ಟರು 1 ನಂಬರ್ದಲ್ಲಿ ಗಿಡವಿರು ಕಕ್ಕೆಪದ ಪೆರಂಗಾಲು ಕ್ರಿಕೆಟ್ ಗೌಡರು ಕಕ್ಕೆಪದ ಪೆರಂಗಾಲ ಬಾಬು ತನೆಯಪ್ಪ ಗೌಡ್ರನ 1 ನಂಬರ್ದಲ್ಲಿ ಗಿಡವೇ ಜೋಕುಲ್ ಗೊಬ್ಬ ಬಂದ ಮಲ್ಲಕುಲ್ ಗೊಬ್ಬರ ಬಣ್ಣ ಅಲ್ಪ ಬ್ಯಾರಿಕೇಡ್ ಎದುರು ಬತ್ತು ಜೋಕುಲ್ ಅಲ್ಪ ಕರೆಕ್ಟ್ ಬರೀ ಟುಲ್ಲರಿಗೆ ಅವು ಏರ್ನ ಜೋಕುಲು ನಿಕುಲೆ ಆ ಜೋಕುಲಿಂದ ಕಂಟ್ರೋಲ್ ಮಲ್ಪಲೆ ಬೇತಾಕುಲು ಬಣ್ಣ ಕೇಣ ಇರು ಮೂಲೋರಿ ಬತ್ತು ಬಣ್ಣೆ ಅಲ್ಲ ಪಾಪ ಅಲ್ಪ ಜೋಕುಲು ಬೊಕ್ಕ ಜೋಕುಲ್ ಗೊಬ್ಬ ಬಂದೆ ಪರಬೇರೆ ಗೊಬ್ಬರ ಬಣ್ಣ ಅಣ್ಣ ಬ್ಯಾಂಡ್ ದಾಖಲೆ ಬೈದಾರಾ ಬ್ಯಾಂಡ್ ದಾಖಲೆ ಕೋಟೆ ಬರ್ತಿರದಿ ಒಂದು ಅಜನೆ ಮಲ್ಪಲೆ ಅಣ್ಣ ಅಡೆಗೆ ಅಕುಲ್ಲ ಬ್ಯಾಂಡ್ ಅವರಿಗೆ ಇಜ್ಜಿನ ಮೆಲ್ಲ ಬೊಟ್ಟು ಇರು ಬೊಕ್ಕ ಅವ್ರಿಗೆ ಸೂಚನೆ ಕೊರ್ಪು ನಾವು ಡಿಂಗ್ ಡಾಂಗ್ ಹಲೋ ಹಲೋ ಹಲೋ
ಹಲೋ ಹಲೋ BSNL ಟವರ್ದಲ್ಲೇ ಕಂಡು ನೀವು ಕರೆ ಮಾಡುತ್ತಿರುವ ಚಂದಾದಾರರು ವ್ಯಾಪ್ತಿ ಪ್ರದೇಶದ ಹೊರಗಿದ್ದಾರೆ. ಅಣ್ಣ ಈ ಪುತ್ತೂರದ ಕಂಬಳ ತೂಪನಕ್ಲಿಗೆ ದಾದ ಪನೋಡು ಅಕ್ಲಿ ಕುಸಿಟ್ಟು ನಿಕಲೇನು ಮಾತ್ರ ದೇವೇರಿ ಎಡ್ಡೆ ಮಲ್ಪಾಡು ಪನೋಡ ಅತ್ತಂದ ಈತ ಬುಡ್ನಾಗ ತಡಾಂಡಲ ನಿಕಲು ಕಾತುಗುಲ್ದಾರನ್ನು ಪನೋಡ ಹಲೋ ಕಂಬಳ ಅಂದ್ ಪಂಡ ಮನೋರಂಜನೆ ಇತ್ತು ಕಂಬಳ ಅಂದ್ ಪಂಡ ಆರಾಧನೆ ಆಚರಣೆ ಮಾತ್ರ ಕಂಬಳ ಉಂಡು ಮಾಲಿಂಗೇಶ್ವರ ದೇವರಿಗೆ ಪ್ರೀತ್ಯರ್ಥವಾಯಿನ ಈ ಕಂಬಳ ಇನ್ನು ಈತ ಜನ ಇತ್ತೆ ಈ ಕಂಬಳ ಉಳ್ಳೇರನ್ ಪಂಡ ಏಪ್ರಿಲ್ 17ಕ್ಕೆ ಈ ಜಾಗಡದಾದ ಮಾಲಿಂಗೇಶ್ವರ ದೇವರನ್ನ ಜಾತ್ರೆದ ಸಮಯ ಎಂಚ ಜನ ಸೇರ್ವೇರ ಮುಂದುಲ ಮಾಲಿಂಗೇಶ್ವರ ದೇವರನ್ನ ಸೇವೆ ಅಂದ್ ಪಂಡದ ಕಂಬಳ ತುಯ್ಯರ ಬೈದನಕ ಒಂದು 10 ಜನ ಇಪ್ಪುನು ಬರ್ಪಿ ವರ್ಷ ಮತ್ತೆ ನಿಕ್ಲೇನ್ ಮತ್ತೆ ಒಂದು ಈಕಾರ ಒಂದು ತಯಾರು ಮಲ್ಪ ಕರಿತಲ್ಪ ಈ ಕರೆನ ಒಂದು ಈಕಾರ ಎತ್ತು ಪಾಡ್ದು ನಿಗಳು ಬಾರಿ ಕಷ್ಟ ಇಲ್ಲ ರೈಕ್ ಬಣ್ಣ ಹಲೋ ದಾದ ಎಂಜಿನ ಕತೆ ಎಂಜಿನ ಉತ್ತಿ 10 ನಿಮಿಷ ಆವಡೆ ಬುಕ್ಕ ಪನ್ಪೇರ್ ಆಯ್ತಾದ 10 ನಿಮಿಷ ಬುಕ್ಕಲ ಸಮಯ ಕರೀಡ್ ಇತ್ತೆ ಉಂತದು ಕೊರಡು ಬುಕ್ಕ ಒಂಜೇ ಚಾನ್ಸ್ ನಿಕ್ಲೆ ಈ ಜನ ಬುಕ್ಕಲು ಬಿಡೋದು ದಿಕ್ಕಲೆಲ್ಲ ಬಿಡ್ಪಾವ ದಿಕ್ಕಲ ಸಮಯದ ಮಿತ್ತ ಆಧಾರ ಬಂತದ್ದು ದಿಕ್ಕಲ ತೀರ್ಮಾನ ಮಲ್ಪ ಒಂಜೇ ಚಾನ್ಸ್ ಮಾತಾಡ ಪಾತೇರ್ದ ಸುಧಣ್ಣ ಯಾಕಡೆ ಮಾತಾಡಲಿತ್ತು ಪಾತೇರ್ದನು ಮಾತೇರ್ಲ ಒತ್ತೊಂದು ಪೋತೇರು ಇತನೇಟ ಬಾರಿ ಪೊರ್ಲು ಮಾತೇರ ಸಾಕಾರ ಕೊಡ್ತೇರು ಹಲೋ ಹಲೋ ನನ್ನ ಪಿರಪ್ಪನ ಪ್ರಶ್ನೆ ಇಜ್ಜಿ ಅದು ಪಿರ ಪೋಯರು ಬುಕ್ಕಲು ಎರಡು ಕೇಂದು ಪೋಯಿನದ ಅವಡೆಕ್ ಬುಕ್ಕಲಾತೆಗೆ ಪೋಪನೆ ಬುಕ್ಕ ಎಂಕಲದಾಯ ಮುಳುತ್ತರ ನಿಕ್ಲೆ ಗೊತ್ತಿಜ್ಜಿ ಬುಕ್ಕಲು ಗಂತಡಿ ಈ ಎರಡು ಉತ್ತಾದು ಕೊಡ್ತೇನೆ ಐದು ಒಂಜಿ ಬಕ್ಕಾರಿ ಎದುರ್ಬೋದು ಅಂತ ಅವನೆ ಬುಕ್ಕಲು ಏಪ ಉತ್ತಾದೇರ ದಿಕ್ಕಲೆ ಐಗೆ ದಾಯ ತುಂಬು ಪೋಪನೆ ಅವು ದಿಕ್ಕಲ ಕತ್ತೆ ಕಡೆ ಬಂತಾರೆ ದಿಕ್ಕಲೆ ಅಕ್ಕಲ್ ದಾಯ ತುಂಬು ಪೋಪನೆ ಅಂತ ನಾನು ಬರೋದಿಲ್ಲ ಇದೆ ಆ ಜೋಕ್ಲು ಬರಾಯ ಪೋಡಿ ಪೊಡ್ಚಿ ಜೋಕ್ಲು ದಿಕ್ಕಲು ಪನೊಡ್ಚಿ ದಿಕ್ಕಲು ಎಲ್ಲರೂ ಹೊರ ಉಂತಾಲೆ 1 ನಿಮಿಷ ಉಂತಾಗೊಳ್ಳೆ ಇದಕ್ಕ 1 ಸೆಕೆಂಡ್ ಉಂತಾಲೆ ನಾನು ಆಯ್ಜಿ ನಾನು ಪಿರಮಲ್ ಬೇರಜ್ಜಿ ರೋಯ್ ನಾತೇರೆ ಪಿರಮಲ್ ಬೇರಜ್ಜಿ ಇರು ನಡುಕು ಬೋಯರ್ಲ ಅಜ್ಜಿ ಅವೇರು ಮುತ್ತ ಬೇರ ಅಣ್ಣ ಮುತ್ತ ಆಡಿಗೆ ಉಂತಲೆ ಉಜ್ಜ ಅಜ್ಜಲೆ ಪೇರೆ ಪಿರಮಲ್ ಬೇರಜ್ಜಿ ನಡ್ಡು ಬಾಂಧಕಲ ಪಿರಮಲ್ ಬೇರಜ್ಜಿ ಬುಕ್ಕಳು ಉತ್ತಾದಿರತ್ತೆ ಕಡೆ ಉತ್ತಾದಿರು
ಹಲೋ ಹಲೋ 10 ನಿಮಿಷ ಕರೀಲಿ 10 ನಿಮಿಷ ಕರೀಡಿ ನಾನು ನಿಖಲ ಡಿಸಿಷನ್ ಇಪ್ಪು ಅಕಲ್ದ ಕೇಂದ್ರ ಇಜ್ಜಿ ನಾನು ಕೇರಿಯರ್ಲ ಇಜ್ಜಿ ಅಕಲ ಇಜ್ಜನ ಅಕಲ ಎಕಾಡು ಬೊಕ್ಕ ಕೋಟಿ ಕರೆದಕ್ಕಲು ಅಂತಿನ ಉಂತೊಂದು ಉಳ್ಳಿರಿ ಇಡೆಗ್ಲ ತೋಜು ನೋವು ಹಾಂ ಬುಕ್ಲೇನ ರಡ್ಡು ಕರೆತಕ್ಕಳ ಸಮಯ ಇರ್ತಾರ ದಯಪಂಡ ಆಪದ ಕೋಟಿ ಚೆನ್ನಾಗಿ ಕರೆತಕ್ಕಳು ಕೆಕ್ಕಲ ಪಣದೆಲ್ಲ ಫಿರಾ ಮಲ್ಪೇರು ಎದುರು ಮಲ್ಪೇರು ಅಂಜಾದಿ ಪುನಕ ಮುಗ್ಳು ಬಿಡೋದು ಮಲ್ಪೇರು ಬಲೆ ಗಂಟೆ ಬಿಡ್ಲಿ ಬಲೆ ಎರಡು ಬಾಲ್ ತಗೊಳ್ಳ ಬಲೆ ಓ ಸಮಯದ ಮಿತ್ತು ಬಿಡ್ಪಣ ಕೋಟಿಗೆ ಕರೆತಕ್ಕಳು ಬಿಡ್ಪ ಸೆನ್ಸರ್ ತುಲೆ ಸೆನ್ಸರ್ ಟೈಮ್ ತುಲೆ ಲಗಿದ್ದೀನಿ ರಾಜವಣ್ಣ ಮುಗ್ಳು ಬಿಡೋದು ಮಲ್ಪೇರು ಏರ್ ಬಿಡೋದು ಮಲ್ಪೇರು ಕೋಟಿ ಕರೆತಕ್ಕಳು ಬಿಡ್ಪ ಬಾಲ್ ಟೈಮ್ ತುಲೆ ಅಜ್ಜ ಉತ್ತಮರ ಒಂಜಿ ಲಾಸ್ಟ್ ಚಾನ್ಸ್ ಕೊಡ್ಬೋದಿಗ್ಲೆ ಲಾಸ್ಟ್ ಚಾನ್ಸ್ ಆಯ್ತಾ ಸರಿ ಉಂಟು ನಡುವ್ರದ್ದು ಲಕ್ಲೆ ಆಯ್ತು ಜಿ ಜಾಬುಜಿ ಹೆಜ್ಜೆ ಪೋಡು ನಿಕ್ಲೆ ಬುಡಿಯಾರ 2 ಬಾಲ್ ತಕ್ಕಲ್ಲ ಬುಡಿಯಾರ ಹೆಜ್ಜೆ ಟೈಮ್ಗು ಪೆನ್ಕಾಲ್ ತಕ್ಕಲ್ಲ ಮಾಡಿದ ಕಲ್ಲು ಸುರುಕು ಬಿಡೋದು ಬರ್ಪೇರು ಟೈಮ್ಗು ನಿಕ್ಲ ಸೆನ್ಸರ್ ಚಾಲು ಮಾಡ್ಬಿಡಿ ಮುಕ್ಕಲಾತಕ್ಕೆ ಬಿಡೋದು ಬರ್ಪೇರು ಬಿಡಿ ಬಿಡ್ಲೆ ದಾಲಜ್ಜಿ ವಾ ನಿಕ್ಲ ಏತು ಮೇಲೆ ತೋಜ ಬರು ನಿಕ್ಲಾತ ಇಕ್ಕಳ ಪಟ್ಟೆ ಫಿರ ಮಲ್ಪೇರ ನಿಕ್ಲ ಖುಷಿ ಆಸೆ ಮಲ್ಪಾರ ಮುಖ ಇಕ್ಕಲ್ ದಾಯ್ದಾಗ ಮಲ್ಪ ಏನ್ ಸರ್ತಿ ನಿಕ್ಲ ಫಿರ ವಾಪರ ಎದುರು ಬರ್ಬಾರು ಬಿಡೋದು ಬೋಲೆ ಪ್ರತಿ ನಿರ್ಧಾರಗಳೊಂಜಿ ಬಿಲೆ ಬೋಡು ಸಮಿತಿ ನಿರ್ಧಾರಗಳೊಂಜಿ ಮಾನ್ಯತೆ ಕೊರೋಡು ಎಂಕಲ ಮಲ್ತನೇ ಸರಿ ಆಪದ ಬಣ್ಣ ಸರಿಯಾಗ್ತಾವು ಕಂಬಳೊಂಜಿ ವ್ಯವಸ್ಥಿತವಾದ ಮುಗಿಯೋಡ್ದಾರ ನಿಕ್ಕಲ ಮಾತಿನ ಸಾಕಾರ ಬೋರ್ಡು ಅಂದತಿ ಸಿಗದ ಮೀಟಿಂಗ್ ಮಲ್ತೀನಿ ಹಲೋ ಓ ಸುಧಣ್ಣ ಓ ಏಕಟ್ ನಿರ್ಧಾರದ ಮಲ್ತ ಬಾಕಿ ಮಾತೆರೆಗ್ಲ ಪೊರ್ಲೋಡ್ ಪಂಟ ನನ್ನ ಕೇಳಿಜೇಂಡ ಆ ವಿಷಯ ಇಜ್ಜಿ ಅಲ್ಪದಾದ ತೀರ್ಮಾನ ಮಲ್ಪೋರ ಐನೆ ಪಣ್ಲಿ ಗಂತಕ್ಕೆ ಬತ್ತ ಜನ ಗಂತಕ್ಕೆ ಬತ್ತ ನಕಲೇನು ಬಿಡ್ಪಾಲಿ ದಾದ ದಿಕ್ಕಳ ಕತೆ ದಾದ ಏರನ್ನ ಒರಿಯ ಪಲ್ಲೆ ಇಟ್ಟು ಏರನ್ನ ಒರಿಯ ಪಲ್ಲೆ ಮಾತೆಲ್ಲ ಮೌನ ಮಲ್ತಾರ ಹೆಂಚಿನ ಅರ್ಥ ಹೆಂಚಿನ ಪಲ್ಲೆ ಅವು ಇಂಚ ಎಲ್ಲ ಬಲ್ಪ ಉಂಟಲ್ಲ ಇಂಚನೆ ಮಲ್ತ ಹೋಯ್ತಾರೆ ಆಪಡ ಅವು ಸರಿಯಣ್ಣ ಇಕ್ಕಳಿಗೆ 2 ಬಾಲ್ ತಕ್ಕಲ್ಲ ಇಕ್ಕಳಿಗೆ ಒಂಜೆ ಇಕ್ಕಳಿಗೆ ಏರ್ಲ ಇಕ್ಕಲ ನನ್ನ ನೆನೆ ಫಿರೋಗು ನಿಕ್ಕಳ ಸಾಲ್ ಬತ್ತೀರ ಇಕ್ಕಳ ಎರಳ ಇಜ್ಜಿ ಪೋನಾಗ ಮೆಟ್ಲ ನಿಕ್ಕಲ್ದಲ್ಲ ಇಕ್ಕಳ ಕೊರ್ಪುಲ್ ಹತ್ತು ಎಕ್ಕಲ್ಲ ನಿಕ್ಕಳ ಮೆಟ್ಲು ಕೊರ್ಪುಣಕ್ಳು ಎಕ್ಕಲ್ಲ ಇಕ್ಕಳಿಗೆ ಒಂಚೂರು ಜವಾಬ್ದಾರಿ ಇರ್ತದೆ ನಿಕ್ಕಳ ನೆನೆ ಪನ್ಪಣ ಕ್ರಿತಿಕ ಬಿಡೋದು ಪೈ ಟೈಮ್ ಮಿತ್ತು ತುಕ ಟೈಮ್ ಮಿತ್ತು ಸಾ ಒಂಜೆ ಅವರ ಅಡ್ಡೆಗಲ ಸಾಲ್ವತ್ತಿ ರಾಬುಜ ಇನ್ನು ಉತ್ತಾಯ ರಾಬುಜ ದಿಕ್ಲೆ ಹಲೋ ಓ ಫ್ಲಾಗ್ ಡೇ ಇರಲಿ ಫ್ಲಾಗ್ ಅಜಿತಾನೆ ಫ್ಲಾಗ್ ಉತ್ತಾ ಬೈತೆ ಬಿಡೋದು ಪೋಯಾತ ಹೆಜ್ಜೆ ಏನ್ ಸರ್ತಿ ಬೇರೆ ದಿಕ್ಕಲ್ಲ
ಹಲೋ ಹಲೋ ಕಂಬಳ ಅಭಿಮಾನಿಗಳೇ, ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ 2ನೇ ದಿವಸದ ಈ ಒಂದು ಕಾರ್ಯಕ್ರಮಕ್ಕೆ ಬೆಂಗಳೂರಿನ ಉದ್ಯಮಿ ಶ್ರೀಯುತ ವೆಂಕಟೇಶ್, PWD ಗುತ್ತಿಗೆದಾರರು ಬೆಂಗಳೂರು, ಕೊಡಗಿ ದಾನಿಗಳು ಇವರು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸ್ತಾ ಇದ್ದಾರೆ. ಎಲ್ಲ ಕ್ರೀಡಾಭಿಮಾನಿಗಳ ಪರವಾಗಿ ಅವರಿಗೆ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಅವರ ಜೊತೆಯಲ್ಲಿ ಸಾಯಿ ಚಂದು ಬೆಂಗಳೂರು, ಹಾಗೆ ಸಾಯಿ ವರುಣ್ ಬೆಂಗಳೂರು, ಶ್ರೀಯುತ ರಾಮಣ್ಣನವರು, ಶ್ರೀಮತಿ ಶೋಭಾ ಅಕ್ಕ ಬೆಂಗಳೂರು, ಶ್ರೀಮತಿ ಸಾಯಿ ಲಕ್ಷ್ಮಿ ಬೆಂಗಳೂರು ಇವರು ಆಗಮಿಸಿದ್ದಾರೆ. ಕಂಬಳ ಸಮಿತಿಯ ಪರವಾಗಿ ಹಾಗೂ ಎಲ್ಲ ಕಂಬಳಾಭಿಮಾನಿಗಳ ಪರವಾಗಿ ಹೃದಯದ ಸ್ವಾಗತವನ್ನು ಬಯಸಿದ್ದೇವೆ. ತೀರ್ಮಾನ ಬಲ್ತದ ಆತಡ್ ಬಲೆ ದಿಕ್ಕಲು ಬರ ಬಲೆ ಎಡೆಗೆ ದಿಕ್ಕಲು ಉತ್ತಲ್ಲ ದಿಕ್ಕಲ್ಲ ಈತನೇಟ ಮಾತಿರಲು ಪೂರ್ವದ ಸಹಕಾರ ಕೊಡ್ತೇವೆ. ಈ ಒಂದು ಸಾಲ ಇತ್ತು ತಡ ಇಲ್ಲ ಇದೊಂದು ಅವು ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರಾದ ರೋಷನ್ ರೈ ಬನ್ನೂರು ಇವರು ಅತಿಥಿಗಳನ್ನು ಗೌರವಿಸಬೇಕಾಗಿ ಕೇಳಿಕೊಟ್ಟಿದ್ದೇವೆ. ಶ್ರೀಯುತ ಪ್ರಣಾಮ್ ರೈ ಕೈಕಾರ ಅವರು ಕೂಡ ಅತಿಥಿಗಳನ್ನು ಗೌರವಿಸ್ತಾ ಇದ್ದಾರೆ. ಬೆಂಗಳೂರಿನ ಉದ್ಯಮಿ ಶ್ರೀಯುತ ವೆಂಕಟೇಶ್ ಅವರು PWD ಗುತ್ತಿಗೆದಾರರಾಗಿ ಬೆಂಗಳೂರಿನಲ್ಲಿ ಕಾರ್ಯನಿರ್ವಹಿಸ್ತಾ ಇದ್ದಾರೆ. ಕೊಡುಗೆ ದಾನಿಗಳಂತ ಇವರು ಹಲವಾರು ಸಮಾಜಮುಖಿ ಸೇವೆಗಳನ್ನು ಮಾಡ್ತಾ ಇದ್ದಾರೆ. ಅವರ ಜೊತೆಯಲ್ಲಿ ಅವರ ಮಗ ಸಾಯಿ ಚಂದು, ಹಾಗೆ ಸಾಯಿ ವರುಣ್, ಶ್ರೀಯುತ ರಾಮಣ್ಣನವರು, ಶೋಭಾ ಅಕ್ಕ ಬೆಂಗಳೂರು, ಸಾಯಿ ಲಕ್ಷ್ಮಿ ಬೆಂಗಳೂರು ಇವರು ಕೂಡ ಅವರ ಜೊತೆಯಲ್ಲಿದ್ದಾರೆ. ಎಲ್ಲ ಕ್ರೀಡಾಭಿಮಾನಿಗಳ ಪರವಾಗಿ ಈ ಒಂದು ಕಂಬಳ ಸಮಿತಿಯ ಪರವಾಗಿ ಅವರನ್ನು ಸ್ವಾಗತಿಸಿದ್ದೇವೆ. ಮಾಡಿದ ಕೋಟಿ ಕರೆಕ್ಟ್, ಚೆನ್ನೈ ಕರೆಕ್ಟ್, ಕಕ್ಕೆ ಬರೋ ಕೋಟಿ ಕರೆತ್ತ, ಕೋಟಿ ಕರೆತ್ತ, ಕೋಟಿ ಕರೆತ್ತ ಮಾಡಿ ನಾಗರಾಜ್ ಶೆಟ್ಟರ್ 1ನೇ ನಂಬರ್
33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಕೊಟ್ಟೋಡು ನಾವೆರದ ಮಲ್ಲ ವಿಭಾಗಡು ಭಾಗವಹಿಸದನ 24 ಜೊತೆ ಇರಲೇಡು ನಲೂರು ಸೆಮಿ ಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ ಮಾಡಿ ನಾಗರಾಜ್ ಶೆಟ್ಟರ್ ಮುಂಜಿನ ನಂಬರ್ ತೆರಲು ಫೈನಲ್ ಪ್ರವೇಶ ಮಲ್ದಿನ ಮಾಡಿ ನಾಗರಾಜ್ ಶೆಟ್ಟರ್ ಮುಂಜಿನ ನಂಬರ್ ತೆರಲು ಗಿಡ ಏನಾರೆ ಸೂರಾಲು ಪ್ರದೀಪ್ ನಾಯ್ಕರ್ 11:41 11:56. ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ಸದಾನಂದ ಗೌಡನ ಕೋಟಿ ಕರೆಕ್ಟ್ಲ ಪುತ್ತೂರು ಸರೋವರ ಅವಿಸ್ತರಿಸ್ ನಾಯ್ಕನ ಚೆನ್ನಾಗಿ ಕರೆಕ್ಟ್ ಸರಿ ಆತಾವು ಸರಿ ಸರಿ ಹಲೋ ಓ ನಾ ಹೇಳ್ದೆ ಇಲ್ಲ ಇದು ಏರ್ ಬರ್ತೀರಿ ಕರೆಕ್ 4ನೇ ಸಾಲು ಪಾಲ್ದು ಕೊಡ್ತಾರೆ ನಾಲ್ನೇ ಸಾಲು ಪಂಚಲಿಂಗೇಶ್ವರ ಪುತ್ತೂರು ಸರೋವರ ಹಲೋ ಎರ್ಮಾಳ ಪುಚ್ಚೊಟ್ಟು ಬಿಡ್ಲ ಉಡುಪಿ ಕಕ್ಕುಂಜಲ ಸುರುತ ಸಾಲಿಂದ ಮೂಲಕಲು ಅಕಲ್ನ ಎದುರುಡೆ ಹೇಳಿಕೆ ಮಲ್ದ ಆತೀನಿ ಇತ್ತ ಕರೆಕೆ ಏರ್ ಬರ್ತೀರಿ ಪುತ್ತೂರು ಸರೋವರ ಪಂಚಲಿಂಗೇಶ್ವರದ ಕರೆಕ್ಟ್ ಉಳ್ಳೇರು ಅಕಲ್ ಮೂದಿನ ಸಾಲಿಂದ ಬಂದಿರತ್ತ ಮುಳು ಅತ್ತ ಇಪ್ಪಡು ಮುಲ್ಪ ಬತ್ತದ ಆತನಕಲ ಅತ್ತು ಬತ್ತೇರ್ನ ಬರಡಪ್ಪ ಅವತ್ತು ಮೂಲೊಂಜಿ ಬಂಪಿನ ಅವಲೊಂಜಿ ಆಪಿನ ಐಕೆ ಅರ್ಥ ಜನಗೆ ಮೂಜಿನ ಸಾಲದಕ್ಕಲಿ ಇತ ಸುರುಕು ಬತ್ತೇರು ಐತೆ ಏರ್ ಬತ್ತೇರ್ ಬಂಡ್ಲಿ ತೊಂದರೆ ಜಾವ ಅಕ್ಲೆಗೋಸ್ಕರ ಅಡ್ಜಸ್ಟ್ಮೆಂಟ್ ಬಂದಿ ನಂಗೋಸ್ಕರ ಅತ್ತು ಶ್ರೀ ಪಂಚಲಿಂಗೇಶ್ವರ ಎರುವಾಲ್ದಕ್ಕಲ್ಲ ಪುತ್ತೂರು ಸರೋವರದಕ್ಕಲ್ಲ ಬತ್ತು ಉಳ್ಳೇರು ಉಡುಪಲ್ಲಿ ಬಲೆ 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 ನಾಯರ್ ಮಗರಿ ಐತ ಬೇರೆ ತಗ್ಲಿಗೆ ಕಡಬ ಎಸ್ ಅವ್ರು ಎರಡು ಗತೆ ಗೊತ್ತದಕ್ಕಲ್ಲ ಹಲೋ ಕಡಬ ಹಲೋ ನರಿಕೊಂಬುದಕ್ಕಳು ಅವು ನರಿಕೊಂಬುದಕ್ಕಳತ್ತ ಹಲೋ ಬಲೆ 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 ನನ್ನ ಸಾಲ ನಿಕ್ಲೆ ಇತ್ತು ಏರೇನು ಬಿಡ್ಪವ್ರು ಇತ್ತು ಎತ್ತನೇ ಸಾಲ ಬಿಡ್ಪವ್ರು ಇತ್ತೆ ನೆಟ್ ಮೂಜಿನ ಸಾಲದೇ ಬಾರ್ದು ಮೂಜಿನ ಸಾಲದೇನೆ ಬಿಡ್ಪಾವ ಪಂಚಲಿಂಗೇಶ್ವರದಕ್ಕಲ್ಲ ಪುತ್ತೂರು ಸರೋವರದಕ್ಕಲ್ಲ ಹಲೋ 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 ಕಿಲ ಕಿಲ ಹಲೋ ಕರೆತ ಬರಿಟ್ಟು ಒಂಜಾತ್ ಜನ ಬರೋದಿಲ್ಲ ವೆಂಕಟೇಶ್ ಬಂದು ಬ್ಯಾಂಗ್ಳೂರು ಕಂಬಳ ತುಯ್ಯರ ಬೈದಿರಿ ಅವ್ರನ್ನ ಒಟ್ಟಿಗೆ ಬೈದಿನ ಒಂಜಾತ ಸ್ನೇಹಿತರು ಕಂಬಳದ ಕರೆತ ಬರಿಟೆ ಕಂಬಳ ಆತರೇಟಿ ಎಂಚ ಅಂದು ತುಯ್ಯರ ಬರೋದಿಲ್ಲರಿ ಕಂಬಳಾಭಿಮಾನಿಗಳೇ ಉತ್ತುಡ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ 2ನೇ ದಿವಸದ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಜೊತೆ ಸೇರಿಕೊಂಡಿದ್ದಾರೆ ರವಿ ಪ್ರೊವಿಷನ್ಸ್ ಸ್ಟೋರ್ನ ಮಾಲಕರಾದಂತ ಶ್ರೀಯುತ ರವಿ ಅವರು ಅವರಿಗೆ ಕಂಬಳ ಸಮಿತಿ ಉಪಾಧ್ಯಕ್ಷರಾದ ರವಿಶನ್ ಬನ್ನೂರ್ ಅವರು ಗೌರವಾರ್ಪಣೆ ಮಾಡಬೇಕಾಗಿ ಕೇಳಿಕೊಳ್ತಿದ್ದೇವೆ. ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳೋತ್ಸವ ಸಿದ್ದಕಟ್ಟೆ ಕೊಡಂಗಿ ಕಂಬಳದ ಅಧ್ಯಕ್ಷರು ಎಂಗಲ್ ಮಾತ ಆತ್ಮೀಯರಾಯನ ಸಂದೀಪ್ ಶೆಟ್ಟರ್ ಅಂಜನೇಯರ್ನ ಇಡೀ ಕಂಬಳದ ತಂಡ ಮಾತೆರಲ ಒಟ್ಟಿಗೆ ಬೈದಿರು ಅಕ್ಲಿನ ಸಂದೀಪ್ ಶೆಟ್ಟಿ ಆದಿಯಾದ ಮಾತೆರಲ್ಲ ಒಂದೇ ಪಾತೆರೋಡು 33ನೇ ವರ್ಷದ ಕೂಟವು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಸಿದ್ದಕಟ್ಟೆ ಕೊಡಂಗಿದ ಕಂಬಳ ನಿರಂತರವಾದ ಕಂಬಳ ಆವೊಂದಿಪ್ಪುನ ಜಾಗ ನಿರ್ಮಾಣ ಆಯ್ಲೆಕ್ಕ ಆತಂದು ಸ್ನೇಹ ಕೂಟಲ್ ಮತ್ತು ಆಚರಣೆ ಮಲ್ಪನಂಚಿನ ಕಂಬಳ ಆತಂದು ಅಂಚಿನ ಕಂಬಳದ ರೂವಾರಿ ಸಂದೀಪ್ ಶೆಟ್ಟಿ ಕೊಡೋರ ಮುಲ್ ಸೇರಿದ ಮಾತು ಬಂದುಲ್ಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲ
ಬಲೆ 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 ಪಿರಾಮಿ 6:32 ನಾಯರ್ ಭಾಗ ಇರ್ತಾರೆ ಏರಿಗೆ ಲಕ್ಕ ನಂಬರ್ ತೂಕ ಬಲೆ. ಹಲೋ ಓ ಕೊಡಂಗಿದ ಕಂಬಳ ಮನದಾನಿ 16 ಗಂಟೆಗೆ ಮುಗಿತಲ್ಲ ಆತಂದು 133 ಜೊತೆ ಇರ್ಲು ಇತ್ತ ದ್ವೇ ಇರ್ಲು ಬತ್ತ ಪೊಸತ್ತತ್ತು ಕಂಬಳಾಭಿಮಾನಿಗಳೇ, ಓ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳದ ಸಮಿತಿಯ ಸದಸ್ಯರಾದಂತಹ ಶ್ರೀಯುತ ರಾಘವೇಂದ್ರ ಕಾಮತ್ ಅವರು ಆಗಮಿಸಿದ್ದಾರೆ. ಕಂಬಳಾಭಿಮಾನಿಗಳ ಪರವಾಗಿ, ಕಂಬಳ ಸಮಿತಿಯ ಪರವಾಗಿ ಹೃದಯದ ಸ್ವಾಗತವನ್ನು ಬಯಸುತ್ತೇವೆ. ಪಂಡ ಗೊತ್ತಾ ಪೂಜಾ ಗೇಟ್ ಹಿಡಿದು ಬಿದ್ದಾಬೋಡು ಯಾರು ಬುಡಿಯಾನೆ ಬಿಡ್ಬಿದ್ದಿಲ್ಲ ಸಾಲು. ಪುತ್ತೂರಿನ ಪ್ರತಿಷ್ಠಿತ ಸಂಸ್ಥೆ ಮಾಸ್ಟರ್ ಪ್ಲಾನರಿಯ ಪ್ಲಾನರಿಯಿಂದ ಒಂದು ಅನೇಕ ಜನರಿಗೆ ನೂರಾರು ಜನರಿಗೆ ಉದ್ಯೋಗವನ್ನು ಈ ಸಂಸ್ಥೆಯ ಹಿರಿಯರು ಆಗಿರುವಂತಹ ಶ್ರೀಯುತ ಆನಂದ್ರವರು ನಮ್ಮ ಈ ಪುತ್ತೂರಿನ 33ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಕೂಟಕ್ಕೆ ಆಗಮಿಸಿದ್ದಾರೆ. ಅವರು ತಮ್ಮ ಮಕ್ಕಳೊಂದಿಗೆ ಕೂಡ ಆಗಮಿಸಿದ್ದಾರೆ. ಅದೊಂದು ಸಂತೋಷದ ವಿಚಾರ. ಹಿರಿಯರನ್ನ ಕಂಬಳಕೂಟಕ್ಕೆ ಪ್ರೀತಿಪೂರ್ವಕವಾಗಿ ಕಂಬಳಾಭಿಮಾನಿಗಳ ಪರವಾಗಿ, ವೈಯಕ್ತಿಕವಾಗಿ ಅಧ್ಯಕ್ಷರಾದ ಚಂದ್ರ ಶೆಟ್ಟಿ ಅವರ ಪರವಾಗಿ, ಎಲ್ಲ ಸಮಿತಿಯವರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಕಂಬಳಕೂಟಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಅವರು ಕನ್ನಡದವರು. ಅವರಿಗೆ ರೋಷನ್ ರೈ, ವಸಂತ ರೈ ದುಗ್ಗಲ್ ರವರು ಸಂಚಾಲಕರು ಶಾಲನ್ನು ನೀಡಿ ಸ್ವಾಗತಿಸಬೇಕಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಅವರ ಸುಪುತ್ರರು ಕೂಡ ಆಗಮಿಸಿದ್ದಾರೆ. ಅವರನ್ನು ಕೂಡ ಕಂಬಳದ ಗೌರವದಿಂದ ಶಾಲನ್ನು ನೀಡಿ ಕೂಟಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಅವರು ಕನ್ನಡದವರ ಅಂದ್ರೆ ತುಳುವಿನವರೇ ಹೆಚ್ಚಾಗಿ ಮನೆಯಲ್ಲಿ ಮಾತಾಡೋದು ಕನ್ನಡ ಸರ್. ಅವ್ರ ಮನೆಯಲ್ಲಿ ಮಾತಾಡೋದಲ್ವಾ? ಹೌದು. ತುಳು ಅರ್ಥ ಆಗುತ್ತಲ್ಲ ಅವರಿಗೆ? ತುಳು ಅರ್ಥ ಆಗುತ್ತೆ, ಅದು ನಾವು ಕೂಡ ಮಾತಾಡಕ್ಕೆ ಪ್ರಯತ್ನ ಮಾಡೋದು. ಬ್ಯಾಂಗ್ಳೂರು ಕಮ್ಮನಾಗ ನಿರಂಜನ್ ರೈಕಲ ಇರಲ್ಲ ಕೇಂದ್ರಿ ನಿಗಳು ಕನ್ನಡ ಎಂಚ ಕಮೆಂಟ್ ರಾಜು ಅಣ್ಣ ಅವೊಂಜಿ ಪೋಡಿಗೆ ಐತೆ ನಕಲೆ ಅಕಲ್ ಬಂದ್ಪುಣ ತನ್ನಮಡ ಇಲ್ಲೇ ಪಾತೆರ ತೆರಿಪುಣ ಅಂದಂದು ಬರ್ಪುಣ ನಮ್ಮಣ್ಣ ಕನ್ನಡ ಓದೋದ್ ನಕಲೆ ತುಳು ಲಿಪಿಯೇ ಕಲ್ತೀನಿ ನಿನ್ನೆ ಉತ್ತಲಿ ಅವು ಕೊಡೆದ ನುದಾನೆ ಅಂಡಿ ನಮ್ಮ ಓ ನಾಟಕದ ಗುಳಿಗೆ ಏರ್ ಬಣ್ಲಿ ನಮ್ಮ ಟೀಚರ್ನ ಪಂಡರ ರಾಜು ಅಣ್ಣ ಪಂಟೆ ಕೊಡೆ ಅಂದ ಸರಿ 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 ಶಿವದೂತೆ ಗುಳಿಗೆ ನಾಟಕದ ಟೀಚರ್ನ ಬುಧರ ಗ್ರೇಸಿಯಾ ಗ್ರೇಸಿ ಟೀಚರ್ ಕ್ಯಾನ್ಸರ್ ಪೀಡಿತರಾದ ನೆನಪು ಮಲ್ಪ ಗಾತ. ಹಲೋ ಉಡುಪರ ಅಡಿಗೆ ಸರಿ ಮಲ್ಪರ ಬಲ್ಯಾಡ ಓ ಮೂಲೆ ಮೂಲೆ ಹೋಗ್ತಾರೆ. ಇತ್ತೆ ಬುಡಿಯಾರ್ರೆ ಉತ್ತಳೆ ಇದಕ್ಕೆ ಬಿಡ್ತಾರೆ. ಪಂಚಲಿಂಗೇಶ್ವರ ಉರುವಾಲ್ದಕ್ಕಲು ಕೋಟಿ ಕರೆಟ್, ಪುತ್ತೂರು ಸರೋವರದಕ್ಕಲು ಚೆನ್ನೈ ಕರೆಟ್. ಕೋಟಿ ಕರೆತ ಶ್ರೀ ಪಂಚಲಿಂಗೇಶ್ವರ
ಉರ್ವಾಲು ನಾಕಾಳುಗುತ್ತು ಸದಾನಂದ ಗೌಡನೆಲ್ಲ 11:22 11:31. ಹಲೋ ಬರ್ಪುನ 30ನೇ ತಾರೀಕು ದಾನಿ APMC ರೋಡ್ದ ಒಂದು ಹಾಲಿಡೇ ಶಿವದೂತ ಗುಳಿಗೆ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ರನ್ನ ಒಂಜಿ ಚಾರಿತ್ರಿಕ ದಾಖಲೆ ಮಲ್ತನಂಚಿನ ನಾಟಕ ಧರ್ಮಾರ್ಥವಾದ ಪುತ್ತೂರು ಗಾರ್ಡನ್ ಆ ನಾಟಕ ಮಲ್ಪನ ಉದ್ದೇಶ ಧರ್ಮಾರ್ಥ ನಾಟಕ ಮಲ್ಪನ ಉದ್ದೇಶದಾದ ಕೆಂಡ ಪುತ್ತೂರದ ಒಂಜಿ ಹೆಸರಾಂತ ಶಿಕ್ಷಕಿ ಗ್ರೇಸಿನ್ ಪನ್ಪನಾರು ಕ್ಯಾನ್ಸರ್ ಕಾಯಿಲೆ ಬಳಲೊಂದುಲ್ಲೇರು ಅರೆಗೆ ಏರ್ಲ ಇಜ್ಜೇರು ಅಂಚಾದು ಆ ನಾಟಕ ಮಲ್ಪನೆತ ಮುಖಾಂತರ ಒಂಜಾತ ಪ್ರೇಕ್ಷಕರಡೆ ಪೋಪೇರು ಅವ್ರನ್ನ ಕ್ಯಾನ್ಸರ್ ಕಾಯಿಲೆಗೆ ಒಂಜಾತ ಧನಸಹಾಯ ಆವಡು ಅದಕ್ಕೋಸ್ಕರ ಪಾಯಿಸ್ ಸಹೋದರರು ಒಂದು ವಿಶೇಷವಾದ ನಾಟಕ ಸಂಘಟನೆ ಮಲ್ಪನೆತ ಮೂಲಕ ಒಂಜಾತ ಜೋಕುಲಿಗೆ ಜೀವನದ ಭವಿಷ್ಯಕ್ಕೆ ಹೊರನಂಚಿನ ಗ್ರೇಸಿ ಟೀಚರ್ರಿಗೆ ಅವ್ರನ್ನ ಜೀವಿತ ಕಾಲೊಡ್ದು 12 ಉಪಕಾರ ಮಲ್ಪುಗ ಅಂತ ಪಂಪುನ ಯೋಚನೆ ಮಲ್ತೊಂದು ಇರಾದೆ ದೀವೊಂದು ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಶಿವದೂತ ಗುಳಿಗೆ ಎಂದು ಪಂಡ ನಾಟಕ ಮಾತ ಪೋಪ ಅಂಡ ದುಡ್ಡು ಕೊರ್ರೆ ಉಂಡು ಪಂಪುನ ಒಂಜಿ ಕಾರಣಕ್ಕೆ ಪೋವಂದೆ ಕೊಲ್ಲೊಡ್ಚಿ ಅಂಡ ಪೋಯಿನಕ್ಲು ನಿಕ್ಲೆಡ್ ದಾನೇಂಡ್ಲ ಸಹಾಯ ಮಲ್ಪರ ಅಂಡ ಅವು ಮಲ್ತರಡ ಭವಿಷ್ಯಕ್ಕೂ ನಿಕಲೆಗಲ ಎಡ್ಡೆ ಬಹುಶಃ ಈ ಜೋಕಲಾಗಿ ಜೀವನ ಕೊರ್ನಂಚಿನ ಶಿಕ್ಷಣ ಕೊರ್ನಂಚಿನ ಒಂಜಿ ಟೀಚರ್ಗೆ ನಮ್ಮ ದಾನೇಂಡ್ಲ ನಮ್ಮ ದಾಯನ ಒಂಜಿ ಎಲ್ಲ ಉಪಕಾರ ಮಲ್ತಲೆ ಕಾಪುಂಡು ದಯನೀದು 30 ತಾರೀಕು ದಾನಿ ಗಾರ್ಡನ್ ಹಾಲ್ಗೆ ಶಿವದತ್ತ ಗುಳಿಗನ್ನು ತುಯರೆ ಪೊಲೆ ತೂಪನೈತೆ ಒಟ್ಟಿಗೆ ಆ ಟೀಚರ್ನ ಬದುಕಿಗೆ ನಮ್ಮಲ್ಲ ಒಂಚೂರು ಸಹಾಯ ಮಲ್ಪುಗ ಅಂತ ಪಣ್ಪುನ ವಿನಮ್ರವಾಯಿನ ವಿನಂತಿ ಮಲ್ತೊಂದುಲ್ಲ. ಸರಿ ಮಕ್ಕಳ ಸಮಯ ಕಡಬ SCS ನರಿಕೊಂಬು ಗದ್ದೆಯಲ್ಲಿ ಗೊತ್ತದಕ್ಕಳ ತಯಾರ ಒಂದು ಕೋಟಿ ಕರೆಕ್ಟ್ ಕಡಬ SCS ಚೆನ್ನೈ ಕರೆಕ್ಟ್ ನರಿಕೊಂಬು ಗೆದ್ದೆಯಲ್ಲಿ ಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರ್ 2ನೇ ನಂಬರ್ ದೇರ್ಲು ಹಲೋ ಉಡುಪಿರ ಬುಡಿಯನ್ನೇ ಬರೋದಿಲ್ಲ ಬುಡಿಯನ್ನೇ ಏನು ಗೊತ್ತುಂಟಪ್ಪ ನಾವು ಗೊತ್ತು ಬಲ್ಪುರದ ಕತ್ತಲು ಬಿಟ್ಟಿದ್ರು ಬುಡಿಯರೆ ಉತ್ತಲೆ ಅಲ್ದ ಮೈಕ್ ಆನ್ ಉಂಡ ಹಲೋ ಹಲೋ ಅಲ್ದ ಮೈಕ್ ಆನ್ ಉಂಡ ಇಜ್ಜಿ ಒಂದು ಸೆಕ್ಸ ಬಂದು ದುಂಬು ಶ್ರುತಿ ಬಾರಿಸ ಲೆಕ್ಕೊಂಡು ಆ ಶ್ರುತಿ ಬ್ಯಾಂಡ್ಗೆ ದುಂಬು ಶ್ರುತಿ ಬಾರಿಸು ಅಂತಾರೆ ದುಂಬು ಅವು ಈಡೆಗೆ ಸ್ಪಷ್ಟ ಕೇಳುಜಿ ಒಡೆ ಕೇಳೊಂದಿಜ್ಜ ಇರೋ ಗಾಳಿಗೆಲ್ಲ ಅದನ್ನು ಸ್ಪಷ್ಟ ಕೇಳೊಂದಿಜ್ಜಿ ಓ ಮೋಣಪ್ಪ ಮುಲ್ಪಡ್ದಾಡೆ ಮೈಕ ಕೇಳಿಗೆ ನಿನ್ನ ಪತ್ತೊಂದು ನನ್ನ ಓಡೆಗೆ ಮೈಕ ಕಟ್ಟನು ஒரு ஆர்கேட் எலக்ட்ரிஷியன் ஒரு முழு வேதிக்கை ಬರೋಡನ್ನ ಭೂಮಿ ನೆಲೆ ಆಯ್ತು ಮೋಣ ಪೋರ ಪೋರ ಅಡ ಆತರಕ್ಕೆ ಮೈಕ ಕೇಳಿಗೆ ವೆಂಚರ ಇಲ್ಲವ್ರು ಯಾವಳು ಇದನ್ನ ಇತ್ತಿಲಕನ ಇದನ್ನ ಲೆಕ್ಕ ಮಲ್ಪೈತೆ
ಕಡಬದಕ್ಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ನರಿಕೊಂಬು ಕೆದ್ದೆಲು ಗುತ್ತಕ್ಲು ಚೆನ್ನಯ್ಯ ಕರೆತ ನರಿಕೊಂಬು ಕೆದ್ದೆಯಲು ಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರ್ 2ನೇ ನಂಬರ್ ತೆರಲು 12:45 12:82 ಬಲೆ ಬಲೆ ಕರೆಕ ಬಲೆ ಗತಿ ಬಲೆ ನನ್ನ ಬೆರೀಕ್ ನಾಯರ್ದ ಇಲ್ಲ ಬಲ್ಲದ ಇಲ್ಲ ಹಾಕಲು ನನ್ನ ಬೆರುಕಿ ಬೆಳುವಾಯಿ ಎರಡು ಬುತ್ತಿ ಗೊತ್ತಿದಾಕಲ್ಲ. ಹಲೋ ಏರು ಕರೆಕ್ಟ್ ಎಳತ್ತೂರು ನಡಿಯಾಲು ಗುತ್ತದಕ್ಕಲ್ಲ ಮುನಿಯಾಲು ಉದಯಕುಮಾರ್ ಶೆಟ್ಟಿ ಎಲ್ಲ ಉಳ್ಳ ಕೋಟಿ ಕರೆಕ್ಟ್ ಎಳತ್ತೂರದಕ್ಕಲ್ಲ ಚೆನ್ನೈ ಕರೆಕ್ಟ್ ಮುನಿಯಾಲದಕ್ಕಲ್ಲ ಯಾರು ಪಾತ್ರ ನೀರಕ್ಕೆ ಏನೊಂದುಂಡ ಇತ್ತಕ್ಕೆ ಉಂಟು ಯಾಕಂದ್ರೆ ಗಾಳಿಗೆ ಒಂಚೂರು ಅಸ್ಪಷ್ಟ ಉಂಟು ಅಂದ ಮೋನಪ್ಪಣ್ಣನ ಇತ್ತೆ ವೇದಿಕೆ ದಡೆ ಕಡಪುಡ್ದೆ ಅಲ್ಪಡ್ದು ಇಂಚಿ ತಿರ್ಗಾದ ಬುಂಡ ಆ ತರ ಕಡಪುಡು ಅವು ತಿರ್ಗಾದ ಬಿಡ್ಲಿಕ್ಕೆ ಇಪ್ಪನು ಐನೊಟ್ಟಿಗೆ ಸುರತ್ ಕಲ್ ಸತೀಶೇರ್ನ ಈಡೆ ಕಡಪುರ್ಲೆ ಬೋಡಾರು ಆರ್ಕೆ ದಕ್ಕಲು ನೊಟ್ಟುಗುಲ್ಲೇರ ಆರ್ಕೆ ದಕ್ಕಲು ನೊಟ್ಟಿಗೆ ಇಜ್ಜಾರ ಮತ್ತು ಮುಲ್ಪೈರ ಕೇಳಿರು ರಾಜು ಅಣ್ಣ ಓ ಮೂಲು ಒಂಜಿ ಪ್ರಾಯದಾರ ಜಗದೀಶರ್ ನಗರಸಭೆ ಇತ್ತಾರೆ ಬಾರಿ 6ನೇ ಒಂಜಿ ಮುತ್ತುವರ್ತಿರು ಕ್ಲೀನ್ ಮಲ್ತೊಂದುಲ್ಲೆರು ನಗರಸಭೆ ತಕ್ಕಲೆ ಸ್ವಚ್ಛತೆಗೆ ಒಂಜಿ ಕೊರ್ಪುನ ಆದ್ಯತೆ ಮೂಲು ವೇದಿಕೆ ದಲ್ಪ ಅರ್ನಾತಿ ಮತ್ತು ಕಡಪುಂಡಿಗೆ ನಗರಸಭೆ ಅಂದ ಸ್ವಚ್ಛತೆ ಕೊರ್ಪುನ ಕರ್ತವ್ಯ ನಿಷ್ಠೆ ಎಕಡು ಕರೆತ ರಡ್ಡು ಬರಿಟ್ಲ ಒಂಜಾತು ಪ್ಲಾಸ್ಟಿಕ್ ಇತ್ತ ಐನು ಪೂರ ಪೆಜ್ಜುನಂಚನ ಕಾರ್ಯಕ್ರಮ ಆಂಡು ಆ ಮದ್ದೊಂದು ಬೊಕ್ಕ ಬತ್ತಿನಗಳು ಕೂಡ ಉಲ್ ಪಾಡ್ದಿಂದುಲೆ ಮುಕ್ಕಲಿಗೆ ಆ ಪ್ಲಾಸ್ಟಿಕ್ ಇಲ್ಲ ತಿಂದಿನ ದಾನೆ ಈ ರಡ್ಡು ಸಾಲ ಬಳ್ಳದ ಎಲ್ಲಿ ಬರಡು ಕರೆಕ್ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತದಾಗಲೇ 80 ಬಡಗ ಬೆಟ್ಟದಾಗಲೇ ಕಾರ್ಕಾಳ ಕಾಬೆಟ್ಟದಾಗಲೇ ಕಡನಲ್ಲಿ ಮುಡಾಯಿ ಬೆಟ್ಟದಾಗಲೇ ಬರಡು ನಾಯರದಿಲ್ಲ ಸಾಲದ ಬೇರೆ ಬಲ್ಲದಲ್ಲಿ ಸಾಲು ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತದಾಗಲೇ 80 ಬಡಗ ಬೆಟ್ಟದಾಗಲ್ಲ ಕಾರ್ಕಳ ಕಾಬೆಟ್ಟದಾಗಲ್ಲ ಕಡದಲ್ಲಿ ಮುಡಾಯಿ ಬೆಟ್ಟದಾಗಲ್ಲ ಅಣ್ಣ ಬಲ್ಲದಲ್ಲಿ ಇರೋದಾಗಲು ತಯಾರಾದ ಪೋಡು ಬಳ್ಳದ ಎಲ್ಲೆಕ್ಕಲು ಸಾಲದ ಬೇರಿಕೆ ಬಳ್ಳದ ಬಲ್ಲಕ್ಕಲು ಸಾಲು ತಯಾರಾದಿ ಪೋಡು ಟೈಮ್ ಚಾಲು ಹಲೋ ಈ ಸಾಲದ ಬೇರಿಕೆ ಬಲ್ಲ ಎಲ್ಲಿ ಇರಲು ತಯಾರಾವಡು ಐತೆ ಬೇರಿಕೆ ಬಲ್ಲದ ಮಲ್ಲೇ ಇರಲು ತಯಾರಾವಡು ಐದು ಬೊಕ್ಕ ಸಮಾಸ ಬತ್ತನಗಳು ತಯಾರಾವಡು ಐದು ಬೊಕ್ಕ ಅಡ್ಡ ಪೊಲ ಇದಕ್ಕೂ ತಯಾರಾವಡು ಸಮ ಬತ್ತನಗಳು ಎರ್ಮಾಲ್ದಕ್ಕಲ್ಲ ಮಾಡಿದಕ್ಕಲ್ಲ ಬಳ್ಳದ ಮಲ್ಲ ಸಾಲದ ಬೇರಿಕೆ ಬರೋಡು ಹಲೋ ಪುತ್ತೂರದ ಕಂಬಳದ ವೇದಿಕೆದ ಬರಿಟ್ಟು ಸೆಲ್ಫಿ ಪಾಯಿಂಟ್ ಒಂದು ನಿಘಂಟ ಆತನು ಒಡೆ ರಕ್ಷಿತಲ್ಲ ಬತ್ತನಲ್ಲ ಅಲ್ಪ ಉಂಟದು ಒಂದಾರು ಜನ ಫೋಟೋ ಮತ ಗೆತ್ತೊಂಡಿರಿ ಆ ಸೆಲ್ಫಿ ಪಾಯಿಂಟ್ ಸ್ವಲ್ಪ ಶೀಲ್ಡ್ ವ್ಯವಸ್ಥೆ ಮಾಡ್ತಾರ ಏರು ಸುಧಣ್ಣ ಏರು ಅಮರ್ ಅಕ್ಬರ್ ಅಂತೋನಿ ರಜಾಕ್ ಆ ಶೀಲ್ಡ್ ಇದ್ದಲ್ಲಿ ಒಂದಾತು ವರ್ಷಲಾಯ ಮುಡ್ಪೇರೆ ಹೌದು ಶೀಲ್ಡ್ ಬಕ್ಕ ಕಣಕ್ಕ ಎಹತ್ತೂರು ನಡಿಯಾಲ್ ಗೊತ್ತು ಗುರುಪ್ರಸಾದ್ ಶೆಟ್ಟನೇರ್ಲು ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನೇರ್ಲು
ರಾಜು ಅಣ್ಣ ಓ 1 ನಿಮಿಷ ಪಡಿಕೇಡು ಪೋಡು ಅಂದ ಪೋಡು ఇప్పుడు అవు మాత సహజ క్రియలు అవు మాత ఆపన ఆవిడే అండ్ పొక్కడే తడ మల్పడానికి దాని అర్థ జిన్మ ఎరు అంబి పట్టు పడకే వైపున అవు మాత సహజ క్రియలు ಅವು ಕಬಡ್ಡಿ ಗೊಬ್ಬನಾಗ ಟೈಮ್ ಕೇದುಜಿ ಆಫ್ ಟೈಮ್ ಆಯ್ತಾ ತೆದೊಂಡು ಬರತ್ತಾ ಅಂದ ಅಂದ ಅವಾಗ ಆ ಟೈಮ್ ಲೆಸ್ ಆಗ್ಬಿಟ್ಟು ಟೋಟಲ್ ಟೈಮ್ ಅಂದ ಅಂಚನೆ ಅವು ಮಾತ సహజ క్రియలు అవు మాత ఆపన ఆవిడే అండ్ ಬೇತೆ ಉದ್ದೇಶಗಳಿಗೆ ಮಾತ್ರ ಕಂಬಳ ತಡ ಯಾರಬಲ್ಲಿ ಸರಿ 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 ಕೊಡ್ತೇನೆ ನಿಕ್ಕಲು ಉತ್ತ ಕೊಡು ಹಲೋ ಓ ಬಿಡ್ಪೇರಾ ಕೊಡ್ತೇನೆ ಲೈವ್ ತೂಪನಕ್ಕೆಲ್ಲ ಕಂಪ್ಲೇಂಟ್ ಬರೋದು ರೆಡ್ ಸೈಡ್ ಮೈಕೆಲ್ಲ ಲೈವ್ ಕ್ಲಿಯರ್ ಇಜ್ಜಿಗೆ ಮೂಲೆ ಅರ್ಥ ಆಪಜಿ ನಾನು ಲೈವ್ ತೂಪನಕ್ಲೆ ಅರ್ಥವ ಮೋಣಪ್ಪ ನಿನ್ನ ನೀತೆ ಕೇರಂಡ ಕೇಸಾವ ಲೈವ್ ತೂಪಿನಕ್ಲೆ ಬಣ್ಣೊಂದು ಇಪ್ಪು ಯಾನತ್ ಆರ್ಕೆ ಸಂಸ್ಥೆ ಅಂತ ಬಂಡ ಇನಿ ಕೊಡೆದತ್ತವು ದಾನೆ ಕಥೆಯನ್ನೊಂದು ಆವಡಿತೆ ರೆಡ್ ಬಾಲ್ ತಕ್ಕಲ ಉಜ್ಜಲ ಕಬತ್ ಬಲೆ ಒಟ್ಟಿಗೆ ಬಲೆ ಮೂಲೆ ಉತ್ತಲೆ ಕಂತಿರುತ್ತಲೆ ಮೇಲೆ ಕುಕ್ಕನ ತಪ್ಪು ಕಟ್ಟಿದ ಜಾಗದಲ್ಲಿ ನಿಲ್ಲಿಸತಕ್ಕದ್ದು ಓ ಅವು ಸ್ವಲ್ಪ ಮುಕ್ಕಡ ಬಣ್ಣೆ ಗಂತು ಬಣ್ಣ ಹೆಚ್ಚಿನದು ಕೇಳಿರು ಅದಕ್ಕೆ ಮೇಲೆ ಕುಕ್ಕಿನ ತಪ್ಪು ಕಟ್ಟಿದೆ ಅಲ್ಲ ವೆಂಕಟೇಶ್ ಬಂದ್ರ ಅಲ್ಲಿಗೆ ಅವರಿಗೆ ಏರು ವೆಂಕಟೇಶ್ವರ ಏರಿ ನೀವು ಹಿರೇ ಗುರ್ತಾಜ್ಯಾರ ಈಗ ಗುರ್ತಜ್ಜಿ ಎಂಕಲಜ್ಜಿ ಹಿರೇಗಳಜ್ಜ ನಮಗೆ ಇಬ್ಬರಿಗೂ ಗುರ್ತಾ ಇಲ್ಲ ನಿಮ್ದು ಬೆಂಗಳೂರಿಂದ ಬೆಂಗಳೂರು ಬಿಡ್ತಾರೆ ನಿಕ್ಕಲು ಉಂತ ಇರಬಣ್ಣ ಅಲ್ಪ ಉಂತ ಅವಡು ಕೊಂಡೊಬ್ಬನ ಎತ್ತ ಒಬ್ಬಳು ಉಂತಾಳೆ ಕಂತಿರಿ ಉಂತಾಳೆ ರೆಡ್ ಬಾಲ್ಗಳು ಹೊರ ಉಂತಾಳೆ ಇದಕ್ಕ ಬಲೆ ಆತ್ಮೀರ ಮೋಚಿ ಹಲೋ ಬಲೆ ಬುಡಿಯರ್ರಿ ಸಂದರ್ಭ ಇದೆ ಜನ ಬುಡಿದ ಆಪಳು ಬಲೆ ಉತ್ತ ಅವಳು ನಾನು ತುಂಬ ಹೋಯ್ಪೋಚ್ಚು ಅಕ್ಕಳು ಬರೀರೋ ಒಂಚೂರು ಓಳು ದಿಕ್ಕಲು ಹೋಗೋದೇ ಉಂಟು ಬಿಡ್ತೇನೆ ಮುನಿಯಾಲ್ ದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಅಳುತ್ತೂರು ನಡಿಯಾಲ್ ಗುತ್ತು ದಕ್ಕಲು ಚೆನ್ನೈ ಕರೆತ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನರ್ಲು 10:75 11:57 ನಂಗೆ ಅನೇಕ ವರ್ಷದ ಬಂಟ್ವಾಳದ ಆರ್ಟಿಒ ಆದಿತ್ತದು ಎರ್ಮಾಲ್ ಪುಚ್ಚೋಟು ಬಿಡಿದಕ್ಕಳು ಕೋಟಿ ಕರೆಕ್ಟ್ಲ ಉಡುಪಿ ಕಕ್ಕುಂಜದಕ್ಕಳು ಚೆನ್ನಾಗಿ ಕರೆಕ್ಟ್ಲ ನಾನು ಅಮೆರಿಕ ಬಳ್ಳದ ಎಲ್ಲಿ ಅಕ್ಕಳು ಬರಲು ನಮ್ಮ ಬೆಳುವಾಯಿ ಪೆರಡು ಬುತ್ತಿಗೆ ಉತ್ತದಕ್ಕಳು 80 ಬಡಗು ಬೆಟ್ಟದಕ್ಕಳು
ಕಾರ್ಕಳ ಕಾಬೇಟದಕ್ಕೆಲ್ಲ ಕಡಂದಲೆ ಬುಡಾಯಿ ಕಂಬಳ ಕೂಟಗೂ ಸ್ವಾಗತ ಮಲ್ತೊಂದು ಆನಿಲ ಅಪಗಲ ರಡ್ಡು ಸಾಲಿಗೆ ನಾಲ್ಗೆ ತೇರುಲ ಕಾರ್ಯಕ್ರಮ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರು ಕೂಟಗೂ ಸ್ವಾಗತ ಮಲ್ತೊಂದು 80 ಬಡಗಬೆಟ್ಟದಕ್ಕಲ್ಲ ರಡ್ಡೆ ಸಾಲಿಗೆ ಕಾರ್ಕಳ ಕಾಬೇಟದಕ್ಕೆಲ್ಲ ಕಡಂದಲೆ ಬುಡಾಯಿ ಬೆಟ್ಟದಕ್ಕಲ್ಲ ಪರ್ಪರೇ ಅಣ್ಣ ಬಲ್ಲದೆಲ್ಲ ಇರನಕ್ಲು ನೇತ ಬೆರಿಕಿ ನಿಕ್ಲಿಗೆ ಸಾಲು ಒಂದೇ ಸಾಲಿ ಪುನಃ ಕರೆಕ್ಟ್ ಉಲ್ಲ ಇರಲು ನೇತ ಬೆರಿಕಿ ನಿಕ್ಲು ತಯಾರಾವಡು ಕೂಡಲೇ ಪೋಡು ಕರೆತಾಡೆ ಬೆಳುವಾಯಿಲ್ಲ 80 ಬಡಗಬೆಟ್ಟಲ ಕರೆತು ಉಲ್ಲ ಪೋದು ಆವಡು ನಿಕ್ಲಿತ್ತೆ ಐದು ಬೇಕು ಕಾರ್ಕಳಲ್ಲ ಕಡಂದಲ್ಲ ಬಾರಿ ಪೊರ್ತುಕು ತುಂಬ ಪಂತ ರಾಜವಣ್ಣ ನೇತ ಬೆರಿಕಿ ಬಲ್ಲದ ಮಲ್ಲೇರಿನ ಸಾಲು ಬಲ್ಲದ ಎಲ್ಲೇರಿನ ರಡ್ಡು ಸಾಲದ ಬೆರಿಕಿ ಬಲ್ಲದ ಮಲ್ಲೇರಿನ ಸೆಮಿಫೈನಲ್ ಸಾಲು ಅಣ್ಣ ಬಲ್ಲದ ಮಲ್ಲೇರಿನಗಳು ಶ್ರೀಯುತ ನಾಗರಾಜರ ತಳಮಲ್ ಪುಂದೆ ತಯಾರಾವಡು ಅದೆಲ್ಲ ಗೌರವಪೂರ್ವಕವಾದ ಪುತ್ತೂರದ 23ನೇ ವರ್ಷದ ಕೋಟಿ ಜನ ಜೋಡುಕರೆ ಕಂಬಳ ಕೂಟಗೂ ಮೋಕೆಡೆ ಸ್ವಾಗತ ಮಲ್ತೊಂದುಲ್ಲೇರೆ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಯಾದ ದಿನೇಶ್ ಪಿವಿಯರ್ ಹಲೋ ಓ ರಜಾಕೀರ್ ಓ ಶೀಲ್ಡ್ ಮಲ್ಪನ ಚಿತ್ತನ ಒಂದು ವ್ಯವಸ್ಥೆ ಮತ್ತೊಂದು ಯಾಕಡೆ ಉಡುಪಿನ ಬಂಡೆ ಕುಂತಾಯಿನಿ ಅಮರ್ ಅಕ್ಬರ್ ಅಂತೋನಿ ಪಂಪನ ಒಂದು ಪುದರ್ ದೀವೊಂದು ಇನ್ನು ಪುತ್ತೂರದ ಕಂಬಳಗ ವಿಶೇಷವಾದ ಒಂದು ಪದಕ ಇರಲು ಜಪ್ಪನಾಗ ಇರಲಿ ಯಜಮಾನ್ರ ನಕಲಿಗೆ ಆ ಶೀಲ್ಡ್ ತಗೊಂಡೆ ಎತ್ತ ವರ್ಷ ಐನು ಡೆಲ್ಲಿಗೆ ಹೋದು ಐನು ಆಯ್ಕೆ ಮಲ್ತದು ಪುತ್ತೂರದ ಕಂಬಳ ಕೊರ್ಪುರಂಚಿನ ಮಲ್ಲ ಕಾರ್ಯಕ್ರಮ ಮಲ್ದೇರಿ ಓ ಒರಿತ್ತರಿಗೆ ಅತ್ತ ಸುಮಾರು ದಾದಿ ಹಲೋ ಕೋರಿ ಪೂಜೆ ಮುಗಿಪೊಂಡು ಅಂದ ಐನು ಒರಿನ ಅವು ಬೇತೆ ಇರೇ ಪುರುಸೊತ್ತಿ ಇದನ್ನ ಕೊರ್ಕ ಮಾರ್ರೆ ಒಂದೇ ಇದಲ್ಲ ಬೇರೆ ಪುಂಡಾವಡ ಅಣ್ಣ ಇನ್ನು ಮಲ್ಪನೊಂಚಿನ ಒಂದು ಉಮೇದು ನನ್ನೆಲ್ಲ ಭಾರಿ ಆತು ಮಲ್ಲ ದುಡ್ಡು ಕೊರದು ದೆತ್ತೊಂದಂಚಿನ ವಿಷಯ ಎತ್ತವು ಏತು ಕಮ್ಮಿಡ್ ಕೊರ್ರೆ ಅಪ್ಪಣ ಅದು ಕಮ್ಮಿಡ್ ಆ ಶೀಲ್ಡ್ ವ್ಯವಸ್ಥೆನ ಒಂದು ಪೂರ ಮಲ್ಪನಾರು ರಜಾಕೀರ್ ಕೋಡೆ ಒಜ್ಜಿ ಬರ್ತದೆ ನಡ ರಾಜವಣ್ಣ ಓ ರಡ್ಡು ಪಾಲ್ದಕ್ಕಳು ಕಳಪಳ ಈಗ ನೀರು ಪಾಡ್ದಿರು ಅಕ್ಳಿಗೆ ಈ ಬಹುಮಾನ ಹೆಚ್ಚು ಯಾರು ಫಸ್ಟ್ ಸೆಕೆಂಡ್ ಕೊಂತದ್ದು ಇದಿತ್ತೇರು ಅವು ಅಂಚ ಆಪುಜಿ ರಡ್ಡೆಗಳ ಉಜ್ಜಲ ಕದ ಕೊರಡು ಬಂಡೆ ಊಡ್ಲೆ ಪೋದು ವ್ಯವಸ್ಥೆ ಮಲ್ಪದು ಬೈಲ್ತಿದ್ದೇರು ಅಂದ ಏನಡ ಪಣದಾಂಡೆ ಕಡೆ ಬರ್ತೀರಾ ಮಲ್ತೇರಿಗೇನಾ ಬುಡೋಡ ಉಡುಪಲ್ಲಿ ಎರ್ಮಾಳು ಪುಚ್ಚುಟ್ಟು ಬಿಡದಕ್ಕಲು ಕೋಟಿ ಕೆರೆಟ್ ಚೆನ್ನಾಗಿ ಕೆರೆಟ್ ಉಡುಪಿ ಕೊಂದಿದ್ದಕ್ಕೆ ಮಂಜೊಟ್ಟಿಡಿ ಜೋಕ್ಲಿನ ಪತ್ತೊಂದುಳ್ಳೇರಿಗೆ ಆಗ್ಲಿ ಗೊತ್ತುಂಡ ಇಜ್ಜ ದಯಮಲ್ತು ನಿಕ್ಲಿ ಮಂಜೊಟ್ಟಿಡಿ ಎರು ಪತ್ತು ನಕ್ಲಂತ ಬೇತೆ ವಿಶೇಷವಾದ ಜೋಕ್ಲಿನ ಪತ್ತೊಂದು ಉಂತಿಯರ್ನೆ ಬಲ್ಲಿ ಹಲೋ ನಿರಂಜನ್ ರೈಕ್ಲೆ ಹಲೋ ಅಣ್ಣ ಜೋಕುಲೇನು ಪತ್ತೊಂದು ಉಂಟು ಇನ್ನು ದಾನೆ ಹೇಳ್ಪುಣೆಕಲು ತೂಪುಣೆ ಕಂಬಲ ಬಿಡ್ತೀರಿ ಎರ್ಮಾಳು ಪುಚ್ಚೊಟ್ಟು ಬೇಡದಕ್ಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯದಕ್ಲು ಚೆನ್ನೈ ಕರೆತ
ಚೆನ್ನಯ್ಯ ಕರೆತ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ನೇರ್ಲು 11:83 12:29. ಹಲೋ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟೋಡು ನಾಯರದಲ್ಲಿ ವಿಭಾಗಗಳು 75 ಜೊತೆ ಇರಲು ಕೂಟೋಡು ಪಾಲ್ ಪಡೆದ 4 ಜೊತೆ ಇರಲು ಕೂಟೋಡು ವರಿದ ಸೆಮಿಫೈನಲ್ ಕರೆದೆ ಪೆರೆ ನರಿಕೊಂಬು ಕೆದ್ದೆಯಲ್ಲಿ ಗೊತ್ತು ಬಂಡಾರದ ಮನೆ ಸನತ್ ಪೂಜಾರ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಲ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳ್ ನಾಕಾಲ್ ಗೊತ್ತು ಸದಾನಂದ ಗೌಡ್ರಲ ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ಲ ಬರೋಡಣ್ಣ ನರಿಕೊಂಬು ಕೆದ್ದೆಯಲ್ಲಿ ಗೊತ್ತು ಮುನಿಯಾಲು ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳ್ ನಾಕಾಲ್ ಗೊತ್ತು ಉಡುಪಿ ಕಕ್ಕುಂಜೆ ರಾಧಾನಿಲಯ ಬರ್ಬರ ಏರ್ ಬತ್ತೀರಿ ಕರೆಕ್ ಬೆಳುವಾಯಿ ಪೆರಡಿ ಪುತ್ತಿಗೆ ದಾಖಲು ಬತ್ತೇರು 70 ಬಡಗ ಬಿಟ್ಟು ದಾಖಲು ಬರೋಡು ಬರ್ಬೇರು ಅಲ್ಪನೆ ಇಪ್ಪಡಲ್ದು ಯಾಕಡೆ ಬಿದ್ದಾಡಿದಾರೆ ಬರ್ಬೇರು 5 ಮುಖದ ಸಾಲ್ ಕಾರ್ಕಾಳ ಕಾಬೆಟ್ಟು ದಾಖಲ ಕಡಂದಲ್ಲ ಮುಡಾಯಿ ಬಿಟ್ಟು ದಾಖಲ ಐದು ಬೆರೀಕ ಬಲ್ಲದ ಮಲ್ಲ ಸಾಲ್ ಏತ ಬೆರಿಕೆ ಕಾರ್ಕಳ ಕಾಬೆಟ್ಟು ದಕ್ಕಲ್ಲ ಕಳಂದ ಮುಡಾಬೆಟ್ಟು ದಕ್ಕಲು ತಯಾರಾವಣ ಐತೆ ಬೆರಿಕೆ ಬಲ್ಲದ ಮಲ್ಲೇರ್ಲು ತಯಾರಾವಡು ಅಣ್ಣ ಬಲ್ಲದ ಮಲ್ಲೇರ್ನ ದಕ್ಕಲು ದಯದಿ ಗಮನಿಸಲೇ ಮಾಳದ ಕುಲ್ಲ ಕೊಳಕಿರುವ ತುರ್ದಕ್ಕುಲ್ಲ ನಂದಳಿಕೆ ದಕ್ಕುಲ್ಲ ಹತ್ತೂರ್ದಕ್ಕುಲ್ಲ ಬಲ್ಲದಲ್ಲಿ ಸಾಲದ ಬೆರಿಕೆ ನಿಕ್ಲಿಗೆ ಸಾಲು ಕಂಬಳ ಅಭಿಮಾನಿಗಳೇ ಓ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗೂ ಇನ್ನು ನಮ್ಮೊಟ್ಟಿಗೆ ಸೇರೊಂದಿರೆ ಶ್ರೀಯುತ ಶ್ರೀಧರ್ ಎಚ್ ಫಿಸಿಕಲ್ ಡೈರೆಕ್ಟರ್ MIT ಮಣಿಪಾಲ್ ಅವರಿಗೆ ಕಂಬಳ ಸಮಿತಿ ಪರವಾದ ಕಂಬಳಾಭಿಮಾನಿಗಳ ಪರವಾದ ತುಮರದೇತ ಸ್ವಾಗತ ಮಂತಂದುಲ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತು ದಾಖಲು ಬತ್ತು ಉಳ್ಳೇರು 90 ಬಡಗ ಬೆಟ್ಟು ದಾಖಲು ಬರೋಡು ಅಣ್ಣ 80 ಬಡಗ ಬಿಟ್ಟು ದಾಖಲು ಅವರಿಗೆ ದಿನೇಶ್ PV ಪ್ರಧಾನ ಕಾರ್ಯದರ್ಶಿಗಳೇ ಕಂಬಳ ಸಮಿತಿ ಅರೆ ಗೌರವಾರ್ಪಣೆ ಮಂತಂದುಳ್ಳೇರು ಸಚಿನ್ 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 ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೋಗ್ತದಾಗಲ ಮತ್ತದು ಭಾರಿ ಪೊರ್ತಾಂಡ್ 70 ಬಡಗ ಬೆಟ್ಟದಾಗಲು ಬರೋಡು ಕಾರ್ಕಾಳ ಕಾ ಬೆಟ್ಟದಾಗಲ್ಲ ಕಡದಲ್ಲಿ ಮುಡಾಯಿ ಬೆಟ್ಟದಾಗಲ್ಲ ತಯಾರಾದಿ ಪಡು ಕಾರ್ಯಕ್ಕೆ ಬರೋಡು ದಿಕ್ಲು ಅಣ್ಣ 80 ಬಡಗ ಬೆಟ್ಟದಾಗಲು ఇక్కడ పంట బారి పుల్లు సాకార కొరపంద నికుల్ల పంటారు ఎర్లు కరెక్ట్ ఇజ్జే దానే కತೆ ಬತ್ತಿರ ಬರೋದುಲೇರು ಬತ್ತೀರಾ ಬರೋದುಲೇರು ಅವು ಗಿಡ ನಾಯರ್ದ ಇಲ್ಲೇ ಗಿಡ ಇನಾರೆ ಇಲ್ಲ ಗಿಡ ಇರಾಗ ಬರ್ಪೆ ಕೂಡಲೇ ಬರ್ಪೆ ಅಲ್ಲ ಎರ್ಲು ಕರೆಕ್ಟ್ ಇತ್ತು ನೀವು ಸಮಾಧಾನ ಹಾಕೊಂಡು ಅದ ತೂಪಿನಕಲೆ ನಮಕತ್ತು ಬತ್ತು ಜರ ಮಂಡ ಮಲ್ಲ ಅಪವಾದ ಹಾಕೊಂಡು ಎರ್ಲೇ ಕರೆಕ್ಟ್ ಬೈಜಾನ್ ಬಾಯ್ಬಿಡಿ ರಾಜವಣ್ಣ ಓ ಈ ಸಿಸ್ಟಮ್ ಕೋಡೆ ಮಿನಿ ಮಲ್ಪನ ನಮ ಸಿಸ್ಟಮ್ ಒಂದು ಹತ್ತು ಸುಧಣ್ಣ ನೇ ಕಂಬಳ ತಡಾಪುನದು ಪಣಪುನ ಒಂದು ಆಲೋಚನೆ ಒಂದು ಮಲ್ತೀನಿ ಕೋಡೆ ಮಲ್ಪುನದು ಪಂಡ ಏರೆಗೆ ದಾಲ ಬುದ್ಧಿದಾಂತ ನಕಲಿಗೆ ಮಲ್ಪುಡು ಹೊರತದ್ದು ಮಾತ್ರ ಕಂಬಳಕ್ಕೆ ಬೋದು ಅಭ್ಯಾಸ ಇತ್ತನಕಲು ಸರ್ವಿಸ್ ಇತ್ತನಕಲ ತೈಪುನು ಕಂಬಳ ತಡಾವಡು ಒಂದು ಎರೆಗಾಣಲ ಉಮೇದುಂಡ ಒಂಜಿ ಎರುತ ಯಜಮಾನರ ನಕಲು ಅದೊಂದು ಆಲೋಚನೆ ಮಲ್ತಾರೆ ಎರುತ ಆರೋಗ್ಯದ ಬಗ್ಗೆ ಆಲೋಚನೆ ಮಲ್ಪೋಡು ಗಿಡವನಕಲ್ನ ಬಗ್ಗೆ ಆಲೋಚನೆ ಯಾಕಂದ್ರೆ ರೋಹಿತ ಗಡ್ರು ಪಂಡಿರ ಮೀಟಿಂಗ್ ಗೊತ್ತಿಲ್ಲ ಇರೆಗೆ 30% ಜನ ಇಂಜುರಿ ಆಯ್ತಾರೆ ಗಿಡವನಕಲು 2 ದಿನ 3 ದಿನ ಕಂಬಳ ಅದ ಅಕಲ್ನ ಸಮಸ್ಯೆ ಆತಂದ್ರೆ ಎರ್ಲಿನ ಸಮಸ್ಯೆಗೆ ಇರ್ಲಿ ಪಂಡ್ರೆ ಗೊತ್ತುಜ್ಜಿ 24 ಗಂಟೆ ಕಂಬಳ ಮುಗಿಂಡು ಎರ್ಲಿನ ಆರೋಗ್ಯ ಎಲ್ಲ ಸರಿ ಇಪ್ಪುಂಡು ಗಿಡವನಕಲ್ನ ಆರೋಗ್ಯ ಎಲ್ಲ ಸರಿ ಇಪ್ಪುಂಡು ಆತಲ್ಲ ಒಂದು ಕಂಬಳಗೂ ಪೂರಕವಾದ ಇಪ್ಪುಂಡು ಶ್ರೀಯುತ ಮಿಥುನ್ ರಾಜ್ ವಿದ್ಯಾಪುರ ನಮ್ಮ ಕಂಬಳದ ರಾಷ್ಟ್ರೀಯ ಮಟ್ಟದ ಕಬಡ್ಡಿ ಕ್ರೀಡಾಪಟುಗಳು ನಮ್ಮೊಟ್ಟಿಗೆ ಸ್ವಲ್ಪ ರೆಕಾರ್ಡಿಂಗ್ ಬಾರಿ ಸಂತೋಷ ಬಾರಿ ಪೊರ್ಲುಡು ಮಲ್ತು ಕೊರ್ಪುಣಾರು ಮಿಥುನ್ ರಾಜ್ ಬೇರೆ ಈ ಪೊರ್ಲುದ ಸಂಗೀತಗಾರ ಅದು
ವರುಣ್ ಮ್ಯೂಸಿಕ್ ರೆಕಾರ್ಡಿಂಗ್ ಮತ್ತೊಂದು ಪುನಃ ಸ್ಟುಡಿಯೋ ಮತ್ತೊಂದು ಒಂಜಿ ಮಾತ್ರ ಪ್ರೀತಿ ಪಾತ್ರರಾಯಣ ಮಿಥುನ್ ರಾಜ್ ವಿದ್ಯಾಪುರ ಮೇರ್ಲ ಪುತ್ತೂರ್ದ ಕುಟು ಆಗಮಿಸಿದರೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಕಮಲಾಡು ಆ ಮಾತಾಡ್ಬಿಡ್ಪಣಕ್ಕಲ್ಲ ಫಾಲ್ಟ್ ನಂಗೆ ಕ್ಲೀನ್ ಗೊತ್ತಾಗ್ಬಿಡು ಮುಲ್ಪ ಅక్కడ ಬೋರ್ಡ್ ಮಲ್ಪಣ ಇಂಜಿನ ಅಂತ ಅವಾಗ ರೆಡ್ ಕಾರ್ಡ್ ಕೊಟ್ಟರೆ ಬಿದೈ ಬೋರ್ಡು ಮಾತಾಡ್ಬಿಡ್ಪಣ ಜನ ಬೇತ ಮಲ್ಪಡು ಇಂಜಿನ ಉಜ್ಜೆ ಪುಡಿ ಇರ್ತದೆ ಬರ್ತೀರ ಅರ್ಗಂಟ್ ಒಂಜಿ ಪಂಪನ ಪುಣ್ಣ ಸುಧಾರಣೆ ಅರ್ಗಂಟ್ ಸುಧಾರಣೆ ಆಂಡ ಕಂಬಳ ಮಾತಲ್ಲ ಸರಿ ಆಪುಂಡು ಸರಿ ಆಪುಣತ ಒಂದು ಹೆಣ್ಮ 10 ಜನ ಅಕಲ್ನ ವಿಶೇಷ ಬುದ್ಧಿವಂತಿಕೆಯನ್ನು ಬುಡಿಯರಂಡ ಕಂಬಳಗ ಪೂರಕವಾದ ಕೆಲಸ ಮಲ್ತಿರಡ ಕಂಬಳ ಮುಗಿಂಡು ಬೇಗ ನಿಕ್ಕಳ ಕಂಬಳ ಎತ್ತು ಬರ್ತು ಮುಗಿಯುವುದು ಕೇಳು ಏನಡ ಅದು ಕೇಳು ಮುಲ್ಪ ಕರೆಕ್ಟ್ ಬರ್ತದು ಹೊರಲ್ಲ ಒಂಜಿ ಸೆಕೆಂಡ್ ಎರಡು ಅದು ಕೊರ್ಪುಜಿ ಸಾಧ್ಯ ದಿಕ್ಕಲ ಕಂಬಳ ಎತ್ತು ಬರ್ತು ಮುಗಿಯುವುದು ಎಕಡೆ ಎನ್ನಡೆ ಎರಕೇಂಡಿರು ಫೈನಲ್ ಐತ್ ಬರ್ತು ಗೊಂದು ಸೆಮಿಫೈನಲ್ ಬೇರೆ ಮಂಡೆ ಕರೆಕ್ಟ್ ಅವಜ್ಜನತ ಕ್ವಾರ್ಟರ್ ಫೈನಲ್ ಎಪ್ಪಗಂಡ ಅದು ಏತ್ ಬರ್ತು ಗೊಂದು ಎರಡಕ್ಕೆ ಟೈಮ್ ಕೊರ್ಪಿನ್ನಮ್ಮ ಕೆಲವು ಅಭ್ಯಾಸ ಇಪ್ಪಡು ಚಾಬರ ಒಂದು ಇಪ್ಪಡಾಗ ಬತ್ತು ಕೇಳು ದಾದಣ್ಣ ಚಾಬರ ಪುಣ್ಣ ಅಂದಂದ್ ಒಣಸು ಮಲ್ಪಡಾಗ ಬತ್ತು ಕೇಳು ದಾದು ಅಣ್ಣೆ ಒಣಸು ಮಲ್ಪುಣ್ಣ ಅಂದು ಅವು ಹಿರಣ್ಯ ಬಂಟೆ ನಾಟಕ ಏರ ಬತ್ತಕೇಳಿ ಎಂತ ಊಟ ಮಾಡ್ತಾ ಇದ್ದೀರಾ ಅಂದು ಐಕಿ ಹಿರಣ್ಯ ಏನೋ ಡೈಲಾಗ್ ಫಾಸ್ಟ್ ಡೈಲಾಗ್ ಉಂಡತಿ ಇಲ್ಲ ತಟ್ಟೆ ಮುಂದೆ ನಮಸ್ಕಾರ ಕೂತಿದ್ದೀನಿ ಇಲ್ಲ ತಟ್ಟೆ ಮುಂದೆ ಏನೋ ಹೊಡಿಲಿ ಕೂತಿದ್ದ ಹಂಗೆ ಹಿಂಗೆ ಸುಮಾರು ಬಂಡಿ ಆ ರಡ್ಡು ಚಪ್ಪಲ್ಲದಿತ್ತು ತರಕ್ಕೆ ಹಾಕೊಂಡು ಹೋಗಿ ಇನ್ನು ಮುಂದೆ ಯಾರತ್ರೂ ಈ ಪ್ರಶ್ನೆ ಕೇಳೋದಿಲ್ಲ ನಾನು ಅವು ಈ ಪರವ್ರಡು ಬರ್ಪಿರತಿ ದುಮ್ಮು ಮುಂಬೈದ ಕತೆ ಇತ್ತು ಇತ್ತೆ ಪರದೇಶದ್ದು ಮತ್ತೆ ಬರ್ಪಿರತಿ ಆಕುಲು ಎದುರು ತಿಕ್ಕಿ ಗುಡ್ಲೆ ಹಾ ಯಾಪ ಆತೀನಿ ಏನ್ ಕೋಡೆ ಯಾಪ ಪೀರ ಮೊಕ್ಕಲ ಏನ ಫೋನ್ ಇಟ್ಟು ತಾಂಕು ಇರಂದಿ ನೋಡ್ಕೆ ಎನ್ನದ ಕೆಲವು ಗಲ್ಫ್ ಮತ್ತೆ ತಿಕ್ಕದ 2 ದಿನ ತಿಕ್ಕದಾಯಿ ಬಿಟ್ಟಿಗೆ ಬತ್ತನ ಮರ ಬುಕ್ಕ ಭೂಜಿನ ದಿನ ತಿಕ್ಕಿ ಬಿಟ್ಟಿಗೆ ಅವು ವಿಷಯ ಎಂಚಿನ ಗೊತ್ತು ನೀರಿಗೆ ಎದುರು ಅಪೂರ್ವ ತಿಕ್ಕಿನಾಗ ದಾದಾಂಡ್ಲ ಒಂಜಿ ಪಾತೆ ಹೊಡತ್ತ ಅಂಚ ಪಾತೆಯನ್ನು ಹೊರತದು ಹಲೋ ನಾಯರ್ದಲ್ಲಿ ವಿಭಾಗಗಳು 75 ಜೊತೆಯರಲು 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಕೂಟೋಡು ಪಾಲ್ಪಡಿದರೆ 4 ಜೊತೆಯರಲು ಕೂಟೋಡು ಹೊಡೆದ ಸೆಮಿಫೈನಲ್ ಸಾಲು ನರಿಕೊಂಬು ಕೆದ್ದೆಯಲ್ಲಿ ಗುತ್ತು ಬಂಡಾರದ ಮನೆ ಸನತ್ ಪೂಜಾರ್ನ 2ನೇ ನಂಬರ್ ತೆರಲೆಗಳ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟೆಗಳ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲ್ ನಾಕಾಲ್ ಗುತ್ತು ಸದಾನಂದ ಗೌಡ್ರೆಗಳ ಉಡುಪಿ ಕಕ್ಕುಂಜರಾದ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರೆಗಳ ಕೋಟಿಕೆರೆ ನರಿಕೊಂಬುಗು ಚೆನ್ನೈಕೆರೆ ಮುನಿಯಾಲ್ಗು ಕೋಟಿಕೆರೆ ಶ್ರೀ ಪಂಚಲಿಂಗೇಶ್ವರಗು ಚೆನ್ನೈಕೆರೆ ಉಡುಪಿ ಕಕ್ಕುಂಜೆಗೆ ಅಡ್ಡಪಲದಲ್ಲಿ ಸಾಲದ ಬೇರಿಕೆ ನಾಯರ್ದಲ್ಲಿ ಸೆಮಿಫೈನಲ್ಸ್ ಸಾಲು ಸರಿ ಗಿಟಾರ್ ಏನು ಹಲೋ ಈ ಲೈವ್ ಮತ್ತ ಇತ್ತಿನ ಹಿಡ್ದಾದು ಕಂಬಳ ತಡ ಅನ್ನೋದು ಇಲ್ಲದ ಕಲೆ ಗೊತ್ತಾಗ್ಬಿಡು ನಮ್ಮ ಇಲ್ಲದ ಕಲೆ ಮೂಲ ಇತ್ತಿನ ಕಲೆ ಗತಿ ಅನ್ಪಂಡಿನಿ ಒಂದು ವೇಳೆ ಲೈವ್ ಮೀನಿ ಇಜ್ಜಿಂಡ ಈರು ಮುರಾಣಿ ಬೋತಿನಾರು ಎಂಚಿನ ಪುತ್ತೂರು ದಾದ ಮಲ್ತಾರ ಕೇಂದ್ರ ನಮ್ಮ ದಾದಂದು ಉತ್ತರ ಕೊಡ್ತೀನಿ ಅಂದಪ್ಪ ಈ ರೀತಿ ಎಡೆಟ್ಟು ತತ್ತದ ಬತ್ತಿರತ್ತ ಲವ್ ಅವೇ ಎನ್ನುವರ ಚಾನ್ಸ್ ಉಂಡು ಚಾನ್ಸ್ ಉಂಡು ಜನ ಆಲೋಚನೆ ಮಲ್ಪನೆಗೆ ಕಡಿವಾಣ ಜೊತೆ ತಾಳ ಓಯಿಲ್ಲ ತೆರಿಯೋಣಿಲ್ಲ ತೆರೆಯೋಣಿಲ್ಲ ತೆರಿಯೋಣ ನಾವು ತಪ್ಪತ್ತು ಅತ್ತಪ್ಪ ಅದ ಅದು ಒಳ್ಳೆರು ಬಲೆ ಬಲೆ ಕರೆತೊಳೆ ಬಲೆ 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 ಗೋಪಾಲ್ ಶೆಟ್ಟಿ ಅವ್ನು ಗೋಪಾಲ್ ಶೆಟ್ಟಿ ಉಳ್ಳೇರ ಒಂದು ನಿಮಿಷ ಗೋಪಾಲಣ್ಣ ಮುಡೆ ಬಿಟ್ಟು ತಕ್ಕಳು ಒಳಗೆ ಬಲೆ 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 ಪರುತೂಪಿನ ಗೋಪಾಲಣ್ಣ ಬಲೆ ಬಲೆ ಕಾಳು ಅಣ್ಣ ಬಲೆ ನಿಖಲ ಎದುರು ಬಲೆ ಕಾರ್ಕಳದ ಕಾಬೇಟು ತಕ್ಕಳು ಬಲೆ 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 ಹಾ ನಿಖಲ್ ಬಿಡ್ಲೆ ಬುಕ್ಕಳ ಗಿಡ ಪುನರ್ ಬರಿಯರ ಅರಿತ ಒಂದು ಗಿಡ ತೊಂದು ಪೋಯ್ದು ಅವ ಬಲೆ ಒಂದು ಅಡ್ಜಸ್ಟ್ಮೆಂಟ್ ಬಲೆ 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 ಏ ರೀತಿ ಬತ್ತೀರ ಕರೆಕ್ ಬುತ್ತಿ ಬುಕ್ಕದ ಸಾಲ ಬಿಡ್ಪಾವ್ ನೈಟಿ ಉಳ್ಳ ಬತ್ತೇರ್ನ ಬುಕ್ಕಲೆ ಬಿಡ್ಪಾವನೆ
ಅಂದು ಗಿಡ ನರಿತ ಗಿಡದ పోయి ನೆಚ್ಚ ಎಕಡ ನಾಯರದ ಸಾಲನ್ನು ಅಡ್ಜಸ್ಟ್ಮೆಂಟ್ ಮಾಡ್ತದ್ದು ಮುಳ್ಳು ಇತ್ತನು ಐಡ್ ಪಕ್ಕ ದಾಯಗ ಅಂಚಾಡಂದು ನಮಗೆ ಗೊತ್ತುಜಿ ಗೊತ್ತಾಯ್ತಾ ಲಾಸ್ಟ್ ಸಾಲ ಶುರು ಕೊಂದಿತ್ತನು ಅವು ಗಿಡವ್ರನ್ನ ಅಡ್ಜಸ್ಟ್ಮೆಂಟ್ಗೆ ಮುಳ್ಳು ಅಡ್ಜಸ್ಟ್ ಮಾಡ್ದು ಪೋತೇರು ಐಡ್ ಪಕ್ಕ ಬದಲಾವಣೆ ದಾಯಗ ಆಡಂದು ನಂಗೆ ಗೊತ್ತುಜಿ ಹೆಜ್ಜಿ ಅಂಚಾದು ಮಕ್ಕಳೇ ಬಿಡಪ್ಪ ಬೆಳುವಾಯಿ ಪೆರಡಿ ಪುತ್ತಿ ಗೊತ್ತದಕ್ಕಲ್ಲ 80 ಬಡಗ ಬೆಟ್ಟದಕ್ಕಲ್ಲ ತಯಾರು ಉಳ್ಳೇರಾ ಬತ್ತೆ ಚೆನ್ನೈ ಕರೆಕ್ಟ್ ಬೆಳುವಾಯಿ ಪೆರಡಿ ಪುತ್ತಿ ಗೊತ್ತದಕ್ಕಲ್ಲ ಕೋಟಿ ಕರೆಕ್ಟ್ 90 ಬಡಗ ಬೆಟ್ಟದಕ್ಕಲ್ಲ 80 ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರನ್ 2ನೇ ನಂಬರ್ ದೇರು ಚೆನ್ನೈ ಕರೆಕ್ಟ್ ಉಳ್ಳ ಕೋಟಿ ಕರೆಕ್ಟ್ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರನ್ ಇರಲಿಲ್ಲ ಮಂದಾರ್ತಿ ಶೀರೂರು ಭರತ್ ನಾಯ್ಕೆರೆ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರನ ಬಲ್ಲದಲ್ಲಿ ಗಿಡವೇರೆ ಮಂಗಲ್ಪಾಡಿ ರಕ್ಷಿತೆರೆ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರನ 2ನೇ ನಂಬರ್ ದೇರು ಗಿಡವೇರು ಬಲ್ಲದಲ್ಲಿ ವಿಭಾಗದ ಸೆಮಿಫೈನಲ್ ಸುರುತ್ ಸಾಲು ತಡಮಲ್ಪಂದೆ ಬುಡುಪುಲೆಕ ರಡ್ಡು ಪಾಲ್ದಕ್ಲಿಗೆಲ್ಲ ಪನೋಡು ಬಲ್ಕೊಂಡೆ ಈ 2 ಸಾಲದ ಬೆರಿಕ್ ಬಳ್ಳದ ಮಲ್ಲ ಸಾಲು ಮಾಲ ಆನಂದ ನಿಲಯ ತಕ್ಕಲಿಲ್ಲ ಕೊಳಕ್ಕೆ 20 ತಕ್ಕಲಿಲ್ಲ ನಂದಲಿಕೆಗಳ ತೂರು ಮನ್ಮತ್ ಸೆಟ್ರೆಗಳ ಐನ ಬೆರೀಕ್ ಸಮಾಸಮಾಯಿ ನಕಲು ಬರಡು ಕೋಡೆ ರಕ್ಷಿತಡದ ಸಂಭಾಷಣೆ ಇತ್ತಲ್ಲ ರಾಜವಣ್ಣ ರಕ್ಷಿತಾ ಶೆಟ್ಟಿನ ಇರ್ನದಲ್ಲ ಸಂಭಾಷಣೆ ಇತ್ತಲ್ಲ ಕೋಡೆ ಕೋಡೆ ಕನ್ನಡ ಪಾತೇರ್ ಪಾಯರ ಎರಡು ರಕ್ಷಿತಡ ಭಾರಿ ಪೊರ್ಲು ಪಾತಿರ್ದು ಆ ಬಾಲೆ ಏತು ಮುಗ್ದೆ ಗೊತ್ತು ನೀರಿಗೆ ಯಾನ್ ಕೆಂಡೆ ಈ ಪ್ರೋಗ್ರಾಮ್ ಪೂರ ಪೋಪರ ದುಡ್ಡು ಮೀನಿ ಕೊರ್ಪೇರ ಅಂದ್ಕೆಂಡೆ ಅಲ್ಲಿ ದಾದ ಪಂಡಿ ಗೊತ್ತುಂಡೆ ಇಜ್ಜಂಕಲ್ ಮತ್ತೆ ಸಮಾಪುಜಿ ನಂಗೆ ದುಡ್ಡು ಕೂಡ ಬೇತಿ ವಿಷಯ ಸಮಾಪಣೆ ಎಂಚಿನ ಒಂಜಿ ಮನೋಸಿತ್ತುಲೆ ರಕ್ಷಿತ ಐಟೊಂಜಿ ನಮ್ಮ ಹಳ್ಳಿದ ಒಂಜಿ ಬೆಂದೆರಡು ಬೀಪುನೈನ ಒಂಜಿ ಪಣ್ಣ ಕ್ರಮ ಹೆಚ್ಚು ಗೊತ್ತಾಡ ನಮ್ಮಲ್ಲಿ ಸ್ನಾನಕ್ಕೆ ಹೋಗುವ ನೀ ಪುಗೆ ಆ ದಿಕ್ಕಲಿಗೆ ಕೋಳಿಟ್ಟು ಪುಗೆ ಹಾಕುದು ಓ ಕಣ್ಣೆಲ್ಲ ಕೆಂಪು ಕೆಂಪಾಗಿ ಫಿದೈ ಬರುವಾಗ ಕೇಂದ್ರ ಇದು ಅಲ್ಲಿಗೆ ಅಲ್ಲ ಯೂಟ್ಯೂಬ್ ಮತ್ತೆ ತೂಲೆ ಐಟು ಒಂದೇ ವಿಷಯ ಮತ್ತೆ ಉಂಡು ಈ ತಾರಾಯಿ ಮುಂಗೆ ಬರ್ಪಣ ಐತೂಲೆ ಒಂಜಿ ఇప్పుడు తెంచిన పండుగ ముంగే అయినా వాళ్ళు యాన్ ಒಂದು ತೂಯಿನೆವು ಐತೆ ಎಂಜದು ಅದು ಎಷ್ಟು ರುಚಿ ಗೊತ್ತುಂಟ ಅವು ಅಂಚಿದ ಪಡ್ಡಾಯಿದ ತುಳುಟು ಪಾತಿರ್ನು ಅಲ್ಲಿ ಅದು ಆದ ರುಚಿ ಗೊತ್ತು ನಾವು ಅಯ್ಯೋ ಹೆಂಗೆ ತಿನ್ಕಾಪಿನಿ ಅಲ್ಲಿ ಎಂಚಿನ ಮಲ್ಪೋಲ ಆ ಆಕ್ಟಿವಿಟೀಸ್ ಅಲ್ಲ ನಿಜ ಜೀವನಲ್ಲ ಅಂಚನೆ ಪೊನೊಂದು ಅವು ನಾಟಕ ಆಗ್ತದೆ ಕಲ್ಲೇರಿ ದಿಲೀಪ್ ಅವರ ಬೋಡಿಡೆ ಕಲ್ಲೇರಿ ದಿಲೀಪ್ ಬಳ್ಳು ಕೊರನ ಸಮಯ 7:11 ಬಳ್ಳು ಪಗಾರದರು ಸಮಯ 7:11 ಬಿಗ್ ಬಾಸ್ ನಿಮ್ಮ ಸಮಯ ಶುರುವಾಗಿದೆ 7:11 ಹಲೋ ಸುಧಣ್ಣ 2026 ಫೆಬ್ರವರಿ ತಿಂಗಳು ಈ ಸರ್ತಿ 4 ಶನಿವಾರ ಸುರಕ್ಷಾ 4 ಶನಿವಾರ 4 ಐತಾರ
ನಾಲ್ ಸೋಮವಾರ ಓ ನಾರು ಮಂಗಳವಾರ ಹಾ ನಾಲ್ ಬುಧವಾರ ಊರ ಕಂಚನೆ ಬರೋಣ ನಾಲ್ ಅಲೆ ಉಂಟು ಬೈದುಂಡು ಯಾರು ದಾಯ ಪಣ ಒಂದು ಗೊತ್ತಿಲ್ಲ ಕಮ್ಮಿ ದಿನತ್ತ ಫೆಬ್ರವರಿ ತಿಂಗಳು ನಾಲ್ ಐತಾರು ಶನಿವಾರ ಪ್ರತಿ ವಾರ ಬರ್ಬೋದು ಅಂಚಾದು ಮಂಡೆ ಕಟ್ಟಿ ಅದನ್ನ ಊರೇ ರೀತಿಯ ಕಷ್ಟಪಟ್ಟದು ಬುಲೆಪುನ ವ್ಯವಸ್ಥೆ ಸುರಕ್ಷಾ ಕೊಲ್ಪನ ಎಡ್ಡೆ ಬೈಕರ್ ಆದ ಯೂಟ್ಯೂಬರ್ ಆದ ಪುತ್ತೂರದ ಕೂಟು ಆಗಮಿಸಿದ್ದಾರೆ ಅತ್ಯಂತ ಗೌರವಪೂರ್ವಕವಾದ ಅರೇನು ಸ್ವಾಗತ ಮಲ್ತುಂದ ಉಳ್ಳ ನನ್ನಾಲ ಉಳಿಯಾರ ಒಂದು 10 ವರ್ಷದ ಅವಕಾಶಲ್ಲ ಇತ್ತು ಎಲ್ಲಿಯ ಪ್ರಾಯ ನನ್ನ ದುಂಬುಗಳ ದೇವರು ಮಹಾಲಿಂಗೇಶ್ವರ ದೇವರು ನನಾದ ಬುಲೆಪ್ಪಾಡು ಬುಳೆಚಿಲು ಕೋರಾಡು ಬಂಡದು ದೇವರ ಪ್ರಾರ್ಥನೆ ಮಲ್ತುನ್ವ ಹಲೋ ಬಿಡ್ತೀರ ಅಂಚಾದು 2026 ಫೆಬ್ರವರಿ ತಿಂಗಳು ಮಾತೆಲ್ಲ ಆರ್ಮೇರ್ ಬಂದು ಹೌದಾ ಬಂದು 4 ದಿನ ಮಾತ್ರ ವಾರ ಬರ್ಕೊಡತ್ತೆ ಕಡಿಮೆ ದಿನೊಟ್ಟು 28 ದಿನೊಟ್ಟು ವಾರದ ಪ್ರತಿ ವಾರ 4 ವಾರ ಬರ್ಕೊಂಡು ಇತ್ತು ಎಲ್ಲೇ ಕಡಲೆ ಬೇಯ್ಪನ್ನು ಕಡಲೆ ಅಂತ ಬಣ್ಣಲಿ ಮಲ್ಲ ಕಡಲೆ ಇருந்து ಬಣ್ಣೋಡ್ಚ ಒಂಜಿ ಗೌರವ ಕೊರೋಡ್ಚ ಗೌರವ ಕೊರೋಡು ಅಂಚೆ 25 ಫೆಬ್ರವರಿಗೆ ಮಾತಿರ್ಲ ಫೆಬ್ರವರಿ ಇருந்து ಬಣ್ಣೋಡು ಆರು ಬೇರೆ ಬರೋಡು ಆರು ಮೇರಿಂದ ಬಣ್ಣೋಡು ಒಲ್ಲ ಮರಕ್ಕಲ ಆರು ಬೇರೆ ಬರೋಡು ಒಲ್ಲ ಬಜಿ ಫೆಬ್ರವರಿ ಬಣ್ಣ ಜಾಗಿರುತ್ತೆ ಫೆಬ್ರವರಿ ಎಲ್ಲ ಫೆಬ್ರವರಿ 26 ಇಸುವಿ 26 ಪೂರ ಎಲ್ಲ ನೆನಪು ಪ್ರಜಾಪ್ರಭುತ್ವ ದಿನ 26ನೇ ಇಸುವಿದ 26ನೇ ತಾರೀಕು ಪ್ರಜಾಪ್ರಭುತ್ವ ದಿನ ಏಪಲ ಅಂಡ್ 2026 ಅವು ಬತ್ತನ ತಾ ದಿನ ಅಂಚ ಅವೊಂದು ವಿಶೇಷ ದಿನ ಲೆಕ್ಕ ಕೆಲವು ದಿನಕ್ಕೂ ಮತ್ತೆ ಟೈಮ್ ತುಯರಿಜ್ಜಿಗೆ ಟೈಮ್ ಬೊಕ್ಕದುಕ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ಚೆನ್ನೈ ಕೆರೆಟ್ ಕೋಟಿ ಕೆರೆಟ್ 80 ಬಡಗ ಬೆಟ್ಟಗಳು
ಈ 2 ಸಾಲದ ಬೇರಿಕ ಬಲ್ಲದ ಮಲ್ಲಕಲ್ ತಯಾರಾದಿಪ್ಪೋಡು. ಹಲೋ, ಓ ಈ ಮಧ್ಯೋಡು ಒಪ್ಪಿಗೆ ಇತ್ತಂಡ ನಾಯಿರದ ಮಲ್ಲ ಸಮಾಸಂ ಬತ್ತಿರತ್ತೆ ಕಡೆ ಓ ಐಟ್ ಎರ್ಮಾಳದಕ್ಕೂ ತಯಾರು ಉಳ್ಳೇರು ಮಾಡಿದಕ್ಕೂ ತಯಾರಂಡ ಈ ಮಧ್ಯೋಡು ಸಾಲ ಮಲ್ ಪುಲಿನ್ ಪಂಡ ಎಕಡು ಸಾಲ ಆತನತಿ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತೋಕ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ 80 ಬಡಗ ಬಿಟ್ಟದಕ್ಲು ಬಲ್ಲದ ಎಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ ದ ಸಾಲ್ದಿರ್ಲು ಕೋಟಿ ಕರೆತ್ತ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನೇರ್ಲು ಬಲ್ಲದಲ್ಲಿ ವಿಭಾಗಗಳು ಭಾಗವಹಿಸಾದ್ನ 24 ಜೊತೆ ಇರಲಿ ಸುರುತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರಿ 11:67 11:71 ಹೊರ ಜೋರ ಏನೋ ಚಪ್ಪಾಳೆ ಕೊರಡು ಮಾತಿರ್ಲ ಫೈನಲ್ ಪ್ರವೇಶ ಮಲ್ತಾರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಎಲ್ಲರಿನ ಗಿಡ ಏನಾರು ಮಂದಾರ್ ತಿಶೀರೋರು ಭರತ್ ನಾಯ್ಕಿರ್ ಕಡದಲ್ಲಿ ದಾಮಣ್ಣವರ ಇಡಬೇಡು ಅಗತ್ಯ ರಾಜವಣ್ಣ ಓ ಬಳ್ಳದ ಮಲ್ಲಕ್ಕಳು ಮರ ಬಿಗಿತ್ತು ತಯಾರಾತಿರಿಗೆ ನುಚ್ಚದಿ ಪುನಃ ಐತ ಬೇರಿಕೆ ನಾಯದ ಮಲ್ಲ ಬರಡಿದು ಬರುದುಲೇರು ತೊಂದರೆ ಜಿ ಕಾರ್ಕಾಳ ಕಾಬೇಟು ದಕ್ಕಲು ಚೆನ್ನೈ ಕೆರೆಟ್ಲ ಕಡದಲೆ ಬುಡಾಯಿ ಬಿಟ್ಟು ದಕ್ಕಲು ಕೋಟಿ ಕೆರೆಟ್ಲ ಉಳ್ಳೇರು ಅಯ್ಯನ ಬೇರೇಕ ಮಾಲ ಆನಂದ ನಿಲಯದಕ್ಕೆಲ್ಲ ಕೊಳಕೆ 23 ದಕ್ಕಲೆ ಬರಡು ಕೊಳಕೆ 23 ದಕ್ಕಲು ಬತ್ತೀರು ಮಾಳ ದಕ್ಕಲೆ ಬರಡು ಒಂದು ಯಶಸ್ವಿ ಪುರುಷನ ಹಿಂದೆ ಒಂದು ಮಹಿಳೆ ಇರ್ತಾರೆ ಎಂಬ ಹಾಗೆ ನಮ್ಮ ಜಯಕುಮಾರ್ ನಾಯರ್ ಅವರು ಒಂದು ಯಶಸ್ವಿ ಉದ್ಯಮಿಯಾಗಿ ಒಂದು ಕಾಂಟ್ರಾಕ್ಟ್ದಾರ ಆಗಿ ಬೇರೆ ಬೇರೆ ರೀತಿಯಲ್ಲಿ ಸಮಾಜಕ್ಕೆ ಕೂಡ ತನ್ನನ್ನು ಅರ್ಪಿಸ್ತಾ ಇದ್ದಾರೆ. ಇವತ್ತು ಅವರ ಧರ್ಮಪತ್ನಿ ಅವರ ಹಿಂದೆ ಇರುವವರು ಶ್ರೀಮತಿ ಸುನೀತಾ ಜಯಕುಮಾರ್ ನಾಯರ್ ನಮ್ಮ ಪುತ್ತೂರಿನ 33ನೇ ವರ್ಷದ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನು ಜಯಕುಮಾರ್ ನಾಯರ್ ಅವರು ಕೂಡ ಆಗಮಿಸಿದ್ದಾರೆ. ಎಲ್ಲರೂ ನಮ್ಮವರೇ ಎಂಬ ಭಾವನೆಯಲ್ಲಿ ಜಯಕುಮಾರ್ ನಾಯರ್ ಅವರು ವಿಶೇಷವಾಗಿ ಸುನೀತಕ್ಕನಿಗೆ ಶಾಲನ್ನು ನೀಡುವ ಮುಖಾಂತರವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಮಾಡ್ತಾ ಇದ್ದಾರೆ. ಹಲೋ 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 ಯಥಾಸ್ಥಿತಿ ಎಂಚ ದುಂಬು ಅನೌನ್ಸ್ಮೆಂಟ್ ಮಲ್ತಾನ ಅಂಚನೆ ಸಾಲು ಲಾಪ ಬಲ್ದ ಮಲ್ಲೇರ್ನಕ್ಕು ತಯಾರಾತಿರು ಬಂಡ ಕೂಡ ಚೇಂಜ್ ಮಲ್ಪನ ಬಿಟ್ಟು ಅಂಚನೆ ಪಾಡು ಬಲ್ದ ಎಲ್ಲಿ ಸಾಲದ ಬೇರಿಗೆ ಬಲ್ದ ಮಲ್ಲ ಸಾಲು ಐದು ಬೇರಿಗೆ ಸಮಾಸಂ ಬತ್ತನಕ್ಕು ಐದು ಬೇರಿಗೆ ಅಡ್ಡಬಲ ಇದಕ್ಕಲು ಅಡ್ಡಬಲ ಇದ ಬೇರಿಗೆ ನಾಯರ್ದ ಇಲ್ಲ ಆಡೆ ತಡಿ ಮುಗಿಡು ಬೊಕ್ಕ ಫೈನಲಿ ಬೊಕ್ಕ ಬ್ಯಾಂಡ್ ಸೆಟರ್ಡೇ ಜಪ್ಪುಡು ಓಯ್ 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 ತಿರ್ಗಾ ಹೊಡಿಸೋಲ್ಲ ಆಡೆಗೆ ಬಲೆ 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 ಸಮಯ 7:21 ಬಿಗ್ ಬಾಸ್ ಅವು ಬೋಡ ಓಯ್ ಇಚ್ಚಿಗೆ ಅಚ್ಚಿಗತ್ತು ಬಲೆ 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 ಗಂತು ಬಲೆ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ರಡ ನಂಬರದಲ್ಲೂ ಚೆನ್ನೈ ಕರಡೆ ಕಡನಲ ಮಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನೆಲ್ಲ ಕೋಟಿ ಕರಡೆ
ಬಲುದೆಲೆ ವಿಭಾಗಡೆ ಭಾಗವಹಿಸಿದ 24 ಜೊತೆ ಇರಲಿ ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶದ ಸ್ಪರ್ಧೆ ಕರೆಕ್ಟ್ ತಯಾರ ಚೆನ್ನೈ ಕರೆಕ್ಟ್ ಕರ್ಕಳ ಕಾಬಿಟ್ಟು ಕೃಷ್ಣಯ್ಯ ಆಚಾರ್ಯನ 2ನೇ ನಂಬರ್ದಿರಲಿಲ್ಲ. ಕೋಟಿ ಕರೆಕ್ಟ್ ಕಡನಲೆ ಮಡೆಯಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನಿರಲಿಲ್ಲ. ಕಲ್ಲರ್ಕ ಅಭಿಷೇಕ್ ಕಾರ್ಕಳ ಕಾಬಿಟ್ಟು ಕೃಷ್ಣಯ್ಯ ಆಚಾರ್ಯನ 2ನೇ ನಂಬರ್ದ ಬಲ್ಲುದ ಏಲಿಯರ್ನಂಗಿಡಬರೆ ಕಡನಲೆ ರೋಹಿತ್ ಪಾಣಾರ ಕಡನಲೆ ಮಡೆಯಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ ಬಲ್ಲುದ ಏಲಿಯ ವಿಭಾಗದಲ್ಲಿ ಗಿಡಬರೆ. ರಾಜವಣ್ಣ ಪುತ್ತೂರು ಒಂಜಿ ಸಿನಿಮಾ ಶೂಟಿಂಗ್ ಅವನೊಂದಿಗೆ ಸಿನಿಮಾದ ಶೇಖರ ಶೆಟ್ಟರ್ನ 1ನೇ ನಂಬರ್ದಲ್ಲ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಟನೆಲ್ಲ ಕರೆಗಬಲೆ ಕೊಳಕ್ಕೆ ದಕ್ಕಲುಲ್ಲರ ಮಾಳ ದಕ್ಕಲು ಬರೋಣ ನಿರಂಜನ್ ರೈಕಲೆ ಸಿನಿಮಾದ ಪುದರ್ ರಾಜವಣ್ಣ ಅಧಿಕ ಪ್ರಸಂಗ ಅಂದ ದಾಯ ಪಂಡೊಂದುಲ್ಲೆ ಪಂಡ 3 ಪುತ್ತೂಡೆ ಶೂಟಿಂಗ್ ಅವನುಂಡು ಆಯ್ತಾ. ಹೀರೋಯಿನ್ ರಾಧಾ ಒಂಜಿ ಪೊರ್ಲುದ ಸುರದ್ರೂಪಿ ಪೊಣ್ಣು ಮಗಳು ಒಂಜಿ ಹೀರೋಯಿನ್ ಅಧಿಕ ಪ್ರಸಂಗ ಪುತ್ತೂರು ಬಣ್ಣಗ 3 ಕಂಬಳ ಅವನುಂಡು ಆಯ್ತು. ಒಂಜಿ ಅಧಿಕ ಪ್ರಸಂಗಡು ಇದೆಲ್ಲ ವೈದ್ಯರು ಅಂಚ ಮಾತಲ್ಲ ಒಂಜಿ ಪ್ರಸಂಗ ಅಧಿಕಾರ ಬಲ್ಲಿಂದ ಮತ್ತು ಒಂದುಲ್ಲ ಕನ್ನಡ ಸಿನಿಮಾವು ಈರ್ಲ ಒಂಜಿ ಅವರು ಕೂಡ ಸಾರಿ ಕನ್ನಡ ಸಿನಿಮಾ ಪ್ರಸಂಗ ಪುತ್ತೂರಿಗೆ ಬರುವಾಗ ಇಲ್ಲಿ ಗೊತ್ತಾಯ್ತು ಕಂಬಳ ಪ್ರೀತಿಯಿಂದ ಒಂದು ಪ್ರಸಂಗ ಅಧಿಕ ಆಗಬಾರ್ದು ಅಂತ ಹೇಳಿ ಪ್ರೀತಿಯಿಂದ ಬಂದಿದ್ದಾರೆ. ಅವರನ್ನ ಪ್ರೀತಿಯಿಂದ ನಮ್ಮ ಅಧ್ಯಕ್ಷರು ಚಂದ್ರ ಶೆಟ್ಟಿ ಅವರು ಸ್ವಾಗತವನ್ನ ಮಾಡ್ತಾ ಇದ್ದಾರೆ. ಅಧಿಕ ಪ್ರಸಂಗ ಅವರಲ್ಲ ಫಿಲ್ಮ್ ಬೇರೆ ಸಿನಿಮಾವನ್ನು ಮಾಡಿದ್ದಾರೆ. ಸಿನಿಮಾ ನಟಿ ಕನ್ನಡ ಫಿಲ್ಮ್ಗಳದು ಕನ್ನಡ ಸಿನಿಮಾ ಕೂಡ ಅವರ ಭವ್ಯವಾಗಿ ಸ್ವಾಗತವನ್ನು ಮಾಡ್ತೇವೆ. ಶ್ರೀ ಮಹಾಲಿಂಗೇಶ್ವರ ದೇವರು ಅವರ ಮುಂದಿನ ಭವಿಷ್ಯವನ್ನ ಉಜ್ವಲಗೊಳಿಸಲಿ ಎಂದು ದೇವರಲ್ಲಿ ಪ್ರಾರ್ಥನೆ ಮಾಡ್ತೇವೆ. ಇದಕ್ಕೆ ಪಣ್ಣೆತ್ತ ಕನ್ನಡ ಬಾತಿರೋಡೊಂದು ಹಲೋ ನಾವಿರದ ಎಲ್ಲಿಟ್ಟು ಸುರೂತ ಸೆಮಿಫೈನಲ್ ಪಂಚಲಿಂಗೇಶ್ವರ್ಲ ಉಡುಪಿ ಕಕ್ಕೊಂಜದಕ್ಕಲು ತಯಾರವರು ಸುರೂತ ಸೆಮಿ ಕತೆ ಅಂದು 2ನೇ ಸೆಮಿಫೈನಲ್ ನರಿಕೊಂಬದಕ್ಕಲೆಲ್ಲ ಭಾಷೆಯಾದ ಮಾತುಗಳನ್ನು ಆಡಲಿಕ್ಕೆ ರಾಧಾ ಬರ್ತಾ ಇದ್ದಾರೆ. ಮಾತಿಗೆ ವೇದಿಕೆ. ಎಲ್ಲರಿಗೂ ನಮಸ್ಕಾರ. ನಿಕಲ್ ಉಂಟಾವಡ ಅಡಗೆ ನಿಕಲ್ ಪ್ಲೆ ನಿಕಲ್ ನಡಪ ಒಂದು ಬರ್ಚು ಉಂಟಾಲಡೆ ಹೇಳಿದ್ರು ಇಲ್ಲಿ ಕಂಬಳ ನಡೀತಿದೆ ಅಂತ. ಸೊ ನಾನು ಯಾವತ್ತೂ ನೋಡಿರ್ಲಿಲ್ಲ ಬಿಕಾಸ್ ನಾನು ಉತ್ತರ ಕರ್ನಾಟಕದವಳು, ಬೆಲ್ಗಾಮ್ದವಳು. ಸೊ ಎಲ್ಲ ತುಂಬಾ ಎಕ್ಸೈಟ್ ಕೊಡೋದು ಅಂದ್ರೆ ನನಗೆ ಇದು ನೋಡ್ಬೇಕು ಅಂತ. ಸೊ ಫೈನಲಿ ನನಗೆ ಇದು ಆನ್ ದ ವೇ ಹೋಗ್ತಾ ಇದ್ವಿ, ನಮ್ಮ ಟೀಮ್ದವ್ರು ಹೇಳಿದ್ರು ಇಲ್ಲಿ ನಡೀತಾ ಇದೆ ಅಂತ. ಸೊ ಅದಕ್ಕೆ ನೋಡಕ್ ಬಂದ್ವಿ. ತುಂಬಾ ಖುಷಿ ಆಯಿತು ನೋಡಿದ್ದು. ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ನನಗೆ ಸನ್ಮಾನ ಮಾಡಿದ್ದಕ್ಕೆ. ಥ್ಯಾಂಕ್ ಯು ಸೋ ಮಚ್. ಪ್ರೀತಿಯಿಂದ ಕಂಬಳದ ಬಗ್ಗೆ ಕೂಡ ತುಳುನಾಡಿನ ಹೆಮ್ಮೆಯ ಕ್ರೀಡೆ, ನಮ್ಮ ವೀರ ಕ್ರೀಡೆ, ಜನಪದ ಕ್ರೀಡೆ ಅದು ಕಂಬಳಕೂಟ. ನಮ್ಮ ಅಧ್ಯಕ್ಷರು ಎನ್ ಚಂದ್ರ ಶೆಟ್ಟಿಯವರ ನೇತೃತ್ವದಲ್ಲಿ 33 ವರ್ಷಗಳಿಂದ ಇಲ್ಲಿ ನಡೀತಾ ಇದೆ. ಎಲ್ಲರೂ ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ಸಾಧನೆ ಮಾಡಿದವರಿಗೆ ಸಾಧಕರಿಗೆ ನಿನ್ನೆ ಸನ್ಮಾನ ಕೂಡ ಮಾಡಿದ್ದೇವೆ. ಹಾಗೇನೆ ಈ ಒಂದು ಕ್ರೀಡೆಯನ್ನ ಉಳಿಸಿ ಬೆಳೆಸಲು ತುಳುನಾಡಿನ ಪರಂಪರೆಗೆ ಪೂರಕವಾಗಿ, ಸಂಸ್ಕೃತಿಗೆ ಸಂಸ್ಕಾರಕ್ಕೆ ಪೂರಕವಾಗಿ ನಡೀತಾ ಇದೆ. ನಾವು ಕೂಡ ತುಳುನಾಡಿನವರು ಎಂದು ಹೇಳಲಿಕ್ಕೆ ನಮಗೆ ಹೆಮ್ಮೆ ಆಗ್ತಾ ಇದೆ. ಬಂದು ಮಾತನಾಡಿದ ರಾಧಾ ಇವರಿಗೆ ಎಲ್ಲರ ಪರವಾಗಿ ಪ್ರೀತಿಯ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇವೆ. ನಮಸ್ತೆ. ಪಾತೇರ್ದಾಂಡ ಪಾತೇರ್ನಾಗ ನಿಖಿಲ ಪಾತೇರಿಯಾರು ಯಾನ್ ಪಾತೇರ್ದಿ ಇರತ್ತಪ್ಪ ಬಾಬುಗ ಕಂಬಳ ಪಾತೇರ್ತಿ ನಾವ ಬಜಿ ಚೂರು ಪಾತೇರ್ನೆ ಅಂದಪ್ಪ ಸ್ವಲ್ಪ ಮಾತಾಡಿದಷ್ಟೇ. ಆ ಸಿನಿಮಾ ಅಧಿಕ ಪ್ರಸಂಗ ಅಂತ ಪುದರ್ದೀನಿ ಅದು ಅಧಿಕ ಪ್ರಸಂಗ ಫಿಲ್ಮ್ ಸರ್ ಅದು. ಇನಿ ಕೋಡಿ ಎಂಚ ಪಂಡ ಈ ಸಿನಿಮಾ ನಾಟಕಲಿಗೆ ಮತ್ತೆ ಅಂಚಿನ ಪುದರ್ ದೀಪನು ಅಂದ ಒಂಜಿ ಕ್ಲಿಕ್ ಪುದರ್ ಅಂದ ಅಣ್ಣ ನೆಗಲು ದಂಡದ ಬರಟಿತ್ ನಗಲು ಒಂಚೂರು ಪಿರೋಂತಲನ ನೆಗಲು ಚೆನ್ನೈ ಕರೆಕ್ಟ್ ದಂಡದ ಬರಟಿತ್ ನಗಲು ಒಂಚೂರು ಪಿರೋಂತಲೆ ಗಿಡವನ್ನು ಅರ್ಥ ಹೋಜ್ಜೇರಿ ಪಿರೋಂತಲೆ ಐನತ್ ಪಿರೋಂತಲೆ ಅಡೆ ಉಂತಲೆ
ಉಂತೊಡು ಉಂತೊಡು ಪೋಂದಿತ್ತ ನಾಪಜಿ ಉಂತಲೆ ಲೆತ್ತುಂತಲೆ ಅಡೇಗೆ ಲೆತ್ತುಂತಲೆ ಉಂತೋಡು ಅಣ್ಣ ನಿಖಲ ಉಂತೋಡು ಅಜ್ಜ ನಡಪವನ್ನು ಪೋಂಡ ಆಪಜಿ ಅಡೆ ಉಂತೋಡು ದುಂಪರಜ್ಜಿ ದುಮ್ಮು ಪಾರಜ್ಜಿ ಹಲೋ ಈಗಲೇ ಬೆಚ್ಚ ಕಾಪಿ ಬೋಡ ಬೆಚ್ಚ ಕಾಪಿ ಬೋಡ ಸಂಸ್ಥೆ ಜಾತ ಕೆಲಸ ಕಾರ್ಯ ಮಲ್ಪನ ಮುಖಾಂತರವಾಗಿ ಮಾದು ಈ ಖ್ಯಾತ ವಕೀಲರಾದ ಪುನಾರು ನಮ್ಮಾರು ಜಯರಾಮ್ ರೈಕಲು ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟು ಆಗಮಿಸಿದಿರಿ ತುಳುನಾಡದ ಈ ಪೆರ್ಮೆದ ಕೂಟು ಆಗಮಿಸಿನ ಜಯರಾಮ್ ರೈಕಲು ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಸಾಲು ತಡಾವನುಂಡು ಆರ್ನ ಸನ್ಮಿತ್ರಿ ಗಿರೀಶ್ ನಮ್ಮ ಕಂಬಳ ಎಲ್ಲರೂ ನೋಡುವ ಒಂದು ಕುತೂಹಲದಿಂದ ಬೇರೆ ಬೇರೆ ಸಿನಿಮಾ ನಟಿಯರು ನಟರು ಬೇರೆ ಬೇರೆ ಕ್ಷೇತ್ರದವರು ಕೂಡ ಆಗಮಿಸ್ತಾ ಇದ್ದಾರೆ ಅವರಿಗೆಲ್ಲರಿಗೂ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಬರಬಲೆ ಎಣೆಗಲ ಬರಬಲೆ ಬರಬಲ್ ಪ್ಲೇ ಗಂತಡು ಅಂತಲೆ ರಡ್ಡು ಬಾಲ್ ತಗೊಳ್ಳಿ ಗಂತಡು ಅಂತಲೆ ಮೂಲೆ ಅಂತಲೆ ಗಂತಡು ಅಂತಲಿತ್ತೆ ದುಮ್ಮು ದುಮ್ಮೆ ಪತ್ತೊಂದು ಪುನಃ ರಡ್ಡು ಬಾಲ್ ತಗೊಳ್ಳ ಒಂತ ಸಹಕಾರ ಕೊರ್ಲೆ ಫೆಬ್ರವರಿ ತಿಂಗಳು ಬಿರುದದ ಕಂಬಳ ಬಿಡುಗಡೆ ಆಪುಂಡು. ಆ ಬ್ಯಾರಿಕೇಡ್ದು ಉಲಾಯಿ ಬತ್ತನ ಜೋಕ್ಲೇನ್ ಒಂಚೂರು ಪತ್ತೊಂಡ್ಲೆ ಎದುರು ಬರಂದ ಲೆಕ್ಕ ಎಲ್ಲೆ ಕಂಜುಲು ಸರಿ ಮಾಲ್ತು ಉತ್ತಲೆ ಎಡೆಗೆ ಸಾಲದೇರ್ಲು ಬಂದಾಗ ತೊಂದರೆ ಆಪುಂಡು. ನಿಮ್ಮ ಮಕ್ಕಳನ್ನು ರಕ್ಷಣೆ ಮಾಡಿ ನೀವೇ ಜವಾಬ್ದಾರರು. ಅಣ್ಣ ಚೆನ್ನೈ ಕರೆತ್ತ ಅಲ್ಪ ಗೇಟ್ದ ಎದುರು ಬೈದಾರ ಜೋಕುಲು ಅಲ್ಪ ಒಂಚೂರು ಪೆರವಂತೋಡು ನಿಗಲು ಮೊಬೈಲ್ ಬತ್ತೊಂದೊಂದು ಜೋಕುಲು ಪೆರವಂತೋಡು ಏರ್ ಜೋಕುಲ ಜೋಕುಲು ಜೋಕುಲು ಜೋಕುಲೇ ಗೊತ್ತಾಪಣ ಮೊಬೈಲ್ ಬತ್ತೊಂದು ವಿಡಿಯೋ ಮಲ್ಪಣ ಕ್ಯಾಮರಾ ಬತ್ತೊಂದು ಏರ್ ಜೋಕುಲು ಅಂದ್ ಆ ಮೊಬೈಲ್ ಕೊರೋನಾಕುಲು ಏರ್ಕೆಂಡ್ಲಿ ಕೊರೋನಾಕುಲು ಪೆರಾಡುತ್ತೊಂದು ಗೇಟ್ದ ಬಿದ್ದ ಗೇಟ್ದವಲ್ಲ ಬರ್ರ ಅಜ್ಜಿ ಜೋಕುಲು 201 ಬರಲೇತಾ ಕೊರೋನಾಕುಲು ಏರ್ಕೆಂಡ್ಲಿ ಅಕುಲು ವಿದಾಯ ಹೋದಾಣ್ ಒಂಜಂಜ 101 ವಿದಾಯ ಅಡೆಗುಂತಾಡ ಅಣ್ಣ ನಿಗಳು ಅಡೆಗೆ ಉಂಟಾಡು ಇತ್ತ ಮಗುಲ್ ಎತ್ತು ಉಂಟಾವೇರೆ ಇತ್ತ ಬಿಡ್ರಾನೆ ಅಡೆ ಉಂಟಾಡು ರಡ್ಡು ಬಾಲಗಳು ಉಂಟಾಡು ಕಾರ್ಕಳ ಕಾಬೆಟ್ಟು ಕೃಷ್ಣಾಚಾರ್ಯರು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕಣದಲ್ಲೇ ಮುಡಾಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರ್ನೆರ್ಲು ಬಲ್ಲದೇ ವಿಭಾಗದ ನಾನು ಸೆಮಿಫೈನಲ್ ದ ಸಾಲ್ದೆರ್ಲು ಹಲೋ ಸಮ 11:99 ಸಮ ಭಲೆ ಪಡ್ದ ಹಲೋ ಹಲೋ ಕುದ್ಯದ ಕರೆಕ್ಟ್ ಸಮಾಸ ಬರ್ಪಣೊಂದು ಮಾತೊಂಜಿ ಇತನೇಟದೊಂಜಿ ಪ್ರತೀತಿ ಮತ್ತೆ
ಈತ ಉದ್ದದ ಕರೆಟ್ಲ ಇರಲು ಸಮಾಸಮ ಪಾರು ಅಂತ ಪಂಡ ಇಟ್ಲ ಈ ಬಾಲೆಕಂಜಲು ಸಮಾಸಮ ಪಾರು ಅಂತ ಪಂಡ ಅಂದೆ ಆ ಇರ್ಲಿನ ತಾಕತ್ತದಾದ ಅಂದ್ರೆ ನಮ್ಮ ಕಂಬಳಡು ತೂಪದ ಕೊರ್ಪುರ ಇಂಚ ಖಂಡಿತ ಒಂಜಿ ಸಮರ್ಥ ಇರು ಅವಲ ಈ ಬಾಲೆಕಂಜಿಲು ಮಲ್ಲ ಇರ್ಲು ಸಾಲ್ತೂದು ಪಾರ್ವನ ಬೊಕ್ಕೊಂಜಿ ಪಾರ್ವ ಅವು ಮಾತ ಉಂಡು ಆತೆ ಅಂಡ ಬಾಲೆಕಂಜಿಲು ಒಂಜಿ ಸಮಾಸಮ ಬರ್ಪ ಅವಲ ಸೆಮಿಫೈನಲ್ ದ ರೇಸ್ ಪಂಡ ಅತೆ ಕಂಬಳ ಅಂದ್ ಪಂಡ ಐಟ್ಲ ಒಂಜಿ ಪ್ರತಿಭೆಲು ಉಲ್ಲ ಖಂಡಿತ ಆ ಇರ್ಲೆಗ್ಲ ಒಂಜಿ ಬೊಕ್ಕೊಂಜಿ ಎರುನ್ ತೂದು ಪಾರ್ನು ಅತ್ತ ತಾಕತ್ ಉಂಡು ಬುದ್ಧಿಶಕ್ತಿ ಬಂದ್ಬಿಟ್ಟು ಬುದ್ಧಿಶಕ್ತಿ ಉಂಡು ಬಾಯಿ ಬರ್ಪು ಇಂದು ಬೊಕ್ಕ ಮಾತ ಗೊತ್ತುಂಡೈ ಅತೆ ಅಂಚಾದು ಬಾಯಿ ಬರ್ಪುನ ನಮ್ಮ ಸುಧಾರಣೆ ಅವಡು ಎರ್ಲು ಸುಧಾರಣೆ ಅಪ್ಪ ಖಂಡಿತ ಇರ್ದಾನೆ ಅಲ್ಪ ಕುಲ್ಲಿನಿ ಇರಾಕಲ್ ಉಂಟು ಬತ್ತಿನ ಅಣ್ಣ ಬಲೆ ಬಲೆ ಗಂತ ಬಲೆ ಗಂತ ಬಲೆ ಅಣ್ಣ ನನ್ನಲಿಕ್ಕೆ ತಗೊಳ್ಳ 10 ತಗೊಳ್ಳ ಕರೆಗೆ ಬಲೆ ಕುಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟರ್ನೆಲ್ಲ ಕೋಟಿ ಕರೆಟ್ ಮಾಳ ಆನಂದನಳೆಯ ಶೇಖರ ಶೆಟ್ಟರ್ನ 1ನೇ ನಂಬರ್ದಿರ್ಲು ಚೆನ್ನೈ ಕರೆಟ್ ಬಲಮಲ ವಿಭಾಗಗಳು ಭಾಗವಹಿಸಾದನ 17 ಜೊತೆ ಇರಲೇಡು ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶದ ಸ್ಪರ್ಧೆ ಕರೆಟ್ ತಯಾರು ಚೆನ್ನೈ ಕರೆಟ್ ಮಾಳ ಆನಂದನಳೆಯ ಶೇಖರ ಶೆಟ್ಟರ್ನ 1ನೇ ನಂಬರ್ದಿರ್ಲಿಲ್ಲ ಕೋಟಿ ಕರೆಟೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟರ್ನೆಲ್ಲ ಕಕ್ಕೆವದ ಪೆರಂಗಾಲ್ ಕೃತಿಕ್ ಗೌಡ್ರ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟರ್ನ ಬಲದ ಮಲ ವಿಭಾಗದಲ್ಲಿ ಗಿಡವರೆ ಕಾವೂರ್ದೋಟ ಸುದರ್ಶನ್ರೆ ಮಾಳ ಆನಂದನಳೆ ಶೇಖರ ಶೆಟ್ಟರ್ನ 1ನೇ ನಂಬರ್ದ ಬಲದ ಮಲ್ಲ ಇರ್ಲಿಂಗಿಡವೆ ಅಣ್ಣ ನನ್ನಲಿಕ್ಕೆ ಶ್ರೀಕಾಂತ್ ಭಟ್ರನ 2 ನಂಬರ್ದಿಲ್ಲ ಅತ್ತೂರು ಮನ್ಮಥ ಜಯಶೆಟ್ಟರ್ನ 2 ನಂಬರ್ದಿಲ್ಲ ಬಲೆ ಐತ ಬೆರಿಕೆ ನಾವರದ ಮಲ್ಲ ವಿಭಾಗದ ಸಮಾಸಮಯನಕಲು ಬರಳು ಎರ್ಮಾಳದ ಕುಲ ಮಾಣಿದ ಕುಲ ಐತ ಬೆರಿಕ್ ಅಡ್ಡಪಲದ ಸಾಲದ ಕುಲ ತಯಾರಾಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಗಲ ಉಡುಪಿ ಕೊರಂಗಪಾಡಿ ಪಡವನ ವೀರ್ ಕರುಣಾ ಪ್ರಭಾಕರ್ ರಗಲ 20 ಗೊತ್ತು ಜಗದೀಶ್ ಶೆಟ್ಟರಗಲ ನಾರಾವಿ ರಕ್ಷಿತ್ ಜೈನರಗಲ ಐತ ಒಟ್ಟುಗೂ ಬಲ್ಲದೆ ಇಲ್ಲ ವಿಭಾಗದ ಸಮಾಸಮಯನಕಲ ನಿಕಲ್ ತಯಾರಾಡು ಬಲ್ಲು ಬಿಚ್ಚ ಕೊರ್ಲೆ 2 ಫಲ್ತಗಳು ಬಲ್ಲು ಬಿಚ್ಚ ಕೊರ್ಲೆ ಅಣ್ಣ ಅಣ್ಣ ಓಯ್ ಗಂತಡು ಒಂದು ಮಾತ ಕಾರ್ಯಕ್ರಮ ಬರ್ಚಿ ಕಾದ ಪ್ರತಿ ಸರ್ತಿ ಪಣೊಂದು ಎಪ್ಪುಣ ಅಂದ ಓ ಮಾಳ ಆನಂದ ನಿಲಯ ಶೇಖರಿ ಶೆಟ್ಟರ್ 1ನೇ ನಂಬರ್ದಿರ್ಲು ಚೆನ್ನೈ ಕರೆಟ್ ಉಲ್ಲ ಕೋಟಿ ಕರೆಟ್ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂಡ್ರನ ಇರಲಿಲ್ಲ ಬಲ್ಲದ ಮೂಲ ವಿಭಾಗದ ಸೆಮಿಫೈನಲ್ದ ಸುರೂತ ಸೆಮಿಫೈನಲ್ದ ಸಾಲದ ಇರಲು ಕರೆಟ್ ಉಲ್ಲ ಕಾವೂರು ದೊಡ್ಡ ಸುದರ್ಶನ್ರ ಮಾಳ ಆನಂದ ನಿಲಯ ಶೇಖರಿ ಶೆಟ್ಟರ್ನ 1ನೇ ನಂಬರ್ದಿರ್ಲಿನ ಗಿಡವಿರೆ ಕಕೆವದು ಪೆರಂಗಾಲ್ ಕೃತಿಕ್ ಗೌಡ್ರು ಕೊಳಗೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂಡ್ರನ ಬಲ್ಲದ ಮಲ್ಲ ಇರಲಿನ ಗಿಡವಿರೆ ಆಯ್ತು ಬೇರೆಕ್ಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರಲ್ಲ ಹತ್ತೂರು ಮನ್ಮಥ ಜಯಶೆಟ್ಲ ತಯಾರಾವಡಣ್ಣ అయితే బెరికి సమాసం బత్తనకులు తయారావుడు అయితే బెరికి అడ్డపల ఐదకులు అయితే బెరికి నాయర్దెల్లేరు ಒಂದು ದಾದಾವಿಗೆ 15 ವರ್ಷ ದುಬ್ಬದ ಕಂಬಳ ತುಯಿಲ ಕಾಪುಡು ಓ ಜಾಕರ್ ಇದು ಬೇಡ
ಎನ್ನ ಪುದರ್ ದೀತ ನಿಕ್ಲು ಇಚ್ಛೆ ಮಲ್ಪೇರ ಅವದ ದಾದ ಮಲ್ತೊಂದುಲ್ಲೇರು ಗಂತಕ್ಕೆ ಬತ್ತಿಬೇಕು ಒಂದೊಂದು ಕಾರ್ಯಕ್ರಮ ಮಕ್ಕಳ ಮತ್ತೆ ಮಲ್ಪೆರೆಗೆ ಇಜ್ಜಿ ಅಂಚ ಇಜ್ಜಿ ಹಿಂದೆ ಬನ್ನಿ ಕೂಡ ತಿರ್ಗದ ಹಾಕೋಣ ಮತ ಇತ್ತ ಉಂತಾಯರು ಗೊತ್ತು ದಾಂತನಗಳು ತಪ್ಪು ಮಲ್ತಂಡ ಈಗ ಕ್ಷಮೆ ಉಂಟು ಗೊತ್ತು ಇತ್ತನಗಳು ತಪ್ಪು ಮಲ್ತಂಡ ದಾನೆ ಎಂದು ಪ್ರಶ್ನೆ ಇಪ್ಪನು. ಹಲೋ ಓ ಸಮಯ 7:38 ಬಿಗ್ ಬಾಸ್ ಬಿಗ್ ಬಾಸ್ ಅಂಚೆ ಬರಡು ವಾಯ್ಸ್ ಕರೆಕ್ಟ್ ఎక్కువ వాయిస్ ಬಿಡ್ದು ಕೋಡೆ ಕಡಿಮೆ ವಯಸ್ಸಲ್ಲ ಕಾದ್ರೆ ಅಂದವಿ ಸಮಯ 7:30 ಬಿಗ್ ಬಾಸ್ ಅಪ್ಪಣ್ಣೆ ಬರಡು ಓ ಅಳ್ಳಿಪ್ಪ ಅದೇ ಅಪ್ಪಣ್ಣೆ ಬರಡು ಅಲ್ಲಿ ಬಿಗ್ ಬಾಸ್ ಸೇರ್ಸಂಡೆ ಎಂಚ ಬಿಗ್ ಬಾಸ್ ನೆಕ್ಸ್ಟ್ ಸೀಸನ್ ಇದು ಈಗಿನ ಮೈಕ ಹಿಡಿಗೆ ಸ್ಪಷ್ಟ ಇಜ್ಜಿ ರಾಜವಣ್ಣ ಏರಿ ಅವು ಮೈಕ ತಗೊಳ್ಳು ಸರಿಬಾಲ್ ಪ್ಲೇ ಇನ್ನೋರ ಅವಕ್ಕೆ ಎಣ್ಣೆ ಬೊಗುದನಿಗೆ ಅವು ಮೋನಪ್ಪನ ಎಣ್ಣೆ ಬೊಗುದನಿಗೆ ಅಂದ ಅಡೆಗೆ ಕೇಳಂದ ಮೈಕ ದಾಯ ಒಂದು ಕಂಬಳ ಹಿಡಿದುಕ ಈ ಯಾನು ಅಂದಾಜಿಗೆ ಪಾತೇನು ಈಡತ್ತಂತ ಈಗಿನ ಸ್ಪಷ್ಟ ಹಿಡಿ ಕೇಳುಜಿ ಓ ದೇವೇರ್ನೆ ಎಕ್ಕಡದು ಕೈಜಿನ ಏತು ವಿಶೇಷ ಆತು ಗೊತ್ತುಂಡ ಗೊತ್ತ ಓ ಮೋನಪ್ಪಣ್ಣ ಮೋನಪ್ಪ अरे वो मोनप्पा किधर है तुम तेरा मुसुट के थोड़ा भी तलिके ಸ್ವಲ್ಪ नहीं है तू ಮೈಕ್ ಅಲ್ಲಿ ಕೇಳಿಸುವುದಿಲ್ಲ ಅಂತ ಸ್ವಲ್ಪ ನೋಡಪ್ಪ ಒಂದು ವೇಳೆ ಕೇಳಿಸದಿದ್ರೆ ನಿನಗೆ ಕೆಪ್ಪಪ್ಪ ಅಂತ ಹೆಸರು ಇಡ್ತೀವಿ. ಈತ ನೀರ್ಲ ಪರಿಯರಕಲು ರಡ್ಡು ಪಾಲ್ ತಕಲ್ಡೆಲ್ಲ ಅವಳು ಬೆಂದ ರೊಟ್ಟಿ ಮಲ್ತಾರ ಬಾಳ ತಕಲ್ಡೆಲ್ಲ ಕೊಳಕೆ ತಕಲ್ಡೆಲ್ಲ 10 ನಿಮಿಷದ ಅವಕಾಶ ನಿಕ್ಲೆ 10 ನಿಮಿಷದೊಳಗೆ ಮುಲ್ಪಾರ್ ನಿಕ್ಲೆ ದಾಯಬಂಡ ಬಾಳ ತಕಲ್ಡೆಲ್ಲ ಎಂಗ್ಲೆ ಬೋಕೆ ಕೊಳಕೆದಾರ ಮುಳು ಬಿರವಡೆ ಉಳ್ಳೇರು ಕೊಳಕೆದಾರು ಇಡೀ ಜಿಲ್ಲೆದ ಶಿಸ್ತು ಸಮಿತಿದ ಅಧ್ಯಕ್ಷರು ಬಾಳದಕ್ಲು ಭಾರಿ ಆತು ಸಮಯದ ಇರುಗಟ್ನಾಕ್ಲು ಜವಾಬ್ದಾರಿ ಇತ್ತನಾಕ್ಲು ಪುತ್ತೂರ್ದ ಕಂಬಳದ ಮಿತ್ತು ಪ್ರೀತಿ ಇದ್ದು ಬತ್ತನಾಕ್ಲು ಸಮಯಕ್ಕೆ ಸರಿಯಾದ ಬಿಡೋಳು ಖಂಡಿತ ನಿಕ್ಲೆ ಅಂಚ ಮಲ್ಪ ನಿಕ್ಕು ಧೈರ್ಯ ಉಂಡು ಮಾದ ಬುಡುಪುಣಕಲ ಕೈಟಿಪುಣೆ ಹರಿಸಣ್ಣೆ ದಾಮಣ್ಣೆ ಮುತ್ತಬಣ್ಣೆ ವಿನಯ್ ದಿಲೀಪೆ ಪೊಕ್ಕಳ ದಿಲೀಪುಣ ಪುದರ್ ಮಲ್ಪ ನೋಡತ್ತ ಓಡು ದಿಲೀಪೆ ಕಲ್ಲಿ ಏರಿ ದಿಲೀಪು ಬಲೆ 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 ಗಂತು ಬಲೆ ನಂಗೆ ಕುಸಲ್ಲ ಬೋಡು ಕಾರ್ಯ ಎಲ್ಲ ಬೋಡು ಕಾರ್ಯ ಬಿಟ್ಟಿಟ್ಟು കളിക്കാമ്പാടില്ല കക്കാമ്പോ ചിരിക്കാമ്പാടില്ല എന്ന് നിങ്ങൾ മിണ്ടിയത് ഇവിടെ കേൾക്കുന്നില്ല ರಾಜಣ್ಣ ಓ ಕೆಲಸ ಬಿಡುದು ಕಾರ್ಯ ಬಿಟ್ಟಿಟ್ಟು കളിക്കാമ്പാടിಲ್ಲ ಕೆಲಸದ ಪಗ ಗುಬ್ಬಿಯರ ಬಲ್ಲಿಗೆ ಕಡ್ಡಿಯರ ಬುಣಗ ತಿಳಿಪಿಯರ ಬಲ್ಲಿಗೆ 5 ಮುಕ್ಳೆ ಬಣ್ಣ ಕಾರ್ಯ ಬಿಟ್ಟಿಟ್ಟು കളിക്കാമ്പാടിಲ್ಲ ಕಕ್ಕಾಂಬ ಒಬ್ಬ ಚಿರ್ಕಾಂಬಾಡಿಲ್ಲ ಅಂದ ಮಲಯಾಳದ ಗಾದೆವು ಅವು ಮಲಯಾಳದ ಗಾದೆ ಕಕ್ಕನಗ ತೆಲಿಪು ನೋಡಿ ತಿಗಲಿಗ ತೆಲಿಪೆರ ಆಪುಣ ಕಕ್ಕನಗ ಕಂಟನಗ ಏರು ಬಣ್ಣೆ ಕುಸಲ್ಗು ಕಟ್ಟಿರ ಬುಡ್ಡ ಕಟ್ಟಿರ ಬಣ್ಣ ಅವು ಗೊತ್ತುನೇ ರೇಗು ಶಿವರಾತ್ರಿ ಪಲ್ಲೆ ಕಕ್ಕುನ ವಿಷಯ ಒಂದು ಕತೆ ಉಂಟು ಓ ಕಕ್ಕುನ ವಿಷಯ ஒரு இங்கிலீஷ் ப்ரொஃபஸர் ಅರೆಗೆ ಲೂಸ್ ಮೋಷನ್ ಶುರುವಾಂಡು ಶುರುವಾದ ಲೀವ್ ನೋಟ್ ಬರೆಯೋಡು ರಜಾ ಅರ್ಜಿ ಬರೆದು ಅಂದಾಗ ಆ ಲೂಸ್ ಮೋಷನ್ ಅನ್ನು ಪಂಡ್ಪುರ ಶಬ್ದ ಬತ್ತಿನೇ ಇಜ್ಜಿ ಇಂಗ್ಲಿಷ್ ಪ್ರೊಫೆಸರ್ ಬೇತೆ ತಾದ ಮಲ್ಪುನು ಲೂಸ್ ಮೋಷನ್ ಅತಿ ಆರು ಬ್ಯಾಕ್ ಸೈಡ್ ವಾಮಿಟಿಂಗ್ ಬರೀರಿ ಕಡೆ ಅಂಚೆ ಕಕ್ಕನ ಸುದ್ದಿ ಬಾತಿರ್ನಾಗ ನೆನಪಾಯಿ ನೀವು ಅಂತ ಇಂಗ್ಲಿಷ್ ಪ್ರೊಫೆಸರ್ ಕೆಲವು ಸರ್ತಿ ಶಬ್ದಗಳು ತಿಕ್ಕುಜ ಮಲಯಾಳ ಕಕ್ಕಾಂಬೋ ಮಾಡ ಕಡ್ಡಿಯರ ಬೋಣಗ ಅಂದ ಅದು ಮನಸ್ಲಾಯಿ ಈ ಕೊಂಕಣಿ ಭಾಷೆ ಕೇಂದ್ರ ಕೇಂದ್ರಜಿ ಸತ್ಯ ಇಟ್ಟಿತ್ತನಾಥ ಸಾಹಿತ್ಯ ಸಂಗೀತ ಬೇತೆ ಉಜ್ಜಿ ಭಾಷೆ ಇಡ್ಲಜ್ಜಿ ತೂ ಮಕದೀನಾ ತಕದಿ ಎಕ್ಕಿ ಕೊರಡ್ಚಿ ಆಗಿ ಕೊರು ಮಕದಿ ನಕ ತಕದಿ ಅವು ಎಂಚ ಗೊತ್ತು ನೀರಗು ಇಲ್ಲಡೆ ಬಿನ್ನಿರ ಬನ್ನಗ ಇಲ್ಲದ ಯಜಮಾನಿ ಪನ್ಪುನುಗೆ ಪಂಡ ಭಾರಿ ದೋಸಿಗೆ ತಿಟ್ಟು ಬತ್ತಂಡ ಮಕದಿ ತಕದೀನ್ ಆಯಡ ಒಂತೆ ಇಷ್ಟ ಜಿನ್ ಪಂಡ ತಕದಿ ನಕ ಮಕದಿ
ತಕದಿ ಇನಕ ಮಕದಿ ತಕದಿ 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 ಇನಕ ಮಕದಿ ಇಂದಂಚ ಐದು ಸಂಗೀತದ ಮಾತ ಉಲ್ಲ ಅವು ಆ ಸಂಗೀತ ಪಕ್ಕ ಮಲ್ಪಕ ನಂಕದಲ್ಲ ಐತ ಅರ್ಬುಜಿ ಬೋಡೆ ಐತೆ ನಂಗೆ ಊರು ಬುಜ್ಜಿ ಮಕ್ಕಳು ಎರಡು ಪುಣೈತೆ ನಂಗೆ तू कसलं करतावा ओ तू दामो नडबन पडतो तू कसलं करता साहेबा कोकणी वेसाव आमचे जेव बुकेच कसन रे तू कसन रे तू अवांच का कत का अहो काले करता साहेब क्रिश्चियन भाषे ಅಪ್ಪನೇ ಮಾಡ್ಬಿಡ ಅಂದಂದ ಅಪ್ಪಗೂ ಭಾಷೆ ಜಿಗೇನ್ಲಿ ಈ ಅಪ್ಪು ಇಚ್ಚಿನ ನಿಜವಾದ ನಿಗಳ ಭಾಷೆ ಇಚ್ಚಿನ ಹಾ ತಿಕ್ಕುವ ಅವ ಮೂಲು ಓ ಪ್ರಾಣೇಶ್ವರ ಕಾಮಿಡಿ ಶೋಡು ನಾನೊಂಜಿ ಲೂಯಿಸ್ ಉಂದುಲೆ ರಿಂಚನ ಲೂಯಿಸ್ ಅಪ್ಪಾರನ ಪುದರ್ ಮರತ್ರ ಮುಣೆಂಗ್ ರಿಚರ್ಡ್ ಲೂಯಿಸ್ ಆರು ಪಂಟಿನಿಂದು ತಕದೀನಕ ಮಕದೀನ್ ಯಾನ್ ಪಂಟಿನತ್ತು ಎಲ್ಲ ಸೋಷಿಯಲ್ ಮೀಡಿಯಾ ಎನ್ನ ವಿಷಯ ಎಲ್ಲ ಪಣ್ಣರ್ನ ಜಾಗಿರ್ತೆ ನಮ್ಮ ಜಾತಿದ ವಿಷಯ ಎಡತ್ತು ರಿಚರ್ಡ್ ಲೂಯಿಸ್ ಪಂಟಿನಿ ತಕದೀನಕ ಮಕದಿ ಈ ತುಳು ಭಾಷೆ ಇಕ್ಕಳ ಸಂಪಾಜಿ ಹಿಡಿದು ಪತ್ತನ ಬೈದೂರದ ಕೈತಲೆ ಮುಟ್ಟ ಏತು ದಿಕ್ಕಡು ವಾ ನಮನೆ ಉಂಟು ಬುಡ್ಪೇರ ಬೈಂದೂರ್ಗು ಎಲ್ಲೇ ಪೋಯಿ ಬಲೆ ಪಿಡಬ್ಲ್ಯೂಡಿಯ ಈ ನಮ್ಮ ಪುತ್ತೂರಿನವರೇ ಅಂತ ನಮಗೆ ಅತೀವ ಸಂತೋಷ ಆಗ್ತಾ ಇದೆ. ಸುಬ್ರಹ್ಮಣ್ಯರು PW ಇಂಜಿನಿಯರ್ ಆದ ಪುನಃ ಪ್ರಮೋದರು ಇಡೀ ನಮ್ಮ ಪ್ರೀತಿಯ ಕುಟುಂಬ ಸಮೇತರಾದ ಪುತ್ತೂರದ ಕೂಟು ಆಗಮಿಸಿನ ಪ್ರಮೋದರೇನ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರದ ಕೂಟಗೂ ಸ್ವಾಗತ ಮಲ್ಪುವ ದಯಪಂಡ ವರ್ಷಂ ಪ್ರತಿಲ ಕಮಲ ಕೂಟವು ಬರ್ಪೇರು ಪನ್ಪಡ ನೆನಪು ಆ ನೆನಪನ್ನು ಪಟ್ಟೊಂದು ಅವ್ರನ್ನ ಸಪತ್ನಿಕರಾದ ಜೋಕಲ್ನ ಒಟ್ಟಿಗೆ ಬರ್ತದೆ ಈ ಕಮಲ ಕೂಟ ವೀಕ್ಷಣೆ ಮಲ್ತೊಂದುಲ್ಲೇರು ಮಾತ್ರ ಎಲ್ಲ ಪುತ್ತೂರದ ಕೂಟದ ಪರವಾದ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ. ನನ್ನ ವೇರಿತ ಸಾಲ ತಗಲ ನಂದಳಿಕೆ ತಗಲ ಹತ್ತೂರು ತಗಲ ಹಲೋ ನಂದಳಿಕೆ ತಗಲ ಉಳ್ಳೇರು ಹತ್ತೂರು ತಗಲ ಬರುವೆ ಜನಕುಲ್ ಲೈವ್ ಒಂದು ಉಳ್ಳೇರು ಇತ್ತೆ ಪಂಡತೆ ನಮ್ಮ ಓ ತಕದೀನ ಕಂದು ಒಂಜಿ ಬಾಲೆ ಫೋನ್ ಮಲ್ತಲ್ಲ ಕಾಲೆ ಮುಂಟಾತು ತಕದೀನಕ ಮಕದೀಮುನು ಓ ಹಾ ಥ್ಯಾಂಕ್ ಯು ಅವು ಬೆಸ್ಟ್ सांगले तो रिचर्ड लुईस सांगतात नाही ರಾಜೋಣ ನಮ್ಮ ಜನಕ್ಕೆ ಪ್ರೇಕ್ಷಕರಿಗೆ ಬಡೋದು ಕೆಲವು ವಿಷಯಗಳನ್ನು ಮಾತಾಡ್ತಿರುವ ಆಡ ಮಕ್ಕಳು ಎರುಳ ಗಂತಿಡ್ಕೊಳ್ತು ಉತ್ತವಳತ್ತೆ ಅತ್ತ ಬಲೆ రెండు బాల్దకల ఉజేలక కొల్తు ఉంటాలి ఒంజి బాల్దకల దుబ్బు ఒంజి బాల్దకల ఫిర ఉంటాడు సరి ఆపుజావు ఎక్కడ ముడియనే బరుడు దిక్లు సమాకాలను బోడు నుగొక్కు సర్త ఇత్తన అప్పుడే ఫ్లాగ్ తేల్పేరే వాయరు ఫిర ఇత్తన ఎదురు ఇత్తన తేల్పు చేయరు నీకు విశ్వాస దివల్నే అతి బలే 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 ಇದು ಬಿಡ್ರೆ ಗಂತಕ್ಕೆ ಬರ್ಪಿನ ಗಂತಕ್ಕೆ ಬರ್ಪನ ಕ್ರಮ ನಾವು 10 ನಿಮಿಷಕ್ಕೆ ನನಗೆ ಕೇವಲ 1 ನಿಮಿಷ ಮಾತ್ರ ಬಾಕಿ ಪುಣ ದಾಯಬಂಡ ಮಾಳ ದಕ್ಕಳಿಗೆ ಅವಡು ಕೊಳಕ್ಕೆ ದಕ್ಕಳಿಗೆ ಅವಡು ಈ ಕ್ರಮ ಅನುಷ್ಠಾನಕ್ಕೆ ಕೊಡ್ತಾದಿತ್ತಡ ಇಡೀ ಎರಳೆಲ್ಲ ಕೂಟೋಗಾಪಿಡುದು ಸತ್ಯ ನಿಗ್ರಹಪ್ಲೆ 1 ನಿಮಿಷ ಬಾಕಿ ಪುಣ ಕೊಳಕ್ಕೆ ದೇವರನ್ನು ಬುಡಪಾಯರಿಗೆ ಅದು ಬರ್ಪಣ ಉಂಟದ ಇಡೀ ಕಂಬಳ ಕೂಟೋಗ ಬರ್ಪಡು ನನ್ನ ನೆನಪುದಿಲ್ಲ ಮಾಳ ದಕ್ಕಲೆ ಇನಿಯತ್ತು ಸುಮಾರು ವರ್ಷಕ್ಕೆ ಎರಡು ಗಟ್ಟಲಾಗ್ಲಿ ಎಕ್ಕಲ ಮೋಹಕ್ಕೆ ದಕ್ಕಲಾಗ್ಲಿ ಕೊಳಕೆದ ಭಾಸ್ಕರ ಕೋಟೆಯನ್ನು ಒಂಜಿ ಕರೆಕ್ಟ್ ಬರಿಟಿ ತೆರೆದಿತ್ರ ಕಂಪ್ಲೀಟ್ ಕಂಪ್ಲೇಂಟ್ ಒಂಜಿ ಸುಧಾರಿಸಿಕೊಳ್ಬಿಡಾರು ಆಲೋಚನೆ ಮಾತಾಡ್ಬಿಡ್ಪಣ ಆಲೋಚನೆ ಮಾಡ್ಬಿಳೆ ಎಕ್ಕಲ ಬುಕ್ಕ ಎಲ್ಲ ಬುಡಪಾಯ ಟೈಮು ಬುಡಪಾಯ ಅಂತ ಮಾಡ್ಬಿಡ ಅಪಕೀರ್ತಿ ಎಕ್ಕಲೇ ಮಾಡ್ಸು
ಬುಡ್ಪರ ಬುಡುಪು ನಮಗೆ ಈಚ್ ಮಾಡಿ ಕಲ್ಲ ಬಿಡಿಕೆ ಇಲ್ಲಿಗೆ ನಿಮ್ಮ ಸಮಯ ಮುಗಿದಿದೆ. ಹಲೋ, ಆದರ್ಶಿಂದ ಪಂಪರ 15 ವರ್ಷದ ಹುಡುಗಿ ಹೇಮಂತ್ ಸೇಸಮ್ಮ ದಂಪತಿನ ಮಗಿ ಕಕ್ಕೂರು ಮನೆ ಬೆಟ್ಟಂಪಾಡಿ ಗ್ರಾಮದ ಕಂಬಳಗ ಬತ್ತು ತಪ್ಪದ ಬೋತೆಗೆ 15 ವರ್ಷದ ತಪ್ಪ ಬೋರ್ಡ್ ತಪ್ಪದಿನೇ ಖಂಡಿತ ಆ ಜನ ಮಕ್ಕಳು ಇಲ್ಲಡೆ ಲೆತ್ತೊಬ್ಬ ಪೇರು ಕಂಬಳ ತೂಯರ ಆಪುಜಿ ಬಣ್ಣದ ಆಯದಪ್ಪ ಅದನ್ನ ದಿಪ್ಪು ಸೇಸಮಕ್ಕ ಹೇಮಂತ್ ಅಣ್ಣ ನಿಕುಲ ಬಾಲ್ಯಕ್ಕೆ ಜೋರ್ ಮಲ್ತಾರನ್ ಸುರುಕ ಆಲೋಚನೆ ಮಲ್ಪಳಿ ಆದರ್ಶ ಈ ಆದರ್ಶವಾದಿ ಪೋಡು ಒಲ್ಪ ಇತ್ತಿನಲ್ಲ ಸ್ಟೇಜ್ ದಡೆ ಬಲ ನಿಕ ಆದರ್ಶ ಒಂದು ಪುದರ್ ದೀತೀರು ಈ ಆದರ್ಶ ಆದಿ ಪೋಡು ಎಂಕ ಕೋಡಿದ ಆ ರಾಮಕುಂಜದ ಘಟನೆ ಬುಕ್ಕ ಜೋಕಲ್ನ ಮಿತ್ತು ವಿಶ್ವಾಸ ಪೋಂಡಿ ಓ ಬುಡ್ಪೇರಿ ಅವು ವಿಶ್ವಾಸ ಪೋಂಡು ಬುಕ್ಕ ದೀತನು ಮುಕ್ಕಳು ರೊಬ್ಬುಡಾಡು ಕಡೆ ಅವಕಾಶ ದಿಗ್ಲೆ ಇತ್ತೆ ಗಂಟಡೆ ಉಂತವಡು ಎರಡು ಎದುರು ರೂಪಾಯಿ ರಜ್ಜೆ ಈಗಿನ ನಿಖಲ ಕರೆತೆ ಎರಡು ಗಿಡ ತೊಂದು ದಿಗ್ಲೆ ಟೈಮ್ ಲಾಸ್ಟ್ ಚಾನ್ಸ್ ರದ್ದು ಮಾಡಿದಾಗಲ್ಲ ಇದು ಎರಡು ರಡ್ಲ ಉಂತಾದ್ರ ಹತ್ತು ಉತ್ತಾಯ ತೀರದಲ್ಲ ಹತ್ತು ಬರೇ ಮಾಳದಕ್ಕಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೊಳಕೆ 20 ದಕ್ಕಲು ಮಲ್ಲ ಸೆಮಿಫೈನಲ್ದ ಸಾಲ್ದಿರ್ಲು ಹಲೋ ದಾನೆ ನಿಖಲಾತಿಗೆ ಫಿರ ಮಲ್ಪೇರೆ ಜಂಕಲ ಫಂಡ ಮಾತ್ರ ಫಿರ ಮಲ್ಪಡು ಪತ್ತೆ ಲಾಸ್ಟ್ ಚಾನ್ಸ್ ಫಂಡಿ ಬುಕ್ಕ ನನ್ನ ನಿಖಲಿಗೆ ಅವಕಾಶ ವಾ ಏರು ಕಮ್ಮಿ
ಟೈಮ್ ಇಡ ಬೈತನ ಇನ್ನು ತೇರ್ಗಡೆ ಮಲ್ಪ ನಿಖಲೆ ಚಾನ್ಸ್ ಬೋಡ ಅದು ಮುಡುಪ ಒಂದು ಪೋಪರ ಅನಿವಾರ್ಯ ದಾಲಜಿ ರಡ್ಡು ಪಾಲ್ದಾಕಲ್ಲ ಇರುತ್ತ ಯಜಮಾನಿಯರನ್ನ ಗೌರವವನ್ನು ಮಾತಾಡ್ಬಿಡ್ಪಣಗಳು ಒಲಿತುಕೊಂಡಿತ್ತೆ ರಾಜವಣ್ಣ ಓ ಅಭಿರಾಮ್ ಪ್ರಿನ್ಸ್ ಆಗ್ಲ ಪಾತಿರ ಬರ್ಪಿರತಿ ಏರು ಬೇಗ ಬುಡಿಯರ್ ಅಕ್ಲಿಗೆ ಒಂಜಿ ಬಹುಮಾನ ಮಲ್ಪೊಂದು ಆಲೋಚನೆ ಉಂಡು ಹಾಕ್ಲಲ್ಲ ಐಡ್ಲತ್ತ ರಜಾಕಿರ್ ಮೂಲ ಪಣದು ಬೈರಿ ಹೆಂಗೆ ಮರತ್ರ ಬೈನಿ ರಜಾಕಿರ್ ನಮ್ಮ ಟ್ರೋಫಿದ ರಜಾಕ್ ಉಳ್ಳೇರತ್ತ ತಯಾರುಳ್ಳೇರಿ ಖಾಲಿ ಅತ್ತ ತಾರಮೂಲ್ ಪೇನಡ ಪಣದು ಬೈನಿ ಹೆಚ್ಚ ಪಾತಿರ್ನ ಕಲೆಗಳು ಒಂದು ಪ್ರೈಸ್ ಉಂಟು ರಾಜಣ್ಣ ಬಕ್ಕೊಂಜಿ ಎಂಚಿನ ಬಂಡ ಅಲ್ಪದ ಪಾತಿರ್ನ ಸ್ಪಷ್ಟ ತೆಜ್ಜಿ ರೆಡ್ಡ ದಿಗದಿಲ್ಲ ಅವೇ ಸಮಸ್ಯೆ ಐತಿ ನನತ್ತೆ ಪನಿಯರ್ಲ ಸರಿಯಾ ಇವಂಡೆ ಕಂಬಳ ಮುಗಿಯರ ನಮಕ್ ಪಂತೇರ ಅಂದ ಇತ್ತೆ ಮೂಲ ಪಾತಿರ್ನ ಆತರ ಕೇಂಜಿ ಯಾನ್ ಪಾತಿರ್ನ ವೇದಿಕೆ ಕೇಂಜಿ ಸರಿ ಕೇನುಜಿ ಅಂದವೇ ಅವೇ ಅವೇ ಅವನಿ ಸೊಗಟನ ಕೇಂದ್ರ ಎಂಗ್ಲ ಏತು ಖುಷಿ ಪಡೆ ಒಂದು ಪೋ ಐನಿ ದಾದ ಮಲ್ಪೆರ ಅನ್ನ ದಾಯಿಂದ ಮಲ್ಪೋರ ಅರ್ಕೆದಾರೆ ಅವರ ಅಲ್ಪ ಸರಿ ಮಲ್ಪಲೇ ವೈಕನೆ ತಿರ್ಗಾರಿತ ತಿರ್ಗಲಿ ಊರ್ದಿರಿತ ಊರ್ದಲೆ ಅಂದ್ ಈಜಿನ ಮೋಣ ಪಣ್ಣನ ಮಾಯಕ ಮಲ್ಪಲೆ ಅಡಿಗೆ ಈಜಿನ ಒಂತೆ ಪಡ್ತದ ಮೋಣ ಪಣ್ಣ ಮಾಯಕ ಮಲ್ಪಗ ಅಂದ್ ಸರಿ ಕೇನುಜಿ ಯಾರು ಪಾತಿರ್ನ ಮೈಕ್ ಈಜಿನ ಮಾಯಕ ಏಪಲ ದಾಮೋದರ್ ಶರ್ಮಾ ಅಂದು ಇರು ಯೂಟ್ಯೂಬ್ ಮಾತಾಡ್ನ ಭಾಷಣ ಕೇಳಿದಾರ ನಿರಂಜನ್ ರೈಕ್ಲೆ ಹಲೋ ಮೋನಪಣ್ಣೆ ಬತ್ತೇರಿ ಮೆಲ್ಲ ಮೆಲ್ಲ ಹೊಡೆದು ಬರೋದು ಗೇಟ್ ಕಡತ್ತು ಹೋಯ್ರಿ ಅಪ್ಪಣ್ಣೆ ಒಂಜಿ ಇಡೀ ಮುಟ್ಟ ಬರಡು ಕೈತಲ್ ಪಡತ್ತೆ ಬೊಕ್ಕ ಪಾರ ಬರ್ತಾರೆ ಮಾಳದ ಕುಲ್ ಚೆನ್ನೈ ಕರೆಟ್ ಕೋಟೆ ಕರೆಟ್ ಕೊಳಕ್ಕೆ 20 ದಕ್ಲು ಬಲ್ಲ ಮಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ ದ ಸಾಲ್ದೆರ್ಲು ಕೋಟಿ ಕರೆತ ಕೊಳಕಿರ್ಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟನೇರ್ಲು ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸದನ 18 ಜೊತೆ ಇರಲಿಡಿ 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಕೂಟೋಡು ಸುರೂತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ 11:37 11.37 ಫೈನಲ್ ಪ್ರವೇಶ ಮಲ್ದಿನ ಕೊಳಕಿರ್ಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರೆ ಇರ್ಲೇನು ಗಿಡೈನಾರು ಕಕ್ಕೆ ಪದ ಪೆಂಗಾಲು ಕೃತಿಕ್ ಗೌಡರು ಮಾಳದ 11:76 ನಂದಲಿಕೆ ಶ್ರೀಕಾಂತ್ ಭಟ್ನ ರೆಡ್ಡ ನಂಬರ್ದೇರ್ಲು ಕೋಟಿ ಕರೆಕ್ ಹತ್ತೂರು ಮನ್ಮತಾಜಿ ಸೆಟ್ನ ರೆಡ್ಡ ನಂಬರ್ದೇರ್ಲು ಚೆನ್ನೈ ಕರೆಕ್ ಹತ್ತೂರ್ದಕ್ಳು ಬರಡು ಬತ್ತೇರು ನನ್ನ ಬೆಳಿಗ್ಗೆ ಸಮ ಬತ್ತನಕ್ಲನ ಕಾರ್ಕಳ ಕಾಬೆಟ್ಟದಕ್ಕಲ್ಲ ಕಡದಲೆ ಮುಡೆ ಬೆಟ್ಟದಕ್ಕಲ್ಲ ಸಮ ಬತ್ತನಕ್ಲು ಬಳ್ಳದ ಮಲ್ಲ ವಿಭಾಗದಕ್ಕಲು ಎರ್ಮಾಲ್ ರೋಹಿತ್ ತಗಡಿಯನ್ನ ನಾಯರ್ದ ಮಲ್ಲ ವಿಭಾಗದಕ್ಕಲ್ಲ ಎರ್ಮಾಲ್ ರೋಹಿತ್ ತಗಡಿಯನ್ನ ರಟನ ಮಾಡದೇ ಇರಲಿಲ್ಲ ಮಾಡಿ ನಾಗರಾಜ್ ಶೆಟ್ಟನ ರಟನ ಮಾಡದೇ ಇರಲಿಲ್ಲ ಈ ಸಾಲದ ಬೆರೀಕ್ ಬರಡು ಐನ ಬೆರೀಕ್ ಅಡ್ಡಬಲ ಇದಕ್ಕಳು ಕಡದಲ್ಲಿ ಮೂಡೆ ಬಿಟ್ಟದಕ್ಕಲ್ಲ ಕಾರ್ಕಳ ಕಾಬೆಟ್ಟದಕ್ಕಲ್ಲ ಸಮ ಐನಕ್ಲದಿಕ್ಕಲ್ಲ ತಯಾರಾದ ಇಪ್ಪೋಡು ಲೆತ್ರ ಬಡ್ದಕ್ಕೂ ಬರಡು ನನ್ನ ದಯಮಾಡ ಸಾಲು ಜಾಸ್ತಿ ಇಜ್ಜಿ ಪೂರಾ ಫೈನಲ್ಗೆ ಎತ್ತೊಂದು ಬತ್ತ ಆ ಸೆಮಿಫೈನಲ್ ನಿಕ್ಕಲು ಸಮ ಬತ್ತನಕ್ಕಲು ನಿಕ್ಕಲು ಆಲೋಚನೆ ಬಲ್ತು ಸಂದರ್ಭ ಬರೋದು ಆಲೋಚನೆ ಬಲ್ತು ನಿಕ್ಕಲು ಬರಡು ಹಲೋ ಓ ಸುದ್ದಿ ಮಾಧ್ಯಮದ ನಿರೂಪಕರು ದಾಮೋದರ್ ದೊಂಡೋಲೆ ಈ ಪೊರ್ತೂರು ನಮ್ಮೊಟ್ಟು ಕಂಬಳೋತ್ಸವ ಪಾಲ್ಪಡೆ ಹೊಂದಿಲ್ಲರಿ ಶ್ರೀಯುತ ದಾಮೋದರ್ ದೊಂಡೋಲೆ ಮರಿನ ಕಂಬಳ ಸಮಿತಿ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಗೌರವಾದ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಸರಿ ಇಂಜಿನ ಸೇ ಬೇಜಾರಣಿರಿ
ನಂದಲಿಕ್ಕೆ ದಕ್ಕಲು ಕೋಟಿ ಕರೆಟ್ಲ ಹತ್ತೂರು ದಕ್ಕಲು ಚೆನ್ನೈ ಕರೆಟ್ಲ ಉಳ್ಳೇರು ಒಳ್ಳೆ ನಂದಳಿಕೆದ ಅಕಲ್ ನನ್ನ ಸಂಬಂಧ ಬರೋದಿಲ್ಲರಲ್ಪ ಏರು ಒಳ್ಳೆ ಅಲ್ಪ ಬರೋದಿಲ್ಲ ತುಲೆಗೆ ಏರ್ಗೆ ಏರು ನಾರಡಕ್ಕೆ ನೋಡಿ ನಾರಡಕ್ಕೆ ಹೆಂಗಿತಾನೆ ಇವತ್ತು ಬೇಡ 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 ಸ್ವಲ್ಪ ಒಂದು ನೀರದ ಬಾಟ್ಲು ಮತ್ತೆ ಉಂಡತಿ ಬತ್ತಿ ಕುಡ್ಲಿಂದ ಹಂಗಾದನೆ ಕೊಡ್ಲೇರಿ ಆಸರು ಕೊರಡತಿ ಆಸರು ಇದ್ದಿದ್ದ ಮಕ್ಕಳು ಹೊಲ್ತಗಳು ಪುತ್ತೂರು ಪುರಸಭಾದ ಸದಸ್ಯ ದಿನೇಶ್ ಪುತ್ತೂರು ಪುರಸಭಾದ ಸದಸ್ಯ ದಿನೇಶ್ ಬೇರೆ ಬರ್ತದೆ ಬಯ್ಯಾನಗರೆ ಬರ್ತೇನೆ ನಮ್ಮೊಟ್ಟಿಗೆ ಒಳ್ಳೆಯರು ಸೇವರೆ ದಿನೇಶ್ ಸೇವರೆ ಬರ್ತದೆ ನಮ್ಮೊಟ್ಟಿಗೆ ಒಳ್ಳೆಯರು ಆತ್ಮೀಯವಾದ ಕಂಬಳಾಭಿಮಾನ ಪರವಾದ ಕಂಬಳದ ಸಮಿತಿ ಬರೋದು ಸ್ವಾಗತ ಮಾಡ್ತದೆ ನಂದಳಿಕೆ ಶ್ರೀಕಾಂತ ಪಟ್ಟಣ ರಡ್ನೇ ನಂಬರ್ ದೇರ್ಲು ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟಿ ಹತ್ತೂರು ಮನ್ಮತ ಜೆ ಶೆಟ್ಟರ್ ರಡ್ನೇ ನಂಬರ್ ದೇರ್ಲ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ಟು ನಂದಳಿಕೆ ಶ್ರೀಕಾಂತ ಪಟ್ಟಣ ರಡ್ನೇ ನಂಬರ್ ದೇರ್ಲಿನ ಗಿಡವೇರು ಬಾರಾಡಿ ನತೇಶ್ ಸಪ್ಪಲಿಗೆರೆ ಹತ್ತೂರು ಮನ್ಮತ ಜೆ ಶೆಟ್ಟರ್ನ ರಡ್ನೇ ನಂಬರ್ ದೇರ್ಲಿನ ಗಿಡವೇರು ಬಲ್ಲದ ಮೂಲ ವಿಭಾಗದ ನನ್ನೊಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ದೇರ್ಲು ಕರೆಟುಲ್ಲ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಉಳ್ಳೇರು ನಂದಳಿಕೆದ ಕುಲ್ಲ ತೂರ್ದ ಕುಲ್ಲ ಇದು ಬೆರಿಕೆ ಸಮಸ್ಯೆ ಬತ್ತನ ಕುಲತಿ ಈ ಸಾಲದ ಬೆರಿಕೆ ನಾಯರ್ದ ಮಲ್ಲ ಸಮ ಬತ್ತನಗಳು ಎರ್ಮಲ್ಲ ಮಾಡಿಲ್ಲ ಮಾಡಿಲ್ಲ ಅಂತ ಪಂಡ ಮಾಣಿ ಮಾಡಿ ಮಾಡಿಲ್ಲ ಅಂತ ಪಂಡು ತಾಕರ ಹೋಗ್ಬಿಡು ಆಹಾ ಅವು ಹೆಚ್ಚ ಉಂಟ ಅವು ಕೊಂಚ ಎಡಕ್ಕೆ ಸೇರ್ಸವ ಜನ ಅಂದು ಬೇರೆ ಅಂದು ಅಂಚ ಅವು ಎಂತ ಗೊತ್ತು ನೀರಿಗೆ ಮೂಲು ಬೆಡಿಗುತ್ತು ಗೋಪಾಲಕೃಷ್ಣ ಗೌಡ್ರು ಇತ್ತಿರುತ್ತೆ ನಮ್ಮ ತೀರ್ಪುಗಾರ ದುಂಬು ಅಯ್ಯೋ ಅದಪ್ಪ ಆರನ ಇಲ್ಲಲ್ಲಿ ಚೆನ್ನಕ್ಕ ಅಂದವ್ರು ತಿತ್ತೀರಿ ಚೆನ್ನಕ್ಕ ಅಂದ ಅರ್ನ ಪುದರ್ ಅವರಿಗೆ ಚೆನ್ನಕ್ಕ ಅಂದ್ಲೆತ್ತನ ಬಾರಿ ಗೌರವ ಹೊರಪಿನಿ ಏಕವಚನ ಲೆತ್ತಲೆ ಕಾಪಣ ಚೆನ್ನಕ್ಕ ಅಂದ್ಲೆ ಪೊಡಿಗೆ ಚೆನ್ನಕ್ಕ ಡಬಲ್ ಕಾ ಸತ್ಯ ಸ್ಪಷ್ಟ ಕೇಳುಜಿ ರಾಜು ಅಣ್ಣ ದೇವರೇ ಈಡಗೀರ ಸ್ಪಷ್ಟ ಕೇಳುಜಿ ದಾದ ಪಂಚಮಲ್ಪೇರ ಸಾಧ್ಯನೇ ಈ ಮೈಕ್ ಅನುಪತ್ತೊಂದು ಅವ ದಾದ ಮಲ್ಪಲ್ಲಿ ಬನ್ನಿ ಈ ಚೆನ್ನಕ್ಕ ಬಣ್ಣನ ಇಂಜಿನ ಬಣ್ಣ ಗೊತ್ತು ಯಾನು ಅಂದಾಜಿಗೆ ಮಲ್ತ ಹೋಪಣ ಇದು ಅವು ಈರು ದುಬ್ಬು ಎರಡು ಬಣ್ಣ ಕತ್ತೆತ್ತ ನೆನಪುಡು ಮಾತಾಡತ್ತೆ ಅತ್ತ ಮತ್ತೆ ಕುಂಜಣ್ಣೆ ಇಲ್ಲಿತ್ತಿನ ಕುಂಜಣ್ಣ ಅಣ್ಣ ಅಂತ ಬಂದ್ರೆ ಅಪ್ಪಣ ಆಯ್ತು ಸುರುಟಿ ಪುದರ್ಡೆ ಅಣ್ಣೆ ಉಂಡು ಈ ಮೈಕನ್ ದಾದಲ್ಲ ಮಲ್ಪಡು ಮೈಕನ್ ದಾನೆ ಗಿಚ್ಚ ದಕ್ಕೊಡತ್ತಿ ಬಗದಲ್ಲ ಮಲ್ಪಲಿಕ್ಕೆ ಈಡ ಕೇಳು ಬಣ್ಣ ಸ್ಪಷ್ಟ ಕೇಳುಜಿ ಫಾತಿರ್ನೋ ಕೇಳುದುಂಡು ದಾದದ ಒಜೋಜಿ ಶಬ್ದವಾತ ಕೇಳುತ್ತದೆ ಏರು ಮಾತಾಡ್ಬಿಡ್ಪಣಕ್ಲ ಏರು ಇಜ್ಜ ತಿರ್ಗಾಯರು ಉಂಡ ಎಂಚಿನ ಕತೆ ಎಂಚಿನ ನಿಕಲ ಬುಕ್ಕ ಇಕ್ಕಲ ಇರುತ್ತೆ ಯಜಮಾನಿಯರ ಪುದರ್ ಬರೋಡಾಪಡು ಅಕ್ಕನ ಪಲ್ಪುನ ಪರಿಸ್ಥಿತಿ ಇಜ್ಜ ಇಕ್ಕಲ್ಲ ಇಜ್ಜ ತಿರ್ಗಾರ ಹಾಕಿರ ಪುರ ಉಂಟ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಕೋಟಿಗರಟು ಉಳ್ಳೇರು ಮನ್ಮತ ಜೆ ಶೆಟ್ಟರ್ ಹತ್ತೂರು ಚೆನ್ನೈ ಕರೆಟು ಉಳ್ಳೇರು ಭಾರಿ ವರ್ಷಕ್ಕೂ ತುಂಬ ಬಲ್ಲದ ಇಲ್ಲೇ ವಿಭಾಗಡೆ ಏನು ಕಟ್ಟದು ಭಾರಿ ಆತು ಪ್ರಥಮ ಬಹುಮಾನ ದ್ವಿತೀಯ ಬಹುಮಾನ ಪಡೆಯನ ಮನ್ಮತ ಜೆ ಶೆಟ್ಟರ್ ಶ್ರೀಕಾಂತ್ ಭಟ್ರು ಬಲ್ಲದ ಎಲ್ಲಿ ಹಿಡಿದು ಮಲ್ಲ ಮುಟ್ಟ ಕರಿನ 2-3 ವರ್ಷೋಡು ಚಾಂಪಿಯನ್ ಪಡೆಯಿನಾರು ಶ್ರೀಕಾಂತ್ ಭಟ್ರು ಕಂಬಳಗ ಮಾತ ವ್ಯವಸ್ಥೆಗಳ ಒಂಜಿ ಪರಿಪೂರ್ಣವಾದ ಸಹಕಾರ ಮಂತ್ರಿನಾರು ಶ್ರೀಕಾಂತ್ ಭಟ್ರು ಕರೆಕ್ಟ್ ಉಳ್ಳೇರು
ಅಂಜನೆ ಮನ್ಮಥ ಜಯಶೆಟ್ಟಲ ಉಳ್ಳೇರು. ಇನಿ ವಿಶೇಷವಾದ ಉಬ್ಬಾರದ ಕಂಬಳಾಡು, ಉಪ್ಪಿನಂಗಡದ ಕಂಬಳಾಡು, ಉಪ್ಪಿನಂಗಡದ ಕಂಬಳಾಡು ಕಡೇತ ಕುಟ್ಟಿ ಎರಡು ಚಾಂಪಿಯನ್ ಕುಟ್ಟಿ ಎರಡು ಕಡೇಕಾದ ಕಟ್ಟದು ಮೆಡ್ಲಾದ ಬಳ್ಳದ ಮಲ್ಲೆಡು ಮೆಡ್ಲಾಯಿನ ಏರು ಇನಿ ಪುತ್ತೂರದ ಕಂಬಳಾಡು ಅಡ್ಡಬಲ ಇಡ್ಲ ಉಂಡು ಒಂದು ಬಾರಿ ಕುಟ್ಟಿನ ಅಭಿಮಾನಿಗಳಿಗೆ ಒಂದು ಕುಸಿತ ವಿಷಯ. ಇನಿ ಶ್ರೀಕಾಂತ್ ಭಟ್ನ ಸೆಮಿಫೈನಲ್ದ ಸಾಲ್ಡುಂಡು ಕುಟ್ಟಿಯರು ಬೋಳಾರದ ತ್ರಿಶಾಲ್ ಕೆ ಪೂಜಾರನ ಎರಲೇನೊಟ್ಟಿಗೆ ಕುಟ್ಟಿಯರು ಉಳ್ಳೇನಿ ಚಾಂಪಿಯನ್ ಕುಟ್ಟಿನ ಅಡ್ಡಬಲ ಇದೇರ್ಲು ಸಾಲಗೆ ಬಣ್ಣಗ ಮಾತೇರಿಗಳ ತುಯ್ಯರ ಅವಕಾಶ ಉಂಟು. ಅಡ್ಡಬಲ ಈಗ ಸುರೂತ ಬಾದಾರ ಬನೀನಿ ಇನಿಲಾಯೆ ಮೆಡ್ಲು ಮಲ್ಪಡದು ಮಾತಾಡಿಗಳ ಆರೈಕೆ ಪಡು ಕುಟ್ಟಿಯರು ಗೆಲ್ತಿನ ಇಡೀ ಸಭೆಕ್ಕೆ ಬಚ್ಚಂಗಾಯಿ ಪಟ್ಟಣ ಉಬ್ಬಾರಡು ನಮ್ಮ ಅದಾಣರೆ ಇಡೀ ಸಭೆಕ್ಕೆ ಬಚ್ಚಂಗಾಯಿ ಪಟ್ಟದು ಐಸ್ ಕ್ರೀಮ್ ಪಟ್ಟದು ಕುಟ್ಟಿನ ಫೈನಲ್ ಮಲ್ತದ ಬಿಡ್ತಾನೆ ಅಂಚಿನ ಸಂದರ್ಭ ಇತ್ತು. ಅವು ಅಂದೆ ಇತ್ತೆ ಈತ ಪಾತಿರ್ನ ಲೈವ್ ಉಡು ಎರೆಗಲ ಕೇಳೊಂದಿಜ್ಜಿಗೆ ಲೈವ್ ತೂಪುನಕಲ್ನ ಫೋನ್ ಬರೋದುಂಡು ಲೈವ್ ಉಡ್ಲ ಕೇಳೊಂದಿಜ್ಜಿ ಅಸ್ಪಷ್ಟವಾದ ಉಂಡು ಅಂಚೆ ಇದು ಕುಟ್ಟಿನ ಬಣ್ಣಗ ಒಂದು ಯಜಮಾನ್ರು ರಿಮೋಟ್ಗೆ ಒಂಜಿ ಬೆಟ್ಟು ಕುಟ್ಟಿಯರಿಗೆ ಅಲ್ಪದ ಮೈಕ ಈರ್ನೆಲ್ಲ ಈಡೆ ಗಚ್ಚನೆ ಆಪುಡು ಈ ಅಲ್ಪ ಮಂಜೊಟ್ಟಿಟ್ಟು ಪೊಂಜೋನಕಲು ಮತ್ತೆ ಉಂಟುದಾರೆ ದಯದೀತಿ ಗಮನಿಸಲ್ಲ ಎರಲು ಮತ್ತೆ ಬರ್ಪಾಡಿ ನಿಕುಲು ಜೋಕುಲು ಪೊಂಜೋನಕಲು ಮಾತ ಒಂದು ಸೇಫ್ಟಿದ ಜಾಗ ಇಡ್ಬೋದು ಉಂಟು ಅವು ನಿಕುಲು ಉಂಟು ಜಾಗ ಎತ್ತವು ಎರಲು ಸೀದಾ ಮೇಲ್ಗೆ ಬರ್ಪ ಬೊಕ್ಕ ವಾಪೆ ಎಂದು ಬಂದು ಬಲಿ ಪುನತ್ತು ಇತ್ತೇನೆ ಜಾಗ ಬಲಿಪರಜ್ಜಿ ಇತ್ತೇನೆ ಬಲಿಪೊಡು ಆ ನಿ ಮೂಲ ಜಾಯಿಂಟ್ ವೀಲ್ ಒಂದು ಪೊಂಡು ಒಂಟಿ ಎಂಕು ಮದ್ಮೇಲೆ ಆತಿದ್ಯ ಓದೇವರ ಎಂದು ಎಣ್ಮ ಗಂಟೆಗೆ ಸರಿ ಅದು ಬಲ್ಲ ಬಗರ್ದೇರು ರಾಜವಣ ನನ್ನ ಬೆಳಿಗ್ಗೆ ಸಮ ಆಯ್ನಕ್ಲ ಬರೋಡು ಎರ್ಮಾಲ್ದಕಲ್ಲ ಮಾಡಿದಕಲ್ಲ ಐನ ವೆರಿ ಕಡ್ಡ ಬಲ ಇದ ಸಾಲು ನನ್ನ ಆರ್ಕೆ ದಕ್ಕಲು ಎಂಚಿನ ಒಂದು ವ್ಯವಸ್ಥೆ ಮಲ್ಪೊಂಡೆಕ್ ಖಾಲಿ ಮೈಕದ ಕಂಪ್ಲೇಂಟ್ ಲೈವ್ ದಕ್ಕಲ ಮೂಲ ಎಂಕ್ಲೆಗೆ ಕೇಳು ಎಂಕ್ಲು ಪಾತ್ರ ಕೇಳೊಂದಿಜ್ಜಿ ಇತ್ತವರಿಗೆ ಫೋನ್ ಮಲ್ತೇವೆ ಸ್ಪೀಕರ್ ದೇವಸ್ಥಾನ ಮಲ್ಪಲೆ ಮೂಲು ಲೈವ್ ಉಡ್ ದಾಲ ಕೇಳೊಂದಿಜ್ಜಿ ಈ ಸೆಮಿಫೈನಲ್ ಪೊರ್ತರು ಟಿವಿ ಎದುರು ಕುಲೊಂದು ಕುಲಂಜಿನ ಭಜನೆ ಮಲ್ಪನ ಕಂಬಳದ ಉಮೇದ್ ಎಂಚೆ ಪುಂಡ ಸೆಮಿಫೈನಲ್ಸ್ ಫೈನಲ್ ಮತ ತೂಪನ ಉಮೇದ್ ದಕ್ಲು ಮಸ್ತ್ ಜನ ಲೈವ್ ಉಡ್ ಉಪ್ಪೇರು ಅವಳು ಸೌಂಡ್ ಕೇಂಜಿ ಬೊಕ್ಕೊಂದು ಕೇಂಜಿ ಬಂಡ ಆ ಇಲ್ಲಡಿತ್ತಿನ ಕಂಬಳದ ಇಂಟ್ರೆಸ್ಟ್ ಇಜ್ಜನ್ನಕ್ಲು ಒರಿಯೋರು ಇಲ್ಲಲ್ಲಿ ಇತ್ತೇರಡ ಅಕಲ್ನ ಗತಿ ಎಡ್ಡೆ ಹೊಡಿರೆಗೆ ಇನ್ನ ಮರಲು ಪೂರಾ ಪೀರಿಯಡ್ ಬಂಡ್ಪೊಂಡು ಪೊಂಜನೋಕ್ಲು ನಮ್ಮ ಕುಡ್ಲಾಡು ಕೇಳಿಗೆ ನಿಖರದ ಇಟ್ಟು ಕೇಳಿಗೆ ನಿಖರದಾರ ಆಕಾರ ಉಳ್ಳಾರ ಓ ನಿಖರದಾರ ಒಂದು ಆಕಾರ ಉಳ್ಳಾರ ಹಾ ಅನ್ನ ನಮ್ಮ ಕುಡ್ಲಾಡು ಕೇಳಿ ಒಂದು ಏರ್ ಬಣ್ಣು ದುಬೈಡ್ ಕೇಳಿ ಮುಲ್ಪ ಲೋಕಲ್ ಕೇಳಿ ನೋಡ್ಸ ಕುವೈಟ್ ಮತ್ತೆ ಫ್ಲೈಟ್ ಹೋಗ್ಕೊಂಡು ಮಾರ ಸ್ವರ ಮುಲ್ಪ ಲೋಕಲ್ ದಕ್ಕಲಿಕ್ಕೆ ನೋಡ್ಸ ಇತ್ತ ಪಣಪು ಜಾತ ಎಷ್ಟು ಶೋಕ್ ಉಂಟು ಬದೋಳೆ ಪಣಪ ಬಣ್ಣಗಲ ಇಂಚನೆ ಉಂತೋಡು ಬಲೆ ಬರಲೆ ರೆಡ್ ಬಾಲ್ದಗಲ ಬಲೆ ಬಲೆ ಹೊರ್ತು ಮಾಡ್ಕೊಡ್ಚಿ ಬಲೆ ರೆಡ್ ಕರೆ ತಗಲ ಬಲೆ ಬಿರಬಲೆ ನಂದಳಿಕೆ ದಕ್ಕಲು ಕೋಟೆ ಕೆರೆಟ್ ಕೇಂಡ ಅವು ಇತ್ತ ಕೇಂಡು ಚೆನ್ನೈ ಕೆರೆಟ್ ಹತ್ತೂರು ದಕ್ಕಲು ಕೇಂಡ ಅವು ಕೇಂಡು ಅಲ್ಲೇ ಮೊನೆ ಪೆಜಿ ಹೋಗಲ್ಲ ಏನು ಬರ್ತೀನಿ ಅವೇ ಅವು 5 ಮುಖದ ಕೇಂದ್ರಿ ಪೂರ ಸಮಯ ಬೊಕ್ಕ ಕೇಂಡು ಪೂರ ಮಾಡಿದ ಕಲ್ಲುಳ್ಳೇರು ಎರ್ಮಲ್ದ ಕಲ್ಲ ಉಳ್ಳೇರು
ಬೋಳಾರಲ್ಲ ಉಡುಪಿ ಕೊರಂಗ್ರಪಾಡಿದಕ್ಕೆಲ್ಲ ಬರಡು ನಾಯರ್ದ ಉಜ್ಜಿ ಸಾಲದ ಬೆರಿಕ್ ಈ ಸಾಲ ಬೇಗ ಆಪುಡಿತ್ತೆ ಗುಡಿಯರ್ನ ರೆಡ್ಡು ಬಾಲ್ದಕ್ಕೆಲ್ಲ ಗಂಟೆಡೆ ಹೊತ್ತು ಉಂತಾಳೆ ನಿರಂಜನ್ ರೈಕ್ಲ ವೇದಿಕೆ ಮೈಕ್ ಕೇಳೊಂದುಂಡ ಬಲೆ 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 ಲೆತ್ತೋನಿ ಗಂತದ ಬಲೆ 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 ರೆಡ್ಡು ಬಾಲ್ದಕ್ಕೆಲ್ಲ ಉತ್ತೋಡು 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 ದಿವಾಕರಣ ಶೇಖರಣ ಗತ್ತಡೆ ಉತ್ತವಡು ಅಲ್ಲೇ ಉತ್ತವಡು ದಿಕ್ಕಲೇರು ಪೋಪನೆ ಸೀತ ಬಲೆ ಬಲೆ ದಿಕ್ಕಲ ಬಿರಬಲ್ ಪ್ಲೇ ಕೋಟಿ ಕಡೆ ತಕ್ಕಲ ಬಿರಬಲ್ ಪ್ಲೇ ಓ ಮಲ್ಪ ಗಂತಡೆ ಉತ್ತಲೆ ಸತ್ಸಣ್ಣ ಓ ಸತೀಸಣ್ಣ ಓ ಸತೀಸಣ್ಣ ಡಿಪ್ ಯಾರು ಈರ್ಲೆಪ್ಪಳು ಮುಳೇ ಉತ್ತಲೆ ಗಂತಡೆ ಹಲೋ ಓ ಅಲ್ಪ ಆದರ್ಶ ಬತ್ತೇನಾ ಆದರ್ಶ ಜೇಬುಳು ಶೇಷ ಮಕ್ಕಳ ಏಮಂತಿರ್ಲ ಮಗಿ ಏನ ಶೇಷ ಮಕ್ಕಳ ಏಮಂತಿರ್ಲ ಓ ದೇವ ಆದರ್ಶನ ಅಪ್ಪೆಮ್ಮೆ ಒಂಜಿ ಪದ್ಯ ಐತಿನ ತಿರುಗಿ ಶೇಷ ಮಕ್ಕ ಬಾಲಿನ ಗೊಬ್ಬಾಲಿ మీరు బుడియరందు గొప్ప ఇలా కుంపోయి ఈ బైక్కను దాచాల మల్పైతే తిట్టుకుంటుంది కేం చేస్తారు పనపడి దాచాల కేం ఈయనకు ఉత్తర కొరియా ఆపుజీ రాజు హలో హలో 13 ನಿಮಿಷ ಕರಿಂಡಿ ಅಲ್ಲ ಏತಲ್ಲ 8 8 ಗಂಟೆಗೆ ಪ್ರಾರಂಭ ಮಾಡ್ತಾರೆ ಓ ಮುಗಳು ಬಲ್ಲು ಕೊಟ್ಟಾಗ 8 ಗಂಟೆ ಅದಿತ್ತದೆ 8:11 ಈಗ ಸಮಯ 8:11 ಬಿಗ್ ಬಾಸ್ ఈయన అంతే పాత్ర తమాషా నాపడవు ఈయనకి సమస్య ఎత్తుంది సీరియస్ కన్ను మళ్ళీ మళ్ళీ బల్పడాను ಗಂತಗೆ ಬತ್ತು ಉತ್ತವಡು ಕುಸಲ್ ಪಾತ್ರನಾಗನೆ ಪಾತ್ರ ಏತ ಬರ್ತಲ್ಲ ಕುಸಲ್ ಅಂತ ಗೊತ್ತಾಯ್ಯ ಈಯನ ಎಂಕ ಉತ್ತಾಳೆ ಉತ್ತೋಡು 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 ನಾಲ್ಕು పేరు పుట్టిన కొంచెం బరికి పోవడం అందరు కరెక్ట్ బరికి పోతున్నారు ಒಳ್ಳೆಯರು ಗೊತ್ತಾಣ ರೀ ಅಪ್ಲೈ ಆ್ಯಂಡ್ ಬಟ್ ನೋ ರಿಪ್ಲೈ ಒಣ ಇರೋಂಚು ಉಲೈ ನಡತೊಂದು ಬೋಲಿ ವಾಯ್ ಏನು ಜನ ಜನ ಶಿವನೇ ಶಂಭುಲಿಂಗ ಸ್ವಲ್ಪ ಒಳಗಿಂದ ಹೋಗಪ್ಪ ಶಿವನೇ ಶಂಭುಲಿಂಗ ಅಲ್ಲ ಆಯ್ತು ಗೊತ್ತಾಣ ಮಾಯಕಾಯರ್ ಧೀರೇಂದ್ರ ಗೋಪಾಲ್ నుంచి ಡೈಲಾಗು ಒಂದಪ್ಪ ಶಿವನೇ ಶಂಭುಲಿಂಗ ಆ ಪರ ಆ ವಜ್ರಮುನಿನ ಡೈಲಾಗ್ ವಜ್ರಮುನಿನ ಚಿತ್ರ ಒಂಜಿ ಕಲಾನಾಯಕಿ ಅದು ಮತ್ತೆ ಫಾರ್ಮಳಿಯಾ ಬುಕ್ಳು ಬುಡ್ಪೇರು ಅದಕ್ಕೆ ಪುರ ಒಂದವೇ ಬಲೆ ಬಲೆ ಗಂತಿರುತ್ತಾರೆ ಬುಡಿಯಾರ್ರೆ ನಂದಲಿಕೆ ಶ್ರೀಕಾಂತ್ ಭಟ್ನ ಅಡ್ಡ ನಂಬರ್ ಕೋಟಿ ಕರೆಟ್ಲ ಹತ್ತೂರು ಮನ್ಮಥ ಜಯಶೆಟ್ನ ಅಡ್ಡ ನಂಬರ್ ಚೆನ್ನಾಗಿ ಕರೆಟ್ಲ ಅಂದು ದಾನೆ ಕತ್ತೆ ದಾನೆ ಬುಡಿಯರ್ನೇ ಬರೋದಿಲ್ಲ ಬುಡ್ಪುಂಡು
ಎಕಡೆ ಒಂಜಿ ತೀರ್ಮಾನ ಮಲ್ತದ ನಮ್ಮ 10 ನಿಮಿಷದೊಳ ಏರ್ಲೇನು ಬುಡಿಜೇರಿದಿತ್ತಲ್ಲ ರಡ್ಡು ಕರೆತ ಏರ್ಲನ್ನ ಬೇತೆ ಬೇತೆ ಸಮಯಕ್ಕೆ ಬೇತೆ ಬೇತೆ ರೀತಿ ಬಿಡ್ಪುಣ ಈ ಕರೆತ ಏರ್ಲೇನು ಬಿಡ್ದು ಮುಕ್ಕಳ ಸಮಯನ ಆಯ್ಕೆ ಬಂತು ಏರ್ ಕಮ್ಮಿಗೆ ಬೈತಾರೆ ಅಕ್ಕಳ ಆಯ್ಕೆ ಮಾಡ್ಕೊಂಡು ಕಟ್ಟು ಬಲ್ತದ ನಾನು ಹೊರದಿಕ್ಕಲೆ ಕೇರಿದ ಚಾನ್ಸ್ ಐದು ಕಚ್ಚನೆ ಬಿಡ್ಪಾವ್ದು ರಟ್ಟು ಬಾಲ್ದಗಳಿಗಳ ಬಲೆ ಉತ್ತದ್ಕೊಳ್ಳಿ ನಿಗಳು ಎದುರ್ಬೋದು ಹಾಕದು ಬಲೆ ಬಲೆ ಹೆಚ್ಚು ಬಲೆ ಆತ್ಮೀಯ ಕಂಬಲಾಭಿಮಾನಿಗಳೇ ಉತ್ತರೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳಗು ಕರಿನ 2 ದಿನ ಬುಕ್ಕ ನಂಗೆ ಆರೋಗ್ಯ ಇಲಾಖೆದ ಆಂಬ್ಯುಲೆನ್ಸ್ ಸೇವೆ ಮಂತೊಂದಿಪ್ಪನಾರು ಶ್ರೀಯುತ ಕರುಣಾಕರ್ ಅವರಿಗೆ ಸಮಸ್ತ ಕಂಬಲಾಭಿಮಾನಿಗಳ ಪರವಾದ ಅಂಜನೆ ಕಂಬಳ ಸಮಿತ ಪರವಾದ ತೊಂಬರದೇದ ಸ್ವಾಗತ ಮಲ್ತೊಂದು ಅವರಿಗೆ ಶಾಲ್ದ ಗೌರವಾರ್ಪಣೆ ಮಲ್ತೊಂದುಲ್ಲ ಒಂಜೂರು ಬೊಕ್ಕ ಧನ್ಯವಾದಗಳು ಒಟ್ಟಿಗೆ ಉರ್ದು ಸಾಲ್ ಪಾಡ್ದೋಲಿ ಕಂಬಳ ಸಮಿತಿದ ಅಧ್ಯಕ್ಷರೇ ಗೌರವಾನ್ವಿತ ಚಂದ್ರಾಶ್ ಶೆಟ್ಟಿ ಅವರಿಗೆ ಗೌರವಾರ್ಪಣೆ ಮಲ್ಪಡೊಂದು ಕೇನೊಂದಿಲ್ಲ ಹಲೋ ಬುಟಗೆ ಬರ್ಪಿನತ್ತ ಬುಡಿಯರಿ ನನ್ನ ಪಿರಪೋಯರಿಜ್ಜಿ ನನ್ನ ಪಿರಪೋಯರ ಬುಡುಪುಜ గట్టి పోతానే ఓయ్ వద్దిತ್ತು వద్దిತ್ತು ಉತ್ತು ಶ್ರೀಕಾಂತ್ ಭಟ್ರೆ ಹಲೋ ಮನ್ಮಥಣ್ಣ ಎಕಡೆ ಹೋಗಿ ನಮ್ಮ ತೀರ್ಮಾನ ಮಲ್ತದ ಸರಿ ಬಲೆ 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 ಏರುಕೊಡ್ಲೆ ರಟ್ಟು ಪಾಲ್ತಕ್ಕಲ್ಲ ಉತ್ತಾರ ಬಣ್ಣಲ್ಲ ಉತ್ತಲೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರು 2ನೇ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಹತ್ತೂರು ಮನ್ಮಥ ಜಯಶೆಟ್ಟಿ 2ನೇ ನಂಬರ್ದಲ್ಲಿ
రెండు ಪಾಲ್ತಕ್ಕಲ್ಲ ಸಮಯ ಕಡೆ ಮುಗಿತದೆ ಆಂಡಲ ಪುತ್ತೂರದ ಮಹಾಲಿಂಗೇಶ್ವರ ದೇವರನ್ನ ಪ್ರಸಾದಕ್ಕೆ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲಾರು ಅವು ಏರಿಗೆ ಬಗೆತ್ತನಕ್ಲಿಗೆ ಆವಡು ಸರಿ ಓಳು ಏರು ಉತ್ತಾಯ ಪಂಡ ಅಲ್ಪ ಉತ್ತಾದ ಕೊರ್ಲಿ ಬಲೆ ಬಲೆ ಗತ್ತು ಬಲೆ ಗತ್ತು ಬಲೆ ಉತ್ತ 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 ಉಡು ಉತ್ತ ಉಡು ಉತ್ತ ಉಡು పిరమల్ పెరచినా అడిగే సమాలపడు దయాపుజీ సరిమల్ పేరాపుజీ అయినా సరిమల్ పే అడిగే దయాపుజీ ఈరాపుజీ వడ్డాపుజీ సరిమల్ పడు విదాయ పండవు ಆತ್ಮೀಯ ಕಂಬಳಾಭಿಮಾನಿಗಳೇ, ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗು ಇತ್ತೆ ವೇದಿಕೆಗೆ ಆಗಮಿಸಿದ್ದಾರೆ ಶ್ರೀಯುತ ವಸಂತ ಕೆದಿಲಾಯರು, ಮುಖ್ಯ ಅರ್ಚಕರು, ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು. ಕೋಟಿ ಚೆನ್ನಯ್ಯ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಯಿನ ಸನ್ಮಾನ್ಯ ಚಂದ್ರರಾಜ್ ಶೆಟ್ಟಿ ಅರೆ ಗೌರವಾರ್ಪಣೆ ಮಲ್ಪಡೊಂದು ಕೇನಂದು. ಹಲೋ ಇಂಚ ಅಂಡ ನನರಿ నేను ప్రశ్న ఒల్పడి ఎక్కడ దాన్ని నీకు ముడ్చారు ಇದು ಲಾಸ್ಟ್ ಚಾನ್ಸ್ ಪ್ರಶ್ನೆಗೆ ಅವಕಾಶ ನೆಜ್ಜಿ ನನ್ನ ಇತ್ತ ಉತ್ತಾಯರನ ಎರು ಕೊರಿಯರ್ ಆಯ್ಜಿಡ ಅಕ್ಕಳಕ್ಕಳ ಕರೆಕ್ಟ್ ಅಕ್ಕಳಕ್ಕಳ ಗಿಡ ತೊಂಬಾಡು ಟೈಮ್ಗೆ ನಮ್ಮ ಆಯ್ಕೆ ಮಲ್ಪಗ ఒక మీటింగ్ దై కతే బాతిరు దాయగింది ಪೊಕ್ಕಡೆವು ಇತ್ತೆ ನಿಖರ ನ್ಯೂಸ್ ದಾರಿಗೆ ಜಿ ಕ್ವಶ್ಚನ್ ಬರೋದು ನಿಕ್ಕೆ ಎರಡು ಜಿ ಆ ಕಡೆ ಬೈಟ್ ತುಂಡೇರಾರು ಪುತ್ತೂರು ಕಂಪ್ಲೇಂಟ್ ಇಚ್ಚ ಅప్పుడు ಒಂಜಿ ಇತಿಹಾಸ అప్పుడు మత పండే ఇతగండి అక్కడ పాతేనారు ఓడే పోయిరుంದ ఇటు క్వశ్చన్ మార్క్ ಬರೋದುಂಡು ಅಂದ ಅಕುಲ್ ಕೇಳಿದ್ರೆ ಮುಲ್ತ ಪರಿಸ್ಥಿತಿ ಆಕ ಕೇಳೋಕ್ಲೆ ಗೊತ್ತುಜೆ ಈರ್ ಬಣ್ಣ ನಿಖರ ನ್ಯೂಸ್ ನಾನು ಪಣ್ತೀನಿ ಅಂದಿ ಅನ್ನೋಂತರ ಆಕಾರ ಐತೆ ಏನ್ ಬಣ್ಲಿ ಆ ಚಾನೆಲ್ ಪುದರೆ ನಿಖರ ಅಂದ್ ಬುಡುಪಿರಂದು ಎನ್ನದು ಮಾತ ದಂಬು ಕಟ್ಟದು ಒಂತೊಂತು ಒಂದುಲ್ಲೇರು ಅಂಡ ಮಕ್ಕಳು ಬುಡುಪುನ ಅಂದಾಜಿ ನಲ್ಲ ತೋಜು ಒಂದಿಜ್ಜಿ ಹಲೋ ಅಲ್ಪ ಏರು ಚೆನ್ನೈ ಕಟ್ಟೆ ಜೋಕ್ಲು ಪುರ ತಟೋಲ್ ಲೆಕ್ಕ ದಿಕ್ಲು ಉಲೈ ಬಲೆ ಜೋಕ್ಲು ಪುರ ಉಲೈ ಬಲೆ ಜೋಕುಲು ಈತ್ ಬರ್ತಾಂಡ್ ಬಕ ಜೋಕುಲು ಉಲೈಲ ಬೋಬಿದೆ ಇಲ್ಲ ಬರುವ ಪಂಡೆ ಏನು ಪಂಡೆ ಅದು ಆ ಜೋಕುಲು ಪುರ ಗೇಟ್ ಹಿಡಿದು ಉಳೈ ಬರ್ತಾರೆ ನಿಕ್ಲು ಪುರ ಪಿದೈ ಉಳೈಗೆ ತೇಳಿದ್ರೆ ಏನು ಜೋಕ್ಲು ಎದುರು ಬರೋಡು ಸ್ವಲ್ಪ
ಏನ ದಿಕ್ಲೆ ತುಳು ಬರ್ಪಡಕ್ಲಿತ್ರ ಜೋಕ್ಲೇನು ಪೂರ ಒಳೈಲೆ ತೊಳ್ಳೆ ಅಂಚತ ಐಕೆ ನನ ಇಂಚಿನ ಉಂಡ ಐಕೆ ಉದ್ದು ಕೊಂಚ ಅಡ್ಡ ಪಟ್ಟಿಕೊರಡು ಬೊಕ್ಕ ಅಂಚಲ 100 ಉಂಡ ನಾಯ್ದಕ್ಕೆ 100 ಇಲ್ಲಕ 100 ಎಲ್ಲೆಲ್ಲಿ ಜೋಕ್ಲೆ ಬರ್ರೆ ಸರಿ ಆರಿಗೆ ಪೋಯರ ಬಲ್ತನೆ ಓ ಶೇಖರ್ ಶೆಟ್ಟಿ ನಮ್ಮ ವಾಲಂಟಿಯರ್ ಆರಿಗೆ ಅಜ್ಜಿ ಪೋಯರ ಬಲ್ತನೆ ವ್ಯವಸ್ಥೆ ಅಂದವೆ ಬಲೆ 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 ಏತಂಡು ಟೈಮ್ ಏತಂಡು ಅತ್ತ ಏತಂಡು ಮಲ್ಲಿ ಹಲೋ ಕಂಬಳಾಭಿಮಾನಿಲೆ ಕರಿನ ಕೋಡೆಲ್ಲ ಇನ್ನಿಲ್ಲ 2 ದಿನ ದಿಂಚಿನಕ್ಕೆ ಆರೋಗ್ಯ ಇಲಾಖೆದ ಅಧಿಕಾರಿಗಳೇ ಐಟೆ ಪ್ರಾಮುಖ್ಯವಾದಿ ಡಾಕ್ಟರ್ ಸುಷ್ಮಿತಾ ನೆಲ್ಲಿಕಟ್ಟೆ ಒಕ್ಕನೆ ಆರನ ಒಟ್ಟಿಗೆ ಸಹಾಯಕಿಯಾದ ಅಮಿತಾ ಮೊಗಲು 2 ಜನದ ಸೇವೆ ಆರೋಗ್ಯ ಇಲಾಖೆದ ಈ ಅಧಿಕಾರಿಗಳಿಗೆ ಕಂಬಳ ಸಮಿತಿಯ ಅಧ್ಯಕ್ಷರೇ ಗೌರವಾನ್ವಿತ ಆರೋಗ್ಯ ಇಲಾಖೆದ ಅಧಿಕಾರಿಗಳಿಗೆ ತುಂಬ ಹೃದಯದ ಧನ್ಯವಾದಗಳನ್ನು ಅರ್ಪಿಸುತ್ತೇನೆ. ಅಲ್ಲೇ ಉಂತಾಳೆ ಸರಿ ಮಲ್ತು ಅವೇ ಬಲೆ ಬಲೆ ಬೇಗ ಬಲೆ ಬೇಗ ಬಲೆ ಅಗಲ ಉತ್ತಾದೇರು ಬಲೆ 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 ரெண்டு பால் தக்கல ஒட்டிக்க பலே கத்துக்கு 2 பால் தக்கல போடுச்சு ஒதுக்கல 2 பால் தக்கல ஒட்டிக்க பலே கத்துக்கு பலே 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 திக்கல பலே பலே சென்னை கர் தக்கல பலே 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 ರಾಜು ಅಣ್ಣ ಓ ಹಲೋ ಇದು ಆಪುಜಿನ ಬಂಡ ಈ ಎಂಚಿನ ನಮ್ಮ ಎಂಚಿನ ತೀರ್ಮಾನ ಮಲ್ತಾ ಅಂತ ಬಿಡ್ಪಲ್ಲಿ ಇತ್ತೆ ಕೋಟಿ ಕರೆತ್ತೆ ಇರ್ಲೇನ ಮಕ್ಕಳು ಬಿಡೋದು ಬರ್ಬೇರು ಅಲ್ಪ ಟೈಮ್ ವ್ಯವಸ್ಥೆ ಮಲ್ಪಲೆ ಇರುವ ಏತು ಟೈಮ್ ಮಾಡಿ 27 ನಿಮಿಷ 10 ನಿಮಿಷ ಕೊಡ್ಬಿಡಿ ಕೋಟಿ ಕರೆತೆಗಳನ್ನ ಬುಡಪ ಒಂದು ಬರ್ಪೇ ಟೈಮ್ ಅಲ್ಲಿ ರೆಕಾರ್ಡ್ ಮಲ್ಪಲೆ ಆಪಡಿ ಮುಖ ಚೆನ್ನಾಗಿ ಕರೆತ ಇರ್ಲೇನ ಬಿಡೋದು ಬರ್ಪೇರು ಅಕ್ಕನ ರೆಕಾರ್ಡ್ ಮಲ್ಪ ಏರು ಕಮ್ಮಿ ಸಮಯಕ್ಕೆ ಬಲ್ತಾರೆ ಅಕ್ಕನ ದುಬ್ಬುಗ ತೇರ್ಗಡೆ ಮಲ್ಪಗ ಜಾವತ್ತ ಅಣ್ಣ ಬಟ್ರೆ ಜಾವ ಮನ್ಮತನ ದಿಕ್ಲ ಫಾಲ್ಟ್ ಇಜ್ಜಿ ಅತ್ತ ಎಕ್ಲ ಫಾಲ್ಟ್ ಮಾಡಿ ಎಕ್ಲೆ ಕಂಬಳ ಮುಗಿಯೋಳು ಉತ್ತಾಳೆ ಬಲೆ ನಿಗಳು ಉತ್ತ ಕೊಡ್ಲೆ ಬಲೆ ಈಡೆ ಕೊಡ್ಲೆ ಏನು ಕೊಡ್ಲೆ ಈಡೆ ಏನು ಕೊಡ್ಲೆ ಬಲೆ ನನ್ನ ಕೆಮರದಾರು ಇರು ಒಂಜಿ ಬರಿಟ್ ನೆಲೆ ಅವಡು ಅಂದ ಅಲ್ಪ ಎದುರುಡು ಇರುಳ್ಳಿರು ಆರು ಒಂಜಿ ಚಂಚಲ ಸ್ವಭಾವ ಉಡುಳಿರು ನೆಲೆ ಅವಡು ಹೊಂಚಿಕಿಡು ಅವಳು ಸಾಲದೆ ಇರಲು ಬರೋದಿಲ್ಲ
ನೆಟ್ಟ ಆತಿಜಿದ್ದು ಮಲ್ಪಣಕ್ಲೆ ಏರು ಪುರ ಪನಿಯರ್ ಅದಕ್ಕೆ ಅವಕಾಶ ಕೈತೇರ್ಪಲೆ ಆತಿಜಿ ಮಲ್ಪಣಕ್ಲೆ ಒರಿ 2 ಜನ ಮಾತ್ರ ಬರೋಡು ಏರು ಮದೋಣ ಒಂದಿತ್ತು ನೆಟ್ಟ ಆತಿಜಿ ಮಲ್ಪಣಕ್ಲೆ ಏರು ಪಿರಾವಡ್ದು ಆತಿಜಿ ಬಂಡ ಕೇಳಿ ಹೆಚ್ಚಿ ಅಕ್ಕಳು ಬಿದ ಗಡಿಬಿಡ ಒದಿಕ್ಲು ಮಾತ್ರ ಆತಿಜಿ ಬಂಡ ಒಂದೇ ಗಿಡಪ್ಪನ 5 ಜನ ಅಲ್ಪ ಮಾತಾಡ್ಬಿಡ್ಪಣಕ್ಕೆ 2 ಜನ ಆಗ್ತದೆ ಪಿರಾವಡ್ದು ಆತಿಜಿ ಬಂಡ ಅಕ್ಕಳು ಬಿದ ಬೋಡವು ಉಂದಲೆ ಈರೊಂದು ಆಯ್ನತ್ತು ಬರಿಯೇ ಬರೋಡು ಒಂದೇ ಅದು ಒಲ್ಪಾಡ್ದು ಉತ್ಪತ್ತಿ ಆಯ್ನಿ ಹಲೋ ನನ್ನೈತೆ ಯಾಕಂದ್ರೆ ನಮ್ಮ ತೀರ್ಮಾನ ಮಲ್ತೇನೆ ಐತೆ ಜಾರಿ ಕಣ್ಣೋಡು ಮುಕ್ಕಳು ಸಾಲಿಗೆ ಬುಡುಪು ಜೀರ ನನ್ನ ಅಂತೀನಿ ಮಲ್ಪನು ನಮ್ಮ 33 ಕಂಬಳ ಚೂರು ವೇಗಡು ಪೋದಿತ್ತಡು ಪುತ್ತೂರು 10 ಗಂಟೆ ಕಂಬಳ ಮುಗಿಪು ಕಾದಿತ್ತ ಸಮಿತಿ ಪರ್ವತ ಸ್ವಾಗತ ಅಂಚನೆ ನಮ್ಮ ಕೂಟದ ಉಪಾಧ್ಯಕ್ಷರ ಗೌರವ ಸೋಡ ಪಂಡದ ವಿನಂತಿ ಬಂದದ್ದು ಇದು ನನ್ನ ಈ ಖಾತೆ ಮಾಡಕ್ಕೆ ನ್ಯಾಪುಡು ಬಲಿ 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 ನಿಖಿಲ್ ಎತ್ತು ಉತ್ತ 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 ನಾಳೆ ಅಡಿಗೆ ಉತ್ತಡೆ ಅವು ಒದ್ದಿತ್ತು ಓಲುಡ್ಡಿ ಅಂತ ಎಕ್ಕಡಕ್ಕೆ ಆಪುಜಿ ನಿಖಿಲ್ ಸರಿಮಲ್ ತೊಗೊಬರೋಡ್ಚಾ ನಡಪೋದು ಬಣ್ಣ ಸರಿಮಲ್ ಪ್ಲೇ ಏತ್ ಸರ್ತಿ ಏನು ಕೋರಿ ಇರಾಕಲ್ಲ ನಿಖಿಲ್
ನನ್ನ ಗಂತಿನ ಉತ್ತರಾಗ ಸರಿ ಇದ್ದಿದ್ದು ಬಣ್ಣ ಇದು ಕೇಳಿ ಹೇಳಿದ್ದಾನ ನಿಕ್ಲ ಎಲ್ಲ ನಿಕ್ಲು ಸರಿ ಮಲ್ತು ಇತ್ತೇನೆ ಮಲ್ತೋಡು ಉತ್ತರ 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 भले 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 निकलो वाला होता है तुका मुकल होता है नड़े के निकलेगा ही निकलो वाला होता है तुका भले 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 ಹಲೋ ओ ಅಮಸರ್ ಮಲ್ಪಡ್ಜಿ जी अमसर दाला जी बुडोड़ा था अमसर आई जी नल्ले ना बुडोड़ चा ಮಲ್ಲೇಜ್ ಪಣ್ಪನೇನು ಪೂರ ಪಣ್ತುಂಡು उत्तर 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 हाँ कौन रहे तुका आड़े ಹಲೋ ರಡ್ಡ್ ಕರೆಕ್ಟ್ಲ ಇರುತ್ತೆ ಯಜಮಾನ್ರಕ್ಲು ಉಲ್ಲಿರತ್ತೆ ಅಕಳವ್ರು ಕೇಳಲಿ ದಾದ ಮಲ್ಪಕಂದು ಕೇಳಲಿ ಅಕಳೊಂದು ಅಭಿಪ್ರಾಯ ನೆಟ್ಟೋಜಿ ಎಕ್ಕಲಿದಾಯಿ ಪನಿಷ್ಮೆಂಟ್ ಕೇಳು ಅಕಲ್ ಒಳ್ಳೆಯರು ದಯಬಣ್ಣ ಎಕ್ಕಲ ಉತ್ತಾದ ಕೊರ್ಪ ಅಕಲ್ ಉತ್ತಾಯಿ ನಡೆಗೆ ಏನು ಗೊತ್ತು ಕೊರ್ಪ ಇಂಚ ಮಾತ ವ್ಯವಸ್ಥೆ ಪಾತಿರ್ಬೇರೆ ಆನೊಬ್ಬ ನೆಟ್ಲ ಹೊರ ತುಯ್ಯ ಇಚ್ಚಲ ತುಯ್ಯ ಅಚ್ಚಲ ತುಯ್ಯ ಬಿಡ್ಪೇರು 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 उदा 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 दिखले बोर्च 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 उत्तले भले भले दिखले भले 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 ಬಿಡ್ತೇನೆ ನಂದಳಿಕೆ ದಕ್ಕಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಹತ್ತೂರು ದಕ್ಕಲು ಬಲ್ಲದ ಮಲ್ಲ ವಿಭಾಗದ ನನ್ನೊಂದು ಸೆಮಿಫೈನಲ್ದ ಸಾಲ್ದಿರ್ಲು ಚೆನ್ನೈ ಕರೆತ ಹತ್ತೂರು ಮನ್ಮತಾಜ ಶೆಟ್ರ್ 2ನೇ ನಂಬರ್ ತೆರಲು
33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟಡು ಬಲ್ಲದ ಬಲ್ಲು ವಿಭಾಗಡು ನನ್ನ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರೆ 11:25 11:52 ಅಣ್ಣ ನಿಗ್ಲೆಗೆ ಏತ ಸತ್ಯ ಪಂಡ್ಲ ಅರ್ಥ ಆಪಜಿ ಮಂಜೋಟಿ ತಲ್ಪ ಏರ್ಲ ಉಂತಡೆ ಪಣ್ಣದು ಫೈನಲ್ ಪ್ರವೇಶ ಮಲ್ದಿನ ಹತ್ತೂರು ಮನ್ಮತಾಜಿ ಶೆಟ್ಟರ್ 15 ನಂಬರ್ದಲ್ಲಿ ಬಾರಾಡಿ ನತೇಶ್ ಸಪಲಿಗಿರ್ ಬಲ್ಲದ ಮಲ್ಲೇರನ್ನ ಫೈನಲ್ ಕರೆದಪ್ಪರೆ ಕೊಳಕೀರು ಉತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ಲ ಹತ್ತೂರು ಮನ್ಮತಾಜಿ ಶೆಟ್ಟರ್ಲ ದೈದಿದ್ ಬರೋಣ ಸಮ ಬತ್ತನಕ್ಲು ಎರ್ಮಾಲ್ ರೋಹಿತ್ ಹೆಗ್ಡೆನ ರಡನ ಬರೆದಿರಲ್ಲ ಮಾಣಿ ನಾಗರಾಜ್ ಶೆಟ್ಟರ್ನ ರಡನ ಬರೆದಿರಲ್ಲ ಕರೆಕ್ಟ್ ಹೇಳು ಚೆನ್ನೈ ಕರೆಕ್ಟ್ ಎರ್ಮಾಲ್ ದಕ್ಲು ಚೆನ್ನೈ ಕರೆಕ್ಟ್ ಮಾಣಿ ದಕ್ಲು ಕೋಟಿ ಕರೆಕ್ಟ್ ಎರ್ಮಾಲ್ ದಕ್ಲು ಐದು ಬೆರೀಕ್ ಅಡ್ಡಬಳ ದಕ್ಲ ಅಳದಂಗಡಿ ಸತೀಶರ್ ಹೊರಬೋಡಿನಿ ನನ್ನ ಬೆರೀಕ್ ಅಡ್ಡಬಳ ದಕ್ಲು ಬೋಳಾರ ತ್ರಿಶಾಲ್ಕ ಪೂಜಾರಲ್ಲ ಉಡುಪಿ ಕಾಂಗ್ರೆಸ್ ದಕ್ಲು 20 ದೊಡ್ಡ ಗುತ್ತದಕ್ಲೆ ನಾರಾಯಣ ರಕ್ಷಿತ್ ಜೈನ್ ಹಲೋ ಸುಧನಾ ಓ ಇತ್ತೆ ಸಮ ಹೊತ್ತನಾಗ್ಲತೆ ಯರ್ಮಾಲ್ ರೋಹಿತ್ ಹೆಗ್ಡೆ ರಡ ನಂಬರ್ದಲ್ಲೂ ಕೋಟಿ ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆ ಚೆನ್ನೈ ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದ ಮಲ್ಲರ್ಲೆಗೆ ಕೋಟಿ ಕರೆ ಯರ್ಮಾಲ್ ರೋಹಿತ್ ಹೆಗ್ಡೆ ರಡ ನಂಬರ್ದ ನಾವರ್ದ ಮಲ್ಲರ್ಲೆಗೆ ಕುಂದ ಬಾರಂದಾಡಿ ಮಾಸ್ತಿ ಕಟ್ಟೆ ಸ್ವರೂಪಿರಿ ಮಾಣಿ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಗಿಡ ಬೇರೆ ಯರ್ಮಾಲ್ ದೇರಿಯರ್ ಗಿಡವನು ಸುಧನಾ ನಕ್ರದ ಎರ್ಲೆ ನೀರು ಗಿಡವನು ನಕ್ರ ಪವನ್ ಮಡಿವಾಳ್ರು ಯರ್ಮಾಲ್ ರೋಹಿತ್ ಹೆಗ್ಡೆ ರಡ ನಂಬರ್ದಲ್ಲಿ ಗಿಡ ಬೇರೆ ಅಣ್ಣ ಪಿದೆ ಬಲ್ಲೆ ಮಾತಿರಲ್ಲ ஒரு ಏರ್ಲುತ್ತರಬಲ್ಲಿಂದ 20 ಮನಿ ಪೋಡಾವು 20 ನಗಲು ಉತ್ಲೆಮ್ಮ 20 ನಗಲು ಬಿಡ್ತು ಬಾಕಿದಲ್ಲಿ ಏರ್ಲ ಒಂತರ ಬಲ್ಲಿ ಅಂದ ಏರ್ಲ ಒಂತರ ಬಲ್ಲಿ ಕುಲ್ಲರ್ ಪಿದೆ ಬಲ್ಲಿನ ಅತರ ಕುಲ್ಲರ್ ಒಂಜಿ ಉಮೇದ್ ಮಂಜೆಟ್ಟಿಡ ಕಮಲತ್ತು ವರ ಬಾರಿ ರುಚಿ ಸಿನಿಮಾ ಟಿವಿಡ್ ಪಾದು ನೈಕ್ಲ ಥಿಯೇಟರ್ ನೈಕ್ಲ ವ್ಯತ್ಯಾಸ ಇಟ್ಲ ಓಹೋ ಬಿಡ್ಪೇರಣ ಬೇಗ ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಯರ್ಮಾಲ್ ರೋಹಿತ್ ಹೆಗ್ಡೆರಿಗೆ ಕೋಟಿಕ್ಕರೆ ಮಾಣಿ ನಾಗರ ಶೆಟ್ಟರ್ನ ಬಿ ಇರ್ಲೆಗೆ ಚೆನ್ನೈ ಕರೆ ನಕ್ರ ಪವನ್ ಮಾಡಿವಾಳರಿ ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ ರಡ್ಡ ನಂಬರ್ದಲ್ಲಿ ಗಿಡ ಬೇರೆ ಕುಂದಬಾರಂದಾಡಿ ಮಾಸ್ತಿ ಕಟ್ಟೆ ಸ್ವರೂಪೇರಿ ಮಾಣಿ ನಾಗರ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ అయితే ಬೆರೀತ ರಡ್ಡು 4 ಸೆಮಿಫೈನಲ್ ಅಂಡ ಬೊಕ್ಕ ಫೈನಲ್ ಹಂತದ ಸ್ಪರ್ಧೆ ಕರೆಕ್ಟ್ ಜಪ್ಪಾರ ಹಲೋ ಓ ಅಡ್ಡ ಪಲದ ರಡ್ಡು ಸಾಲದ ಬೆರಕ್ಕೆ ಸಮಯನಕಲು ಬರೋಡುತ್ತೆ ಅಂದೆ ಬಲ್ಲುದ ಇಲ್ಲ ವಿಭಾಗಗಳು ಸಮಯನಕಲು ನೆತ್ತ ಬೆರಿಕೆ ಬರು ಜರ್ಗೆನಾ ನೆತ್ತ ಬೆರಿಕೆ ಅಡ್ಡ ಪಲದ ಸಾಲದಕಲು ಅಡ್ಡ ಪಲದ ರಡ್ಡು ಸಾಲದ ಬೆರಕೆ ಕಾರ್ಕಳ ಕಾಬೇಟದಕಲ ಕಡಂದಲ ಮಡಾಬೇಟದಕಲ ಬರೋಡು ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮಾಣಿ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಸೆಮಿಫೈನಲ್ ಸಾಲು ವರ ಸಮ ಬರ್ತದೆ ಪಿರವರ ಫೈನಲ್ ಪ್ರವೇಶದ ಸ್ಪರ್ಧೆ ಕರೆಕ್ಟ್ ತಯಾರು ಕೋಟಿ ಕರೆಕ್ಟ್ ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮಾಣಿ ನಾಗರಾಜ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ನಕ್ರೆ ಪವನ್ ಮಡಿವಾಳ್ರೆ ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ರಡ ನಂಬರ್ದ ನಾವೃತ ಮಲ್ಲ ವಿಭಾಗದಲ್ಲಿ ಗಿಡಬರೆ ಕುಂದಬಾರಂದಾಡಿ ಮಾಸ್ತಿ ಕಟ್ಟೆ ಸ್ವರೂಪೇರು ಮಾಣಿ ನಾಗರಾಜ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವೃತ ಮಲ್ಲೇರ್ನ ಗಿಡಬರೆ ಆಲ್ರೌಂಡರ್ ಶೆಟ್ರ್ ಅಣ್ಣ ಬೋಳಾರದಕ್ಕಲ್ಲ ಉಡುಪಿ ಕೊರಂಗ ಪಾಡದಕ್ಕಲ್ಲ ಕರೆಕ ಬಲೆ ಒಂಜಿ ಬೇರೆ ಶೆಟ್ರ್ ಈ ಸಾಲದ ಬ್ರೇಕ್ ನೆಗಲಿಗೆ ಸಾಲು ಬಲೆ ಕರೆಕ ಬಲೆ ಐತ ಬರೀಕ್ 20 ದೊಡ್ಡ ಗೊತ್ತದಕ್ಕಲ್ಲ ನಾರಾವಿದಕ್ಕಲ್ಲ ಐತ ಬರೀಕ ಬಲದಲ್ಲಿ ಸಮಯನಕಲು
ಕಾರ್ಕಳ ಕಾಬೇಟದಕ್ಕಲ್ಲ ಕಡಂದಲ ಮಾಡಬೇಟದಾಗಲ್ಲ ಬಲೆ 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 ಅಣ್ಣ ಬಲ್ಲುದ ಮಲ್ಲರನ್ನ ಫೈನಲ್ ಕರೆದೆ ಬರಡು ಕೊಡಕ್ಕಿರುವತ್ತೂರ್ದಾಗಲ್ಲ ಹತ್ತೂರು ಮನ್ಮಥ ಜಯಶೆಟ್ರಲ್ಲ ನಾರ್ಪಗರಿ ಇದೆ ಒಂಜಿ ಪಾಲಕಲು ನಾರ್ಪಗರ್ದಾಣಿ ಬೊಕ್ಕೊಂಜಿ ಪಾಲಕಲು ನಾರ್ಪಗರ್ಲಿ ಸಂದರ್ಭ ಬಿಡುತ್ತೇರಿ ತೋರ್ತು ಎರ್ಮಾಳ್ ರೋಹಿತ್ ಹೆಗಡೆ ರಡ್ಡನೇ ನಂಬರ್ ದಿರ್ಲು ಕೋಟಿಕರೆ ಮಾಣಿ ನಾಗರಾಜ್ ರಡ್ಡ ನಂಬರ್ ದಿರ್ಲು ಚೆನ್ನೈ ಕರೆಕ್ಟ್ ஒரு ಸಮಾಸಮಬತ್ತದು ನಾನವರ ಫೈನಲ್ ಹಂತಕ್ಕೆ ತೇರ್ಗಡೆ ಪರಂಚಿನ ಸ್ಪರ್ಧೆಡುಳ್ಳ ಬಲೆ ಬಲೆ ಗಂತುಡ್ತಲೆ ಬಲೆ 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 ಉಂಟಲ್ಲ ಬಲೆ ಗಂತು ಬಲೆ ಜಲ್ದಿ ಬಿಡೋಡು ಮಾತ್ರ ಕರೆದೊಂಚೂರು ತಡಾಂಡ್ ಹಳದ ಅಂಗಡಿ ಸತೀಶ್ವರ ದಾದಾವಡು ಈ ತರಕ್ಕೆ ಬರೋಡೋರ ಏಪ ಇತ್ತದ ಸಾಲಿಗೆ ಬೋಡ ಇತ್ತೇನೆ ಬೋಡು ಓ ಸತ್ಸರ ಸೇರಿಡ್ ಮಲ್ಲ ಸೇರಿತನ ಸತ್ಸೇರು ತೇರಿಡ್ ಮಲ್ಲ ತೇರಿತನ ಕಾಮತೇರು ಪೇರಿಡ್ ಮಲ್ಲ ಪೇರಿತನ ಸುದೀಪೇರು ಹಳದಂಗಡಿ ಸತೀಶರು ஒரு ಅರ್ಜೆಂಟ್ ಬೋರ್ಡ್ಗೆ ಇರ್ಪಾಂದಿರ್ಲಿ ಬಿಡುಜೇರು ಗಂತು ದಡೆ ಬರೋಡು ಗಂತು ದಡೆ ಬರೋಡು ಬತ್ ಉತ್ತುಂಡ್ಲಯ ಅವರಲ್ಪ ಅದೇ ಹಾಂ ಕರೆಕ್ಟ್ ಜಪ್ಪುಡು ನಲ್ಲಿಜಿ ಕೋಟಿಕ್ಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರಿಗೆ ಚೆನ್ನೈಕರೆ ಮಾಣಿ ನಾಗರಾಜ್ ಶೆಟ್ರೆಗೆ ಸಮಾದ್ ನಾನಾ ನೀನಾ ಅಣ್ಣ ಉಡುಪಿ ಕೊರಂಗ್ರಪಾಡಿ ತಗಲ್ ಬರ್ತಾರ ಏರೇ ಉಡುಪಿ ಕೊರಂಗ್ರಪಾಡಿ ತಗಲ್ ಬರ್ತಾರ ಅಲ್ಪ ಕೋಲಾರ ತಗಲ್ ಬರ್ತಾರೆ ಉಡುಪಿ ಕೊರಂಗ್ರಪಾಡಿ ಪಡಮನೆ ತಗಲ್ ಬತ್ತರ್ ಬತ್ತ ಆಂಡಾಗಲ್ಲ ಬರ್ತಾರ ಬತ್ತ ಆತ ಎಕಾಡ್ ಬೈದೇರೆ ಈರ್ಲಂಪಿದೆ ಬರ್ನೆ ಇತ್ತ ಬರೀ ಕಿರುವೆ ದೊಡ್ಡ ಗುತ್ತಗಲ ನಾರಾವಿ ತಗಲ್ಲ ಬಲ್ಲದೆಲ್ಲ ಇತ್ತ ಬರೀಕ ಬಲ್ಲದೆಲ್ಲ ಸಮಾಸಮಾಯನಕಲು ಇತ್ತ ಬರೀಕ ನಾವರದೆಲ್ಲ ಪ್ರಡ್ ಸೆಮಿಫೈನಲ್ ಸಾಲದಕಲ್ ತಯಾರಿ ಪೋಡು ಸತ್ಸೇರಿ ಬತ್ತೇರಾ ಬಿಡ್ರನಿತ್ತೆ ಅಡೆ ಉಂತವರ ನಿಖಿಲ್ ಲೆಪ್ಪಲೆ ನಿಖಿಲ್ ಬಲೆ ಲೆಪ್ಪಲೆ ಮೇಲೆ ಲೆಪ್ಪಲೆ ಬಲೆ ಇರ್ಲಿ ಮುಂತವರ ಪನ್ನಡೆ ಉಂತ ಕೊರಡು ಅಡಪಳ ಸಾಲದಗಳು ಕರೆಕ್ ಬಲೆ ಲೆತ್ತುಂತಲೆ ಪಾಕಲು ಉಂತದೆ ರೆಣಿಕಲು ಲೆತ್ತುಂತಲೆ ಉಂತವರ ಪನ್ನಡೆ ಉಂತವಡು ಬಿಡ್ರನೆ ತಡೆಜ್ಜಿ
ಬಲೆ ಪಿರಬಲೆ ಗಂತಡುತ್ತಲೆ ಪರಡು ಬಾಲ್ದಕ್ಕಳು ಗಂತಡುತ್ತಲೆ. ಆತ್ಮೀಯ ಕಂಬಳಾಭಿಮಾನಿಗಳೇ, 33ನೇ ವರ್ಷದ ಜೋಡುಕರೆ ಕಂಬಳದ ಈ ಒಂದು ಸಮಾರೋಪ ಸಮಾರಂಭದ ಅತಿಥಿಗಳಾಗಿ ನಮ್ಮ ಜೊತೆ ಇದ್ದಾರೆ ಶ್ರೀಯುತ ರಿಯಾಜ್ ಪರ್ಲಡ್ಕ, ನಗರಸಭಾ ಸದಸ್ಯರು. ಇವರಿಗೆ ಕಂಬಳ ಸಮಿತಿಯ ಪರವಾಗಿ ಮತ್ತು ಎಲ್ಲ ಕಂಬಳಾಭಿಮಾನಿಗಳ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸುತ್ತಿದ್ದೇವೆ. ಜನ ಚೆನ್ನೈ ಕರೆತ ಅಂಚನೆ ನಮ್ಮೊಟ್ಟಿಗೆ ಉಳ್ಳರೆ ಕುರಿಯ ಮೇರೆಗಿಲ್ಲ ಕಂಬಳ ಸಮಿತಿಯ ಪರವಾದ ಅಂಚನೆ ಕಂಬಳಾಭಿಮಾನಿಗಳ ಪರವಾದ ತುಂಬ ಹೃದಯದ ಸ್ವಾಗತ ಮತ್ತೊಂದಿಲ್ಲ. ಕಂಬಳ ಸಮಿತಿ ಅಧ್ಯಕ್ಷರೇ ಗೌರವಾನ್ವಿತ ಚಂದ್ರ ಶೆಟ್ಟಿ ಅವರಿಗೆ ಗೌರವಾರ್ಪಣೆ ಮಾಡಿಕೊಳ್ಳುವುದಕ್ಕೆ ನಾನು ಒಂದು ಲೈಟ್ ಇಡವ ಆ ಫ್ಲಾಶ್ ಲೈಟ್ ಓದಿನ ಮಕ್ಕಳಿಗೆ ಏನೋಡತಿ ಮೊಬೈಲ್ ಫ್ಲಾಶ್ ಲೈಟ್ ಬಂದ್ ಮಲ್ಪ್ಲೆ ಉಪಸ್ಥಿತಿಯನ್ನು ಗೌರವಿಸುವ ಒಂದು ಬಂದ್ ಮಲ್ಪರ ಮನಸ್ಸಿನ ಗೌರವಾರ್ಪಣೆ ಮಲ್ಪಡೊಂದಕ್ಕೆ ಏನೊಂದಿಲ್ಲ. ಬಲ್ಲದ ಮಲ್ಲರಿನ ಫೈನಲ್ ಕರೆದೆತ್ತೇವೆ ಎಂಚ ಕೋಟಿಕ್ಕರ ಏರೆಗೆ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂದ್ರೆ ಚೆನ್ನೈ ಕರೆ 10 ಮನ್ಮಥ ಜಯಶೆಟ್ಟರ್ ಅಡ್ಡನೇ ನಂಬರ್ದಿಲ್ಲ. ಆಕರ್ಷಕ ಬೆಡಿಮದ್ದು ಸುಡುಮದ್ದು ನಂಗೆ ಕೋಡೆ ತೋಜಾರೆ ಕರ್ನಲ್ ಸಾಹೇಬರೇ ಬೊಕ್ಕ ಬೊಕ್ಕ ಬುಡ್ಕಾಯಿನ ಬೆಡಿ ಮರದ ಬೊಕ್ಕ ಬುಡ್ಕ ಆರಿಗಿಲ್ಲ ಗೌರವಾರ್ಪಣೆ ಮತ್ತೊಂದಿಲ್ಲ. ಕಂಬಳ ಸಮಿತಿ ಅಧ್ಯಕ್ಷರಾಯಿನ ಗೌರವಾನ್ವಿತ ಚಂದ್ರ ಶೆಟ್ಟಿ ರೋಹಿತ್ ಹೆಗ್ಡೆರ್ನ 2ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆ ಮಾಣಿ ನಾಗರಾಜ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಪುರ ಸಮಾಜ ಸಂಭವತದ ಪಿರವರ ಸ್ಪರ್ಧೆಡುಲರು ಮಾಣಿದ ಕುಲ್ ಚೆನ್ನೈ ಕರೆಟ್ ಎರ್ಮಾಳದ ಕುಲ್ ಕೋಟಿ ಕರೆಕ್ಟ್ ಬಲೆ ಬಲೆ ಬಿಡೋಣ ಬಲೆ ರೆಡ್ ಬಾಲ್ ಬಿಡೋಣ ಬಲೆ ಅಣ್ಣಲ್ಲಿ ಮಂಜೋಟಿಟ್ಟು ನಲ್ಲ ಕೆಲವು ಜನ ಉಂತುತ್ತಾರೆ ಎಕಡೆ ಆಯ್ನ ಘಟನೆ ಈಗಲಿಗೆ ನಲ್ಲ ಬರತು ಬೋದು ಇಪ್ಪಂದು ಆಂಡೆಲ್ಲ ಕೂಡ ಬತ್ತು ಉಂತಾರೆ ಧೈರ್ಯ ತಲ್ಪಟ್ಟು ಪಿದಾಯ ಬಲೆನ್ನ ಮಂಜೋಟಿ ತಲ್ಪಟ್ಟು ಮಾತೆಲ್ಲ ಪಿದಾಯ ಬಲೆ ಅವು ಅಂತ ಧೈರ್ಯ ತಗಲುತ್ತುನು ನಮ್ಮ ಈತ ಹನುಮನ ಹತ್ಪಂತ ಅಲ್ಲಿ ಪೊಂಜನಗ್ಲ ಉಂತುತ್ತಾರೆ ಧೈರ್ಯ ಪಿದಾಯ ಬಲೆ ವಿಷಯ ಧೈರ್ಯ ತಗಲು ಉತ್ತುದುನಾ ಬೊಕ್ಕ ಏನೇ ಗೊತ್ತಂಡೆ ಅಣ್ಣ ಏರೆಗೆ ಪನಂದುಲ್ಲ ಪಿದಾಯ ಬಲ್ಲೆ ಧೈರ್ಯ ಬಲ್ಲೆ ಸರ್ವಿಸ್ ಪತ್ತು ಮಾತ್ರ ಉಂತಿಲ್ಲ ಪಾಕಿದಲ್ಲಿ ಮಾತ್ರ ಪಿದಾಯ ಬಲ್ಲೆ ಉಂಟಲೆ ಉಂಟಲೆ ನಡಪ ಒಂದು ಬಾರಜಿ ಎರಡು ಬಾಲಗಳು ಉಂಟಾಡು ಉಂಟಲೆ ಗಂಟಲು ಉಂಟಲೆ ಎರಡು ಬಾಲಗಳ ಗಂಟಲು ಉಂಟಲೆ ಬಲೆ ಮೂಲೆ ಉಂಟಲೆ ನಿಗಲು ಎದುರು ಎದುರು ಮತ್ತೊಂದು ಬೊಬ್ಬಿ ಮೂಲೆ ಉಂಟಲೆ ಆ ಗಂಟಲು ಉಂಟಲೆ ನಿಗಲು ಉಂಟಾಡತ್ತೆ ಎರಡು ಬಾಲಗಳ ಗಂಟಲು ಉಂಟಲೆ ಚಕ್ ಪನ್ನೆಗೇನು ಜರಗಲೆ ಆರು ಎದುರು ಬೋಪಣತೆ ನಿಗಲು ಎದುರು ಪಾತ ಬೋಪಣತೆ ಗಂಟಲು ಉಂಟಲೆ ಎರಡು ಬಾಲಗಳ ಮೂಲೆ ಉಂಟಲೆ ಪೇರು ಗಂಟಡೆ ಬಿಡಪ ಒಂದು ಮನೊಂದಲೇ ರಾಬ ಹಿಡಿದು ಗಂಟಡೆ ಉಂಟನ ಗಂಟಡೆ ಬಿಡೋಲತೆ ಉಂಟಲೆ ಎರಡು ಬಾಲಗಳು ಉಂಟಲೆ ಕಂಬಳಾಭಿಮಾನಿಲೆ ಯೋಜಿ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗೋ ಧರ್ಮಸ್ಥಳ ಕ್ಷೇತ್ರದ ಸರಿ ಮಲ್ಪಲೆ ಸರಿ ಮಲ್ಸುತ್ತಲೆ ಸನ್ಮಾನ್ಯ ಸುರೇಶ್ ಇಡೆ ಬೈದೇರು ಅವರಿಗೆ ಕಂಬಳ ಸಮಿತಿ ಪರವಾದ ಕಂಬಳಾಭಿಮಾನಿಗಳ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲ. ಕಂಬಳ ಸಮಿತಿ ಅಧ್ಯಕ್ಷರು ಸನ್ಮಾನ್ಯ ಚಂದ್ರ ಶೆಟ್ಟಿ ಅವರಿಗೆ ಗೌರವಾರ್ಪಣೆ ಮಲ್ಪಡೊಂದು ಕೇಳಂದಿಲ್ಲ. ಅಚ್ಚ ಪತ್ತೊಂದು ಬೋಂಡ ಆಪಣ ರೆಡ್ ಬಾಲ್ಗಳು ಗಂಟಡೆ ಉಂಟಲೆ ಎಂದು ನಗನೆಗಳು ಆಡೆ ಉಂಟ ಮತ್ತೊಂದು ಬೋಪಾರೆ ತಗ ಬರಬಲೆ ರೆಡ್ ಬಾಲ್ಗಳು ಗಂಟಡೆ ಉಂಟಲೆ ಬಲೆ ಬರಬಲೆ ಅಣ್ಣ ಉಡುಪಿ ಕೊರಗಿನ ಬಡ ಬಡಮನೆ ತಗಲು ಕರಕ ಬಲೆ ನಿಕಲ್ದ ತಡ ಮಾಡ್ತಂದಿಲ್ಲ
ಅಡೆ ಉಂಟಲೆ ಅಡೆ ಉಂಟ ನಿಗಳು ಉಂತಲೆ ನಡಪ ಒಂದು ಬೋರ್ಚು ಉಂತಲೆ ಈ ಒಂಜಿ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗು ಗೌರವಾನ್ವಿತ ಅತಿಥಿಗಳಾತ ಉದ್ಯಮಿ ಪ್ರಕಾಶ್ ಶ್ರೀ ದರ್ಬೆ ಮೆರಬೈದೇರು ಅವರಿಗೆ ಕಂಬಳ ಸಮಿತ ಪರವಾದ ತುಂಬ ಹೃದಯದ ಸ್ವಾಗತ ಮಂತೊಂದಿಲ್ಲ ಶ್ರೀಯುತ ಕೃಷ್ಣ ಪ್ರಸಾದ್ ಆಳ್ವೀರು ಅವರಿಗೆ ಗೌರವಾರ್ಪಣೆ ಮಲ್ಪಡೋದು ಕೇಳೋದಿಲ್ಲ ಚೋರು ಗಟ್ಟಿ ಮಲ್ತು ಉತ್ತಲೆ ಗಂತಕ್ಕೆ ಬಂದಾಗ ಉಂತೋಡು ಅಡೆ ಉಂತೋಡು ಅಡೆ ಉಂಟು ಅಡೆ ಉಂಟು ಅಡೆ ಉಂತೋಡು ಉಂತೋಡು ಆಣ್ ದಾದನ್ಗೆ ಆಯ್ಜೇನ್ ಅದೇ ಏತು ಜನ ಒಳ್ಳೆ ಆತ ಜನ ಪೂರ ಬರಿ ಬರಿ ಆತ ಕಂಬಳಾಭಿಮಾನಿಲೆ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗು ಇನ್ನು ಗೌರವಾನ್ವಿತ ಅತಿಥಿಗಳಾದ ಬೈದೇರು ಆರ್ಯಾಪ ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ನಿರ್ದೇಶಕರು ಉದ್ಯಮಿಗಳು ಆಯ್ನಂಚಿನ ಸನ್ಮಾನ್ಯ ಗಣೇಶ್ ರೈ ಮೂಲೆ ಮೊಡಪಾಡಿ ಗುತ್ತು ಮೇರೆಗೆ ಕೃಷ್ಣ ಪ್ರಸಾದ್ ಆಳ್ವೀರು ಗೌರವಾರ್ಪಣೆ ಮಲ್ಪಡೊಂದಕ್ಕೆ ಏನೊಂದಿಲ್ಲ ಬಲೆ ಇಲ್ಲ ಬಲೆ ಗಂಟಡುಂತಲೆ ಬಲೆ ಕಡೆಗೆ ಉಂಟಲೆ ನಿಗಲುಂಟಲೆ ಅಡೆ ಉಂತೋಡು ಚೋರು ಗಟ್ಟಿ ಮಾಲ್ ತುತ್ತಲೆ ಅಡೆಗೆ ಕೋಟಿ ಕರೆಯರ್ ಮಾಲ್ ರೈತ ಹೆಗ್ಡೆರೆಗೆ ಚೆನ್ನೈ ಕರೆ ಮಾಡಿ ನಾಗರಾಜ್ ಶೆಟ್ರೆಗೆ ನಾವದ ಮಲ್ಲರ್ನ ಸೆಮಿಫೈನಲ್ ಸಾಲ ಚೆನ್ನಾಗಿ ಕರೆತ್ತ ಮಾಣಿ ನಾಗರಾಜ್ ಶೆಟ್ಟರ್ 2ನೇ ನಂಬರ್ದಿರ್ಲು ಭಾಗವಹಿಸಿನ 24 ಜೊತೆ ನಾವೆರ್ದ ಮಲ್ಲಿರ್ಲಿಡೆ ನನಂಜಿ ಫೈನಲ್ ಪ್ರವೇಶ ಮಲ್ದಿರು ಮಾಣಿ ನಾಗರಾಜ್ ಶೆಟ್ಟರ್ 2ನೇ ನಂಬರ್ದಿರ್ಲು 11:29 11:38 ಫೈನಲ್ ಪ್ರವೇಶ ಮಲ್ದಿನ ಮಾಣಿ ನಾಗರಾಜ್ ಶೆಟ್ಟರ್ನ 2ನೇ ನಂಬರ್ದಿರ್ಲಿನ ಗಿಡೈನಾರು ಕುಂದಬಾರಂದಡಿ ಮಾಚಿಕಟ್ಟೆ ಸ್ವರೂಪ್ ಕುಮಾರ್ ನಾವೆರ್ದ ಮಲ್ಲರ್ಲಿನ ಫೈನಲ್ದ ಕರೆದೆಪ್ಪರ ಮಾಣಿ ನಾಗರಾಜ್ ಶೆಟ್ರನ ಏರ್ಲಿನ ಪರವಾದ್ಲ ಮಾಣಿ ನಾಗರಾಜ್ ಶೆಟ್ರನ ಬಿ ಏರ್ಲಿನ ಪರವಾದ್ಲ ಫೈನಲ್ದ ಕರೆದೆಪ್ಪರ ಬರಡು ಬಲೆ ಗಂಟು ಬಲೆ ಯಾವ ಕಾರ್ಯಕ್ರಮ ಮಾತ ಯಾವ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನೆರಳು ಚೆನ್ನೈ ಕರೆಡುಲ್ಲ ಉಡುಪಿ ಕೊರಂಗಪಾಡಿ ಪಡುಮನ ವೀರ್ ಕರುಣಾ ಪ್ರಭಾಕರ ಹೆಗ್ಡೇರ್ ನೆರಳು ಕೋಟಿ ಕರೆಡುಲ್ಲ ಅಡ್ಡಪಲದ ವಿಭಾಗದ ಸುರೂತ ಸೆಮಿಫೈನಲ್ ಸಾಲ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಟ್ ತಯಾರ ಚೆನ್ನೈ ಕರೆಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲದಿರಲಿಲ್ಲ ಕೋಟಿ ಕರೆಟ್ ಉಡುಪಿ ಕೊರಂಗಪಾಡಿ ಪಡುಮನ ವೀರ್ ಕರುಣಾ ಪ್ರಭಾಕರ ಹೆಗ್ಡೇರ್ ಅಡ್ಡಪಲದಿರಲಿಲ್ಲ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ಉಡುಪಿ ಕೊರಂಗಪಾಡಿ ಪಡುಮನೆ ವೀರ್ ಕರುಣಾ ಪ್ರಭಾಕರ್ ಹೆಗ್ಡೇರ್ ನಡಪಲಾಯ್ದೆಲ್ಲ ಪಲಾಡು ಮುಟ್ಟುವರು ಬಡ್ಕಳ ಪಾಂಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದೆಲ್ಲ ಪಲಾಡು ಮುಟ್ಟುವರು ಕೋಟಿಕ್ಕರೆ ಉಡುಪಿ ಕೊರಂಗಪಾಡಿ ದಕ್ಲಿಗೆ ಚೆನ್ನೈ ಎಕರೆ ಬೋಳಾರ ದಕ್ಲಿಗೆ ಬಲೆ ಗಂಟು ಬಲೆ ಎರಡು ಪದಗಳು ಗಂಟು ಬಲೆ ಕೋಟಿಕ್ಕರೆ ಉಡುಪಿ ಕೊರಂಗಪಾಡಿ ಪಡುಮನೆ ವೀರ್ ಕರುಣಾ ಪ್ರಭಾಕರ್ ಹೆಗ್ಡೇರಿ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ಉಡುಪಿ ಕೊರಂಗರಪಾಡಿ ಪಡುಮನೆ ವೀರ್ ಕರುಣಾ ಪ್ರಭಾಕರ್ ಹೆಗ್ಡೆ ನೆರಗಿಡ ಬೇರೆ ಚೆನ್ನೈ ಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನೆರಳಿಗೆ ಭಟ್ಕಳ ಪಾಂಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನೆರಳಿಗಿಡ ಬೇರೆ ಏನಿತ್ತ ಕಮ್ಮಲಡೆ
ಕನಪ್ಪಲಾದಿ ವಿಭಾಗದ ಆಚಾರ್ಯ ಕುಲದ ನಿಶಾನಿಗೆ ನೀರ್ಪಾಡಿ ನೇರತೆ ಯಜಮಾನರು ಅಂದು ಈ ವರ್ಷದ ಒಂಜಿ ಕಂಬಳಡ್ ಒಂಜನೇ ಬಹುಮಾನದ ಒಂಜಿ ಕಂಬಳಡ್ ಬಹುಮಾನ ಪಡೆಯಿನಾರಲ್ಲ ಕಂಬಳ ಕ್ಷೇತ್ರ 15 ವರ್ಷದಕ್ಕ ಅಡ್ಡಪಲಾಯ್ದ ವಿಭಾಗದ AB ಇರ್ಲೇನು ಕಟ್ಟದು ಕನಪ್ಪಲಾಯ್ಡ್ಲ ಅಡ್ಡಪಲಾಯ್ಡ್ಲ ಇರ್ಲೇನು ಕಟ್ಟದು ಇರುಗಿಡಬನಾರ ಅದೇ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ್ನ ಅಡ್ಡಪಲಾಯ್ದಿರ್ಲು ಚೆನ್ನೈ ಕರೆಕ್ಟ್ ತಯಾರಾವಂದಲ್ಲೇರು ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರು ಬಲ್ಲದೆಲ್ಲಿ ವಿಭಾಗದ ನಾಬೇರದೆಲ್ಲಿ ವಿಭಾಗದ ಬಹುಮಾನ ಪಡೆಯಿನವ್ರು ಇರುತ್ತೆ ಯಜಮಾನರು ಈ ವರ್ಷ ಪುದರ್ ಬೇತನಲ್ಲ ಮೂಜಿ ಕಂಬಳದ ಪ್ರಥಮ ಬಹುಮಾನ ಪಡೆದು ಒಂಜಿ ಕಂಬಳದ ದ್ವಿತೀಯ ಬಹುಮಾನ ಪಡೆಯಿನ ಇರಲು ಕೋಟಿ ಕರಟುಲ್ಲಿರು ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನೆರ್ಲು ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನೆರ್ಲ ಗಿಡ ಬೇರೆ ಮಣಿದಾರ್ ಬರ್ತಿರತ್ತ ಮಾಣಿ ನಾಗರಾಜ್ ಶೆಟ್ಟನ ಏ ಬುಕ್ಕ ಬಿ ಇರ್ಲೇನ ಪರಬದಂಜಿ ಕರೆದೆ ಪರಬರು ವಾಯರ್ಲೇನು ವಾಕರಿಟ್ಟು ಗಿಡ್ಪು ಇருந்து ಬಂಡಾನ್ ಎತ್ತ ಬೆರಿಗೆ 20 ದೊಡ್ಡ ಗುತ್ತಲ ನಾರಾವಿಲ್ಲದೆ ಆನಂದ 20 ದೊಡ್ಡ ಗುತ್ತಗಳು ಬತ್ತಾಂಡ್ ನಾರಾವಿ ದಗ್ಲಿ ಬರಡು ಐತೆ ಬೆರಿಗೆ ಬಲ್ಲದೆಲ್ಲ ವಿಭಾಗದ ಸಮಾಸಮಾಯನಗಳು ಐತೆ ಬೆರಿಗೆ ನಾವೆರ್ದೆಲ್ಲ ಅಂದು ಅಣ್ಣ ಕಾರ್ಕಳ ಕಾಬೇಡದಗಲ ಕಡಮೆಲ್ಲ ಬಡಬೇಡದಗಲು ಈ ಸಾಲ ಬಿಡದು ಒಂಜಿ ಸಾಲ ಮಾತ್ರ ಬಾಕಿ ಐತೆ ಬೆರಿಗೆ ನೆಗಲೆಗೆ ಸಾಲ್ ಫೈನಲ್ ಬೆರಿಗೆ ನಾವೆರ್ದೆಲ್ಲ ವಿಭಾಗದ 2 ಸೆಮಿಫೈನಲ್ ಸಾಲದಕ್ಕೂ ತಯಾರಿಪ್ಪಡು ಫೈನಲ್ ಸ್ಪರ್ಧೆ ಮುಗಿದು 20 ನಿಮಿಷದಲ್ಲಿ ಮಾತೆಲ್ಲ ಮಂಜುಡ್ದಡೆ ಬರಡು ಅಣ್ಣ ಬಲ್ಲದ ಮಲ್ಲವಿ ಎರ್ಲನಗಲು ಒಂದು ಸಾಲ ತಂದೆ 4 ಸಾಲ ಉಂಡು ಐತೆ ಬೆರಿಕ್ ಒಂದು 20 ನಿಮಿಷದಲ್ಲೇ ನೀವು ಮಂಜಟಿ ಬರ್ತದೆ ಫೈನಲ್ ದೇರ್ಲು ಕರೆಕ್ ಜಪ್ಪನ ಆ ಪೊರ್ತುಗೂ ಸರಿಯಾಡು ನಿಗಳ ವಿನಂತಿ ಮಲ್ತನ್ವ ಈ ಸಾಲದ ಬೆರಿಕ್ ಇರ್ಲಿಕ್ಕೆ ಮರ ಸುಂದರ ಸುರು ಮಲ್ಪಡು ಐದು ಬೊಕ್ಕ ನಾವೇರ್ದ ಇಲ್ಲಿ ಇರ್ಲಿನ 2 ಸಾಲು ಬಲ್ಲದ ಇಲ್ಲಿ ಒಂಜಿ ಸಾಲ ಅಡ್ಡಪಲ ಇದು ಒಂಜಿ ಸಾಲು ಮಾತ್ರ ಬಾಕಿ ಪನ್ ಎಂಚಿನ ಇತ್ತನಲ್ಲ ಒಂಜಿ 35-40 ನಿಮಿಷಡು ಸ್ಪರ್ಧೆ ಮುಗಿಡು ಆತು ಪೊರ್ತುಗು ಮುಗಿಂಡ ಒಂಜಿ 10 ಗಂಟೆದ ಪೊರ್ತುಗು ಒಂಜಿ ಫೈನಲ್ ದೇರ್ಲು ಕರೆಕ್ ಜತ್ತಾಡ 15 ಗಂಟೆಗೆ ಒಂಜಿ ಕಂಬಳ ಮುಗಿಂಡ 16 ಗಂಟೆಗೆ ಮುಲ್ಪಡದು ಬಿದಂಡು ಒಂಜಿ 1.5 ಗಂಟೆಗೆ ಇಲ್ಲಡೆ ಎತ್ತೋಲಿ ಎಂಚಿನ ಇತ್ತನಲ್ಲ ಇನಿ ಬುಲ್ಪುಗೆ ಇಲ್ಲಡೆ ಪೋವನಂಚಿನ ಅಂದಾಜಿ ಕಂಬಳ ಬೇಗ ಮುಗಿಯೋಡು ನಂಚಿನ ಪ್ರಯತ್ನ ನಮ್ಮ ಏರೆಗಳ ತಡ ಮಲ್ಪೊಂದಿಜ್ಜಿ ಅಲ್ಲ ಕೆಲವು ಸಂದರ್ಭ ತಡ ಹಾಪಂಡು ಒಟ್ಟು 16 ಜನತ್ತೊಂಜಿ ಪುದರದ ಲಿಸ್ಟ್ ಮಲ್ತದೇರು ಎರೇರು ಮಾತ್ರ ಸುಧಾರಣೆಗೆ ಬರೋಡು ಎರೇರು ನೇರದು ಒಂಚೂರು ತಡ ಹಾಪಂಡು ಆಬುಜಿಯಿಂದ ಬಣದು ಏತು ಹೆಚ್ಚು ಸರ್ತಿ ಪನ್ಮನಗಲಿ ಏರು ಕರೆಕ್ ಬರ್ನಗ ತಡ ಮಲ್ತನಗಲಿ ಏರು ಮಾತೈತೆ ಲಿಸ್ಟ್ ಆತನು ಊರು ಇದನ್ನ ಕಂಬಳಡನ್ಲ ಸುಧಾರಣೆ ಆಯ್ಜಿಡ ಕಡೇತ ಒಂಜಿ 2-3 ಕಂಬಳಡು ಮಾದ ಬುಡುಪುನಗಲಿ ಆ ಇರ್ಲೇನು ಗಿಡಪುನ ಹಂತಗು ಬರ್ಪಾರ್ನಿಗೆ ಗಿಡಪುನಗಲಿ ಪೂರ ಇಂಜುರಿ ಆಪೇರು ಬೇತೆ ಮಾತ ಸ್ಪರ್ಧೆ ಒಂಜಿ ಟೈಮಿಂಗ್ಸ್ ಉಂಡು 3 ಗಂಟೆಗೆ 100 ಮೀಟರ್ ಅಂಡ 4 ಗಂಟೆಗೆ 800 ಮೀಟರ್ ಒಂಜಿ ಲಾಂಗ್ ರೇಸ್ ಒಂಜಿ ಶಾರ್ಟ್ ರೇಸ್ ಮತ್ತದು ಇದು ಕಂಬಳಡ್ ಅಂಚೆ ಇಜ್ಜಿ ಒಲ್ಪುಗು 9 ಗಂಟೆಗೆ ಶುರು ಆಯ್ನ ಕಂಬಳ ಮಧ್ಯಾಹ್ನ 1 ಗಂಟೆಗೆಲ್ಲ ತಿಕ್ಕೊಂಡು ಬಯ್ಯಡ 6 ಗಂಟೆಗೆಲ್ಲ ರೇಸ್ ತಿಕ್ಕೊಂಡು ಪುಲ್ಲಿಕ್ಕೆಲ್ಲ 3 ಗಂಟೆ ರಾತ್ರಿಗೆಲ್ಲ ಗಿಡ ಓಡ ಮಾತ ಆ ಫಿಟ್ನೆಸ್ ಹೊರ್ತೊನ್ನರ ಬಂಗ ಆಪುಂಡು ನಿನ್ನ ಅರ್ಥ ಮಲ್ತೊಂಡಟ ನಿಗಿಲಾದೆ ಸುಧಾರವಾರು ಪಲಾಯ್ದೆರುಕು ಕನ ಪಲಾಯ್ದೆರುಕು ಹೆಚ್ಚ ಬಂಗ ಇಜ್ಜಿ ಅಂಡಲೊಂಜಿ 2-3 ಜನ ನೀ ಕ್ಯಾಪ್ ಪಾಡ್ದೇರೆ ಈ ಚಲಿತ ಪೆಟ್ಟಡು ಹೆಚ್ಚೇರು ಗಿಡದ ಆ ಸ್ನಾಯು ಹರಿತ ಮತ್ತು ಅಂಡ ಇದು ಬೇನೆ ಆಗಿಯೇ ಗೊತ್ತು ಪಾರ್ನ ಆಗಿಯೇ ಗೊತ್ತು ಚೆನ್ನೈ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನಡಪಲದಿರ್ಲುಲ್ಲ ಉಡುಪಿ ಕೊರಂಗ್ರಪಾಡಿ ಪಡುಮನೆ ವೀರ್ ಕರ್ಣಾ ಪ್ರಭಾಕರ್ ನೆರಳು ಕೋಟಿ ಕರೆಕ್ಟುಲ್ಲ ಅಂದ್ ಬುಡ್ರ ಬತ್ತೇರಾ ಸೆಮಿಫೈನಲ್ ಸ್ಪರ್ಧೆ ಬುಡ್ರ ಬತ್ತೇರಾ ತವರ ಪಲ ಇಡುತ್ತೇರು ಉಂತುದೇರಾ ಪರವಲ್ ಪೇಣಿಗಳು
ಎಕ್ಕಡು ಮತ್ತೆ ಎಕ್ಕಡು ಅಡ್ಡ ಪಲ ಇದಾಗಲಿ ಬಾರಿ ಬೇಗ ಬೇಗ ಬಿಡ್ತಾರೆ ಪಕ್ಕಡೆ ಪನ್ನರ ಬಲ್ಯ ಅಂದ ಇತ್ತೆಲ್ಲ ತಡಮಲ್ಪರಜ್ಜಿ ಅಡ್ಡ ಪಾಲದಕ್ಕಲು ಒಂಜಿ ಸಹಕಾರ ಕೊರಡು ಇರ್ಲಿ ಉಂಟವರ ಪನ್ನಡೆ ಉಂಟಾವ್ರು ತಡಮಲ್ಪಂದೆ ಸಾಲು ಬಿಡ್ಪಾವ್ರು ಅಣ್ಣ ಬಲುವೆಲ್ಲ ಸಾಲದಾಗಲು ನಕಲು ತಯಾರಾದ ಬಲೆ ಕಾರ್ಕಳಕ ಬಿಟ್ಟು ಕೃಷ್ಣಯ್ಯ ಆಚರಣ ರಡ್ಡ ನಂಬರ್ದಲ್ಲ ಕಡನಲೆ ಮಡೆ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣ ಅರಣೆಲು ನಿಕಲು ತಯಾರಾದ ಬಲೆ ಐತ ಬೇರೆ ನಾವರದಲ್ಲ ಸೆಮಿಫೈನಲ್ ಸಾಲದಾಗಲು ನರಿಕೊಂಬು ಕೆದ್ದೆಲು ಗೊತ್ತು ಬಂಡಾರದ ಮನೆ ಸನತ್ ಪೂಜಾರಣ ರಡ ನಂಬರ್ದೆಲೆಗಳ ಮುನಿಯಾಲು ಉದಯ ಕುಮಾರ್ ಶೆಟ್ರಗಳ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಲು ಗೊತ್ತು ಸದಾನಂದ ಗೌಡರೆಗಳ ಉಡುಪಿಕ ಕುಂಜಿ ರಾಧನಳೆಯ ಸಂತೋಷ್ ಶಿವರಾಜ್ ಪೂಜಾರಣೆಲು ಸುರತ ಸಾಲಗೆ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಲು ಗೊತ್ತು ದಕಲ ಉಡುಪಿಕ ಕುಂಜಿ ದಾಖಲ ಸುರತ ಸಾಲಕ್ಕೆ ತಯಾರಾದ ಬಲೆ ಆತ್ಮೀಯ ಕಂಬಳಾಭಿಮಾನಿಗಳೇ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಗಳ ಕಂಬಳಕ್ಕೆ ಪುತ್ತೂರು ತಾಲೂಕಿನ ಡಿವೈಎಸ್ಪಿಗಳಾದಂಥ ಪ್ರಮೋದ್ ಕುಮಾರ್ ಅವರು ಆಗಮಿಸಿದ್ದಾರೆ. ಕಂಬಳಾಭಿಮಾನಿಗಳ ಪರವಾಗಿ ಕಂಬಳ ಸಮಿತಿಯ ಪರವಾಗಿ ಅವರಿಗೆ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಕಂಬಳ ಸಮಿತಿಯ ಅಧ್ಯಕ್ಷರು ಗೌರವಾನ್ವಿತ ಚಂದ್ರ ಶೆಟ್ಟಿ ಅವರು ಅವರಿಗೆ ಹಾರಾರ್ಪಣೆ ಮಾಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಿದ್ದೇವೆ. ಹಾಗೆ ಪುತ್ತೂರು ಠಾಣಾ ಇನ್ಸ್ಪೆಕ್ಟರ್ ಸನ್ಮಾನ್ಯ ಜಾನ್ಸನ್ ಡಿಸೋಜ್ ಅವರು ಕೂಡ ಆಗಮಿಸಿದ್ದಾರೆ. ಅವರಿಗೆ ಕೂಡ ಗೌರವಾರ್ಪಣೆ ಮಾಡಬೇಕಾಗಿ ಸನ್ಮಾನ್ಯ ಚಂದ್ರ ಶೆಟ್ಟಿ ಅವರಲ್ಲಿ ಕೇಳಿಕೊಳ್ತಿದ್ದೇವೆ. ಕೋಟಿಕ್ಕರ ಉಡುಪಿ ಕೊರಂಕರಪಾಡಿಗೆ ಚೆನ್ನೈಕರೆ ಬೋಲಾರದಗಲಿ ತುಕಣ್ಣೈತೆ ಬಿಡ್ರನಿ ಜನಾರ್ದನ ಹಾಕಿರಾ ತಯಾರುಳ್ಳೇರು ಈ ಕಡೆ ಎಂಚ ಬಿಡ್ತಾರ ಆ ಇರ್ದಲ್ಲ ಒಂಜಿ ಮಿನಿಟ್ ಬೇಗ ಬಿಡೋಡು ಮಾಂತರಿಗೆ ಆಶ್ಚರ್ಯ ಅವಳು ಅಡ್ಡ ಫಲ ಇದೆಲ್ಲ ಇದು ಬೇಗ ಬಿಡುಪಿರತ್ತ ಪರಮಲ್ ಪ್ಲೇ ಅಣ್ಣ ಬಲ್ಲುದ ಮಲ್ಲೆರನಗ್ಲಿ ಮರ ಸುಂದರ ಸುಡು ಮಲ್ಪಿ ಅಂದ ಏರ್ನಲ್ಲ ಕೊಂಬುಕ್ಕೆ ಏನು ಒಂದಿಜ್ಜಿ రెండు బాల్ పలాడు బలే ఒట్టు లెప్పలే ఒట్టు బరడు పలాడుతూ బలే పుట్రానే బలే లెప్పలే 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 ಇರಲಿ ಉಂಟವರ ಪನ್ನಡೆ ಉಂಟಾದ ಕೊರಡು ರಡ್ಡು ಪಾಲಕಲ ತುಂಬು ತುಂಬೆ 11 ಪೋಪನತ್ತು ಓ ಜೋಕ್ಲೆ ಇದು ಎಂತ ಕತ್ ಮಾರ್ರೆ ಹಾಯ್ ಆ ಜೋಕ್ಲ ನಿಪಿದ ಐ ಒರಿ ಇತ್ತನು ಆ ಎಲ್ಲ ಮಂಗಟ ಅದು ಕುಡುಂಜನ ಇಲ್ಲ ಇತ್ತನು ಬರ್ನ ಪೋರ್ಲೆ ಗೋಚರಡೆಜ್ಜಿ ಪರ ದಾಲಜ್ಜಿ ಬ್ಯಾಕ್ ವಾ ಕನ್ನಡ ಹಾಯ್ ಪಿದಾಡಿ ಗೇಡದ ಪಿದಾಡಿ ತಿನ್ನಕಲ ಒಂಜಿ ಲೆತ್ತು ಪನ್ಲೆ ಹುಡುಗ ಒಂಜಿ ಫಿರ ಅಂತಾರ ಹುಡುಗ ಬಂದ್ರೆ ಇಲ್ಲದಾಗ್ಲಿ ಏರ್ಲಿಜ್ಜೇರು ಆಯನ ಡ್ಯಾನ್ಸ್ ತುಲೆ ನಮ್ಮನ ನೀ ಸಾಮ್ರಾಜ್ಯ ಬರಾಡಿ ಇಡೆಗೆ ಬರಾಡಿ ಸೀದಾ ಅಂದ ತುಕ ಬರೀ ತಗಲಿಯರ್ಲ ಒಂಚೂರು ಕೆಬಿಟ್ ಬತ್ತಲೇನ ಕೆಬಿಟ್ ಬತ್ತನ ಈ ಪುಚ್ಚದ ಗಿನ್ನಿಲ್ಲ ಬುಕ್ಕ ಮುಳತ್ತ ಗಿನ್ನಿಲ್ಲ ಕೆಬಿಟ್ ಬತ್ತನ ಮನಿ ಪಂದ ಬರ್ಬಾಯಿ ಅಡೆಗೆ ಪೆರ್ಗಡೆ ನೂರ್ಲೆ ಕಾಣ್ ಜನಕಲ್ಲ ಹಿಡೇಕ್ ಕೂಡ ಒಳ್ಳೆನಾ ಅಲ್ಲ ಕೂಡ ಒಳ್ಳೆ ಆಯ್ತಾ
ಅಣ್ಣ ಅವಲ್ಲ ಕೊಡರಿ ಅಡೇಗೆ ಬರಂದರು ಅಡೇಗೆ ಪೆರಗುಡ ಲೆಕ್ಕ ನೋಡು ಅಡೇಗೆ ಒಲಾಯ್ ಗೇಡ್ತ ಬಿದಾಯ್ ಅಂಚ ಬಲೆ ನಿಗಲ್ ಬಲೆ ಬಿಡೋಣ ಕೋಟಿಕ್ಕರೆ ಉಡುಪಿ ತಗಲಿಗೆ ಚೆನ್ನೈ ಕರೆ ಬೋಲಾರ ತಗಲಿಗೆ ಬಿಟ್ರನೆ 2 ಪಾಲದಕ್ಕೂ ಎಲ್ಲ ಮುಂತವ್ರ 12 ಉಂತಾವಡು ಹಲೋ ಚೂರು ನಿಗ್ಲಿನ ಪುಗರ್ ನೀಚಿಗೆ ನಾನು ಎಕಡೆ ಮತ್ತೆ ಬೇಗ ಬಿಡ್ತಾರ ಅಣ್ಣ ಆಯ್ತು ಬಿಡ್ರಾಣೆ 2 ಪಾಲಗಳ ಬಿಡ್ರಾಣೆ ಬಲೆ ಒಟ್ಟಲೆ ಇರ್ಲು 4 ಇರ್ಲ ಬಾರಿ ಬರ್ಲು ಉಂಟು ಅಂಚ ಗಂಟಗೆ ಬಣ್ಣ ಗಂಚ ಮತ್ತೊಂದು ಬಣ್ಣ ಅಪ್ಪಾಜಿ ಮೆಲಾನ್ ಲೆತ್ತೋ ನೋಡು ಬಣ್ಣ ಮೆಲಾನ್ ಲೆತ್ತೋ ನೋಡು ನಿಗಲು ಉಂಟವ್ರ ಅಡೆಗೆ ಉಂಟವ್ರಿಗೆ ನಿಗಲು ಲೆಪ್ಪಲೆ ಬಲೆ ಅಪ್ಜಾ ಪಿರಬಲೆ ಚಡ ಪಿರಬಲೆ ಪಿರಬಲೆ ಗಂಟಲು ಉಂಟಲ್ಲಿ ಲೆಪ್ಪರ ಅಪ್ಪಾಜಿಗೆ ಪಿರಬಲೆ రెడ్ పాలకులు గంత గొంతావుడు మూలే ఉంచాలి రెడ్ కడతకులు గంత ఉంచాలి భలే ಕೋಟಿಕ್ಕರೆ ಉಡುಪಿ ಕೊರಂಕರಪಾಡಿಗೆ ಚೆನ್ನೈ ಕರೆ ಬೋಳಾರ ತಗಲಿಗೆ ಅಂಜಿ ಬುಡ್ರಾನಿ ಅಂದಾಜು ಮಲ್ಪನ್ನ ಅಂದ ಸಂದರ್ಭ ಅಂದ భలే భలే లేపలే భలే పలడుతూ భలే గంతడే ఉంటాలి రెడ్ పాలకుల ಹಲೋ ಹಲೋ எங்கள் மணி புஜிந்து நீங்கள் தட மல்ಪನತ್ತ ಚದಾಲತ್ತು ಕೆಲವು ಶಾಲೆಡಿ ಜೋಕುಲು ನೋಟ್ಸ್ ಬರೇ ಬನೇಜಿ ಟೀಚರ್ ಅತ್ತ ಟೀಚರ್ ಜೋರು ಮಲ್ತನ ಮಾತ್ರ ನೋಟ್ಸ್ ಬರೇ ಈಜಿನ ಒಂದಿನ ಶಾಲೆಡಿ ಬಿದೆ ಇತ್ತ ಬೇರೆ ದಾಲ ಪೋಡಿಗೆ ಇಜ್ಜಿಂದ ನೋಟ್ಸ್ ಬರೇಬನ ಕತ್ತೇನೆ ಇಜ್ಜಿ ಬರೇಬನ ಉಮೇದ ಜೋಕ್ಲಿಗೆ ಇಜ್ಜಿ ಏನ್ ಮಂಚಿನ ಪೇಷನ್ಸ್ ಟೀಚರ್ ನಗ್ಲಿಲ್ಲ ಅಂಚ ಕೋಟಿ ಕರೆ ಉಡುಪಿ ತಗಲಿ ಚೆನ್ನೈ ಕರೆ ಬೋಳಾರ ತಗಲಿ
ಅಣ್ಣ ರಡ್ಡು ಬಾಲಕಲು ತುಂಬ ಬರ ಫೋನ್ ದಪ್ಪನತ್ತು ಒಂದು ಬುಡಪನ ಅಂತ ಬರಡು ಬಲೆ ಬೇರೆ ಬಲೆ ನೆಗಲ್ ಬಲೆ ಇತ ರಡ್ಡು ಬಾಲಕಲು ಒಟ್ಟು ಲೆಪ್ಪಡು ಉಂತವರ ಪನ್ನಡೆ ಉಂತಾವಡು ತುಂಬ ಬರಣ ಫೋನ್ ದಪ್ಪನತ್ತು ಬಲೆ ಪಲಡುತ್ತು ಬಲೆ ಲೆಪ್ಪಡು ಬಲೆ ಅಂಚ ಅಡ್ಡೆ ಬಣ್ಣ ಅಂಚ ಬತ್ತೊಂದು ಬಂಡ ಅಪ್ಪನ ಗಂತು ಬಣ್ಣವಂತ ಮೇಲಾನೆ ಪತ್ತೊಂಬಲೆ ನೀ ಬೇಗ ಬಂತ ಬುಡಿ ಅಟ್ಟೆ ಕೆಲವಂತ ಬರ್ಬನ ದಿನವಲ್ಲ ಬರ್ನಮಂತ ಓ ಕೆಲವು ಟೈಮಿಂಗ್ಸ್ ಕೆಲವು ಪ್ರಾಣಿಲಿ ಬರೋದಿಲ್ಲ ಬತ್ತನೆ ಅಂದ ನಿಜ ಬತ್ತ ಪಿರಬಹುದಾ ಅಂಡ ಕಡಪಡಿ ಇರುತ್ತಾ ಕೋಟಿಕ್ಕರೆ ಉಡುಪಿ ಕರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಗಿಡರಿಗೆ ಚೆನ್ನೈಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಗೆ ಇದು ಬುಡೋಡು 1 ಮಿನಿಟ್ ಕಡೆಯತ್ತ ನಿಮಿಷ ನಿಗಲೆ ಜನಡದ ನಾಯ್ಕೆರೆ ಪುರ್ತಾಂಡೆ 16 ನಿಮಿಷ ಅಂಡ್ ಅಣ್ಣ ಕೋಟೆಗಾರ ತಗೊಳ್ಳು ಗಂತ ಬಣ್ಣ ಗಂತ ಎಲ್ಲ ಗಟ್ಟಿ ಮಾತ್ರ ನೋಡಿ ನಿಗಲು ಪ್ರತಿ ಸಲ ತಿಂಜನ ಮಣತ್ತೊಂದು ನಡುತ್ತಲೆ ಉಂತಲೆ ನೆಡುತ್ತೋ ನಿಗಲು ಉಂತಾವಡ ಅಡೆಗೆ ನಿಗಲಪ್ಪಲೆ ಉಂತಾಲೆ ಲೆಪ್ಪಲೆ ಲೆಪ್ಪಲೆ ಲೆತ್ತ ಉಂತಾಲೆ ಡೈಗೆ ಉಂತಾಲೆ ಪಡೆ ಉಂತಾಲೆ ಉಚ್ಚೂರು ಗಟ್ಟಿ ಮಲ್ತುತ್ತಾಲೆ ಅಡೆ ಉಂತಾವಡು ರಡ್ಡ ಬಾಲಗಳು ಉಂತಾವಡು ಅಂಚ 11 ಬಂಡ ಆಪಜಿ ಬಲೆ ಬಲೆ ಫಲ ಇಡುತ್ತದೆ ಬಲೆ ಗಂತು ಬಣ್ಣ ರಡ್ಡು ಪಾಲಕಲು ಜಾಗ್ರತೆ ಮಾಡ್ಬೇಡು ಅಡೆ ಉಂಟಲೆ ಕೋಟಿಕ್ಕರೆ ಉಡುಪಿ ಕರಂಕರಪಾಡಿಗೆ ಚೆನ್ನೈಕರೆ ಬೋಳಾರ ತಗಲಿಗೆ ಅಡ್ಡಪಲ ಇದರಲ್ಲಿನ ಸೆಮಿಫೈನಲ್ ಸಾಲ ಕೋಟಿಕ್ಕರೆತ್ತ 11:52 12:47 ಕೋಟಿಕ್ಕರಡು ಬತ್ತನ ಉಡುಪಿ ಕರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಇಡರ್ನೆರ್ಲು 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟೋಡು ಅಡ್ಡಪಲಾಯದ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದೆರೆ ಫೈನಲ್ ಪ್ರವೇಶ ಮಲ್ದರ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಗಿಡ ನೆರ್ಲೆ ಗಿಡ ಇನಾರೆ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ದಾದಾನ್ಲ ಚಪ್ಪಾಳೆ ತಟ್ಟು ನಮ್ಮಂತ ಅಭ್ಯಾಸ ಇತ್ತನ್ನ ತಟ್ಲೆ ಇದನ್ನ ಮಲ್ಲೆ ಅಂದೆ ಈತಿ ಜನ ಮಂಜೊಟ್ಟಿಡ ಕಮಲ ತೂಪನಗಿಲ್ಲಾರು
ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರನೆರಲು ಚೆನ್ನೈ ಕರೆಕ್ಟ್. ನಾರಾಬಿ ರಕ್ಷಿತ್ ಜೈನರ್ನೆರಲು ಕೋಟಿ ಕರೆಕ್ಟ್. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರನೆರಲು ಗಿಡ ಬೇರೆ. ಭಟ್ಕಳ ಹರೀಶರೆ ನಾರಾಬಿ ರಕ್ಷಿತ್ ಜೈನರ್ನ ಎರಲನ್ ಗಿಡ ಬೇರೆ. ಕೋಟಿಕ್ಕರೆ ನಾರಾಬಿ ರಕ್ಷಿತ್ ಜೈನರಿಗೆ ಚೆನ್ನೈ ಕರೆ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರೆಗೆ. ಈ ವರ್ಷದ ಒಂಜಿ ಕಂಬಳದ ಪ್ರಥಮ ಕರೀನ ಕಂಬಳದ ದ್ವಿತೀಯ ಬಹುಮಾನ ಪಡೆಯನಾಗಲಿ ನಾರಾಬಿ ರಕ್ಷಿತ್ ಜೈನರ್. ಎಡದುಂಬದ ಮೂಜಿ ಕಂಬಳದ ದ್ವಿತೀಯ ಒಂಜಿ ಕಂಬಳದ ಪ್ರಥಮ ಬಹುಮಾನ ಪಡೆಯನಾಗಲಿ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರನೆರ್ಲು. ಚೆನ್ನೈ ಕರೆ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರನೆರ್ಲೆಗೆ. ಕೋಟಿಕರೆ ನಾರಾಬಿ ರಕ್ಷಿತ್ ಜೈನರ್ನೆರ್ಲೆಗೆ. ಭಟ್ಕಳ ಹರೀಶರು ನಾರಾಬಿ ರಕ್ಷಿತ್ ಜೈನರ್ನೆರ್ಲೆ ಗಿಡ ಬೇರೆ. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರನ ಎರಲೇನ್ ಗಿಡ ಬೇರೆ. ಅಣ್ಣ ಬಲ್ಲದೆಲ್ಲ ಸಾಲಗಳು ಬಲೆ ಕೆರಕ ಬಲೆ ಬತ್ತಾರೆ ಕರೆತಲೆ ಕಾರ್ಕಳ ಕಾಬೇಟದಾಗಲ್ಲ ಕಡಂದಲ ಮುಡಬೇಟದಾಗಲು ಬರಡು ಕಾಬೇಟದಾಗಲು ತೋಜುವೇರಿ ಕಡಂದಲ ಮುಡಬೇಟದಾಗಲು ಬತ್ತರಣ ಆಗ್ಲಿ ಬರ್ಪೇರಿ ಬಲೆ ಬಲೆ ಕೆರಕ ಬಲೆ ಕೆರಕ ಬಲೆ ಬರ್ಪೇರಿ ಆಗ್ಲಿ ಪೊರ್ತು ಬರ್ಪೇರಿ ಆಯ್ತಾ ಬರೀಕೆ ನಾವರದೆಲ್ಲ ಸಾಲದಾಗಲು ಅಂದ್ ಅವರಡ್ಡಿ ಸೆಮಿಫೈನಲ್ ಸಾಲ ಅಂಡ ಬೊಕ್ಕ ಫೈನಲ್ ದೇರ್ಲು ಅಣ್ಣ ಬಲ್ಲುದ ಮಲ್ಲೆರನಗಲೆ ಮರಸುಂದರ ಸುರುಮಲ್ಪಿ ಕೊಂಬುಕಿ ಎಂದಿಜಿ ಅಣ್ಣ ಸುರತ ಸಾಲಗೆ ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ನಾಕಾಲು ಗುತ್ತದಕಲ್ಲ ಉಡುಪಿ ಕಕ್ಕುಂಜ ರಾಧನೆಳೆಯದಾಗಲು ನಾವರದೆಲ್ಲ ಸುರತ ಸೆಮಿಫೈನಲ್ ಸಾಲಗೆ ನಿಗೊಳ್ತಾ ಇರೋದು ಬರಡು ಆಯ್ತಾ ಬರೀಕೆ ಮುಣಿಯಾಲ್ ತಗೊಳ್ಳ ನರಿಕೊಂಬ ಗೆದ್ದೆಯಲ್ಲಿ ಗುತ್ತಗೊಳ್ತಾ ಇರೋದು ಬರಡು. ಬಲೆ ಪೆರ ಬಲೆ ಹೊರ ಪೆರ ಬಲೆ ನಾರಾಬಿ ರಕ್ಷಿತ್ ಜೈನರ್ನೆರ್ಲು ಕೋಟಿ ಕರೆಕ್ಟ್. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರನೆರ್ಲು ಚೆನ್ನೈ ಕರೆಕ್ಟ್. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರನ ಅಡ್ಡಪಲದೆಲ್ಲ ಪಲಾಡು ಮುಟ್ಟುವರು. ಬಡಕಲ ಹರೀಶರು ನಾರಾಬಿ ರಕ್ಷಿತ್ ಜೈನರ್ನ ಅಡ್ಡಪಲದೆಲ್ಲ ಪಲಾಡು ಮುಟ್ಟುವರು. ಅಣ್ಣ ಕಳಂದೆಲ್ಲ ಮುಡಬೇಟದಾಗಲು ಕರೆಕ್ ಬಲೆ ಈ ಸಾಲದ ಬರೀಕ್ ನೆಗಲಿಗೆ ಸಾಲು ಐತ ಬರೀಕ್ ನಾವರ್ದ ಇಲ್ಲ ರಡ್ಡು ಸೆಮಿಫೈನಲ್ ಸಾಲ್ ಬಲೆ ಪಲಾಡುತ್ತು ಬಲೆ ಪಲಾಡುತ್ತು ಬಲೆ ಪಲಾದಿಲೆ ಪಲಾಡುತ್ತು ಬಲೆ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟಿಗೆ ಚೆನ್ನೈ ಕರೆ ನಾರಾಬಿ ರಕ್ಷಿತ್ ಜೈನರಿಗೆ ಕೋಟಿ ಕರೆ.